ಕಾರ್ಯಕ್ರಮ ಶಾಸ್ತ್ರಗಳು ಬಂತಂದ್ರೆ ಅವೇ ನೀ ಕೊಡ್ತು ಅರಿಲತ್ತದ ದೇವರಿಗೆ ಪ್ರಾರ್ಥನೆ ಮಾಡ್ತದೆ ಆ ರಂಗಪೂಜದ ಕರ್ತವ್ಯಗೂ ಪ್ರಾರಂಭ ಮಲ್ಕೊಂಡು ಒಂದು ನಿಶ್ಚಯ ಮಲ್ಕೊಂಬೈದ ಇಂಥ ದಿಸೋಡ ನಮ್ಮ ಪುಣಚಿತ ರಂಗಪೂಜೆ ಪ್ರಾರ್ಥನೆಗೆ ದೇವತಾ ಅನುಗ್ರಹ ರಂಗಪೂಜೆ ಸೇವೆ ದವರ ನಮ್ಮ ಇಲ್ಲದ ಮಾನ ಮರ್ಯಾದಿನವಾದವರಿ ಪಾದು ಪೊರ್ಲುದ ಕೆಲಸ ಪೊರ್ಲುಡಾಪಿ ರೀತಿ ಅಮೃತೇಶ್ವರ ದೇವರೆಟ್ಟ ಮತ್ತು ನಡಪಾದಕರುಡು ಬಂದು ನಮ್ಮ ಮಾತಿರುವ ದೇವರ ಪ್ರಾರ್ಥನೆ ಮಾಡ್ತೋಣ ಕಥಾ ನಡತ್ತೋ ಮದವರ್ತಿಸಿತ್ತೋ ಭಿನ್ನಾಂಗರಾಗೋ ಪರಿರಂಬಿತಾಂಗೋ ಅರುಳೆಂತೋ ಸ್ವರೇಶ್ವರಾಂಗೋ ಗಿರಿಜಾ ಗಿರಿಜೋ ಪ್ರಾರಂಭ ಅರ್ಥಾತ್ ಅಮೃತೇಶ್ವರನ ನಡೆ ಅವನಿಗೆ ಕೇಳೋಣ ಚಿತ್ರ ಗೊತ್ತು ಅರ್ಥಾತ್ ನಮ್ಮ ತಿರುವೇಲು ಗೊತ್ತುಗೂ ವಂಜನೆ ಸ್ಥಾನ ಕೊರದು ತಿರುವೇಲು ಗೊತ್ತು ಮುಖೇನ ಕಮಲ ನಡ್ಕೊಂಡು ಬರೋದುಂಡು 16 ವರ್ಷ ಮುಗಿದೆ 13ನೇ ವರ್ಷದ ಸಂದರ್ಭ ದಿವಸಡು ದೇವರ ಪ್ರಾರ್ಥನೆ ಬರ್ತದೆ ನಮ್ಮ ಬೇಲೆಗೆ ಜನತೆ ಅಂತವರ ಪೊರ್ಲುದ ಬೇಲೆ ಪೊರ್ಲುಡು ಮಲ್ಪಾವೇರಿ ಮಲ್ಪನ ಚಿತ್ರ ವಿಶ್ವಾಸದವರ ನಮ್ಮ ಮಾತ್ರ ಗಣ್ಯಾತಿ ಗಣ್ಯರು ಮಾತ್ರ ಸೇರೊಂದು ನಮಗೆ ದೇವರ ಪ್ರಾರ್ಥನೆ ಬರ್ತದಿಲ್ಲ ನಮ್ಮ ಮಲ್ಪನ ಚಿತ್ರ ಪ್ರಾರ್ಥನೆಗೆ ದೇವತಾ ಅನುಗ್ರಹ ಮಲ್ಪನ ಚಿತ್ರ ಗ್ರಹಚಾರ ಪರಿಣಿತನ ವಿಶೇಷವಾದ ಅಮೃತೇಶ್ವರ ದೇವರನ್ನ ಪೂರ್ಣ ಆ ದೈವಗೂ ಪ್ರಾಪ್ತಿ ಆದ ದೇವದೇವರ ಅನುಗ್ರಹ ನಮ್ಮನ್ನು ಬರ್ತದೆ ರೀತಿಯಲ್ಲಿ ದೇವರೆಡ್ಡ ಮಲ್ತನಡ ಪಾದಕರುಡು ಬಂದ್ರೆ ನಮ್ಮ ಮಾತೆಲ್ಲ ಅಮೃತೇಶ್ವರ ದೇವರ ಪ್ರಾರ್ಥನೆ ಮಲ್ತನಗ ಮೃತ್ಯುಂಜಯಾಯ ಅನುಗ್ರಹಾಯ ನೀಲಕಂಠಾಯ ಶಂಭವೇ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ನಮೋ ನಮಃ ಸಪರಿವಾರ ಸಹಿತ ಅಮೃತ
ಕರೆನ್ ಉದ್ಘಾಟನೆ ಮಲ್ತದು ಕಂಬಳೋತ್ಸವನು ಪ್ರಾರಂಭ ಮಲ್ಪನವು ನಮ್ಮ ವಾಡಿಕೆ ಸಂಪ್ರದಾಯ. ಆ ಸಂಪ್ರದಾಯ ಪ್ರಕಾರವಾದ ಗಣ್ಯಾತಿ ಗಣ್ಯರು ಒರುವರಡು ದೇವರ ಸನ್ನಿಧಾನೋಡು ಕೈ ಮುಗಿದು ಚಾವಡಿಯಾರ ಪೋದು ಚಾವಡಿಡು ಕೈ ಮುಗಿದು ಕರೆನು ಉದ್ಘಾಟನೆ ಮಲ್ತೊಂದುಲ್ಲಿರು 13ನೇ ವರ್ಷದ ತಿರುವಾಯಿಲೋತ್ಸವ ಸಂಕ ಪೂಂಜ ದೇವು ಪೂಂಜ ಜೋಡುಕರೆ ಕಂಬಳ. ಈ ಕಂಬಳಗ ಬೈದಿನಂಚಿತ್ತಿನ ಮಾತರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ವಾಮಂಜೂರು ತಿರುವಾಯಿಲುಗುತ್ತುದ ಸಂಕುಪೂಂಜ ದೇವು ಪೂಂಜ ಜೋಡುಕರೆ ಕಂಬಳ ಕರೆತ ಉದ್ದೀಪನ ಉದ್ಘಾಟನೆ ಆ ಒಂದು ಪುನಂಚನ ಪೊರ್ತು ಅಡ್ಡಾಯಿ ಬೊಕ್ಕ ಮಾತ ಗೌರವಾನ್ವಿತ ಬಿಂದೆನ ಸಮಕ್ಷ ಮಾಡು ನಮ್ಮ ವೇದಿಕೆದ ಸಭಾ ಕಾರ್ಯಕ್ರಮ ನಡಪುಂಡು ಬೈದಿನಂಚಿನ ಮಾತ ಬಿಂದೆರಗಿಲ ಸಂಕುಪೂಂಜ ದೇವು ಪೂಂಜ ಜೋಡುಕರೆ ಕಂಬಳ ಟ್ರಸ್ಟ್ ತಿರುವಾಯಿಲುಗುತ್ತುದ ವತಿರ್ದು ಮೋಕೆಡು ಅರ್ತಿಪಿತ್ತಿಡು ಎದುಕೊನೊಂದುಲ್ಲ ಸ್ವಾಗತ ಮಲ್ತೊಂದುಲ್ಲ.
ರಾಮಂಜಿ ಮಾಗಾಣೆ ಒಂಜಿ ಮಾಗಾಣೆ ಒಂಜಿನ ಗೊತ್ತು ಒಂದು ಪಂಪವನ್ ಬೈ ಕಟ್ಟ ನಿನ್ನ ಬಲದ ಕಾರ ಉಂಗಿಸದಿ ಈ ಮಣ್ಣು ವಾಕಲು ಬೈದಾಪನ್ ಪಂಡ ನೆನವಾದ ಕೇಕ್ಲಿಗೆ ನಣ್ಣ ಎಂಗಲ ವೈರಪ್ಪಗ ಮೂಜಿ ಓಪಣ್ಣ ದೇವಿ ಮಣ್ಣು ಉಲ್ಲಾಗ ಪಂಪಾದ ಕೃಪಾ ಇಂಚ ಶಕ್ತಿ ತಿರುವಲು ಗೊತ್ತು ಸಂಸಾರ ಗಡಿಕಾರನ ಸಂಕು ಪುಂಜೆ ದೇವ ಪುಂಜೆ ಅಕಲ್ನ ಪುರಾಪುನ ದೇದು ಕಮಲ ಮಲ್ಪನ ಯೋಗ ಬಗ್ಗೆ ತಿರುವಲು ಸಂಸಾರನು ಈ ಒದಗಾದ ಕೊತ್ತ ಮಾತ ಆತ್ಮೀಯ ಬಂಧು ಮಿತ್ರರು ಮಾತ ಸೇರ್ಸಾದ ಮಲ್ಪಲೆ ಪಂಟ ಪಂಜಿ ಅಭಯನ್ ಧೈರ್ಯದ ಬಯನಿ ಸಂಸಾರ ಈ ಕರ್ನಾಟಕ ಸಂಸಾರ ಏನಿ ಆತ್ಮೀಯರಾಯನ ಸಮಾಜ ಗಂಜಿ ಮಲ್ಲಾಂಜಿ ವಿದ್ಯಾದಾನ ಕುರ್ಪಂಚಿನ ವಿಜಯ ಮೋಹನ್ ಆಡುವನು ಅಂಚಿನ ಎನ್ನ ಮೆಗ್ಗಿನ ಸಮಾನಾಯನ ಅಂಚಿನ ಮಲ್ಲ ಮಲ್ಲ ಉದ್ಯೋಗ ಕಳಪುಡ್ಲ ఆయన ಬೆರಿಸಾದುಪ್ಲ ఆయన ಓವೆ ತೋರ್ತ ಕಷ್ಟ ನಷ್ಟ ಬರಲಗ ఆయన ಕಾತೊಲ್ಲ ಅಂತ ಪಂಪಿನಂಚಿನ ಎನ್ನ ಮೆಗ್ಗೆ ಮಿತ್ರನ್ನು ದತ್ತು ಬಲತ್ತು ಉಂಟಾದು ನಿನ್ನ ಮಲ್ಪಿನಿಂಚಿನ ಪ್ರಾರ್ಥನೆ ವೈದ್ಯನಾಥ 13 ವರ್ಷಗಳು ಈ ಕಮಲ ಮಲ್ಪನಂಚ ಯೋಗ ಭಾಗ್ಯನು ಮಾತ ಆತ್ಮೀಯರು ದುಂಬದಿ ಮಲ್ಪನಂಚಿನ ಯೋಗ ಭಾಗ್ಯ ಕೊಡ್ತಾ ಇನಿ ರಾಜ್ಯ ಕೊಂಡಾಡ್ಲಕ್ಕ ಈ ಕಮಲ ಬಹು ವಿದ್ಯೆ ನಡಬಾರ ಕೊಡ್ಲ ನಿನ್ನ ಪ್ರಾರ್ಥನೆ ಮಲ್ತಂದೆ ಸ್ವಾಮಿ ಕೈ ಮುಟ್ಟಿಡು ವೈದ್ಯನಾಥ ಕೊಂಬೋ ಪುನಂಚಿನ ಪೊರ್ತು ಮಗಿನ ಮಾತ ಭಿನ್ನರೆಲ್ಲ ವೇದಿಕೆಗೆ ಸ್ವಾಗತ ಮಲ್ತುಂದು ಪುನಂಚಿನ ಪೊರ್ತು ನಮ್ಮೊತ್ತಿಗೂ ಇಂಥ ಈದಿಂದ ಉದ್ಘಾಟಕರಾದ ಶ್ರೀ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು GR ಮೆಡಿಕಲ್ ಕಾಲೇಜ್ ಹಾಗೂ ಕರಾವಳಿ ಸಮೂಹ ಸಂಸ್ಥೆಗಳು ಮಂಗಳೂರು ಅಂಚನೆ ಸಭಾಧ್ಯಕ್ಷರಾದ ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಅಧ್ಯಕ್ಷರು ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನ ಮೂಡಬಿದರೆ ಅಂಚನೆ ಬಿನ್ನರ್ ನಕಲಾದ ನಮ್ಮೊಟ್ಟಿಗೂ ಶ್ರೀ ರವೀಂದ್ರ ಶೆಟ್ಟಿ ಹೋಟೆಲ್ ಸಾಯಿ ಪ್ಯಾಲೇಸ್ ಪ್ರಧಾನ ಸಂಚಾಲಕರು ಸಂಕುಪೂಜೆ ದೇವಪೂಜೆ ಜೋಡುಕರೆ ಕಂಬಳ ಟ್ರಸ್ಟ್ ಶ್ರೀ ಹರೀಶ್ ಕುಮಾರ್ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರು ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯ್ಯನ ನಾಡವರ ಮಾತೃ ಸಂಘ ಶ್ರೀ ಪದ್ಮರಾಜ್ ವಕೀಲರು ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಕುದ್ರೋಳಿ ಶ್ರೀ ಸೀತಾರಾಮ್ ಚಾನು ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರು ಶ್ರೀ ಚಾನು ಶೆಟ್ಟಿ ಮೆಮೋರಿಯಲ್ ಎಜುಕೇಶನ್ ಅಂಡ್ ಚಾರಿಟೇಬಲ್ ಚರ್ಚ್ ತಿರುವಾಯಿಲ್ ವಾಮಂಜೂರು ಶ್ರೀ ಸದಾಶಿವ ಭಟ್ ಪ್ರಧಾನ ಅರ್ಚಕರು ಕಲ್ಲುಡೇಲು ಶ್ರೀ ಸದಾಶಿವ ದೇವಸ್ಥಾನ ಬೊಂಡಂತಿಲ ಶ್ರೀ ಗೋಪಾಲಕೃಷ್ಣ ಭಂಡಾರಿ ಆಡಳಿತ ಮುಖ್ಯಸ್ಥರು ಅರಸು ಮುಂಡಿತಾಯ ದೇವಸ್ಥಾನ ಪಡುಬದ್ನರಿ ಶ್ರೀಮತಿ ಹೇಮಲತಾ ರಘು ಸಾಲಿಯಾನ್ ಕಾರ್ಪೊರೇಟರ್ ತಿರುವೈಲ್ವಾಡ್ ಶ್ರೀ ಸುಧಾಕರ ಶೆಟ್ಟಿ ಮೊಗರೋಡಿ ಕನ್ಸ್ಟ್ರಕ್ಷನ್ಸ್ ಶ್ರೀ ಶಿವಕುಮಾರ್ KR ಸರ್ಕಲ್ ಇನ್ಸ್ಪೆಕ್ಟರ್ ವಾಮಂಜೂರ್ ಗ್ರಾಮಾಂತರ ಪೊಲೀಸ್ ಠಾಣೆ ಶ್ರೀ ಪೃಥ್ವಿರಾಜ್ RK ಮಾಜಿ ಅಧ್ಯಕ್ಷರು ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ ಹಾಗೂ KPCC ಸದಸ್ಯರು ಶ್ರೀ ಪವನ್ ಕುಮಾರ್ ಚೇರ್ಮನ್ ಶಿವಡೆಕೋರ್ ಶ್ರೀ ಸದಾನಂದ ಭಂಡಾರಿ ಉದ್ಯಮಿ ಬೆಂಗಳೂರು ಶ್ರೀ ಸಂತೋಷ್ ಶೆಟ್ಟಿ ಶೆಡ್ಡೆ ಹೊಸಲಕ್ಕೆ ಅಧ್ಯಕ್ಷರು ಗುರುಪುರ ಬಂಟರ ಮಾತೃ ಸಂಘ ಶ್ರೀ ಕುಂಜಣ್ಣ ಶೆಟ್ಟಿ ಕೋರೆಟ್ಟುಗುತ್ತು ಶ್ರೀ ದೀಪಕ್ ಶೆಟ್ಟಿ ಲಿಂಗಮಾರು ಅಧ್ಯಕ್ಷರು ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನ ಶ್ರೀ ಗಣೇಶ್ ಶೆಟ್ಟಿ ಜಪ್ಪು ಗುಡ್ಡೆಗುತ್ತು ಶ್ರೀ ಓಂ ಪ್ರಕಾಶ್ ಶೆಟ್ಟಿ ಅಧ್ಯಕ್ಷರು ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಶ್ರೀ ಚಂದಹಾಸ್ ಶೆಟ್ಟಿ ಪೆರಮಂಕಿಗುತ್ತು ಉದ್ಯಮಿ ಶ್ರೀ ಕೆ ಪ್ರತೋಷ್ ಮಲ್ಲಿ ಪೆರಾರ ಬೆರ್ನೊಟ್ಟು ಶ್ರೀ ಶೇಖರ್ ಶೆಟ್ಟಿ ಕೊಳಕೆಬೈಲು ಶ್ರೀ ಅಧ್ಯಕ್ಷರು ಶ್ರೀ ಉಮೇಶ್ ರೈ ಪದವು ಮೇಗಿನ ಮಗನೆ ಶ್ರೀ ಸುಧೀರ್ ಸಾಗರ್ ಟಾಟಾ ಕ್ಯಾಪಿಟಲ್ ವೈಸ್ ಪ್ರೆಸಿಡೆಂಟ್ ಕುಲ್ ಮಾತೆಲ್ಲ ವೇದಿಕೆ ಮಿತ್ತ ಬರಡು ಅಂಚನೆ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀ ನವೀನ್ ಚಂದ್ರ ಆಳ್ವ ತಿರುವಾಯಿಲ್ಗುತ್ತು ಕಂಬಳ ಸ್ಥಾಪಕರು ಗೌರವ ಅಧ್ಯಕ್ಷರಾಯನಂಚಿನ ಶ್ರೀ ಮಿಥುನ್ ಎಂ ರೈ ತಿರುವಾಯಿಲ್ಗುತ್ತು ಕಂಬಳ ಸಮಿತಿ ಕಾರ್ಯಾಧ್ಯಕ್ಷರಾಯನಂಚಿನ ಶ್ರೀ ಪ್ರವೀಣ್ ಚಂದ್ರ ಆಳ್ವ ತಿರುವಾಯಿಲ್ಗುತ್ತು ಇವುಗಳು ಮಾತೆಲ್ಲ ವೇದಿಕೆಗೆ ಪುಟ್ಟು ಬರ್ಪಿನಂಚಿನ ಪೊರ್ತು ಒಂದು ತಿರುವಾಯಿಲೋತ್ಸವ ವಾಮಂಜೂರು ತಿರುವಾಯಿಲ್ಗುತ್ತು ಸಂಕುಪೂಂಜ ದೇವಪೂಂಜ
ಜೋಡುಕರೆ ಕಂಬಳೋತ್ಸವದ ಉದ್ಘಾಟನದ ವೇದಿಕೆ. ಹಲೋ ಹಲೋ ಶ್ರೀ ಅಮೃತೇಶ್ವರ ದೇವರನ ಆಶೀರ್ವಾದಗಳು ನಮ್ಮನ ನಂಬುದಿನ ಧೂಮಾವತಿ ಅಂಚೆ ವೈದ್ಯನಾಥನ ಅನುಗ್ರಹ ನಡಪಣಂಚಿನ 13ನೇ ವರ್ಷದ ವಾಮಂಜೂರು ತಿರುವೇಲು ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟಗ ಆಗಮಿಸೇನಿಂಚಿನ ಮಾತ ಇರಲಿನ ಯಶಮಾನಗಳಿರಲ ವಿನಂತಿಯನ್ನ ಒಂದು ಸಮಯ ಪ್ರಜ್ಞೆನೆ ಬಿಳಪ ಒಂದು 2 ವರ್ಷ ನಮ್ಮ ನಿಗಲ ಮಾತರ್ನ ಸಾಕಾರ ಒಂದು ಪುರ್ಲದ ಕಂಬಳನ ಆಯೋಜನೆ ಮಂತದ ಈ ವರ್ಷ ನಂಗೆ ಒಂದು ಪುರ್ಲದ ಕಂಬಳ ತುಳುನಾಡದ ಕಂಬಳಗೆ ಒಂಜಿ ಪೊಸ ದೇಕಿನ ಬಾಮಂಜೂರು ತಿರುವಾಯಿಲು ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಒಂದು ತಿರುವಾಯಿಲೋತ್ಸವ ಇಂತ ಈ ಪೊರ್ತು ನಮ್ಮ ಒಟ್ಟು ಉಪ್ಪುನಂಚಿನ ಮಾತ ಬಿನ್ನರೆಲ್ನ ಮೋಕೆಡಿ ಎದುಕೊನ್ನಂಚಿನ ಪೊರ್ತು ಒಂದೇನು ಸುಧಾರ್ಥ ಕೊರಡು ಬಂದು ಅಶ್ವಿನ್ ಶೆಟ್ಟಿ ಬೊಂಡಂತೆಲ ಗುತ್ತು ಮೆರಡ ಕೆನೊಂದುಲ್ಲ. ಸ್ವಾಮಿ ಮಹಾಗಣಪತಿ ದೇವರೆನ್ಲ ಅಮೃತೇಶ್ವರ ದೇವರೇನು ಅಂಚನೆ ತಿರುವಾಯಿಲ್ ಗುತ್ತದ ಚಾವಡದ ಅಧಿಕಾರ ಸತ್ಯಲಿಗ ಮಾತ ಕೈಮುಗಿಯೊಂದು ಕರೆಣ ವರವರಡು ಉದ್ಘಾಟನೆ ಮಲ್ತಿಲೆ ಕಾಂಡ್ ಇತ್ತೆ ಬೈದಿನಂಚಿತಿನ ಬಿನ್ನೆರೆನ ಮಾತೆರೆಲ್ಲ ಎತ್ತರದ ವೇದಿಕೆಡುಕುಲ್ಲಾದ ಸಭಾ ಕಾರ್ಯಕ್ರಮನ ಪ್ರಾರಂಭ ಮಲ್ಪನಂಚಿತಿನ ಪೊರ್ತು ಸಾಂಕೇತಿಕವಾದ ದೀತಿನಂಚಿತಿನ ತುಡರನೊಂಜೆ ಅರ್ಲಾದ ಈ ಸಭೆಗೆ ಉದ್ಘಾಟನೆ ಮಲ್ಪಡು ಪಂಡದು ನಮ್ಮ ಇನ್ನಿತ ಉದ್ಘಾಟಕರ ಏನಂಚಿತಿನ ಶ್ರೀ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು GR ಮೆಡಿಕಲ್ ಕಾಲೇಜು ಅಂಚನೆ ಕರಾವಳಿ ಕಾಲೇಜು ಸಮೂಹ ಸಂಸ್ಥೆ ಮೇರೇನು ಒಟ್ಟು ಕೂಡೊಂದು ವೇದಿಕೆ ಡಿತ್ತಿನಂಚಿತಿನ ಬಿನ್ನೇರು ಒರುವರ ದುಂಬು ಬತ್ತದು ದೀತಿನಂಚಿತಿನ ತುಡರನು ಅರ್ಲಾದ ಸ್ವಾಗತ ಇನ್ನಿತ ಸಭೆಕ್ ಒಂಜಿ ದೇವೇರ್ನ ಆಶೀರ್ವಾದನು ನಟ್ಟದು ಉದ್ಘಾಟನೆ ಮಲ್ತು ಕೊರಿಯರೇಗ ಉಳ್ಳೀರು ಅಂಚನೆ ಇನ್ನಿತ ದಿನ ಬೈದಿನಂಚಿತಿನ ಬಿನ್ನೇರು ನೇಟು ಸಾಲ್ದ ಪಂತೇಡು ಕುಲ್ದಿನ ಕುಲು ನಮ್ಮ ಕುಲೆ ಹೊರತು ಬೇತೆ ಏರ್ಲ ಇಜ್ಜೇರು ಇನ್ನಿತ ತಿರುವಾಯಿಲದ 13ನೇ ವರ್ಷದ ತಿರುವಾಯಿಲ್ ಗುತ್ತದ 13ನೇ ವರ್ಷದ ಕಂಬಳಗ ಬೈದಿನಂಚಿತಿನ ಬಿನ್ನೇರು ಮಾತ ನಮ್ಮ ಕುಲೆ ಎಂದು ಕುಡವರ ಪನಿಯರ ಇಷ್ಟಪಡಪೆದಾಯಗೆಂದು ಕೆನ್ನಗ ಮಾತೆರ್ಲ ಈ ತಿರುವಾಯಿಲ್ ಗುತ್ತದ ಕಂಬಳದ ಅಭಿಮಾನಿಲು ಅತ್ತನ್ನ ಅಂಡಲ ನೇತ ಒಂಜತ್ತಡ ಒಂಜಿ ರೀತಿದ ಪಾತ್ರವನ್ನು ವಹಿಸ ಒಂದು ಈ ತಿರುವಾಯಿಲ್ ಗುತ್ತದ ಕಂಬಳೋತ್ಸವ ನಡಪ ನಡೆಗೆ ಸಹಕಾರ ಮಲ್ಪನ ಕುಲೆ ಇನ್ನಿತ ಈ ಸಭೆಗೆ ನಮ್ಮ ಉದ್ಘಾಟಕರಾದ ಬೈದಿನಂಚಿತಿನ ಶ್ರೀ ಗಣೇಶ್ ರಾವ್ ಮೇರೆನ ತಿರುವಾಯಿಲ್ ಗುತ್ತುದಕ್ಕಿನ ಪರವಾದ ಅಂಚನೆ ಈ ಕಂಬಳ ಸಮಿತಿದ ಪರವಾದ ಅಂಚನೆ ಈ ವಾಮಂಜೂರು ಮಾಗಣದ ಸರ್ವ ಸದಸ್ಯರನ ಪರವಾದ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತರಿಗೆ ನವೀನ್ ಚಂದ್ರ ಆಳ್ವೇರು ಶಾಲು ಪಾಡ್ದು ಸಭೆಗೆ ಸಾಂಕೇತಿಕವಾದ ಸ್ವಾಗತ ಮಲ್ಪಡು ಪಂಡದು ಕೇಂದ್ರನೊಂದುಲ್ಲ. ಅಂಚನೆ ನಮ್ಮ ಇನ್ನಿತ ಈ ಕೂಟಗೂ ನಾಗರಾಜ್ ಪಂಡಿತರು ಬೈತಾರೆ ದಯಮಲ್ತದ ಶ್ರೀಯುತರು ವೇದಿಕೆಗೆ ಬರಡು ಪಂಡಿತ ಕೇಂದ್ರನೊಂದಿಲ್ಲ ಅಂಚನೆ ಇನ್ನಿತ ಈ ಸಭೆಗೆ ನಮ್ಮ ಒಟ್ಟಿಗೂ ಮಲ್ಲ ಬಿನ್ನೇರಾದ ಡಾಕ್ಟರ್ M ಮೋಹನ್ ಆಳ್ವ ಅಧ್ಯಕ್ಷರ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಮೇರು ನಮ್ಮೊಟ್ಟಿಗೂ ಪಡಿತುಂಡು ಕಾಂಡದ ಪುರ್ತೋಡು ಬತ್ತದು ಆ ದೇವರನ್ನ ಪ್ರಾರ್ಥನದ ಸಂದರ್ಭಡು ನಮ್ಮೊಟ್ಟಿಗೂ ಇತ್ತದು ಅರ್ನ ಅಗತ್ಯದ ಕೆಲಸದವರ ಅಗತೊಂಡರಿ ಈ ಪೊರ್ತುಡು ಅರೆಲ್ಲ ಅರ್ನ ಅನುಪಸ್ಥಿತಿಟು ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀ ರವೀಂದ್ರ ಶೆಟ್ಟಿ ಹೋಟೆಲ್ ಸಾಯಿ ಪ್ಯಾಲೇಸ್ ಪ್ರಧಾನ ಸಂಚಾಲಕರು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಟ್ರಸ್ಟ್ ಮೇರ್ಲಾ ಇನಿ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತೆರೆಲ್ಲ ಈ ಕಾರ್ಯಕ್ರಮ ಶ್ರೀಯುತ ಸೀತಾರಾಮ ಜಾನುಶೆಟ್ಟಿ ಸ್ಥಾಪಕಾಧ್ಯಕ್ಷರು ಶ್ರೀ ಜಾನುಶೆಟ್ಟಿ ಮೆಮೋರಿಯಲ್ ಎಜುಕೇಷನಲ್ ಆ್ಯಂಡ್ ಚಾರಿಟೇಬಲ್ ಟ್ರಸ್ಟ್ ತಿರುವಾಯಿಲು ವಾಮಂಜೂರು ತಿರುವಾಯಿಲದ ಊರುಡು ದೇವೇರ್ನ ಮಾಮಲ್ಲ ಭಕ್ತೆ ಅಂಚನೆ
ಈ ಊರದ ಈ ಬಾಂಗಣದ ಜೋಕುಲೆಗ್ ವಿದ್ಯಾಭ್ಯಾಸಕ್ಕೂ ಬುಡಾಪಿನಂಚಿತ್ತಿನ ಶಾಲೆನ ಕಟ್ಟದು ವಿದ್ಯಾದಾನನು ಮಲ್ತೊಂದುಪ್ಪುನಂಚಿತ್ತಿನ ಶ್ರೀಯುತ ಸೀತಾರಾಮ ಜಾನು ಶೆಟ್ರು ಮೇರ್ಲ ಸ್ಥಾಪಕ ಅಧ್ಯಕ್ಷರು ಶ್ರೀ ಜಾನು ಶೆಟ್ಟಿ ಮೆಮೋರಿಯಲ್ ಎಜುಕೇಷನಲ್ ಚಾರಿಟೇಬಲ್ ಟ್ರಸ್ಟ್ ತಿರುವೈಲು ವಾಮಂಜೂರು ಮೇರೇನು ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲು ಪಾಡ್ದು ಸ್ವಾಗತ ಮಲ್ತೊಂದುಲ್ಲೇರು. ಶ್ರೀಯುತ ಪದ್ಮರಾಜ್ ವಕೀಲರು ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಕುದ್ರೋಳಿ ಜನರಲ್ ಸೆಕ್ರೆಟರಿ ಕೆಪಿಸಿಸಿ ಮೇರಿ ಇನ್ನಿತ ದಿನೋಟು ನಮ್ಮೊಟ್ಟಿಗೂ ಸಭೆಟುಲ್ಲಿರು ಶ್ರೀಯುತರೆಲ್ಲ ಈ ಕಂಬಳೋತ್ಸವದ ಸಭೆಕ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಇನಿತ ಈ ಕೂಟುಗು ಮಲ್ಲ ಬಿನ್ನೆರಾಯಂಚಿತ್ತಿನ ಶ್ರೀಯುತ ಸುಧೀರ್ ಸಾಗರ್ ವೈಸ್ ಪ್ರೆಸಿಡೆಂಟ್ ಟಾಟಾ ಕ್ಯಾಪಿಟಲ್ ಮೇರು ನಮ್ಮೊಟ್ಟಿಗೂ ನಮ್ಮ ಕೂಟೋಡು ಬಿನ್ನೆರಾದ ಎದುರದ ಪಂತೆಡುಕುಲ್ದೇರು ಶ್ರೀಯುತರೇನು ತಿರುವಾಯಲೋತ್ಸವ ಅಂಚನೆ ತಿರುವಾಯಲ್ಗುತ್ತದ ಈ ಕಂಬಳೋತ್ಸವಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಶ್ರೀ ಗೋಪಾಲಕೃಷ್ಣ ಭಂಡಾರಿ ಆಡಳಿತ ಮುಕ್ತೇಸರರು ಶ್ರೀ ಅರಸು ಮುಂಡಿತ್ತಾಯ ದೇವಸ್ಥಾನ ಪಡು ಬದಿನಡಿ ನಮ್ಮ ಊರ್ದಾರೆ ಮೇರ್ಲ ಮಾಮಲ್ಲ ಕೃಷಿಕೆ ಮೇರ್ಲ ಇನಿ ನಮ್ಮೊಟ್ಟಿಗೆ ಪುನಃ ಬಾರಿ ಖುಷಿತ ವಿಷಯ ಶ್ರೀಯುತರೆಲ್ಲ ಈ ಸಭೆಗೆ ಪ್ರೀತಿ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಶ್ರೀಯುತ ಅನಿಲ್ ಪೂಜಾರಿ ವಿಪಕ್ಷ ನಾಯಕರು ಮೇರೆ ನಮ್ಮೊಟ್ಟಿಗೂ ಕೂಟೋಡು ಭಾಗಿಯಾದಪ್ಪು ನಾವು ಭಾರಿ ಮಲ್ಲ ಖುಷಿತ ವಿಷಯ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಮಾತಾ ಕಾರ್ಯೋಗ್ಲ ಸಹಕಾರ ಮಲ್ತೊಂದು ಈ ವಾಮಂಜೂರದ ಅಭಿವೃದ್ಧಿಗೆ ಪ್ರಯತ್ನ ಮಲ್ತೊಂದು ಪುನಃ ಶ್ರೀಮತಿ ಹೇಮಲತಾ ರಘು ಸಾಲ್ಯಾನ್ ಕಾರ್ಪೊರೇಟರ್ ತಿರುವಾಯಿಲು ವಾರ್ಡ್ ಸದಾ ನಗು ಮುಕೋಡು ತೆಲಿಕೆದ ಮೊನೆಡು ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದು ಬತ್ತಿನಕಲ್ನ ಕಷ್ಟಗೂ ಸ್ಪಂದಿಸ ಒಂದು ಊರದ ಅಭಿವೃದ್ಧಿಗೆ ಪ್ರಯತ್ನ ಬರೊಂದು ಪುನಃ ಶ್ರೀಮತಿ ಹೇಮಲತಾ ರಘು ಸಾಲ್ಯಾನ್ ಕಾರ್ಪೊರೇಟರ್ ತಿರುವಾಯಿಲು ವಾರ್ಡ್ ಮೇರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಪನಾಮ ಕಾರ್ಪೊರೇಷನ್ ದ ಶ್ರೀ ವಿವೇಕ್ ಪೂಜಾರ್ಲು ಇನಿ ನಮ್ಮ ಕೂಟೋಡು ನಮ್ಮೊಟ್ಟಿಗೂ ಭಾಗಿಯಾದುಲ್ಲಿರೆ ಶ್ರೀಯುತರೆಲ್ಲ ಇನ್ನಿತ ದಿನ ಪ್ರೀತಿಪೂರ್ವಕವಾದ ಈ ಸಭೆಕ್ ಸ್ವಾಗತ ಮಲ್ತೊಂದುಲ್ಲ. ಮೆರೆಗ್ಲ ಶಾಲುದ ಮಾನಾದಿಗೆ ಮಲ್ತದು ಸಭೆಕ್ ಎದುಕು ನೋಡು ಪಂಡದು ಕೇಂಡನೊಂದುಲ್ಲ. ಅಂಚನೆ ಶೆಡ್ಡೆ ಮಂಜುನಾಥ ಭಂಡಾರ್ಲು ನಮ್ಮ ಹಿರಿಯರು ಒವ್ವೇ ಒಂಜಿ ಕಾರ್ಯಕ್ರಮ ಮಲ್ಪನೊಂದಿತ್ತನಂದಾಂಡಲ ಐಕ್ ಪೊರ್ಲುದ ಮಾರ್ಗದರ್ಶನ ಕೊರ್ದು ನಮ್ಮನ್ನು ದುಂಬರಿಯರೆಗೂ ಸಹಕಾರ ಮಲ್ತೊಂದು ಪುನಂಚಿತಿನ ಶ್ರೀಯುತ ಶೆಡ್ಡೆ ಮಂಜುನಾಥ ಭಂಡಾರ್ಲು ನಮ್ಮೊಟ್ಟು ಗುಲ್ಲೆರು ಶ್ರೀಯುತರೆಗೂ ಶಾಲು ಪಾಡ್ದು ಸ್ವಾಗತ ಮಲ್ಪಡು ಪಂಡದು ಕಂಬಳ ಸಮಿತಿದ ಕಳ್ಳ ಕೇಂಡನೊಂದುಲ್ಲ. ಅಂಚನೆ ಶ್ರೀ ಓಂ ಪ್ರಕಾಶ್ ಶೆಟ್ಟಿ ಅಧ್ಯಕ್ಷರು ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಮೇರ್ಲ ಇನಿತಾದ ದಿನವನ್ನುಟು ನಮ್ಮೊಟ್ಟಿಗೂ ಸಭೆಟ್ ಆಸೀನರಾದುರ್ಲೆರು ಮೆರೆಲ್ಲ ಸಭೆಕ್ ಶಾಲುದ ಮಾನಾದಿಗದ ಒಟ್ಟಿಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಂಡನೊಂದುಲ್ಲ. ಅಂಚನೆ ಶ್ರೀಯುತ ಸಂತೋಷ್ ಶೆಟ್ಟಿ ಶೆಡ್ಡೆ ಹೊಸಲಕ್ಕೆ ಅಧ್ಯಕ್ಷರು ಗುರುಪುರ ಬಂಟರ ಮಾತೃ ಸಂಘ ರಿಜಿಸ್ಟ್ರೇಡ್ ಮೇರೆ ನಮ್ಮೊಟ್ಟಿಗೆಲ್ಲರು ಶ್ರೀಯುತರೇನು ಇನ್ನಿತ ಈ ಸಭೆಕ್ ಶಾಲುದ ಮಾನಾದಿಗದ ಒಟ್ಟಿಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಂಡನೊಂದುಲ್ಲ. ಅಂಚನೆ ಶ್ರೀ ಪ್ರತೋಷ್ ಮಲ್ಲಿ ಪೆರಾರ ಬೆರ್ನೊಟ್ಟು ತಿರುವೈಲು ಮೇರು ನಮ್ಮೊಟ್ಟುಗುಲ್ಲಿರೆ ಶ್ರೀಯುತೆರೆಗ್ಲ ಶಾಲುದ ಮಾನಾತಿಗೆ ದೊಟ್ಟಿಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಂಡನೊಂದುಲ್ಲ. ಅಂಚನೆ ನನೋರಿ ಮಲ್ಲ ಬಿನ್ನೇರಾಯಂಚಿತ್ತಿನ ಶ್ರೀಯುತ ಚಂದ್ರಹಾಸ್ ರೈಕುಲು ದೇವಸ್ಥಾನದ ಆಡಳಿತ ಸಮಿತಿದ ಅಧ್ಯಕ್ಷರಾಯಂತಿತ್ತಿನ ಶ್ರೀ ಚಂದ್ರಹಾಸ ರೈಕಲ್ನೆಲ್ಲ ಇನ್ನಿತ ದಿನತ್ತ ಈ ಸಭೆಕ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀ ಕುಂಜಣ್ಣ ಶೆಟ್ಟಿ ಕೋರಟ್ಟುಗುತ್ತು ಶ್ರೀಯುತರು ಹಿರಿಯರು ಮಾಮಲ್ಲ ಕೃಷಿಕರು ಮೇರ್ಲ ಇನ್ನಿತ ದಿನ ಈ ಕಂಬಳ ಕೂಟೋಡಿಲ್ಲೇರು ಶ್ರೀಯುತರೇನು ಪ್ರೀತಿಪೂರ್ವಕವಾದ ಈ ಸಭೆಕ್ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಶ್ರೀ ದೀಪಕ್ ಶೆಟ್ಟಿ ಲಿಂಗಮಾರು ಅಧ್ಯಕ್ಷರು ಶ್ರೀ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ತಿರುವಾಯಿಲು ವಾಮಂಜೂರು ಶ್ರೀಯುತರೇನು ಪ್ರೀತಿಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಜಗದೀಶ್ ಶೆಟ್ರ್
ನಮ್ಮೊಟ್ಟು ಗುಲ್ಲಿರು ಲಿಂಗಮಾರು ಜಗದೀಶ್ ಶೆಟ್ರು ಶ್ರೀಯುತರೆಲ್ಲ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ತಿಮಿರುಗುತ್ತು ನಾಗರಾಜ್ ರೈಕುಲು ಶ್ರೀ ಸದಾಶಿವ ದೇವಸ್ಥಾನ ಕಲ್ಲುಡೇಲು ಬೊಂಡಂತಿಲ ನೇತ ಆಡಳಿತ ಸಮಿತಿದ ಅಧ್ಯಕ್ಷರು ಶ್ರೀಯುತರೆಲ್ಲ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀ ಮಹಾಬಲ ಶೆಟ್ಟಿ ಪಣಿಮಜಲು ಮೇರ್ಲ ಇನ್ನಿತ ದಿನೊಟ್ಟು ನಮ್ಮ ಕೂಟೋಡು ಉಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಜಗನ್ನಾಥ ಶೆಟ್ರು ನಮ್ಮ ತಿರುವೈಲ್ದಾರೆ ತಿರುವೈಲ್ ಗುತ್ತುದಾರ ಅಂಚಿತಿನ ಶ್ರೀಯುತ ಜಗನ್ನಾಥನ್ನೇ ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಪ್ರೀತಿ ಪಾತ್ರರ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀಯುತ ಉಮೇಶ್ ರೈ ಪದವು ಮೇಗಿನ ಮೇರ್ಲ ನಮ್ಮ ಹಿರಿಯರು ನಮ್ಮೊಟ್ಟಿಗೆ ಇನ್ನಿತ ದಿನೊಟ್ಟು ಈ ಕೂಟೋಡುಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಬೊಂಡಂತಿಲ ಗುತ್ತು ಮೇರ್ಲ ಇನ್ನಿತ ದಿನೊಟ್ಟು ಕೂಟೋಡು ನಮ್ಮೊಟ್ಟಿಗುಲ್ಲೇರು ಶ್ರೀಯುತರನ್ನ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನವೀನ್ ಶೆಟ್ಟಿ ಪೆಜತ ಬಿಟ್ಟು ಮೇರ್ಲ ನಮ್ಮೊಟ್ಟಿಗೆ ಪ್ರವೀಣ್ ಶೆಟ್ಟಿ ಪೆಜತ ಬಿಟ್ಟು ಮೇರ್ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಬಾಲಕೃಷ್ಣ ಶೆಟ್ರು ಲಿಂಗಮಾರ್ ಗುತ್ತು ಬಾಲಕೃಷ್ಣ ಭಂಡಾರಿ ಲಿಂಗಮಾರ್ ಗುತ್ತು ಮೇರ್ಲ ನಮ್ಮೊಟ್ಟುಗುಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀ ಕಿಶೋರ್ ನಾಯಕ್ ಉದ್ಯಮಿಲು ಪಿದಮಲೆ ಮಹಾಮಾಯಿ ದೇವಸ್ಥಾನದ ಅಧ್ಯಕ್ಷರು ಮೇರೆಲ್ಲ ಇನ್ನಿತ ದಿನ ಈ ಕೂಟಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಚಂದ್ರಾಸ್ ಶೆಟ್ಟಿ ಕಾಪೆಟ್ಟು ಗುತ್ತು ಮೇರ್ಲಾ ಇನ್ನಿತ ದಿನೊಟ್ಟು ನಮ್ಮೊಟ್ಟಿಗೂ ಕೂಟೋಡುಲ್ಲೇರು ಶ್ರೀಯುತರೇನು ಪ್ರೀತಿಪೂರ್ವಕವಾದ ಆದರಡು ಈ ಸಭೆಗೆ ಸ್ವಾಗತ ಮಲ್ತೊಂದು ನನ್ನ ಸಭೆತ ತೇತ್ತರ್ದು ದಯಮಲ್ತದು ಏರಾಂಡಲ ಗಣ್ಯರು ಇತ್ತರಂದಾಂಡ ವೇದಿಕೆಗೆ ಬತ್ತದು ಈ ಸಭಾ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ಪಂಡದು ಕೇಂಡುನೊಂದು 13ನೇ ವರ್ಷದ ತಿರುವಾಯಿಲೋತ್ಸವ ಸಂಕುಪುಂಜ ದೇವಪೂಂಜ ಜೋಡುಕರೆ ಕಂಬಳ ನನಾತ್ ಪೊರ್ತುಡು ಸುರುವಾವರೆಗುಂಡು ಅವರದು ದುಂಬು ಅಖಿಲೆಗೆ ತೊಂದರೆ ಆವಂದಿ ಲೆಕ್ಕನೆ ಸಭಾ ಕಾರ್ಯಕ್ರಮಡು ಉದ್ಘಾಟನದ ಕಾರ್ಯಕ್ರಮವನ್ನು ಮಲ್ತು ಬಿಡೋಡು ಪನ್ಪಿನಂಚಿತಿನ ನಮ್ಮ ಮಹದಾಸೆ ಬೈದಿನಂಚಿತಿನ ಬಿಣ್ಣೇರಿನ ಮಾತ ಇನ್ನಿತ ದಿನ ಕಂಬಳೋತ್ಸವ ಸಮಿತಿದ ಪರವಾದ ಅಂಚನೆ ತಿರುವಾಯಿಲ್ ಗುತ್ತುದ ಶ್ರೀಯುತ ಸನತ್ ಕುಮಾರ್ ಪಡು ಮೇರ್ ನಮ್ಮೊಟ್ಟುಗುಲ್ಲಿರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಆದರಡು ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಶ್ರೀಯುತ ವಿಶ್ವನಾಥ್ ಶೆಟ್ಟಿ ಉಲಾಯ್ಬಿಟ್ಟು ಗುತ್ತು ಮೇರ್ಲ ನಮ್ಮೊಟ್ಟುಗುಲ್ಲಿರು ಶ್ರೀಯುತರೆಲ್ಲ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ನನ್ನ ಇನಿ ಕಾಂಡಿರ್ದು ಎಲ್ಲ ಕಂಬಳ ಮುಗಿಯುವವರೆಗೂ ಮುಟ್ಟ ಬೇತ ಬಿನ್ನಿರು ನಮ್ಮೊಟ್ಟಿಗೂ ಬತ್ತದು ಪಾಲ್ ಪಡೆಯವರೆಗುಲ್ಲಿರು ಈ ಸ್ವಾಗತ ನಿರಂತರವಾದ ಈ ವೇದಿಕೆಡು ನಡತೊಂದೇ ಉಪ್ಪುಂಡು ಇನ್ನಿತ ದಿನ ನಮ್ಮ ಕೂಡ್ದಿನಂಚಿತ್ತಿನ ಉದ್ದೇಶ ಸಭೆನು ಉದ್ಘಾಟನೆ ಮಲ್ತದು ಹಿರಿಯರಡ ಒಂಜಿರಡ್ಡ ಆಶೀರ್ವಾದದ ಪಾತ್ರ ಕೇಂದ್ರದ ಕಂಬಲನ್ನು ಶುರುಮಲ್ಪಡು ಪನ್ಪಿನ ಉದ್ದೇಶವನ್ನು ದಿವೊಂದು ಈ ಸಭಾ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ತದ ಬೈದಿನಂಚಿತ್ತಿನ ಬಿನ್ನಿರೇನು ಒರಿಯನು ಬಿಡಂದೆ ಪ್ರತಿ ಒರಿಯನಲ್ಲ ಒಂಜು ವೇಳೆ ಏರ್ನಲ್ಲ ಪುದರ್ ತತ್ತು ಪೋದಿತ್ತಿನ ದಂಡ ದಯಮಲ್ತದ ಕ್ಷಮಿಸವಾಡು ಗಮನಗು ಕನವಾಡು ಪಂಡದ ಕೇಂಡನೊಂದು ಬೈದಿನಂಚಿತ್ತಿನ ಮಾತೆರೆಗ್ಲ ಪ್ರೀತಿಪೂರ್ವಕವಾದ ಕುಡೋರ ನನೋರ ಉಡಲ್ ದಿಂಜಿದು ತಿರುವಾಯಲು ಗುತ್ತು ಕಂಬಳ ಸಮಿತಿದ ಪರವಾದ ತಿರುವಾಯಲು ಗುತ್ತದಕ್ಕಲ ಪರವಾದ ಅಂಚನೆ ಐನ ಗ್ರಾಮ ಒಂಜಿ ಮಾಗಣ್ಣದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಸಭೆಯನ್ನು ಮುಂದುವರಿಸವೊಂದುಲ್ಲ ಮಾತ್ರೆಲ್ಲ ಮೋಕಿಡೆದು ಕೊನ್ನೆ ಅಶ್ವಿನ್ ಶೆಟ್ಟಿ ಬುಂಡಂತಿಲ ಗುತ್ತು ಮೆಲೆಗೆ ಸೊಲ್ಮೆನ್ ಸಂದ ಒಂದು ಇತ್ತೆ ತುಡರ್ ಅರ್ಲಾದ ಇಂಥ ದ್ವಿಪರನ ಮನ್ಪೊನಂಚಿನ ಪೊರ್ತು ಮಾತಾ ಬಿನ್ಯನ್ನ ಕುಲ್ ಸೇರೊಂದು ಇಂಥ ಇದಿಂತ ಉದ್ಘಾಟಕರಾದ ಶ್ರೀ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು GR ಮೆಡಿಕಲ್ ಕಾಲೇಜ್ ಅಂಚನೆ ಕರಾವಳಿ ಕಾಲೇಜ್ ಸಮೂಹ ಸಂಸ್ಥೆ ಮಂಗಳೂರು ಮೇರ್ ನಮ್ಮೊಟ್ಟಿಗುಲ್ಲೇರು ನಮ್ಮ ಪ್ರಧಾನ ಉದ್ಘಾಟಕರು ಅಂಚ ಮಾತಾ ಬಿನ್ಯನ್ನ ಕುಲು ಒಟ್ಟು ಸೇರ್ತ ಎಮಲ್ತದು ದುಂಬತದು ತುಡರ್ನ ಅರ್ಲಾದ ತಿರುವೈಲೋತ್ಸವ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳದ ಈ ಒಂಜಿ ಸಭಾ ವೇದಿಕೆದ ಉದ್ಘಾಟನೆ ಮಲ್ಪೋಡು ಪಂದು ಕೇನೊಂದುಲ್ಲ ಬಂದುಲೆ ದೀಪನ ನಮ್ಮ ತಾಯೆ ಪೂಜೆ ಮನ್ಪು ಆರಾಧನೆ ಮನ್ಪುವ ಪಂಡ ನಮ್ಮ ದೀಪನ ತೂವೊಂದುಲ್ಲ ಪಂಪಿನ ಕಾರಣಗಾದ ದೀಪರ್ದಾದ ನಮ್ಮ ಜಗತ್ತನ್ನು ತೂವೊಂದುಲ್ಲ ಪಂಪಿನ ಕಾರಣಗಾದ ದೀಪದ ಬೊಲ್ಪುದಲಕನೆ ನಮ್ಮ ಮಾತೆರ್ನೆಲ್ಲ ಹುಡುಗಡಲು ಅರ್ಲಡು ಪನ್ಪಿನ ಹೊರಟು ನಮ್ಮೊಂದು ಬೈದಿನಂಚಿನ ಮಾತ ಸತ್ಯಲೆಗೆ ಅಡ್ಡಬೋರೊಂದು
ಒಂದು ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳ ತಿರುವೈಲೋತ್ಸವ ನಿತ್ತ ಸಭಾ ವೇದಿಕೆದ ಉದ್ಘಾಟನಾ ಸಮಾರಂಭ. ಶ್ರೀ ಗಣೇಶ್ ರಾವ್ ಮೇರೆ ಉದ್ಘಾಟಕರಾದ ಅಂಚನೆ ಮಾತ ಸೇರಿದಂಚಿನ ಬಿನ್ನೆ ನಕಲು ಸೀರೊಂದು ಈ ಸಭಾ ವೇದಿಕೆದ ಉದ್ಘಾಟನಾ ಸಮಾರಂಭ ಮಲ್ತೇನೆ. ಮಾತರಿಗಳ ಸುಲ್ಮೇನೆ ಸಂದ ಒಂದು ನಿಟ್ಟೆ ಗೊತ್ತು ಶ್ರೀ ರವಿರಾಜ್ ರೈಕುಲ್ನ ಮೊಟ್ಟುಗು ಸೇರೊಂದಿರು ಅರೆಲ್ಲ ಬಾರಿ ಮೋಕಿಡೆ ಎದ್ಕೊಂದಿಲ್ಲ ಅವರಿಗೆ ಶಾಲದ ಮಾನಾದಿಗಿನ ಕೊರಡು ಪಂದೆ ಕೇಳೊಂದಿಲ್ಲ. ಶ್ರೀ ನಿಟ್ಟೆ ಗೊತ್ತು ರವಿರಾಜ್ ರೈಕ್ಲಿ ಬಂದುಲೆ ಇನಿ ನಮ್ಮೊಟ್ಟಿಗೂ ಉದ್ಘಾಟಕರಾದ ಉಪುನಾರ್ ಶ್ರೀ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು GR ಮೆಡಿಕಲ್ ಕಾಲೇಜ್ ಅಂಚನೆ ಕರಾವಳಿ ಕಾಲೇಜ್ ಸಮೂಹ ಸಂಸ್ಥೆಲು ಬಂದುಲೆ ನಮ್ಮ ಅವಿಭಜಿತ ಜಿಲ್ಲೆ ಶೈಕ್ಷಣಿಕ ಕ್ಷೇತ್ರ ಬಾರಿ ಮಲ್ಲ ಪುದರ ಮಲ್ದಿನಂಚಿನ ಜಿಲ್ಲೆ ಈ ಜಿಲ್ಲೆಡೆ ಕರಾವಳಿದಂಚಿನ ಮಾಮಲ್ಲ ಒಂಜಿ ವಿದ್ಯಾಸಂಸ್ಥೆನ ಕಟ್ಟದು ಅವೇತೋ ಜೋಕುಲೆಗ್ ಶಿಕ್ಷಣದ ಮೂಲಕ ಅದಕ್ಕನ್ನ ಬದುಕು ಬೆಳಗರ ಸಹಾಯಾತಿನಂಚಿನ ಒಂಜಿ ವ್ಯಕ್ತಿತ್ವಕ್ಕೆ ಎಂಡ ಅವು ಶ್ರೀ ಗಣೇಶ್ ರಾವ್ ಪನ್ಪಿನೇನು ಭಾರಿ ಸಂತೋಷಡು ಪನೊಂದುಲ್ಲೆ. ಕೇವಲ ಶಿಕ್ಷಣ ಕ್ಷೇತ್ರ ಮಾತ್ರ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಸಾಮಾಜಿಕವಾದ ಅರೆನಾರು ತೊಡಗಿಸಿದ್ನಾರು ಐತೊಟ್ಟುಗು ತಿರುವೈಲ್ ಡಾಪಿನಂಚಿನಿ ಕಂಬುಳದಾದೊಂಡು ಈ ಪ್ರತಿ ವರ್ಷಲ್ನೆತ್ತ ಉದ್ಘಾಟಕರಾದ ನಮ್ಮೊಟ್ಟಿಗೂ ಉಪುನಾರು ಬೊಕ್ಕೊಂಜಿ ವಿಶೇಷ ಪೋಯಿ ತರ್ತಿ ಪೋಯಿ ವಾರೋಡು ನಮ್ಮ ಜಪ್ಪಿನ ಮಗರು ಒಂಜಿ ಕಂಬಳಲ ಆಂಡು ಅವ್ಲ ಉದ್ಘಾಟಕರಾರೆ ಅವ್ಲ ಪನೊಂದಿತ್ತೇರು ಪ್ರತಿ ವರ್ಷ ಆರೆ ಪಂದಾಯ ಪಂಡ ಅರಿಗೆ ಕಂಬಳ ಅಂಚನೆ ತುಳುನಾಡದ ಮಿತ್ತುಪ್ಪುನಂಚಿನ ಒಂಜಿ ಮೋಕೆ ಅಲ್ತ ಸಂಸ್ಕೃತ ಮಿತ್ತುದುಪ್ಪುನಂಚಿನ ಮೋಕೆ ಆರ್ ಕೊರೊಂದುಪ್ಪುನ ಸಹಕಾರ ಬಾರಿ ಮಲ್ಲ ಐಕೋಸ್ಕರ ನಿಖಲ ಮಾತೆಲ್ಲ ಜೋರಾಯಿನ ಕೈತಾಟಿದ ಒಟ್ಟುಗು ಶ್ರೀ ಗಣೇಶ್ ರಾವ್ ಮೇರ್ ದುಂಬತ್ತದು ಉದ್ಘಾಟಕರಾದ ಪಾತೆರಡು ಪಂದ್ ಕೆನ್ನದಲ್ಲ. ಶ್ರೀ ದೇವರನ್ನು ಮನದಲ್ಲಿ ನೆನೆದು ಈ ಪ್ರದೇಶವನ್ನು ಕಾಯುತ್ತಿರುವಂಥ ಎಲ್ಲ ದೈವಗಳನ್ನು ಮನದಲ್ಲಿ ಸ್ತುತಿಸುತ್ತಾ ಅತ್ಯಂತ ಸಂತೋಷದಿಂದ ಹಬ್ಬದ ವಾತಾವರಣದಲ್ಲಿ ನಡೆಯುತ್ತಿರುವಂಥ 13ನೇ ವರ್ಷದ ತಿರುವೈಲೋತ್ಸವ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳದ ಉದ್ಘಾಟನಾ ಸಮಾರಂಭದ ವೇದಿಕೆಯ ಮೇಲಿರುವಂಥ ನನ್ನೆಲ್ಲ ಅತ್ಯಂತ ಆತ್ಮೀಯ ಆಳುವ ಅವರ ನೇತೃತ್ವದಲ್ಲಿ ನಡೆಯುತ್ತಿರುವಂಥ ಈ 13ನೇ ವರ್ಷದ ಕಂಬಳೋತ್ಸವಕ್ಕೆ ಹೃತ್ಪೂರ್ವಕ ಶುಭಾಶಯಗಳನ್ನು ಹೇಳ್ತೇನೆ. 13 ಒಳ್ಳೆ ನಂಬರ, ತುಂಬ ಒಳ್ಳೆಯ ಸಂಕೇತ, ಅದು ಅಭಿವೃದ್ಧಿಯ ಸಂಕೇತ. ಅದರ ಒಂದಿಗೆ ಹೆಚ್ಚಿನ ಅಂಶ ಕೇವಲ ಒಂದು ಕುಟುಂಬ ಮಾತ್ರವಲ್ಲದೆ ಮಿಥುನ್ ರೈ ಸಹಿತ ಇಡೀ ಊರಿನ ಎಲ್ಲ ಯುವ ಜನರನ್ನು ಹಿರಿಯರನ್ನು ಸೇರಿಸಿ ನಾವೆಲ್ಲರೂ ಬಂಧುಗಳು ಹೇಳಿ
ಒಂದೇ ತಾಯಿಯ ಮಕ್ಕಳ ರೀತಿಯಾಗಿ ವರ್ಷದಿಂದ ವರ್ಷಕ್ಕೆ ಹೆಚ್ಚಿನ ರಂಗಿನೊಂದಿಗೆ ಹೇಗೆ ಸೂರ್ಯದೇವ ಮೇಲೆ ಏರ್ತಾ ಏರ್ತಾ ಬಿಸಿಲು ಹೆಚ್ಚಾಗ್ತದೆ, ಹಾಗೆ ತಿರುವೈಲು ಗುತ್ತಿನ ಈ ಕಂಬಳ ವರ್ಷದಿಂದ ವರ್ಷಕ್ಕೆ ಅತ್ಯಂತ ವಿಜೃಂಭಣೆಯಿಂದ, ಅತ್ಯಂತ ಸಂಭ್ರಮದಿಂದ, ವಿಶೇಷವಾಗಿ ಅತ್ಯಂತ ಸಾಮರಸ್ಯದಿಂದ ಎಲ್ಲರನ್ನೂ ಒಂದುಗೂಡಿ ಸಮಾಜಕ್ಕೆ ಒಂದು ಮಾರ್ಗದರ್ಶನ ನಡೀತಾ ಉಂಟು ಹೇಳಲಿಕ್ಕೆ ತುಂಬ ಸಂತೋಷವಾಗ್ತದೆ. ಇನ್ನೊಮ್ಮೆ ಮಗದೊಮ್ಮೆ ಎಲ್ಲ ಸಂಘಟಕರಿಗೆ ಹೃತ್ಪೂರ್ವಕವಾದ ಶುಭಾಶಯಗಳನ್ನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತೇನೆ. ಬಂಧುಗಳೇ, ಕಂಬಳ ಹೇಳಿದ ಕೂಡಲೇ ನಮಗೆ ನೆನಪಾಗೋದು ಅದು ಕ್ರೀಡೆಯೂ ಹೌದು, ಹಿಂದಿನ ಜಾನಪದ ವಿಚಾರವೂ ಹೌದು. ಆದರೆ ನನಗೆ ಕಂಬಳದಲ್ಲಿ ಕಾಣೋದು ಹೇಳಿದರೆ ಪ್ರೀತಿ ಮಾತ್ರ, ಪ್ರೀತಿ ವಿಶ್ವಾಸ. ಯಾವ ರೀತಿ ಆ ಎತ್ತುಗಳನ್ನು ಸಾಕಿ ಸಲಹಿ ಮಕ್ಕಳ ರೀತಿ ಪ್ರೀತಿಯಲ್ಲಿ ಇವತ್ತು ಆ ಉತ್ಸವವನ್ನು ಮಾಡ್ತೇವ, ಆ ಕಾಂಪಿಟೇಷನನ್ನು ಮಾಡ್ತೇವೆ, ಅದರೊಂದಿಗೆ ಊರಿನ ಎಲ್ಲ ಜನರು ಹಬ್ಬದ ರೀತಿಯಲ್ಲಿ 2 ದಿನ ರಾತ್ರಿ ಹಗಲು, ಹೆಚ್ಚಿನಂಶ 2 ದಿನದ ಕಾರ್ಯಕ್ರಮಕ್ಕೆ 1 ತಿಂಗಳು ಅಥವಾ 45 ದಿನದಿಂದ ಪೂರ್ವ ತಯಾರಿ ಮಾಡ್ತಾರೆ. ಯಾವುದೇ ಪ್ರತಿಫಲ ಅಪೇಕ್ಷೆ ಇಲ್ಲದೆ ನಮ್ಮ ನಾಡಿನ ಹಿರಿಯರು ಹಾಕಿಕೊಟ್ಟಂಥ ಉದಾತ್ತವಾದ ಶ್ರೇಷ್ಠವಾದ ಮಾರ್ಗದಲ್ಲಿ ಎಲ್ಲರನ್ನೂ ಒಗ್ಗೂಡಿಸಿಕೊಂಡು ಪ್ರಕೃತಿಗೆ ಹತ್ತಿರವಾದ ಕಾರ್ಯಕ್ರಮ. ಇವತ್ತು ಪ್ರಪಂಚದಾದ್ಯಂತ ಇವತ್ತು ಏನು ಅಭಿವೃದ್ಧಿ ಆಗ್ತಿರ್ಬೇಕಾದ್ರೆ ಏನು ಸಮಸ್ಯೆಗಳಾಗ್ತಾ ಉಂಟು ಹೇಳಿದರೆ, ಕಾಸ ಉಂಡುಂಡು, ಮಲ್ಲ ಕಟ್ಟಡ ಬರುಂಡು, ಮಲ್ಲ ಕಾರು ಬಂಗ್ಲೆ ವಿಮಾನ ನಿಲ್ದಾಣ ಪೂರ ಉಂಡುಂಡು, ಓಲೋ ಒಂಜಿ ಕಡೆಟ್ಟು ತೃಪ್ತಿ ಪನ್ಪುನ ಜನಕ್ಕಲ್ನ ಕನ್ನಡ ಕಮ್ಮಿ ಆವೊಂಡುಂಡು. ಆಂಡ ದೇವರನ ದಯಟ್ ಮುಲ್ತೈಪುನ ಪೂರ ದೈವಗಳ ಆರಾಧನೆದ ಫಲವಾದ ನಾಗಾರಾಧನೆ ಫಲವಾದ ಎಂಕ್ಲ ಉಭಯ ಜಿಲ್ಲೆದ ಜವನೇರ್ನ ಕನ್ನಡ ನನಲ ಬೊಲ್ಪು ಉಂಡು. ದಯಪಂಡ ಆ ನಶೆ ಪನ್ಪುನ ಇಂಚಿನ ಉಂಡು. ಡ್ರಗ್ಸ್ ನಶೆ ಆದಿಪ್ಪು, ಪರ್ಪುನ ನಶೆ ಆದಿಪ್ಪು, ಇಜಿನ ಕೋಮು ನಶೆ ಆದಿಪ್ಪು ಮೂಲು ಕಮ್ಮಿ ಉಂಡು ಪಂಡ್ರೆ ಏನು ಬಯಸವೆ ದಾಯ ಕಮ್ಮಿ ಉಂಡು ಪಂಡ ನನಲ ನಮ್ಮ ಸಂಪೂರ್ಣವಾದ ಪ್ರಕೃತಿ ವಿಮುಖ ಆತಜಿ ಬಂದಲೇ ಹಿರಿಯರು ಪಾಡಿಕೊಂಡ ಉದಾತ್ತವಾದ ಸಂಸ್ಕೃತಿ ಒಂಜಿ ಕಡೆ ಇಟ್ಟು, ವಿಜ್ಞಾನ ಅಭಿವೃದ್ಧಿ ಒಂಜಿ ಕಡೆ ಇಟ್ಟು, ಐನ ಒಂಜಿಗೆ ಎಂಕಲ್ನ ನಂಬಿಕೆ ಇಂಚಿನ ಉಂಡು. ಶ್ರೇಷ್ಠವಾಯಿನ ನಂಬಿಕೆ, ಅವು ಸತ್ಯವಾಯಿನ ವಿಚಾರ. ನಮ್ಮ ಪ್ರಕೃತಿದೇ ಬತ್ತು ಪ್ರಕೃತಿಗೆ ಪೋಪುನಕ್ ಲಂಚಾದ ಪ್ರಕೃತಿದ ಒಟ್ಟಿಗೆ ಇಪ್ಪುನಗ ಐಟು ತಿಕ್ಕುನಂಚಿನ ಸುಖ, ಐಟು ತಿಕ್ಕುನಂಚಿನ ಉಲ್ಲಾಸ ದಯಪಂಡ ಪೂರ ಪಾಠ ಪರೋಕ್ಷವಾದ ಅವೇ ಪಂದು ಕೊರ್ಪುಂಡು. ನಿಕ್ಲಿನ ಎರ್ಲೇನ ವಿಚಾರನ ತುಂಡ ಐನು ಸಾಂಕುನ ಇಂಚಿನ ಐನು ವಾ ರೀತಿ ನಡಪಾವಡು, ವಾ ರೀತಿ ಮೀಪಾವಡು, ವಾ ತಿನಿಸು ಕೊರಡು ಪಂಡ ಒಂಜಿ ಜೋಕ್ಲೇನು ವಾ ರೀತಿ ಪ್ರೀತಿನ ಸಾಂಕುವ ಅವೇ ರೀತಿ ಸಾಂಕುವ ಅನೇ ರೀತಿ ಪೂರ ಪ್ರಾಕೃತಿಕವಾದ ಓಲ ಹಾಲಾಯರವಲ್ಲಿ ಇನ್ನು ಜಾಗಿಜ್ಜಿ ಜಾಗದ ಸಮಸ್ಯೆ ಉಂಡು. ಆಂಡ ಕಂಬಳ ಆಪುನ ವಾ ಜಾಗಲ ಒರಿಯೊಂಡುಂಡು ದಯಪಂಡ ಅವು ಒಂಜಿ ದೇವರನ ಆಶೀರ್ವಾದ, ದೇವರನ ಅನುಗ್ರಹ. ಮುಲ್ತ ಕಂಬಳದ ವಿಚಾರ ಪಾತ್ರೆಡು ಪಂಡ ದೇವಸ್ಥಾನದ ಎದುರು ಮೇಟೆ ದೇವರನ ಅನುಗ್ರಹ ಆಪುನ ಏಕೈಕ ಒಂಜಿ ಕಂಬಳ ಪನ್ನುಲು ದಯಪಂಡ ದೇವಸ್ಥಾನ ಅವಲೇ ತೋಜುಂಡು ಅಲ್ತೆ ಮೆರವಣಿಗೆ ಸುರಾಪುಂಡು ಸೀದಾ ಏನು ಅಕಲ ಗುತ್ತದ ಇಲ್ಲದ ದೈವದಾಡೆ ಬರ್ಪುಂಡು ಅಲ್ತ ಮೆರವಣಿಗೆ ಮೂಲ ಸಮಾಪ್ತಿ ಆದ ಉದ್ಘಾಟನೆ ಆಪುಂಡು ಅಪ್ಪಗ ದೇವರ ದೈವದ ರಡ್ಲ ಸಂಗಮ ಆದ ಇನ್ನು ಸುತ್ತಲ್ಲ ಬೆಟ್ಟ ಉಂಡು ಗುಡ್ಡೆ ಉಂಡು ಪೂರ ಕೃಷಿ ನನಲ್ಲ ಉಂಡು ಮೂಲು ದಯಪಂಡ ಮಸ್ತ್ ಖುಷಿ ಆಪುನ ಕೃಷಿತ್ತ ನಡುಟ್ಟು ಈ ಕಂಬಳ ಆವಂಡುಂಡು ಅಂಚಾದ ಬಂದುಲೆ ನಮ್ಮ ಜೀವನದ ನಿರಂತರವಾದ ತೃಪ್ತಿ ಇಪ್ಪುಡುಂದ ಅಂಡ ಕಾಸು ಏತು ಮುಖ್ಯನ, ಅಭಿವೃದ್ಧಿ ಏತು ಮುಖ್ಯನ, ಬಂಗ್ಲೆ ಕಾರು ಅಂತಸ್ತು ಸ್ಥಾನಮಾನ ಏತು ಮುಖ್ಯನ. ಆಂಡ ಇಂಕ್ಲ ಮನಸ್ಸಿಗೆ ತೃಪ್ತಿ ಇತ್ತನ ಮಾತ್ರ ಆರೋಗ್ಯ ಎಡ್ಡೆ ಇಪ್ಪುಂಡು, ಮನಸ್ಸಿಗೆ ಸಂತೃಪ್ತಿ ಇಪ್ಪುಂಡು, ನನ್ನವರಿನ ಮಿತ್ತು ಪ್ರೀತಿ ಮೋಕೆ ಗೌರವ ಬರ್ಪುಂಡು. ಇಂಚಿನ ಪಂಡು ಪಂಡ ಬಿತ್ತಿದ್ದನ್ನೇ ಬೆಳೆಯುವುದು ಒಂದು ಪನ್ಪೇರು ನಮ್ಮ ಒಂಜಿ ತಾರದ ದೈ ಪಂಡ ಐಟ್ ಬೊಂಡ ಆಪುಂಡು, ತಾರಾಯ ಆಪುಂಡು, ಪಿಂಗಾರ ಬಿಡುಪುಂಡು ಪೂರ ಎಡ್ಡೆನ್ನೆ ತಿಕ್ಕೊಂಡು ಅವೇ ಒಂಜಿ ಕಾಸಡ್ಕನದ ದೈ ನಂಡ ಐಟ್ ಅವೇ ಕಾಸಡ್ಕನದ ನುವೆ ಬರ್ಪುಂಡು ಅಂಚಾದೆ ಬಂದುಲೆ ಎಂಕ್ಲ ಮನಸ್ಸನ್ನು ಏತು ಸ್ವಚ್ಛವಾದ ದೀವುಂಡುಲ್ಲ. ಎಂಕ್ಲು ಒಯ್ನ ಆಲೋಚನೆ ಮಲ್ಪುವ ಅವೇ ಫಲನು ದೇವರ ಎಂಕ್ಲೆ ಕೊರ್ಪೇರು. ನಮ್ಮ ನಂಜಿ ನರಕ ಪಂದು ಮನಸ್ಸು ದಿಂಜಾಂಡ ಎಂಕ್ಲ ಜೀವನ ಇಡೀ ಅಂಚನೆ ಆಪುಂಡು. ತೂನಗ ಬುಗ್ಗವರ ಲಕ್ಕಲೆಕ್ಕ ತೋಜುಂಡು ದ್ಯಾಪಂಡ ದೀಪ ತೆಕ್ಕುನಗ ಬುಕ್ಕವರ ಲಕ್ಕುಂಡು. ಆಂಡ ದೀಪ ನಿರಂತರವಾದ ನಂದಾ ದೀಪವಾದ ಇಪ್ಪುಡು ಪಂಡ ಅವು ಎಲ್ಲೆಡೆ ಪೊತ್ತುಂಡಿಪ್ಪುಂಡು. ಆಂಡ ಅವು ತೆಕ್ಕುಜ್ಜಿ ಎಂಕ್ಲ ಜೀವನ ಪನ್ಪುನ ನಂದಾ ದೀಪ ಆವಡು ತೆಕ್ಕೆರ ಬಲ್ಲಿ ಎಂಕ್ಲ ಮನಸ್ಸರ ಏಪಲ ಪ್ರೀತಿ ಪ್ರೇಮ ವಿಶ್ವಾಸ ಆದರ ಅಭಿಮಾನ ಗೌರವ ಎಂಕ್ಲೆಗೆ ಸಹಾಯ ಮಲ್ಪೆರ ಐಜಿನ ಮಲ್ಲೆಜ್ಜಿ ದೂರ್ನ ಬೊಡ್ಚಿ ನಿರಂತರವಾದ ಒಂಜಪ್ಪೆನ ಜೋಕ್ ಲೆಕ್ಕ ಒಂಜಿ ಮನಸ್ಸದ ನಿಯಂತ್ರಣ ಬೋಡು ದೂರ್ನ ಆಂಡ್ ಒಂಜಿ ಕೆಟ್ಟವೆ ಎಡ್ಡೆ ಬೊಡ್ಚನ ಬೇಲ ಆಂಡ್ ನಿರ್ಲಕ್ಷ್ಯ ಮಲ್ಪುಗ ದೂರ ಉಂತಗ ಎಡ್ಡೆ ಬೇಲ ಆನಗ ಮುಕ್ತವಾದ ಇಂಚಿನ ಸಮಾರಂಭಡ ಓಪನ್ ಆದ ಪೊಗರುಡು ನೆರ್ಪುನ ಇಂಚಿನ ಇತ್ತನೆ ನೇಪಾಳ ಪನ್ಪೆ ಜವನೇರಿಗೆ ಇಂಕ ನೆಡವಂತೆ ನೆರ್ರೆ ಉಂಡು ಬಲ ಕ್ಯಾಬಿನ್ ಬಲ ಅಂದ್ ಏರ್ಲೈ ಪೂಜೆ ನೆರ್ನ ಗೊತ್ತಾಬಜಿ ಪಿದೈ ಪೋನಾಯ ತಿಳ್ತೊಂಡು ಓಪೆ ಸಾರ್ ಬಾರಿ ಎಡ್ಡೆ ಏನಾರ ಪುಗರಿಯರು ದಯಪಂಡ ಎಂಕಲ ಉದ್ದೇಶ ಆಯನ ಪರಿವರ್ತನೆ ಮಲ್ಪುನ ಮಾತ್ರ ಅವಮಾನ ಮಲ್ಪುನಾತ್ ಆಂಡ ಪುಗರ್ನ ಇತ್ತಂಡ ಅವು ಕ್ಯಾಬಿಂದ ಉಲಾಯಿ ಪುಗರ ಬಲ್ಲಿ ಸಾರ್ವಜನಿಕವಾದ ಜೋಡು ಪುಗರುಡು ದಯಪಂಡ
ಐನು ತೂದು ಬೇತೆಕ್ಲು ಪ್ರೇರೇಪಣೆ ಆವಡು, ಬೇತೆಕ್ಲಿಗೆ ಅಭಿಮಾನ ಬರಡು, ಬೇತೆಕ್ಲ ಹಿಡಿದು ಖುಷಿ ಆವಡು, ಅಕ್ಕಲ ಯಾನು ಈ ರೀತಿ ಆವಡೊಂದು ಇನಿ ಮುಲ್ತ ಜವನೇರ್ನ ಕೂಟತು ಐನ ಅರ್ಥ ಹಿರಿಯರು ಇಜ್ಜಿಂದ ದಯಪಂಡ ಹಿರಿಯರು ಇಪ್ಪನಾಗನೇ ಜವನೇರಿಗೆ ಉಲ್ಲಾಸ ಜಾಸ್ತಿ ಆಪನ ದಾಪಂಡ ಅಕ್ಲ ನೀತಿ ನಿಯಮ ಮಾರ್ಗದರ್ಶನ ಚೌಕಟ್ಟು ಅಕ್ಲ ಪಾಡುವೇರು ಅಂಡ ಜವನೇರ್ನ ಉಲ್ಲಾಸ ನಿರಂತರವಾದ ಇನಿ ಪ್ರವೀಣ್ ಚಂದ್ರ ಇಪ್ಪೇರೆ ಏರೇ ಇಪ್ಪೇರೆ ಆ ಒಂದು ಇಡೀ ಕೂಟ ಎಂಚ ಉಂಡು ಪಂಡ ಹೆಚ್ಚಿನ ಅಂಶ ಒಂದೇ ಕುಟುಂಬಡ್ಲ ಆತು ಒಗ್ಗಟ್ಟಿಪ್ಪಂಡು ಯಾನ್ ಪ್ರತಿ ವರ್ಷ ಬಂದ್ಪೆ ಮೂಲೆಂಕ್ ಜಾತಿ ತೋಜಿ ಪಕ್ಷ ಚೋದಿ ಮಲ್ಲ ಎಲ್ಲಿ ತೋಜಿ ಆಣಲು ಪೊಣ್ಣಲು ತೋಜಿ ಪ್ರತಿಯೊರ್ಲ ಪರ್ಬದ ಲೆಕ್ಕ ನಿರಂತರವಾದ ಇಂಚ ಇತ್ತಿ ಕಾರಣ ನನಲ ಎಂಕ್ಲ ದಕ್ಷಿಣ ಕನ್ನಡಗ ಪಿದಾಯ ಒಂಚೂರು ಮರ್ಯಾದೆ ಉಂಡು ಇತ್ತೇತೆ ಎಂಚಿನೋ ಕಾರಣಗಾದ ಯಾನ ಇತ್ತೇನೆ ಭಾಷಣ ಪಂಡೆ ನೆರ್ರೆ ಬಲ್ಲಿ ದೂರ ಬಲ್ಲಿಂದ ದೂರ್ನತ್ ಓ ಕಾರಣಗೋಸ್ಕರ ಅವಲೊಂಜಿ ಮೂಲೊಂಜಿ ಎಂಕ್ಲಿಗೆ ಕೆಟ್ಟ ಆಲೋಚನೆ ಬರ್ಕೊಂಡು ಐನು ಎಲ್ಲೆಡೆ ಕಿನ್ಕ ರಾಜಕೀಯದ ಲೆಕ್ಕನೆ ಇಪ್ಪಡು ಜಾತಿದ ಲೆಕ್ಕನೆ ಇಪ್ಪಡು ಸಂಘಟನೆ ಲೆಕ್ಕನೆ ಇಪ್ಪಡು ಪೂರೆರ್ಲ ಅಕ್ಲಕ್ನ ಬೇಲೆ ಸಮಾಜದ ಅಭಿವೃದ್ಧಿಗೆ ದೇಶದ ಅಭಿವೃದ್ಧಿ ಕಟ್ಟ ಕಡೆ ವ್ಯಕ್ತಿಗೆ ನ್ಯಾಯ ತೆಕ್ಕೊಡು ಆಯನ ಮೋನೆಡ ಬೊಲ್ಪು ತೋಜುಳು ಪನ್ಪುನ ಒಂಜಿ ಮನೋಭಾವನೆ ಮಲ್ಪುಂಡ ಖಂಡಿತ ಅಭಿವೃದ್ಧಿ ಆಪುಂಡು ಒಂಜಿ ಕೈಟ್ ಐನು ಬುರೆಲ್ ಇತ್ಲೆಕ್ಕನೆ ರಾಜಕೀಯ ಬೋರ್ಡು ಬುಡ್ಚಿ ಬಂದ್ಪೋಜಿ ಕಾಂಗ್ರೆಸ್ಲ ಬೋರ್ಡು ಬಿಜೆಪಿಲ ಬೋರ್ಡು ಜನತಾಲ ಬೋರ್ಡು ಕಮ್ಯುನಿಸ್ಟ್ಲ ಬೋರ್ಡು ಪೂರ ಜಾತಿ ಸಂಘಟನೆ ಬೋರ್ಡು ಬಿಲ್ಲವರ ಸಂಘ ಬೋರ್ಡು ಬಂಟರ ಸಂಘ ಬೋರ್ಡು ಬಟನಕ್ಲ ಸಂಘ ಬೋರ್ಡು ಬಿಲ್ಲ ಒಕ್ಕ ಮೂಲ್ಯರ ಏರ್ನ ಉಂಡು ಪೂರ ಸಂಘಟನೆ ಇಪ್ಪಡು ದಾಯಪಂಡ ಅಕ್ಲಕ್ಲ ಜನಕ್ಲೆಗ್ ಅಕ್ಲಕ್ಲ ಉತ್ಪತ್ತಿ ಮಲ್ತನೆ ಇಟ್ಟು ಒಂಜಿ ಎಲ್ಲಿಯ ಸೇವಾ ಮನೋಭಾವಡ್ ಏರ್ನೋ ಶಿಕ್ಷಣಗ ಏರ್ನೋ ಒಂಜಿ ಆರೋಗ್ಯಗ ಏರ್ನೋ ಒಂಜಿ ಮದ್ಮೆಗೆ ಸಹಾಯ ಮಲ್ಪುಂಡ ಅವು ದೇವರಿಗೆ ಮಲ್ಪುನ ಪೂಜೆಗೆ ಸಮಾನ ಆಂಡ ಸಂಘಟನೆ ಮಲ್ತ್ ಐಟ್ ನನೊಂಜಿ ಜಾತಿದ ಮಿಟ್ಟು ಪಗೆ ಸಂದಾವನ ಅವು ಪೂಜೆ ಆಪೂಜೆ ಅವು ಶಾಪ ಆಪುಂಡು ಅವು ಒರಿ ಪೂಜೆ ರಾಜಕೀಯ ಲಂಚನೆ ಒಂಜಿ ಪಕ್ಷ ಅಧಿಕಾರಕ್ಕೆ ಬರ್ಪುಂಡು ಅಧಿಕಾರ ಬನ್ನಗ ಎಂಕ್ಲೆಗೆ ದೇವರ ಕೊರನ ಆಶೀರ್ವಾದ ಪಂದು ಆಯ್ನಾತ ಅಭಿವೃದ್ಧಿ ಮಲ್ಪುನ ಒಟ್ಟಿಗೆ ನನೊಂಜಿ ಪಕ್ಷಗ ಮಸ್ತ್ ಕೀಳರಿಮೆ ಮಲ್ಪಂದೆ ಅಕ್ಲ ಎಡ್ಡೆ ನಕ್ಲ ಎಡ್ಡೆ ತನ ಇತ್ತನ್ನ ಅಕ್ಲೆನ್ನ ಒಂಜಿ ಗುಡ್ದು ಒಟ್ಟಾದ ಪೋಪುಂಡ ಐಕ್ಯ ರಾಜಕೀಯ ಪನ್ಪೇರು ಅವು ಹುಡ್ದು ಒಂಜಿ ಪಕ್ಷ ಬನ್ನಗ ಒಕ್ಕೊಂಜಿ ಪಕ್ಷಗ ಅನ್ಯಾಯ ಮಲ್ತಂಡ ಎಲ್ಲ ಆಯಲ ಬಲ್ಪೆ ಅವೇ ಮಲ್ಪೆ ಇತ್ತೇನೆ ಪಂಡೆ ಬಿತ್ತಿದ್ದನ್ನೇ ನಾವು ಬೆಳೆಯುವುದು ಒಂದು ಅಂಚಾದ ಬಂದುಲೆ ಆ ರೀತಿಯ ರಾಜಕೀಯ ಮಲ್ಪಂದೆ ಅಭಿವೃದ್ಧಿ ಪರವಾಯಿನ ರಾಜಕೀಯ ಮಲ್ತು ಪೂರ ಸಂಘಟನೆ ಇನ್ನು ಸಂಘಟನೆ ಬುಡ್ಚಿ ಬಂಡ ಜವನೇರೆ ಬೇಲೆ ಇಂಚಿನ ಸಂಘಟನೆ ಬೋರ್ಡು ಅಕ್ಲಕ್ಲ ತತ್ವ ಅಕ್ಲಕ್ಲ ಆದರ್ಶ ಅಕ್ಲಕ್ಲ ನಂಬುನ ಪಾತೆರ ಅಕ್ಲಕ್ಲ ಆದರ್ಶ ಆಂಡ್ ಅವು ಮನಸ್ಸ ಉಲಾಯಿ ಪೋಡು ಕೇವಲ ಕಾಟಾಚಾರಗ ಆಯರ ಬಲ್ಲಿ ಪನ್ಪುನ ಪಾತೆರ ಪಂದು ನನ್ನ ಒಂತೆ ಪೊರ್ತುಡು ಎರ್ಲು ಕಳಕ್ಕೆ ಜತ್ತೊಂಡು ಇತ್ತೇರೆ ಪಂಡೆ ಸೂರ್ಯದೇವರ ಮಿತ್ತು ಪೋಯ್ ಲೆಕ್ಕನೆ ಆ ದೊಂಬುದ ಕಾರ ಹೆಚ್ಚ ಆಯ್ ಲೆಕ್ಕನೆ ಜವನೇರ್ನ ಬೊಕ್ಕ ಸಂಘಟಕರನ ಬೊಕ್ಕ ಇಟ್ಟು ಪೂರ ಎರ್ನ ದನಿನಕ್ಲ ಇಂಚಿನ ಉಂಡೇರೆ ನಡಪವನಕ್ಲ ಇಂಚಿನ ಪೂರೆರ್ನ ಉಲ್ಲಾಸ ಹೆಚ್ಚ ಆಪುಂಡು ಜೀವನ ಪಂಡ ಅಂಚನೆ ಬಂದುಲೆ ಬಾಲ್ಯಡ್ ಜೋಕ್ಲಾಟಿಗೆ ಮಲ್ಪುವ ತಪ್ಪು ಹೆಜ್ಜೆ ದೀಪ ಮಲ್ಲ ಅನಗ ಜವನ್ಯ ಅನಗ ಒಂತೆ ತಾಕತ್ತೊಟ್ಟಿಗೆ ಒಂಚೆ ಅಹಂಕಾರಲ ಬರ್ಪುಂಡು ವರ್ಷ ಮಾಗಲೆಕ್ಕನೆ ಮೆಚೂರಿಟಿಲ ಬರ್ಪುಂಡು ಅಂಚಾದ ನಮ್ಮ ದೇವೇರ್ನ ಲೀಲೆ ನಮ್ಮ ಜವನ್ಯರ್ನ ಯಾನ್ ಏಪಲ ಕಾಲೇಜಿನ ಭಾಷಣ ಬನ್ಪೆ ಎಂಕ್ಲು ಜವನ್ಯರ ದೂರ ಬಲ್ಲಿ ಸ್ಟೂಡೆಂಟ್ಸ್ ಆರ್ ಬ್ಯಾಡ್ ಯಂಗ್ಸ್ಟರ್ಸ್ ಆರ್ ಬ್ಯಾಡ್ ಅಂದ್ ದಾಲ ಬ್ಯಾಡ್ ಇಜ್ಜಿ ನಮಲ ಅಂಚನೆ ಇತ್ತ ದಾಪಂಡ ಒಂಜಿ ಮಂಗೆ ಇತ್ತಂಡ ಆ ಮಂಗೆಗೆ ನಿಯಂತ್ರಣ ಮಲ್ಪೆ ಆ ಮಂಗೆನ ಗೊಬ್ಬಾಯನಕ್ಲು ಇಪ್ಪೇರು ಹಿರಿಯರಕ್ಲ ಆ ಫ್ರೇಮ್ ವರ್ಕ್ದ ಉಲಾಯಿ ಜನರೇಷನ್ ಟು ಜನರೇಷನ್ ತಲೆಮಾರದ ತಲೆಮಾರಿಗೆ ವ್ಯತ್ಯಾಸ ಇಪ್ಪುಂಡು ಆ ವ್ಯತ್ಯಾಸನ ಅರ್ಥೈಸ ಮಲ್ತು ನಮ್ಮ ಬೇತಕ್ಲ ದೂರ್ನಾಗ ಯಾನ ಆ ಪ್ರಾಯಡ್ ಇಂಚೆ ಇತ್ತೆ ಪನ್ಪನ ಆಲೋಚನೆ ಮಲ್ತೊಂಡು ಇಂಚಿನ ಸಂಘಟನೆದ ಮುಖಾಂತರ ಇಂಚಿನ ಕಾಯಕದ ಮುಖಾಂತರ ಇಂಚಿನ ದೈವಾರಾಧನೆ ದೇವಾರಾಧನೆ ನಾಗಾರಾಧನೆ ಕಂಬಳ ಬೊಕ್ಕ ಇತರ ಕ್ರೀಡಾ ಮನೋಭಾವದ ಮುಖಾಂತರ ಪೂರನ್ನ ಒಟ್ಟಿಗೆ ಸೇರಿಕೊಂಡು ಎಂಚಿನ ಮಲ್ತನೆ ಎನ್ನ ನಿರಂತರ ಭಾಷಣಕ್ಕೆ ಎನ್ನಕ್ಲೆ ಒಂಜಿ ಪಾತ್ರ ಪನ್ಪೆ ಓವೇ ಬೇಲೆ ಮಲ್ಪ್ಲೆ ಓವೇ ರಾಜಕೀಯ ಮಲ್ಪ್ಲೆ ಓವೇ ಅಭಿವೃದ್ಧಿ ಮಲ್ಪ್ಲೆ ಓವೇ ಬೇರೆ ಮಲ್ಪ್ಲೆ ಎಂಚಿನ ಬೋಂಡ ಮಲ್ಪ್ಲೆ ಒಯ್ಟ್ಲ ತಪ್ಪಿಜ್ಜಿ ಆಂಡ ನಿಕ್ಲ ಮೂಲವಾಯನ ಉದ್ದೇಶ ಎಂಚಿನ ಪೋಡು ಪಂಡ ಎನ್ನಡದ ನಾನವರಿಗೆ ಉಪದ್ರಾಯರ ಬಲ್ಲಿ ಎನ್ನಡದ 4 ಜನಕ್ಕೆ ಉಪಕಾರ ಆವಡು ಯಾನು ನನವರಿ ಮಲ್ತನ ಬೇಲೆಡ್ದು ಎಡ್ಡೆ ಬೇಲೆ ಮಲ್ಪೋಡು ನಿರಂತರವಾದ ದೇವರನ ಆಶೀರ್ವಾದ ಎನ್ನ ಮಿತಿ ಇಪ್ಪೋಡು ನಾಂಡ ಯಾನು ಬಾಯಿಡಿ ಎಂಚಿನ ಪಾತಿರುವೆ ಐನೆ ಕಾಯಕಡ ಮಲ್ಪುನ ಪಂಪುನ ಒಂಜಿ ಆರಾಧನಾ ಮನೋಭಾವ ಏತೋ ಸತಿ ನಮ್ಮ ಪೂಜೆ ಮಲ್ಪುವ ದೇವರಡ ಪ್ರಾರ್ಥನೆ ಮಲ್ಪುಗ ಆ ಪೂಜೆದ ಒಂಜಿಗೆ ಎಂಕಲ ಮನಸ್ಸ ಉಲ ಇಂಜಿ ದೇವರಲ್ಲಿ ನಾನು ಮಸ್ತ್ ಸತಿ ಮನ್ಪೆ ಒರೆಗೆ ಎಂಕಲು ನಿಕೃಷ್ಟವಾದ ತೂನಗ ಆಯನ ಮನಸ್ಸದ ಉಲಾಯಿಪ್ಪು ನಂಚಿನ ಒಂಜಿ ದೈವತ್ವ ರಡ್ಡ ರೀತಿದ ಬುದ್ಧಿ ಎಂಕ್ಲ ಮಿಟ್ಟುಂಡು ಕಲಿಯುಗಾಡು ನಿಕ್ಲೆ ಗೊತ್ತುಂಡು ರಾಮಾಯಣ ಮಹಾಭಾರತ ಗೊತ್ತುಂಡು ಪೂರೆಟ್ಲ ಐಟ್ ರಾಮಗಲ ರಾವಣಗಲ ಯುದ್ಧ ಆಪುಂಡು ಮಹಾಭಾರತ ಬಂದಾಗ ಒಂಜಿ ಕುಟುಂಬದ ಉಲಾಯಿ ರಡ್ಡ ಕಸನ್ ಅಕ್ಲೆಗೆ ನಮ್ಮ ಇಂಗ್ಲೀಷ್ ರೆಂಚಿನ ಪನ್ಪ ಅಕ್ಲೆಗೆ ಯುದ್ಧ ಆಪುಂಡು ಮೂಲು ಓಲು ಯುದ್ಧ ಪಂಡ ಎಂಕ್ಲನ ಮನಸ್ಸದ ಉಲಾಯಿ ದೇವರ ರಡ್ಡ ದೀತೇರು ರಾಕ್ಷಸನ ದೀತೇರು ದೈವ ಸ್ವರೂಪವಾಯಿನ ಬುದ್ಧಿನ ದೀತೇರು ಎಂಕ್ಲ ಆ ರಾಕ್ಷಸಿ ಪ್ರವೃತ್ತಿನ ಮೆಲ್ಲ ಕಮ್ಮಿ ಮಲ್ತೊಂಡು ದವಿ ಪ್ರವೃತ್ತಿನ ಹೆಚ್ಚೆ ಮಲ್ಪುನಗ ಎಂಕ್ಲ ವೈಯಕ್ತಿಕ ಅಭಿವೃದ್ಧಿ ಒಂದಿಗೆ ಸಮಾಜದ ಅಭಿವೃದ್ಧಿ ದೇಶದ ಅಭಿವೃದ್ಧಿ ಆಪುಂಡು ಪ್ರೀತಿಯುತನಾಗಿ
ಪೋಡಿಗಿಜ್ಜಿ ಪ್ರೀತಿದ ಸರದಾರ ಓಲ್ಲ ಏಪಲ ಏತು ಪೊರ್ತುಗಳ ಆರಾಮಾದ ಪೋದು ಬರ್ಪೇರು ಪನ್ಪುನಕ್ಕೆ ಯಾನ್ಲೆ ಮೂನು ಜೀವಂತ ನಿದರ್ಶನವಿಲ್ಲ ಯಾನು ಓಲ್ ಪೋಡ್ಲ ಪೋಪೆ ಓಲ್ ಪೋಂಡ ಬರ್ಪೆ ಒವೇ ಜಾತಿ ಸಂಘಟನೆ ಪೋಪೆ ಒವೇ ರಾಜಕೀಯ ಪಕ್ಷದೊಟ್ಟಿಗೆ ಪೋಪೆ ದಾಯ ಪಂಡ ನಿರ್ಭೀತಿ ಪಂಡ ಮನಸ್ಸು ಸ್ವಚ್ಛ ದೀನಗ ಎಂಕ್ಲ ಉದ್ದೇಶ ಎಡ್ಡೆ ದೀನಗ ದೇವರನ ಆಶೀರ್ವಾದ ಆಪುಂಡು ಯಾನ್ಲ ವರ್ಷಗೆ ಅಭಿವೃದ್ಧಿ ಆವಂಡುಲ್ಲ ಐನ ಹೊತ್ತಿಗೆ ಸಮಾಜದ ಅಭಿವೃದ್ಧಿ ಒಟ್ಟಿಗೆ ಜವನೇರ್ನಕ್ಲಿಗೆ ಎಡ್ಡೆ ಆವಡು ವಿದ್ಯಾರ್ಥಿಗಳಿಗೆ ಎಡ್ಡೆ ಆವಡು ಪನ್ಪುನ ಮನೋಭಾವ ಪನುಂಡು ಯಾನು ಇತ್ತೆ ಅವಳು ತೂನಾಗ ಪಾತೆರ್ಗಂದ ಅಪ್ಪಣ ಯಾನ ಹೆಚ್ಚ ಉದ್ದ ಪಾತೆರನ ಸಮಾರಂಭ ಆ ಎರ್ಲು ಸುತ್ತು ಪಾಡ್ದನ ಒಂತೆ ಪುಡ್ತು ಜಪ್ಪುವ ಏತು ಖುಷಿ ಆಪುಂಡು ಪಣ್ಣ ಐನು ತೂಲೆ ಅವು ಸುತ್ತು ಪಾಡ್ನಾಗ ದೇವಸ್ಥಾನಗ ಸುತ್ತು ಪಾಡ್ದು ದೇವರನ ಆಶೀರ್ವಾದ ಪಡೆಯಲೆಕ್ಕನ ಐನ ದ್ಯೋತಕ ಪ್ರತಿ ಒಂಜಿ ಬೇಲೆಗೆ ಬಂದುಲೆ ಇನ್ನು ಎರುಕ್ಲೆಗೆ ಇಂಕ್ಲ ಆಕಡೆ ಇಂಕ್ಲ ಮೋಕೆ ಮಲ್ಪಡು ಐನ ಗಿಡಪ್ಪುನಾಗ ಪ್ರತಿ ಒಂಜಕ್ಕೆ ನೈಸರ್ಗಿಕವಾಯಿನ ಒಂಜಿ ರೂಲ್ಸ್ ಉಂಡು ನಮ್ಮ ಏತೋ ಸರ್ತಿ ಪಾತೆರ್ನ ಬರಟ್ ಎಂಕ್ಲೆಗೆ ರಡ್ಡು ಮೂಜಿ ಇಂಗ್ಲೀಷ್ ಬರ್ಪುಂಡು ರಡ್ಡು ಮೂಜಿ ತಿಳುವಳಿಕೆ ಉಂಡು ಪಂದು ಪೊಟ್ಟು ತಿಳುವಳಿಕೆಡು ಎಂಕ್ಲು ಮಸ್ತ್ ಇನ್ನು ದೇವಾರಾಧನೆ ನಾಗಾರಾಧನೆ ಕಂಬಳ ಇಪ್ಪು ಕಬಡ್ಡಿ ಎಂಕ್ ಭಾರಿ ಖುಷಿ ಕಬಡ್ಡಿ ಎಂಕಲ್ನ ಆಟ ಇನ್ನು ಪ್ರೋ ಕಬಡ್ಡಿ ಬತ್ತಿ ಒಕ್ಕ ಇಡೀ ದೇಶದ ಕ್ರಿಕೆಟ್ ದಾತೆ ಗಮ್ಮತ್ತು ರಾಪುಂಡು ಅಂಚಾದ ಪ್ರತಿ ಒಂಜಿ ಎಂಕಲ್ ಹಿರಿಯರು ಪಾಡ್ದು ಕೊರ್ನಂಚಿನ ಪೂರ ವಿಷಯ ಯಾನು ಮುರಣಿ ಜೆಪ್ಪುಡು ಪಂಡೆ ಕಂಬಳ ಈತ್ ಅಬ್ಬರಡು ಗೌಜಿಡು ಇನಿ ಪಂಡ ಜಿಲ್ಲೆಡು ಕಂಬಳ ಆಪುನ ಒಂಜಿ ಐನ ಖುಷಿ ತಗೊಂಡ ಒಂಜಿ ಎಂಕಲ್ನ ಸಾಂಸ್ಕೃತಿಕ ಪುನರುತ್ಥಾನ ಅಂತೋಜುಂಡು ಓಲು ಭಾರತೀಯರು ನಂಬುನಂಚಿನ ಭಾರತೀಯರು ಮಲ್ತಿನಂಚಿನ ಕಾಯಕ ಪೂರ ಕುಗ್ಗೊಂಡು ಪನ್ಪುನ ಭಾವನೆ ಪೋದು ಇನಿ ಒವೇ ರೀಸಿಪ್ಪು ಕಬಡ್ಡಿ ಇಪ್ಪು ಭಾರತೀಯತೆ ಪನ್ಪುನ ಇನ್ನಿಡೀ ಪ್ರಪಂಚಂಡು ಒಳಗೊಂಡು ಓಡಮುಟ್ಟ ಪಂಡ ಮುಸ್ಲಿಂ ರಾಷ್ಟ್ರಡ್ಲ ಭಾರತಕ್ಲೇನು ಎತ್ತದ ದೇವಸ್ಥಾನ ಕಟ್ಟುನಾಡೆ ಮುಟ್ಟ ಎಂಕ್ಲ ಅಭಿವೃದ್ಧಿ ಆತ ಆ ಅಭಿವೃದ್ಧಿ ಎಂಕ್ಲ ತರೆಕ್ಕೆ ಪೋವಂದೆ ಎಡ್ಡೆ ತನ್ನದ ನಿರಂತರವಾದ ನಡಪಡು ಪಂದು ನನೋರ್ಮ ಈ ಕಂಬಳಗ ಸಂಪೂರ್ಣವಾಯಿನ ಸಹಕಾರ ಬೊಕ್ಕ ಎನ್ನ ಎಂಚಿನ ಶುಭಾಶಯನ ಪರಂಡು ಎಲ್ಲ ಬಯ್ಯ ಮುಟ್ಟ ಏರಗ್ಲ ಬೇಜಾರ ಬಲ್ಲಿ ಎರುಕ್ಲೆಗೆ ಬೇಜಾರ ಬಲ್ಲಿ ಎರುಕ್ಲೆ ನಡಪವನಕ್ಲೆ ಇನ್ನು ದನಿಕ್ಲೆಗೆ ಸಂಘಟಕರಿಗೆ ಜವನಿಯರಿಗೆ ಊರ್ದಕ್ಲೆಗೆ ಪ್ರೀತಿಗೆ ಎಂದು ಪನ್ಪೇರು ಅಂಚಾದ ನಿರಂತರವಾದ ಪೂರ ಖುಷಿಟ್ಟು ಏರು ಗೆಂದುವೇರು ಪನ್ಪನ ಪ್ರಶ್ನೆ ಎತ್ತು ಏರು ಐಟ್ ಪಾರ್ಟಿಸಿಪೇಟ್ ಮಲ್ತೇರು ಆ ಪಾರ್ಟಿಸಿಪೇಷನ್ ಏತು ಖುಷಿ ಉಂಡು ಏತು ಉಲ್ಲಾಸ ಉಂಡು ಇಲ್ಲಲ್ದು ಪಿದಾಡ್ದು ಅವು ಲಾರಿಗಳು ಐನು ಕೊನೋದು ಆ ಜವನ್ಯರ ಕೂಟದೊಟ್ಟಿಗೆ ಬರ್ಪುನ ಪೋಪುನ ಮೂಲು ಒಂಜಿ 2 ದಿನ ಉಂತುನ ಆ ಊಟೋಪಚಾರ ಆಟೋಪಚಾರ ಇನ್ನು ಮೀಪವನ ಪ್ರತಿ ಒಂಜಿ ವಿಷಯಡ್ ಎಂಕ್ಲ ಮನಸ್ಸದ ಏಕಾಗ್ರತೆ ಪುಂಡು ಎಂಕ್ಲ ನಂಜಿ ನಾರ್ಕ ರಡ್ಡ ದಿನ ಕಾಂಡ ಮರತದ ನಿರಂತರವಾದ ಎಡ್ಡೆ ರೀತಿ ಇದ್ದ ಇತ್ತೆ ಕ್ರೀಡೆ ಪಂಡ ಇಂಚಿನ ಕ್ರೀಡೆಡ್ಲಂಚನೆ ಎಂಕ್ಲ ಸಂಪೂರ್ಣವಾಯಿನ ಗಮನನ ಏಕೀಕರಣ ಮಲ್ತದ ಒಂಜಿ ಕ್ರೀಡೆ ಗೊಬ್ಬುವ ದೇವಸ್ಥಾನದ ಜಾತ್ರೆ ಆನಗಳಂಚನೆ ಎಂಕ್ಲ ಮನಸ್ಸನ್ನು ಸಂಪೂರ್ಣವಾದ ನಿಯಂತ್ರಣ ಮಲ್ತ ಎಡ್ಡೆ ಕಡೆಗೆ ಕೇಂದ್ರೀಕರಣ ಮಲ್ಪುವ ಅಂಚನೆ ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ಮನಸ್ಸು ಪೂರ ಎಡ್ಡೆ ತನಕ ಕೇಂದ್ರೀಕೃತವಾದ ನಿರಂತರವಾದ ಬಂದುಲೆ ಯಾನ ಅನೇಕ ಸರ್ತಿ ಪಂಪೆ ಇನಿಲ ಪಂತೆ ಕೆಲವು ರೆಪ್ಯುಟೇಷನ್ ಆಂಡ್ಲ ಮಲ್ಲೇಜ್ ಎಂಕಲ್ನ ನಿಖಲ್ನ ಊರ್ದಕ್ಲ ಸಂಬಂಧ ಇಂಚನೆ ಪೋಡು ದಾಯ ಪಂಡ ಒಂದು ಇಂಚಿನ ಸಂಬಂಧ ಪಂಡ ನಿರಂತರವಾದ ಒರಿಪುನ ಸಂಬಂಧ ಒರಿ ಬುಗ್ಗ ಅಂದ ಬತ್ತದ ಮಲ್ಲ ಸೌಂಡ್ ಮಾಡ್ತದೆ ಟುಸ್ ಪಟಾಕಿ ಆಪನ ಸಂಬಂಧ ಅಂತ ನಿರಂತರವಾದ ಎಂಕಲ್ ಇಪ್ಪುನಾತು ದಿನ ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನದ ಎಡ್ಡೆ ತನಡ ಇಪ್ಪಡು ಪಂದು ನನರ್ಮೆ ಪೂರ ಸಂಘಟಕರಿಗೆ ಏನು ಪುದಾರ ಪಂತ ದಾಯ ಪಂಡ ಮೂಲು ಮಸ್ತ್ ಅತಿರಥ ಮಹಾರಥರು ಉಲ್ಲೇರು ವೇದಿಕೆಡ್ಲ ಉಲ್ಲೇರು ಅಕ್ಲಿಗೆ ಪೂರ ಎನ್ನ ಹೃತ್ಪೂರ್ವಕವಾದ ಅಭಿನಂದನೆ ಸಲ್ಲವಂಡು ಸೊಲ್ಮೆನ ಸಲ್ಲವಂಡು ರಡ್ಡ ದಿನತ್ತ ಈ ಉತ್ಸವ ನಿಖಲು ವಾ ಪುದಾರ ದೀತರ ತಿರುವೈಲೋತ್ಸವ ಅನ್ನೋದು ಖಾಲಿ ತಿರುವೈಲಿಗೆ ಮಾತ್ರ ಉತ್ಸವತ್ತು ಬಂದಲೆ ಇಡೀ ನಾಡಿಗೆ ಉತ್ಸವ ಇಡೀ ನಾಡಿಗೆ ಮಾರ್ಗದರ್ಶನ ಬೇತೆಕ್ಲು ತೂದು ಅಕ್ಕಲ ಎಡ್ಡೆ ರೀತಿಡ ಇತ್ತನೆ ಎಡ್ಡೆ ರೀತಿ ಮಲ್ತೊಂಡುಲ್ಲೇರು ನನರ ಎಡ್ಡೆ ರೀತಿ ಮಲ್ಪೆರೆ ಒಂದು ಒಂಜಿ ಮಾರ್ಗದರ್ಶಿ ರೀತಿಡು ಉಂಡು ಪನ್ಪನ ಪಾತೆರ ಪಂದು ನನೋರ್ಮೆ ಇತ್ತಾರ ಪಂಡೇರು ಎಂಚಿನ ಸ್ವಾಗತ ಮಲ್ಪುನಾಗ ಪ್ರತಿ ವರ್ಷ ಲೆಪ್ಪೇರಿಂದ ಬಂಡ್ಲೆ ಅವು ನಿಖಿಲ್ನ ಮಲ್ಲಾತಿಗೆ ಸಂಘಟಕರನ ಮಲ್ಲಾತಿಗೆ ಎನ್ನ ಮಲ್ಲಾತಿಗತ್ತಿ ಯಾನೊಂಜಿ ಎಲ್ಲೇ ಜನ ಅಂಡ ನಿಖಿಲ್ನ ಪ್ರೀತಿ ಹಿಡ್ದಾದ ಯಾನ ಮಲ್ಲ ಜನ ಆತೆ ಯಾನ ಏಪಲ ಭಾಷಣ ಪನ್ಪೆ ಕೇನ್ ನಕ್ಲು ಮಲ್ಲಾಕ್ಲು ಪಾತೆರ್ ನಕ್ಲತ್ ದಾಯಪನ್ನ ನಿಕ್ಲಿಗೆ ಕೇರ್ನ ತಾಳ್ಮೆ ಐನ ಅರ್ಥ ಮಲ್ತೊಂಡು ಸಾಧ್ಯ ಅಂಡ ಈತ್ ಮಲ್ಲ ಸಬೆಟ್ ಒರಿ ಯಾನ ಪಣ್ಣ ಒಂಜಿ ಪಾತೆರ್ ನಾಯನ ಜೀವನ ಅಳವಡಿಸಿಕೊಂಡ ದೇವರನ ಎಂಕ್ ಐಡ್ದು ಮಲ್ಲ ಆಶೀರ್ವಾದ ದಾಲೈಪು ಜಂಚಾದ ಬರ್ಪಿಯೋಸಲ ಎತ್ತಿನ ಬರ್ಪೆ ದುಂಬಗ್ಲಲ್ಲಿ ಎತ್ತಿನ ಬರ್ಪೆ ಏತು ದಿನ ಲೆಪ್ಪುವರ ಆತ ದಿನ ಇನಿಲ ಇಂಕ್ ಬರ್ರೆ ಅಡಚಣೆ ಇತ್ತಂಡು ಅಂಡ ಬನ್ನಗಲ ಒಂಜಿ 5 ನಿಮಿಷ ಲೇಟ್ ಅಂಡ್ ಅಂಡ್ಲ ಬತ್ತೆ ದಯಪಂಡ ಬಂದುಲೆ ಭಾಷಣ ಮಲ್ಪುನಾತ್ ಪ್ರೀತಿಗೆ ಬಗ್ಗೋಡು ನಿರಂತರವಾದ ಬಗ್ಗೋಡು ಗೌರವ ಕೊರಡು ಅವೇ ರೀತಿ ನಡತೊಂಡು ಪೋಡು ದಿನ ಪೋಂಡೆ ಪುಂಡು ವರ್ಷ ಪೋಂಡೆ ಪುಂಡು ಅಂಡ ಮನಸ್ಸದ ಉಲ್ಲಾಸ ಕಮ್ಮಿ ಆಯಿರಬಲ್ಲಿ ಎಂಕ್ಲ ಆರೋಗ್ಯಗಳ ಎಡ್ಡೆ ಅಂಚಾದ ದೇವೇರ ಪೂರಲ್ಲ ನವೀನಣ್ಣ ಅವಳು ತೂಂಡುಲ್ಲೇರು ನವೀನಣ್ಣದ ಆಲ ಪೋಡು ಇಡ್ಚಿ
ಅಂಚಿಡ್ದ ದೇವರಲ್ಲೇರ ಇಂಚಿಡ್ದ ದೈವಲ್ಲೇರ ನಿಕ್ಲು ನಂಬುನವಲ್ಲೇರ ಈತ ಜನ ಊರ್ದಕ್ಲು ಪೂರ ಈರ್ನ ಕುಟುಂಬ ಪನ್ಪುನ ಪಾತೆರ ಫಂಡ್ ಈರ್ನ ಮೆಗ್ಗೆಲವಲ್ಲೇರ ನಿಕ್ಲೆಗೆ ಪೂರ ಇರಲ್ಲ ಖಾಲಿ ಮೂಲ ಸಂಘಟಕರಿಗೆ ಮಾತಾತ್ತು ಏತ್ತು ಜೋಡಿ ಎರಕಲು ಬೈದಂಡು ಐನ ಪ್ರತಿಯೊರಿರಿ ಐನ ಚಾಕ್ರಿ ಮಲ್ಪುನ ಕಳೆದ ಬದ್ದ ದನಿಮುಟ್ಟ ದೇವರನ ಅನುಗ್ರಹ ಆಶೀರ್ವಾದ ಇಪ್ಪಡಂದು ಪನ್ಪುಜ್ಯಾನ ಇಪ್ಪುಂಡು ತಿಕ್ಕೊಂಡು ನಿರಂತರವಾದ ಎನ್ನ ಪಾತೆರ ತಪ್ಪುಜಿ ಎನ್ನ ನಾಲಾಯ್ಡು ಪಂಡ ಇಂಚಿನಾಪುನು ನಿಕ್ಲೆ ಗೊತ್ತುಂಡು ನಿಕ್ಲು ಪೂರ ಕೇವಲ ಕಂಬಲಡತ್ ಜೀವನದ ಯಶಸ್ವಿಯಾದ ಸುಖಿ ಜೀವನ ಮಲ್ತು 4 ಜನಕ್ಕಲ್ನ ಕಣ್ಣು ನೀರು ಒಚ್ಚಿದು 4 ಜೋಕಲ್ನ ಕಣ್ಣಡು ಬೊಲ್ಪು ಬರ್ಪುನಂಚಿನ ಜಯವರ ಮಲ್ಪೆರ ಆ ದೇವರ್ಲ ದೈವಲ ಅನುಗ್ರಹ ಮಲ್ಪಡು ಪಂಪುನ ಭಕ್ತಿ ಪೂರ್ವಕವಾದ ನಮನದೊಂದಿಗೆ ನಿಕ್ಲೆ ಪೂರ ಹೊಂದಿಸಾದ ಎನ್ನ ರಡ್ಡು ಪಾತ್ರ ಮುಗಿಪಾವೆ. ಜೈ ಹಿಂದ್. ಸುಭಾಷಿತ ಮಾತುಗಳನ್ನು ಕೇಳುವುದರಲ್ಲೂ ಖುಷಿ ಇದೆ, ಅದರಲ್ಲಿ ಅನುಭವಿಸಿದಂತ ಆ ಸಂತೋಷದಲ್ಲಿ ನಾವಿದ್ದೇವೆ. ಬರೀ ಪುರದ ಶ್ರೀ ವೈದ್ಯನಾಥ ದೇವರನ್ನ ಆಶೀರ್ವಾದರು, ನಮ್ಮ ಅಮೃತೇಶ್ವರ ದೇವರನ್ನ ಅನುಗ್ರಹಟ್ಟೆ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವ ಪ್ರವೀಣ್ ಚಂದ್ರ ಆಳ್ವರ ನೇತೃತ್ವಡು ತಿರುವೈಲ್ಗುತ್ತು ಕುಟುಂಬಿಕರನ್ನ ಮಾತರ್ನ ಸಾಕಾಡು ಊರ ಪರಿವೃದ್ಧ ಬಂದಲ್ನಗೆಲ್ಲ ಸಾಕಾಡು ನಡುಪುರಂಚಿನ 13ನೇ ವರ್ಷದ ವಾಮಂಜೂರು ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕುಟ್ಟಗೆ ಎರಡನೇಗಿಲ ಸ್ಪರ್ಧೆಗೆ ಕರೆಕ್ಟ್ ತಂದಿದ್ದಾರೆ. ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ 1ನೇ ನಂಬರ್ದ ನಾದರದಲ್ಲ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ 2ನೇ ನಂಬರ್ದ ನಾದರದ ಎಲ್ಲರೂ ಕರೆಕ್ಟ್ ತಂದಿದ್ದಾರೆ. ರತ್ನಾಕರ್ ಟೈಮ್ ಚಾಲ್ ಮಾಡಿ. ಬಾರಿ ಪೌರದ ಹುದಿಪಂದ ಪಾತ್ರಗಾದ ಶ್ರೀ ಗಣೇಶ್ ರಾವ್ ಮೇರೆಗೆ ಸೊಲ್ಮೇನ್ ಸಂದ ಒಂದು ಬಂದುಲೆ ನಮ್ಮೊಟ್ಟಿಗೂ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯಾನೆ ನಾಡವರ ಮಾತ್ರ ಸಂಘ ಮೇರೆ ನಮ್ಮೊಟ್ಟಿಗೆ ಬಾರಿ ಮೋಕೆಡೆಯನ್ನು ಎದುಕೊಂಡುಲ್ಲ ಅವರಿಗೆ ಶಾಲ್ದ ಮಾನಾದಿಯನೆ ಕೋರುಡು ಪಂದ್ಯ ಸೇರೊಂದಿಲ್ಲ. ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯಾನೆ ನಾಡವರ ಮಾತ್ರ ಸಂಘ ಅಂಚೆ ನಮ್ಮೊಟ್ಟಿಗೂ ಶ್ರೀ ಹರಿಕೇಶ್ ಶೆಟ್ರು ಉಲ್ಲೇರು ಉಳಾಯ್ಬೆಟ್ಟು ಪಂಚಾಯತ್ ಅಧ್ಯಕ್ಷರು ಅರೆಗ್ಲ ಶಾಲ್ದ ಮಾನಾದಿಗಿರನ್ನು ಸ್ವಾಗತ ಮಲ್ಪನಂಚಿನ ಪಡ್ತು. ಅಂಚೆ ನಮ್ಮೊಟ್ಟಿಗೂ ಶ್ರೀ ಪೃಥ್ವಿರಾಜ್ ಆರ್ಕೆ ಮಾಜಿ ಅಧ್ಯಕ್ಷರು ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ ಅಜ್ಜನೆ ಕೆಪಿಸಿಸಿ ಸದಸ್ಯರು ಶ್ರೀ ಪೃಥ್ವಿರಾಜ್ ಆರ್ಕೆ ಮೆರೆಗ್ಲ ಸ್ವಾಗತ ಮಲ್ಪಲ್ಲ. ಅಂಚೆ ನಮ್ಮೊಟ್ಟಿಗೂ ಶ್ರೀ ಹೇಮಂತ್ ಶೆಟ್ಟಿ ಕಾವೂರ ಗೊತ್ತು ನಮ್ಮೊಟ್ಟಿಗುಲ್ಲೇರು ಅರೆಲ್ಲ ಬಾರಿ ಮೋಕೆ ಎದುಕೊಂಡಲ್ಲ. ಹೇಮಂತ್ ಶೆಟ್ಟಿ ಕಾವೂರ ಗೊತ್ತು ಅಂಚನೆ ಸುರೇಶ್ ಶೆಟ್ಟಿ ಕಾಪೆಟ್ಟು ಗೊತ್ತು ನಮ್ಮ ಇಂತ ವೇದಿಕೆ ಅದನ್ನ ಸ್ವಾಗತ ಮಾಡ್ತಂದಲ್ಲ. ಕರಡ ಜಪ್ಪರ ಮೇಜಿತ್ ನಗಿಬಲೆ ಐದು ಬೊಕ್ಕ ಬತ್ತಡ ನೇರವಾದ ಚಾನ್ಸ್ಗೆ ಈಡವರ ಬಂದಲೆ ಒಂದೇ ನಿಯಮ ಪೊರ್ತುಕು ಬತ್ನಗಳಿಗೆ ಮಾತ್ರ ಮಂಜುಟ ಜೊತೆ ಗಿಡವರ ಐದು ಬೊಕ್ಕ ಬತ್ನಗಳಿಗೆ ನೇರವಾದ ಜತ್ತಿ ಸುತ್ತಿ ಚಾನ್ಸ್ ಮೊದಲ ಇಂತ ಈ ಒಂಜಿ ವೇದಿಕೆ ನಮ್ಮೊಟ್ಟಿಗೂ ಮಲ್ಲ ಭಿನ್ಯರಾದ ಉಪುನಾರ್ ಶ್ರೀ ಆರ್ ಪದ್ಮರಾಜ್ ವಕೀಲರಾದ ಅಂಚನೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ಕ್ಷೇತ್ರದ ಕೋಶಾಧಿಕಾರಿಯಾದ ಮಲ್ಲ ಕೆಲಸ ಮಂತೊಂದು ಪುನಂಚಿನಾರು ಐತೊಟ್ಟಿಗೂ ನಂಗೆ ಅರ್ಧಾಯೆ ಬೊಕ್ಕಲ ಆತ್ಮೀಯರಾಪಿರ ಬಂಡ ಅರ್ನ ತೆಲಿಕೆ ಮೋನದ ವ್ಯಕ್ತಿತ್ವ ಅಂಚನೆ ಮಾತರೆಲ್ಲ ಒಟ್ಟು ಕೊನಪಿನಂಜಿನ ಶಕ್ತಿ ಔಷಿ ಪದ್ಮರಾಜ್ ಮರಿಗೊಂಡು ಬರೀ ಮೋಕಡಕ್ಕೆ ಒಂದು ರಡ್ಡ ಪಾತ್ರ ಕಮಲ ಮುಗಿಲಿಟಲ್ಲ ಆ ನಿಯಮದ ಬದಲಾವಣೆ ನಿಗಲ ಮಾತರ್ನ ಪೂರ್ಣದ ಸಹಕಾರಡೆ 2 ವರ್ಷ ಯಶಸ್ವಿ ಕಂಬಳಕೂಟನ ಆಯೋಜನೆ ಮಲ್ತದ. ಈ ಯಶಸ್ವಿ ಕಂಬಳಕೂಟದ ನಿಗಲ ಮಾತರ್ನ ಪೂರ್ಣದ ಸಹಕಾರ ನಡೆದ ಮಾತ್ರ ನಂಗೆ ನಿನ್ಗೆ ಯಶಸ್ವಿ ಆತನೆ ಅಂತ ಅದು ಮಾತ ಇರ್ಲನೆಗೆಲ್ಲ ಕರೆಕೆ ಜಪ್ಪರ ತಡ ಮಲ್ಪಂದ ಬರಡು ಒಂದು ನಿಗಲ ವಿನಂತಿ ಮಲ್ತೋಣ ಸಮಯ ಮೀರಿದ ಬತ್ತನ್ನ ಜೊತೆ ಚಾನ್ಸ್ ಈ ಜಾಗಡು ನೆಲೆಯಿನ ದೈವ ದೇವರನ್ನು ಸುಗಿತೊಂದು ಕುದ್ರೋಳಿ ಗೋಕರ್ಣನಾಥ ದೇವರು ಅಂಚನೆ ಪರಿವಾರ ದೇವರು ಅಂಚನೆ ಪ್ರೇರಣಾ ಶಕ್ತಿ ಏನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೇನ ಪಾದರವಿಂದಗೂ ನಮಸ್ಕಾರ ಮಲ್ತೊಂದು ಇನಿ ನಮ್ಮ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಇತ್ತೆ ಕಾಂಡೆ ಉದ್ಘಾಟನೆ ಅಂಡಿ ಉದ್ಘಾಟಕರೇನ ಗಣೇಶ್ ರಾಯರುಳ್ಳಿರ ಅಂಚನೆ ವೇದಿಕೆಡು ಮಾತ ಹಿರಿಯರು ಅಕ್ಕನಗಲು ಮಾತೆರ್ಲ ಉಳ್ಳೇರು ಏರ್ನೆಲ್ಲ ಪುದರ್ ಯಾನ್ ಪಂಡ್ರೆ ಪೋಪುಜಿ ಮಾತೆರೆಗಲ ಎನ್ನ ಉಡಲ್ಡ್ ಒಂಜಿ ಸ್ಥಾನ ಕೊಡ್ತೆ ಮಾತೆರೆಲ್ಲ ನೆನೆತೊಂದು ಅಂಚನೆ ನೆಟ ಎದುರುಡುಪ್ಪುನ ಮಾತ ಕಂಬಳಾಭಿಮಾನಿಲೆ ಅಂಚನೆ ಜೋಕುಲೆ ನೆಟೆ ಪಾತೆರ್ರದ ಆಲ ಇಜ್ಜಿ ಯಾನ್ ಅಲ್ಪ ಕುಲ್ನಾಗ ಪಂಡೆ ಇನಿ ಉದ್ಘಾಟಕನೆ ಮಲ್ತದು ಪಾತೆರ್ನಂಚಿನ ನಮ್ಮ ಮಾರ್ಗದರ್ಶಕರ ನಂಚಿನ ಗಣೇಶ್ ರಾಯರು ಮಾತೆರ್ಲ ಪಂಡೇರು
ಎಂಕಲ ವಕೀಲರಿನಗಲ ಒಂದಿಟ್ಟು ಒಂಜಿ ಭಾಷೆ ಉಂಡು. 2 ಜನ ರೆಸ್ಪಾಂಡೆಂಟ್ ನಗಲು ಇತ್ತಿಂದ ಫಸ್ಟ್ ದಾರ ಒಂಜಿ ಸ್ಟೇಟ್ಮೆಂಟ್ ಕೊರಿಯೇಡ ಐ ಆಮ್ ಅಡಾಪ್ಟಿಂಗ್ ದ ಸೇಮ್ ಒಂದು ಪನ್ಪುಣಂಚಿನ ಆರೆ ಎಂಚಿನ ಪಂತೆರು ಉಂದೇನು ಮಾತೆಲ್ಲ ನಮ್ಮ ಮನಸ್ಸು ದಿಕ್ಕ ನಮ್ಮ ಮಾತೆಲ್ಲ ಸ್ವಚ್ಛ ಮನಸ್ಸಿಡು ಮಾತೆರೆಲ್ಲ ಪ್ರೀತಿಸವನು ಏನೆಲ್ಲ ದ್ವೇಷಿಸವನು ಬುಡ್ಚಿ ಮನುಷ್ಯ ಪನ್ಪುನ ಏಪಲ ಪರಿಪೂರ್ಣತೆ ಪ್ರತಿ ಒರಿ ಮನುಷ್ಯಲ್ಲ ಪ್ರತಿ ಸರ್ತಿಲ ಕಲ್ಪುನಂಚಿನ ಉಪ್ಪುಂಡು ಅಂಚಾದ ನಮ್ಮದು 2 ಆಂಡಲ ಏಪಾಂಡಲ ದಾದಾಂಡ್ಲ ಹೆಚ್ಚು ಕಡಿಮೆ ಅಂಡ ನಮ್ಮ ಅವೇನು ಮನಸ್ಸು ದಿವಂದೆ ಮಾತೆರೆಲ್ಲ ಆಗ್ಲೇನು ಕ್ಷಮಿಸವನಂಚಿನ ಒಂಜಿ ಬಲ್ಲ ಗುಣ ನಮ್ಮ ಬುಲೆಪ ಒಂದು ಪೊಕ್ಕ ಅಂತ ಪನ್ಪುನಂಚಿನ ಇನಿ ಈ ಕಂಬಳೋತ್ಸವ ಕಂಬಳೋತ್ಸವ ನಂಗೆ ಗೊತ್ತುಂಡು ನಮ್ಮ ತುಳುನಾಡಿಡು ಇನಿ ಒಂಜಿ ಜನಪದ ಕ್ರೀಡೆ ಅದು ಧಾರ್ಮಿಕ ಹಿನ್ನೆಲೆ ಒಂದಿನಂಚಿನ ಇನಿ ಈ ಜಗತ್ತಿನೇ ಒಂಜಿ ಮಾನ್ಯತೆ ಪಡೆದಿನ ಪನ್ಪುನಂಚಿನ ವಿಚಾರ ಇನಿ ಕಂಬಳದ ಅಭಿಮಾನಿಲು ನಮ್ಮ ಜಗತ್ತದ ಒವ್ವೇ ಮಾತಾ ದೇಶೊಡ್ಲ ಉಲ್ಲೇರು ಇನಿ ತುಳುನಾಡಿಡು ವಿಶೇಷವಾದ ಕರಿನ ಸರ್ತಿ ನಮ್ಮ ರಾಜ್ಯಡ್ಲ ಬೆಂಗಳೂರುಡ್ಲ ಕಂಬಳ ಆಂಡು ಈ ಸರ್ತಿ ಬಹುಶಃ ಶಿವಮೊಗ್ಗಡ್ಲ ಕಂಬಳ ನಡಪರೆ ಉಂಡು ಖಂಡಿತವಾದ್ಲ ನಮ್ಮ ಸಂಸ್ಕೃತಿನ ಬುಲೆಪವನಂಚಿನ ಒಂಜಿ ಬೇಲೆ ನಮ್ಮದು ಮಾತೆರ್ಲ ಆವಡು ಈ ನಿಟ್ಟಿಡು ಇನಿ 13ನೇ ವರ್ಷದ ಈ ಒಂಜಿ ಕಂಬಳೋತ್ಸವ ಅಂಚನೆ ತಿರುವಲಯೋತ್ಸವ ನೆತ್ತ ನಮ್ಮ ಅಧ್ಯಕ್ಷರಾಯಿನಂಚಿನ ನವೀನ್ ಚಂದ್ರ ಶೆಟ್ರು ಅಂಚನೆ ನಮ್ಮ ಮಾತೆರ್ನಲ್ಲ ಮೋಕೆದ ನಮ್ಮ ಮಿಥುನ್ ರೈ ಅಂಚನೆ ಪ್ರವೀಣ್ ಆಳ್ವೇರ್ನ ಮಗಲ್ನ ಒಂಜಿ ಮುತಾಲಿಕೆಡ್ ಮಾತೆರೆಲ್ಲ ಜಾತಿ ಧರ್ಮ ಪಕ್ಷ ಭೇದ ಪೂರ ಬುಡ್ದು ಒಟ್ಟು ಮಲ್ತನ್ನ ಒಂದು ನಮ್ಮ ತುಳುನಾಡದ ವಿಶೇಷತೆ ಒಂದೇನು ನಿಗಲು ಮಾತೆಲ್ಲ ಮಲ್ತೊಂದು ನಮ್ಮ ಮಾತೆ ಸೇರಿದು ಮಲ್ತೊಂದಿಲ್ಲ ಒಂದು ಜಾತಿ ಧರ್ಮನು ಮೀರಿದು ಮಾತೆಲ್ಲ ಹೃದಯ ಬೆಸೆವನಂಚಿನ ಒಂಜಿ ಕಾರ್ಯಕ್ರಮವಾದ ಮೂಡ್ದು ಬರೊಂದುಂಡು ಖಂಡಿತ ಈ ಸರ್ತಿಲ ಅವೇ ಒಂದೇಟು ಎಡ್ಡೆ ರೀತಿ ಕಂಬಳ ನನ್ನ ನಡಪರೆ ಉಂಡು ನೆಟ್ಟೆ ಬೈದಿನಂಚಿನ ಮಾತಾ ಅಭಿಮಾನಿಗಳ ಯಾರಿ ಕಂಬಳೋತ್ಸವದ ಶುಭಾಶಯನ ಕೋರ ಒಂದಿಲ್ಲ ಅಂಚನೆ ಇನಿ ಈ ಕಂಬಳೋತ್ಸವ ನಮ್ಮ ಪನ್ಪ ಇನಿ ಒಂಜಿ ಕ್ರೀಡೆ ಧಾರ್ಮಿಕ ಹಿನ್ನೆಲೆ ಉಪ್ಪುನಲಂದು ಐತ ಒಟ್ಟುಗು ಅವು ಏತೋ ಕುಟುಂಬಲೆಗ್ ಅಗಲ ಬದುಕಿಗೆ ಆಸರೆ ಆದ್ಲ ಉಂಡು ಪನ್ಪುರ ಪಾತೆರನು ಯಾನ್ ಮೂಲು ಪಂಡ್ರೆ ಇಚ್ಚಿಸವೆ ಅಂಗಡಿ ಮುಟ್ಟಲು ಒಂದು ಪೂರ ಮಸ್ತ್ ಉಂಡು ಬರ್ಪುಂಡು ಜನಕ್ಕಲು ಮಸ್ತ್ ಬರ್ಪೇರು ನೆಟ್ಟಾತ್ರ ಆ ಅಂಗಡಿ ದಗಲೆಗೆ ಬೇರ ಹಾಪುಂಡು ಐತಗಲ ಜೀವನ ಕಟ್ಟೊಂದು ಬೋಪುನಂಚಿನ ಬೇಲೆಲ್ಲ ಈ ಕಂಬಳೋತ್ಸವ ಹೊಡೆದು ಆ ಒಂದು ಪಂಡ್ರೆ ಸಂತೋಷ ಹಾಪುಂಡು ಖಂಡಿತವಾದ್ಲ ಎಂಕ್ ನಟ ಪಾತ್ರ ಅವಕಾಶ ಕೊರ್ನೆಕ್ ನಮ್ಮ ಕಂಬಳೋತ್ಸವ ಸಮಿತಿದ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಅಂಚನೆ ನಮ್ಮ ಪ್ರವೀಣ್ ಅಣ್ಣೆ ಎನ್ನ ಫಲ ಎಂದೇ ಪನ್ಪುನಿ ನೇಪಲ ಪ್ರತಿ ಒಂಜಿ ವಿಷಯಗಳ ಎಂಕಲ ಒಟ್ಟುಗೆ ಇತ್ತದು ನಂಕಲ ಮಾಡಿದ ತಪ್ಪ ಅನ್ನಗ ಅವೇನು ಸರಿ ಮಲ್ತೊಂದು ಪೋರೆ ಅಥವಾ ಅಗ್ಲೆಗೆ ದಾದಂಡ್ಲ ಬೋಡಿತ್ತು ನಮ್ಮ ಕೇನೊಂದು ಸಲಹೆ ಕೇಳ್ದೊಂದು ಮಲ್ತೊಂದು ಪೊಪ್ಪುನಂಚಿನ ಎಡ್ಡೆಡ್ಡೆ ಬೇರೆ ಒಟ್ಟುಗುತ್ತೊಂದು ಮಲ್ತೊಂದಿಲ್ಲ ಮಾತೆರ್ಲ ನಿಗಲ ಸಾಕಾರ ಮಾತೆರೆಲ್ಲ ಈ ಕಂಬಳ ಸಮಿತಿಗಳ ಉಪ್ಪಡೆ ಮಾತೆರೆಲ್ಲ ಕೊಡೋರ ಒಂದಿಸ ಒಂದು ರಡ್ಡೆ ಪಾತ್ರೆ ನುಂತ ಒಂದಿಲ್ಲ ಜೈ ಹಿಂದ್. ಸೋನ್ಮೇಲು ಪದ್ಮರಾಜನ್ನ ನಮ್ಮೊಟ್ಟಿಗೂ ಶ್ರೀ ಸಂದೀಪ್ ಶೆಟ್ಟಿ ಪಿಲಿಯಂದೂರ್ ನಮ್ಮೊಟ್ಟಿಗೂ ಲೇರೆ ಅರೆಲ್ಲ ಶಾಲದ ಗೌರವ ಕೊಡು ಬಂದಿಕ್ಕೆ ನಂದುಲ್ಲೆ ಶ್ರೀ ಸಂದೀಪ್ ಶೆಟ್ಟಿ ಪಿಲಿಯಂದೂರ್ ಸಮಿತಿ ಪರವಾದ ಸ್ವಾಗತ ದುಂಬುಗು ನಮ್ಮೊಟ್ಟಿಗೂ ನಮ್ಮ ಒಬ್ಬ ಸ್ಥಳೀಯ ಕಾರ್ಪೊರೇಟ್ ಟ್ರೈನ್ ಅಂಚಿನ ತಿರುವೈಲುವಾಡದ ಕಾರ್ಪೊರೇಟ್ ಟ್ರೈನ್ ಅಂಚಿನ ಶ್ರೀಮತಿ ಹೇಮಲತಾ ರಘು ಸಾಲಿಯಾನ್ ಶುಭ ಹಾರೈಕೆ ರಡ್ಡು ಪಾತೆರ ಓಕೆ ನಮ್ಮೊಟ್ಟಿಗೂ ಬಂಟರ ಯಾನೆ ನಾಟವರ ಶ್ರೀಮತಿ ಹೇಮಲತಾ ರಘು ಸಾಲಿಯಾನ್ ಗಿಲ್ಬರ್ಟ್ ಡಿ ಸಿಲ್ವೆರಾ ವೇದಿಕೆಯಲ್ಲಿರುವಂತಹ ಗಣ್ಯರೇ ಹಾಗೂ ಇಲ್ಲಿ ನೆರೆದಿರುವಂತಹ 13ನೇ ವರ್ಷದ ತಿರುವೈಲೋತ್ಸವ ದೇವ ಪೂಜಾ ಜಳುಕರೆ ಕಂಬಳದ ಸರ್ವ ಅಭಿಮಾನಿಗಳೇ, ನಿಮಗೆಲ್ಲರಿಗೂ ಕೂಡ ಇಂದಿನ ಕಂಬಳೋತ್ಸವದ ನಮ್ಮ ತಿರುವೈಲೋತ್ಸವ ಅಂತಾನೆ ಹೇಳ್ಬೋದು, ನಮ್ಮ ಒಂದು ಊರಿನ ಜಾತ್ರೆಗೆ ಸ್ವಾಗತ ಹಾಗೂ ಈ ಒಂದು ತಿರುವೈಲೋತ್ಸವವನ್ನು ನಡೆಸುತ್ತಿರುವಂತಹ ನವೀನಣ್ಣ ಹಾಗೂ ಪ್ರವೀಣಣ್ಣ ಇವರಿಗೆ ಧನ್ಯವಾದಗಳನ್ನು ಬಯಸುತ್ತೇವೆ. ಹಾಗೂ ಈಗಾಗಲೇ ನಮ್ಮ ಉದ್ಘಾಟಕರು ನವೀನ್ ಚಂದ್ರ ಒಂದೇ ತರ ಇರಿ ಅಂದ್ರೆ ನಮ್ಮ ಸಂಸ್ಕೃತಿಯನ್ನು ಎಲ್ಲರೂ ಕೂಡ ನಡೆಸಿಕೊಂಡು ಹೋಗಿ ಉತ್ತಮ ರೀತಿಯಲ್ಲಿ ನಡೆಸಿಕೊಂಡು ಹೋಗಿ ಹಾಗೂ ನಮ್ಮ ಪ್ರತಿಯೊಬ್ಬ ಮನುಷ್ಯರಿಗೆ ಕೂಡ ನಮ್ಮಿಂದ ಆಗುವಂತಹ ಉಪಕಾರವನ್ನು ಮಾಡಿ ನಮ್ಮಿಂದ ಉಪದ್ರ ಮಾಡದ ಹಾಗೆ ಇರಿ ಅಂತೇಳಿ ಹೇಳ್ತಾ ಇದ್ದಾರೆ. ನಮಗೆ ತುಂಬ ಖುಷಿ ಆಗ್ತದೆ. ಹಾಗೆಯೇ ನಮ್ಮ ಜೀವನದಲ್ಲಿ ನಾವು ಎಲ್ಲರೂ ಕೂಡ ಒಗ್ಗಟ್ಟಾಗಿ ಇರೋಣ ಅಂತ ಈ ಒಂದು ಸಂದರ್ಭದಲ್ಲಿ ಹೇಳುತ್ತಾ ಈ ಒಂದು
ಈ ವರ್ಷ 13ನೇ ವರ್ಷದ ತಿರುವೈಲೋತ್ಸವ ಅಂತ ಹೇಳುದು ಈಗ ಖುಷಿ ಆಗ್ತಾ ಉಂಟು. ಈ ಒಂದು ತಿರುವೈಲೋತ್ಸವ ಕಂಬಳೋತ್ಸವವು ಜತ್ತಿನ ಇರಲಿನ ಯಜಮಾನರ ಗಮನಿಸಲಿ ಅಥವಾ ಪರಿವಾರ ವರ್ಗದಲ್ಲಿ ನಡುತಂಡ ಪುರ್ತು ಬರಡು ಅಂತ ಹಾರೈಸುತ್ತಾ ಈ ಒಂದು ಸಂದರ್ಭದಲ್ಲಿ ಅವಕಾಶ ಮಾಡಿಕೊಟ್ಟಂತಹ ಎಲ್ಲರಿಗೂ ಧನ್ಯವಾದಗಳು. ಸೊಲ್ಮೆಲು ಶ್ರೀಮತಿ ಹೇಮಲತಾ ರಘು ಸಾಲಿಯಾನ್ ಮೇರೆಗೆ ದುಂಬುಗು ನಮ್ಮೊಟ್ಟಿಗೂ ಬಂಟರಿಗಾನೆ ನಾಡವರ ಮಾತ ಸಂಘ ನೆತ್ತ ಗುರ್ಕಾಯ ರೈ ನಂಚಿನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ನಮ್ಮೊಟ್ಟುಗುಲ್ಲೇರು ನನ್ನ ಮಾತೆಲ್ಲ ಉದ್ದೇಶಿಸಿದ ರಡ್ಡ ಪಾತ್ರರು ಬಂದು ಕೇಳೋದಿಲ್ಲ. ಸ್ವಾಮಿ ಅಮೃತೇಶ್ವರ ನಮ್ಮೊಂದು ಬೈದಿನ ದೇವರಿಗೆ ನಾಗ ಬ್ರಹ್ಮರಿಗೆ ಅಡ್ಡಬೂರೊಂದು ವೇದಿಕೆ ಎಡೆತ್ತಿನ ಸಭೆಟಿತ್ತಿನ ಮಾತೆರೆಗಳ ಕೈ ಮುಗಿಯೊಂದು ಎನ್ನರಡ್ಡ ಪಾತೆರ ಕಂಬಳ ಸುರುವಾಯಿ ನೇರ್ದು ಇನ್ನಿಮುಟ್ಟಲೆ ಅನಿಡೆ ಬರೊಂದುಲ್ಲೆ ಒಂದು ಸಂತೋಷ ಪಡೊಂದುಲ್ಲೆ ವರ್ಷದೊಂಚ ಪೊರ್ಲುಡು ವಿಜೃಂಭಣೆಡು ಶಿಸ್ತುಪೂರ್ವಕವಾದ ನಡೆತೊಂದು ಸಂಘಟನೆ ಮಲ್ತಿನ ಹಾಕ್ಲಿಗೆ ಯಾನು ಅಭಿನಂದನೆ ಸಲ್ಲಿಸವೆ ಹೆಚ್ಚ ಪಾತ್ರನ ಪೊರ್ತತ್ತು ದೈವ ಸಂಕಲ್ಪದ ಅಂದೆ ಒಂಜಿ ಇರಲಾಂಚಿ ಆಪುಜಿಗೆ ಒಂಜಿ ಕಡ್ಡಿಲಾಂಚಿ ಬರ್ಪುಗೆ ಪ್ರತಿಯೊಂದು ಎಕ್ಕಲೆ ಕಾಲ ಕೊರ್ದು ಬರೋಡಿಗೆ ಯೋಗ ಭಾಗ್ಯ ಬೋಡಿಗೆ ಏರೆ ಕಾಲೋಡ ಉಂತದು ಪೋತಿನ ಕಮ್ಮಳ ಕೂಡ ನಡಪೊಡ್ಡ ಮಣ್ಣುಡೊಂಜಿ ಶಕ್ತಿ ಆ ಹಿರಿಯರ್ನ ಒಂಜಿ ಆತ್ಮಶಕ್ತಿ ಆ ದೇವರನ ಬಲ ದೇವರನ ಅನುಗ್ರಹ ಎತ್ತಿನೆಟ್ಟು ನವೀನ್ ಪ್ರವೀಣ್ ಬಕ್ಕ ನಮ್ಮ ಮಿಥುನು ಮಕ್ಕಳು ಪೂರ ಸೇರೊಂದು ಊರ್ದಕ್ಕಳನ್ನ ಸಹಕಾರೋಡು ಈ ಪೊರ್ಲುಡಿ ಕಾರ್ಯಕ್ರಮ ಆವೊಂದುಂಡು. ಈ ಕಾರ್ಯಕ್ರಮ ತುಯ್ಯದ ಖುಷಿ ಆಪುನು ನಮ್ಮ ಸಂಸ್ಕಾರ ಆಚಾರ ವಿಚಾರನು ಒರಿಪುನಂಚಿನ ಈ ಕಾರ್ಯಕ್ರಮ ನನಾತ್ ಪೊರ್ಲುಡು ನಡಪಡು ಐಕ್ ಬೋಡಾಯಿನ ಶಕ್ತಿನ ದೇವ್ರ ಮಕ್ಕಳಿಗೆ ಕೊರಡು ಮಾತೆರೆಗಳ ಆರೋಗ್ಯಪೂರ್ಣ ದೀರ್ಘಾಯುಷ್ಯನ ಕೊರ್ದು ಆ ಶಕ್ತಿನ ಕೊರ್ದು ನನಾತ್ ಮಾತೆರೆಗಳನ್ನ ಒಟ್ಟಿಗೆ ಸೇರೋ ಒಂದು ಈ ಕಂಬಳನ್ನು ಜಗತ್ತಿನಾದ್ಯಂತ ಒಂಜಿ ಕ್ರೀಡೆ ಪಂಪಿನ ಒಂಜಿ ಕಣಪಿನ ಮಟ್ಟಿಗೆ ಮಾತೆರೆಗಳು ಒಟ್ಟಾದ ಪ್ರಯತ್ನ ಮಲ್ಪನ ಒಂಜಿ ಪ್ರಯತ್ನಗಳು ಚಾಲನೆ ತಿಕ್ಕಾಡು ಬಂದು ಪನ್ನೊಂದು ಎಂಕ ಅವಕಾಶ ಕೊಡ್ನೆಕ್ ಮಾತೆರೆಗಳ ತಗ್ಗಾದ ಕೈ ಮುಗಿದ ರಡ್ಡು ಪಾತೆರನ್ನು ಮುಗಿಪ ಸೊಲ್ಮೇಲು ಶ್ರೀ ಅಜಿತ್ ಕುಮಾರ್ ರೈ ಮೇಲಾಡಿ ಮೇರೆಗೆ ನಮ್ಮೊಟ್ಟಿಗೂ ಶ್ರೀ ಸೀತಾರಾಮ್ ಜಾನು ಶೆಟ್ಟಿಗೆ ನಮ್ಮೊಟ್ಟಿಗುಲ್ಲೇರು ಸೊ ರಡ್ಡು ಪಾತ್ರ ಶ್ರೀ ಸೀತಾರಾಮ್ ಜಾನು ಶೆಟ್ಟಿ ಮೇರೆ ಮಾತೆಲ್ಲ ಉದ್ದೇಶಿಸಿದ ಪಾತ್ರಗಳು ಬಂದೆರಡು ಕೇಳೋದಿಲ್ಲ. ಅಮೃತೇಶ್ವರ ದೇವರನ ಪಾದಗಡ್ಡ ಬರೊಂದು ಶ್ರೀ ಮಹಾಗಣಪತಿ ಅಂಚೆ ಶ್ರೀ ವಿಷ್ಣುಮೂರ್ತಿ ದೇವರನ ಮನವರಿಕೆ ಮಲ್ತೊಂದು ಅಂಚನೆ ತಿರುವೈಲು ಗುತ್ತದ ದೈವಗಳಿಗೆ ಅಡ್ಡ ಬರೋಂದು ಸಿದ್ಧಕಟ್ಟೆ ಪಡುವ ಸಮನೆ ಸರೋಜಿನಿ ಸಂಜೆ ನಾಯರ್ದಲ್ಲಿ ನಂಬರ್ ವೇದಿಕೆ ಗಣ್ಯರ ಸಿದ್ಧಕಟ್ಟೆ ಹೊಸಮನೆ ಅಂಚನೆ ಮುಲ್ಪ ಸೇರ್ತಿನ ಎದುರಿತ್ತಿನ ಮಾತೆಯನ್ನ ಬಂಧುಲಿಗೆ ನಮಸ್ಕಾರ ಮಲ್ತೊಂದು ಇನ್ನು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಉದ್ಘಾಟನೆ ಮಲ್ತಿನ ಅಂಚಿನ ಗಣೇಶರಾಯರು ವಿಶೇಷವಾದ ಬಾರಿ ಪೊರ್ಲುಡು ಮಾತೆಲ್ಲ ವಿಷಯ ನಾವೇನು ಕಂಡಸ್ ಮಲ್ತು ಬಾರಿ ಪೊರ್ಲು ಮಲ್ತು ಪಾತಿರೋದು ಗಣೇಶರಾಯರ ಆರೋಗ್ಯ ಕುಡವರ ವಂದನ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಮುಲ್ಪ ಸೇರಿದನಕಲು ಮಾತ್ರ 10,000 ಗಟ್ಟಲೆ ಜನ ದೂರದರ್ಶನ ಮುಖಾಂತರ ತೂಪಿನಕಲು ಮಾತೆರಲ ಏನ ಬಂದಳು ಮಾತೆರಗಳನ್ನೆಲ್ಲ ನಮ್ಮ ಕುಡವರ ನಮಸ್ಕಾರ ಮಲ್ತೊಂದು ಇಂಚಿನ ಈ ಕಾರ್ಯ 13ನೇ ವರ್ಷದ ಈ ಕ್ರಮ ದುಮ್ಮು ನಡೆದೊಂದು ಇತ್ತಂಡು ಈ ಕಂಬಳ ಮದ್ದಡು ಒಂತ ದಾನ ಕಾರಣಾಂತರ ಉಂತುಕೊಂಡು ಆಡ್ದಕ್ಕ ಪುನಃ ಈ ತಿರುವೈಲುಗುತ್ತದ ನವೀನ್ ಆಳುವರು ಪ್ರವೀಣ್ ಆಳುವರು ಮಕ್ಕಳಿಗೆ ಕೂಡ ಯೋಗ ಬರ್ತದೆ ಈ ಕಂಬಳನ್ನು ಕುಡವರ ಸ್ಥಾಪನೆ ಮಲ್ತದ್ದು ಪರಾಮ ಮಲ್ತದ್ದು ಪೊರ್ಲು ನಡೆದ ಬರಪಿನ ಯೋಗ ದೇವರಿಗೆ ಅಕಲೆ ಒಳಗಾದ ಕೋರಿಯರು ಅಕಲೆ ನಮ್ಮ ಬೈದಿನ ದೈವಲು ಅಂಚನೆ ಈ ದೇವರನಕಲು ಪೂರ ಅಕಲೆ ಕೂಡ ಅಕಲೆ ಯೋಗ ಕೋರಿಯರು ತಿರುವೈಲುಗುತ್ತು ಅಂಚೆ 15ನೇ ವರ್ಷ ನಡೆತಂದು ಬರಂದುಂಡು ಈ ಕಂಬಳ ಬಾರಿ ಪೊರ್ಲುಡು ತುರುಡುಂಚಿ 15ನೇ ಸಿದ್ಧಕಟ್ಟೆ ಪಡುವ ಸಮನೆ ಸರೋಜಿನಿ ಸಂಜೆ ಶೆಟ್ಟನ ನಾಯರ್ದಲ್ಲಿ ನಂಬರ್ ಇಡೀ ಊರ್ದ ಕಲೆನು ಮಾತರನ್ನು ಒಟ್ಟು ಕೂಡಂದು ಜಾತಿ ಧರ್ಮ ಇಂಚಿನೆಲ್ಲ ಒಂಜಿ ಮನಸ್ಸಿಗೆ ಗತನಂದ ಪಕ್ಷ ಮಾತ ಒಂಚಿನ ದಾಳ ಒಪ್ಪಂದ ಈ ನವೀನ್ ಚಂದ್ರ ಆಳು ಪ್ರವೀಣ್ ಚಂದ್ರ ಆಳು ಅಂಚನೆ ಈ ಸರ್ತಿ ಪೋಯಿ ಸರ್ತಿಲ್ಲ ಈ ಸರ್ತಿಲ್ಲ ಇಂಚ ಮೇರನ ಮಿಥುನ್ ರೈಕಲ್ನ ಈ ಗೌರವಾಧ್ಯಕ್ಷರು ಈ ಕಾರ್ಯಕ್ರಮ ಭಾರಿ ಪೊರ್ಲೋಡ ನಡತೊಂದುಂಡು ಬಂದುಲೆ ಇಂಚಿನ ಈ ಕಾರ್ಯಕ್ರಮ ಈತ ಪೊರ್ಲೋಡ ನಾಂಡ ನೆಕ್ ಏರಿನ ಸಹಕಾರ ಸಹಾಯಕ ಪೂರ ಬೋರ್ಡ್ ನಿಕೆಲ ಮಾತು ಗೊತ್ತೊಂದು ಪರಣೊಂದಿಜ್ಜಿ
ಅಂಚನೆ ಈ ಕಾರ್ಯಕ್ರಮ ನಿರಂತರ ನಡೆದೊಂದುಪ್ಪಡು ನಾನು ಬರ್ಪಿನಾತ್ ಕಾಲ 100 ಗಟ್ಟಲ ವರ್ಷ ಈ ಪ್ರತಿ ವರ್ಷದೊಂದು ಡೆಡ್ಡವಾಡ ಪಣದು ಆ ತಿರುವಲ್ಗುತ್ತು ಅಂಚಿನ ಒಂಜಿ ಈ ಕಾರ್ಯಕ್ರಮ ನಡೆದ ಹೋಗ್ತಾನೆ ಅಂಚಿನ ಒಂಜಿ ಅನುಗ್ರಹ ದೇವರು ಮಲ್ಪಡು ಆ ಇತ್ತದ ಕಲೆಗೆ ನನ್ನ ಬರ್ಪಿನ ಕಲೆಗೆ ಮಾತ್ರ ತಿರುವಲ್ಗುತ್ತು ನಿರಂತರವಾದ ಈ ಕಂಬಳನ್ನು ಒಟ್ಟು ಮಲ್ಪಾನ ಒಂದು ಯೋಗ್ಯತೆ ಬರ್ತದೆ. ಇಡೀ ಊರು ಇತ್ತನೆ ನಮ್ಮ ಈ ಕಂಬಳ ಈ ದೌತ್ಯನ ಮಾತ್ರ ಇಡೀ ರಾಜ್ಯ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಅಂತಾರಾಷ್ಟ್ರೀಯ ಮಟ್ಟದ ಮಲ್ಲ ಪುದರ ಇತ್ತನೆ ಮಲ್ತೊಂದುಂಡು ನನಲಂಚಿನ ಆವಡ ಪಣದು ಆರೈಕೆ ಮಲ್ತೊಂದು ತೀನಿ ಬೈತರ ನಿಕಲೆ ಮಾತ ಕುಡವರ ನಿಕಲೆಗೆ ವಂದನ ಮಲ್ತೊಂದು ನನ್ನ ಮಿತ್ತಗಳ ನಿಕಲ ಮಾತಿನಲ್ಲ ಸಹಾಯ ಸಹಕಾರ ಇಂಚನೆ ಉಪ್ಪಡು ಈ ನಮ್ಮ ಒಂಜಿ ಊರ್ದ ತಿರುವಾಯಿಲೋತ್ಸವ ಮನೆಪಂಜಿ ಉತ್ಸವ ನಮ್ಮ ಒಂಜಿ ಪ್ರತಿ ವರ್ಷ ಮಲ್ಲ ಒಂಜಿ ಜಾತ್ರಾ ಆಪಿಲಕ್ಕೆ ಪರಿಣಾಮ ನಡ್ತೊಂದು ಪಾಡು ಪ್ರತಿ ವರ್ಷ ನೆತ್ತ ಒಂಜಿ ವಿಶೇಷತೆ ಹೆಚ್ಚು ಬರ್ತದೆ ಹೆಚ್ಚು ಜನಕಲು ಒಂದೇನು ಬರ್ತದೆ ನೆತ್ತ ಆನಂದನು ನೆತ್ತ ಒಂಜಿ ಸಂತೋಷನು ಅಕಲು ಪಡೆಪಿನಂಚಿನ ಒಂಜಿ ವ್ಯವಸ್ಥೆ ಪಾಡು ಅಂಚನೆ ಕುಡವರ ಈ ಎರ್ಲಿನ ಮುಲ್ಪ ತಾಂಕು ಅಕಲ ವಿಷಯ ಹೆಚ್ಚು ಏತು ಪಂಡಲ ಮುಗಿ ಜಾಗತ್ತು ನಕಲ ಜೋಕಲ್ ಲೆಕ್ಕ ಈ ಎರ್ಲಿನ ಆರೈಕೆ ಮಲ್ಪನ ಆಯನ ಸಜ್ಜನ ಬಂಧುಲು ಅಂಚಿನ ಅಕಲೆ ಗಿಡಪನಕಲು ಏರ್ಲಿನ ಧನಿಕಲು ಅಕಲೆ ಮಾತ ಕುಡವರ ಕೃತಜ್ಞತೆ ಪಣಂದು ಇಂಚಿನ ಎಡ್ಡ ಒಂಜಿ ಕಂಬಳ ಆಪಿನಕ್ಕೆ ಪ್ರತಿ ವರ್ಷ ಅಲ್ಲಿ ಮಾತಿರಲ್ಲ ಬತ್ತದು ವಾ ಮಾತ್ ಒವೆನ್ಲ ಕೊಯ್ಲ ನಮ್ಮ ಜವನೇರನ ನಾಯಕದಲ್ಲಿ ಬಾರಿ ಪುರ್ಮಿಗೆ ಪ್ರತಿ ವರ್ಷ ಆಪಿನ ಮಾತು ಸಹಕಾರ ಉಪ್ಪಡು ಪಡು ನಿಕಲಿಗೆ ದೇವರನ್ನ ಮಾತ್ರ ಅನುಗ್ರಹ ಉಪ್ಪಾಡು ಮಾಡಿದ ಪ್ರಾರ್ಥನೆ ಬಲ್ತೊಂದು ಎನ್ನೆರಡು ಪಾತ್ರ ಉಂಟ ಮಾತ್ರಲ್ಲ ಕೂಡ ನಮಸ್ಕಾರ ವಂದನೆ. ಸೊಲ್ಮೇಲು ಶ್ರೀ ಸೀತಾರಾಮ್ ಚಾಂದ್ ಶೆಟ್ಟಿ ಮೇರೆಗೆ ನಮ್ಮೊಟ್ಟಿಗೂ ಯೂತ್ ಕಾಂಗ್ರೆಸ್ ನಿಕಟಪೂರ್ವ ಅಧ್ಯಕ್ಷರಾದ ಶ್ರೀ ಗಿರೀಶ್ ಆಳ್ವ ನಮ್ಮೊಟ್ಟಿಗೂ ಲೇರು ಅವರಿಗೆ ಶಾಲ್ದ ಗೌರವವನ್ನು ಕೋರಲು ಬಂದು ಕೇನೋದಿಲ್ಲ ಬಂದುಲೆ ಇಡೀಗ ಈ ಸಭಾ ವೇದಿಕೆ ನಮ್ಮ ದುಂಬುಗು ಕೊಲವೊಂದು ಮಾತರೆಗಿಲ ಉದ್ಘಾಟಕರು ಸೇರಿದಿನ ಮಾತ ಭಿನ್ನರೆಗಿಲ ಒಂಜೇ ಪಾತೆರಡು ಧನ್ಯವಾದನ ಸಲ್ಲಿಕೆ ಮಂತೊಂದುಲ್ಲ ದುಂಬುದ ನಕಲು ಈ ವೇದಿಕೆ ನಮ್ಮ ಪಾಲ್ಪಡೆನುವರು ಮಾತನೆಲ್ಲ ಸಹಕಾರ ಇಂಚನೆ ಉಪ್ಪಾಡು ಬಂದ್ಪಿನ ಪನೊಂದು ಕುಡೊಂದು ಸಲ ಈ ಒಂಜಿ ಸಭಾ ವೇದಿಕೆ ಮೂಲಕ ಧನ್ಯವಾದನ ಸಲ್ಲ ಒಂದುಲ್ಲ ಮಾತ ಭಿನ್ನರೆಗಿಲ ಮೊಕ್ಕದ ನಾಯರ್ದಲ್ಲಿಯರು ಬಳ್ಳೂರು ಮಠ ತಕಲ ನಾಯರ್ದಲ್ಲಿಯರು ಮೊಗರಗೊತ್ತು ರಿಷಿ ರಿಯಾನ್ ಶೆಟರ್ನ ನಾಮದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ ಮೊಗರಗೊತ್ತು ರಿಷಿ ರಿಯಾನ್ ಶೆಟರ್ನ ನಾಮದಲ್ಲಿ ಭಾಗದಲ್ಲಿ ಸ್ಪರ್ಧೆಗೆ ಕರೆಕೆ ಜತ್ತೊಂದಿಲ್ಲ ಎರ್ಮಾಳ್ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ನಾಯರ್ದಲ್ಲಿ ಒಂಜೆ ನಂಬರ್ ತಿರ್ಲು ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ಒಂಜೆ ನಂಬರ್ದ ನಾವರದಲ್ಲಿ ಭಾಗ ಜೊತೆಯರು ಸಾಣೂರು ರತ್ನ ನಿವಾಸ ಕೆಟ್ಟಿ ಸಾಲೆ ಅಂಡ್ರ ನಾವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ ಅಲ್ಲ ಬಲೆ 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 ಜಪರ ಬಾಕಿದ್ದಂಗೆ ಬಲೆ ಅಲ್ಲ ಬಲೆ ಬಲೆ ಜಪರ ಬಾಕಿದ್ದಂಗೆ ಬಲೆ
ಬಲೆ ಬಲೆ ಅಣ್ಣ ಮಂಜು ಹಿಡಿತಂಗ ಬಲೆ ಜಬರ್ ಬಾಕಿತ್ತಂಗ ಬಲೆ ಅಣ್ಣ ನಾಡದಲ್ಲಿ ಭಾಗದಾಗಲಿ ಜಪರ ಬಾಕಿತ್ತಂಗಲಿ ಕೂಡಲೇ ತರದ್ ನೋಡು ಸಾಣೂರು ಸೇನೆಯನ್ನು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ ಸಾಣೂರು ಸೇನೆಯನ್ನು ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಗೆ ಜತ್ತೊಂದಿಲ್ಲ ನರಿಂಗಾಣ ಮೂರಲ ಗೊತ್ತು ಮುರಳೀಧರ ಶೆಟ್ಟಣ್ಣ ನಾಯರ್ದಲ್ಲಿ ಇರಲು ನರಿಂಗಾಣ ಮೂರಲ ಗೊತ್ತು ಮುರಳೀಧರ ಶೆಟ್ಟಣ್ಣ ನಾವರದಲ್ಲಿ ಭಾಗದ ಜೊತೆಯಲ್ಲ ಶಿರುವ ಕಾಲೊಟ್ಟು ಶಿವಾನಂದ ಭಟ್ಟ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ ಯರ್ಮಾಲ್ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಣ್ಣ ನಾಯರ್ದಲ್ಲಿ 2ನೇ ನಂಬರ್ ತಿರ್ಲು ಯರ್ಮಾಲ್ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಣ್ಣ 2ನೇ ನಂಬರ್ದ ನಾವರದಲ್ಲಿ ಜೊತೆಯಲ್ಲ ರಂಜಾಳ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ ಅಣ್ಣ ಬಲೆ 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 ಅಣ್ಣ ಬಲೆ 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 ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ ಅಡೆಗೆ ಸರಿ ಮಂತಂದು ಅಡೆಗೆ ಫಲ್ನೆತ್ತ ಯರ್ಮಾಲ್ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಣ್ಣ 3ನೇ ನಂಬರ್ದ ನಾಯರ್ದಲ್ಲಿ ಇರಲು ಯರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ 3ನೇ ನಂಬರ್ದ ನಾವರದಲ್ಲಿ ಭಾಗದ ಜೊತೆಯಲ್ಲ ವಾಮಂಜರ ಪಣಿಮಜಲು ಮಹಾಬಲ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಮುಡಾಳ ಹಚ್ಚೊಟ್ಟು ಪೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಸೇರ್ನ ನಾಯರ್ದ ಎಲ್ಲೇ ಇರಲು 1ನೇ ನಂಬರ್ ತಿರ್ಲು ಅನಂತಾಡಿ ಪದವಕ್ಕೆ ಬಿಟ್ಟು ಜ್ಯೋತಿ ವೈಶಾಖ್ ವೈಭವ ಮರಿವಾಳರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಕಲ್ಲಿಗೆ ಪಚ್ಚನಡ್ಕ ನಟ್ಟೆಯಲ್ಲಿ ಗೊತ್ತು ದಕ್ಕಲ ನಾಯರ್ದಲ್ಲಿ ಇರಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ ಕೋಟ ಪಡುಕರೆ ರಿಚ್ಮಂಡ್ ಫೇರಣ ನಾಯರ್ದಲ್ಲಿ ಇರಲು ಕೋಟ ಪಡುಕರೆ ನೇಂಪಳ್ಳಿ ಸದಾಶಿವಾಚಾರ್ಯನ
ನವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ಟನ ನಾಯಕದಲ್ಲಿ ಇರಲು ಅಳಬಲೆ ಹಿರೇಬೆಟ್ಟ ಪಟ್ಲ ವಾಸುದೇವ ಭಟ್ರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಸುರುಬೇಲು ಕಂಡಿಗೆ ಜಾಬೀರ್ ಸಾಹೇಬರ ವಜ್ರ ನಂಬರ್ದ ಸುರುಬೇಲು ಕಂಡಿಗೆ ಜಾಬೀರ್ ಸಾಹೇಬರನ ರಣನಿ ನಂಬರ್ದ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಸಾಣೂರು ರತ್ನ ನಿವಾಸ ಕೃತಿಕ್ ಶಾಲೆ ಅಂದ್ರೆ ನಾಯಕದಲ್ಲಿ ಇರಲು ಬಲೆ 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 ನಾಯರ್ ದಜಪ ದಶಮಟ ಗಮನಿಸಲಿ ಗಿಡೊಂದು ಪೋಯಿನಕಲ್ ಚಾನ್ಸ್ ಗಿಡಾರ ಇರಲಿ ಗೇಟ್ ದಾಟಿ ಪತ್ತೊಂದು ಬಲೆ ಪರಂಗಿಪೆಟ್ಟ ಪಾದ ಹೊಸಮನೆ ಅಶ್ರಾಫ್ ಸಾಹೇಬರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಪರಂಗಿಪೆಟ್ಟ ಪಾದ ಹೊಸಮನೆ ಏ ಬೊಕ್ಕ ಬಿಯರ್ಲು ಕರೆಗೆ ಜತ್ತೊಂದಲ್ಲ. ದೇವ ಮಾತಕರಪ್ಪ ಬೋಳಂತೂರು ಗುರುಪರಕ್ಕೆ ದುಬಾರಿ ಯಶೋಧ ಗುರುವಪ್ಪ ಪೂಜಾರಿನ ನಾಯಕದಲ್ಲಿ ಇರಲು ಬಲೆ ಬಲೆ ಅಳ ಬಲೆ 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 ಮಂಚಕಲ್ಲು ಮಂಜೋಡಿ ಶ್ರವಣ್ ಕುಮಾರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಮಂಚಕಲ್ಲು ಮಂಜೋಡಿ ಶ್ರವಣ್ ಕುಮಾರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ದೇವಂಪಾಡು ಮಯ್ಯಾಲ ಉಮೇಶ್ವರನ ನಾಯಕದಲ್ಲಿ ಇರಲು ಪಡೀಲು ಕಬತ್ತಾರ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರ್ನ ನವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಏ ಬೊಕ್ಕ ಬಿಯರ್ಲು ಪಡೀಲು ಕಬತ್ತಾರ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರ್ ಏ ಬೊಕ್ಕ ಬಿಯರ್ಲು ಸ್ಪರ್ಧೆಗೆ ಕರೆಗೆ ಜತ್ತೊಂದಲ್ಲ. ನಕ್ಕ ಕೊರಪಲ ಕಟ್ಟೆ ತಕ್ಕಲ ನಾಯಕದಲ್ಲಿ ಇರಲು
ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಣ ನಾಯರ್ದಲ್ಲಿರಲು ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಣ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಬಜಾರ್ನ ಉಜಯ ನಂಬರ್ದ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಬಜಾರ್ನ ರಣನಿ ನಂಬರ್ದ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಮುಡಾರ ಚೊಟ್ಟು ಪೌರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಸರ್ನ ನಾಯರ್ದಲ್ಲಿ 2ನೇ ನಂಬರ್ದಲ್ಲೂ ಮುಡಾರ ಹಚ್ಚೊಟ್ಟು ಪೌರ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡಿ ಸರ್ನ ರಣನಿ ನಂಬರ್ದ ನಾವದಲ್ಲಿ ಭಾಗದ ಜೊತೆಯರು ಉಡುಪಿ ಬೆಟ್ಟ ಪಟ್ಲ ವಾಸ್ತವ ಪಟ್ಟಣ ನಾಯರ್ದಲ್ಲಿ ಪಿಂಗಿದಾರ ಇರಬಲೆ ಉಳಪಾಡಿ ಪುಳ್ಳಿ ಬಿಡು ಉದಯ ಶೆಟ್ಟರ್ನ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಉಡುಪಿ ಬ್ರಹ್ಮಗೆ ಪ್ರಥಮ ಗಣನಾಥ್ ಹೆಗ್ಡರ್ನ ನಾಯರ್ದಲ್ಲಿ ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿಕುಮಾರಿನ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡರ್ನ ವಾಮಂಜನ ಬಣ್ಣತಿಲ್ಲ ಮೋಹಿನಿ ಬೆರಮಣ ಪೂಜಾರನ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಸುರುಬೈಲು ಕಂಡಿಗ ಸ್ವಾಮಿ ಸಾಹೇಬರ್ನ ನಾಯರ್ದಲ್ಲಿ ಶಿವರೂರ ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಶಿವರೂರ ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಕಲ್ಲಡ ಕನ್ಯಕರಾಜೆ ಅಶ್ಫಾಕ್ ಸಾಹೇಬರನ್ನ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಪರಂಗಿಪೇಟ ಪಾದಮನೆ ಅಶ್ರಫ್ ಸಾಹೇಬರ ನಾಯರ್ದಲ್ಲಿ ಬಿಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಉದಯ ನಂಬರ್ದ ಬಿಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ರಣನಿ ನಂಬರ್ದ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಬಿಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಉದಯ ನಂಬರ್ದ ಬಿಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ರಣನಿ ನಂಬರ್ದ ನಾವದಲ್ಲಿ ಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಗೆ ಜೊತ್ತೊಂದಿಲ್ಲ ಉಳಾಯಿ ಬೆಟ್ಟ ಗೊತ್ತು ವಿಶ್ವನಾಥ ಶೆಟ್ಟರ್ನ ನಾವದಲ್ಲಿ ಭಾಗದಲ್ಲೂ ಕರೆಗೆ ಜೊತ್ತೊಂದಿಲ್ಲ ಅಣ್ಣ ಗಿಡ ನಕ್ಕಲೆ ಕಚ್ಚಬಾರ್ದೆ ಬರಡು ಏರು ಬತ್ತ ಗಂತು ಉಂತಿ ಬಕ್ಕ ಕಚ್ಚಬಾರ್ದು ನತ್ತು ಹಲೋ ಹಲೋ ಕುದುರೆಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನ್ನ ನಾವದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ
ಅಣ್ಣ ನಾಯರ್ ಪಕ್ಕದ ಬಲೆ, ನಾಯರ್ ಪಕ್ಕದ ಬಲೆ. ಹಲೋ ಓ ಓ ನನ್ನ ಆರ್ಮಿಲಿ ಭಾಗದಲ್ಲಿ ಕಡೆ ತಂದು 5 ಮೀಟರ್ ಮಾತ್ರ ಪುಸ್ತಕಗಳು ಅಂದು 5 ಮೀಟರ್ ಬತ್ತದ ಮಂಜು ಅಪ್ಪರ ಅವಕಾಶ ಉಂಟು. ಹಾ 5 ಪಕ್ಕ ಬತ್ತದಾಗಲಿ ಗೇಟ್ ಬರೋದು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಉದಯ ನಂಬರ್ದ, ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ 2 ನಂಬರ್ದ ನವದೆಹಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಹಲೋ ಹಲೋ ಭಲೆ ಭಲೆ ಗಿಡವ ನಕಲು ಭಲೆ ನಾಯರ್ ಪಕ್ಕದ ಭಲೆ. ಬಲೆ ಅಂಡಾರು ಕಟ್ಟ ಮನೆ ಲೋಕು ಶೆಟ್ಟರ್ನ ಉದಯ ನಂಬರ್ದ, ಅಂಡಾರು ಕಟ್ಟ ಮನೆ ಲೋಕು ಶೆಟ್ಟರ್ನ 2 ನಂಬರ್ದ ನವದೆಹಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಅಂಡಾರು ಕಟ್ಟ ಮನೆ ಲೋಕು ಶೆಟ್ಟರ್ನ ಎ, ಅಂಡಾರು ಕಟ್ಟ ಮನೆ ಲೋಕು ಶೆಟ್ಟರ್ನ ಬಿ ಅರ್ಲು ಕರೆಗೆ ಜತ್ತೊಂದಿಲ್ಲ. ಪಡೀಲ್ ಕಬತಾರ್ ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ನಾಯರ್ ದೆಲ್ಲೇರ್ಲು. ಪಡೀಲ್ ಕಬತಾರ್ ಗೊತ್ತು ಮೂರಮದ್ರ ಮರ್ಯಾಡಿ ಅಜಾರ್ ನಜೀರ್ ಸಾಹೇಬರ್ನ ನವದೆಹಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ. ಉಳಪಾಡು ಪೊಲ್ಲೋಡು ಬೆಳೆದಕ್ಕಲ ನಾಯರ್ ದೆಲ್ಲೇರ್ಲು. ಅಳಿಯೂರ ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ನವದೆಹಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ. ಅಳಿಯೂರ ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ನವದೆಹಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಪಡೀಲ್ ಕಬತಾರ್ ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ನಾಯರ್ ದೆಲ್ಲೇರ್ 2 ನಂಬರ್ದಿರ್ಲು. ಮೂಡು ಕೋಣಾಜೆ ಗುರಿಯನ್ ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರಿ ನವದೆಹಲಿ ಜತ್ತೊಂದಿಲ್ಲ. ಮೂಡು ಕೋಣಾಜೆ ಗುರಿಯನ್ ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರಿ ನವದೆಹಲಿ ಕರೆಗೆ ಜತ್ತೊಂದಿಲ್ಲ. ಹಲೋ ಓ ಓ ಚಾನ್ಸ್ ಗಿಡ ಕರೆಗೆ ಬರೋಡು ಚಾನ್ಸ್ ತಕ ಬರೋಡು ಬರೋಡು ಹಾ ಗೇಟ್ ದಾಟಿ ಬತ್ತ ಉಂತಲೆ ನಾಯರ್ ದೆಲ್ಲಿ ಭಾಗದ ಚಾನ್ಸ್ ಗಿಡ ನಕಲು. ಬಿಸಿ ರೋಡ್ ಕುಪ್ಪಿಲ ನಮ್ಮ ಜವಣ್ಣ ನಗರದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ. ಹಲೋ
15 ವರ್ಷದ ವಾಮಂಜೂರದ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳು ಕೊಟ್ಟವು ಪಾಲ್ಪಡರ ಬೈದ ನಕ್ಷತ್ರ ನಾವೇರದ ಮಲ್ಲ ಇರಲಿಲ್ಲ ಪ್ರೀತಿಪೂರ್ವಕ ಆತ್ಮೀಯವಾದ ಸ್ವಾಗತ ಮಲ್ತೋಣ ಸಾನೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ಗಂಟೆಗೆ ಸರಿಯಾದ 11 ಗಂಟೆಗೆ ಸರಿಯಾದ ನಾವೇರದ ಮಲ್ಲ ಇರಲು ಕಡ್ತಾ ಇರಾದ ಮಂಡ್ಯಕ್ಕೆ ಬರೋಡು ಬೆಳುವ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಪಾಂಡ್ರನ ನಾವೇರದಲ್ಲಿ ಎಲ್ಲೂ ಕರಗಿ ಜತ್ತಲ್ಲ ಮರೋಡಿ ಕಾರ್ಯಕ್ರಮನೆ ಕೃತೇಶ್ ಹಣ್ಣಿ ಪೂಜಾರಿ ನಾಯಕದಲ್ಲಿ ಇರಲು ಗಂಟೆಗೆ ಸರಿಯಾದ ನಾವೇರದ ಮಲ್ಲ ಇರಲು ಕಡ್ತಾ ಇರೋದು ಮಂಡ್ಯಕ್ಕೆ ಬರೋಡು ಅಣ್ಣ ನಾವೇರದ ಮಲ್ಲ ಇರಲು ವಾಮಂಜೂರು ಮಜಲು ಮನೆ ಸಂಜೀವ ಮೈಲೇರ್ನ ನಾವೇರದಲ್ಲಿ ಇರಲು ಕರಕ ಜತ್ತಲ್ಲ ಶಿಬರೂರು ಮುಟ್ಟುಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರನ ನಾಯಕದಲ್ಲಿ ಇರಲು ಶಿಬರೂರು ಮುಟ್ಟುಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರನ ನಾವೇರದಲ್ಲಿ ಇರಲು ಜತ್ತಿರಲು ಅಣ್ಣ ಜಪ್ಪರ ಬಾಕಿತ್ತು ಇರಲು ಕಡೆಯತ್ತ 1 ಮಿನಿಟ್ ಅವಕಾಶ ನಿಗಲನ್ನ ಮಂಜಟ್ಟೆಡ್ ಜಪ್ಪರ ಉಂಡುಡ 1 ಮಿನಿಟ್ ಅವಕಾಶದಲ್ಲಿ ಏನಿಗೂ ಜಪ್ಪರ ಬರಡು ಕಲ್ಲಡ್ಕ ನೆಕ್ಕಲಾಜೆ ಅಶ್ಫಕ್ ಸಾಹೇಬರ ನಾಯಕದಲ್ಲಿ ಇರಲು ಕಲ್ಲರ್ಕೆ ನೆಕ್ಕಿಲಾಜೆ ಅಶ್ವತ್ ಸಾಹೇಬರನ ನಾವೇರದಲ್ಲಿ ಎಲ್ಲಿ ಜತ್ತಿರಲು ಉಳಾಯ್ಬೆಟ್ಟ ಗೊತ್ತು ವಿಶ್ವನಾಥ ಶೆಟ್ಟನ ನಾಯಕದಲ್ಲಿ ಇರಲು ಮರೋಡಿ ಕಾರ್ಯಕ್ರಮನ ಕಿತ್ತಸಣ್ಣಿ ಪೂಜಾರನ 2ನೇ ನಂಬರ್ದ ನಾಯಕದಲ್ಲಿ ಇರಲು ಮರೋಡಿ ಕೆಳಗಿನ ಮನೆ ಬಿ ಪರಂಗಿಪೇಟದ ಕೆಲ ನಾಯಕದಲ್ಲಿ ಇರಲು ಪರಂಗಿಪೇಟ ಪಾತಿ ಮನೆ ಬಿ ಹಲೋ ಅಣ್ಣ ಬಲೆ 15 ವರ್ಷದ ವಾಮಂಜೂರದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟರು ನಾವೇರದ ಎಲ್ಲಿ ವಿಭಾಗದಳು 24 ಜೊತೆ ಇರಲು ಕೂಡ ಪಾಲ್ಪಡೋದನ್ನ ಅಣ್ಣ ಚಾನ್ಸ್ ಗಿಡದ ಹಲೋ ಅಲ್ಪ ಜಪ್ಪನ ಪುರ ಆನತೆ ಇಜಿಂದಾಂಡ ಚಾನ್ಸ್ ಬಿಡು ಬಾಬಾ ಅಣ್ಣ ಜತ್ತಿರ ನನ್ನ ಬತ್ತಿನಗಳು ನೇರವಾದ ಚಾನ್ಸ್ ಗಿಡನೇ ಬೋಡು ಸುರಬೈಲಿ ಕಂಡಿ ಗಬಿ ಅಣ್ಣ ಚಾನ್ಸ್ ತಕ್ಕ ಬಲೆ ಶಂಕುಪುಂಜ ಕರೆಕ ಬಲೆ ಚಾನ್ಸ್ ಗಿಡಾರ ಬಲೆ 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 ಹಲೋ ಓ ಪುತ್ತೂರು ಕಂಬಳದ ಉಪಾಧ್ಯಕ್ಷರು ಪುತ್ತೂರು ಕಂಬ ಸುದರ್ಶನ್ ನಾಯ್ಕರಿ ಪುರದೂರ ನಿತ್ಯ ಪುತ್ತೂರು ಕಂಬ ಸುದರ್ಶನ್ ನಾಯ್ಕರಿ ಕಂಬಳ ಕಡದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದು ಬೆಳ್ಳೂರು ಗೋಲ್ದಡೆ ಗುಣಪಾಲ್ ಶೆಟ್ಟನ ನಾಯಕದಲ್ಲಿ 1ನೇ ನಂಬರ್ ದನ ಬೆಳ್ಳೂರು ಗೋಲ್ದಡೆ ಗುಣಪಾಲ್ ಶೆಟ್ಟನ 1ನೇ ನಂಬರ್ದ ನಾವರದಲ್ಲಿ ಜತ್ತಿಯರು ಹಲೋ ಓ K2070 M5433 ಒಂದು ಗಾಡಿ ಒಂಜಿ ಉಂತದರಿಗೆ ಅಲ್ಪ ಕೂಡ ತೆರವು ಮಲ್ಪಡೇನು ಆ ಎರ್ಲಿನ ಕಟ್ಟಡ ಪಟ್ಟಿತ್ತರಿಗೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ನಾಯಕದಲ್ಲಿ 2ನೇ ನಂಬರ್ ದೆಲ್ಲು ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ 2ನೇ ನಂಬರ್ದ ನಾವರದಲ್ಲಿ ಭಾಗದ ಜತ್ತಿಯರ್ಲು ಚಾನ್ಸ್ ಬಲೆ
ಹಲೋ ಓ ಸಂಘ ಪೂಜೆಗೆ ಚಾನ್ಸ್ ಇಲ್ಲ ಬಿಡ್ಬಾರ ಬಿಡ್ಬಾ ಉದಯ್ ತಯಾರಾಗಿ ಬಿಡ್ಬಾರ ಬಲೆ ಬಲೆ ಶಿವಕಾನಟ್ಟು ಶಿವಾನಂದ ಬಡ್ಡ ಪೂಜಾರಿ ನಾಯರ್ದಲ್ಲಿ ಇರಲು ಶಿವಕಾನಟ್ಟು ಶಿವಾನಂದ ಬಡ್ಡ ಪೂಜಾರನ್ನ ನಾವದಲ್ಲಿ ವಿಭಾಗದ ಜೊತೆಯರು ಮುನ್ಕೂರು ದಿಲೀಪ್ ಪೇರೆ ಕಡಂದಲ ದಾಮಣ್ಣೆ ಬರೋಡು ಇತ್ತೇನೆ ಬರೋಣ ಹಲೋ ಓ ಚಾನ್ ತಕಲ್ ಬತ್ತೇರು ಹಾ ಏರುಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ನಾಯರ್ದಲ್ಲಿ ಒಂದನೇ ನಂಬರ್ದ ಚಾನ್ ತರಲು ಶಂಕುಪುಂಜ ಕರೆಕ್ಟ್ ಎರ್ಮಾಳು ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ಒಂದನೇ ನಂಬರ್ದ ನಾವದಲ್ಲಿ ಚಾನ್ಸ್ ಏನು ಸಂಘ ಪೂಜೆ ಕರೆತಾರ ನಂಬರ್ 16 ಸಂಕುಪುಂಜ ಕರೆಕ್ಟ್ ನಂಬರ್ 16 ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಗಿಡವರ ಬಲೆ ಗೇಟ್ ದಡ ಬಲೆ ಹಲೋ ಓ ಈ ರಡ್ನಲ್ಲಿ ಇಷ್ಟೊಂದು ಕಡ ಪಡ್ಲಿ ಬರ್ಬೋದು ಹಾ ಅಣ್ಣ ನಾವರದ ಇಲ್ಲೇ ವಿಭಾಗದಾಗಲಿ ಜತ್ತಿ ಏರ್ಲೈನ್ ಗಿಡ ಒಂದು ಫೈನ್ ಹಾಕಲ ಚಾನ್ಸ್ ಗಿಡವರ ಬಲೆ ಹಲೋ ಓ ಓ ಚಾನ್ಸ್ ತಲ್ಲ ಬಿಡ್ಪಾವ ಬಿಡ್ಬಲ್ಲ ಸೆನ್ಸರ್ ಸೆನ್ಸರ್ ಸರಿ ಬಿಡ್ಬಲ್ಲ ರೆಡಿ ಆತಿ ನೋಡ್ತಾರೆ ನಂಬರ್ 16 ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲೇ ಚಾನ್ಸ್ ತರಲು ಎರ್ಮಾಳು ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವದಲ್ಲಿ ಚಾನ್ಸ್ ತರಲು ಸಂಘ ಪೂಜೆ ಕರೆಕ್ಟ್ ಬರ್ದಪ್ಪಳ ಎರ್ಮಾಳು ಪುಚ್ಚಟ್ಟು ಬೇಡು ಎ ಮೂರು ಕೊಣಜೆ ಗುರಿಯನ್ ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರನ ನಾವರದಲ್ಲಿ ಜತಿಯರು ಅಣ್ಣ ಚಾನ್ಸ್ ತರಲು ಬಲೆ ಗೇಡದಲ್ಲ ಬಲೆ ಅಣ್ಣ ಗೇಡದಲ್ಪ ಚಾನ್ಸ್ ತರಲು ಬರಡು ದಾಯ ತಡ ಮಲ್ಪೋರೆ ನಮ್ಮೊಟ್ಟಿಗೆ ಜೊತೆ ಹಲೋ ಓ ಸಮಯ ಸಮಯ ಏರು ಗುಡ್ನಾಗ ಮೂರು ಅಂತ ದಾಟಿದೆ ತಂದ ಅದ್ರಲ್ಲಿ ಕೂಡ ಚಾನ್ಸ್ ಗಿಡಬೇಕು ಶಾ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಎದುಕೊಂಡು ಸಂಕುಪುಂಜ ಕರೆಕ್ಟ್ ನಂಬರ್ 13 ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬರೋಡು ಅಕ್ಕಲು ಬರೋಡು ಪಿರವರ ಗಿಡವರ ಬರೋಡು ಹಲೋ ಓ ಈತ ಬಿಡ್ಬಾವಲ್ಯಾ ಬಿಡ್ಬಲ್ಲಿ ಬಿಡ್ಬಾವಲಿ ಸಂಕುಪುಂಜ ಕರೆಕ್ಟ್ ನಂಬರ್ 13 ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಅಲ್ಲ ಓ ನಂಬರ್ 13 13 ಅಂದು ಅಳಿಯೂರು ಬಿತ್ತಟ್ಟು ಬಿ ಸಂಕುಪುಂಜ ಕರೆಕ್ಟ್ ನಂಬರ್ 13 ಅಣ್ಣ ಚಾನ್ಸ್ ಗಿಡವರ ಬಲೆ ನಾವರದಲ್ಲಿ ವಿಭಾಗದಾಗಲು ಜತಿ ಏರ್ಲೈನ್ ಗಿಡವನ್ನು ಫೈನ್ ಹಾಕಲ ಚಾನ್ಸ್ ಗಿಡವರ ಕೂಡಲೇ ಬಲೆ ಸಂಕುಪುಂಜ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ ಈಗ ಬಲೆ ಚಾನ್ಸ್ ಗಿಡವರ ಬಲೆ ಮಹಾಬಲಿ ಶೆಟ್ರು ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋಣ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ ಪೂಜಾರನ ನಾವರದಲ್ಲಿ ಜತಿಯರು ಹಲೋ ಕೋಬೋ ಕೆ 70M 5433 ಗಾಡಿ ಒಂದು ಅಲ್ಪ ದೀತರಿಗೆ ಅಡ್ಡದೀತರಿಗೆ ಅನ್ನು ಕೂಡಲೇ ದೆಪ್ಪುಡು ಅಲ್ಪ ದೆಪ್ಪುಡು ಸದಾಶಿವ ದೇವಸ್ಥಾನದ ಆಡಳಿತ ಮುಕ್ತ ಹಲೋ ಚಾನ್ಸ್ ತಲ್ಲ ಬಿಡ್ಬಾವ ಬಿಡ್ಬಲ್ಲ ಪಲೆ ಸುದರ್ಶನ್ ಶೆಟ್ರು ಎರ್ಮಾಳ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಅಣ್ಣ ಚಾನ್ಸ್ ಗಿಡವರ ಬಲೆ ನಾವರದಲ್ಲಿ ವಿಭಾಗದಾಗಲು ಚಾನ್ಸ್ ಗಿಡವರ ಬಲೆ ಗೇಟ್ದಲೆ ಬಲೆ ತಡಮಲ್ಪರಜ್ಜಿ ಕೂಡಲೇ ಬರೋಡು ಜತ್ತಿಯಲ್ಲಿ ಗಿಡ ಬಿಡ್ತಾರೆ ನಂಬರ್ 13 ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವದಲ್ಲಿ ಚಾನ್ಸ್ ತರಲು ಸಂಘ ಪೂಜೆ ಕರೆಕ್ಟ್ ಬರ್ದಪ್ಪಳ ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಿ
11:46. ಅಣ್ಣ ಗೇಟೆಡ್ ಫಾಸ್ಟ್ ಗೆತ ನೋಡ್ಚು ನಿಖಿಲ್ ಗೇಟೆಡ್ ಫಾಸ್ಟ್ ಗೆತ ನೋಡಲಾರ ಇಜ್ಜಾತ ಫಾಸ್ಟ್ ಗೆತ ನೋಡ್ಚವಲ್ ಹಲೋ ಓ ಸಂಕು ಪುಂಜ ಕರೆಕೆ ಬರ್ತೀರಿ ಪನ್ಪ 23 ನಂಬರ್ 23 ಸಂಕು ಪುಂಜ ಕರೆಕ್ಟ್ ಕೋಟ ಪಡಕರೆ ರಿವಿಷನ್ ಬೇರೆ ನಾಮದಲ್ಲಿ ಚಾನ್ಸ್ ಇಲ್ಲ ಸಂಕು ಪುಂಜ ಕರೆಕ್ಟ್ ತಾರಮುಲಿ ಕೋಟ ಪಡಕರೆ ರಿಜ್ವಾನ್ ಬೇರೆ ನಾಮದಲ್ಲಿ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್ ಅಣ್ಣ ಬಲೆ ಚಾನ್ಸ್ ಗೆಡ ಬಲೆ ಬಿಡ್ತಾರೆ ನಂಬರ್ 23 ಕೋಟ ಪಡಕರೆ ರಿಜ್ವಾನ್ ಬೇರೆ ನಾಮದಲ್ಲಿ ಚಾನ್ಸ್ ತರಲು ಕೋಟ ಪಡಕರೆ ರಿಜ್ವಾನ್ ಬೇರೆ ನಾಮದಲ್ಲಿ ಚಾನ್ಸ್ ತರಲು ಕೋಟ ಪಡಕರೆ ರಿಜ್ವಾನ್ ಬೇರೆ ನಾಮದಲ್ಲಿ ವಿಭಾಗದ ಚಾನ್ಸ್ ತರಲು 12:01 ಅಣ್ಣ ನಂಬರ್ ಬಲ್ಲೆ 15 ನಂಬರ್ 15 ಪಜೂರಪ್ಪಾಣಿಲ ಕೇದಕ ಬೈಲ್ ಖಾಲಿದೇರ್ನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕು ಪಂಜ ಕರೆಕ್ಟ್ ಬಿಡ್ತಾರೆ ನಂಬರ್ 15 ಪಜೂರಪ್ಪಾಣಿಲ ಕೇದಕ ಬೈಲ್ ಖಾಲಿದೇರ್ನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಪಜೂರಪ್ಪಾಣಿಲ ಕೇದಕ ಬೈಲ್ ಖಾಲಿದೇರ್ನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ ಬಲ್ಲೆ 13:25 ನಂಬರ್ 28 ಉನ್ನತ ನಂಬರ್ 28 ಸಂಕು ಪುಂಜ ಕರೆಕ್ಟ್ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್ ನಂಬರ್ 28 ಪಲ್ಲೆ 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 ಜತ್ತಿ ಲಾವ್ ಪಾಟ್ ಪಾಟ್ ಬಿಡ್ತಾರೆ ನಂಬರ್ 28 ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು 12:58 ಸಂಕು ಪುಂಜ ಕರೆಕ್ಟ್ ನಂಬರ್ 14 ಯರಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ರನ ಪ್ರಜ್ಞೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಿ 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 ಮೋಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್ ಅಣ್ಣ ಬಲೆ ಬಲೆ ಚಾನ್ಸ್ ಗಿಡ ಬಲೆ ರಡ್ಡ ಕರೆಕ್ಟ್ ಚಾನ್ಸ್ ಗಿಡ ಹೊಡ್ನಣ ಬಿಡ್ತಾರೆ ನಂಬರ್ 14 ಯರಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ರನ ಮೋಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಯರಮಾಳ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ರನ ಮೋಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್ ಬಂದು ಪುನಃ ಯರಮಾಳ ಪುಚ್ಚಟ್ಟು ಬೇಡು ಸಿ 11:20 ಅಣ್ಣ ಬಲೆ ಬಲೆ ಚಾನ್ಸ್ ಗಿಡವರು ಬಲೆ ಕರೆಕ್ ಬಲೆ ಅಣ್ಣ ನಾವರದಲ್ಲೇ ಬಲೆ ಬಲೆ ಕರೆಕ ಬಲೆ ತಡ ಮಲ್ಪರಜ್ಜಿ ಸಂಕು ಪಂಜ ಕರೆಕ್ಟ್ ನಂಬರ್ 2 ವಾಮಂಜೂರು ತಿರುವೆಯಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೀರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕು ಪಂಜ ಕರೆಕ್ಟ್ ಅಣ್ಣ ದೇವ ಪಂಜ ಕರೆಕ ಬಲೆ ಚಾನ್ಸ್ ಗಿಡವರು ಬಲೆ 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 ತಡ ಮಲ್ಪರಜ್ಜಿ ಬಲೆ ಬಲೆ ಹಲೋ ಓ ಓ ಅಶ್ವಿನಿ ಸ್ಟುಡಿಯೋದ ಕಾರಣ ಸ್ವಲ್ಪ ಅಡದಿದ್ದಾರೆ ಒಲ್ಪ ಒಲ್ಪ ಒಂಜಿ ದೀತಿ ರಗಲೆ ಗೊತ್ತುನೆ ಅವನಿಂದೆ ಪೂಡ ಅಲ್ಪ ಕೂಡ್ಲೆ ಪೂಡಾಕಲ್ ಈ ತರ ಅಡ್ಡಗಡ್ಲೆ ಚಾನ್ಸ್ ಇರ್ಲತ್ತೆ ಅಣ್ಣ ಚಾನ್ಸ್ ಗಿಡವರು ಬಲೆ ಅಣ್ಣ ದೇವ ಪಂಜ ಕರೆಕ ಬಲೆ ಸಂಕು ಪಂಜ ಕರೆಕ್ಟ್ ನಂಬರ್ 2 ಅಣ್ಣ ಬಲೆ ಕರೆಕ ಬಲೆ ಬಿಡ್ತಾರೆ ನಂಬರ್ 2 ವಾಮಂಜೂರ ತಿರುವೆಯಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಾಮಂಜೂರು ತಿರುವೆಯಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಾಮಂಜೂರು ತಿರುವೆಯಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 12:06 ನಂಬರ್ ಬಲ್ಲೆ 24 ನಂಬರ್ 24 ಸಂಕು ಪುಂಜ ಕರೆಕ್ಟ್ ಕಲ್ಲಿಗೆ ಪಚ್ಚಿನಟ್ಕ ನಟ್ಟಿರು ಅಶೋಕ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್ ಅಣ್ಣ ದೇವ ಪುಂಜ ಕರೆಕ ಬಲೆ ಒಂದು ಮಾತ ಒಂಜೆ ಕರೆಕ ಬೋಂಡ ಆಪುಣ ಹಲೋ ಓಬೋ ಅಲ್ಪ ಗೇಟ್ ಕರೆದೆತ್ತು ಬಿಡ್ಕೊಳತ್ತೆ ಕರೆದೆತ್ತೆ ಬಿಡ್ಪುಣು ಅದು ಪಕ್ಕದ ಒಂಜೆ ಕರೆಕ್ಟ್ ಬಲೆ ಬಲೆ ಬಲೆ
ಅಣ್ಣ ಅಲ್ಪ ಕರೆ ತೂಲೆ ಅಣ್ಣ ಕರೆತ ಚೀಟ ತೂಲೆ ಓವು ಕರೆ ತಿಕ್ಕಂಡು ಅವೇ ಕರೆಟ್ ಗಿಡ ಒಂದು ಬೋರ್ಡ್ ಹಾಕಲಿ ಮಾತ ಒಂದೇ ಕರೆಟ್ ಬೋಂಡ್ ಆಪುಜೊಂದು ಬಿಡ್ತಾರೆ. ನಂಬರ್ 24 ಕಳ್ಳಿಗೆ ಪಚ್ಚನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ತೇರ್ಲು. ಕಳ್ಳಿಗೆ ಪಚ್ಚನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ತೇರ್ಲು. ಕಳ್ಳಿಗೆ ಪಚ್ಚನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ತೇರ್ಲು. 1289 ಸಂಕು ಪುಂಜ ಕರೆಟ್ ನಂಬರ್ ಮೋಜಿ ಬೊಮ್ಮರಬೆಟ್ಟು ಜಂಗಟ್ಟು ದಿವಂಗತ ಕಾಲು ಶೆಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕು ಪುಂಜ ಕರೆಟ್ ನಂಬರ್ ಮೋಜಿ ದೇವ ಪುಂಜ ಕರೆಗೆ ದೇವ ಪುಂಜ ಕರೆಗೆ ಬಲೆನ ಬಿಡ್ತಾರೆ. ನಂಬರ್ ಮೋಜಿ ಬೊಮ್ಮರಬೆಟ್ಟು ಜಂಗಟ್ಟು ದಿವಂಗತ ಕಾಲು ಶೆಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು. ಬೊಮ್ಮರಬೆಟ್ಟು ಜಂಗಟ್ಟು ದಿವಂಗತ ಕಾಲು ಶೆಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು. ಬೊಮ್ಮರಬೆಟ್ಟು ಜಂಗಟ್ಟು ದಿವಂಗತ ಕಾಲು ಶೆಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು. 11:35 ಅಣ್ಣ ಚಾನ್ಸ್ ಗಿಡವರು ಬಲೆ ದೇವ ಪುಂಜ ಕರೆಗೆ ಎರುಳೆ ತೊಲ್ಲೆ ದಾದೆ ಒಂದು ಮಾತ ಒಂಜೆ ಕರೆಗೆ ಬೋಂಡ್ ಆಪುನಂದು ಬಲೆ ಕರೆಗೆ ಬಲೆ ದಾದೆ ಒಂದು ಪ್ರತಿ ಸರ್ತಿ ಪರೊಂದೆ ಪುಣ ಬಲೆ ಸಂಕು ಪುಂಜ ಕರೆಕ್ಟ್ ನಂಬರ್ 45 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲೇ ಚಾನ್ಸ್ ತರಲು. ಸಂಕು ಪುಂಜ ಕರೆಕ್ಟ್ ನಂಬರ್ 45 ಬಲೆನ ಬಲೆ ದೇವ ಪುಂಜ ಕರೆಗೆ ಬಲೆ ಎರುಳೆ ಪುಲೆ ಬಲೆ ಏರ್ ಬರ್ಪರ್ ಬಲೆ 45 ದೇವ ಪುಂಜ ಕರೆಕ್ಟ್ ಎಸ್ ಸಂಕು ಪುಂಜ ಕರೆಕ್ಟ್ ಜತ್ತಿರ್ಲು ದಾಯ ಈತ ತಡ ಮಲ್ಪುಣ ಅಣ್ಣ ಬಲೆ ಚಾನ್ಸ್ ಗಿಡ ಬಲೆ ಪನ್ನೋಡು ಏ ಬೀತ್ ನಕಲು ಒಂಜಿ ಆ ಕರೆಕ್ಟ್ ಒಂಜಿ ಈ ಕರೆಕ್ಟ್ ಗಿಡ ಅವರು. ಹಲೋ ಓ ಈ ಕರೆಕ್ಟ್ ಎತ್ತಿ ದೇವ ಪುಂಜ ಕರೆಕ್ಟ್ ಚಾನ್ಸ್ ಗಿಡ ಅವರಜ್ಜ ಒಂದು ಜತ್ತಿ ಇರ್ಲಿಲ್ಲ ಅಣ್ಣ ನಿಕಲ್ ಬಲ್ಲೆ ಚಾನ್ಸ್ ತಕಲು ಪಡ್ತಾ ಜಾ ಪನ್ನೋಡು ಬಲೆ ಕರೆಗೆ ಬಲೆ ಕರೆತ್ತ ಚೀಟದೆತ್ತದು ಬಿಡ್ಲೆ ಅವಳು ಗಿಡದೊಲೆ ಬನ್ನ ಕರೆತ್ತ ಚೀಟದೆತ್ತದೇ ಬರಡು ನಿಕ್ಲೆ ವಾ ಕರೆ ತಿಕ್ಕೊಂಡು ಅವೇ ಕರೆಕ್ಟ್ ಗಿಡವನ್ನು ಪೋಡು. ಹಲೋ ಓ ಅಣ್ಣ ಸಂಕು ಪುಂಜ ಕರೆ ತಕಲು ಪೊಡ್ತಾ ಜಾ ಇದು ದೇವ ಪುಂಜ ಕರೆಗೆ ಬರ್ತೀರಿ ಅಣ್ಣ ನಿಕ್ಲ ನಂಬರ್ ಬಲ್ಲೆ ಬಲೆ ಎದುರ್ಲೆಪ್ಪಲಿ ಕೊಡ್ತಾರೆ. ನಂಬರ್ 45 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕು ಪುಂಜ ಕರೆಕ್ಟ್ ಬರೆದು ಪುಣ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ಒಂಜಿನ ನಂಬರ್ದ ಚಾನ್ಸ್ ತರಲು. 13:24 ಸಂಕು ಪುಂಜ ಕರೆಕ್ಟ್ ನಂಬರ್ ಆಜಿ ಸಿದ್ದಕಟ್ಟೆ ಪಡುವ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕು ಪುಂಜ ಕರೆಕ್ಟ್ ಆಜಿ ನಿಖಿಲ ನಂಬರ್ ಬಲ್ಲಣ್ಣ ದೇವ ಪುಂಜ ಕರೆಕ್ಟ್ ನಂಬರ್ ಪನ್ಪ ಹಲೋ ಓ ಓ ಬೋ ಬೋ ನಾವರದಲ್ಲಿ ಚಾನ್ಸ್ ಬರಿಕೆ ನಾವರದ ಮಲ್ಲಗಲ್ಲಿ ಕಟ್ಟತಾರಾದ ಬರೋಡು ಒವೇ ಕಾರಣಕ್ಕೆ ತಡ ಮಲ್ಪನ್ನೇ ಬರೋಡು ಅಲ್ಲ ನಾವರದ ಮಲ್ಲರ ಯಜಮಾನರನ್ನ ದಯವಿಟ್ಟು ಗಮನಿಸಲಿ. ನಾವರದಲ್ಲಿ ಭಾಗದ ಚಾನ್ಸ್ ಬರಿಕೆ ಇಲ್ಲಿ ಕಟ್ಟತಾರಾದ ಬರೋಡು. ದೇವಪುಂಜ ಕರೆಕ್ಟ್ ನಂಬರ್ 4 ವಾಮಂಜೂರು ತಿರುವಾಯಲ್ ಗೊತ್ತು ಕುಟ್ಟಿ ಮಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ಬಿಡ್ತೀರ ನಂಬರ್ ಆಜಿ ಸಿದ್ದಕಟ್ಟೆ ಪಡುವ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸಿದ್ದಕಟ್ಟೆ ಪಡುವ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕು ಪುಂಜ ಕರೆಕ್ಟ್ ಬರೆದು ಪುಣ ಸಿದ್ದಕಟ್ಟೆ ಪಡುವ ಹೊಸ ಮನೆ ಎ 11:18 ವಾಮಂಜೂರು ತಿರುವಾಯಲ್ ಗೊತ್ತು ಕುಟ್ಟಿ ಮಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ಬಿಡ್ತೀರ ನಂಬರ್ ಆಜಿ ಸಿದ್ದಕಟ್ಟೆ ಪಡುವ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ನಂಬರ್ 4 ಸಂಕು ಪುಂಜ ಕರೆಕ್ಟ್ ನಂಬರ್ 22 ನಕ್ರೆ ಕುರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕು ಪುಂಜ ಕರೆಕ್ಟ್ ನಂಬರ್ 22 ದೇವಪುಂಜ ಕರೆಕ್ಟ್ ನಂಬರ್ 4 ವಾಮಂಜೂರು ತಿರುವೈಲು ಗೊತ್ತು ಕುಟ್ಟಿ ಮಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಹಲೋ ವಾಮಂಜೂರು ತಿರುವೈಲ ಅವಡವೆ
ಬುಡ್ಬಾಲ ಹಾ ಬುಡ್ಬಾಲ ಹಲೋ ಓ ಓ ಒಂದು ಆಲ್ಟೋ ಗಾಡಿ ನಂಜು ಬಾರಿ ಸರ್ತಿಲ್ ಎತ್ತ ಬಂದ ನನ್ನ ಏನು ಜಾ M5433 ಒಂದು ಆಲ್ಟೋ ಗಾಡಿ ನಂಜು ಕೂಡಲೇ ತೆಪ್ಪೋದು ಪಡೆದು ನಂಬರ್ 22 ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 22 ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾವರದಲ್ಲಿ ಚಾನ್ಸ್ ತರಲು 1261 ಬಿಡ್ತಾರೆ ನಂಬರ್ 4 ವಾಮಂಜೂರು ತಿರುವೈಲು ಕುಟ್ಟಿಮಾಡಿ ವಾಲ್ರನ ನಾವರದಲ್ಲಿ ಚಾನ್ಸ್ ತರಲು ವಾಮಂಜೂರು ತಿರುವೈಲು ಕುಟ್ಟಿಮಾಡಿ ವಾಲ್ರನ ನಾವರದಲ್ಲಿ ಚಾನ್ಸ್ ತರಲು 1173 ದೇವಪುಂಜ ಕರೆಕ್ಟ್ ನಂಬರ್ 7 ಸಂಕುಪುಂಜ ಕರೆಕ್ಟ್ ನಂಬರ್ 44 ಸಿದ್ದಕಟ್ಟೆ ಪಡಮೋಹಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ನಂಬರ್ 7 ನಂಬರ್ 44 ಸಂಕುಪುಂಜ ಕರೆಕ್ಟ್ ಪಡೆಯಲು ಕಬತ್ತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ರಡ್ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಪಟೇಲ್ ಕಬತ್ತಾರು ಗೊತ್ತು ಬಿಯತೆ ಕೊಡ್ತಾರೆ ನಂಬರ್ 44 ಪಡೆಯಲು ಕಬತ್ತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಪಡೇಲು ಕಬತ್ತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 1259 ಸಂಕುಪುಂಜ ಕರೆತ ನಂಬರ್ 31 ಸಂಕುಪುಂಜ ಕರೆತ ನಂಬರ್ 31 ದೇಲಂಪಾಡಿ ಮಯ್ಯಳ ಉಮೇಶ್ ಸುವರ್ಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆತ ನಂಬರ್ 31 ದೇವಪುಂಜ ಕರೆತಕ್ಕಂತ ಪುರ್ತಾಂಡ್ ಪುಡ್ಬಾಡು ಪುಡ್ಬಲೈ ಕೊಡ್ತಾರೆ ನಂಬರ್ 7 ಸಿದ್ದಕಟ್ಟೆ ಪೊಳಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಸಿದ್ದಕಟ್ಟೆ ಪೊಳಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ದೇಲಂಪಾಡಿ ಮಯ್ಯಳ ಉಮೇಶ್ ಸುವರ್ಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 31 1224 ದೇವಪುಂಜ ಕರೆತ ದೇಲಂಪಾಡಿ ಮಯ್ಯಳ ಉಮೇಶ್ ಸುವರ್ಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು 1252 ದೇವಪುಂಜ ಕರೆಕ್ಟ್ ನಂಬರ್ 40 ಆಜಿ ಮರವಡಿ ಕೆಳಗಿನ ಮನೆ ಕೃತ್ಯ ಶನಿ ಪೂಜಾರನ ನಾವರದಲ್ಲಿ ರಡ್ನೇ ನಂಬರ್ದ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ನಂಬರ್ 47 ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 47 ನಂಬರ್ 47 1390 ಸಂಕುಪುಂಜ ಕರೆಕ್ಟ್ ನಂಬರ್ 14 ದೇವಪುಂಜ ಕರೆಕ್ಟ್ ನಂಬರ್ 40 ಆಜಿ ಕೊಡ್ತಾರೆ ನಂಬರ್ 19 ರಂಜಾಳಪಾದ ಚಂದ್ರಶೀಲ ನಿಲಯ ಅಮನ್ ವಿಜಯಂದ್ರನ ನಾವರದಲ್ಲಿ ಚಾನ್ಸ್ ತರಲು ರಂಜಾಳಪಾದ ಚಂದ್ರಶೀಲ ನಿಲಯ ಅಮನ್ ವಿಜಯೇಂದ್ರನ ನಾವರದಲ್ಲಿ ಚಾನ್ಸ್ ತರಲು ಕೊಡ್ತಾರೆ ನಂಬರ್ 40 ಆಜಿ ಮರವಡಿ ಕೆಳಗಿನ ಮನೆ ಕೃತ್ಯ ಶನಿ ಪೂಜಾರನ ರಡ್ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 1377 ಸಂಕುಪುಂಜ ಕರೆತ ಮರವಡಿ ಕೆಳಗಿನ ಮನೆ ಕೃತ್ಯ ಶನಿ ಪೂಜಾರನ ರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 1362 ಸಂಕುಪುಂಜ ಕರೆಕ್ಟ್ ನಂಬರ್ 11 ದೇವಪುಂಜ ಕರೆಕ್ಟ್ ನಂಬರ್ 42 ಬೆಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ನಂಬರ್ 11 ನಂಬರ್ 42 ಮಂಚಕಲ್ಲು ಮಂಜೋಡಿ ಶ್ರವಣ್ ಕುಮಾರನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ನಂಬರ್ 42 ಬಿಡ್ಬಾಲೆ ಬಿಡ್ಬಾಲೆ ಬಿಡೋಡು ಪಲ್ಲೆ ಬಿಡ್ತಾರೆ ನಂಬರ್ 42 ಮಂಚಕಲ್ಲು ಮಂಜೋಡಿ ಶ್ರವಣ್ ಕುಮಾರನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ನಂಬರ್ 11 ಬೆಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಮಂಚಕಲ್ಲ ಮಂಜೋಡಿದಾಗಲೇ ದೇವಪುಂಜ ಕರೆಕ್ಟ್ ಬೆಳ್ಳೂರು ಮಠ ತಕ್ಕಲು ಸಂಕುಪುಂಜ ಕರೆಕ್ಟ್ 1194 ಸಂಕುಪುಂಜ ಕರೆತ 1634 ದೇವಪುಂಜ ಕರೆತ ಹಲೋ ಓ ಓ ಓ 1 ಮಿನಿಟ್ ಉಂಟಲೆ ಬಡ್ಕೊಳ್ಚಿ ಹಾವು ನಂಬರ್ 21 ಸಂಕುಪುಂಜ ಕರೆಕ್ಟ್ ನಂಬರ್ 9 ದೇವಪುಂಜ ಕರೆಕ್ಟ್ ಮೂಡುಪೆರದ ಗಿಲ್ಬರ್ಟ್ ಡಿಸಿಲ್ವರ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ನಂಬರ್ 1 ನಂಬರ್ 21 ಮುರಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ರಡ್ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಅತ್ತ ಹೌದಾಯ್ತಾ ಹಾ ಹಲೋ ಬಿಡ್ಬಾಲೆ ಮುರಾರ ಚೊಟ್ಟು ಏನ ಬಿಯ ಬಿ ನಂಬರ್ 21 ಸಂಕುಪುಂಜ ಕರೆಕ್ಟ್
ನಂಬರ್ 9 ದೇವ್ ಪೂಂಜಾ ಕರೆಕ್ಟ್. ಬರ್ಬಲೆ ಪಲ್ಲಣ ಉಂತ ಅಡೆಗೆ ಉಂತಲೆ ಇದಾ ಇದು ಪತೋಪನು ಅಡೆ ಉಂತಲೆ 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 ಹಲೋ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಬೇರೆ ನಾವರದ ಮಲ್ಲ ವಿಭಾಗದ ತಯಾರವಡು ಬರ್ತಾರೆ. ನಂಬರ್ 9 ಮೂಡು ಪೇರಾರ ಗಿಲ್ಬರ್ಟ್ ಡಿಸಿಲ್ವರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಮೂಡು ಪೇರಾರ ಗಿಲ್ಬರ್ಟ್ ಡಿಸಿಲ್ವರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ದೇವ್ ಪೂಂಜೆ ಕರೆಕ್ಟ್ ಬರ್ದೆ ಪುನಃ ಮೂಡು ಪೇರಾರ ಗಿಲ್ಬರ್ಟ್ ಡಿಸಿಲ್ವರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. 1369 ದಾದೇವ್ದು ದಾದೆ ಬಲ ಅಡೆಗೆ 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 ಪಿರಬಲ್ ದೇವಪುಂಜ ಕರೆಕ್ಟ್ ನಂಬರ್ 51 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ನಂಬರ್ 51. ಮುಪ್ಪತ್ತಾಜ ಹಲೋ ಸಂಕುಪುಂಜ ಕರೆಕ್ಟ್ ನಂಬರ್ 30 ಬಿಡ್ಪೇರು 30. ಉಡುಪಿ ಹಿರೇಬೆಟ್ಟು ಪಟ್ಲ ವಾಸುದೇವ್ ಭಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ನಂಬರ್ 30. ದೇವಪುಂಜ ಕರೆಕ್ಟ್ ನಂಬರ್ 51. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ಪಲ್ಲೆ ನಂಬರ್ 51 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕರ್ಣ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪನ್ನು ಪಡೆಯಿನ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರ್ದ 1149. ಹಲೋ ಯಾಕಡೆ ನಂಬರ್ ಪಂಡೇರತ್ತ ಗಾಡಿದ ಅವು ಗಾಡಿ ಒಲ್ಪ ಒಂದೊಂದಲ್ಲ ಪಂಡೇರ ಹಾಕಲು ಇದು ಗಾಡಿದಾಗ ಬರ್ತಾರ ಗಾಡಿದ ಕೀ ಉಂಡಿಗೆ ಮಲ್ಪ ಗಾಡಿ ಒಲ್ಪೊಂಡು ಗೊತ್ತಜ್ಜಿ ಅವು ಕ್ಯಾಮರಾ ಹಾಕಲ್ಲ ಗಾಡಿಗೆ ಅವನೊಂದು ದೆಪ್ಪನ ವ್ಯವಸ್ಥೆ ಹಾಕೊಂಡು ನನ್ನ ಗಾಡಿ ಒಲ್ಪೊಂಡು ಮಕ್ಕಳೇ ಗೊತ್ತಜ್ಜಿ ಬರ್ತಾರೆ. ನಂಬರ್ 36 ಉಡುಪಿ ಹಿರೇಬೆಟ್ಟು ಪಟ್ಲ ವಾಸುದೇವ್ ಭಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು. ಉಡುಪಿ ಹಿರೇಬೆಟ್ಟು ಪಟ್ಲ ವಾಸುದೇವ್ ಭಟ್ರನ ನಾವರದಲ್ಲಿ ಚಾನ್ಸ್ ತರಲು. 1399 ದೇವಪುಂಜ ಕರೆಕ್ಟ್ ನಂಬರ್ 39 ಬಿಡ್ತೇವೆ. ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬ್ನ ನಾವರದಲ್ಲಿ ಚಾನ್ಸ್ ತರಲು. 1303 ದೇವಪುಂಜ ಕರೆಕ್ಟ್ ನಂಬರ್ 10 ಸಂಕುಪುಂಜ ಕರೆಕ್ಟ್ ನಂಬರ್ 52 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕುಪುಂಜ ಕರೆಕ್ಟ್ ಬಿಡ್ತಾರೆ. ನಂಬರ್ 52 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕುಪುಂಜ ಕರೆಕ್ಟ್ ಬರೆದು ಪುನಃ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 1206 ದೇವಪುಂಜ ಕರೆಕ್ಟ್ ನಂಬರ್ 10 ಸಂಕುಪುಂಜ ಕರೆಕ್ಟ್ ನಂಬರ್ 51 ಮೂರು ಕೋಣಾಜ ಗುರಿಯನ್ನು ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕುಪುಂಜ ಕರೆಕ್ಟ್ ಬಿಡ್ತಾರೆ. ನಂಬರ್ 10 ಕೊಯ್ಲ ನಮ್ಮ ಜವಣಿಯರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಕೊಯ್ಲ ನಮ್ಮ ಜವಣಿಯರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ಬರೆದು ಪುನಃ ಕೊಯ್ಲ ನಮ್ಮ ಜವಣಿಯರ್ನ ನಾವರದಲ್ಲಿ ಚಾನ್ಸ್ ತರಲು. 1268 ದೇವಪುಂಜ ಕರೆಕ್ಟ್ ನಂಬರ್ 14 ಪಜೂರು ಪಾಣಿಲ ಕೇದಗೆ ಬಯಲು ಕಲೀಧರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ನಂಬರ್ 51 ಮೂರು ಕೋಣಾಜ ಗುರಿಯನ್ನು ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಸಂಕುಪುಂಜ ಕರೆಕ್ಟ್ ಅಣ್ಣ ಪಲ್ಲೆ ಅಡೆಗೆ ಸರಿ ಮತ್ತೆ ಪಲ್ಲೆ ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡವರು ಬಾಗಿದ್ದಾಗ ಬಲೆ ಕರೆಗೆ ಬಲೆ ನಂಬರ್ 51 ಮೂರು ಕೋಣಾಜ ಗುರಿಯನ್ನು ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಮೂರು ಕೋಣಾಜ ಗುರಿಯನ್ನು ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. 1322
ಸಂಕುಪುಂಜ ಕರಟೆ ನಂಬರ್ 21 ಮುಡಾಲ ಚೊಟ್ಟು ಪ್ರೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರಟೆ ನಂಬರ್ 21. ಹಲೋ ಅಲ್ಲೇ ನಾವದಲ್ಲಿ ಬಾಗುಡಿ 15 ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಅಂದು ನಾವದ ಬಲಗಳು ಕಟ್ತಾ ತಯಾರದ್ ಬರೋಡು ಪುತರು ನಂಬರ್ 21 ಸಂಕುಪುಂಜ ಕರಟೆ ದೇವಪುಂಜ ಕರಟೆ ನಂಬರ್ 14 ಮುಡಾಲ ಹಚ್ಚತ್ತ ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ನಂಬರ್ ಇತ್ತು 14 1160 ದೇವಪುಂಜ ಕರೆತ 1306 ಪಜೂರು ಪಾಣೆ ಲಕ್ಕೇದೆಗೆ ಬಯಲು ಕಾಲಿದ್ದನ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ದೇವಪುಂಜ ಕರಟೆ ನಂಬರ್ 33 ಅನಂತಾಡಿ ಪದವು ಕಕ್ಕೆ ಬಿಟ್ಟು ಕೃತಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರಟೆ ನಂಬರ್ 33 ಸಂಕುಪುಂಜ ಕರಟೆ ನಂಬರ್ 59 ಮೂಡಬಿದ್ರೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರಟೆ ನಂಬರ್ 59. ಬಲೆ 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 ಪುಡದರು ನಂಬರ್ 59 ಮೂಡಬಿದ್ರೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಮೂಡಬಿದ್ರೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು 1316 ದೇವಪುಂಜ ಕರಟೆ ನಂಬರ್ 33 ಸಂಕುಪುಂಜ ಕರಟೆ ನಂಬರ್ 42 ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ನವರದಲ್ಲಿ ಚಾನ್ಸ್ ತೇರು ಸಂಕುಪುಂಜ ಕರಟೆ ಬಿಡ್ತಾರೆ ನಂಬರ್ 33 ಅನಂತಾಡಿ ಪದವು ಕೊಕ್ಕೆ ಬಿಟ್ಟು ಕೃತಿ ವೈಶಾಖ್ ವೈಭವ್ ಮಡಿವಾಳರನ ನವರದಲ್ಲಿ ಚಾನ್ಸ್ ತೇರಲು ದೇವಪುಂಜ ಕರಟೆ ಅನಂತಾಡ ಪದವು ಹೊಕ್ಕೆ ಬಿಟ್ಟು ಕೃತಿ ವೈಶಾಖ್ ವೈಭವ್ ಮಡಿವಾಳರನ ನಾಮದಲ್ಲಿ ಚಾನ್ಸ್ ಎಲ್ಲೂ ದೇವಪುಂಜ ಕರಟೆ ಬರೆದು ಪುನಃ ಸಂಕುಪುಂಜ ಕರಟೆ ಬರೆದು ಪುನಃ ನಂಬರ್ 42 ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ನವರದಲ್ಲಿ ಚಾನ್ಸ್ ತೇರಲು 1167 ದೇವಪುಂಜ ಕರೆತ 1116 ಸಂಕುಪುಂಜ ಕರೆತ ದೇವಪುಂಜ ಕರೆಕ್ಟ್ ನಂಬರ್ 33 ಬತ್ತನ ಯಾವ ಸಂಕುಪುಂಜ ಕರೆಕ್ಟ್ ನಂಬರ್ 42 ಯಾವ ಸಂಕುಪುಂಜ ಕರೆಕ್ಟ್ ನಂಬರ್ 25 ದೇವಪುಂಜ ಕರೆಕ್ಟ್ ನಂಬರ್ 38 ಮುಳಿಕಾರು ಜ್ಞಾನ ಮನೆ ಜಿಗೇಶ್ ಜೈನರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಬರೋದು ಬಿಡ್ತೇವೆ ನಂಬರ್ 25 ಮುಳಿಕಾರು ಜ್ಞಾನ ಮನೆ ಜಿಗೇಶ್ ಜೈನರ ನಾವರದಲ್ಲಿ ಚಾನ್ಸ್ ಬಿಡ್ತಾರೆ ನಂಬರ್ 38 1208 ಸುರಬೇಲ್ ಖಂಡಿಗ ಜಬೀರ್ ರನ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 37 ಸುರುಬೇಲು ಖಂಡಿಗ ಜಬೀರ್ ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು 1305 ದೇವಪುಂಜ ಕರೆಕ್ಟ್ ನಂಬರ್ 16 ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ನಂಬರ್ 34 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಅಣ್ಣ ಚಾನ್ಸ್ ಗಿಡ ಬಾಕಿದ್ದ ಬಲೆ ಕರೆಕ್ಟ್ ಬಲೆ ಬಿಡ್ತಾರೆ ನಂಬರ್ 16 ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಬರೆದು ಬಿಡ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿಯೇ 1188 ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಗಿಡ ಬಾಕಿದ್ದ ಬಲೆ ಕರೆಕ್ಟ್ ಬಲೆ ಹಲೋ ನಾವೆರ್ದ ಎಲ್ಲಿರ್ಲೇಡೆ 10 ಜೊತೆ ಮಾತ್ರ ನಂಬರ್ 34 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ 1250 ನಾಯರ್ದ ಮಲ್ಲರ್ಲ ನಿಶಮಾನ ದೈದಿದ್ ಗಮನಿಸೋಣ 11:15 ಗಂಟೆ ನಿಗಲಿ ಸಮಯ ಕೊಡ್ತಾ 11:15 ಗಂಟೆ ಸರಿಯಾದ ನಿಗಲಿ ಕರಕಿಜ ಪ್ರತಾರ ಬರಡು ನಾನು 10 ಜೊತೆಯರ್ಲು ಮಾತ್ರ ಚಾನ್ಸ್ ಗಿಡಾರ್ ಬಾಕಿ ಪುನಃ ಸಂಕುಪುಂಜ ಕರೆಕ್ಟ್ ನಂಬರ್ 43 ಪಡೆಯಲು ಕಬತ್ತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಸರಿ ದೇವಪುಂಜ ಕರೆಕ್ಟ್ ನಂಬರ್ 32
ನಾಗರದ ಮಲ್ಲರಲ್ಲಿ ಕಟ್ಟದೆ ಕೂಡ್ಲೆ ಕರೆಕ್ಟ್ ಬರ್ತಾ ಇರೋದು ಬರಡು ವಾಮಂಜೂರು ಪಣಿ ಮಜಲು ಮಹಾಬಲ್ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್ ನಂಬರ್ 32. ಹಲೋ ಓ ఇక్కడ వచ్చి కీ కారు ఉండి బండి ఇడతారు పడ్డదీతనా ಅಂದೆ అయితే కీ పతొంದು పోతున్నారు గంత దడే కూడలే బరోడిಗೆ ದೇ ಏರೆಂದು ಗೊತ್ತಜ್ಜಿ ಕೀ ಪತೊಂದು పోతారు వరి ಅತ್ತ ಅಂಚ ಆಬಣೆ ಗಾಡಿದಾರು ಮೂರು ಗಾಡಿದಾರ ಅವಲಿತ್ತಂದ ಏರಂದು ಕೊಣೋಯಿನ ಗೊತ್ತಿದ್ದ ಏರೇನ್ ನಾಡ್ನು ಬರ್ತಾರೆ ನಂಬರ್ 32 ವಾಮಂಜೂರು ಪಣಿ ಮಜಲು ಮಹಾಬಲ್ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ನಂಬರ್ 32. ಬಿಡ್ತಾರೆ ನಂಬರ್ 43 ಪಡೇಲ್ ಕಬತ್ತವರ ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ನ ಭುಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು 1374 ನಂಬರ್ 43 1128 ಸಂಕುಪುಂಜ ಕರೆಕ್ಟ್ ನಂಬರ್ 17 ಸರಿ ದೇವಪುಂಜ ಕರೆಕ್ಟ್ ನಂಬರ್ 35 ಬಿಡ್ತಾರೆ ನಂಬರ್ 35 ನಯಂಪಳ್ಳಿ ಸದಾಶಿವಾಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತೆರಲು ಅಲ್ಲಿ ಒಂಜಿ ಪಾಲ್ದಾಗ್ಲಿ ಕಟ್ಟುತ್ತಾ ಇರೋದು ಬತ್ತಾಡ ನಾಯರದ ಮಲ್ಲರನಗಳನ್ನ ನನಗೆ 10 ಜೊತೆ ಎಲ್ಲ ಈಗ ಎಡಮ್ಮ ಜೊತೆ ಪುನಃ ಚೂರು ಸಾಕಾರ ಕೊಡ್ನಿಗ್ಲೆ 11 ಕಾಲ ದುಂಬೆ ಕರೆಕ್ಟ್ ಜಪ್ರತಾ ಇರೋದು ಬರಡು 13-12 ಇತ್ತವತ್ತನ ಅಣ್ಣ ಚಾನ್ಸ್ ತೆರಲು ತಡ ಮಾಡ್ಪರಜ್ಜಿ ನಾವರದ ಮಲ್ಲ ವಿಭಾಗ ತಗೊಳ್ಳಿ ಕಟ್ಟುತ್ತಾ ಇರೋದು ಬತ್ತಾತಲೆ ಅಣ್ಣ ಚಾನ್ಸ್ ಗೆಲ್ಲೋರು ಬಾಕಿತ್ನಗಳು ಬಲೆ ಕರೆಕ ಬಲೆ ತಡ ಮಲ್ಪರಗಿಜ್ಜಿ ಸಂಕುಪುಂಜ ಕರೆಕ್ಟ್ ನಂಬರ್ 17 ದೇವಪುಂಜ ಕರೆಕ್ಟ್ ನಂಬರ್ 26 ಮೊಗರು ಗೊತ್ತು ರಿಷಿ ಫ್ರಿಯಾನ್ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್ ನಂಬರ್ 26 ನಂಬರ್ 17 ನರಿಂಗನ ಮೂರ್ಲ ಗೊತ್ತು ಮುರಳೀಧರ್ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್ ಬಿಡ್ತಾರೆ ನಂಬರ್ 17 ನರಿಂಗನ ಮೂರ್ಲ ಗೊತ್ತು ಮುರಳೀಧರ್ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ನಂಬರ್ 26 ಮೊಗರು ಗೊತ್ತು ರಿಷಿ ಫ್ರಿಯಾನ್ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಹಲೋ ಓ 17 ಸಂಕಪುಂಜ ಕರೆತ 1379 ದೇವಪುಂಜ ಕರೆತ 26 1361 ಸಂಕುಪುಂಜ ಕರೆಕ್ಟ್ ನಂಬರ್ 57 ಬಿಡ್ತಾರೆ ಅಂಡಾರು ಕಟ್ಟೆ ಮನೆ ಲೋಕು ಶೆಟ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ನಂಬರ್ 57 1467 ದೇವಪುಂಜ ಕರೆಕ್ಟ್ ನಂಬರ್ 1 ಸಂಕುಪುಂಜ ಕರೆಕ್ಟ್ ನಂಬರ್ 75 ಫಸ್ಟ್ ದಳ ಲಾಸ್ಟ್ ದಳ 65 ಯಾರು ಪುದರಿ ನಿನಗೆ ವಾಮಂಜೂರು ಬಂಡಂತಿಲ ಮೋಹಿನಿ ಬಿರ್ಮಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್ ಅವಳು ಎಂಟ್ರಾಯಿನ ಸಂಕುಪುಂಜ ಕರೆಕ್ಟ್ ನಂಬರ್ 75 ಅವ ಮೂಲೆ ಜಾತಿನ ಪುದರ್ ಬನ್ಲೆ ವಾಮಂಜೂರು ಬಂಡಂತಿಲ ಮೋಹಿನಿ ಬಿರ್ಮಣ ಪೂಜಾರ್ ಬಿಡ್ತಾರೆ ನಂಬರ್ 1 ವಾಮಂಜೂರು ತಿರುವೆಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆತನ ಅಂದು ಸಂಕುಪುಂಜ ಕರೆಕ್ಟ್ ನಂಬರ್ 65 1305 ದೇವಪುಂಜ ಕರೆತ 1228 ಸಂಕುಪುಂಜ ಕರೆತ ಸಂಕುಪುಂಜ ಕರೆತ ನಂಬರ್ ಪಲ್ಲೆ ದೇವಪುಂಜ ಕರೆಕ್ಟ್ ನಂಬರ್ 41 ದೇವಮಾತ ಬೋಳಂಚೂರು ಮಿಥುನ್ ನೆಲ್ಸನ್ ಡಿಕುಂಡರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್ ಬಿಡ್ತಾರೆ ನಂಬರ್ 41 ನನ್ನ ಆಬಿರ್ದ ಮಲ್ಲರನಾಗ್ಲಿ ಕಟ್ತಾ ಇರೋದು ಬರೋಡಿ $12.51 ಸಂಕುಪುಂಜ ಕರೆಕ್ಟ್ ನಂಬರ್ 73 ಹಿಂಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್ ಅಣ್ಣ ಬಲೆ ಚಾನ್ಸ್ ಗಿಡ ಬಲೆ ಅಣ್ಣ ಬಲೆ ದೇವಪುಂಜ ಕರೆಕ್ಟ್ ಬಲೆ ಏರುಳಿಪ್ಪಲೆ ಬಲೆ ನಿಕ್ಲಿಗೆ ಅವೇ ಕಾರಣ ಅಣ್ಣ ಹಾಕಲ್ಲ ಚೀಟದ ಕರೆ ತುಲೆ ಚೀಟದ ಕರೆ ತುಲೆ ಅಣ್ಣ ಚಾನ್ಸ್ ಗಿಡ ಬಾಕಿತ್ನಾಗಲು ಬಲೆ ಕರೆಕ್ಟ್ ಬಲೆ
ಕೂಡ್ಲೆ ಬಲೆ ಇಡೆ ಕೊಣಕಲೆ ಒಮ್ಮಗಲು ಹೊಸ ಮಾರ್ದಾಗಲ್ಲ ನೀಗಲ ಕೀದೆ ತೊನ್ನಿ ಕೊರ್ಪೇರಿಯೇ ಕೊರ್ಪೇರ್ ಕೀಯತ್ತ ಇನ್ನ ನಾನ ಅಲ್ಲ ಹೊಸ ಮಾರ್ದಾಗಲೆ ಆ ಕಾರದ ಪರಿಹರಿಕೊಣತ ನೀಲಿ ಬಲೆ ಹೊಸಮಾರು ಸುರೇಶ್ ಉಂಡ ದೇವಪುಂಜ ಕರೆಕ್ಟ್ ನಂಬರ್ 58 ಈಗ ಕೀ ಬರ್ಬೋಣ ನೀರು ಪೋಡಿ ಸಂಕುಪುಂಜ ಕರೆಕ್ಟ್ ನಂಬರ್ 53 ಕೊಂಡಂಡಲ್ ಫಸ್ಟ್ ಕ್ಲಾಸ್ ಇನ್ಸೂರ್ ಉಂಡು ಕ್ಯಾಮರಾ ಬಂದ ಇತ್ತಂದ ಬಕ್ಕ ಬನ್ನೆ ಪಿರೆ ಕೊರ್ಪೇರ್ ಆಗಲಿ ಬ್ರದರ್ ನಂಬರ್ 53 ಬೆಳವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನರ್ ನಾವದಲ್ಲಿ ಚಾನ್ಸ್ ತರಲು ಬೆಳವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಇಲ್ಲದಿರಲು ಬ್ರದರ್ 58 ಅಂಡಾರು ಕಟ್ಟಮನೆ ಲೋಕು ಶೆಟ್ರನ ರಡ ನಂಬರ್ದ ನಾವದಲ್ಲಿ ಚಾನ್ಸ್ ತರಲು 12:47 ನಂಬರ್ 58 ಹಾ ನಂಬರ್ 20 ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ಒಂಜಿನ ನಂಬರ್ದ ನಾವದಲ್ಲಿ ಚಾನ್ಸ್ ತರಲು ಮುಡಾರ್ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ಒಂಜಿನ ನಂಬರ್ದೆ ಮುಡಾರು ಹಚ್ಚಟ್ಟು ಏ ಮಗಲು ಕೂಡ ಪೋಡತ್ತ ದಾದಂಡಿ ಎದುರು ಬರ್ತೀರಾ ಅಣ್ಣ ಸಂಕುಪುಂಜ ಕರೆಕ್ಟ್ ನಂಬರ್ 54 ಕೂಡ ಪೋಡ ಅವನಿಗೆ ವಾಮಂಜೂರು ಮಜಲ ಮನೆ ಸಂಜೀವ ಮೈಲೇರ್ನ ನಾವದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ನಂಬರ್ 54 ವಾಮಂಜೂರು ಮಜಲ್ ಮನೆ ಸಂಜೀವ್ ಮೈಲ್ರನೆ ಹಲೋ ಓ ಬಿಡ್ಪಾವಲಿ ಹಾ ಬಿಡ್ಪಾವಲಿತ ಇತ್ತ ಬಿಡ್ಪಾವಲಿತ ಕೆಲವು ಸರ್ತಿ ಚುಚೂರು ಸಮಸ್ಯೆ ಆಗ್ಬಿಡು ಇತ್ತ ಬಿಡ್ಪಾವಲಿತ ಐತ ಬಿಡ್ಬೋದು ತಾರು ನಂಬರ್ 64 ಸಂಕುಪುಂಜ ಕರೆಕ್ಟ್ ಹಾ ವಾಮಂಜೂರು ತಗಲಿ ನಂಬರ್ ಎಡಮ ದೇವಪುಂಜ ಕರೆಕ್ಟ್ ಹಾ ದೇವಪುಂಜ ಕರೆಕ್ಟ್ ಶ್ರೀ ಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಲು ದೇವಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ವಾಮಂಜೂರು ಪಣಿಮಜಲ್ ತಗಲಿ ವಾಮಂಜೂರು ಮಜಲ ಮನೆ ವಾಮಂಜೂರು ಮಜಲ್ ಮನೆ ಸಂಜೀವ ಮೈಲ್ ಅಣ್ಣ ನಾವೆರದ ಮಲ್ಲ ದಯದಿದ್ದು ಗಮನಿಸಾಲೆ ನಾವೆರದ ಎಲ್ಲಿ ಇವಾಗ ನನಗೆ ಎಡಮ ಜೊತೆಯಲ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು ನಾವೆರದ ಎಲ್ಲಿ ಚಾನ್ಸ್ ಬೇರೆ ನಾವೆರದ ಮಲ್ಲ ನಂಬರ್ 54 ವಾಮಂಜೂರು ಮಜಲ ಮನೆ ಸಂಜೀವ ಮೈಲೇರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಾಮಂಜೂರು ಮಜಲ್ ಮನೆ ಸಂಜೀವ ಮೈಲ್ ನಾವೆರದ ಎಲ್ಲಿ 1293 ನಂಬರ್ 8 ಶ್ರೀಶಂಕರ ಮೂಡಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತರಲು ಹಾ ಶ್ರೀ ಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಲು ದೇವಪುಂಜ ಕರೆಕ್ಟ್ ಬರತಿಪ್ಪನ 11:37 11.37 ನನ್ನ ಪತ್ತಿ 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 ಸಂಕುಪುಂಜ ಕರೆಕ್ಟ್ ನಂಬರ್ 52 ಬಿಡ್ತಾರೆ ಬಿಸಿ ರೋಡ್ ಕುಪ್ಪಿಲ ನಮ್ಮ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಬೀಸು ರೋಡ್ ಕುಪ್ಪಿಲ ನಮ್ಮ ಜವಣೆಯನ್ನ ಬಿಸಿ ರೋಡ್ ಕುಪ್ಪಿಲ ನಮ್ಮ ಜವಣೇರ್ನ 14:78 ಸಂಕುಪುಂಜ ಕರೆಕ್ಟ್ ನಂಬರ್ 5 ದೇವಪುಂಜ ಕರೆಕ್ಟ್ ನಂಬರ್ ಅಶ್ಪ ಇರುವಲ್ಲ ಅಜಿಪ್ಪಲತೆ 5 ಅಶ್ಪ ಬಿಡ್ತಾರೆ ನಂಬರ್ 50 ಗೋಲ್ತಮ ಜಲನೆಕ್ಕರಜೆ ಅಶ್ಫಾಕ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 50 ಕಲ್ಲಡ್ಕ ನೆಕ್ಕರಜತೆ ಗೋಲ್ತಮ ಜಲ ಗೋಲ್ತಮ ಜಲ ನೆಕ್ಕರಜೆ ಅಶ್ಫಾಕ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು 12:69 12.69 ಸಂಕುಪುಂಜ ಕರೆಕ್ಟ್ ನಂಬರ್ 55 ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 55 ಸಂಕುಪುಂಜ ಕರೆಕ್ಟ್ ಮಂಗಳೂರು ಬಿಡ್ತಾರೆ ನಂಬರ್ 60 ಅಳಿಯೂರು ಮೆತ್ತಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಅಳಿಯೂರು ಮೆತ್ತಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ನಾವೆರದಲ್ಲಿ ಚಾನ್ಸ್ ತರಲು ದೇವಪೂಜ ಕರೆಕ್ಟ್ ಬಂದು ದೀಪನ ಮಂಗಳೂರದಾಗಲು ತಯಾರಾಂದಲ್ಲೇರೆ ದೇವಪೂಜ ಕರೆಕ್ಟ್ ಅಳಿಯೂರು ಮಿತ್ತಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ 12:44 ನಂಬರ್ 56 ಅವೆ ಸಂಕುಪುಂಜ ಕರೆಕ್ಟ್ 56 ಮಂಗಳೂರು ಬಿ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ನಾವೆರದಲ್ಲಿ ರಡ್ನೇ ನಂಬರ್ದು ದೇವಪುಂಜ ಕರೆಕ್ಟ್ ನಂಬರ್ 17 ಗುರುಪುರಕ್ಕಿದು ಬರೀ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 17 ಗುರುಪುರಕ್ಕಿದು ಬರೀ ಯಶೋಧ ಗುರುವಪ್ಪ ಪೂಜಾರನ ದೇವಪುಂಜ ಕರೆಕ್ಟ್ ಬರೋದು ಪುನಃ ಗುರುಪುರಕ್ಕಿದು ಬರೀ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರನ 13:47 13.47 ಹಲೋ ಓ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಮುಗ್ಗನ ಬರ್ತದೆ ನಾವರದ ಮಲ್ಲಗಲ್ ತಯಾರಾಡ್ಚಾ
ಕಟ್ಟದ ತಯಾರಾದ ಬತ್ತಿದ್ದೀರಾ ಒಂಜಿ ಪಾಲ್ದಾಗಲ ಕುಂಬಕೇನೊಂದು ಜನ ನಾವೆರ್ದ ಮಲ್ಲ ಯಜಮಾನರಗಳೇ ಸಹಕಾರ ಕೊರಡು ಕೊಡು ನಾವೆರ್ದ ಎಲ್ಲಿ ಬಹುತೇರ್ ಬಾರಿ ಕೊರ್ಲೋದ ಸಹಕಾರ ನಾವ್ರದ್ದು ಎಲ್ಲಿ ವಿಭಾಗದಾಗಲ್ಲ ಅತ್ತ ನಾವೆರ್ದ ಮಲ್ಲಗಲ್ಲ ಈ ವರ್ಷದ ಪೂರ ಕೂಟೋಡ್ಲೆ ಸಹಕಾರ ಕೊಡ್ತೇವೆ ಖಂಡಿತ ಬಿಡ್ತಾರೆ. ನಂಬರ್ 29 ಶಿವಕಾನಟ ಶಿವಾನಂದ ಬಡ್ಡು ಪೂಜಾರನ ನಾವ್ರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಪೂಜಾರಣೆ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಮಂಗಳೂರು ಅಶೋಕನಗರದಾಗಲೇ ಶಿರುವ ಕಾನಟದಾಗಲ 13:41 ಮಂಗಳೂರು ಅಶೋಕನಗರ 11:66 ಸಂಕುಪುಂಜ ಕರೆಕ್ಟ್ ನಂಬರ್ 27 ಸಾಣೂರು ರತ್ನ ನಿವಾಸ 27 ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಟ್ರನ ನಾವ್ರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಟ್ರನ ಅಲ್ಲ ಚಾನ್ಸ್ ಗಿಡ ಬಾಗಿದ್ನಾಗಲ್ಲ ಬಲಿ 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 ಕರೆಕ ಬಲಿ ಬಿಡ್ತಾರೆ. ನಂಬರ್ 27 ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಟ್ರನ ನಾವ್ರದಲ್ಲಿ ಚಾನ್ಸ್ ತರಲು ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲಿ ಅಂಡನ ನಾವಿರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಕ್ಟ್ ಬರೆದಿಪ್ಪನ ಸಾಣೂರು 12:72 ಸಂಕುಪುಂಜ ಕರೆಕ್ಟ್ ನಂಬರ್ 30 ಪ್ರೆಂಜಾಳ ಯುವ ಬಾಂಧವರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ರೆಂಜಾಳ ಯುವ ಬಾಂಧವರನ್ನ ನಾವಿರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ರೆಂಜಾಳದ ಕುಲ್ಲೇರು ಕೊಡ್ತಾರೆ. ನಂಬರ್ 30 ರೆಂಜಾಳ ಯುವ ಬಾಂಧವರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ರೆಂಜಾಳ ಯುವ ಬಾಂಧವರನ್ನ ನಾವಿರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಕ್ಟ್ ಬರೆದಿಪ್ಪನ 12:94 ಬಲುದ ಮಲ್ಲ ವಿಭಾಗದ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ ದಯದಿದ್ದು ಗಮನಿಸೋಡನ್ನ ನಾವಿರ್ದ ಎಲ್ಲೇ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತದೆ ಮುಗ್ಗಿಡು ಹಲೋ ಓ ನಾವ್ರದ್ದು ಇಲ್ಲಿ ವಿಭಾಗದ ಮುಗ್ಗಿದ ಬತ್ತನತ್ತು ಮುಗ್ಗಿದ ಹಣ್ಣು ಅಂದ ಮೂರ್ ಜೊತೆ ಇರಲು ಕರೆಕ್ಟ್ ಇಲ್ಲ ಅಂದೆ ನಂಬರ್ 40 ಸಂಕುಪುಂಜ ಕರೆಕ್ಟ್ ನಂಬರ್ 54 ದೇವಪುಂಜ ಕರೆಕ್ಟ್ ಕುದುರೆಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನ ನಾವ್ರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ನಂಬರ್ 40 ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬರ್ನ ರಡ ನಂಬರ್ದ ನಾವ್ರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಅಂದೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲನೆ ಯಜಮಾನ ಗುಲ್ತಾ ಗಮನಿಸೋಡನ್ನ ನಾವಿರ್ದ ಎಲ್ಲೇ ವಿಭಾಗದ 5 ಜೊತೆ ಇರ್ಲನ ಚಾನ್ಸ್ ಮುಗಿದನು ಸಂಕುಪುಂಜ ಕರೆಕ್ಟ್ ನಂಬರ್ 40 ದೇವಪುಂಜ ಕರೆಕ್ಟ್ ನಂಬರ್ 54 ಪರಂಗಿಪೇಟೆ ಪಾದೆ ಮನೆ ಹೊಸಮನೆ ಅಶ್ರಫ್ ಸಾಹೇಬರ್ನ ರಡ್ಡೆ ನಂಬರ್ ಇರಲು 12:01 12:16 ದೇವಪುಂಜ ಕರೆ ಅಣ್ಣ ಬಲೆ ಬಲೆ ಗೇಟದಲ್ಲಿ ಬಿತ್ತಗಳು ಬಲೆ ರಡ್ಡು ಜೊತೆ ಇರ್ಲಿಲ್ಲ ಅಣ್ಣ ನಾಗರದ ಮಲ್ಲರ್ನಲ್ಲಿ ಗಮನಿಸೋಡು ಕೊನೆಯ ಸಮಯ ಪ್ರಾರಂಭ ಅನ್ನಿಗಿಲ್ಲ ಒಂದೇ ಒಂದ್ ಜೊತೆ ಚಾನ್ಸರ್ ಗಿಡಾರ್ ಬಾಕಿ ಪುನಃ ನಾವೆರ್ದ ಮಲ್ಲರ್ನಗಲಿಗಿಲ್ಲ ಒಂದೇ ಉದ್ದೇಶದರು ನಿಯಮಗಳನ್ನು ಪಾಲಿಸೋಡಣ್ಣ ಪುರ್ತುಗು ಬತ್ತನ್ನ ಕರೆಕ್ಟ್ ಗಿಡ ದತ್ತದೆ ಕುಡನ್ ಚಾನ್ಸ್ ಗಿಡ ಅವಕಾಶ ಉಂಡು ಅವತ್ತನ ಓ ವಿಜಯನ ಪಲ್ಲೆ ವ್ಯವಸ್ಥಾಪಕನಗಳು ಪನೊಂದುಲ್ಲೇರು ಸರಿ ನಾವರ್ದ ಮಲ್ಲ ವಿಭಾಗದಗಳು ಪೊರ್ತುಗು ಸರಿಯಾದ ಬರಂದೆ ತಡ ಮಲ್ಪಂದೆ ಬತ್ತಂದಾಂಡ ನೇರವಾದ ಅಗ್ಲಿಗೆ ಚಾನ್ಸ್ ಎಂದು ಪನೊಂದುಲ್ಲೇರು ಅಂದ ಈಗ ಬರೋಣ ಪಂತ ಬರ್ಪೇರ್ತಿ ಬರೋದಿಲ್ಲೇರು ಕಡ ತಯಾರ ತಗಲಿ ಬಲೆ ಒಂದೇ ಒಂದ್ ಜೊತೆ ಮಾತ್ರ ಬಾಕಿ ಪುನಃ ಕರೆಕ್ಟ್ ಸಮಯ ಪ್ರಾರಂಭ ಆಗಿ ಬುಕ್ಕ ಮಂಜು ಟ್ರೆಂಡಿಗೆ ಇತ್ತಟ ಮಾತ್ರ ಕರೆಕ್ಟ್ ಜಪ್ಪರ್ಲ ಅವಕಾಶ ಉಂಡು ಚಾನ್ಸ್ ಗಿಡ ಉಂಡು ಇನ್ನ ನೇರವಾದ ಚಾನ್ಸ್ಗೆ ನಿಗ್ಲಿ ಗಿಡ ಉಂಡು ಅವನು ದಯದಿದ್ದು ಗಮನಿಸಲಿ ನಾವಿರ್ದ ಮಲ್ಲರ್ನಗಲ ಪುರ್ಲದ ಸಹಕಾರಕ್ಕೆ ಏನು ಬಣ್ಣ ಇದ ಮುಟ್ಟದ 11 ಕಮಲಡ್ಲ ಬಾರಿ ಪುರ್ಲದ ಸಹಕಾರ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ನಗಲಿ ಕೊಡ್ತಾರೆ ಕಡ ತಯಾರಾದ ಕೂಡಲೇ ಬರಡು ದೇವಪುಂಜ ಕರೆಕ್ಟ್ ನಂಬರ್ 53 ಕೊಡ್ತಾರೆ ನಂಬರ್ 53 ಉಳಾಯ ಬೆಟ್ಟು ಗೊತ್ತು ವಿಶ್ವನಾಥ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಉಳಾಯ ಬೆಟ್ಟು ಗೊತ್ತು ವಿಶ್ವನಾಥ ಶೆಟ್ಟರ್ನ ನಾವಿರ್ದಲ್ಲಿ ವಿಭಾಗದ ಚಾನ್ಸ್ ಇರಲು 53 ಕ್ರಮ ಸಂಖ್ಯೆದ 13:60 ಏರಿ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರ ಕುಲ್ತಾ ಇದ್ದಿದ್ದು ಗಮನಿಸೋಡನ್ನ ನಾವಿರ್ದ ಎಲ್ಲೇ ವಿಭಾಗದ ಚಾನ್ಸ್ ಮುಗಿನ್ ಬರ್ತನು ಆಕೇರಿದ ರಡ್ಡು ಜೊತೆ ಇರಲು ಮಾತ್ರ ಚಾನ್ಸ್ ಬಾಕಿಪ್ಪನು ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರಗಳು ಪೊರ್ತುಗು ಸರಿಯಾದ ಕಟ್ಟುತ್ತಾ ಇರೋದು ಮಂಜುಟಿದೆ ಬರುಡು ಸಮಯ ಮೀರನ್ನಾಂಡ ನೇರವಾದ ಚಾನ್ಸ್ ಗಿಡ ಪರಂಚಿನ ಅವಕಾಶ ನಿಗಲಿ ಇಪ್ಪುಡು ಮಂಜೋಡಿ ತಲ್ವ ಜಪ್ಪುಡುಂದಾಂಡ
ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನಗಳು ಕಟ್ಟುತ್ತಾ ಇರೋದು ಬರೋಡಿ ಅಜಿಪತ್ತ ಐದು ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರ್ಲು ನಂಬರ್ 55 ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ ಪೂಜಾರಣ ಒಂಜಿನ ನಂಬರದ ನಾವರದಲ್ಲಿ ಚಾನ್ಸ್ ಇರಲು ನಂಬರ್ 55 ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ ಪೂಜಾರನ ಒಂಜಿನ ನಂಬರ್ದಿರ್ಲು 1253 ಸಂಕು ಪುಂಜ ಕರೆಕ್ಟ್ ನಂಬರ್ 40 ವರ್ಮ ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ನಾವರದಲ್ಲಿ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಕ್ಟ್ ನಂಬರ್ 40 ವರ್ಮ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಂಡರನ ನಾವಿರ್ದಲ್ಲಿ ವಿಭಾಗದ ಚಾನ್ಸ್ ಇರ್ಲು ನಿಗಳು ಮಾತು ಆ ಕರೆಕನ ಈ ಕರೆಗೆ ಜರಲ್ಲ ಬರ್ತಾರೆ ನಂಬರ್ 40 ವರ್ಮ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ನಾವರದಲ್ಲಿ ಚಾನ್ಸ್ ಇರಲು ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ ನಾವಿರ್ದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಕ್ಟ್ ಬರಂದಿಪ್ಪನ ಶಿಬರೂರು ಮುಟ್ಟಿಕಲ್ 1162 ಸಂಕು ಪುಂಜ ಕರೆಕ್ಟ್ ನಂಬರ್ 5 ಐಕ್ಕಲಪಟ್ಟೆ ಸಿನೋರ ಐಕ್ಕಲಪಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಸರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಕ್ಟ್ ನಂಬರ್ 5 ಐಕ್ಕಳಪಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಸರ್ನ ಬಿಡ್ಬಲೆ ನಿಖಲ್ ಎದುರು ಬಲ್ಲೆನಾ ನಿಖಲ್ ಎದುರು ಬಲೆ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎಲ್ಲ ನಕಲು ಏರ್ಲ ಬತ್ತ ಜಾರು ಕಡೆತಾರದ ನಕಲು ಮಂಜಾಡಿದರೆ ಬರಡು ನಾವಿರ್ದ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನರಾಗಲಿನ ಕೂಡ ಗೌರವಪೂರ್ವಕವಾದ ಈ 13ನೇ ವರ್ಷದ ಈ ಕೂಟಕ್ಕೆ ಎತ್ಕೊಂಡೊಂದಿಲ್ಲ ಕಟ್ಟದ ತಾರತ್ನಗಳು ಕೂಡ್ಲೆ ಬರಡು ಕಟ್ರೆ ಬಾಕಿತ್ನಗಳು ಕೂಡ್ಲೆ ಕಟ್ಟೋಡು ಈ ಪೊರ್ತೂರು ಕರಮಿನಿ ಕಾಲಿದವರ ಆಪುಜಿ ಸಮಯ ಪಾಲನೆ ಮಾತೆರೆಗಳ ಒಂಜಿ ನಂಬರ್ 5 ಐಕ್ಕಲಪಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಸರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಐಕ್ಕಲಪಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಸರ್ನ ನಾವಿರ್ದ ಇಲ್ಲಿ ಭಾಗದ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಕ್ಟ್ ಬರೋದಿಪ್ಪನ ಐಕ್ಕಳಪಟ್ಟೆ 1230 ನಂಬರ್ 37 ಸುರಬೈಲ್ ಕಂಡಿಗ ಜಾಬೀರ್ ರನ್ನ ಒಂಜಿನ ನಂಬರದ ನಾವರದಲ್ಲಿ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಕ್ಟ್ ಸುರಬೈಲ್ ಕಂಡಿಗ 37 ಎ ಹಲೋ ಓ ನಾವರ್ದ ಮಲ್ಲಕ್ಕಲು ಬತ್ತೀರಾ ಬತ್ತ ಜೇರಿ ಬರ್ರೆ ಬರೋದಿಲ್ಲ ತಡದ ಬತ್ತೇರ್ನಂಡ ನೇರವಾದ ಚಾನ್ಸ್ ಗಿಡಪ್ಪನು ಅಂದು ಅಲ್ಪ ರಾಪಜವು ಅತ್ತ ಬರ್ತಾರೆ ನಂಬರ್ 37 ಸುರಬೈಲ್ ಕಂಡಿಗ ಜಾಬೀರ್ ರನ್ನ ಒಂಜಿನ ನಂಬರದ ನಾವರದಲ್ಲಿ ಚಾನ್ಸ್ ಇರಲು ಸುರಬೈಲ್ ಕಂಡಿಗ ಜಾಬೀರನ ಒಂಜಿನ ನಂಬರ್ದ ನಾವಿರ್ದ ಎಲ್ಲೇ ವಿಭಾಗದ ಚಾನ್ಸ್ ಇರಲು 1360 ನಂಬರ್ 20 ಸಂಕು ಪುಂಜ ಕರೆಕ್ಟ್ ಕೊನೆಯ ಚಾನ್ಸ್ ಮಕ್ಕಳು ಬಾರಿ ಪೊರ್ಲದ ಸಾಕಾರ ನಾವ್ರದ ಎಲ್ಲೇ ವಿಭಾಗ ಕೊಡ್ತೇವೆ ಮಲ್ಲಾಗಲ ಕರಡು ಖಂಡಿತ ಕಡೆತಾರಂದಾಗಲು ಬಲೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನರಾಗಲು ತಡ ಮಲ್ತಾರ್ನಂಡ ನಿಗಲು ಅಸಹಕಾರ ಕೊರ್ಲಿಕ್ಕ ನಿಗಲು ಸಹಕಾರ ಕೊರಡು ಅಕೇರಿದ ಚಾನ್ಸ್ ಇರ್ಲು ಕರೆಕ್ಟ್ ಇಲ್ಲ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸುಮಾರು 1.5 ಗಂಟೆ ತುಂಬಂತ ಸಮಯ ದಯದಿದ್ದು ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನರಾಗಲು ತಡ ಮಲ್ಪಂದೆ ಕೂಡ್ಲೆ ಮಂಜೊಟ್ಟಿದರೆ ಬರಡು ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಒಂಜಿನ ನಂಬರ್ದಿರಲಿಲ್ಲ ಅಡೆಗೆ ನಾವಿರ್ದ ಎಲ್ಲೇ ವಿಭಾಗದಿರಲಿನ ಚಾನ್ಸ್ ಮುಗಿಂಡು ಅಣ್ಣ ನಾವಿರ್ದ ಮಲ್ಲಾಕಲ ಬರೋಡು
ಕೆಲವು ಜೊತೆ ಕಟ್ಟದಾರ ನಿಗಳು ಕಟ್ಟದ ಅಲ್ಪನೆ ಉಳ್ಳಾರೆ ಮಂಜೊಟ್ಟಿ ಬಲಿ ಬತ್ತನಗ್ಲಿ ಜಪುಡ್ನಿ ಏರೆಲ್ಲ ಕಾಪಾವುಜಿ ಏರ್ ಮಂಜೊಟ್ಟಿ ಬತ್ತಾರ ಹಾಕ್ಲೇನು ಕರೆಕೆ ಜಪುಡ್ನ ವ್ಯವಸ್ಥೆ ಮಲ್ತೊಂದಿಲ್ಲ ದಯದೀದು ನಾವೇರ್ದ ಮಲ್ಲ ವಿಭಾಗದಲ್ಲೂ ಕಟ್ಟದ ತಾರತ್ನಾಗಲು ಕೂಡಲೇ ಬರೋಡು. ಹಲೋ ಓ ಪತ್ತೊಂಜಿ ಕಾಲಕ್ಕೆ ಸರಿಯಾದಾಕ್ಲಿಕ್ಕೆ ಪಂತ ಅಂತ ಇತ್ತ ಪತ್ತೊಂಜಿ ಕಾಲ ಆಂಡ್ ಆಂಡ್ ಸಮಯಗೂ ಸರಿಯಾದ ಚಾನ್ಸ್ ಮುಗಿತು ಕೊರ್ತ ನಮ್ಮ ಪಂಡಿ ಪಾತ್ರಗೂ ಸರಿಯಾದುಲ್ಲ ಅತ್ತ ಅಕಲು ಬರೋಡು ಮಾತ್ರ. ಕೊಡ್ತಾರೆ. ನಂಬರ್ 20 ಮೊಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ಒಂಜಿ ನಂಬರ್ದ 12:26. ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಬ್ಯಾಂಡ್ ತಗೊಳ್ಳಾರ ತನ್ನ ಟೈರ್ಲಿರ್ ಕಂಬಳ ಸಮಿತಿದಾಗಲು ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನೆ ಗೌರವಪೂರ್ವಕವಾದ ಕರೆಗೆ ಇಟ್ಕೊಂಡ್ರೆ ಸಾಲದ ಮಾನದಿಗೆ ದೊಟ್ಟುಗು ಸಮಿತಿ ತಗುಲ್ದ ಇದ್ದಿ ತಾರಿಪೋಡು ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದಾಗಲು ಬಲೆ ಅಣ್ಣ ಬೆಂಕಿ ತಗಲರ ತಾರೀಕು ಬರಡು आज 25 ಜೊತೆ ನಾವೇರ್ದ ಇಲ್ಲೇ ವಿಭಾಗದಲ್ಲಿ ಅಂತ 15ನೇ ವರ್ಷದ ತಿರುವಲೋತ್ಸವದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟಡು ಭಾಗವಹಿಸಾದ ಚಾನ್ಸ್ ಮುಗಿದ್ರೆ ಪೊರ್ತುಗು ಸರಿಯಾದ ನಾವೇರ್ದ ಇಲ್ಲೇ ವಿಭಾಗದ ಇರ್ಲೇನಗಳು ಪುರ್ಲದ ಸಾಕಾರ ಕೊರ್ದು ಕರೆಕ್ಕೆ ಜತ್ತದೆ ಚಾನ್ಸ್ ಮುಗಿತು ಕೊಡ್ತೇರು ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನ್ರಗಳ ದಯದಿ ವಿನಂತಿ ಮಲ್ತೊಂದಿಲ್ಲ ನಿಖಿಲ್ನಲ್ಲ ಪುರ್ಲದ ಸಹಕಾರ ಸಮಯ ಪಾಲನೆ ನಿರೀಕ್ಷೆ ಮಲ್ತೊಂದಿಲ್ಲ ದಯದಿ ಇದು ಕಡುತ್ತಾ ರತ್ನಗಳು ಕೂಡಲೇ ಬರೋಡು. ಹಲೋ ಓ ಹಲೋ ಟೆಸ್ಟಿಂಗ್ ಹಲೋ ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನ್ರಾಗಲು ಹಲೋ ಹಲೋ ಸಮಯ ಪ್ರಾರಂಭ ಆಗ್ತದೆ ನಿಗದಿ ಮಲ್ತರ ಸಮಯದೊಳಗೆ ಮಂಜುಡಿ ಬಂತಾರನಾಂಡ ಮಂಜುಡಿ ತಲ್ಪ ಜಪ್ಪನ ಅವಕಾಶ ಉಂಡಣ್ಣ ಮತ್ತೆ ತಡ ಮಲ್ತಾರನಾಂಡ ಮಂಜುಡಿ ತಲ್ಪ ಜಪ್ಪನ ಅವಕಾಶ ನಿಗಲಿ ಪೂಜಿ ದಯದೀದು ಗಮನಿಸೋಡು ಶಿಸ್ತು ಪಾಲನೆ ಸಮಯ ಪಾಲನೆ ವಾಮಂಜೂರದ ಕಂಬಳದ ಬಗ್ಗೆ ನಿಗಲಿ ಗೊತ್ತುಂಡು ಅಂಚ ಅದು ಏರ್ ಮಾತ ಕಟ್ಟದ ತಾರಾತಾರೆ ತಡ ಮಲ್ಪಂದೆ ಮಂಜೋಟಿಗೆ ಬತ್ತಾರನಾಂಡ ಬತ್ತನಗಲಿ ಖಂಡಿತವಾದ ಜಪುಣ್ಣ ವ್ಯವಸ್ಥೆ ಮಲ್ಪುವ ಕಡೆ ತಾರಾತ್ನಾಗಲು ಕೂಡಲೇ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಬರೋಡು ಅಣ್ಣ ನಾಯಿರ್ದ ಮಲ್ಲ ಯಜಮಾನ ಗಮನಿಸಲಿ ನಿಖಿಲ ಸಮಯ ಪ್ರಾರಂಭ ಆಗ್ತದೆ ಕೆಲವು ದಾಖಲೆ ಇದ್ದೇ ಅಣ್ಣ ನೀಗಲೇ 15 ಗಂಟೆ ಬಂದ ಏರ್ಲ ಬತ್ತಿದ್ದಾರೆ 5 ನಿಮಿಷದಲ್ಲಿ ಮಂಜೂರದಲ್ಲಿ ಬತ್ತಡ ಮಂಜೂರ ಕರೆಗೆ ಜಪ್ಪ ಬತ್ತಿಜಿನ ಡೈರೆಕ್ಟ್ ಚಾನ್ಸ್ ಬತ್ತಿಜನ ನೇರವಾದ ಚಾನ್ಸ್ ಗಿಡಾಡು ನಿಯಮ ಬದಲಾವಣೆ ಇಜ್ಜಿ ಕೊರ್ಪುಜ ಬಂಡ ಕೊರ್ಪುಜ ಅಂದೆ ದಯಮಾಲ್ತಲ್ಲಿ ಗಮನಿಸಲ ಕಡಿದಾರತ್ನಗಳನ್ನ ಬಲೆ ಕಮ್ಮಳ ಒಂಜಿ ಪುರ್ಲ ಅವರು ನನ್ನ ಪ್ರಯತ್ನಗಳ ಸಮಯದ ಪ್ರಜ್ಞೆ ಬೋಡ ಇನ್ನ ನಮ್ಮಡ 2 ವರ್ಷ ನಿಗಲ ಬಾರಿ ಪುರ್ಲದ ಸಾಕಾರ ಕೊಡ್ತಾರೆ ಬಾರಿ ಪುರ್ಲದ ಕಂಬಳ ಅಂದೆ ಪ್ರತಿ ವರಿಲ ನೇರ ಪ್ರಸಾರ ತೂಬನ ಪರ್ಯಾವು ಕಮಲಕ್ಕೆ ಬತ್ತು ತೂಬನ ಪರ್ಯಾವು
ಕಂಬಳದ ಅಭಿಮಾನಿಗಳು ಪರ್ಯಾವ್ ಆ ಕಂಬಳದ ಪುಗರ್ತೆ ನಿಗಿಲ್ಲ ಪಾಲುದಾರನಾಗಲಿ ಎರಡನಗೆಲ್ಲ ಪೊರ್ಲದ ಸಹಕಾರ ಕೋರಿನೇಟು ಪೊರ್ಲದ ಕಂಬಳ ಮಲ್ಪರಾತಂಡೆ ಸಮಯದ ನಿಯಮೋಡ ಬದಲಾವಣೆ ಇಜ್ಜಿ ದಯಮಲ್ತದೆ ಗಮನಿಸಲೆ. ಪದಿಮೂಜನೇ ವರ್ಷದ ಕಂಬಳ ಉತ್ಸವ ಮೊಲ್ಲ ಕಂಬಳ ಪೊರ್ಲಾವುಡು ಕಂಬಳದ ಅಭಿಮಾನಿ ವರ್ಗದಾಗಲಿ ಕಂಬಳಕ್ಕೆ ಸಹಕಾರ ಕೋರ್ಪಣಗಳ ಮಾಂತರನ ಅಪೇಕ್ಷೆ ಒಂಜೆ ಕಂಬಳ ಏತು ಬರ್ತು ಮುಗಿಪ್ಪರನ್ನ ಬುಂಡ ಕಂಬಳ ಏತು ಉದ್ದೋಗಿಪ್ಪರನ್ನ ಇಜ್ಜಿ ಒಂಜಿ ರಾತ್ರಿ ಒಂಜಿ ಪಗೆಯಲ್ಲಿ ಕಂಬಳ ಮುಗಿಂಡ ಆರೋಗ್ಯಗಳ ಎಡ್ಡೆ ಗಿಡಪನಗಲ ಬಾಳಿಕೆ ಗೆಡ್ಡೆ ಒಂಜಿ 2 ದಿನ ಎರುಗಿಡದ ಏತ್ ಜನಕ್ಕೆ ಇಂಜುರಿ ಆತ ನಿಗಲ ಆಲೋಚನೆ ಮಲ್ಪಲೆ ಏತು ಜನ ಗಿಡಪನಗಲಿ ಆ ಸ್ನಾಯು ಹರಿತಾದ ಗಿಡಪರ ಬಂಗಬರೆ ಒಂದುಲ್ಲಿರಂದ ಇನ್ನು ಆಲೋಚನೆ ಮಲ್ಪಲೆ. ತುಗಣ ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆ ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆ ಭಾರಿ ಒತ್ತಾಯದಲ್ಲ ಇಜ್ಜಿ ಜತ್ತಿ ಸುತ್ತಲ ಚಾನ್ಸಲ ಗಿಡ ಹೊಡೆದು ಮನ ಉಮೇದ್ ಇತ್ನಾಗ್ಲಿ ಸುರುಕ್ ಬಲೆ 5 ಬೊಕ್ಕ ಬತ್ತಂಡ ಕಂಬಳ ಸಮಿತಿಗಳು ಮಲ್ತಂಚಿನ ತೀರ್ಮಾನದ ಪ್ರಕಾರ ನೇರವಾದ ಚಾನ್ಸ್ಗೆ ಗಿಡದ ನಿಗಿಲು ಸ್ಪರ್ಧೆ ಭಾಗವಹಿಸೋಡಾಬ್ಡು ವಿನಂತಿ ಮಲ್ತೊಂದ ಸಮಯ ಪಂತ 1 ಗಂಟೆಗೆ ದುಮ್ಮು ನಿಗಿಲಿಗೆ ಪಂತ 10 ನಿಮಿಷದ ದುಂಪು ಅಂತ ಕಡೆತ 5 ನಿಮಿಷದ ಪಂತ ಬರ್ಪು ನಗಲಿತ್ತಂದ ಬಲೆ 5 ಬೊಕ್ಕ ಬತ್ನಗಲಿ ನೇರವಾದ ಪುದರ್ ಕೊರ್ದು ಪಾಸ್ಗೆ ತಂದು ಗಿಡದಡೆ ಬೋಲೆ ಒಂದು ಕಂಬಳ ಸಮಿತಿಗಳು ಮಲ್ತಂಚಿನ ತೀರ್ಮಾನ ಒಂದು 2 ಕಂಬಳ ಬಾರಿ ಪುರ್ಲ್ದಾಂಡೆ ಆಯಕ್ಕಳದ ಕಂಬಳ ಕರಿನ ಜಪ್ಪಿನ ಮೊಗರದ ಕಂಬಳ ನಮ್ಮ ಕಂಬಳ 2 ವರ್ಷಲ 22 ಗಂಟೆಲ್ಲ 23 ಗಂಟೆಲ್ಲ ಕಂಬಳ ಮುಗಿತಂಡೆ ಈ ಕಂಬಳ ಮುಗಿತನೈಟ್ ಆ ಪೊರ್ತುಡು ಮುಗಿದನ ಆ ಕಂಬಳ ನಿಗಿಲ ಮಾತೆರ್ನ ಪುರ್ಲುದ ಸಾಕಾರಡು ಮುಗಿದ ಪುನರ್ ನಮ್ಮ ಸಂತೋಷ ಪಡೆ ಒಂದಿಲ್ಲ ಈ ವರ್ಷದ ಕಂಬಳ ಒಂಜಿ ಪೊರ್ತುಗು ಮುಗಿಪೊಡು ನನ್ನ ಪ್ರಯತ್ನ ನಮ್ಮಲ್ಲ ಇವು ಮಾತ ನಿಯಮ ದಾಯ ಮಲ್ಪನು ಪಂಡ ಕಂಬಳಗೊಂಜಿ ಗೌರವ ತಿಕ್ಕೊಡು ಕಂಬಳಲ ಒಂಜಿ ಶಿಸ್ತದ ಕೂಟಾವಡು ಕಂಬಳದ ಸಮಯ ಪ್ರಜ್ಞೆಯನ್ನು ಬುಳೆಪವನೋಡು ಅತೆ ತಾಲ್ ಪಡೆಪನ ಇರ್ಲೆಗಳ ಆರೋಗ್ಯ ಸರಿಪಡು ಇವ್ರು ಗಿಡಪನಗಳ ಆರೋಗ್ಯ ಕಾಪಾಡಿನಂಚಿನ ಬೆಲ್ಲುಂಡು ವರ್ಷದ 24 ಕಂಬಳ ಆಯೋಜನೆ ಆಪಡು ಆ 24 ಕಂಬಳೆಲ್ಲ ಒಂದೇ ಇರ್ಲು ಪಾಲ್ ಪಡೆಪನಾಗಲಿ ಒಂದೇ ಜವಣರು ಇರುಗಿಡಪನಾಗಲಿ ವ್ಯವಸ್ಥಾಪಕರನಾಗಲಿ ಬೇತೆ ಬೇತೆ ಇತ್ತಂಡಲ್ಲ ಕಂಬಳ ಪುರ್ಲಾವುಡು ಪನ್ನಂಚಿನ ಉಮೇದದ ವ್ಯವಸ್ಥಾಪಕರನಾಗಲಿಲ್ಲೇ ಇದು ಮಾತ ಖರ್ಚು ಮಲ್ತದೆ ಆ ಪುರ್ಲುದ ಕರೆ ನಿರ್ಮಾಣ ಮಲ್ತದೆ ನೀರದ ವ್ಯವಸ್ಥೆ ಮಲ್ತದೆ ಬಾರ್ಯಾತ ಭಂಗ ಬರ್ತದೆ ಕಂಬಳ ದಯ ಮಲ್ಪನು ಬಂಡ ನಮ್ಮ ಊರುಡು ಒಂಜಿ ಎಡ್ಡೆ ಜಾತ್ರೆದ ಉತ್ಸವದ ಆ ಸಂಭ್ರಮ ನಮ್ಮ ಪಾಲ್ಪಡೆವಡು ಸಮಯ ಪ್ರಜ್ಞೆ ಬತ್ತನಂಚಿನ ಇರುತ್ತೆ ಶಮಾರನಗಲ್ಬೋಡು ಆ ಸಮಯ ಪ್ರಜ್ಞೆದ ಸ್ಫೂರ್ತಿಯುಕ್ತ ಸಹಕಾರ ನಿಖಿಲ ಬೋರ್ಡು ಒಂದು ವಿನಂತಿ ಮಲ್ತರೋಣ ನಿಖಿಲ ಅಲ್ಲಿ ಕಟ್ಟ ತಯಾರಾತ್ನಗಲಿ ಬಲೆ ಬಲೆ ಏರ್ ಮಾತ ಬರ್ಪರಾಗಲಿ ಮಾತ್ರ ಗಿಡ್ಪಾರ ಚಾನ್ಸ್ ಐದು ಬೊಕ್ಕ ಬತ್ತಾರ ನಂಡ ಒವೇ ಕಾರಣುಳ್ಳ ಮಂಜಡು ಜಪ್ಪರ್ಲ ಅವಕಾಶ ಕೊರ್ಬಿಜರೆ ನೇರವಾದ ನಿಖಿಲ ಚಾನ್ಸ್ಗೆ ಗಿಡ ಆಡು ಆ ಸುರುಕು ಬತ್ನಗಲ ಪಾಸ್ ನಂಬರ್ ಮಾತ್ರ ಬರಲಿ ಬೊಕ್ಕದಗಳಿಗೆ ನೇರವಾದ ಚಾನ್ಸ್ಗೆ ಪೋವನಂಚಿನ ಅವಕಾಶ ಕಟ್ಟದ ಒಂಜಿ ಐನಾಜ್ ಫಾಲ್ ಆಗ್ಲಿ ಬಲೆ ನಿಖಿಲಾಂಡ್ ಒಂಜಿ ಸ್ಫೂರ್ತಿಯುತ ಉಮೇದಾಗ್ಲಿ ಬಲೆ ಕಂಬಳದ ಉಮೇದು ಬೋಡು ಇರು ಕಟ್ಟನ ಉಮೇದು ಬೋಡು ಕಂಬಳ ಪಾಲ್ಪಡವನ ಉಮೇದು ಬೋಡು ಬೇಗ ಕರೆಗೆ ಜಪ್ಪನ ಉಮೇದು ಬೋಡು ಸುರೂಕು ಕೊಣತದ ಮಂಜಟ್ಟಿನ ಉತ್ತಮನ ನಮ್ಮ ತೂತ ಆ ಸುರೂಕು ಜತ್ತನಲ್ಲಿ ಖುಷಿ ಬೇತೆ ಏರ್ ಬೇಗ ಕಟ್ಟದ ಕಣಪಿರ ಆಗಲೇ ಒಂಜಿ ಬಾರಿ ಪೊರ್ಲದ ಗೌರವ ಇತ್ತಂಡೆ ಮುಂಜಟ್ಟಿಡಿ ಉತ್ತದು ಕಾತು ಒಂದಿತ್ತಾರೆ ಏತು ಬುರ್ತು ಎಂಗ್ಳು ಕರೆಗೆ ಜಪ್ಪರ ಅಂತ ಬಂದು ಕೇನು ಒಂದಿತ್ತಾರೆ
ಬಹುಮಾನ ಪಡೆಬುನ ರಡ್ಡು ಜನ ಅನ್ಲ ಅದೇ ಖುಷಿ ಪಡೆಬುನಂಚಿನ ಭಾರ್ಯಾತಿ ಜನ ಇರ್ತೀವಿ ಸಮಾನಗಳಿರು ಎಡ್ಡೆ ಬಲ್ತಂಡ ಬಹುಮಾನ ನಮಗೆ ತಿಕ್ಕೊಂಡು ಸ್ಪರ್ಧೆ ಪುರುಳದ ತಿಕ್ಕೊಂಡು ಆನಿದ ದಿನ ಅದೃಷ್ಟ ಇತ್ತಲ್ಲ ಕೆಲವು ಸಲ ಬಹುಮಾನ ಪಡೆಯವರ ಅವಕಾಶ ಹಾಪುಂಡು ಸ್ಫೂರ್ತಿದ ಆ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ನಮ್ಮ ಪೋಡಾಪಡು ನಿಖಿಲ್ ಬಲೆ ಅಂದಣ್ಣ ಜಪ್ಕ ಬರೋದಿಲ್ಲರಾ ಹಾಂ ಬಲೆ ಗೌರವಾನ್ವಿತ ಕಂಬಳ ಸಮಿತಿಯ ಪದಾಧಿಕಾರಿನಾಗಲ ಇರ್ಲಿಗೆ ಕಂಬಳದ ಗೌರವದ ಶಾಲ್ ಪಾಡ್ದು ಕರೆಗೆ ಜಪ್ಪನ ಈ ಪುರ್ತದ ಬ್ಯಾಂಡುತ್ತಲೆ ಅಣ್ಣ ಬ್ಯಾಂಡುತ್ತಲೆ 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 ಶ್ರೀ ಅಮೃತೇಶ್ವರ ದೇವರನ ಆಶೀರ್ವಾದ ನಮ್ಮ ನಮ್ಮುದನ ದೈವ ವೈದ್ಯನಾಥನ ಅನುಗ್ರಹ ಮಿಥುನ್ ಎಂ ರೈಕಲ್ನ ಗೌರವಾಧ್ಯಕ್ಷತೆ ನವೀನ್ ಚಂದ್ರ ಆಳ್ವೇರು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಸಾರಥ್ಯದ 13ನೇ ವರ್ಷದ ವಾಮಂಜೂರು ತಿರುವೆಯಲ್ಲಿ ಗುತ್ತದ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕುಟ್ಟಗೆ ನಾಗರದ ಮಲ್ಲರ ಸ್ಪರ್ಧೆ ಕರೆಕ್ಟ್ ತೊಂದಲೇರೆ ಇರುವಲ್ ಪಾಂಡಲ ಬಾಲಪೂಜಾರನ ನಾಗರದ ಮಲ್ಲರು ಇರುವಲ್ ಪಾಂಡಲ ಬಾಲಪೂಜಾರನ ನಾಗರದ ಮಲ್ಲರು ಕರೆಕ್ಟ್ ತೊಂದಲ್ಲ ಬೈನೂರು ವಿವೇಕ್ ಪೂಜಾರ್ ಐರ್ಲೆಂಡ್ ಗಿಡ ಪರಂಚಿನ ಓಟಗಾರೆ ಕಮಲ ಕ್ಷೇತ್ರದ ಸರಿ ಸುಮಾರು 4 ದಶಕದ ಇರುತ್ತೆ ಶಮಾನ್ರೆ ಕಮಲ ಕುಟುಂಬ ನಿರಂತರ ಪಾಲ್ಪಡೆ ಬನಾರೆ ಈ ವರ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚಿನ ಸತೀಶ್ ಚಂದ್ರ ಸಾಲ್ಯಾನ್ರೆ ತನ್ನ ತೀರ್ಥರೂಪರೆ 3 ವರ್ಷ ಪಿರಪ ನಮ್ಮನ ಅಗಲಿಲಾರನ ಪುದರ್ಡಾರನ ನೆನಪು ನಮ್ಮ ಇರು ವಿಡವನಾಗಲೇ ಇರೋಯಿಲ್ ಪಾಣಿಲ ಬಾಲಭೂಷಾರನ ನಾಗರದ ಮಲ್ಲರ್ಲು ಕರೆಕ್ಟ್ ದತ್ತಂದಿಲ್ಲರೆ ಕಡೆಯತ 10 ನಿಮಿಷದಲ್ಲಿ ಮಾತ್ರ ಪುರ್ಸೋತಣ್ಣ 10 ನಿಮಿಷದಲ್ಲಿ ಮಂಜೋಟಿ ಹಿಡಿತಾಡ ನೀಲೆ ಕರೆಗೆ ಜಪ್ಪರ ಅವಕಾಶ ಉಂಟು ಕೊರಿನ ಸಮಯ ಮುಗಿಯೊಂದು ಬರ್ತದೆ ಎರಲನಗಲಿ ಕಟ್ಟದನಗಲಿ ಉಮೇದ್ದಾಗಲಿ ಬಲೆ ವಿಜಾರ ಬರ್ಕೆ ಪ್ರವೀಣ್ ಭಂಡಾರದ 1ನೇ ನಂಬರ್ದ ನಾಬರ್ದ ಮಲ್ಲ ವಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 2ನೇ ನಂಬರ್ದ ನಾಬರ್ದ ಮಲ್ಲರ್ಲು
ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಎ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಬಿ ಇರ್ಲು ಕರೆಕ್ಟ್ ತಂದಿಲ್ಲ ಮಿಜಾರು ಅಶೋಪುರ ಶ್ರೀನಿವಾಸ್ ಗೌಡ್ರಲ ದರ್ಶನ್ ರಾಯಿ ದರ್ಶನ್ ಆ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರನಾಗಲಿ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ ಎ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ನಾಗರದ ಮಲ್ಲ ವಿಭಾಗಡೆ ಬಹುಮಾನ ಪಡೆಯನೇ ಇರ್ಲು ಕಂಬಳ ಕುಟ್ಟಡು ನಿರಂತರ ಪಾಲ್ಪಡೆಯುವುದನ್ನ ಉಮೇದರಾಗಲಿದ್ದಾರೆ ಕೆಲವು ಕಂಬಳಲ್ಲ ಆ ಕಂಬಳ ಕರೆಕ್ಟ್ ಜತ್ತೆ ನಮ್ಮ ಇರ್ಲು ಕಂಬಳ ಭಾಗವಹಿಸೋದನ್ನ ಉಮೇದ ಇರ್ತೇ ಶಮಾರನಾಗಲಿದ್ದಾರೆ ಕಂಬಳಕೂಟ ಹಲವು ಜನಕ್ಕೆ ಖುಷಿ ಕೊರ್ತನು ಕಂಬಳಕೂಟ ಹಲವು ಜನಕ್ಕೆ ಗೌರವ ಕೊರ್ತನು ಕಂಬಳಕೂಟಗ ಹಲವು ಜನ ಅವನಿ ಪೊರ್ಲುದ ವಾತಾವರಣ ಸೃಷ್ಟಿ ಮಾಡಿದ್ದಾರೆ ಆ ಪೊರ್ತುಗು ಕಂಬಳ ಮುಗಿಯೋಡು ನನ್ನ ಪ್ರಾಮಾಣಿಕ ಪ್ರಯತ್ನದ ವಾಮಂಜೂರು ತಿರುವೆಲ್ ಗುತ್ತದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಹೊಂದಿಲ್ಲ ಕಡೆಯತ್ತೆ ಎಣಮ ನಿಮಿಷ ಎಡಮ ನಿಮಿಷ ಮಾತ್ರ ಬಾಕಿ ಪುಣು ಮಂಜೂರದಲ್ಪ ಇತ್ತಾಟ ಮಾತ್ರ ಕರೆಗೆ ಜಪರ ಅವಕಾಶ ಇದರಿಂದ ಉದರ್ ಕೊರ್ದು ನಿಗಲಿ ಪಾಸ್ ಪತ್ತಂಬುದು ಡೈರೆಕ್ಟ್ ಚಾನ್ಸ್ಗೆ ಇಡಾವ್ರು ಉಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನ ನಾಗರದ ಮಲ್ಲರು ಕರಿನೆ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆಯರು ಉಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನ ಆದಿ ಉಡುಪಿ ಹಿತೇಶ್ ಸುವರ್ಣರೆ ಆ ಎರಡನೇ ಗಿಡ ಪರಂಚಿನ ಓಟಗಾರೆ ಕರಿನೆ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆಯರು ದಂಡ ಗುರುತು ಸಾಕಾರವರು ಬರಿಯವರು ಈಗಲೊಂಚೂರು ಇಂಚುತ್ತೋಣ ಅಲ್ಪ ಕಮಲ ವ್ಯವಸ್ಥಾಪಕರನ ಇಲ್ಲ ಆ ದಂಡ ಬಿಡ್ದೊಂದು ಈ ಮೇಕ್ ಒಲೆ ಅಭಿಷೇಕ್ ಚೂರು ದಂಡದ ಈ ಮೇಕ್ ಅವ್ರು ಎರ್ಲು ಗಿಡನಾಗ ಇಂಚು ಬಲ ಇಂಚ ಮೇಕ್ ಬಲೆ ನಡು ದಂಡ ಈ ಮೇಕ್ ಬಲೆ ಮನ್ನ ಬತ್ತಲೆಕನಿ ಗಿಡ ಒಂದು ಬರಡು ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರ್ನರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಪೆರಿಂಜೆ ಪ್ರಮೋದ್ ಆಯರ್ಲನ ಗಿಡಪ್ಪನಾರ್ ಕರಡು ಬರಂದ ಪುನರ್ಲು ಇರುವಲ್ ಪಾಣಿಲ ಬಹಳ ಹುಷಾರನ ನಾಮರ್ದ ಮಲ್ಲರು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವೆರದ ಮಲ್ಲರು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವೆರದ ಮಲ್ಲರು ಕರೆಕ್ಟ್ ಆಗ್ತದಲ್ಲ
ಎರ್ಲನ್ ಗಿಡಪ್ಪನವ್ರೆ ಕಾರ್ತೇಶ್ ಸಿದ್ದಗಟ್ಟೆ ಕಾರ್ತೇಶ್ ಒಕ್ಕಾಡಿಗೋಳಿ ಕಾರ್ತೇಶ್ ಕೊಡ್ತಾನ ಸಮಯ 4 ನಿಮಿಷ ಮಾತ್ರ ಇಪ್ಪಣ್ಣ ಆ 4 ನಿಮಿಷದ ಲೈನಿಗೆ ಮಂಜೋಟಿ ಇತ್ತ ಕರೆಕ್ಟ್ ಜಪರ ಅವಕಾಶ ಉಂಟು ಚಾನ್ಸ್ ಗಿಡವರ ಅವಕಾಶ ಉಂಟು ಈಜಿನ ನೇರವಾದಿ ಚಾನ್ಸ್ಗೆ ಗಿಡವರು ಒಂದು ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಅಂಚನೆ ಕಂಬಳ ಸಮಿತಿದ ತೀರ್ಮಾನವು ವಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಇರುತ್ತೆ ಮಲ್ಲ ಒಂಜ ನಂಬರ್ ತೆರಲು ವಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಒಂಜ ನಂಬರ್ ಮಲ್ಲರ್ಲು ವಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಎ ಬಲೆ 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 ಗಂತ ಬಲೆ ಆಟ ಮಲ್ಕೊಂಡು ಬಿಡ್ತಾನ ಸಾಕಾರ ಕೊರಡು ದರ್ಶನ್ ಅದು ಬೇಡ ಕಕ್ಕೆ ಬದವ ಪೆರಂಗಾಲ್ ಬಾಬು ತನೆಪ್ಪಗೌಡರನ್ನ ನಾಮರದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಕಕ್ಕೆ ಬದವ ಪೆರಂಗಾಲ್ ಬಾಬು ತನೆಪ್ಪಗೌಡರನ್ನ ನಾಮರದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಕರೀನ ಕಮಲ ಬುಡ್ದ ಇದು ಮಾತ ಕಮಲಡ್ಲ ಫೈನಲ್ ಪ್ರವೇಶ ಮಲ್ತು ಬಹುಮಾನ ಪಡಿ ನಿರ್ದೇಶಮಾನ್ರೆ ಕಕ್ಕೆ ಬದವ ಪೆರಂಗಾಲ್ ಬಾಬು ತನೆಪ್ಪಗೌಡರನ್ನ ನಾಮರದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಿಲ್ಲರೆ ಕಕ್ಕೆ ಬದವ ಪೆರಂಗಾಲ್ ಕೃತಿಕ್ ಗೌಡರೆ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ ನಾ ಜತ್ತಿಯರು ಮಾತ ಅಂತ ಸಹಕಾರ ಕೊರಡು ತಡಮಲ್ ಪರಬಲ್ಲಿ ವಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಆಯ್ತ ಮಲ್ಲ ರಡ್ಡ ನಂಬರ್ ತೆರಲು ವಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ ರಡ್ನೆ ನಂಬರ್ದ ಮಲ್ಲ ವಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಬಲೆ ಬಲೆ ಒಂಜಿ ಪೆಟ್ಟೆ ಚಾನ್ ಶ್ರೀನಿವಾಸ್ ಗೌಡ್ರ ಮಂಜೊಟ್ಟಿಗೆ ಬತ್ತೆಕ್ಕ ಮಿತ್ ಬರ್ನಾಗ ಒಂಜಿ ಮಾತ್ರ ಅವಕಾಶ ಇಪ್ಪುಣ ಬೇಮಲ್ತ ಗಮನಿಸಲೇನಾ ಮಾತ ಇರಲಿನಗಲಿ ಒಂಜೇ ಸೂಚನೆ ಗಿಡಪ್ಪನಗಲಿಗೆ ಲಂಚನೆ ಬಲ್ಲೆ ಮುಡಾರ್ಕೊಂಡು ಬಿಟ್ಟು ಶರಣ್ ಪೂಜಾರನ ಆಯ್ದ ಮಲ್ಲರ್ಲು ಮುಡಾರ್ಕೊಂಡು ಬಿಟ್ಟು ಶರಣ್ ಪೂಜಾರನ ನಾಮರದ ಮಲ್ಲರ್ಲು ಕರಿನ ಕಮ್ಮಲದ ಎರಡನೇ ಬಹುಮಾನದ ತೀರ್ಪಡೆನರ್ಲು ಮುಡಾರ್ಕೊಂಡು ಬಿಟ್ಟು ಶರಣ್ ಪೂಜಾರನ ಬಲೆ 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 ಬಲೆಣ್ಣ ಬಲೆ ಬಲೆ ನೇರ ಪಕಡ್ಲೆ ನಮ್ಮನ ಬಂಗಾರದ ಮನುಷ್ಯ ಬರೋದಿಲ್ಲ ಜಾನ್ ಸುರೇಶ್ ಬಂಗಾರದ ಮನುಷ್ಯನ ತಗೋಣ ಸಿನಿಮಾಗೆ ಹೋಡ್ದು ಇದ್ದೈತೆ ತಾಮಂಜೂರದ ಕಮ್ಮಳಗೆ ಬತ್ತಾಟ ಬುಲ್ಪಿಗೆ ಬರ್ತೇನೆ
ಡೇಗೆ ಸರಿ ಇತ್ತನ್ನು ಪನ್ನೋಡು ತಡಮಲ್ ಪರಬಲ್ಲಿ ಜತ್ತಿ ಸುತ್ತದರು ತಡಮಲ್ ಪರ್ನೇಜಿ ಬಲ್ಲೆ ಬಲ್ಲಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಆಯ್ತ ಮಲ್ಲರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಬರ್ದಮಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನರ್ಲು ಓ ಬೆಳವಾಯಿ ಕಣ್ಣಿಗೆ ಬಾರಿಕೆ ಮನೆ ರತ್ನಾಕರ್ ಶೆಟ್ರನ ನಾವರ್ದ ಮಲ್ಲರ್ಲು ಬೆಳವಾಯಿ ಕಣ್ಣಿಗೆ ಬಾರಿಕೆ ಮನೆ ಬಂಗಾಡಿ ರತ್ನಾಕರ್ ಶೆಟ್ರನ ನಾವರ್ದ ಮಲ್ಲರ್ಲು ಬಂಗಾಡಿ ದೇವಪಾಲ್ ವಿಶ್ವನಾಥನ ನಾಯರ್ದ ಮಲ್ಲರ್ಲು ಸರ್ಪಾಡಿ ಗಣೇಶ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡ್ರನ ನಾವರ್ದ ಮಲ್ಲರ್ಲು ಬೋಳ ಗುತ್ತು ಸತೀಶ್ ಶೆಟ್ರನ 1 ನಂಬರ್ದ ನಾವರ್ದಮಲ್ಲ ಬೋಳ ಗುತ್ತು ಸತೀಶ್ ಶೆಟ್ರ 10 ನಂಬರ್ದ ನಾವರ್ದಮಲ್ಲ ಬೋಳ ಗುತ್ತು ಸತೀಶ್ ಶೆಟ್ರನ 3ನೇ ನಂಬರ್ದ ನಾವರ್ದಮಲ್ಲರ್ಲು ಬೋಳ ಗುತ್ತು ಸತೀಶ್ ಶೆಟ್ರನ ಎ ಬೋಳ ಗುತ್ತು ಸತೀಶ್ ಶೆಟ್ರನ ಬಿ ಬೋಳ ಗುತ್ತು ಸತೀಶ್ ಶೆಟ್ರನ ಸಿ ಇರ್ಲು ಕರೆಕ್ಟ್ ಜಾತೊಂದಲ್ಲರ ಕಂಬಳ ಕೂಟೋಡು ದಶಕರದ ಮಿತ್ತರ್ ಕಂಬಳಾಡು ಪಾಲ್ಪಡೆವನಾಗಿಲ್ಲ ಕೆಲವು ಕಂಬಳಾಡು ಎ ಬಿ ಬಹುಮಾನ ಪಡೆಯನಾಗಿಲ್ಲ ಆದಿ ವರ್ಷ ಸತತವಾದ ನಾವರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಬಿ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಸಿ ಇರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು ಪಟ್ಟೆ ಗುರುಚರಣ್ರು ಮರೋಡಿ ಶ್ರೀಧರ್ ಬಾರಾಡಿ ನತೇಶ್ವರ್ ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರನಾಗಲಿ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರನ್ನ ನಾವರ್ದ ಮಲ್ಲರ್ಲು ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರನ್ನ ನಾವೆರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಸರಪಾಡಿ ಧನಂಜಯ ರಾಯ್ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ ಹಲೋ ಬಲೆ ಓ ಜತ್ತಿಯರು ತಡ ಮಲ್ಪನೆ ಬಿಡೋಡಿ ಸಂದರ್ಭ ಅಂಜನಿ ನಾವೆರ್ದ ಮಲ್ಲರ್ನಾಗ್ಲಿ ಚಾನ್ಸ್ ಗಿಡ ಕೇಳ್ತಾರೆ ಬೋಡಣ್ಣ ನಾವೆರ್ದ ಮಲ್ಲರ್ನಾಗ್ಲಿ
ಪಗಲಿ ಚೂರು ತುಂಬೋಲೇನ ಒಂದು ತುಂಬ ಒಂದು ಪಡ್ಕೆ ಮಾಡ್ತೀನಿ. ಬೈಲೂರು ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಷಾರನ ನಾವರ್ತ ಮಲ್ಲರ್ಲು. ಬೈಲೂರು ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಷಾರನ ನಾಯರ್ದ ಮಲ್ಲರು ಕರೆಕ್ಟ್ ಜತ್ತೊಂದಿಲ್ಲರಿ. ಒಕ್ಕಾಡಿಗೋಳಿ ಗುರುಪ್ರಸಾದ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರಿ. ಬೈಲು ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಜಾರನ ನೇರ ಪಗಲಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆಯ್ನ ದಿವಾಕರ್ ಪಾಂಡೇಶ್ವರ ನನಂಜಿ ಮಾಜಿ ಮೇಯರ್ ಆಯ್ನ ಜಯಾನಂದ ಅಂಚನ್ ಈ ಪೊರ್ತುಂಡು ನಮ್ಮಳಪ್ಪ ಕಂಬಳಕೂಟೋಡು ಪಾಲ್ಪಡೆದು ಎಲ್ಲ ಯಜಮಾನಗಳಿಗೆ ಗೌರವದ ಶಾಲೆ ಪಾಡೋದಿಲ್ಲರಣ. ಜಪ್ಪು ಮಂಕದೋಡು ಗೊತ್ತು ಅನಿಲ್ ಶೆಟ್ರನ ನಾವರದ ಮಲ್ಲೆಲ್ಲೂ ಕರೆಕ್ಟ್ ಆಗ್ತದಲ್ಲ. ಜಪ್ಪು ಮಂಕದೋಡು ಗೊತ್ತು ಅನಿಲ್ ಶೆಟ್ರನ ನಾವರದ ಮಲ್ಲೆಲ್ಲೂ ಕರೆಕ್ಟ್ ಆಗ್ತದಲ್ಲ. ಕರಿನ ಕಂಬಳ SSC ಕಂಬಳದ ಸಂಘಟಕರೇ ಕಂಬಳಕೂಟ ಪಾಲ್ಪಡೆಬನ ಇರ್ತ ಯಜಮಾನ್ರೆ ಕಕ್ಕೆಬದೋ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ್ನ ನಾಯರ್ದ ಮಲ್ಲೆರ್ಲು ಕರಡು ಬರಂದು ಪುನರ್ಲು ಕಕ್ಕೆಬದೋ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರ ನಾವರದ ಮಲ್ಲೆರ್ಲು. ಜಪ್ಪ ಮಂಕ ತೋಟ ಗೊತ್ತು ಅನಿಲ್ ಶೆಟ್ರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತಂದಲ್ಲ. ರೆಂಜಾಳ ಪಂಜಾಲ ಸಂದೇಶ್ ಶೆಟ್ರ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಕರಿನವರ ಕಂಬಳದ ಸಂಘಟನೆ ಮಲ್ತದ ಬಾರಿ ಪುರ್ಲದ ಒಂಜಿ ಕಂಬಳನ ಆಯೋಜನೆ ಮಲ್ತನಾರು. ಒಂಜಿ ಪೊರ್ತದ ಸರಿಯಾದ ಕಂಬಳ ಮುಗಿತನ ಕಂಬಳ ಕೂಟದ ಅಧ್ಯಕ್ಷರ ಇಂಜಿನಿಯರ್ ಯಜಮಾನರಾದ ಪುನಃ ಜಪ್ಪು ಮಂಕತೋಡು ಗೊತ್ತು ಅನಿಲ್ ಶೆಟ್ರನ ನಾವೆರ್ದ ಮಲ್ಲೆರ್ಲು ಕರೆಕೆ ಜತ್ತೊಂದುಲ. ಬೆಳ್ವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ರನ್ನ ನಾಯರ್ದ ಮಲ್ಲೆರ್ಲು ಕರಡು ಬರಂದು ಪುನರ್ಲು ಬೆಳವಾಯಿ ಬಾರಿಕೆ ಮನೆ ರತ್ನಾಕರ ಶೆಟ್ರ ನಾಮರ್ದ ಮಲ್ಲರ್ಲು. ಬೆಳವಾಯಿ ಬಾರಿಕೆ ಮನೆ ರತ್ನಾಕರ ಶೆಟ್ರನ ನಾಯರ್ದ ಮಲ್ಲರ್ಲು ಮಿತ್ತ ಬತ್ತ ನೆರಲು ಸೀದಾ ಚಾನ್ಸ್ ಗಿಡರ್ ಗೇಟ್ ಬೋಡೋಣ. ಎತ್ತಿಯರು ಮಾತ್ರ ಗಂತಕ್ಕೆ ಬನ್ನ ನಾಯರ್ ಪಕ್ಕದ ಬರೋಡು ಅಂತ ಸಹಕಾರ ಕೊರಡು ತಡಮಲ್ ಪರಬಲ್ಲಿ ಬೋಳದ ಗುತ್ತು ಸತ್ಯ ಶೆಟ್ರ ನಾಯರ್ದ ಮಲ್ಲ ಒಂಜನ್ ನಂಬರ್ತಿರ್ಲು ಏರೇ ಬೋಳದ ಗುತ್ತು ಏ ಬೋಳದ ಗುತ್ತು ಸತೀಶ್ ಶೆಟ್ರ ಬೈನ ನಂಬರ್ದ ನಾಬರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಏ ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡರ ನಾಬರ್ದ ಮಲ್ಲರ್ಲು. ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ ನಾಬರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಭಟ್ಕಳ ಮನೋಜ್ ಆ ಇರ್ಲಿನ ಗಿಡಪುರಂಚಿನ ಓಟಗಾರೆ. ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ರನ ನಾಬರ್ದ ಮಲ್ಲರ್. ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ರನ
ನಾಗರದ ಮಲ್ಲೆರ್ಲು ಕರೆಕ್ಟ್ ತಪ್ಪಂದಿಲ್ಲ. ಮಂಗಲ್ಪಾಡಿ ರಕ್ಷಿತ್ ಚೆಟ್ರ ಏರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಪೊಳಲಿ ಕುಂಚಮೆ ಸಂತೋಷ್ ಶೆಟ್ರನ ನಾಗರದ ಮಲ್ಲೆರ್ಲು ಕರೆಕ್ಟ್ ತಪ್ಪಂದಿಲ್ಲ. ಓಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ರಿಟರ್ನ್ ನಂಬರ್ ತೆರಲು. ಬೋರದ ಗೊತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ದ ನಾಗರದ ಮಲ್ಲ. ಬೋರದ ಗೊತ್ತು ಬಿ. ಗುರು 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 ಏನ್ ಗುರು ಇದು? ಊರುಡ್ಲ ಗುರುಕು ಬುದರುಂಡು ಬ್ಯಾಂಗ್ಳೂರು ಗುರು ಒಂದು ಬಂಡಾಂಡು ವಾರಿ ರಿಕ್ಷಾದಗಳ ಬೋದಿಗೆಲ್ಲ ಭಾರಿ ಗೌರವ ಕೊರ್ಪೇರು. ನೀರವದ್ರ ಗೊತ್ತು ಸುಂದರ್ ಶೆಟ್ರನ ನಾವರ್ದ ಮಲ್ಲರ್ಲು. ನೀರವದ್ರ ಗೊತ್ತು ಸುಂದರ್ ಶೆಟ್ರನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಲ್ಲೇ. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ನಗಲ ಮಡಪೊಲ್ಲೆರೆ ಪ್ರವೀಣ್ ಚಂದ್ರ ಆಳ್ವೇರು ಬೇತೆ ಬೇತೆ ಕ್ಷೇತ್ರ ಉತ್ತಲ್ಲ ಮಂಗಳೂರದ ಮೇಯರ್ ಆತ್ನಾರೆ. ನಮ್ಮನ ಕಂಬಳ ಕುಟ್ಟಡು ಹಲವು ಜನ ಕಾರ್ಪೊರೇಷನ್ ಸದಸ್ಯರನಾಗಲಿ ಪಾಲ್ಪಡೆಯೊಂದಲ್ಲೇರೆ. ಎಲ್ಲ ಯಜಮಾನರಾಗಲಿ ಗೌರವದ ಶಾಲ್ ಪಾಡೊಂದಲ್ಲಿದೆ. ಕಂಬಳ ನಮ್ಮ ಇಟ್ಟಿಪ್ಪಡು ನಮ್ಮ ಜೊತೆ ಓಡಿದ ಬಂದಂಚಿನ ಜನ ಪ್ರತಿನಿಧಿಗಳಾಗಲಿ ನಮ್ಮ ಕಂಬಳಾಡುಲ್ಲೇರೆ. ಅಲ್ಲಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಎಂ ಸಾಹೇಬರ್ನ. ಬೈಂದೂರು ಶರತ್ ಆ ಇರ್ಲಿನ್ ಗಿಡಪ್ಪನ ಓಟಗಾರೆ. ಭಟ್ಕಲ ಶರತ್ತ ಮಂದಾರ್ತಿ ಶರತ್ ಭರತ್ನ ತಮ್ಮನ ನೀನ? ಭರತ್ ತಮ್ಮ ಅಣ್ಣನ? ಹಾ. ನೆಕ್ಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾಯರ್ದ ಮಲ್ಲ ಇರಲು. ಏನು ನೆಕ್ಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ. నోజిప్పాడి చంద్రశేఖర వల్లర్న నామర్ద మల్లర్లు. నోజిప్పాడి ಚಂದ್ರಶೇಖರ ಕೊಲ್ಲರ್ನ ನಾಮರ್ದ ಮಲ್ಲರ್ಲು ತುಳುನಾಡದ ಯಕ್ಷಗಾನನ 63-64 ಇಸ್ವಿಡೆ ಆ ಯಕ್ಷಗಾನನ ಮೇಳ ಕಟ್ಟದನಾಗಲಿ. ಕಂಬಳಕೂಟರು 95-96 ಬಲ್ಲದ ಎಲ್ಲಿ ವಿಭಾಗಡೆ ಆದಿನಟ್ಟು ಬಹುಮಾನ ಪಡೆಯನಾಗಲಿ. ಒಂದು ವರ್ಷ 10 ವರ್ಷ ಸತೀಶ್ 3 ವರ್ಷದ ಪಾಲ್ಪಡೆದ ಬಹುಮಾನ ಪಡೆಯನಾಗಲಿ. ಬೋಳದ ಗೊತ್ತು ಸಿ ಕರಡು ಬರೆದ ಪಡೆಯಲು ಬೋಳದ ಗೊತ್ತು ಸತೀಶ್ ಶೆಟ್ರ 3ನೇ ನಂಬರ್ದಲ್ಲೂ ಬೋಳದ ಗೊತ್ತು ಸಿ. ನೋಜಿಪ್ಪಾಡಿ ಚಂದ್ರಶೇಖರ ಒಲ್ಲೆರ್ನ ನಾವರ್ನ ಮಲ್ಲರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಸೂರಾಲ್ ಪ್ರದೀಪ್, ಮಂಗಲ್ಪಾಡಿ ರಕ್ಷಿತ್, ಉಜಿರೆ ಸ್ಪಂದನ್, ಸರಪ್ಪಾಡಿ ಗಣೇಶ್ 4 ಜನ ಜಾತಿದ್ದಾರೆ. ಗಿಡ ಎರಂದು ಗಿಡನ ಗೊತ್ತಾಕೊಂಡು 4 ಜನ ಎಲ್ಲ ಅಪ್ರತಿಮ ಓಟಗಾರನಾಗಲೇರು. ಕಂಬಳದ ಕೂಟ ಅಂಚ ಕಂಬಳದ ಕೂಟ ನಿರಂತರ ಪಾಲ್ಪಡೆಬನಾಗಲೇರು. ಕಂಬಳಕೂಟ ಒಂದ ಬೊಡ್ಚಿಂದ ಉತ್ತಂಡಲ ಪೀರ ಕಂಬಳ ಗೋಡು ನನ್ನ ಅಂಚಿನ ಉಮೇದಾಗಲೇರು. ನಾಸಾಡ ವಿಜ್ಞಾನ ಆದಿತ್ತದೆ. ತುಳುನಾಡದ ಯಕ್ಷಗಾನದ ಮೇಳನ ಕಟ್ಟದನಾಗಲಿ. ಕಂಬಳಕೂಟ ಇರ್ಲನ ಕಟ್ಟದ ಬಹುಮಾನ ಪಡೆಯನಾಗಲಿ. ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆರ್ನ ನಾಗರದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. 13 ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟದೆ ಸರಿ ಹಲೋ ಓ ಜತ್ತಿ ಸುತ್ತದ ಅಡಮಲ್ಪರಿ ಬನ್ನೆ. ಮಹಾನಗರ ಪಾಲಿಕೆದ ಮಾಜಿ ಸಂದರ್ಭ ಮೇಯರ್ಗಳ ಅಂಚಿನ ದಿವಾಕರ್ ಪಾಂಡೇಶ್ವರ ಅಂಚನೆ ಜಯಾನಂದ ಅಂಚನೆ ಮಕ್ಕಳ ಮೆರ್ಜನೆಲ್ಲ ತಿರುವೈಲುಗುತ್ತು ಕುಟುಂಬಸ್ಥರನ ಪರವಾದ ಮೋಕೆಡ್ ಕೂಟಗೆ ಎದುಕೊನ್ನುವ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ನಾಯರ್ದ ಮಲ್ಲ ದತ್ತಿರ್ಲು. ಬೈಲು ಕೌಡೂರು ಕೋರಿಪಡ್ಪು ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ.
ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವಿರದ ಮಲ್ಲರ್ಲು ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರದ ಮಲ್ಲರ್ಲು ಕರೆಕ್ಟ್ ಆತಂದಿಲ್ಲ. ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ನಾಯರದ ಮಲ್ಲೇರ್ಲು ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ಜಪ್ಪ ಮಂಕ ತೋಟ ಗೊತ್ತು ಅನಿಲ್ ಶೆಟ್ರನ ನಾಮರದ ಮಲ್ಲರ್ಲು ಜಪ್ಪ ಮಂಕ ತೋಟ ಗೊತ್ತು ಅನಿಲ್ ಶೆಟ್ರನ ಕೆಲದಗಳಿಗೆ ಕಂಬಳದ ಇರುಗಟ್ಟಡ ನೊಮ್ಮೇದು ಕೆಲದಗಳಿಗೆ ಮಸ್ತ್ ಬಂಗಾರ ಇತ್ತನ ನೀನ್ ಖುಷಿ ಐನು ಪಾಡ್ನ ಐತೆ ಇವ್ನಿ ಖುಷಿ ಉಣ್ಣು ಅಂತೀರಿ ಅನ್ನಾಗಲಿ ಜಾನ್ ಸುರೇಶ್ ನಮ್ಮಡಪ್ಪ ಕಂಬಳ ಕೊಟ್ಟೋಡು ಪಾಲ ಪಡೆ ಒಂದಿಲ್ಲ ತಲಪಾಡಿ ಕಾರನ್ ತಲಪಾರು ಚಂದ್ರಶೇಖರ ಪಕ್ಕಲರ್ನ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಳರ್ನ ನಾಮರದ ಮಲ್ಲರ್ಲು ಕರೆಕ್ಟ್ ಆತಂದಿಲ್ಲ. ತೊಕ್ಕೊಟ್ಟು ಜವನ ಪದರಂಜನ ಅಭಿಲಾಷ್ ತೊಕ್ಕೊಟ್ಟು ಅಭಿಲಾಷ್ ಆ ಇರ್ಲಂಗಿಡಪ್ಪನ ಜಾವಣೆ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ ನಾರದ ಮಲ್ಲೇರ್ಲು ನೀಲಭದ್ರ ಗೊತ್ತು ಸುಂದರ್ ಶೆಟ್ರನ ನಾಮರದ ಮಲ್ಲರ್ಲು ನೀರೇ ಭದ್ರ ಗೊತ್ತು ಸುಂದರ್ ಶೆಟ್ರನ ಒಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ರ ನಾಮರದ ಮಲ್ಲರ್ಲು ಒಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ರನ ನಾಮರದ ಮಲ್ಲರ್ಲು ಕರೆಕ್ಟ್ ಆತಂದಲ್ಲ. ಬಂಬ್ರಾಣ ವೈಲು ವಂದಿತ್ ಶೆಟ್ರೆ ಆ ಇರ್ಲನ್ ಗಿಡಪ್ಪನ ಓಟಗಾರೆ ಈ ವರ್ಷದ ಹೆಚ್ಚಿನ ಕಂಬಳದ ವಂಜನೆ ಬಹುಮಾನದ ತೀರ್ಪಡಿ ನೀರ್ಲು ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ ನಾಮರದ ಮಲ್ಲರ್ಲು ಕರೆಕ್ಟ್ ಆತಂದಲ್ಲರೆ ಬಂಬ್ರಾಣ ವೈಲು ವಂದಿತ್ ಶೆಟ್ರ ಆ ಇರ್ಲನ್ ಗಿಡಪ್ಪನ ಓಟಗಾರೆ ಇಲ್ಲಿ ಜಪ್ಪನಾಗಳಣ್ಣ ಬಲೆ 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 ಆಂಡು ಭಾರ್ಯ ಬಲ್ಲಿದಟ್ಟ ಗುತ್ತೆಂಡ ಪರಮೇಶ್ವರ ಡಂಬ ಗೌಡನ ನಾಯರದ ಮಲ್ಲೇರ್ಲು ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲ್ರನ ನಾವರದ ಮಲ್ಲೇರ್ಲು ಕರೆಕ್ಟ್ ಆತಂದಿಲ್ಲ. ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲ್ರನ ನಾವರದ ಮಲ್ಲೇರ್ಲು ಕರೆಕ್ಟ್ ಆತಂದಿಲ್ಲ. ಕಡಂದಲೆ ಭವಾನೀಶ್ವರ ಇರ್ಲಿನ ಗಿಡಪ್ಪನ ಓಟಗಾರೆ ನನ್ನ ಕರೇರಿ ಪೇರಿದವರು ಬರಲಿಗೆ ಕರೇರಿ ಪೇರಿದವರು ಉರಿ ಬರಲಿ ಇರಾ ನಿನ್ನ ಚೂರು ಕಡ್ತ ಕೊಡ್ಮಿತ್ತ ಅಂದೆ. ಹಲೋ ಓ ಮುಂಜಾನೆ ಜಪ್ಪನ ಅವಕಾಶ ಮುಗಿನೆ ಅಂದೆ ನನ್ನ ಇರ್ಲಿ ಇತ್ತನ ಸೀದಾ ಗೇಟ್ ದಡಿಗೆ ಬೋಡು ಅಂದ ಪುದರ್ ಕೊರ್ದು ಗೇಟ್ ದಡೆ ಬತ್ತೆ ನಾನು ಪೊಳಲಿ ಪಂಚಮೆ ಸಂತೋಷ್ ಶೆಟ್ಟನ ನಾಯರದ ಮಲ್ಲೇರ್ಲು ಪೊಳಲಿ ಪಂಚಮೆ ಸಂತೋಷ್ ಶೆಟ್ಟನ ಪೊಳಲಿ ಪಂಚಮಿ ಸಂತೋಷ್ ಶೆಟ್ಟನ ನಾವಿರದ ಮಲ್ಲ ವಿಭಾಗದ ಜತ್ತಿಯರ್ಲು. ಹಲೋ ಓ ಓ 13ನೇ ವರ್ಷದ ಓಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟಾಡು ನಾವ್ಯಾರ್ದ ಎಲ್ಲೇ ವಿಭಾಗಡು 25 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡಿದಿರು. ಸುರೂತ ಸುತ್ತದ ಸಾಲು ಎಂಚ ಒಂಜಿ ಜತೆ ಇರ್ಲಿಕ್ಕೆ ಒತ್ತೆ 24 ಜತೆ ಇರ್ಲಿಕ್ಕೆ 32 ಸಾಲು ಒತ್ತೆ ಏರೆಗೆ ಬೆಳ್ಳೂರು ಗೋಳಿದಾರಿ ಗುಣಪಾಲ್ ಶೆಟ್ಟಿನ ಒಂಜಿನ ನಂಬರ್ ಇರ್ಲಿಕ್ಕೆ ಸಾಲು ಪಲ್ಲೆಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರನ್ ಲೋಕೇಶ್ ಶೆಟ್ಟನ 2 ನಂಬರ್ ಇರ್ಲಿಲ್ಲ ಮಂಚಗಲ್ಲು ಮಂಜೋಡಿ ಶ್ರವಣ್ ಕುಮಾರ್ ರೇಗಲ ಪಲ್ಲಿಪಾಡಿ ಗಾಡಿ ಮನೆ ಬಂದಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿ ರೇಗಲ ಬಿಸಿ ರೋಡ್ ಕುಪ್ಪಿಲ ನಮ್ಮ ಜವಣೆ ರೇಗಲ ಸಿದ್ದಕಟ್ಟ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ ಇರ್ಲಿಲ್ಲ ಅಂಡಾರು ಕಟ್ಟಮನೆ ಲೋಕ ಶೆಟ್ಟನ ಒಂಜಿನ ನಂಬರ್ ಇರ್ಲಿಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 3 ನಂಬರ್ ಇರ್ಲಿಲ್ಲ ಉಡುಪಿ ಹಿರೇಪೆಟ್ಟು ಪಕ್ಲ ವಾಸುದೇವ ಭಟ್ ರೇಗಲ. ಹಲೋ ಪಟಿ ಓ ಒಂದು ಮಿನಿಟ್ ಅಣ್ಣ ನಾ ಹೇಳ್ದ ಮಲ್ಲ ಚಾನ್ಸ್ಗೆ ಬಲೆ ಚಾನ್ಸ್ ಬಲೆ ಪಲ್ಲೆ
ಪಡೀಲು ಕಬತ್ತಾರು ದಿನಕರ್ ಜಯರಾಜ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೆಗಲ ಉಳಿಪಾಡಿ ಪುಳ್ಳೋಡಿ ಬಿಡು ಉದಯ್ ಶೆಟ್ಟರೆಗಲ ಬೊಮ್ಮರಬೆಟ್ಟು ಜಂಗೋಟು ದಿವಂಗತ ಕಾಳು ಶೆಟ್ಟರ್ ಇಲ್ಲದೆ ಇರ್ಲೆಗಲ ಅಂಡಾರು ಕಟ್ಟಮನೆ ಲೋಕ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಲ ಶ್ರೀಶಂಕರ ಮೂಡು ಪೆರಾರ ಈಶ್ವರಗಡ್ಡೆ ಪ್ರೇರಣಾ ಪ್ರತಾಪ್ ಭಂಡಾರೆಗಲ ನರಿಂಗಾನ ಮೋರ್ಲಗುತ್ತು ಮುರಳೀಧರ್ ಶೆಟ್ಟರೆಗಲ ಮುಡಾರು ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಂಡಿ ಸೇರ್ನ 2 ನಂಬರ್ದಲ್ಲೆಗಲ ರೆಂಜಾಳಪಾದೆ ಚಂದ್ರಶೀಲ ನಿಲಯ ಅಮ್ಮನ್ವಿ ಜೈನ್ ರೇಗಲ ಶಿಬರೂರು ಮುಟ್ಟಿಗಾಲು ಕೀರ್ತನ್ ರಾಜೇಶ್ ಪಾಣಾರೆಗಲ ಓಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರೆಗಲ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ 2 ನಂಬರ್ದಲ್ಲೆಗಲ ಮೂಡು ಪೆರಾರ ಗಿಲ್ಬರ್ಟ್ ಡಿ ಸಿಲ್ವೆರೆಗಲ ಅನಂತಾಡಿ ಪದವು ಕಕ್ಕಿಬೆಟ್ಟು ಕೃತಿ ವೈಶಾಖ್ ವೈವಾ ಮಡಿವಾಲ್ ರೇಗಲ ಮರೋಡಿ ಕೆಳಗೆ ಮೇಲೆ ಕೃತೇಶ್ ಅಣ್ಣಿ ಪೂಜಾರನ 2 ನಂಬರ್ದಲ್ಲೆಗಲ ಓಮಂಜೂರು ತಿರುವಾಯಿಲು ಕುಟ್ಟಿ ಮಡಿವಾಲ್ ರೇಗಲ ಮೊಗರು ಮುತ್ತೂರು ಶಿರಿಯಾನ್ ಶೆಟ್ರೆಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ನ 1 ನಂಬರ್ದಲ್ಲೆಗಲ ಉಳಾಯಿ ಬೆಟ್ಟು ವಿಶ್ವನಾಥ ಶೆಟ್ರೆಗಲ ಬೆಳ್ಳೂರು ಮಠ ವೆಂಕಪ್ಪ 1 ನಂಬರ್ದಲ್ಲೆಗಲ ಕೋಟಪಡಿಕೆರೆ ರಿಜ್ವಾನ್ ಬ್ಯಾರೆಗಲ ಗುರುಪುರ ಕೆದುಬರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರಿಗೆ ಪರಂಗಿಪೇಟೆ ಪಾದೆ ಹೊಸಮನೆ ಅಸ್ರಾಫ್ ಸಾಹಿಬರ್ನ 2 ನಂಬರ್ದಲ್ಲೆಗಲ ಶಿರುವ ಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರಿಗೆಲ ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ 2 ನಂಬರ್ದಲ್ಲೆಗಲ ಪಜೀರು ಪಾಣೆಲ ಕೇದಕ ಬೈಲು ಕಾಲಿದರ್ನ 1 ನಂಬರ್ದಲ್ಲೆಗಲ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಲ ಮರೋಡಿ ಕೆಳಗೆ ಮೇಲೆ ಕೃತೇಶ್ ಅಣ್ಣಿ ಪೂಜಾರ 1 ನಂಬರ್ದಲ್ಲೆ ಮುಳಿಕಾರು ಜ್ಞಾನಮನೆ ಜಿಗೀಶ್ ಜೈನರೆಗಲ ಮೂಡು ಕೋಣಾಜೆ ಗುರಿಯನ್ ಬೆಟ್ಟು ಪ್ರಿಯಾಂಕ ಪರಮೇಶ್ವರ ಪೂಜಾರಿಗೆ ಕುದುರೆಪದಾವ್ ಬಂಡಾರ ಮನೆ ಪ್ರೇಮ ಸೀಣ ಗುರಿಕಾರ್ರೆಗಲ ಮೂಡುಬಿದ್ರೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬರೆಗಲ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಲ ನಾಯಂಪಳ್ಳಿ ಸದಾಶಿವ ಆಚಾರ್ಯಗಳ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಂಡಿ ಸೇರ್ನ 1 ನಂಬರ್ದಲ್ಲೆಗಲ ಫಜೀರು ಪಾಣಿಲ ಕೇತಕಬೇಲು ಕಾಲಿದರ್ನ 2 ನಂಬರ್ದಲ್ಲೆಗಲ ಓಮಂಜೂರು ಬಂಡಂತಿಲ ಮೋಹಿನಿ ಬಿರ್ಮಣ್ಣ ಪೂಜಾರಿಗಲ ಸುರಿಬೈಲು ಕಂಡಿಗೆ ಜಾಬಿದೇರ್ನ 2 ನಂಬರ್ದಲ್ಲೆಗಲ ಐಕ್ಕಳಪಟ್ಟ ಎಲ್ಡನ್ ಸೂರಜ್ ಡಿಸೋಜರೆಗಲ ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ 1 ನಂಬರ್ದಲ್ಲೆಗಲ ಅಳಿಯೂರು ಮಿತ್ತಟ್ಟು ಸೀತಾರಾಮ ಆನಂದ ಶೆಟ್ರೆಗಲ ಪರಂಗಿಪೇಟೆ ಪಾದೆ ಹೊಸಮನೆ ಅಸ್ರಫ್ ಸಾಹಿಬರ್ನ 1 ನಂಬರ್ದಲ್ಲೆಗಲ ಬೆಳುವಾಯಿ ಹೆನ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮಾಸ್ಟರ್ ಇಲ್ಲದಿರ್ಲೆಗಲ ರೆಂಜಾಳ ಯುವ ಬಾಂಧವರೆಗಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರೆಗಲ ಓಮಂಜೂರು ಮಜಲು ಮನೆ ಸಂಜೀವ ಮಹಿಳೆರೆಗಲ ದೇವಮಾತಾ ಬೊಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನೆರೆಗಲ ಕಳ್ಳಿಗೆ ಪಚ್ಚಿನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರೆಗಲ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ 1 ನಂಬರ್ದಲ್ಲೆಗಲ ಸಾಣೂರು ರತ್ನಾನಿ ಹೊಸ ಕಿಟ್ಟಿ ಸಾಲಿಯಾನ್ರೆಗಲ ಜಗದೀಶ್ ಪೂಜಾರೆಗಲ ಕಲ್ಲಡ್ಕ ನೆಕ್ಕರಾಜ ಅಸ್ಫಾಕ್ ಸಾಹಿಬರೆಗಲ ಪಡೀಲು ಕಬತ್ತಾರು ಗುತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಲ ಕೊಯ್ಲ ನಮ್ಮ ಜವಣೆರೆಗಲ ನಕ್ಕರೆ ಕರಪಲ್ ಕಟ್ಟೆ ಟೀನ್ಸ್ ಯುವ ಸಹೋದರರೆಗಲ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರೆಗಲ ಹಲೋ ಓ ಆ ಒಂಜಿ ಲೀಸ್ಟ್ ಬರಡೆ ಚಾನ್ಸ್ ತಾಕಲೆ ಸಂಕಪುಂಜ ಕರೆಕ್ಟ್ ಉಳ್ಳೇರು ಅವು ಇತ್ತ ನಾವಿರ್ದ ಎಲ್ಲಿ ವಿಭಾಗದ ಅಜ್ಪತ್ತಾನ ಜಾತಿ ಇರ್ಲೇನ ಯಜಮಾನಗಳು ಕೂಡ್ಲೆಗೆ ಕರ ನಿರ್ಣಯ ಮಲ್ಪರ ಬರೋಡು ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೇಕು ಮಗುಲಿ ಸಾಲು ದಯದಿದೆ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಯಜಮಾನಗಳು ಕರ ನಿರ್ಣಯ ಮಲ್ಪರ ಕೂಡ್ಲೆ ಈ ತಾರೀಕು ಬರೋಡು ಚಾನ್ಸ್ ಆಗಲಿ ಬಿಡ್ಪಲಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ನಾಯರ್ದಮಲ್ಲ ಚಾನ್ಸ್ ತೆರಲು ಸಂಕಪುಂಜ ಕರೆಕ್ಟ್ ಲಿಸ್ಟ್ ಕಳಪುರ್ಯಾರ ಬತ್ತಂడి ஒரு பத்தர் ஆட கடபடியா ಚಾನ್ಸ್ ಬಿಡಲತೆ ಹಲೋ ಓ ಓ ಚಾನ್ಸ್ ಬಿಡ್ಪಾವಲ್ಯಾ ಬಿಡ್ಪಾವಲಿ 23 ಜೊತೆ ನಾವೇರ್ದ ಮಲ್ಲ ವಿಭಾಗೋಡು 25 ಜೊತೆ ನಾವೇರ್ದ ಎಲ್ಲೆ ವಿಭಾಗೋಡು 82 ಜೊತೆ ನಾವಿರ್ದ ಎಲ್ಲೆ ಬೊಕ್ಕ ಮಲ್ಲ ವಿಭಾಗೋಡು 13ನೇ ವರ್ಷದ ತಿರುವೈಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಕಂಬಳಕೊಟ್ಟದ ಭಾಗವಹಿಸನ ನಾವಿರ್ದ ಮಲ್ಲ ಬೊಕ್ಕ ನಾವಿರ್ದ ಎಲ್ಲೆ ವಿಭಾಗದಿರ್ಲು 25 ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗೋಡು 23 ಜೊತೆ ನಾವಿರ್ದ ಮಲ್ಲ ವಿಭಾಗೋಡು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 1 ಬೊಕ್ಕ 2 ನಂಬರ್ದಿರ್ಲು ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡೇರ್ನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಕಕ್ಕೆಬದಾವ್ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡೇರ್ನ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನ ಬೋಳಗುತ್ತು ಸತೀಶ್ ಶೆಟ್ಟನ 1 ಬೊಕ್ಕ 3 ನಂಬರ್ದಿರ್ಲು ನಕ್ಕರೆ ಕರಪ್ಪಲ್ ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರ್ನ ಬೈಲೂರು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಜಪ್ಪು ಮನ್ಕು ತೋಟಗುತ್ತು ಅನಿಲ್ ಶೆಟ್ಟನ ಬಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡೇರ್ನ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ ನೀರಭದ್ರಗುತ್ತು ಸುಂದರ್ ಶೆಟ್ಟನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರೇನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಸೇರಲು ಸಂಕುಪುಂಜ ಗರಡು ಬರಂದಿಪ್ಪುನ
ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 11:46. ಓ 13 ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಕೂಟಗೆ ನಮ್ಮೊಟ್ಟಿಗೆ ಜೊತೆ ಯಾವಂದರೆ ಮಾಜಿ ಅಧ್ಯಕ್ಷರೇ ಮಾಲಕೆರ ಇಂಚಿನ ರಾಜಗೋಪಾಲ್ ರೈ ಸ್ಪೀಡ್ ಪೋಸ್ಟ್ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯರನ್ನ ನಾಯರ್ದಮಲ್ಲ ಜತ್ತಿಯರ್ಲು ದೇವಪುಂಜ ಕರೆಕ್ಟ್ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ನಾಯರ್ದಮಲ್ಲ 2ನೇ ನಂಬರ್ದ ಚಾಂಚರ್ಲು ಅಂಜನೆ ಮಂಗಳೂರು ಕಿಶೋರ್ ಕುಮಾರ್ ಶೆಟ್ಟಿ ನಮ್ಮೊಟ್ಟುಗೊಳ್ಳೆರೆ ಅರೆಲ್ಲ ಪ್ರೀತಿ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 2ನೇ ನಂಬರ್ದ ಚಾಂಚರ್ಲು ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 2ನೇ ನಂಬರ್ದ ಚಾನ್ಸರ್ಲು ನಾವಿದ ಸಂಕು ಮುಂಜ ಕರೆಕ್ಟ್ ಬರೋದಿಪ್ಪನ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯರನ್ನ ಜತ್ತಿಯರ್ಲು 10:94. ಬಲೆ ಬಲೆ ಜತ್ತಿಯರ್ಲು ಬಲೆ ఇరువైలు పాణిల భారత పూజారిన నాయర్దమల్ల చాంచర్లు సంకపుంజ కెరెట్ ఉస్మార సురేశ్రీ రత్న సదాశివ శెట్టన నాయర్దమల్ల ಜತ್ತಿಯರ್ಲು ದೇವಪುಂಜ కెరెట్ ಅವು ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿನ ಜಮಾಂಟಗಳು ದಯచేసి ಗಮನಿಸೋಡು ಕರಣಿರ್ನೆ ಮಲ್ತೊಂದುಲ್ಲರು ಈ ಚಾನ್ಸ ಬೆರಿಕಿನಿಗೂ ಸಾಲ್ಗತಾರ ದಾತಾರಿಗೆ ಪೋಡಿ ನಾಯರ್ದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ನಾಯರ್ದಮಲ್ಲ ಚಾನ್ಸ ಬೆರಿಕ ನಾಯರ್ದಲ್ಲಿ ವಿಭಾಗದ ಕಟ್ಲ ಸಾಲು ನಿಖಲ್ ತಯಾರಾದ ಬಾಡನ್ನ ಸಹಕಾರ ಕೊರಡಿ ಅಣ್ಣ ಸುರುತ ಸಾಲದಾಗಲು ಕೂಡಲೇ ಆ ತಾರೀಕು ಪೋಲಿ ಚಾನ್ಸ್ ಬಾರಿ ಬೇಗೂಡ ಅವನುಂಡು ಹೆಚ್ಚು ಬರ್ತಾಬಜಿ ಅಂಚಾದ ತಡಮಲ್ಪಂದೆ ಪುರ್ಲುದ ಸಹಕಾರ ಬುಲ್ಪು ಜಪ್ಪನ ಕೊಡ್ತಾರೆ ಸಾಲದ ಬರ್ತುಲ್ಲ ನಿಗಲು ಕೊರಡು ದಯచేసి ಗಮನಿಸಲಿ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿನ ಜಮಾಂಟರಗಳು ಅಂಚನೆ ಬಲ್ಲದ ಕಲೆಗಳ ನೆಂಪು ಅನ್ಪೋಡು ಅಂದು ವ್ಯವಸ್ಥಾಪಕ ಪನ್ನೊಂದುಲ್ಲೇರಿ ಬಲ್ಲದ ಮಲ್ಲ ವಿಭಾಗದ ಕಲೆಗೆ ಏತು ಪೊರ್ತು ಗುಂದು ಮಾಡದ ಕಲೆ ನೆಂಪು ಅನ್ಪೋಡು ಅರೆ ಬರೋಂದು ಇಪ್ಪನಾರು ಒಂಚೂರು ಬರಿಕೆ ಬೋಲಿ ಇರ್ಲೇನು ಬರೋದಿಲ್ಲ ಸೈಡ್ ನಮ್ಮೊಟ್ಟಿಗೇನೆ ಕೂಟದ ಜೊತೆ ಒಂದೇರಿ ಕೀರ್ತಿ ವಿಶ್ವನಾಥ್ ಶೆಟ್ಟಿ ಪೆರ್ಮಂಕಿ ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಮೊಕ್ಕಿಡೋದಕ್ಕೆ ಉಸ್ಮಾರ ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದಮಲ್ಲ ಜತ್ತಿಯರ್ಲು ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವಿರ್ದಮಲ್ಲ ವಿಭಾಗದ ಜತ್ತಿಯರ್ಲು ಇರುವೈಲ್ ಪಾಲ್ನ ಬಾಳ ಪೂಜಾರಿನ ನಾಯರ್ದಮಲ್ಲ ಚಾಂತರ್ಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ನಾವಿರ್ದಮಲ್ಲ ಚಾನ್ಸರ್ಲು 11:13. ಓ ಅಣ್ಣ ಜತ್ತಿಯರ್ವಾ ಬಲೆ ಬಲೆ ಅವನು ಜತ್ತಿಯರ್ ಹಂಗಿಡಲಿ ಅಣ್ಣ ಚಾನ್ಸ್ ತಕ್ಕಲ ಬಲೆ ನಾಯರ್ದಮಲ್ಲ ವಿಭಾಗದಾಗಲಿ ದೇವಪುಂಜ ಕರೆಕ್ಕೆ ಚೀಟಿ ದೇತ ಬಲೆ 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 ಮುಡಾರ್ ಕೊಂಡಿಬೆಟ್ಟ ಶರತ್ ಪೂಜಾರಿ ನಾಯರ್ದಮಲ್ಲ ಚಾನ್ಸ್ ಸಂಕುಪುಂಜ ಕರೆಟ್ ಬೇಲಾಡಿ ಸಿದ್ಧಾರ್ಥಿ ನಿಲಯ ನಾಯರ್ದಮಲ್ಲ ಜತ್ತಿಯರ್ಲು ದೇವಪುಂಜ ಕರೆಟ್ ಬೇಲಾಡಿ ಸಿದ್ಧಾರ್ಥಿ ನಿಲಯದ ನಾಯರ್ದಮಲ್ಲ ಜತ್ತಿಯರ್ಲು ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಡಪ್ಪಲೇರ್ನ ಅಣ್ಣ ಕರೆದೆತ್ತ ಬಿಡ್ಲಿ ಏರ್ ಬರ್ತೀರಣ್ಣ ಮುಡಾರ್ ಕೊಂಡಿಬೆಟ್ಟು ಶರತ್ ಪೂಜಾರಣ ನಾಯರ್ದಮಲ್ಲ ಚಾಂಚರ್ಲು ಸಂಕುಪುಂಜ ಕರೆಟ್ ಅಣ್ಣ ದೇವಪುಂಜ ಕರೆಕೆ ಬಲೆ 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 ಕರ ಒಂದು ಕಾಪರಜ್ಜಿ ಓದ್ತಾರೆ ಮುಡಾರ್ ಕೊಂಡಿಬೆಟ್ಟು ಶರತ್ ಪೂಜಾರಣ ನಾಯರ್ದಮಲ್ಲ ಚಾಂಚರ್ಲು ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ನಾವಿರ್ದಮಲ್ಲ ವಿಭಾಗದ ಚಾನ್ಸರ್ಲು ಸಂಕುಪುಂಜ ಕರೆಕ್ಟ್ ಬರೆದಿಪ್ಪನ ಮುಡಾರು ಕೊಂಡಿಬೆಟ್ಟು 11:69. ಅಣ್ಣ ಬಲೆ ನೆಕ್ಕಬಲೆ
నెక్కలాపుడు ఐకలాపుడు ఛాన్స్ రెడ్ ఇట్లా గిడప్పుడు జతేర్లాండ జతేర్లాండ దేవు పుణ్యకర్ ఎట్లా పుడు పాపా భలే దే పుదార్ బల్లే ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಿ ನಾರದ ಮಲ್ಲ ಒಂಜನೆ ನಂಬರ್ದ ಚಾನ್ಸರ್ಲು ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಿ ನಾರದ ಮಲ್ಲ ವಿಭಾಗದ ಒಂಜನೆ ನಂಬರ್ದ ಚಾನ್ಸರ್ಲು ಶಂಕುಪುಂಜ ಕರೆಕ್ಟ್ ಬಂದಿದೆ ಪುನಃ ಮಿಜಾರ್ ಬರ್ಕೆ 11:77 ಬೆಲುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟನ ನಾರದ ಮಲ್ಲ ಚಾನ್ಸರ್ಲು ಸಂಘಪುಂಜ ಕರೆಕ್ಟ್ ಬಿಡಬಲೆ ನೆಕ್ಕಬಲೆ ಅಣ್ಣ ಚಾನ್ಸರ್ಲೆ ನೆತ್ತಲ್ಲೆ ಗೇಟೆಡ್ ಬಲೆ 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 ನಾರದ ಮಲ್ಲ ವಿಭಾಗದಾಕಲೆ ನಾರದ ವಿಭಾಗದ ಸಾಲಕ್ಕೆ ಬತ್ತೇರ ನನ್ನ ಬಗ್ಗೆ ಚಾನ್ಸ್ ಗಿಡ ರಾಪಜಿ ಬರೋಡು ಬರೋಡು ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟನ ನಾರದ ಮಲ್ಲ ಚಾನ್ಸರ್ಲು ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟನ ನಾರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಶಂಕುಪುಂಜ ಕರೆಕ್ಟ್ ಬಂದಿ ಪುನಃ ಬೆಳುವಾಯಿ ಕಂಡಿಗೆ 12:63 ಕೌಡೂರು ಕೋರಿಪಟ್ಪು ಮುಂಡಪ್ಪ ಪೂಜಾರಿ ನಾರದ ಮಲ್ಲ ಚಾನ್ಸರ್ಲು ಗೋಪುಂಜ ಕರೆಕ್ಟ್ ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ನಾರದ ಮಲ್ಲ ಚಾನ್ಸರ್ಲು ಶಂಕುಪುಂಜ ಕರೆಕ್ಟ್ ಅಣ್ಣ ನಾರದ ಮಲ್ಲ ಚಾನ್ಸ್ ತಕ್ಲೆ ಬತ್ತಿಯಾರ ಗಿಡನ ಕಚ್ಚ ಪಾಡಂದ ಬಲಿ ದಾದ ದಾದಂದು ಚಾನ್ಸ್ ತಕ್ಲೆ ಬಲ ಅಣ್ಣ ನಾರದ ಮಲ್ಲ ವಿಭಾಗದಾಗ ಚಾನ್ಸ್ ತಕ್ಲೆ ಬತ್ತಿಜಾರು ದಾನ ಬತ್ತಿಜಾರ ಈತಿ ಜನ ಬತ್ತಿಜಾರ ಸುಮಾರು ಬಲೆ ಬಾಕಿದ ಬಲೆ ಬಲೆ ಬರ್ನಗೊಂದು ತೂತಡ ಆತನೆ ಕಡಿತ ಕರೆ ಕೌಡೂರು ಕೋರಿಪಟ್ಪು ಮುಂಡಪ್ಪ ಪೂಜಾರಿ ನಾರದ ಮಲ್ಲ ಚಾನ್ಸರ್ಲು ಕೌಡೂರು ಕೋಡಿಪಪ್ಪು ಮುಂಡಪ್ಪ ಪೂಜಾರನ ಅಣ್ಣ ಅಲ್ಪ ನಾಯರ್ದ ಏರಿಯಾ ಗಿಡವನಾಕ್ಲಿ ಬಲೆ 12:22 ಉಳೆ ಬಲೆ ನಾಯರ್ದ ಮಲ್ಲ ವಿಭಾಗದಾಕ್ಲಿ ಜಪ್ಪಣ ಕಲತಾಟ ಚಾನ್ಸ್ ಗಳ ಬರ್ಪೂಜಾರು ಚಾನ್ಸ್ ಬರದಾಲ ತೊಂದರೆ ಇಜ್ಜಿ ಬಲೆ ಪೋರಜ್ಜಿ ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲ ದಕ್ಲಿ ಬಲೆ ಜತ್ತಿಯರು ಮಿತ್ತು ಪೋಯಿ ಗುಂಡಿಗೆ ಒಡೆಯಲ ಪೋರಜ್ಜಿ ಚಾನ್ಸ್ಗೆ ಬತ್ತಾರೋಡಿ ಇರ್ಲಿನ್ ವ್ಯವಸ್ಥಾಪಕ ಪಣದಲ್ಲಿರು ಅಂದೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲ ದಕ್ಲೆ ನಿಗಲ್ ಸಾಲಕ್ಕೆ ಬಲೆ ಅಂದೆ ಚಾನ್ಸ್ ಬಕ್ಕ ಸಾಲ ಮುಗಿದ ಗಿಡಕ ಚಾನ್ಸ್ಗೆ ಬತ್ತಿ ಅಂದ್ರೆ ಅವೇನೇ ಮಲ್ಪುಣಿತ್ತೆ ದಾದಂದು ದಾದಾ ಮಕ್ಕಳಿಗೆ ಜತ್ತದ ಮಿತ್ತು ಪೋಯಿನಾಗಲೇ ಚಾನ್ಸ್ ಬರದಾನ ತಾಪತ್ರಯ ಓಲ ಚಾಪರ್ರೆ ಹೋಗ್ತಾರೆ ಬಿನಿ ಚಾಪರ್ರೆ ಪೇಂಟೆ ಬೇಡ ಬಂಗ ಜೋಡುಕರ ಕಂಬಳ ಕೂಟ ಅಣ್ಣ ಅವು ಬತ್ತ ಏರಣ್ಣ ಅಲ್ಪ ಅವು ಏರು ಹೊಸತ್ ಬತ್ರ ಏರು ತಾರನಾಥ್ ಬಂಡಾರ್ಲು ನಮ್ಮ ಆತ್ಮೀಯರು ಅರೆ ಪ್ರೀತಿಪೂರ್ವಕವಾದ ಕೂಟ ಗೆದ್ದುಕೊಂಡ್ವ ಸರಪಾಡಿ ಗಣೇಶನ ಅಂಚ ಮತ್ತೆ ದಾದವು ಹತ್ರ ಮಲ್ಪುಡು ಬತ್ತಾರ ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ನಾರದ ಮಲ್ಲ ಚಾನ್ಸರ್ಲು ಶಂಕುಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆಕ್ಟ್ ಏರ್ ಬತ್ತೀರ್ ಏರ್ಲೆಚ್ ದಾಯ ಬತ್ತಿಗೀರ್ ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ನಾರದ ಮಲ್ಲ ಚಾನ್ಸರ್ಲು ಜಪ್ಪು ಬಂಕು ತೋಟ ಗುತ್ತು ಅನಿಲ್ ಶೆಟ್ಟನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಶಂಕುಪುಂಜ ಕರೆಕ್ಟ್ ಬರೆದು ಪುನಃ ಜಪ್ಪು ಮಂಕು ತೋಟ ಗುತ್ತು 12:01 ದೇ 5 ನಿಮಿಷದಲ್ಲಿ ಬತ್ತೆ ಜಾರದಂಡ ನಾಯದಲ್ಲಿ ಹಾಕಲು ಸಾಲಕ್ಕೆ ಬರ್ಪೇರಿ ಬೊಕ್ಕ ನಿಗಲೆ ಚಾನ್ಸ್ ಗಿಡ ಅಲ್ಪ ಗೇಡ್ದ ಅಲ್ಪ ಬಿಡು ಪೂಜೇರಿ ಬೊಕ್ಕ ಚಾನ್ಸ್ ಗಿಡ ಪರ ಕಾಪಾಡಾವು ಅಂಚ ಅದೇ ನಿಕ್ಲಿಗೆ ವಿಷಯ ಗೊತ್ತುಂಡತ ಅಲ್ಪ ಆ ನಮ್ಮನೆ ನಿಗ ಹಾಕೊಂದು ಗುಲ್ಯಾರ ನಾಪಲೆ
ಅಣ್ಣ ನಾವಿರದ ಮಲ್ಲ ವಿಭಾಗದ ಎರಲೇ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಡು ಸಾಲು ಸುರಾಯಿ ಬೊಕ್ಕನಿಗೆ ಚಾನ್ಸ್ಗೆ ಅವಕಾಶ ಇಜ್ಜಿ ಕರ ನಿರ್ಣಯ ಒಂದುಂಡು ನಾವೇ ಪೋಪೇರು ಚಾನ್ಸ್ ಗಿಡವರಿತ್ತ ಕೂಡ್ಲೆ ಗಿಡವಡು ಚಾನ್ಸ್ ಗಿಡ ಏರ್ ಮಾತ ಬರೋದು ಲೆತ್ತ ಬಂದ್ಪೈತೆ ವ್ಯವಸ್ಥಾಪಕರಿಗೆ ಪಣದೊಳ್ಳೇರು ಬಂಗಾರಿ ದೇಪಾಲು ವಿಶ್ವನಾಥ ಗೌಡರು ಕಕ್ಕಬದ ಪೆರಿಂಗಾಳ ಬಾಬುದ ನೆಂಪಗೌಡರು ಬೋಳದ ಗೊತ್ತು ಸತೀಶ್ ಶೆಟ್ನ ವಿಜಯ ನಂಬರ್ದ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ರೆಡ್ಡಿ ನಂಬರ್ದ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಮುಜಯ ನಂಬರ್ದ ನಕ್ಕರೆ ಕೊರಪಲಕಟ್ಟೆ ಟ್ವಿನ್ ಶಿವ ಸಹೋದರರು ಭಾರ್ಯ ಬಲಿದಾರ ಗೊತ್ತೇಂಡ ಪರಮೇಶ್ವರ ಡಂಬೇಗೌಡರು ಪೊಲಲಿ ಪಂಚಮೆ ಸಂತೋಷ್ ಶೆಟ್ರು ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ರು ಪಲ್ಲಿಪಾಡಿ ಗಾಡಿ ಮನೆ ಅನ್ವರ್ ಸಾಹೇಬೇರು ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆರು ನಾರ್ಯನಡಿ ಗೊತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕರು ತಲಪಾಡಿ ಕಾರಂತರ ಬಾಳು ಚಂದ್ರಶೇಖರ್ ಪಕ್ಕಲೇರು ಉಸ್ಮಾರ್ ಸುರೇಶಿ ರತ್ನ ಸದಾಶಿವ ಶೆಟ್ರು ಬೇಳಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲ್ರು ಈತ ಜೊತೆ ಇರಲ್ಲ ಗೇಡದಳು ತಯಾರಿ ಪೋಡು ಗೇಟದಲ್ಪ ತಯಾರತ್ತೆ ಕರೆತ ಉಲಾಯ ಬರೋಡು ಬರೋಡು ಕರೆತಲೆ ಪೂರ ಬರ್ಪುರತ್ತು ಗೇಡದಳು ತಯಾರಿ ತಟ್ಟಾಗಿ ಉಲಾಯ ಬತ್ನಾಗಲ ಬೆರಕೆ ಬರೋಡು ಇತ್ತನಿಗೆ ಒಂದು ಚಾನ್ಸ್ ಚಾನ್ಸ್ ಇಜ್ಜಿ ಇದ ನಾಯದಲ್ಲಿ ಇವಾಗ ಅಲ್ಪ ಕರೆದೆತ್ತು ಪೋಯರ ಅಂದ ಪೋದ ಕೆಲವರು ಎರಡು ಮತ ಬರ್ಪೇರಿತ್ತೆ ಆಯ್ತಾ ಬರಡು ಸಾಲಕ್ಕೆ ಬರಡು ಅಣ್ಣ ನಾವಿರದಲ್ಲಿ ವಿಭಾಗದ ಇರಲಿ ಯಜಮಾನರಾಗಲು ದಯದಿದ್ದು ವ್ಯವಸ್ಥಾಪಕರ ತೀರ್ಮಾನ ಅಂಚನೆ ಒಂದು ಕರ ನಿರ್ಣಯನಾಗಲು ಕೂಡಲೇ ಇರ್ಲೇನು 21 ಆ ತಾರೀಕು ಪೋಡು ಬಲಿ ತಡಮಲ್ಪರಜ್ಜಿ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲರ ನಾಯರ್ದಮಲ ಚಾಂಚಲ್ ಸಂಘ ಪುಂಜ ಕರೆಟ್ ದೇವ ಪುಂಜ ಕರೆ ಕಾಲಿಂಡು ಅಲ್ಪ ಚೀಡ್ದೆತ್ತ ಬಿಡ್ಲಿ ನಾರ್ ಪಕ್ಕರೆ ಇದಾಯ್ತಾ ಪಲ್ಲೆ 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 ಎಂಚಿನ ಆತ ಚೋಕು ಉಂತುದುಂಡು ಏರ್ಲು ಪೂರ ಒಂಜೇ ಕಾರ್ಯಕ್ಕೆ ಬಂದುಲ್ಲಾರು ಯಾಕಬಲೆ 120 ಮೀಟರ್ಗೆ ಸೆನ್ಸರ್ ಅಳವಡಿಕೆ ಆತನ ಪ್ರಕಾಶರೇ ಅಂದಂದು ಪೂರ ಒಂಜೇ ಕಾರ್ಯಕ್ಕೆ ಬರಂದಿಲ್ಲ ಎ ಬಿ ತಕಲೆ ಬರೇ ಅಗಲೇ ಕೊಂಚ ಅವಕಾಶ ಉಂಟು ಅದೇ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಲೇನ ನಾಯ್ದ ಮಲ್ಲ ಚಾಂತೇರ್ಲು ಚಂದ್ರಶೇಖರ್ ಪಕ್ಕಲೇನ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಲೇನ ನಾವರದ ಮಲ್ಲ ಹನ್ನೆರಡು 23 ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡರ ನಾಯರ್ದ ಮಲ್ಲ ಚಾಂತೇರ್ಲು ಸಂಘ ಪುಂಜ ಕೆರೆಟ್ ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡರ ನಾವರದ ಮಲ್ಲ ದೇವ ಪುಂಜ ಕರೆಗೆ ಬರ್ತಿದ್ದಾರ ಉಳ್ಳೇರು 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 ಬಲೆ ಬಲೆ ಏರು ಏರು ಒಂಜಿ ಕಚ್ಚೆ ಪಾಡೊಂದಿ ಬಲೆ ಪೂರೈಕ್ ರೆಡಿಮೇಡ್ ಕಚ್ಚೆ ಬತ್ತ ಪ್ರಕಾಶರೇ ಪೂರೈಕ್ ರೆಡಿಮೇಡ್ ಕಚ್ಚೆಲ್ ಬತ್ತ ಆತ ಕಂಬಳಡಿ ಗಿಡ್ಪನಾಗಲೇ ಬತ್ತ ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಏರ್ಲು ಮಾತ್ರ ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡರ್ನ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ನಾಯರ್ದ ಮಲ್ಲ ಚಾಂತೇರ್ಲು ದೇವಪುಂಜ ಕರೆಟ್ ತಯಾರೊಂದುಲ್ಲರೆ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸ್ಗೆ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ನಾವೆರ್ದ ಮಲ್ಲೇರು ಸಂಘ ಪುಂಜ ಕರೆಕ್ಟೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂಜೆ ನಂಬರ್ದ ಚಾನ್ಸ್ ತೇರ್ಲು
ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನಾವಿರದ ಮಲ್ಲ ಒಂಜಿ ನಂಬರ್ ದೇರ್ಲು ಸಂಕು ಪುಂಜ ಕರೆಕ್ಟ್ ನೂಜಿ ಪಾಡಿದಾಗಲ್ ದೇವ್ ಪುಂಜ ಕರೆಕ್ಟ್. ಅಣ್ಣ ನಾವಿರದ ಮಲ್ಲಲ್ಲಿನ ಚಾನ್ಸ್ ಅವರಿಗೆ ನಾವಿರದ ಎಲ್ಲಿಯ 32 ಸಾಲದ 54 ಜೊತೆ ಎರಡನೇ ಯಜಮಾನ್ ನಗಲು ಅಣ್ಣ ನಗಲಿ ಎರ್ಲಿನ ತಯಾರು ಮಲ್ಪಡು ಸ್ಪರ್ಧೆಗೆ ತಯಾರಾವಡು. ಹಲೋ ಓ ಚಾನ್ಸ್ ಅಲ್ವಾ ಇದು? ಸಂದರ್ಭ ಹೌದಾ? ಪಲ್ಲೆ ಚರಿತ್ರ ಪಲ್ಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯ ನಾರ್ದ ಮಲ್ಲ ಚಾಂತರ್ಲು ಹಾ ದೇವ್ ಪುಂಜ ಕರೆಕ್ಟ್ ಬಂದಿಪ್ಪಣೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ ನಾವಿರದ ಮಲ್ಲ ನೂಜಿಪ್ಪಾಡಿ 11:21 11.21. ಬೋಳ ಗೊತ್ತು ಸತೀಶ್ ಶೆಟ್ಟರ್ ನಾರ್ದ ಮಲ್ಲ ಒಂಜೆ ನಂಬರ್ ಚಾಂತರ್ಲು ಹಾ ಅಲ್ಲೇ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾವಿರದ ಮಲ್ಲ ಒಂಜೆ ನಂಬರ್ ಇದೆ ಬೋಳದ ಗೊತ್ತು 11:42 11.42. ನಕ್ಕ ಕೊರಪಳಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾಯದ ಮಲ್ಲ ಚಾಂತರ್ಲು ಸಂಘಪುಂಜ ಕೆರೆಟ್ ಬೋಳದ ಗೊತ್ತು ಸತೀಶ್ ಬೋಡ್ತಾರೆ ನಕ್ಕ ಕೊರಪಳಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾಯದ ಮಲ್ಲ ಚಾಂತರ್ಲು ನಕ್ಕರ ಕೊರಪಳಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾಯದ ಇಲ್ಲಕ್ಲು ಬರೋಡು ಲಿಸ್ಟ್ ಬರೋಡವೆ ನಕ್ರ ಕೊರಪಲ್ಕಟ್ಟೆ 12:41 12.41. ನಕ್ಕ ಕೊರಪಲ್ಕಟ್ಟೆ ದಕ್ಲೆ ಸಂಘಪುಂಜ ಕೆರೆಟ್ ಇತ್ತೆ ಬರ್ತೇನೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮುಜನೆ ನಂಬರ್ದ ಚಾಂತರ್ಲು ದೇವಪುಂಜ ಕೆರೆಟ್ ಹಲೋ ಓ ಇತ್ತೆ ಬತ್ತನಗಲ್ ನಕ್ರೆ ತಗಲತ್ತ ಅಂದಂದು ಇತ್ತೆ ಬೋಳದ ಗುತ್ತು ಸಿ ಆತೆ ದೇವಪುಂಜ ಕರೆಕ್ಟ್ ಅಂದಂದು ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ ನಾಯದಮಲ ಚಾಂತರ್ಲು ಸಂಕು ಪುಂಜ ಕೆರೆಟ್ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ ಇರ್ಲು ಸಂಕು ಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೂಜಿನೇ ನಂಬರ್ ದೇರ್ಲು ದೇವಪುಂಜ ಕರೆಕ್ಟ್. ಅಣ್ಣ ನಾಯದ ಮಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯದ ಮಲ ಮುಜೆ ನಂಬರ್ ದೇರ್ಲು ಅಲ್ಲೇ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯದ ಮಲ ಮೂಜಿ ನಂಬರ್ ದೇರ್ಲು ದೇವಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ಪೊಳಲಿ ಪುಂಚಮೆ ದಗಲೆ ಬೋಳದ ಗುತ್ತು ಸಿ 11:34 ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ 11:16. ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲ್ರನ ನಾಯದ ಮಲ ಚಾಂತರ್ಲು ಸಂಘ ಪುಂಜ ಕೆರೆಟ್ ಬೇಲಾಡಿ ದಗಲತೆ ಸಿದ್ಧಾರ್ಥ ನಿಲಯ ಜನಲ್ಲ ಚಾನ್ಸ್ ಗಿಡ ಅಣ್ಣ ಬಂಗಾರಿ ದೇವ ಪಾದಕ್ಲ ಉಳ್ಳಾರು
ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲರ ನಾರದ ಮಲ್ಲ ಚಾಂತರ್ಲು ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲರನ ಬೇಲಾಡಿ ಸಿದ್ಧಾರ್ಥ ನಿಲಯ 1269 12.69 ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾರದ ಮಲ್ಲ 2ನೇ ನಂಬರ್ದ ಚಾಂತರ್ಲು ಶಂಕು ಪುಂಜ ಕರೆಕ್ಟ್ ಹಾ ಬೋಳದು ಗುತ್ತು ಸತೀಶ್ ಶೆಟ್ಟಿ ನಾಗರದ ಮಲ್ಲ 2ನೇ ನಂಬರ್ದ ಸಂಕ ಪುಂಜ ಕರೆಕ್ಟ್ ತಯಾರು ಒಂದಲ್ಲ ಪ್ರಕಾಶರೇ ಓ ನಾಗರದ ಮಲ್ಲಲಿನ ಚಾನ್ಸ್ ದ ಬೆರಿಕ್ ನಾವೇರದ ಎಲ್ಲೆಲ್ಲ ಸುರುತೊಂಜಿ 4 ಸಾಲದಲ್ಲಿ ಎತ್ತ ಬನ್ನೊಂದುಲ್ಲ ಅಗಲ್ ತಯಾರಾವಡು ಎರ್ಮಲ್ ಪುಚ್ಚಟ್ ಬಿಟ್ಟು ಬಾಳ ಚಂದ ಲೋಕಲ್ ಶೆಟ್ಲ ಮಂಚಕಲ್ಲು ಮಂಜೋಡಿ ಶ್ರವಣ್ ಕುಮಾರ್ಲ ಕಾಂತಾರ ಬಾಂಧೋಡಿ ನಿಖಿಲ್ ಮೋಕ್ಷಿ ಕುಮಾರ್ ಬಿಸಿ ರೋಡ್ ಕುಪ್ಪಿಲದಾಗಲ್ಲ ಚಿತ್ತಕಟ್ಟೆ ಬುಡಂಬದಾಗಲ್ಲ ಅಂಡಾರ್ ಕಟ್ಟೆ ಮನೆ ತಗಲ್ಲ ಎರ್ಮಲ್ ಪುಚ್ಚಟ್ ಬಿಡದಾಗಲ್ಲ ಉಡುಪಿ ಹಿರೇಬಿಡ ತಗಲ್ಲ ಪಡೀಲ್ ಕಬತ್ತಾರ್ ಗೊತ್ತಾಗಲ್ಲ ಉಳೆಪಾಡಿ ಪೊಲ್ಲೋಡ್ ಬಿಡದಾಗಲ್ಲ 5 ಸಾಲದಲ್ಲಿ ಎತ್ತ ಬಂದ ನಾನು ಒರಿನೇನು ಸಾಲು ಮಾತೆರೆಗಲ್ಲ ಉಂಡು 5 ಸಾಲದ 10 ಜೊತೆ 2ನೇ ಹೆಜ್ಜೆ ಮಾಡಲ್ಲ ಅರ್ಜೆಂಟ್ ತಯಾರಾವಡ ಆ ಲೀಸ್ಟ್ ಈ ತರ ಕಡಪರ್ಲಿ ಬರೋದುಂಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದ ಚಾಂತರ್ಲು ಶಂಕು ಪುಂಜ ಕರೆಕ್ಟ್ ಬಂಗಾರಿ ದೇವಪಾಲ್ ವಿಶ್ವನಾಥ್ ಗೌಡ್ರನ ನಾರದ ಮಲ್ಲ ಚಾಂತರ್ಲು ದೇವಪುಂಜ ಕರೆಕ್ಟ್ ಬರಬೇಡಿ ನಾಯರ್ ಬೇಕಲ್ಲಿ ದೇವಪುಂಜ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾರದ ಮಲ್ಲ 2ನೇ ನಂಬರ್ದ ಚಾಂತರ್ಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟಿ ನಾಗರದ ಮಲ್ಲ 2ನೇ ನಂಬರ್ದ ಬೋಳದ ಗೊತ್ತು ಬಿ 11:42 11.42 ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರದ ಮಲ್ಲ ಚಾಂತರ್ಲು ಶಂಕು ಪುಂಜ ಕರೆಕ್ಟ್ ಏಲ ಬೀಲ ರಡ್ಲ 11:42 ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ಗೆ ದೇವಪುಂಜ ಕರೆಕ್ಟ್ ಇಲ್ಲವೇ ಶಂಕು ಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಬಂಗಾರಿ ದೇವಪಾಲ್ ವಿಶ್ವನಾಥ್ ಗೌಡ್ರು ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡ ದೇವಪುಂಜ ಕರೆಕ್ಟ್ ತಯಾರ ಒಂದೊಲ್ಲರೆ ನಾರ್ಯ ನಡಿಗುತ್ತು ವೇಣುಗೋಪಾಲ್ ನಾಯ್ಕರ್ನೆಲ್ಲ ಶಂಕು ಪುಂಜ ಕರೆಕ್ಟ್ ತಯಾರ ಒಂದೊಲ್ಲೆ ಒಂದು ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ನಾಯರದ ಮಲ್ಲ ಚಾಂತರ್ಲು ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ನಾಯರದ ಮಲ್ಲ ನಾರ್ಯ ನಡಿಗುತ್ತು 12.96 12.96 ಅಣ್ಣ ನಾಯರದ ಮಲ್ಲ ಮೂಜಿ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಪುಣು ನಾಯರ್ದ ಎಲ್ಲ ಸಾಲದ ಇರಲು ಬರೋಡು ಚೀಟಿ ಬತ್ತಂಡೆ ಇರಗೆ ಚೀಟಿ ಬೈದಿ ಬಂದು ಸುರುತ 5 ಸಾಲ ಎತ್ತು ಬನ್ನಿ ಬಲ್ಲೆ ಬಂಗಾರ ದೇವಪಾಲ್ ವಿಶ್ವನಾಥ್ ಗೌಡ್ರ ನೇರ್ಲು ದೇವಪುಂಜ ಕರೆಕ್ಟ್ ಸಂಘಪುಂಜ ಕರೆಕ್ಟ್ ಕಕ್ಕೆ ಬದವ ಪೆಂಗಾಲ್ ಬಾಬು ತಣ್ಣಿಯಪ್ಪ ಗೌಡರನ ನಾಯರದ ಮಲ್ಲ ಚಾಂತರ್ಲು ಕಕ್ಕೆ ಬದವ ಪೆಂಗಾಲ್ ಬಾಬು ತಣ್ಣಿಯಪ್ಪ ಗೌಡರನ ನಾಯರದ ಮಲ್ಲ ಚಾನ್ಸ್ ಸಂಘಪುಂಜ ಕರೆಕ್ಟ್ ಅಲ್ಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರ್ನ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರ ನಾರದ ಮಲ್ಲ ಚಾಂತರ್ಲು ದೇವಪುಂಜ ಕರೆಕ್ಟ್ ಬರಂದಿಪ್ಪನ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರ್ನ ಬಂಗಾಡಿ ದೇವಪಾಲ್ 12.26 ನಾಯರ್ದಲ್ಲಿ ಸಾಲ ದಾಖಲೆ ಎರ್ಮಾಲ್ ಪುಚ್ಚೋಟ ಬಾಲಚಂದ್ರ ಲೋಕೇಶ್ 2ನೇ ನಂಬರ್ದಲ್ಲೆಗಲ ಮಂಜಕಲ್ಲು ಮಂಜೋಡಿ ಶ್ರವಣ್ ಕುಮಾರ್ ನೆರ್ಲೆಗಲ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿಗಳ ಬೀಚರೋಡು ಕುಪ್ಪಿಲ ನಮ್ಮ ಜವಣಿರೆಗಳ ತಯಾರಾವಳು ಸಿದ್ದಕಟ್ಟ ಪಡಮ ಹೊಸಮನೆ ಸರೋಜಿನಿ ಸಂಜಯ್ ಶೆಟ್ಟನ ವಿಜಯ ನಂಬರ್ದಲ್ಲೆಗಲ ಅಂಡಾರು ಕಟ್ಟಮನೆ ಲೋಕು ಶೆಟ್ಟನ ವಿಜಯ ನಂಬರ್ದಲ್ಲೆಗಲ ಅಗಲ್ಲ ಬರಡು ಎರ್ಮಾಲ್ ಪುಚ್ಚೋಟ ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ವಿಜಯ ನಂಬರ್ದಲ್ಲೆಗಲ ಉಡುಪಿರೆ ಬೆಟ್ಟು ಪಟ್ಟ ವಾಸ್ತವ ಭಟ್ರೆಗಲ ಪಡೀಲಕ್ಕೆ ಬತ್ತವರು ಗೊತ್ತು ದಿನಾಕರ್ ಜಯರಾಮ್ ಶೆಟ್ಟನ ವಿಜಯ ನಂಬರ್ದಲ್ಲೆಗಲ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಇರ್ಲೆಗಲ ಮುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಚಂದ್ರ 2ನೇ ನಂಬರ್ದಲ್ಲೆಗಲ ರಂಜಾಲಪಾದೆ ಚಂದ್ರಶೀಲ ನಿಲಯ ಅವಮ್ನಿ ಜೈನ್ ರೆಗಲ ಶಿಬರವರ ಮುಟ್ಟಿಗಲು ಕೀರ್ತನ್ ರಾಜೇಶ್ ಪಾಂಡರೆಗಳ ವಾಮಂಜೂರ್ ಪುಣಿ ಮಂಜಲು ಮಾಬಲ್ ಶೆಟ್ರೆಗಲ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ ಪೂಜಾರಿನ 2ನೇ ನಂಬರ್ದಲ್ಲೆಗಲ ಮೂಡುಪೆರೆಗಳ ಗಿಲ್ಬರ್ಟ್ ಡಿಶ್ವರೆಗಲ ಒಟ್ಟಾರೆ 32 ಸಾಲದ ಬರಡು ಅಂದ್ 54 ಜೊತೆ ಯಜಮಾನರಾಗಲಿ ನಾಲ್ ಜೊತೆ ನಾಗರದ ಮಲ್ಲಲ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು ಅನ್ನಂದು ರಡ್ಡು ಜೊತೆ ಇರಲು ಕರೆಕ್ಟ್ ಉಲ್ಲ
ನಾಲ್ ಜೊತೆ ಇರಲಿಲ್ಲ ಅಲ್ಲ ಒಳ್ಳೆರತೆ ಪೂರ ಒಂಜೇ ಕರೆಕ್ಕೆ ಪೋಯರಾ ಅಂದ್ ಮಾತ್ರ ಒಜೆ ಕರೆಕ್ಕೆ ಹೋದಾತಂದು ಅದೇ ದಾಯಬೋತಿರ ಗೊತ್ತಿಚ್ಚಿ ಕಕ್ಕೆ ಪದ ಪೆಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ನಾರದಮಲ ಚಾಂತಿಯರ್ಲು ಶಂಕು ಪೂಜೆ ಕರೆಕ್ಟ್ ಅಂದ್ ಭಾರಿ ಬಲ್ಲಿ ದಕಲ ಬರಡು ಅಕಲ್ ಬರಡೋರ ಬತ್ತಾರ ಕಕ್ಕೆ ಪದ ಪೆಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ನಾರದಮಲ ಚಾಂತಿಯರ್ಲು ಸಂಕು ಪೂಜೆ ಕರೆಕ್ಟ್ ಬರಂದಿಪ್ಪ ಕಕ್ಕೆ ಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನ 11.11 ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಕೂಟಾಡು ನಮ್ಮೊಟ್ಟಿಗೆ ಜೊತೆ ಒಂದರೆ ಪೊಲರಿ ಟೈಗರ್ಸ್ ಅಧ್ಯಕ್ಷರಾಂಚಿನ ಸಂತೋಷ್ ಹೆಗಡೆ ಮರೇನ ನಮ್ಮ ಮಾತಿರಲ್ಲ ಆತ್ಮೀಯರ್ಲಂದು ಮರೇನ ಪ್ರೀತಿಪೂರ್ವಕವಾದ ಒಸುಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ ಚಾಂತಿಯರ್ಲು ಶಂಕು ಪೂಜೆ ಕರೆಕ್ಟ್ ಹೊಸ್ಮಾರು ಸೂರಶಿ ರತ್ನ ಸದಾಶಿವ ಶೆಟ್ಟನ ನಾವೆರ್ದಮಲ್ಲ ಕರಿಣ ಕಮಲದ ನಾವೆರ್ದಮಲ್ಲ ವಿಭಾಗದ ಬಹುಮಾನ ಪಡೆಯನಿಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವೆರ್ದಮಲ್ಲ ಇರ್ಲು ಸಂಕು ಪುಂಜ ಕರೆಕ್ಟ್ ಚಾನ್ಸ್ ತಯಾರ ಒಂದಲ್ಲ ನಾ ಇರ್ದಲ್ಲೇ ಸಾಲ ದಾಖಲಾರ ಬರೋಡಾಗಲೇ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಮಂಚಕಲ್ಲು ಮಂಜ ಕೊಡಿ ಹಲೋ ಓ ವ್ಯವಸ್ಥಾಪಕರ ತೀರ್ಮಾನ ನಾ ಎದ್ದಲ್ಲಿ ಸಾಲ ದಾಖಲೆ ಗಮನಗು ಒಂಜೆ ಜತೆಯರ್ಲು ಕರೆಕ್ಟ್ ಇತ್ತದ 3 ನಿಮಿಷ ಕಾಪು ಬೊಕ್ಕೊಂಜೇರಿ ಕರೆಕ್ಟ್ ಇತ್ತಿನ ಬುಡ್ಪ ಬಂಡದ ತೀರ್ಮಾನ ಆತಂದ್ರಿ ಭಾರಿ ಶೋಕದ ವ್ಯವಸ್ಥೆ ಮಾತೆಲ್ಲ ಸಹಕಾರ ಕೊರಡು ಒಂದು ಮಾತೆರೆಗಳ ಅನ್ವಯ ಆಪುಂಡು ಸ್ಪರ್ಧೆಗಿಂದ ಬತ್ತಿ ಬಕ್ಕ ಜವಾಬ್ದಾರಿ ನಂಕುಲುಂಡು ಮಾತೆರೆಗಲುಂಡು ನಾ ಎರ್ದ ಎಲ್ಲೇ ಬಾಯ್ತಗಳಿಂದ ವಾ ಪೊರ್ತುಗು ವಾ ಸಾಲ ಆವೊಂದು ಪನೊಂದು ಇಪ್ಪು ಬಾ ಆ ಪೊರ್ತುಗು ಸರಿಯಾದ ಬರಡು ನಾನು ಮೂಜಿ ಜತೆಯಲ್ಲಿನ ಚಾನ್ಸ್ ದ ಬೆರೀಕ್ ನಾವೆರ್ದ ಎಲ್ಲೆಲ್ಲೂ ಸ್ಪರ್ಧೆಗೆ ತಯಾರಾವಡು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವೆರ್ದ ಮಲ್ಲೆಲ್ಲ ಸಂಕು ಪೂಜೆ ಕರೆಕ್ಟ್ ತಯಾರೊಂದಲ್ಲ ಅಂತೂ ದೇವ ಪೂಜೆ ಕರೆಕ್ಕೆ ಬರ್ರನೆ ಮನಸ್ಸಿಜ್ಜಿ ಬತ್ತೇರಿ ಭಾರ್ಯ ಬಲ್ಲಿದಡೆ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡರ ನಾರದಮಲ ಚಾಂತಿಯರ್ಲು ದೇವ ಪೂಜೆ ಕರೆಕ್ಟ್ ಭಾರ್ಯ ಬಲ್ಲಿದಡೆ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡರನ ನಾವೆರ್ದ ಮಲ್ಲ ಇರಲು ದೇವ ಪೂಜೆ ಕರೆಕ್ಟ್ ಹೊಸ್ಮಾರ್ದಾಗಲು ಸಂಕು ಪೂಜೆ ಕರೆಕ್ಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ್ಲ ಚಾಂತಿಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ್ಲ ಹೊಸ್ಮಾರು ಸೂರ್ಯಶ್ರೀ 11.02 11.02 ಬಲ್ಲಿದಡೆ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡ ನಾರದಮಲ್ಲ ಚಾಂತಿಯರ್ಲು ಭಾರ್ಯ ಬಲ್ಲಿದಡೆ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡರ್ನ ಭಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ 13.32 13.32 ಪಲ್ಲಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಸಾಹಿಬೇರ ನಾರದಮಲ ಚಾಂತಿಯರ್ಲು ಸಂಕು ಪೂಜೆ ಕರೆಕ್ಟ್ ಪಲ್ಲಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಸಾಹಿಬೇರ್ನ ಪವಂಜೂರು ತಿರುವಲ್ ಗೊತ್ತದ ಸಂಕುಪೂಜ ದೇವಪೂಜ ಜೋಡುಕರ ಕಂಬಳ ಕೊಟ್ಟಾಗ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರಿ ಲಿಖಿತ್ ಶೆಟ್ಟಿ ಕಾವೂರು ಅರೇನ ಪ್ರೀತಿಕ್ ಪೂರ್ವಕವಾದ ತಿರುವಲ್ ಗೊತ್ತು ಕುಟುಂಬಸ್ಥರ ಬರವಾದ ಮೋಕೆಡೆ ಎದುಕೊನ್ವಾ ಹಲೋ ನೀರೇ ಬದ್ರೆ ಗೊತ್ತಾಗಲಿಲ್ಲ ಬುಡ್ಪಾವಲಿಯಾ ಬುಡ್ಪಾವಲಿ ಅಣ್ಣ ದಾದ ಕತೆ ಅಣ್ಣ ಒಂದು ಪಲ್ಲಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಸಾಹಿಬೇರ್ನ ನಾರದಮಲ್ಲ ಚಾಂತಿಯರ್ಲು ಪಲ್ಲಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಸಾಹಿಬೇರ್ನ ಪಲ್ಲಿಪ್ಪಾಡಿ ಗರಡಿ ಮನೆ
12-14 12.14. ಅಣ್ಣ ಎರ್ಮಾಲ್ ಪುಚ್ಚೋಡು ಬೇಡು ಬಿ ಮಂಚಕಲ್ಲು ಕಾಂತಾರ ಬಾಂದೊಟ್ಟು ಬೀಸೋಡು ಕುಪ್ಪಿಲ 23 ಜೊತೆ ನಾವೇರ್ದ ಮಲ್ಲ ವಿಭಾಗದ ಭಾಗವಹಿಸಾನೆ ಇರ್ಲೇನ ಕಡೇತ ಚಾನ್ಸ್ ಎಲ್ಲೂ ಕರೆಕ್ಟ್ ಇಲ್ಲ ಅದೇ ನೇರ ಭದ್ರೆ ಗೊತ್ತು ಸುಂದರ್ ಶೆಟ್ಟರ್ನ ಸಿದ್ದಗಟ್ಟ ಬಿಡು ಮೋಸ ಮನೆ ಏ ಅಂಡಾರು ಕಟ್ಟೆ ಮನೆ ಎರ್ಮಾಲ್ ಪುಚ್ಚೋಟು ಬೀಡು ಉಡುಪಿ ಹಿರೇಬೆಟ್ಟು ಪಟ್ಲ ಪಡೀಲು ಕಬತ್ತರು ಗೊತ್ತು ಉಳಿಪಾಡಿ ಪುಲ್ಲೋಡು ಬೇಡು ಮುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ಬಿ ರೆಂಜಾಲ ಪಾದೆ ಚಂದ್ರಶೀಲ ನಿಲಯ ಶಿಬರೂರು ಮುಟ್ಟಿಕಲ್ಲು ವಾಮಂಜೂರು ಪಣಿಮಜಲು ಮಂಗಳೂರು ಅಶೋಕನಗರ ಮೂಡು ಪೆರಿಯಾರ ಅನಂತಾಡಿ ಪದವ್ ಕಕ್ಕೆಬೆಟ್ಟು ಮರೋಡಿ ಕೆಳಗಿನ ಮನೆ ಬಿ ಪತ್ತರ ಸಾಲಾಗಲೇ ನೀರ ಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ ನಾರದ ಮಲ್ಲ ಚಾನ್ಸ್ ತೆರಲು ನೀರೇ ಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ ನಾರದ ಮಲ್ಲ ಚಾನ್ಸ್ ತೆರಲು ನೀರೇ ಭದ್ರ ಗೊತ್ತು ಸುಂದರ್ ಶೆಟ್ರೇನ 1199 ಈ ಪೊರ್ತುಡ್ ನಮ್ಮಡಪ್ಪ ಅಮ್ಟಾಡಿ ಹಣ್ಣು ಪೂಜಾರ್ ಒಂದು ಸಂದರ್ಭ ನಾವಿರ್ದ ಮಲ್ಲೆಲ್ಲ ಗಿಡದ ಬಹುಮಾನ ಪಡೆಯನ್ಯಾರು ಪಂಜಿಕಲ್ ಕೊಂಬರ ಬೈಲ ಅಮ್ಮ ಪೂಜಾರಿನ ಭಾಸ್ಕರ್ ಮಾಮಂತೂರು ಶೀನ ಶೆಟ್ರನ ಎರ್ಲಿನ ಗಿಡದ ನಾವಿರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನ್ಯಾರು ಒಂದು ನಡೂ ಸಾಲದ ಎರಡು ಗಿಡ ಒಂದಿತ್ತನ ಅಮ್ಟಾಡಿ ಹಣ್ಣು ಪೂಜಾರಿ ಈ ಪೊರ್ತುಡು ವಾಮಂಜೂರು ತಿರುವೈಲು ಗೊತ್ತಿದ್ದ ಕಮಲೋತ್ಸವಕ್ಕೆ ಆಗಮಿಸಿದರೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತವನ್ನೆಲ್ಲ ಅಣ್ಣ ಬಲೆ ಏರ್ಮಾನ ಹುಚ್ಚೊಟ್ಟು ಬಿಡು ಬಲೆ ಕರೆಕ ಬಲೆ ಕಂಬಳ ಸಾಲಗಳು ಬಲೆ ಕಾಂತವರ ಬಾಂಧೋಟದಕಲ್ಲ ಬೇಸರೋಡು ಕೊಪ್ಪಿಲ್ಲದಕಲ್ಲ ಕರೆಕ ಬಲೆ ಸಾಲ ಬತ್ತೇರಾ ಶ್ರೋತ ಸಾಲದಕ್ಕೂ ಬತ್ತೇರಿ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ರನ ರಡ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮಂಚಕಲ್ಲು ಮಂಜೋಡಿ ಶ್ರವಣ್ ಕುಮಾರನ್ ಹೆರ್ಲು ದೇವಪುಂಜ ಕರೆಕ್ಟ್ ನಾವರದಲ್ಲಿ ವಿಭಾಗದ ಸುರೂತ ಸುತ್ತದ ಸುರೂತ ಸಾಲದಿರ್ಲು ಕರೆಕ್ಟ್ ತಯಾರ ಒಂದಲ್ಲ ನಾವಿರ್ದ ಎಲ್ಲಿರನಾಗ್ಲಿ ಸೂಚನೆ ನಾವಿರ್ದ ಎಲ್ಲಿರನ ಸಾಲು ಶುರುವಾತನ ಸಾಲ ನಾವಿರ್ದ ಎಲ್ಲಿರನ ಸಾಲು ಶುರುವಾತನೆ ಮಾತಿರ್ಲಿಲ್ಲ ಸಾಲು ಉಂಡು ಒಂಜತೆಗೆ ಮಾತ್ರ ಒತ್ತೆ ಸಾಲದಾಗಲಿ ಕರೆಕ್ಟ್ ಇಜ್ಜಾಟ ಕರೆಕ್ಟ್ ಇತ್ತಿರ್ಲೇನು ಬಿಡ್ಪಾವ ಒಂಜಿ ವೇಳೆ ರಡ್ಡು ಬಾಲ್ದಾಗಲಿ ಜನ ರಡ್ಡು ಬಾಲ್ದಿರ್ಲಿಲ್ಲ ಅವಕಾಶ ಇಜ್ಜಿ ನೆಕ್ಸ್ಟ್ ರೌಂಡ್ಗು ದಯಮಲ್ತದ ಗಮನಿಸಲಿ ಪೊರ್ಲುದ ಸಹಕಾರ ಕೊಡು ನಿಗಳ ವಿನಂತಿ ಮಲ್ತೋನ್ವ ಅಣ್ಣ ಕಾಂತವರ ಬಂದೊಡ್ದಕ್ಕಲ್ಲ ಬೀಸರೋಡ್ ಕುಪ್ಪಿಲದಕ್ಕೂ ಬಲೆ ಕರೆಕ ಬಲೆ ಕಾಂತವರದಕ್ಕೂ ಬತ್ತೇರಿ ಬೀಸರೋಡ್ ಕುಪ್ಪಿಲ ಬತ್ತಾರ ಬೆಳ್ಳೂರು ಗೋಳಿದೆ ಗುಣಪಾಲ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲಿ ಒತ್ತೆ ಗಿಡ ಬಟ್ಟೆ ಒತ್ತೆ ಗಿಡ ಅನ್ಬೋಡು ಬೀಸರೋಡ್ ಕುಪ್ಪಿಲದಕ್ಕೂ ಬತ್ತಾರ ಬೀಸರೋಡು ಅಣ್ಣ ಬೀಸರೋಡ್ದಕ್ಕಲು ಬಲೆ ಬಲೆ ಸಿದ್ದಕಟ್ಟೆ ಪಡುಮಯ್ಯೇ ಅಣ್ಣಾರು ಕಟ್ಟೆ ಮನೆಯೇ ನಿಕಲ ಬಲೆ ಸಿದ್ದಕಟ್ಟೆ ಪಡುಮದಕಲು ಅಣ್ಣಾರು ಕಟ್ಟೆ ಮನೆ ತಗಲು ಬಲೆ ಬಲೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮಂಜೋಡಿ ಶ್ರವಣ್ ಕುಮಾರ್ ದೇವಪುಂಜ ಕರೆಕ್ಟ್ ಸಿದ್ದಕಟ್ಟದಕ್ಕೂ ಬತ್ತೇರು ಅಂಡಾರು ಕಟ್ಟ ಮನೆ ತಗಲ ನಿಕಲ್ ಬರೋಡು ಅಂಡಾರು ಕಟ್ಟ ಮನೆ ಬೀಸರೋಡು ಕುಪ್ಪಿಲ ನಮ್ಮ ಜವಣರ್ ನಿಕಲ ಬಲೆ ಕಂಬಳಕ್ಕೆ ಬರ್ನಾಗ ಬಾರಿ ಖುಷಿಟ್ಟು ಬರ್ತಾರೆ ಕಮಲಡಿ ಎರಡು ಕಟ್ನಾಗ ಬಾರಿ ಸಂತೋಷ ಇರ್ಲೇನು ಕಟ್ಟುವಾರೆ ಸ್ಪರ್ಧೆಗೆ ಬರ್ನಾಗ ಒತ್ತಾಡ ಬರ್ಪಿಲೆಕಾರ ಬಲ್ಲಿ ಅವೇ ಖುಷಿಟ್ಟು ಬರೋಡು ಅವೇ ಖುಷಿಟ್ಟು ಪಾಲ್ ಪಡೆಬಿಡು ಎಡ್ಡೆ ಬಲ್ತಂಡ ಬಹುಮಾನ ಎಲ್ಲ ತಿಕ್ಕೋಡು ಬಿಡ್ರನೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಅಡ್ಡ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮಂಚಕಲ್ ಮಂಜೋಡಿ ಶ್ರವಣ್ ಕುಮಾರನೆಲ್ಲೂ ದೇವಪುಂಜ ಕರೆಕ್ಟ್ ಅಣ್ಣ ಬೀಸರೋಡು ಕುಪ್ಪಿಲ ಜವಣರು ಬರ್ತಾರ ಬೀಸರೋಡ್ದಕ್ಕಲು ಬೀಸರೋಡ್ದಕ್ಕಲು ಬರ್ತಾರ ಇದು ಬಿರಿಕಾಂತ ಅವ್ರು ಬಂದ್ಬಿಟ್ಟು ಬೀಸರೋಡು ಕುಪ್ಪಿಲ ಸಿದ್ದಗಟ್ಟೆ ಪಡುಂಬ ಅಂಡಾರು ಕಟ್ಟಮನೆ ತಗೊಳ್ಬಾರದು ಅಂಡಾರು ಕಟ್ಟಮನೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಉಡುಪಿರೆ ಬೆಟ್ಟು ಪಡೀಲ್ಕು ಬತ್ತಾರ ಗೊತ್ತು ಉಳಿಪಾಡಿ ಪುಲ್ಲೋಡಿ ಬಿಡು ಬೊಮ್ಮರ್ ಬಿಟ್ಟು ಜಂಗೊಟ್ಟು ಅಂಡಾರು ಕಟ್ಟಮನೆ ಮೂಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೆಂಜಾಳ ಪಾದೆ ಅಣ್ಣ ಸಾಲದಾಗಲಿ ತಯಾರಿ ಪೋಡು ಹಲೋ ಓ ಅಜಾಜಿ ಸಾಲ್ ಮುಗ್ಗಿ ಬೆರಿಕೆ ಮುಜಿ ಸಾಲ್ನ ಆಡ್ ಮಲ್ತಲೆ ತೊಂದಿ ಪೋಡ್ ನೆನಪು ಮಲ್ತೊಂದಿ ಪೋಡು ಅಂದೆ ಬಿಡ್ರ ಬಲೆ ಅಣ್ಣ ಅಣ್ಣಾರು ಕಟ್ಟಮನೆ ತಗೊಳ್ ಬರ್ತಾರ ಅಂಡಾರು ಕಟ್ಟಮನೆ ಬೋಡ್ತಾರೆ ಎರ್ಮಾಳು ಬಿಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಬಿಯರ್ಲು ಸಂಕುಪುಂಜ ಕರೆಕ್ಟ್ ಮಂಚಕಲ್ ಮಂಜೋಡಿ ಶ್ರವಣ್ ಕುಮಾರನೆಲ್ಲ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ ಸಂಕುಪುಂಜ ಸೂರಾಲ್ ಪ್ರದೀಪ್ ತುಂಬಾ ಸಲ ಹೇಳಿದ್ದೀನಿ ನಿಂಗೆ ಮತ್ತೆ ತಪ್ಪು ಮಾಡ್ತಾ ಇದೀಯಾ ನೀನು ಅದೆಲ್ಲ ಮಾಡೋ ಹಂಗಿಲ್ಲ 11-21 16-72 ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಎರಡನೇ ನಂಬರ್ದಲ್ಲೂ 11-21 ಮಾತರಲ್ಲಿ ಒಂಜೆ ಸೂಚನ ಮಂಜುಡ್ದ ಮಿತ್ತಾಡು ಗಂತಲ್ಪಾಡು ಭುವೇನ ಮನದ ಐತಗರ ಘಟನೆಗಳಿಗೆ ಸಾಕ್ಷಾರ ಬಲ್ಲಿ
ಕಂಬಳ ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ ನೆರಳು ದೇವ ಪೂಜೆ ಕರೆಕ್ಟ್. ಸರಿ. ಬೀಸರೋಡು ಕುಪ್ಪಿಲ ನಮ್ಮ ಜವಣರ ನೆರಳು ಸಂಕು ಪೂಜೆ ಕರೆಕ್ಟ್. ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿಗೆ ದೇವ ಪುಂಜಕರೆ ಬೀಸಿರೋಡ್ ಕುಪ್ಪಿಲ ನಮ್ಮ ಜಮಣರಿಗೆ ಸಂಕು ಪುಂಜಕರೆ. ಅಣ್ಣ ಅಣ್ಣಾರು ಕಟ್ಟ ಮನೆ ತಗೊಳ್ಬಲೆ ಕರೆಕ್ ಬಲೆ. ಅಣ್ಣಾರು ಕಟ್ಟ ಮನೆ ಲೋಕ ಶೆಟ್ರನ ಒಂಜಿನ ನಂಬರ್ದಲ್ಲೋ ಅಣ್ಣ ಬಲೆ ನಿಖಿಲ್ ಕರೆಕ್ ಬಲೆ. ಐದು ಬೇರೆ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ರನ ಮೂಜಿನ ನಂಬರ್ದಲ್ಲ ಉಡುಪಿ ಹಿರಬೆಟ್ಟು ಪಟ್ಲ ವಾಸುದೇವ ಭಟ್ರ ನೆರಳು ನಿಖಿಲ್ ಬಲೆ ಕೊಡ್ತಾರೆ. ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿಗೆ ದೇವ ಪುಂಜಕರೆ ಬೀಸಿರೋಡ್ ಕುಪ್ಪಿಲ ನಮ್ಮ ಜಮಣರಿಗೆ ಸಂಕು ಪುಂಜಕರೆ. ದೇವ ಪುಣ್ಯ ಕರುತ್ತ ಕಾಂತಾವರ ಬಾಂಧಟ್ ನಿಖಿಲ್ ಮೋಕ್ಷಿ ಪೂಜಾರನ 11:56. ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ರನ ಒಂಜಿನ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ಅಣ್ಣಾರು ಕಟ್ಟೆ ಮನೆ ಲೋಕ ಶೆಟ್ರನ ಒಂಜಿನ ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟ್. ಅಣ್ಣ ಎರ್ಮಾಳ ಪುಚ್ಚೊಟ್ಟು ಬೇಡದಕ್ಕಲ್ಲ ಉಡುಪಿ ಹೀರ ಬೇಡದಕ್ಕಲ್ಲ ಬರ್ತಾರ. ಎರ್ಮಾಳ್ ಉಡುಪಿಯ ಬೆಟ್ಟ ಉಡುಪಿ ಬೆಟ್ಟ ಅಣ್ಣ ಅಣ್ಣಾರು ಕಟ್ಟೆ ಮನೆ ತಗಲ್ ಬತ್ತಿದ್ದಾರೆ ಓಲಿರಿ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಪರವಾದೂರಿ ಬರೋಡನ್ನ ಅಣ್ಣಾರು ಕಟ್ಟೆ ಮನೆ ತಗಲ್ ವೈದ್ಯರು ಸಿದ್ದಗಟ್ಟೆ ಪಡಮದಾಗಲಿಲ್ಲರಾ ಅಣ್ಣಾರು ಕಟ್ಟೆ ಮನೆ ಬಲೆ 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 ಬತ್ ರಡಸರ್ತಿ ಲೆಪ್ಪಲೆ 1 ಮಿನಿಟ್ ಕಾಪಲೆ ಬತ್ತಿನ ಬತ್ ನೆರಪುಡಿ ಇತ್ತ ನೆರಪುಡಿ ಬಲ ಅಣ್ಣ ಪಡೇಲ್ ಕಬತ್ತವರ ಗೊತ್ತದಕ್ಕಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬೇಡದಕ್ಕಲ್ಲ ಬಲೆ ಉಳಿಪಾಡಿ ಪುಲ್ಲೋಡಿ ಬೇಡು ಪಡೇಲ್ ಕಬತ್ತವರ ಗೊತ್ತು ಆಜನೇ ಸಾಲ ಬಲೆ ಬಲೆ ಹಲೋ ಆಜನೇ ಸಾಲಾಗಲಿ 20ನೇ ಸಾಲಿಗೆ 7ನೇ ಸಾಲಿಗೆ 15ನೇ ಸಾಲಾಗಲಿ 7 ನಂಬರ್ ಅವೇ ಬೊಕ್ಕೊಂಜಿ 13ನೇ ಸಾಲಾಗಲಿ 25ನೇ ಸಾಲಿಗೆ ಬರ್ಪೇರು 13ನೇ ಸಾಲ್ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ ಏಲ ಉಳಾಯಿ ಬೆಟ್ಟು ಗುತ್ತು ವಿಶ್ವನಾಥ್ ಶೆಟ್ರಲ್ಲ 25ನೇ ಸಾಲಿಗೆ ಬರೋಡು ಬಲೆ ನಾರ್ ಪಗರ್ಲಿ ಸಿದ್ದಕಟ್ಟೆ ಪಡುಂಬ ಏ ಸಂಕು ಪುಂಜ ಕರೆಕ್ಟ್. ಅಣ್ಣಾರು ಕಟ್ಟ ಮನೆ ಎ ದೇವ ಪುಂಜ ಕರೆಕ್ಟ್. ಸರಿ. ನೆತ್ತ ಬೆರಕೆ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಸಿ ಉಡುಪಿ ಹಿರಬೆಟ್ಟು ಪಟ್ಲ ಪಡೆಯಲು ಕಬತ್ತಾರು ಗೊತ್ತು ಉಳಿಪಾಡಿ ಪುಲ್ಲೋಡಿ ಬೇಡು ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ಬಿ ರಂಜಾಳ ಪಾದೆ. ಅಣ್ಣ ಮುಡಾರ ಹಚ್ಚೊಟ್ಟದಕ್ಕಲ್ಲ ರಂಜಾಳ ಪಾದದಕ್ಕಲ್ಲ ಬರಡು ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರಂಜಾಳ ಪಾದೆ ಮನೆ ನಿಕಲ ಬಲೆ ಶಿಬರೂರು ಮಟ್ಟಿಕಲ್ಲು ದಕ್ಕಲ ವಾಮಂಜೂರು ಪಣಿ ಮಜಾಲ ದಕ್ಕಲು ಬರಡು ಶಿಬರೂರು ಮಟ್ಟಿಕಲ್ಲು ವಾಮಂಜೂರು ಪಣಿ ಮಜಾಲು ಮಂಗಳೂರು ಅಶೋಕ್ ನಗರ ಬಿ ಮೂಡುಪೇರದ ಗಿಲ್ಬರ್ಟ್ ಡಿಸಲ್ವೆರೆ ನಿಕಲ ಬರಡು ಉಂತಲೆ ಸಿದ್ದಕಟ್ಟೆ ಬಣ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರ 1ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ಅಂಡಾರು ಕಟ್ಟ ಮನೆ ಲೋಕ ಶೆಟ್ರನ 1ನೇ ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟ್. ಸಂಕು ಪುಂಜ ಕರುತ್ತ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನ 11:52. ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ರನ ಮೂಜಿನ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ಉಡುಪಿ ಬೆಟ್ಟು ಪಟ್ಲ ವಾಸುದೇವ ಭಟ್ರ ನೆರಳು ದೇವ ಪೂಜೆ ಕರೆಕ್ಟ್. ಅಣ್ಣ ಉಳಿಪಾಡಿ ಪುಲ್ಲೋಡಿ ಬೇಡು ದಕ್ಕಲ್ ಬರ್ತಾರ ಉಳಿಪಾಡಿ ಪುಲ್ಲೋಡಿ ಬೇಡು ಪಡೇಲ್ ಕಬತ್ತಾರ ದಕ್ಕಲೆ ಪಡೇಲ್ ಕಬತ್ತಾರ ಗೊತ್ತು ಬರ್ತಾರ ಮುಡಾರ ಚೊಟ್ಟು ಫ್ಲೋರ ನಿವಾಸ ದಕ್ಕಲ ರಂಜಾಳ ಪಾದೆ ದಕ್ಕಲ್ ಬರ್ತಾರ ಮುಡಾರ ಚೊಟ್ಟು ರಂಜಾಳ ಪಾದೆ ಬಲೆ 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 ಅಣ್ಣ ರಂಜಾಳ ಪಾದೆ ದಕ್ಕಲ್ ಬರ್ತಾರ ರಂಜಾಳ ಪಾದೆ ಚಂದ್ರಶೀಲ ನಿಲಯ ಅಮಾನವಿ ಇಂಟರ್ನೇರ್ಲು ಅಣ್ಣ ನಿಕಲ್ ಬರಡು ಮುಡಾರ ಚೊಟ್ಟು ದಕ್ಕಲ್ ಬರಡು ಶಿವರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರ್ಲು ವಾಮಂಜೂರು ಪಣಿ ಮಜಲು ಮಹಾಬಲ್ ಶೆಟ್ರ್ ನೆರ್ಲು ಅಣ್ಣ ಬಲೆ ಬಲೆ ಶಿವರೂರು ಮಟ್ಟಿಕಲ್ಲು ವಾಮಂಜೂರು ಪಣಿ ಮಜಲ್ ಬಲೆ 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 ಮಂಗಳೂರು ಅಶೋಕ್ ನಗರ ಬಿ ಮೂಡುಪೆರಾರ ನಿಕಲ ಬರಡು ಮೂಡುಪೆರಾರ ಗಿಲ್ಬರ್ಟ್ ಡಿಸೆಲ್ವೆರ್ ನೆರ್ಲು ನಿಕಲ್ ಬರಡು ಅನಂತಾಡಿದ ಕುಲ್ಲ ಕಂಬಳ ಕೊಟ್ಟಡೆ ಮರೋಡಿ ಕೆಳಗೆ ನಮ್ಮ ನಬಿ ಉದ್ಯಮಲಾಯನ ತ್ರಿಶಾನ್ ಶೆಟ್ಟಿ ಕೊಂಡಾನ ಮೋಕಿದೆ ಎದುಕೊಂಡ ಉಂತ ಸರಿ ಮಾಲ್ಪೋಡು ನಡಪವರಜ್ಜಿ ಉಂತಲಡೆಗೆ ಅಡೆಗಂತಲೆ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ 3ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ಉಡುಪಿ ಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನಲ್ಲೂ ದೇವ ಪುಂಜ ಕರೆಕ್ಟ್. ನಡಪವರ್ಚಿ ಉಂತಲೆ ದಯ ನಡಪವರ ಅಡೆಗೆ ಉಂತಲೆ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ 3ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ಉಡುಪಿ ಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನಲ್ಲೂ ದೇವ ಪುಂಜ ಕರೆಕ್ಟ್.
ಸಂಕಪುಂಜ ಕರುತ್ತ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಲಚಂದ್ರ ಲೋಕೇಶ್ ಶೆಟ್ಟರ ಮೂಜನೆ ನಂಬರ್ ದಿರಲು 1176. ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಒತ್ತೇ ಇರಲು ಸಂಕುಪುಂಜ ಕರೆಕ್ಟ್ ಪಡಕ್ಕೋಡ್ ಪಾಡು ಅಣ್ಣ ಪಡೇಲ್ ಕಬತ್ತಾರದಕ್ಕೆಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಆಯ್ತು ಬರೀಕೆ ಮುಡಾರ ಚೋಟದಕ್ಕೆಲ್ಲ ರಂಜಾಳ ಚಂದ್ರಶೀಲದಕ್ಕೆ ಬರ್ತಾರ ರಂಜಾಳದಕ್ಕೆ ಬರ್ತಾರ ಪಡೀಲ್ ಕಬತ್ತಾರದ ಬರ್ತಾರೆ ಹಲೋ ಉಳ್ಳೇರು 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 ಶ್ರೀ ಶಂಕರ ಮೂಡು ಪೆರಲ್ಲ ಅತ್ತತ್ತೆ ಮೂಡಾರು ಹಚ್ಚೋಟ್ಲ ರೆಂಜಾಳ ಪಾದಮನೆ ಅಕ್ಲು ಉಳ್ಳೇರು ಶಿಬರೂರು ಮುಟ್ಟಿಕಲ್ಲು ವಾಮಂಜೂರು ಪಣಿಮಜಲು ಶಿಬರೂರದಕ್ಕೆಲ್ಲ ವಾಮಂಜೂರು ಪಣಿಮಜಲ್ ಬಲಣ್ಣ ಮಂಗಳೂರು ಅಶೋಕ ಮುಟ್ಟಿಕಲ್ಲು ಮುಡಾರು ಗಿಲ್ಬರ್ಟ್ ವಣ್ಣ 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 ಏರವ್ ಶಿಬರೂರು ಮುಟ್ಟಿಕಲ್ಲದಕ್ಕೆ ಬರ್ತಾರ ವಾಮಂಜೂರು ಪಣಿಮಜಲು ಬಲೆ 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 ಸಾಲ್ದ ಬರ್ತಡು ಎರ್ಲು ಕರೆಕ್ ಬಣ್ಣಾಗ ಪುರ್ತ ಅವರಜ್ಜಿ ಶಿಬರೂರು ಮುಟ್ಟಿಕಲ್ಲದಕ್ಕೆಲ್ಲ ವಾಮಂಜೂರು ಪಣಿಮಜಲ್ದಕ್ಕಲಣ್ಣ ನಿಗ್ಲಿಕ್ಕೆ ಸಾಲು ಕೂಡ್ಲೆ ಬರಡು ಅನಂತಾಡಿ ಪದವು ಕಕ್ಕೆ ಬೆಟ್ಟದಕ್ಕೆಲ್ಲ ಮರೋಡಿ ಕೆಳಗಿನ ಮನೆ ತಕ್ಕಲ್ಲ ನಿಗಲ ಬಲೆ ಮರೋಡಿ ಕೆಳಗಿನ ಮನೆ ಅನಂತಾಡಿ ಬಲೆ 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 ಅಣ್ಣ ಒತ್ತೇ ಇರಲ್ ತಡ ಮಲ್ಪರಜ್ಜಿ ಹಲೋ ಓಬೋ 13ನೇ ಸಾಲಿಗೆ 25 ನಂಬರ್ ಬರ್ಯಾರ 25ನೇ ಸಾಲಿಗೆ ಅಂದಂದು ಬಿಡ್ರ ಒತ್ತೇ ಇರಲು ತಡ ಅವರಜ್ಜಿ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರದ ನಾವರದಲ್ಲಿ ಒತ್ತೇ ಇರಲು ಸಂಕುಪುಂಜ ಕರೆಕ್ಟ್ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರದ ನಾವರದಲ್ಲಿ ಒತ್ತೇ ಇರಲು ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ ಒಂಜಿನ ನಂಬರದ ನಾವರದಲ್ಲಿ ಒತ್ತೇ ಇರಲು ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಬಲೆ ಬಲೆ ಪಡೆಯಲು ಕಬತ್ತಾರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ಒಂಜಿನ ನಂಬರದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನೆರಲು ದೇವಪುಂಜ ಕರೆಕ್ಟ್ ನೆತ್ತ ಬಿಡಿತ ಸಾಲದಕ್ಕಲು ಬರ್ತಾರ ಶಿಬರೋಡು ಮಟ್ಟಿಕಲ್ಲು ವಾಮಂಜೂರು ಪಣಿಮಜಲು ಶಿಬರೋಡು ಮಟ್ಟಿಕಲ್ಲದಗಲು ಉಲ್ಲರ ಒಂಜಿ ಇತ್ತರ ನೆನಪಲ್ಲಿ ಉಲ್ಲರ ವಾಮಂಜೂರು ಪಣಿಮಜಲ್ ಉಲ್ಲರ ವಾಮಂಜೂರು ಪಣಿಮಜಲ್ ಉಲ್ಲರ ಆಯ್ತು ಬರೀಕ ಅನಂತಾಡಿದಕ್ಕಲ್ಲ ಮರೋಡಿ ಕೆಳಗಿನ ಮನೆ ತಕಲು ಅನಂತಾಡಿದಕ್ಕಲು ಬರ್ತಾರೆ ಮರೋಡಿ ಕೆಳಗಿನ ಮನೆ ತಕಲು ಬರ್ತಾರ ಮರೋಡಿ ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಕಲು ಉಲ್ಲರ ಮಂಗಳೂರು ಅಶೋಕ ನಗರ ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಕಲು ಅಣ್ಣ ಕೂಡ್ಲೆ ಬರೋಡ್ ನಿಕಲು ಬಲೆ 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 ಪಡೀಲು ಕಬತ್ತಾರ್ ಗುತ್ತಲ ಉಳಿಪಾಡಿ ಪುಲ್ಲೋಡಿ ಬಿಡ್ಲ ಅದೇ ಕರೆಕ್ಟ್ ಇದು ಬರೀ ಮುಡಾರ ಹಚ್ಚೋಟ್ಲ ರೆಂಜಾಳ ಪಾದೆಲ್ಲ ಉಳ್ಳೇನಾ ಉಳ್ಳೇರು ಉಳ್ಳೇರು ಶಿಬರ ಮುಟ್ಟಿಕಲ್ಲು ವಾಮಂಜೂರು ಪಡಿಮಜಲು ಉಳ್ಳೇರು ಮಂಗಳೂರು ಅಶೋಕ ನಗರ ಮೂಡು ಪೆರಾರ ಗಿಲ್ಬಾರ್ಟ್ ಅನಂತಾಡಿ ಪದವು ಕಕ್ಕಿಬೆಟ್ಟು ಮರೋಡಿ ಕೆಳಗಿನ ಮನೆ ಅಣ್ಣ ಮಂಗಳೂರು ತಕಲು ಬರ್ತಾರ ಮಂಗಳೂರು ಅಶೋಕ್ ನಗರ ವಾಮಂಜೂರು ತಿರುವೈಲು ಕುಟ್ಟಿಮಡಿ ವಾಲಿರಲ್ಲ ಮಗರಗುತ್ತ ರಿಶಿರಿಯಾ ಅನ್ಸಲ್ಲ ಮಂಗಳೂರು ಅಶೋಕ್ ನಗರ ತಕಲು ಬಲೆ ಬೆಳ್ಳೂರು ಮಠ ಸುರಿವೈಲು ಕಂಡಿಗ ಅಣ್ಣ ಮಂಗಳೂರು ಅಶೋಕ್ ನಗರ ತಕಲು ಬರ್ತಾರ ಮೂಡು ಪೆರಾರ ಮೂಡು ಪೆರಾರದಕ್ಕಲ್ಲ ಮಂಗಳೂರು ಅಶೋಕ ನಗರದಕ್ಕಲ್ಲ ಅಣ್ಣ ನಿಗಲು ಕೂಡ್ಲೆ ಬರಡು ಕೌಶಿಕ್ ಹೆಗಡೆ ಸಾಲು ಕೌಶಿಕ್ ವಿ ಹೆಗಡೆ ಬ್ಯಾಂಗ್ಳೂರ್ ಅಂಚನೆ ಪ್ರಜ್ವಲ್ ಬಿ ಶೆಟ್ಟಿ ಪುಣೆ ಸಬಿತಾ ಶೆಟ್ಟಿ ಮೂಡು ಪೆರಾರ ಮಕ್ಕಳ ಮಾತೆರೆಲ್ಲ ಪ್ರೀತಿಪೂರ್ವಕವಾದ ಮಂಗಳೂರು ಅಶೋಕ್ ನಗರ ಜೋಡುಕರೆ ಕಂಬಳ ಕೂಟಕ್ಕೆ ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರು ಒಂಜಿನ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನೆರಲು ದೇವಪುಂಜ ಕರೆಕ್ಟ್ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರಿ ಸಂಕುಪುಂಜ ಕರೆಕ್ಟ ತರದಲ್ಲಿಯ ಜಪ್ಪಿ ಸಂಕುಪುಂಜ ಕರೆಕ್ಟ ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರಲು 1141 ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸರ್ನ ರಡ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಪ್ರಂಜಾಳ ಪಾದೆ ಚಂದ್ರಶೀಲ ನಿಲಯ ಅಮಾನವೀಯ ಚಂಡ್ರನೆರಲು ಸಂಕುಪುಂಜ ಕರೆಕ್ಟ್ ಸರಿ ನೆತ್ತ ಬರೀಕ ಶಿಬರೂರು ಮಟ್ಟಿಕಲ್ಲದಕ್ಕಲ್ಲ ವಾಮಂಜೂರು ಪಣಿಮಜಲ್ದಗಲ ಸರಿ ಆಯ್ತು ಬರೀಕ ಮಂಗಳೂರು ಅಶೋಕ್ ನಗರ ಬಿ ಮೂಡು ಪೆರರ ಗಿಲ್ಬರ್ಟ್ ಡಿಸಲ್ವೇರ್ ಮರೋಡಿ ಉಂಡು ಮಂಗಳೂರು ಅಶೋಕ್ ನಗರ ಬರ್ತಾರ ಮಂಗಳೂರು ಅಣ್ಣ ಮಂಗಳೂರು ಅಶೋಕ್ ನಗರದಕ್ಕಲು ಒಂದು ಇತ್ತರ್ಣ ಪಲ್ಲೆ ಮಂಗಳೂರು ಅಶೋಕ್ ನಗರದಕ್ಕಲು ಬರ್ತಾರ ಮೂಡು ಪೆರಾರದಕ್ಕಲರ ಮೂಡು ಪೆರಾರ ಅಣ್ಣ ಮೂಡು ಪೇರಾರದಕ್ಕಲ್ಲ ಮಂಗಳೂರು ಅಶೋಕ್ ನಗರ ಬಲೆ ಕರೆಕ ಬಲೆ ಅನಂತಾಡಿದಕ್ಕಲ್ಲ ಮರಡಿದಕ್ಕಲ್ಲಾರ ಅನಂತಾಡಿಲ್ಲಾರ
ಹಲೋ ಓಬೋ ಶ್ರೀ ಅಮೃತೇಶ್ವರ ದೇವರನ ಅನುಗ್ರಹ ಈ ವೈದ್ಯನಾಥನ ಆಶೀರ್ವಾದ ವಾಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರಾಳ್ವೇರ್ನ ಪ್ರವೀಣ್ ಚಂದ್ರಾಳ್ವೇರ್ನ ನೇತೃತ್ವಡು ಮಿಥುನ್ ರೈಕಲ್ನ ಗೌರವಾಧ್ಯಕ್ಷತೆ ನಡಪನ 13ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟಗ ಆಗಮಿಸೈನ ಬಲ್ಲದ ಮಲ್ಲ ಬಲ್ಲುದ ಎಲ್ಲರ ಯಜಮಾನಗಳಿಗೆ ಪ್ರೀತಿಪೂರ್ವಕ ಆತ್ಮೀಯ ಸ್ವಾಗತವನ್ನು ಬಯಸುವಣ್ಣ 3 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲ ಬಲ್ಲುದ ಮಲ್ಲರನಲ್ಲಿ ಕಟ್ಟದ ಕರಗಿ ಜಪರದಾರದ ಬರೋಡು 1 ಗಂಟೆ ಅಂಡ್ 2 ಗಂಟೆದ ಪುರ್ಸತ್ತುಂಡು ಬಲ್ಲುದ ಎಲ್ಲ ಬಲ್ಲುದ ಮಲ್ಲರನ ಯಜಮಾನಗಳಿಗೆ ಮೋಕ್ಯದ ಸ್ವಾಗತವನ್ನು ಬಯಸೊಂದು 3 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲ ಬಲ್ಲುದ ಮಲ್ಲರನಲ್ಲಿ ಕಟ್ಟದ ಕರಗಿ ಜಪರದಾರದ ಬರೋಡು ಅಣ್ಣ ಮಂಗಳೂರು ಅಶೋಕನಗರದಕ್ಕಲ್ಲ 3 ಪೇರಾರದಕ್ಕಲ್ಲ ಬರ್ತಾರ 3 ಪೇರಾರ ಬೋಡ್ತಾರೆ ಉಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನಲ್ಲಿ ದೇವಪುಂಜಕರೆ ರೆಂಜಾಳಪಾದ ಚಂದ್ರಶೀಲನಿಯ ಅಮನ್ ವಿಜಯನ್ರಿಗೆ ಸಂಕುಪುಂಜಕರೆ ದೇವಪುಂಜಕರತ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ 12-11 ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ನೆರ್ಲು ಸಂಕುಪುಂಜ ಕರೆಕ್ಟ್ ವಾಮಂಜೂರ ಪಣಿ ಮಜಲು ಮಹಾಬಲ್ ಶೆಟ್ಟರ್ನೆರ್ಲು ದೇವಪುಂಜ ಕರೆಕ್ಟ್ ಅಣ್ಣ ಮಂಗಳೂರು ಅಶೋಕ್ ನಗರ ಬರ್ತಾರ 3 ಪೇರಾರದಕ್ಕಲು ಬರ್ತಾರ 3 ಪೇರಾರ ಅಣ್ಣ ಮಂಗಳೂರು ಅಶೋಕ್ ನಗರ ಬಲೆ ಕರೆಕ್ ಬಲೆ ಹಲೋ ಓ ನಾನೇ ಬತ್ತಿದ್ದೀರ ಕರೆಕ್ ಓ ಕರೆಕ್ ಬರೋದಿದ್ದೀರಾ ಮಂಗಳೂರು ಅಶೋಕ ನಗರದಕ್ಕಲು ಬರೋಡು ಅಣ್ಣ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಬಾರಿ ಮುಟ್ಟದಕ್ಕಲು ಬರೋಡು ನಿಗಳು ಶಿಬರೂರು ಮಟ್ಟಿಕಲ್ಲದಕ್ಕಲು ಸಂಕುಪುಂಜ ಕರೆಕ್ಟ್ ವಾಮಂಜೂರು ಪಣಿ ಮಂಜಲ್ದಕ್ಕಲು ದೇವಪುಂಜ ಕರೆಕ್ಟ್ ನೆತ್ತ ಬರೀಕ ಮಂಗಳೂರು ಅಶೋಕ್ ನಗರದಕ್ಕಲ್ಲ 3 ಪೇರಾರದಕ್ಕಲ್ಲ ಐತ ಬರೀಕ ಅನಂತಾಡಿದಕ್ಕಲ್ಲ ಮರಡು ಕೆಳಗಿನ ಮಾಡ್ತಕ್ಕಲ್ಲ ಐತ ಬರೀಕ ವಾಮಂಜೂರು ತಿರುವೈಲ್ದಕ್ಕಲ್ಲ ಮೊಗರು ಗುತ್ತದಕ್ಕಲ್ಲ ವಾಮಂಜೂರು ತಿರುವೈಲು ಕುಟ್ಟಿ ಮಡಿವಾಳ್ರನ್ನಿರ್ಲುಳ ಮೊಗರು ಗುತ್ತು ಋಷಿ ರಿಯಾನ್ ಶೆಟ್ರನ್ನಿರ್ಲು ತಯಾರಿಪ್ಪಡು ಐತ ಬರೀಕ್ ಬೆಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ರನ್ನಿರ್ಲ ಸುರಿಬೈಲು ಕಂಡಿಗ ಸಾಬೀರಣ್ಣ ಒಂಜಿನ ನಂಬರ್ದಲ್ಲೂ ತಯಾರಿಪ್ಪಡು ಐತ ಬರೀಕ್ ಶ್ರೀಶಂಕರ 3 ಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನಿರ್ಲ ನರಿಂಗಣ ಮೊರಲ ಗುತ್ತು ಮುರಳೀಧರ್ ಶೆಟ್ರನ ಬೋಡ್ತಾರೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ನೆರ್ಲು ಸಂಕುಪುಂಜ ಕರೆಕ್ಟ್ ಓಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರನೆರ್ಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ್ತ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ನ 11:72 14:33 ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ ಪೂಜಾರನ ರಡ ನಂಬರ್ ದೇವಪುಂಜ ಕರೆಕ್ಟ್ 3 ಪೇರರ ಗಿಲ್ಬರ್ಟ್ ಡಿಸಲ್ವೆರ್ನೆರ್ಲು ಸಂಕುಪುಂಜ ಕರೆಕ್ಟ್ ನೆತ್ತ ಬರೀಕ ಅನಂತಾಡಿದಕ್ಕಲ್ಲ ಮರಡು ಕೆಳಗಿನ ಮಾಡ್ತಕ್ಕಲ್ಲ ಹಲೋ ಓ 13ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕುಟ್ಟಾಡೆ ನಾವರದ ಮಲ್ಲ ವಿಭಾಗದ 23 ಜೊತೆರ್ಲು ಪಾಲು ಪಡೆಯೊಂದುಲ್ಲರಣ್ಣ ಶ್ರೂತ ಸತ್ತಿದ ಸಾಲ್ ಎಂಚ ವರ್ಮ ಜೊತೆರ್ಲಿಗೆ ಗೊತ್ತೆ 14 ಜೊತೆರ್ಲಿಗೆ 7 ಸಾಲ್ ಒತ್ತೆ ಏರೆಗೆ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಿಗೆ ಉಡಾರ್ ಕೊಂಡಿ ಶರಣ್ ಪೂಜಾರಿಗೆ ವಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರ 2ನೇ ನಂಬರ್ದರ್ಲೆಗೆ ಕಕ್ಕೆಪದ ಬೆರಂಗಾಲ್ ಬಾಬು ತನ್ನೆ ಪಗೌಡ್ರಿಗೆ ಇರೋಲ್ ಪಾಣಿಲ ಬಾಡ ಪೂಜಾರಿಗೆ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ರಿಗೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆರಿಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 3ನೇ ನಂಬರ್ದರ್ಲೆಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 1ನೇ ನಂಬರ್ದರ್ಲೆಗೆ ಸಾಲು ಎಂಚ ಬೋಳದ ಗುತ್ತು ಸತೀಶ್ ಶೆಟ್ರ 2ನೇ ನಂಬರ್ದರ್ಲೆಗ್ಲ ಭಾರ್ಯ ಬಲಿದ ಗುತ್ತೆಂಡ ಪರಮೇಶ್ವರಡಮ್ಮಯ್ಯ ಗೌಡರಿಗ್ಲ ಕೌಡೂರು ಬೀಡ್ ತುಷಾರ ಮಾರಪ್ಪ ಭಂಡಾರಿಗ್ಲ ನಾರಿ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರಿಗ್ಲ ವಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಿನ 1ನೇ ನಂಬರ್ದರ್ಲೆಗ್ಲ ಬೇಲಾಡಿ ಸಿದ್ಧಾರ್ಥ ನಿಲ ಗುಣಪಾಲರಿಗ್ಲ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ರಿಗ್ಲ ಬೆಳವ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ರಿಗ್ಲ ಜಪ್ಪು ಮಂಗ ತೋಟ ಗುತ್ತು ಅನಿಲ್ ಶೆಟ್ರಿಗ್ಲ ನಕ್ಕರೆ ಕೊರಪಲಕಟ್ಟೆ ಪ್ರಿನ್ಸ್ ಯುವ ಸಹೋದರರಿಗ್ಲ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರ 2 ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ 3 ಪೇರರ ಗಿಲ್ಬರ್ಟ್ ಡಿಸಿಲ್ವೆರ್ನಲ್ಲೂ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆತ್ತ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರ 2 ನಂಬರ್ದ 11:87 14:52 ಅನಂತಾಡಿ ಪದವು ಕಕ್ಕೆ ಬಿಟ್ಟು ಕೃತಿ ವೈಶಾಖ್ ವೈಭವ ಮಡಿವಾಳ್ರನ್ನಿರ್ಲು ದೇವಪೂಜ ಕರೆಕ್ಟ್ ಮರಡು ಕೆಳಗಿನ ಮನೆ ಕೃತಿಶಾನ್ಯ ಪೂಜಾರನ 2 ನಂಬರ್ದಿರ್ಲು ಸಂಕುಪುಂಜ ಕರೆಕ್ಟ್ ನೆತ್ತ ಬಿರುತ ಸಾಲಕ್ಲಾಣ ಓಮಂಜೂರು ತಿರುವೈಲು ಕುಟ್ಟಿ ಮಡಿವಾಳ್ರನ್ನಿರ್ಲ ಮೊಗರ ಗುತ್ತು ರಿಷಿ ರಿಯಾನ್ ಶೆಟ್ರನ್ನಿರ್ಲು ಬಲೆ ಕರೆಕ್ಟ್ ಬಲೆ ಹಲೋ ಗುತ್ತದಕ್ಕಲ್ಲ ಓಮಂಜೂರು ತಿರುವೈಲ್ ಜಪ್ಪು ಮಂಗುದೊಡಗುತ್ತು ಅನಿಲ್ ಶೆಟ್ರಿಗ್ಲ ನಕ್ಕರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರಿಗ್ಲ ಪಲ್ಲಿಪ್ಪಾಡಿ ಗರುಡಿ ಮನೆ ಅನ್ವರ್ ಸಾಹೇಬರಿಗ್ಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರಿಗ್ಲ ಬೈಲ್ ಕೌಡೂರು ಕೋರಿ ಪಡಪು ಮುಡ್ಡಪ್ಪ ಪೂಜಾರಿಗ್ಲ ತಲಪ್ಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳಿರಿಗ್ಲ ನಾವಿರದ ಮಲ್ಲೆರ್ಲಿನ ಕರೆದೆಪ್ಪರ
14 ಜೊತೆ ಇರಲಿ ಯಜಮಾನರುಗಳ ಬರೋಣ. ಅದೆಲ್ಲ ಬೇಕಿತ್ತ ಮಂಜುಟಿ ಬತ್ತೆ ಬಿಡ್ತೇವೆ ನಾವು. ಅಣ್ಣ ಬಾರಾಡಿ ನತೇಶ್ ಈ ತರ 13ನೇ ವರ್ಷದ ಬಾರಾಡಿ ನತೇಶ್ ಸಂಕುಪುಂಜ ಮೊಗರು ಗೊತ್ತು. ಹಲೋ ನಾ ಬೆರ್ದ ಎಲ್ಲೇ ಸಾಲ ಬೆರಿಗೆ ನಾ ಇರ್ದ ಮಲ್ಲೇನ ಸಾಲ್ ಸಾಲ್ ಅಣ್ಣ ಮೊಗರು ಗೊತ್ತು ತಗಲು ಬರ್ತಾರ ಮೊಗರು ಗೊತ್ತು ರಿಯನ್ ಶೆಟರ್ ನೆರಳು ಬಲೆ ಕರೆಕ್ ಬಲೆ. ಹಲೋ ಒಂದು ನಿಮಿಷ. ಬೆಳ್ಳೂರು ಮಠ ತಕಲ್ಲ ಸುರೇಬೈಲ್ ಕಂಡಿಗ ಏ ನಿಗಲ ಬಲೆ ಬೆಳ್ಳೂರು ಮಠ ಸುರೇಬೈಲ್ ಕಂಡಿಗ ದೇವಪುಂಜ ಜೋಡುಕರೆ ಕಂಬಳ ನಮ್ಮೊಟ್ಟಿಗೆ ಇನಿ ಒಂಜಿ ವ್ಯಕ್ತಿ ಪರವೂರುದು ಬೈದಿರಾರು ಸಾಮ್ ಪಂಡದು US ಇರ್ದು ಬೈದಿರು ತುಳುತ ಮಿತ್ತು ಒಂಜಿ ಬಾಲ ಒಂಜಿ ಅಭಿಮಾನ ಶ್ರೀಶಂಕರ ಮೂಡಪೇರರ ಈಶ್ವರ ಕಟ್ಟೆದಕಲ್ಲ ನರಿಂಗಣ ಮೋರ್ಲ ಗೊತ್ತದಕಲ್ಲ ಅಣ್ಣ ನಿಕಲ ಬರಡು ನಮ್ಮೊಟ್ಟಿಗೆ ಶ್ರೀಶಂಕರ ಮೂಡಪೇರರ ಈಶ್ವರ ಕಟ್ಟೆದಕಲ್ಲ ದೇವಪುಂಜ ಜೋಡುಕರೆ ನಮ್ಮೊಟ್ಟಿಗೆ ಅರೆ ಪ್ರೀತಿಪೂರ್ವಕವಾದ ಮೋಕೆಡ್ ತಿರುವೈಲ್ ಗುತ್ತದ ಪರವಾದ ಸಮಿತಿದ ಪರವಾದ ಶ್ರೀಶಂಕರ ಮೂಡಪೇರರ ನರಿಂಗಣ ಮೋರ್ಲ ಗೊತ್ತದಕಲ್ಲ ಕೂಡ್ಲೆ ಬರಡು ಸಾಲ್ಗ ಬಣ್ಣಗ ಬೋಡ್ತಾರೆ. ಅನಂತಾಡಿ ಪದವು ಕಕ್ಕೆ ಬೆಟ್ಟು ಕೃತಿ ವೈಶಾಖ ಮಾಡಿವಾಳ್ರೆಯಲ್ಲೂ ದೇವ ಪೂಜಾ ಕರೆಕ್ಟ್ ಮರೋಡಿ ಕೆಳಗೆ ಮನೆ ಕತೆ ಸಣ್ಣ ಪೂಜಾರ್ನ 2 ನಂಬರ್ದಲ್ಲೂ ಸಂಕು ಪೂಜಾ ಕರೆಕ್ಟ್ ದೇವ ಪೂಜಾ ಕರೆತ್ತ ಅನಂತಾಡಿ ಪದವು ಕಕ್ಕೆ ಬೆಟ್ಟು ಕೃತಿ ವೈಶಾಖ ವೈಭವ ಮಾಡಿವಾಳ್ರೆನ ದೇವ ಪೂಜಾ ಕರೆಕ್ಟ್ ಬರ್ತನ 1171 1369 ಮೊಗರು ಗೊತ್ತು ಬಲೆ ಓಮಂಜೂರು ತಿರುವೆಯಲ್ಲಿ ಕುಟ್ಟಿ ಮಾಡಿವಾಳ್ರ ನೆರಳು ದೇವ ಪೂಜಾ ಕರೆಕ್ಟ್ ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟರ್ ನೆರಳು ಸಂಕು ಪೂಜಾ ಕರೆಕ್ಟ್ ನೆತ್ತ ಬೆರಕ ಬೆಳ್ಳೂರು ಮಠ ತಕಲ್ಲ ಸುರೇಬೈಲ್ ಕಂಡಿಗ ತಗಲು ಸುರೇಬೈಲ್ ತಗಲು ಬರ್ತಾರ ಸುರೇಬೈಲ್ ಕಂಡಿಗ ಉಲ್ಲೇರು ಆಯ್ತು ಬೆರಕ ಶ್ರೀಶಂಕರ ಮೂಡು ಪೇರರ ತಕಲ್ಲ ನರಿಂಗಣ ಮೋರ್ಲ ಗೊತ್ತಾಗಲ್ಲ ಶ್ರೀಶಂಕರ ಮೂಡು ಪೇರರ ತಕಲು ಬರ್ತಾರ ವಿಜಯರ ಹಲೋ ಓ ಎಂಗ್ಲೊಂಜಿ ಓ US ಹಿಡ್ದು ಬೈದೇರು ಆರು ಒಂಜಿ ಇರಿಗೆ ತುಳುಟು ಒಂಜಿ ಭಾಷಣ ಒಂಜಿ ಕೆಬಿಗರ್ಲೆ ಶ್ರೀಶಂಕರ ಮೂಡು ಪೇರರ ಬರ್ತಾರ ಬಲೆ ಕರೆಕ ಬಲೆ. ಹಲೋ US ಹಿಡ್ದು ಬತ್ತನ ಜನ ತುಳುಟು ಪಾತಿರಂದುಲ್ಲೆ ಈ ಜೋಡಿಕಾರೆ ನರಿಂಗಣ ಮೋರ್ಲ ಗೊತ್ತಾಗಲ್ಲ ಅಣ್ಣ ಬಲೆ ಬೋಡ್ತಾರೆ. ಒಂದು ನಿಮಿಷ ಅಂತಲೇ ಓಮಂಜೂರು ತಿರುವೈಲ್ ಕುಟ್ಟಿ ಮಡಿವಾಳ್ನೆರಳು ದೇವ ಪೂಜೆ ಕರೆಕ್ಟ್ ಮೊಗರು ಗುತ್ತು ರಿಷಿರಿಯಾನ್ ಶೆಟ್ಟಿ ನೇರ್ಲು ಸಂಕು ಪೂಜೆ ಕರೆಕ್ಟ್ ಆಂಡ ಪಾತೆರ್ದ ಆಂಡ ದೇವ ಪೂಜೆ ಕರೆತ್ತ ಓಮಂಜೂರು ತಿರುವೈಲ್ ಕುಟ್ಟಿ ಮಡಿವಾಳ್ನ ದೇವ ಪೂಜೆ ಕರೆಕ್ಟ್ ಬರ್ತನ 1172 ಆರು ಪಾತೆರಡು ನಲ್ಲ. ಹಲೋ ಓಪಲ್ಲೆ ಒಂಜಿ ವಿಶೇಷವಾಯಿನ ಒಂಜಿ ಭಾಷಣ ಉಂಡು ಎಂಚ ಪರದೇಶ ಉಡ್ಬೋದು ತುಳು ಕಲ್ತಿನಾರ ತುಳುತ ಭಾಷೆ ಭಾಷಣ ಮಾಡ್ತೊಂದುಲ್ಲೇರು ಅಂಚಾದ ಸೊಲ್ಮಲು ಮಾತಾಡಿಕಲ ಏನಪ್ಪದಾರ ಸ್ಯಾಮ್ ಯಾನ್ ಅಮೆರಿಕದ ಬಾಯ್ದೆ ಇತ್ತೆ ಒಂಜಿ ಎಲ್ಲ ವಿಡಿಯೋ ಮಾತೊಂದುಲೆ ಮುಲ್ಪ ದಾಕ್ ಪಂಡ ಇನಿ ಕಂಬಳ ಬರಂದಿತ್ತೆ ಖುಷಿ ಅಂದ್ ಮುಲ್ಪದ ಬತ್ತ ಮಾತಾಡಿಕಲ ಶುಭಾಶಯಗಳು. ಜೈ ಕಂಬಳ ಜೈ ತುಳುನಾಡ್. US ದಾರ ಬದು ತುಳು ಕಲ್ತದೆ ತುಳುನಾಡದ ಸಂಸ್ಕೃತಿಯ ಕಂಬಳದ ಬಗ್ಗೆ ಪಾತೇರ್ನೇಕೆ ಒಂದು ಮಿನಿಟ್ ಕೊರ್ಲೆ ಬನ್ನಿ ಅಭಿನಂದನೆ ಸಲ್ಲಿಸಾಗ ಬೇತ ದೇಶಗಳ ಬತ್ತು ತುಳುನಾಡದ ಕಂಬಳದ ಮಿತ್ತಿನ ಪ್ರೀತಿ ತುಳು ಭಾಷೆದ ಮಿತ್ತಿನ ಆಸಕ್ತಿಗೆ ನಮ್ಮ ಮಾತೆರ್ಲ ಒಂಜಿ ಚಪ್ಪಾಳ ತಟ್ಟದರಿಗೆ ಅಭಿನಂದನೆ ಪನೋಡಣ್ಣ ನಮ್ಮ ಊರದ ರತ್ನ ಖುಷಿ ಎರಡ ಉಂಡು. ಕೋಟ ಪಡುಕೆರೆ ತಕ್ಕಲ ಗುರುಪುರ ಕೆದು ಬರೆ ತಕ್ಕಲ ಬರಡು ಕೋಟ ಪಡುಕೆರೆ ಗುರುಪುರ ಕೆದು ಬರೈ ಪರಂಗಿಪೇಟೆ ಪಾದ ತಕ್ಕಲ ಶಿರ್ವಕಾನಡು ತಗಲ ಉಂತಲೆ ಅಡೆಗೆ ಉಂತೋಡು ಬೆಳ್ಳೂರು ಮಠ ವೆಂಕಪ್ಪ ದೇವು ಶೆಟ್ಟಿನೇರ್ಲು ದೇವು ಪೂಜೆ ಕರೆಕ್ಟ್ ಒಂಜಿ ನಮ್ಮದಲ್ಲೂ ಸಂಕು ಪೂಜೆ ಕರೆಕ್ಟ್ ಬೆಳ್ಳೂರು ಮಠ ತಗಲು ದೇವ ಪುಂಜಡೆ ಸುರಿಬೈಲ್ ತಗಲು ಸಂಕು ಪುಂಜಡ ದೇವ ಪೂಂಜೆ ಕರೆತ್ತ ಬೆಳ್ಳೂರು ಮಠ ವೆಂಕಪ್ಪ ದೇವು ಶೆಟ್ಟನ ದೇವ ಪೂಂಜೆ ಕರೆಕ್ಟ್ ಬರ್ತನ 12:30 1391 ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಳು ಸಂಕು ಪೂಜೆ ಕರೆಕ್ಟ್ ನರಿಂಗಣ ಮರಲ ಗೊತ್ತು ಮುರಳೀಧರ್ ಶೆಟ್ಟರ್ ನೆರಳು ದೇವ ಪೂಜೆ ಕರೆಕ್ಟ್
ನೆತ್ತ ಬರಿಕ ಕೋಟಪಡುಕೆರೆ ರಿಜ್ವಾನ್ ಬೇರನೆಲ್ಲ ಗುರುಪುರ ಕೆದು ಬರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರನೆಲ್ಲ ಗುರುಪುರದ ಕಲ್ಲುಲಾರ ಕೋಟ ಪಡುಕೆರೆ ಉಲ್ಲಾರ ಕೋಟ ಪಡುಕೆರೆ ಪರಂಗಿಪೇಟೆ ಪಾದೆ ಶಿರ್ವಕಾನೊಟ್ಟು ಕಲ್ಲುಲಾರ ಪರಂಗಿಪೇಟೆ ಪಾದೆ ಪರಂಗಿಪೇಟೆ ಬಲೆ ಪರಂಗಿಪೇಟೆ ಪಾದೆ ಹೊಸಮಣ ತಕಲ್ ಬಲೆ ವಾಮಂಜೂರು ತಿರುವಯಲ್ ಗೊತ್ತು ಬಿ ಫಜಿರ್ ಪಾಣಿಲ ವಾಮಂಜೂರು ತಿರುವಯಲ್ ಗೊತ್ತುಲ ಫಜಿರ್ ಪಾಣಿಲ ತಕಲ್ ಬಲೆ ಬುಡ್ರಾಣಿ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ನೆಲು ಸಂಕು ಪುಂಜ ಕರೆಟುಲ್ಲ ನರಿಂಗಾನ ಮೋರ್ಲ ಗೊತ್ತು ಮುರಳೀಧರ್ ಶೆಟ್ಟಿ ನೆಲು ದೇವ್ ಪುಂಜ ಕರೆಟುಲ್ಲ ಅಣ್ಣ ಗುರುಪುರದಕ್ಲಿಗೆ ಅವಕರ ಗುರುಪುರ ಕೆದು ಬರಿಯಾ ಅವಕರ ನಿಗ್ಲಿ ಅವು ಲೆಪ್ಪಲೆ ನೆತ್ತ ಬೇರೆ ನಿಗ್ಲಿಗೆ ಸಾಲ್ ಶ್ರೀಶಂಕರ ಮೂಡುಪೆರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ನೆಲು ಸಂಕು ಪುಂಜ ಕರೆಟ್ ನರಿಂಗಾನ ಮೋರ್ಲ ಗೊತ್ತು ಮುರಳೀಧರ್ ಶೆಟ್ಟಿ ನೆಲು ದೇವ್ ಪುಂಜ ಕರೆಟ್ ಸಂಕು ಪುಂಜ ಕರೆತ್ತ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 11:45 14:24 ಕೋಟಪಡುಕೆರೆ ರಿಜ್ವಾನ್ ಬೇರನೆರಲು ದೇವ ಪೂಜ ಕರೆಟ್ ಗುರುಪುರ ಕೆದು ಬರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರನೆರಲು ಸಂಕು ಪೂಜ ಕರೆಟ್ ನೆತ ಬರೀಕ ಪರಂಗಿಪೇಟೆ ಪಾದೆ ಹೊಸಮನೆ ತಕಲ ಶಿರ್ವಕಾನೊಟ್ಟು ತಕಲ ಪರಂಗಿಪೇಟೆ ತಕಲ್ ಬರ್ತಾರ ಪರಂಗಿಪೇಟೆ ಶಿರ್ವಕಾನೊಟ್ಟು ಹಲೋ ಜಿಲ್ಲಾ ಕಂಬಳ ಸಮಿತಿ ಮಾಜಿ ಅಧ್ಯಕ್ಷರು ಎರ್ಲನ ಯಜಮಾನರು ಕಂಬಳಗು ಮಲ್ಲ ಕೊಡುಗೆನ ಕೊಡ್ತಿನಾರೆ ಕಂಬಳ ಕಷ್ಟೊಡಿಪ್ಪನಾಗ ಬಾರಿಯಾತ ಹೋರಾಟ ಕೊಡ್ತಿನಾರೆ ಕುಳೂರು ಪುಯ್ಯಲು PR ಶೆಟ್ರು ಈ ಪುರ್ತೋಡು ನಮ್ಮಡಪ್ಪ 15ನೇ ವರ್ಷದ ತಿರುವೇಲ್ಗುತ್ತದ ಶಂಕುಪುಂಜ ದೇವಪುಂಜ ಕಂಬಳ ಕುಟುಂಬ ನಮ್ಮಡಪ್ಪ ಪಾಲ್ಪಡೋದಿಲ್ಲ ಗೌರವಂತ PR ಶೆಟ್ಟನೆ ಕಂಬಳ ಕುಟುಂಬದ ಪರವಾದ ಕಂಬಳ ಸಮಿತಿ ಪರವಾದ ಎತ್ಕೊಂಡೊಂದಿಲ್ಲ ಮಾಜಿ ಅಧ್ಯಕ್ಷರು ಬಾಳ ಗ್ರಾಮ ಪಂಚಾಯತ್ ಅಣ್ಣ ವಾಮಂಜೂರು ತಿರುವೇಲ್ಗುತ್ತಗಲ ಫಜಿರ್ ಪಾಣಿಲ ಸದಸ್ಯರಾದ ಸರ್ಫರಾಜ್ ವಾಮಂಜೂರು ತಿರುವೇಲ್ಗುತ್ತು ಪ್ರೀತಿಪೂರ್ವಕವಾದ ಫಜಿರ್ ಪಾಣಿಲ ಕೇತಗಬೈಲು ಬೆಳ್ಳೂರು ಗೋಳಿದಡಿ ಬಿ ಮರೋಡಿ ಕೆಳಗಿನ ಮನೆ ಮುಳಿಕಾರು ಜ್ಞಾನ ಮನೆ ಮೂಡಕೊಣಾಜೆ ಗುರಿಯನ್ ಬೆಟ್ಟು ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ಅಂಡಾರು ಕಟ್ಟೆ ಮನೆ ಬೈ ಅಣ್ಣ ಸಾಲದಕ್ಕಲು ಬಲೆ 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 ಬಾರ್ಯ ಬಲ್ಲಿದಾಡ ದಕ್ಕಲು ಬರಡು ಕೋಟಪಡುಕೆರೆ ರಿಜ್ವಾನ್ ಬೇರ್ನೆಲು ದೇವ ಪೂಜ ಕರೆಟ್ ಗುರುಪುರ ಕೆದು ಬರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರ್ನೆಲು ಸಂಕು ಪುಂಜ ಕರೆಟ್ ದೇವ ಪೂಜ ಕರೆತ ಕೋಟ ಪಡುಕೆರೆ ರಿಜ್ವಾನ್ ಬೇರೆನ 13:11 ಹಲೋ ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬರ್ನ ರಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಟ್ ಶಿರ್ವಕಾನೊಟ್ಟು ಶಿವಾನಂದ ಭಟ್ಟು ಪೂಜಾರನೆರಲು ದೇವ ಪೂಜ ಕರೆಟ್ ವೇದಿಕೆಗೆ ವಾಮಂಜೂರು ತಿರುವೇಲ್ ಗೊತ್ತು ಬಿ ಫಜಿರ್ ಪಾಣಿಲ ಕೇತಗಬೈಲ್ ಫಜಿರ್ ಪಾಣಿಲ ಬರ್ತಾರ ಫಜಿರ್ ಪಾಣಿಲ ಉಳ್ಳಾರ ಫಜಿರ್ ದಕ್ಲೆಗೆ ದೇವ ಪೂಜ ಕರೆ ಫಜಿರ್ ಪಾಣಿಲ ದೇವ ಪೂಜ ಕರೆ ಅವಳು ಉಳ್ಳಾರ ಒಂದು ಕರ ನೆನಕ್ಲೆ ಅಣ್ಣ ಬಾರ್ಯ ಬಲ್ಲಿ ದೊಡ್ಡ ಗುತ್ತಂಡ ದಾಖಲೆ ನಾವೆರ್ದ ಮಲ್ಲ ವಿಭಾಗದ ಕರಣಿರ್ಣಯ ಮಲ್ಪರ ಬತ್ತಿದ್ದಾರೆ ನೇಜಿದ ಬರಡು ಬಾಕಿ ದಾಖಲೆ ಬತ್ತಿದ್ದಾರೆ ಬಾರ್ಯ ಬಲ್ಲಿ ದೊಡ್ಡ ದಾಖಲೆ ಬರಡು ಅಣ್ಣ ಬೆಳ್ಳೂರು ಗೋಳಿದಡಿ ಬಿ ಮರೋಡಿ ಕೆಳಗಿನ ಮನೆ ಬತ್ತಾರ ಬೆಳ್ಳೂರು ಗೋಳಿದಡಿ ಬಿ ಮರೋಡಿ ಕೆಳಗಿನ ಮನೆ ಬಲೆ ಬಲೆ ಮರೋಡಿ ಇಲ್ಲಾರೆ ನಾವೆರ್ದ ಎಲ್ಲಿ ಬೆಳ್ಳೂರು ಗೋಳಿದಡಿ ಇಲ್ಲಾರ ನಾವೆರ್ದ ಮಲ್ಲ ವಿಭಾಗದ 7 ಸಾಲು ಅಂದು ನಾವೆರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ದಯವಿಟ್ಟು ಗಮನಿಸೋಡು ಮುಳಿಕಾರು ಜ್ಞಾನ ಮನತಕಲ್ಲ ಮೂಡಕೊಣಾಜೆ ಗುರಿಯನ್ ಬೆಟ್ಟು ನಿಕಲ ತಯಾರಿಪ್ಪಡು ಬೊಮ್ಮರ ಬೆಟ್ಟು ಜಂಗೋಟದಕಲ ಅಂಡಾರು ಕಟ್ಟ ಮನೆ ಬೈ ನಿಕಲ ತಯಾರಿಪ್ಪಡು ನಾವರದಲ್ಲಿ ಸಾಲದಕಲು ಉಂತಲ ಅಡೆಗೆ ಉಂತಲೆ ಬರ್ತಾರೆ ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬರ್ನ ರಡ್ಡನ ಮಧ್ಯಲು ಸಂಕು ಪುಂಜ ಕರೆಟ್ ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರ್ನೆಲು ದೇವ ಪೂಜ ಕರೆಟ್
ಸಂಕುಪುಂಜ ಕರೆತ ಸಂಕುಪುಂಜ ಕರೆತ 15 ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರೆ ನಮ್ಮ ಮಾತಿನ ಆತ್ಮೀಯರ ಇಂಚಿನ PR ಶೀಟ್ರ್ ಅರೆ ಪ್ರೀತಿಪೂರ್ವಕವಾದ ಮೋಕೆಡ್ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಎದುಕೊನ್ವಾ ಹಲೋ ಒಂದು ನಿಮಿಷ 14 ಸಾಲ್ ಆನಂದ್ ಪರಂಗಿಪೇಟೆ ಪಾದೆ ಹೊಸಮನೆ ಅಸಫ್ ಸಾಹೇಬರ್ನ 2ನೇ ನಂಬರ್ದ 1222 ದಾದಾಯ್ನು ಅವು ಮೇರೆ ಪೆನ್ ಅವಲ್ಕೊನೈನಿ ವಾಮಂಜೂರು ತಿರುವಯಲು ಗೊತ್ತ ನವೀನ್ ಚಂದ್ರ ಆಳ್ವೇರ್ನ ರಡನಾಮರದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಪಜರು ಪಾಣಿಲ ಕೇತಕಬೈಲು ಕಲಿದೇರ್ನ ಒಂಜಿನ ನಂಬರದಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರೆ ಕಾವು ಪಂಚಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಬೆಳ್ಳೂರು ಗೋಳಿದಡಿ ತಗಲು ಬತ್ತರ ಬೆಳ್ಳೂರು ಗೋಳಿದಡಿ ಬಿ ಮೇರೇನೆ ಪ್ರೀತಿಪೂರ್ವಕವಾದ ಮೋಕೆಡ್ ಎದುಕೊನ್ವ ಅಂಚನೆ ನಮ್ಮೊಟ್ಟಿಗೆ ಅಂಚನೆ ಹಲೋ ವಾಮಂಜೂರು ತಿರುವಾಗಿತ್ತು ನವೀನ್ ಚಂದ್ರ ಆಳ್ವೇನ 2 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟುಲ್ಲ ಪಜೂರು ಪಾಣಿಲ ಕೇತಕಬೈಲು ಕಾಲಿದೇರ್ನ 1 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟು ಹಲೋ ಶ್ರೀಮತಿ ನೆತ್ತು ಬೆರಿತ ಸಾಲಕ್ಕೆ ಮರೋಡಿ ದಕಲ್ ಕರೆಕ್ಟ್ ಉಳ್ಳೇರು ಬೆಳ್ಳೂರು ಗೋಳಿದಡಿ ತಗಲು ನಲ್ಲ ಬತ್ತಿಜೇರು ಬತ್ತರ ಬಲೆ ಬಲೆ ಕರೆಕ್ಟ್ ಬಲೆ ಗೋಪಾಲ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಬರಡು ಬತ್ತರ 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 ಆರತಿ ರಾಮಚಂದ್ರ ಮುಲಿಕಾರು ಜ್ಞಾನ ಮನೆ ತಕಲ್ಲ ಮೋಡಕೋಣಜೆ ಗುರಿಯನ್ ಬೇಟ ತಕಲ ಬರಡು ಮುಲಿಕಾರು ಜ್ಞಾನ ಮನೆ ಸ್ವಾಗತ ಮಂತನ್ವಾ ಮೋಡಕೋಣಜೆ ಗುರಿಯನ್ ಬೇಟ ತಕಲ ಅಂಚನೆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ತಕಲ ಬಲೆ ಕರೆಕ್ ಬಲೆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ಕರೆಕ್ ಬಲೆ ಬರ್ತಾರೆ ಓಮಂಜು ತಿರುವಯಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಪಜೂರು ಪಾಣಿಲ ಕೇತಕಬೈಲು ಕಾಲಿದೇರ್ನ 1 ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಉಮೇಶ್ ನಮ್ಮೊಟ್ಟುಗುಲೇರೆ ಅರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನ್ವಾ ಸಂಕುಪುಂಜ ಕರೆತ ವಾಮಂಜೂರು ತಿರುವಯಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ 2ನೇ ನಂಬರ್ದ 1257 1397 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರನ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶಣ್ಯ ಪೂಜಾರನ 1ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ನೆತ್ತ ಬರಿಕ ಮೊಳಿಕಾರು ಜ್ಞಾನ ಮನೆ ತಕಲ್ಲ ಸ್ವಾಗತ ಮಂತ ಮೋಡಕೋಣಜೆ ಗುರಿಯಾನ್ ಬೇಟ ತಕಲ ಬತ್ತಾರ ಮೊಳಿಕಾರ ತಕಲ ಬೊಮ್ಮರ ಬಿಟ್ಟು ಜಂಗಡ ತಕಲ್ಲ ಅಂಡಾರು ಕಟ್ಟೆ ಮನೆ ತಕಲ್ಲ ಅಣ್ಣ ನಿಕಲು ಬಲೆ ಎದುರು ಬಲೆ ಬೊಮ್ಮರ ಬಿಟ್ಟು ತಕಲ ಎದುರು ಬಲೆ ಅಂಡಾರು ತಕಲ್ಲ ಅರ್ಥ ಹದಿನೆಂಟನೇ ಸಾಲ ಐತೆ ಬೆಳ್ಳೂರ್ಲ ಮರೋಡಿತಾ ಓ 17ನೇ ಸಾಲ 11 ಬಲೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರನ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶನಿ ಪೂಜಾರನ 1ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಅಣ್ಣ ಮುಲಿಕಾರು ಜ್ಞಾನ ಮನೆ ತಕ್ಕಲ್ಲ ಮೂಡಕೋಣಜೆ ಗುರಿಯನ್ ಬೆಟ್ಟ ತಕ್ಕಲ ಬತ್ತಾರ ಮುಲಿಕಾರು ಜ್ಞಾನ ಮನೆ ಮೂಡಕೋಣಜೆ ಗುರಿಯನ್ ಬೆಟ್ಟು ಬಲೆ ಕರೆಕ್ಟ್ ಬಲೆ ಉಳ್ಳಾರ ನಾವಿರ್ದ ಮಲ್ಲ ಸಾಲ ಮಲ್ಲ ವಿಭಾಗದ ಇರ್ಲೇನ ಜಮಂಡ ಕುಲ್ದ ಇದ್ದು ಗಮನಿಸೋಡನ್ನ ಎಲ್ಲೇ ವಿಭಾಗದ ಸಾಲದ ಬರಿಕ್ ನಾವಿರ್ದ ಮಲ್ಲ ವಿಭಾಗದ 7 ಸಾಲ್ ಕುದುರೆ ಪದವು ಬಂಡಾರದ ಮನೆ ತಕ್ಕಲ್ಲ ಮೋಡ ಬೆದ್ರೆ ಮರಿಯಾಡ ತಕ್ಕಲ ಬಲೆ ಕುದುರೆ ಪದವು ಬಂಡಾರದ ಮನೆ ಬೋಡ್ತಾರೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ 2ನೇ ನಂಬರ್ದ 12-11 ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ರನೆಲ್ಲೂ ಸಂಕುಪುಂಜ ಕರೆಕ್ಟ್ ಅಂಡಾರು ಕಟ್ಟೆ ಮನೆ ಲೋಕು ಶೆಟ್ರನ 2ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್
ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟನ ಇಲ್ಲದಿರಲು ಸಂಕುಪುಂಜ ಕರೆಟ್ಟುಲ್ಲ ಅಂಡಾರು ಕಟ್ಟೆ ಮನೆ ಲೋಕು ಶೆಟ್ಟನ ರಡ್ಡೆ ನಂಬರ್ದಲ್ಲೂ ದೇವಪುಂಜ ಕರೆಟ್ಟುಲ್ಲ. ಅಣ್ಣ ಮುಳಿಕಾರ ದಕ್ಕಲು ಬರ್ತಾರಾ? ಮುಳಿಕಾರ ಕುದುರೆ ಪದವು ಬಂಡರದ ಮನೆ ತಕ್ಕಲ ಮೂಡಬಿದ್ರೆ ಮರಿಯಾಡಿ ದಕ್ಕಲು ಮೂಡಬಿದ್ರೆ ಮರಿಯಾಡಿ ಕುದುರೆ ಪದವು ಬಂಡಾರದ ಮನೆ ಕರೆಕ ಬಲೆ ಸಿದ್ದಕಟ್ಟೆ ಪೊಡಂಬಿ ನಾಯಂಪಳ್ಳಿ ಮುಡದ ಚೊಟ್ಟು ಏ ಫಜೀರು ಪಾಣಿಲ ತಯಾರಿಪಡು ಹನ್ನೊಂದು ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಇಲ್ಲದೆ ಇರಲು ಸಂಕುಪುಂಜ ಕರೆಟ್ ಅಂಡಾರು ಕಟ್ಟ ಮನೆ ಲೋಕು ಶೆಟ್ಟನ ರಡ್ಡೆ ನಂಬರ್ದಲ್ಲೂ ದೇವಪುಂಜ ಕರೆಟ್. ಸಂಕುಪುಂಜ ಕರೆತ್ತ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಇಲ್ಲದ 1172 1461 ಮುಳಿಕಾರು ಜ್ಞಾನ ಮನೆ ಜಗೀಶ್ ಜೈನರ್ನರ್ಲು ಸಂಕುಪುಂಜ ಕರೆಕ್ಟ್ ಮೂಡಕೊಣಜ ಗುರಿಯನ್ ಬಿಟ್ಟು ಪ್ರಿಯಾಂಕ ಪರಮೇಶ್ವರ ಪೂಜಾರನಲ್ಲಿ ದೇವಪುಂಜ ಕರೆಕ್ಟ್ ಆಯ್ತಾ. ಬೆರೀತ ಸಾಲು ಕುದ್ರಿ ಪದವ ಬಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರ್ಯಗಳ ಮೂಡುಬಿದಿರೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬರಿಗೆ ತಾರಾದಿಪ್ಪಡು ಅಣ್ಣ ಕುದುರೆ ಪದವ ಬರ್ತಾರ ಕುದುರೆ ಪದವ ಬಂಡಾರದ ಮನೆ ಸಿದ್ದಗಟ್ಟೆ ಕುಟುಂಬ ಹೊಸ ಮನೆ ಸರೋಜಿನಿ ಸಂಜೆ ಸೆಟ್ಟನ ಮೂಡಬಿದ್ರೆ ಮರಿಯಾಡಿ ನಯಂಪಳ್ಳಿ ಸದಾಶಿವಾಚಾರ್ ಮೂಡಬಿದ್ರೆ ಮರಿಯಾಡಿ ಪಜೀರು ಪಾಣಿಲಗಳು ಓಮಂಜೂರು ಬೊಣ್ಣಲ್ತಿರದಗಲು ಸುರಿಬೈಲ್ ಕಂಡಿಗೆದಗಲು ತಯಾರಿಪೋಡು ಸಿದ್ದಕಟ್ಟೆ ಪಡಮ ಬಿ ನಾಯಂಪಳ್ಳಿ ನಿಕಲ ಬಲೆ ನಾಯಂಪಳ್ಳಿ ದಕ್ಕಲ ಸಿದ್ದಕಟ್ಟೆ ಪಡಮ ಬಿ ಕರೆಕ ಬಲೆ ನಾವರದಲ್ಲಿ ಸಾಲದ ಬೇರೆ ನಾವರದ ಮಲ್ಲರನ ಸಾಲು ನಾವರದ ಮಲ್ಲ ಸಾಲ ದಕ್ಕಲನ ತಯಾರಾವಡ್ ನಿಕಲ ನಮ್ಮ ಇನ್ನಿತ ಕಂಬಳಗುಟ್ಟಗೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರು ಯೂತ್ ಕಾಂಗ್ರೆಸ್ ಸದಸ್ಯರ ಹೆಂಚಿನ ಶ್ರೀಯುತ ಸಚಿನ್ ಶೆಟ್ಟಿ ಕಾವರು ಮರೇನ ಪ್ರೀತಿಪೂರ್ವಕ ಸಿದ್ದಕಟ್ಟೆ ಪಡಮ ನಾಯಂಪಳ್ಳಿ ದಕ್ಕಲ ಬಲೆ ನಾಯಂಪಳ್ಳಿ ಸದಾಶಿವಾಚಾರ್ಯರ್ಲು ಬಲಣ ಆಯ್ತು ಬರೀಕ ಮುಡಾರ ಹಚ್ಚುಟ್ಟು ಫ್ಲೋರಾ ನಿವಾಸಯೇ ಫಜೀರು ಪಾಣಿಲ ಬಿ ಓಮಂಚೂರು ಬೊಣ್ಣಂತಿಲ ಸುರಿಬೈಲು ಕಂಡಿಗ ಬಿ ಐಕ್ಕಲಪಟ್ಟೆ ವಾಮಂಜೂರು ತಿರುವಯಲ್ ಗುತ್ತು ಎ ಅಳಿಯೂರು ಮಿತ್ತೊಟ್ಟು ಪರಂಗಿಪೇಟೆ ಪಾದೆ ಹೊಸಮನೆ ಎ ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಎ ಉಳಾಯಿ ಬಿಟ್ಟು ಗುತ್ತು ತಯಾರೋಡು ಮುಳಿಕಾರು ಜ್ಞಾನಮನೆ ಜಿಗಿಸ್ ಜೈನೇರ್ನೆರ್ಲು ಸಂಕುಪುಂಜ ಕರೆಟ್ ಮೂಡು ಕೋಣಜ ಗುರಿಯನ್ ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರ್ನೆರ್ಲು ದೇವಪುಂಜ ಕರೆಟ್ ಸಂಕುಪುಂಜ ಕರೆತ್ತ ಮುಳಿಕಾರು ಜ್ಞಾನಮನೆ ಜಗೀಶ್ ಜೈನೇರ್ನ 1238 1383 ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಜಮಾಂಡಗಳು ದಯచేసి ಗಮನಿಸೋಡು ನಾವಿರ್ದ ಎಲ್ಲೇ ವಿಭಾಗಡು ನಾನೊಂಜಿ 16 ಸಾಲ್ ಮಾತ್ರ ಬಾಕಿಪ್ಪುಂಡು ಆಯ್ತಾ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಗೆ 7 ಸಾಲು ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಜಮಾಂಡಗಳು ಸಾಲ್ಗೆ ತಾರಾದು ಪೋಡು 10 ತಾರೀಕು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ್ಡೆ ನಂಬರ್ದ ಇರ್ಲಿಗಳ ಬಾರಿಯ ಬಳ್ಳಿ ದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರಿಗಳ ಗೌಡೂರು ಬೀಡು ತುಷಾರ್ ಮರಪ್ಪ ಭಂಡಾರಿಗಳ ನಾರ್ಯ ನಡಿಗುತ್ತು ವಿಜಯೇಶ್ ವೇಣುಗೋಪಾಲ್ ನಾಯ್ಕೆ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರಿನ 1 ನಂಬರ್ದಲ್ಲಿಗಳ ಬೇಲಾಡಿ ಸಿದ್ಧಾರ್ಥ ನಿಲಿಯ ಗುಣಪಾಲರಿಗೆ ನೀರೇಭದ್ರ ಗುತ್ತು ಸುಂದರ್ ಶೆಟ್ರಿಗಳ ರತ್ನಾಕರ ಶೆಟ್ರಿಗ್ ಮನೆ ಪ್ರೇಮ ಶ್ರೀನಗುರಿ ಕಾರ್ಯಾಲಯ ದೇವಪುಂಜ ಕರೆಟ್ ಮೂಡುಬಿದಿರೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬರ್ನೆಲ್ಲು ಸಂಕುಪುಂಜ ಕರೆಟ್ ಸಂಕುಪುಂಜ ಕರೆತ್ತ ಮೂಡುಬಿದಿರೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬರ್ನ 1230 1294
ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ನಾಯಂಪಳ್ಳಿ ಸದಾಶಿವ ಆಚಾರ್ಯನರಲು ದೇವ ಪುಂಜ ಕರೆಕ್ಟ್ ನೆತ್ತ ಬರಿಕ ಮೊಡಾರ ಚುಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ಒಂಜಿನ ನಂಬರ್ದಲ್ಲಗಲ ಫಜರ್ ಪಾಣಿಲ ಕೇದಗ ಬೈಲ್ ಖಾಲಿದೇರ್ನ ರಡ ನಂಬರ್ದಲ್ಲಗಲ ಹಲೋ ರವೀಂದ್ರಣ್ಣ ಕರೆಕ ಬತ್ತಿ ಬೊಕ್ಕ ಹಾಕುನ ಪುರ ಕ್ರಮ ಇಜ್ಜಿ ಹೊಸ ಕ್ರಮ ಪುರ ಶುರು ಮಲ್ಪರ ಇಜ್ಜಿ ಕೂಡ ಎಕಾಡದ ಬೊಕ್ಕೆ ಏರ್ಲ ಅಂಚ ಮಲ್ತೊಂದಿದ್ದೇರಿ ಬೊಕ್ಕೆ ಏರ್ ಮಲ್ತಿರುತ್ತೆ ಇತ್ತ ಒಂಜಿ ಮುಲ್ಪ ಒಂಜಿ ರೆಡ್ ಪಾಲ್ದಕಲು ಅಂಚ ಶುರು ಮಲ್ತೊಂದುಲ್ಲೇರಿ ಅಡಿಗಲ ಈತ ನಟ ಈತ ಕಮಲ ಬೈಜೇರಾಗಲು ದಾದೆ ಒಂದು ಮೂಲಂಜಿ ಹೊಸತ್ ಕ್ರಮ ಅಂಡ ಬೊಗ್ಲೆಗೆ ಸಿದ್ದಕಟ್ಟೆ ಬಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಸೆಟ್ಟನ್ ಅಡ್ಡೆ ನಂಬರ್ದಲ್ಲಿ ಸಂಕು ಪುಂಜ ಕರೆಕ್ಟುಲ್ಲ ನಯಂಪಳ್ಳಿ ಸದಾಶಿವ ಆಚಾರ್ನಲ್ಲಿ ದೇವ್ ಪುಂಜ ಕರೆಕ್ಟುಲ್ಲ ಪಜಿರು ಪಾಣಿಲ ದಕಲು ಬತ್ತಾರ ಪಜಿರು ಪಾಣಿಲ ಅಣ್ಣ ಪಜಿರು ಪಾಣಿಲ ದಕಲು ಬತ್ತಾರ ಕರೆಕ ಬಲೆ 25 ಜೊತೆ ನಾವಿರ್ದ ಇಲ್ಲಿ ಈ ಭಾಗದಿರ್ಲು 23 ಜೊತೆ ನಾವಿರ್ದ ಮಲ್ಲ ಈ ಭಾಗದಿರ್ಲು 25 ಜೊತೆ ಚಾನ್ಸ್ ಮುಗಿದು ಸಾಲು ಮುಗಿಯೊಂದು ಬತ್ತಂಡೆ ನಾವಿರ್ದ ಮಲ್ಲ ಈ ಭಾಗದಲ್ಲಿ ತಾರದಿಪ್ಪಡು ನಮ್ಮೊಟ್ಟಿಗೆ ಪಜಿರು ಪಾಣಿಲ ಕೇತಕ ಬೈಲು ಖಾಲಿ ದೇರ್ನ ರಡ ನಂಬರ್ದಿರ್ಲು ಅಣ್ಣ ನಿಕಲ್ ಬರಡು ಪಜಿರು ಪಾಣಿಲ ಪ್ರೀತಿಪೂರ್ವಕವಾದ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಮೋಕೆಡು ಎದುಕೊನ್ವ ಅಂಚನೆ ನೊಟ್ಟಿಗೆ ತಿನ್ನಕ್ಲ ಮಾತ್ರ ಎಲ್ಲ ಮೋಕೆಡು ಎದುಕೊನ್ವ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಇಲ್ಲೇ ಭಾಗದ ಇರ್ಲೇನ ಜಮಾನ್ರಾಗುಲ್ ದಯದಿದ್ದು ಗಮನಿಸೋಡನ್ನ 3 ಗಂಟೆ ಸಿದ್ದಕಟ್ಟೆ ಬಡಂಬ ಸಮನೆ ಸರೋಜಿನಿ ಸಂಜೀವ್ ಸೆಟ್ಟಿನ ರಡ್ಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ನಯಂಪಳ್ಳಿ ಸದಾಶಿವಾಚಾರ್ಯನಲ್ಲೂ ದೇವ್ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತ ಸಿದ್ದಕಟ್ಟೆ ಬಡಂಬ ಸಮನೆ ಸರೋಜಿನಿ ಸಂಜೀವ್ ಸೆಟ್ಟಿನ ರಡ್ಡ ನಂಬರ್ದ 12:22 13:59 ಅಣ್ಣ ಪಜಿರು ಪಾಣಿಲ ದಕಲು ಬಲೆ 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 ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಒಂಜಿನ ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟ್ ಪಜಿರು ಪಾಣಿಲ ಕೇತಕ ಬೈಲು ಖಾಲಿದೇರ್ನ ರಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ನೆತ್ತ ಬೆರಿಕ ಓಮಂಜೂರು ಬೊಂಡಂತೆಲದಕಲ್ಲ ಸುರಿಬೈಲು ಕಂಡಿಗ ಬಿ ಸುರಿಬೈಲ್ ದಕಲಾರ ಸುರಿಬೈಲ್ ಕಂಡಿಗ ಅಣ್ಣ ಪಜಿರು ದಕಲ್ ಬಲೆ ಸುರಿಬೈಲ್ ಕಂಡಿಗ ಉಲ್ಲಾರ ಉಲ್ಲೇರು ಐಕ್ಕಲ ಪಟ್ಟದಕಲ್ಲ ಓಮಂಜೂರು ತಿರುವೇಲ್ ಗೊತ್ತು ಏ ನಿಗಲ ಬಲೆ ಐಕ್ಕಲ ಪಟ್ಟದಕಲ್ ಓಮಂಜೂರು ತಿರುವೇಲ್ ಗೊತ್ತು ಏ ನಿಗಲ ಬಲೆ ಅಳಿಯೂರು ಬೆತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ ನೆರಳುಳ ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬರ್ನ ಒಂಜಿನ ನಂಬರ್ದೆಲ್ಲೋ ನಿಕಲ ಬಲೆ ಐತ ಬೆರಕೆ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದೆಲ್ಲಗಲ ಉಳಾಯ ಬೆಟ್ಟು ಗೊತ್ತು ವಿಶ್ವನಾಥ್ ಶೆಟ್ಟರ್ಗಲ ಬಲೆ ಬಲೆ ಎದುರ್ಲೆಪ್ಪಲೆ ಅಣ್ಣ ಐಕಲ ಪಟ್ಟದಕಲ್ಲ ಓಮಂಚೂರು ತಿರುವೇಲ್ ಗೊತ್ತಗಲು ಬಲೆ ಕರೆಕ ಬಲೆ ಐಕಲ ಪಟ್ಟೆ ಓಮಂಜೂರು ತಿರುವೇಲ್ ಗೊತ್ತು ಬಲೆ ಬಲೆ ಅಳಿಯೂರು ಮೆತ್ತೊಟ್ಟದಕಲ್ಲ ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಏ ನಿಕಲ ಬರಡು ಐತ ಬೆರಿಕೆ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಉಲಾಯಿ ಬಿಟ್ಟು ಗೊತ್ತು ತಯಾರಿಪ್ಪಡು ನಾವರದಲ್ಲೇ ಸಾಲದ ಬೆರಕೆ ನಾವರದ ಮಲ ಸಾಲು ನಾವರದ ಮಲ ಸಾಲದಕ್ಕೂ ತಯಾರಾವಡು ಇತ್ತ 22ನೇ ಸಾಲು ಅಂದು ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಒಂಜಿನ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟುಲ್ಲ ಪಜಿರು ಪಾಣಿಲ ಕೇತಕ ಬೈಲು ಖಾಲಿದೇರ್ನ ರಡ್ಡೆ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟುಲ್ಲ ಪುಟ್ರಾಣಿ ಬರ್ತಾರೆ ಮುಡೋರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಒಂಜಿನ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟ್ ಪಜಿರು ಪಾಣಿಲ ಕೇತಕ ಬೈಲು ಖಾಲಿದೇರ್ನ ರಡ್ಡೆ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆತ್ತ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಒಂಜಿನ ನಂಬರ್ದ 13:14 14:57
ಓಮಂಜೂರು ಬಣ್ಣಂತಿಲ ಮೋಹಿನಿ ಬಿರ್ಮಣ ಶೆಟ್ಟರ್ನೆರ್ಲು ಸಂಕು ಪುಂಜ ಕರೆಟ್ ಸುರೇಬೈಲ್ ಕಣ್ಣಿಗ ಜಾಬೀರ್ ನೆರ್ಲು ರಡನಮರ್ದೆಲ್ಲು ದೇವ ಪುಂಜ ಕರೆಟ್ ನೆತ್ತ ಬರೀಕ ಐಕಲ ಪಟ್ಟದಕಲ್ಲ ಓಮಂಜೂರು ತಿರುವೇಲ್ ಗೊತ್ತಾಗಲು ಬರ್ತಾರ ಐಕಲ ಪಟ್ಟದಕಲು ಓಮಂಜೂರು ತಿರುವೇಲ್ ಗೊತ್ತು ಬಲೆ ಕರೆಕ್ ಬಲೆ ಓಮಂಜೂರ್ದಕಲು ಬರ್ತಾರ ಕರೆಕ್ ಬಲೆ ಬಲ್ಲುದಲ್ಲಿ ಭಾಗದ ಎರಡನೇ ಯಜಮಾನರಾಗುಲ್ ದಯದಿದ್ದು ಗಮನಿಸೋಡು ಮೂಜಿ ಗಂಟೆಗಿಂತ ಆಮಂತ್ರಣ ಬತ್ತಕ್ಕೆ ಪಾರ್ದ ಅಂದು ಮೂಜಿ ಗಂಟೆಗೆ ಸರಿಯಾದ ನೀವು ಕಡುತ್ತಾರ ಬತ್ತಾರ ನಾಂಡ ಕಂಬಳವ ಅಂತೊಡಿತ್ತುಂಡಲ ಕರೆಗೆ ಜಪ್ಪಣ್ಣ ವ್ಯವಸ್ಥೆಯನ್ನು ಮಲ್ಪುವ ಸಂಕಪಣ್ಣ ಬರ್ತಾರೆ ಓಮಂಜೂರು ಬಣ್ಣಂತಿಲ್ಲ ಮೋಹಿನಿ ಬಿರ್ಮಣ್ಣ ಸೆಟ್ಟನ ಸಂಕುಪುಂಜ ಕರೆಕ್ಟ್ ಸುರ್ಬೇಲ್ ಕಣ್ಣಿಗ ಜಾಬಿದೇರ್ನ 2ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ್ತ ಓಮಂಜೂರು ಬಂಡಂತಿಲ್ಲ ಮೋಹಿನಿ ಬಿರ್ಮಣ್ಣ ಪೂಜಾರನ್ನ ಸಂಕುಪುಂಜ ಕರೆಕ್ಟ್ ಬತ್ತನ 12:41 13:30 ಐಕಲ ಪಟ್ಟದಕಲ ಓಮಂಜೂರು ತಿರುವೇಲ್ ಗೊತ್ತು ಬಲೆ ಬಲೆ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿಯ ವಿಭಾಗದ ಎರಡನೇ ಯಜಮಾನರಾಗಲು 3 ಗಂಟೆಗೆ ಸರಿಯಾದ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಗೆ ಜಪ್ಪರ ತಯಾರಾದ ಬರುಡು 3 ಗಂಟೆಗಿಂತ ಆಮಂತ್ರಣ ಪತ್ರಿಕೆಡ್ಲ ಪಾಡ್ದ ಲೆತ್ತವನೊಂದಲ್ಲ 3 ಗಂಟೆ ಕಟ್ಟು ತಯಾರಾದ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿಯ ವಿಭಾಗದ ಎರಡನೇ ನಕಲು ತಯಾರಾದ ಬರುಡು ಐಕಲಪಟ್ಟೆ ಎಲ್ಡನ್ ಸೂರದ್ ದಿಸೋಸರ್ನೆರ್ಲು ಸಂಕು ಪುಂಜ ಕರೆಕ್ಟ್ ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜಿನ ನಂಬರದಲ್ಲೂ ದೇವಪುಂಜ ಕರೆಕ್ಟ್ ನೆತ್ತ ಬೆರಿಕ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ ನೇರ್ಲಗಲ ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬರ್ನ ಒಂಜಿನ ನಂಬರದಲ್ಲಾಗಲ್ಲ ಅಳಿಯೂರು ಮಿತ್ತೊಟ್ಟದಾಗಲ್ಲ ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ತಗಲ್ ಬರ್ತಾರ ಅಳಿಯೂರು ಮಿತ್ತೊಟ್ಟು ಪರಂಗಿಪೇಟೆದಾಗಲ್ಲಾರ ಪರಂಗಿಪೇಟೆ ಉಳ್ಳಾರ ಆದಿ ಉಡುಪಿ ಜಿತೇಶರ್ ಅಣ್ಣ ಇರು ಬರುಡು ಆದಿ ಉಡುಪಿ ಜಿತೇಶ್ ಕೂಡ್ಲೆ ಬರೋಡು ನಮ್ಮ ಕುಡ್ಲ ಟಿವಿ ವಾಹಿನಿದಾಗಲ್ನ ನೇರ ಪ್ರಸಾರ ಈ ವರ್ಷದ ಪ್ರಾರಂಭದ ಕಂಬಳುಡ್ಲ ಕರಿನ ವರ್ಷಲ ಕಂಬಳ ಕುಟ್ಟಲಿನ ಪೂರ ನೇರ ಪ್ರಸಾರದ ಮುಖಾಂತರ ಇಲ್ಲಡ್ಕೊಲ್ದು ಪರದೇಶುಡು ಪರ ಊರುಡುಕೊಲ್ದು ತೂಪಿನಂಚಿನ ವ್ಯವಸ್ಥೆಯನ್ನು ಮಲ್ತನಕ್ಲು ನಮ್ಮ ಕುಡ್ಲ ನೇರ ಪ್ರಸಾರ ಉಂಡು ಆಯ್ತ ಒಟ್ಟಿಗೂ ಇನ್ನಿತ ಕುಟ್ಟೋಡು ಮೇಗಾ ಮೀಡಿಯಾದಕಲು ಕರಿನ ಕುಟ್ಟೋಡ್ಲ ತನ್ನ ವಾಹಿನಿದ ಮುಖಾಂತರ ನೇರ ಪ್ರಸಾರದ ಕಂಬಳ ವೀಕ್ಷಣೆಗೆ ಅವಕಾಶ ಮಲ್ತು ಗುರ್ತನಾಗಲಿ ಮೆಗಾ ಮೀಡಿಯಾದಕ್ಕೆಲ್ಲ ಉಳ್ಳೇರಿ ನಮ್ಮ ಕುಡ್ಲದಾಗೆಲ್ಲ ಈ ಪುರ್ತುಡು ನಮ್ಮಡಪ್ಪ ದೇಶ ವಿದೇಶ ಹುಡುಕಲ್ದು ಕಂಬಳ ತೂಕಮನಗಳಿಗೆ ಒಂಜಿ ಪೊರ್ಲುದ ಅವಕಾಶವನ್ನು ಮಲ್ತು ಗುರ್ತನಕ್ಲೆ ಕಂಬಳಗೂ ಅಭಿಮಾನಿಗಳ ಸಂಖ್ಯೆ ಹೆಚ್ಚು ಆತಂಡೆ ಕಂಬಳ ತೂಪನಗಳ ಸಂಖ್ಯೆ ಹೆಚ್ಚು ಆತಂಡೆ ಹಲೋ ಓ ಪಲ್ಲೆ 24ನೇ ಸಾಲ ಒಂದುಂಡು ಅವು ಸಾಲು ನಾವರದಲ್ಲಿ ವಿಭಾಗದ ಸಾಲ ಮುಗಿಯೊಂದು ಬತ್ತಂಡು ಅಂದು ನಾವರ್ತ ಮಲ ಸಾಲದಕ್ಕಲು ಹದೋಡು ತಯಾರಾವಡು ಬರ್ಪೆನ್ ಬಂತೇರು ಬರೋಡಿ ಬರೋಡು ಆದಿ ಉಡುಪಿ ಜಿತೇಶ್ವರ್ ಬರ್ತಾರ ಬರ್ತೀರಿ ಐಕ್ಕಲಪಟ್ಟೆ ಎಲ್ಡನ್ ಸೂರಜ್ ದಿಸೋಸರ್ನೆರ್ಲು ಸಂಕು ಪುಂಜ ಕರೆಕ್ಟ್ ಓಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜಿನ ನಂಬರದಲ್ಲೂ ದೇವ ಪುಂಜ ಕರೆಕ್ಟ್ ನೆತ್ತ ಬೆರಿಕ ಅಳಿಯೂರು ಮಿತ್ತೋಟದಕ್ಕಲ್ಲ ಪರಂಗಿಪೇಟೆ ಪಾದದಕ್ಕಲ್ಲ ಆಯ್ತ ಬೆರಿಕ ಇತ್ತ ಐಕ್ಕಳಪಟ್ಟದಾಗಲ್ಲ ಓಮಂಜೂರದಾಗಲತಾ ಅನ್ನಂದು ಐಕ್ಕಳಪಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಜರ್ನೆರ್ಲು ಸಂಕು ಪುಂಜ ಕರೆಕ್ಟುಲ್ಲ ಓಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜಿನ ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟುಲ್ಲ ಎರ್ಮಾಳು ಪುಚ್ಚೋಟ ಬೆಟ್ಟದಕ್ಕಲು ಬೈದೇರಿ ಉಳಾಯಿ ಬೆಟ್ಟ ಗೊತ್ತಾಗಲ್ಲಾರನ ಉಳಾಯಿ ಬೆಟ್ಟ ಗೊತ್ತಾಗಲ್ಲ ಬತ್ತಾರ ಉಳಾಯಿ ಬೆಟ್ಟ ಗೊತ್ತು ವಿಶ್ವನಾಥ್ ಶೆಟ್ಟರ್ನೆರ್ಲು ಅಣ್ಣ ಬಲೆ ಕರೆಕ ಬಲೆ ನಿಖಲ್ ಉಳ್ಳೇರ ಬಲೆ ಕರೆಕ ಬರಡು ಉಂತಲೆ ಪೋಡ್ಚಿದೆ ನಡಪ ಒಂದು ಬೋಪನು ಅಡೆಗೆ ಉಂತಲೆ ಕಕ್ಕೆ ಪದವು ಗೌತಮ್ ಅಣ್ಣ ಈ ತರಕ್ಕೆ ಬರಡು ಕಕ್ಕೆ ಪದವು ಗೌತಮ್ ಬಲೆ ಈರೆ ಬಲೆ ಉಂತವಡು ಐಕ್ಕಳಪಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಜರ್ಲು ಸಂಕು ಪುಂಜ ಕರೆಕ್ಟ್ ಓಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜಿ ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟ್
ಸಂಕುಪುಂಜ ಕರೆತ್ತ ಐಕ್ಕಳಪಟ್ಟ ಎಲ್ಡನ್ ಸೂರಜ್ ಡಿಸೋಜರ್ನ 1260 1385. ಅಳಿಯೂರು ಮಿತ್ತಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನೆರಲು ದೇವಪುಂಜ ಕರೆಟುಲ್ಲ ಪರಂಗಿಪೇಟೆ ಪಾದೆ ಹೊಸ್ಮನೆ ಅಶ್ರಫ್ ಸಾಹೇಬ್ನ ಒಂಜಿನ ನಂಬರದಲ್ಲೂ ಸಂಕುಪುಂಜ ಕರೆಟುಲ್ಲ ನೆತ್ತ ಬೆರಿಕ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಕ್ಕಲ್ಲ ಉಳಾಯಿ ಬೆಟ್ಟು ಗೊತ್ತು ವಿಶ್ವನಾಥ್ ಶೆಟ್ಟರ್ನೆರಲು ಉಳಾಯಿ ಬೆಟ್ಟು ಗೊತ್ತಾಗಲು ಬರ್ತಾರ ಕರೆಕ್ಟ್ ಬರ್ತಾರ ಉಳಾಯಿ ಬೆಟ್ಟು ಗೊತ್ತು ಆ ಓ ಮುಲ್ಪರೆ ಕೈತಾಲ್ ಮಾರ ದಾನೆ ಅಣ್ಣ ಉಳಾಯಿ ಬರೋಡ್ ನಿಖಲು ಉಳಾಯಿ ಬೆಟ್ಟು ಉಲಾಯ್ ಬೆಟ್ಟು ತಗ್ಲರ ಉಲಾಯ್ ಬಲೆ ಓಹೋ ಉಲಾಯ್ ಬೆಟ್ಟು ತಗ್ಲರ ಉಲಾಯ್ ಬರಲಿ ಅಂದವೆ ಉಳಾಯಿ ಬರೋಡು ಉಳಾಯಿ ಬೆಟ್ಟು ಗೊತ್ತಾಗಲು ಬಲೆ ಕರೆಕ್ಟ್ ಬಲೆ ಅಂಚನೆ ಬೆಳವಾಯಿ ಹೆಣ್ಮೆಟ್ಟು ತಕ್ಕಲ್ಲ ರೆಂಜಾಳ ಯುವ ಬಾಂಧವೇರ್ ಬಲೆ ಬೆಳವಾಯಿ ಹೆಣ್ಮೆಟ್ಟು ರೆಂಜಾಳ ಯುವ ಬಾಂಧವೇರ್ ನಿಕಲ ಬಲೆ ಅಣ್ಣ ಉಳಾಯಿ ಬೆಟ್ಟು ಗೊತ್ತಾಗಲು ಬಲೆ ಕರೆಕ್ಟ್ ಬಲೆ ಹಲೋ ಓ ನಾವರದಲ್ಲಿ ವಿಭಾಗದ ಒಂದು ಆಜಿ ಸಾಲು ಮಾತ್ರ ಬಾಕಿ ಪುಣು ಅಂದೆ ನಾವರದ ಮಲ ಸಾಲ ತಗೊಳ್ತಾ ಇರೋದು ಬರಡು ಪಂಟ ಬರಡು ಸಾಲಿಗೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನೆ ನಂಬರ್ ತೆರಳ ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಿ ಗೌಡ್ರನ್ನ ತಯಾರಿಪ್ಪಡು ಆಯ್ತಾ ಬರೀಕ ಕೌಡರು ಬಿಟ್ಟು ತುಷಾರ್ ಮಾರಪ್ಪ ಭಂಡಾರನೆಲ್ಲ ಬೋಡ್ತಾರೆ. ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರಲ್ಲೂ ದೇವಪುಂಜ ಕರೆಕ್ಟ್ ಪರಂಗಿಪೇಟೆ ಪಾದೆ ಹೊಸಮನೆ ಅಶ್ರಫ್ ಸಾಹೇಬ್ನ ಒಂಜಿನ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆತ್ತ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರನ 1265 1380. ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಉಳಾಯಿ ಬೆಟ್ಟು ಗೊತ್ತು ವಿಶ್ವನಾಥ ಶೆಟ್ಟರ್ನೆಲ್ಲೋ ದೇವಪುಂಜ ಕರೆಕ್ಟ್ ಉಳಾಯಿ ಬೆಟ್ಟು ಗೊತ್ತಾಗಲ್ಲ ಅತ್ತ ಬಲೆ ಆಗ್ಲಿ ದಾನೆ ಉಲಾಯ್ ಬರ್ರೆ ಬಂಗ ಹಲೋ ಓ 13 ಸಾಲ್ ಹೌ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಉಳಾಯಿ ಬೆಟ್ಟು ಗೊತ್ತು ವಿಶ್ವನಾಥ ಶೆಟ್ಟರ್ನೆಲ್ಲೂ ದೇವಪುಂಜ ಕರೆಕ್ಟ್ ಅಣ್ಣ ಬೆಳವಾಯಿ ಹೆಣ್ ಬೆಟ್ಟದಕ್ಕಲ್ಲ ರೆಂಜಾಳ ಯುವ ಬಾಂಧವರ ಕರೆಕ್ಟ್ ಬಲೆ ಬತ್ತಾರ ಆಯ್ತ ಬೆರೇಕೆ ಉಡುಪಿ ಬ್ರಹ್ಮಗಿರಿ ತಕ್ಕಲ್ಲ ವಾಮಂಜೂರು ಮಜಲ ಮನೆ ತಗಲು ಆಯ್ತ ಬೆರೇಕೆ ದೇವಮಾತ ಬೋಳಂತೂರದಕ್ಕಲ್ಲ ಕಲ್ಲಿಗೆ ಪಚ್ಚಿನಡ್ಕದಗಲು ಮಂಗಳೂರು ಅಶೋಕ್ ನಗರದಕ್ಕಲ್ಲ ಸಾಣೂರು ರತ್ನ ನಿವಾಸದಕ್ಕಲು ಪಡೆಯಲು ಕಬತ್ತಾರ ಗೊತ್ತದಕ್ಕಲ್ಲ ಕೊಯ್ಲನ ಮಜವಣೇರು ನಕ್ರೆ ಕೊರಪಲ ಕಟ್ಟದಕ್ಕಲ್ಲ ದೇಲಂಪಾಡಿ ಮೈಯಾಳದಗಲು ಸಾಣೂರು ಸೇನರ ಬೆಟ್ಟದಕ್ಕಲ್ಲ ಗೋಲ್ತ ಮಜಲ ನೆಕ್ಕರ್ ಜದಗಲು ಕೂಡ್ಲೆತಾ ಇರೋದು ಬಲೆ ಆಯ್ತಾ ಬೆರೇಕೆ ನಾವರದ ಮಲ್ಲ ಉಂತೊಡು ಅಣ್ಣ ಬೆಳವಾಯ್ತಕ್ಕಲ್ಲ ರಂಜಾಳ ಯುವ ಬಾಂಧವೇರು ಉಡುಪಿ ಬ್ರಹ್ಮಗಿರಿ ತಕ್ಕಲ ವಾಮಂಜೂರು ಮಜಲ ಮನೆ ತಕ್ಕಲ ಬಲೆ ಬಲೆ ಕರೆಕ್ಟ್ ಬಲೆ ಕೊಡ್ತಾರೆ. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಉಳಾಯಿ ಬೆಟ್ಟು ಗೊತ್ತು ವಿಶ್ವನಾಥ ಶೆಟ್ಟರಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದ 1237. ಅಣ್ಣ ಒಂದೊಂದು ಹೊಸ ಕ್ರಮನ ನಿಕಲ ಕರೆತೊಲ ಬತ್ತಿ ಬಗ್ಗೆ ಏತ್ ಸರ್ತಿ ಪನೋಡಿ ನಿಕಲೆಗೆ ದಾದಾ ಪಣೊಂದೇ ಪುಣೊಂದು ದಾದಾ ವಿಷಯ ದಾದ ಬನ್ಲೆ ಕರೆತೊಲ ಬತ್ತಿ ಬಕ್ಕ ಹಾಕರೆ ಜಿಂದ ಪನ್ಪುಣತೆ ಅಂದೆ ಕೂಡ ಕೂಡ ಮಕ್ಕಳು ಇಂಚನೆ ಮಲ್ತೊಂದಿ ಪುಣವೇನು ಪನ್ಯ ತರ್ತಾಬ್ ಜತ ಎರಾಂಡ ಉರಿಪ್ಪೇರು ನೀ ಟೀಮುಡು ಪತ್ತ 26ನೇ ಸಾಲ್ ಬೆಳವಾಯಿ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನರ್ನ ಇಲ್ಲದಿರಲು ಸಂಕುಪುಂಜ ಕರೆಕ್ಟ್ ಫ್ರೆಂಜಾಳ ಯುವ ಬಾಂಧವರ್ನೆರಲು ದೇವಪುಂಜ ಕರೆಕ್ಟ್ ಆಯ್ತಾ ಬರೀಕ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರಗ್ಲ ವಾಮಂಜೂರು ಮಜಲ ಮನೆ ಸಂಜೀವ ಮೈಲೇರಗ್ಲ ಆಯ್ತಾ ಬರೀಕ್ ದೇವಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ ಹೆರಗ್ಲ ಕಳ್ಳಿಗೆ ಪಚ್ಚನಟ್ಕ ನಟ್ಟಿಲು ಅಶೋಕ್ ಪೂಜಾರಗ್ಲ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಒಂಜಿನ ನಂಬರದಲ್ಲಗಲ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಡ್ರಗ್ಲ ಪಡೆಯಲು ಕಬತ್ತಾರು ಗುತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ನ ರಡ ನಂಬರದಲ್ಲಗಲ ಕೊಯ್ಲ ನಮ್ಮ ಜವಣರಗ್ಲ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರಗ್ಲ ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರಗ್ಲ ಅಸ್ಪಾಕ್ ಸಾಹೇಬರಗ್ಲ ನಾವರದಲ್ಲಿ ಸಾಲದ ಬೇರೆ ನಾವರ್ತ ಮಲ್ಲ ಸಾಲ ತಕ್ಕಲಣ ನಿಖಲ ತಯಾರದು ಬರಡು ತುಂತಲಣ ರಡ್ಡು ಬಲ್ತಕ್ಕಲ ಉಂತವರ ಮನೆಡು ಉಂತಲೆ
ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಅಂಚನೆ ಎಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ದಯವಿಟ್ಟು ಗಮನಿಸೋಡು 3 ಗಂಟೆದ ಸಮಯಾವಕಾಶ ಕೊಡ್ತಾನೆ 3 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲೇ ವಿಭಾಗದ ಎರಡನೇನಗಳು ಕಡುತ್ತಾರಾದ ಮಂಜುಡಿದರೆ ಬರೋಡಿ ಬಾರಿ ಆದ ಪೊರ್ತೊಂಬು ಲೆತ್ತ ಪಂತ ಪಂತುಂಡು ಬಾರಿ ಸಮಯ ಉಂಡು ಸಮಯ ಪಂತುಂಡು ಪೊರ್ತುಗು ಸರಿಯಾದ ತಯಾರಾದ ಬರೋಡ ತಪ್ಪರಜ್ಜಿ ಬುಡ್ರಾಣಿ ಪುಂತವರ ಪನ್ನಡೆ ಉಂತಲಡೆಗೆ 3 ಗಂಟೆದ ಪೊರ್ತುಗು ಜಪಡವ ಕಂಬಳವಾ ಅಂತೋಡಿತ್ತಂಡಲ್ಲ ನಿಗಲಿಗೆ ಕರೆಗೆ ಜಪಡ ವ್ಯವಸ್ಥೆ ನೆಂಕಲು ಮಲ್ಪುವ ಖಂಡಿತ ಕಟ್ಟುತ್ತಾ ಇರೋದು ಬರೋಡಿ ಬೊಕ್ಕ ಅವು ಸಾಲ್ ಬಾಕಿಂಡು ಒಂದು ಸಾಲ್ ಬಾಕಿಂಡು ಅಂಚ ನಿಗಿಲ್ನೋಲ ಚರ್ಚೆ ಆಲ್ತೊಂಡ್ರೆ ಇಜ್ಜಿ ಅತ್ತ ಒಬ್ಬರ ವ್ಯವಸ್ಥೆ ಮಲ್ಪುಂಡು ಮೂಲ ಬೋರ್ತಾರೆ ಬೆಳುವಾಯಿ ಹೆಣ್ಬೆಟ್ಟಿದ್ವಿ ಹಂಗತ್ತ ಬಾಬು ಪೋಸ್ಟ್ ಮಾಸ್ಟರ್ ಇಲ್ಲದೆ ಇರಲು ಶಂಕು ಪುಂಜ ಕರೆಕ್ಟ್ ರಂಜಾಳ ಯೋಮಾಂಧವನಿರಲು ದೇವ್ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆತ್ತ ಬೆಳುವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮಾಸ್ಟರ್ನ ಇಲ್ಲದೆ ಇರಲು 1269 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನೆರ್ಲು ಶಂಕು ಪುಂಜ ಕರೆಟ್ ವಾಮಂಜೂರು ಮಜಲ ಮನೆ ಸಂಜೀವ ಮೈಲರ್ನೆರ್ಲು ದೇವ ಪುಂಜ ಕರೆಟ್ ನೆತ್ತ ಬೆರಿಕ್ ದೇವಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕೋನ್ ನೆರ್ನೆರ್ಲಗಳ ಕಳ್ಳಿಗೆ ಪಚ್ಚನಡ್ಕ ನಟಿಯಲು ಅಶೋಕ್ ಪೂಜಾರಗಳ ಆಯ್ತ ಬೆರಿಕ್ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಒಂಜಿನ ನಮರದಲ್ಲಗಳ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಡ್ರಗಳ ಆಯ್ತ ಬೆರಿಕ್ ಪಡೀಲು ಕಬತ್ತೂರು ಗುತ್ತದಗಲ್ಲ ಕೊಯ್ಲ ನಮ್ಮ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನೆಲ್ಲು ಶಂಕು ಪುಂಜ ಕರೆಟ್ ಓಮಂಜೂರು ಮಜಲು ಮನೆ ಸಂಜೀವ ಮೈಲರ್ನೆಲ್ಲು ದೇವು ಪುಂಜ ಕರೆಟ್ ಅಣ್ಣ ಇರ ಕ್ಯಾಮರಾದಾರ ಒಂಚೂರು ಪಿರೋಂತೋಡು ಚೂರು ಪಿರವಲ್ರಿ ಇರಿ ಚೂರು ಪಿರೋಂತಲೆ ಕ್ಯಾಮರಾದಾರ ಹಲೋ ಓ ಜಿಲ್ಲಾ ಕಂಬಳ ಸಮಿತಿದ ಫ್ಲಾಗ್ ತೀರ್ಪುಗಾರರು ಜಿಲ್ಲೆ ನಡಪನ ಮಾತ ಕಂಬಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನೆರ್ಲು ಶಂಕು ಪುಂಜ ಕರೆಟ್ ಓಮಂಜೂರು ಮಜಲು ಮನೆ ಸಂಜೀವ ಮೈಲರ್ನೆರ್ಲು ದೇವು ಪುಂಜ ಕರೆಟ್ ದೇವು ಪುಂಜ ಕರೆತ್ತ ಓಮಂಜೂರು ಮಜಲು ಮನೆ ಸಂಜೀವ ಮೈಲರ್ನ ದೇವು ಪುಂಜ ಕರೆಟ್ ಬತ್ತನ 1199 1205 ದೇವಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕೋನ್ ನೆರ್ಲು ದೇವ ಪುಂಜ ಕರೆಟ್ ಕಳ್ಳಿಗೆ ಪಚ್ಚನಟ್ಕ ನಟ್ಟಿಯಲು ಅಶೋಕ್ ಪೂಜಾರ ನೆರ್ಲು ಶಂಕು ಪುಂಜ ಕರೆಟ್ ನೆತ್ತ ಬೆರಿಕ ಮಂಗಳೂರು ಅಶೋಕ್ ನಗರದಕಲ್ಲ ಸಾಣೂರು ರತ್ನ ನಿವಾಸದಕಲ್ಲ ಸಾಣೂರದಕಲ್ಲಾರ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಒಂಜಿ ಕಾಲೋಡು ಕಂಬಳದ ಸಂಘಟಕರ್ಲಂದು ஒரு ಅನುಭವಿ ಸಾಧಕ ಓಟಗಾರಲಂದು ಈ ಪುತ್ತೂರು ಜಿಲ್ಲೆದ ಮಾತಾ ಕಂಬಳ ಕುಟ್ಟೋಡ್ಲ ಪುರ್ಲೂರು ಸುಧಾರ್ಥ ಕೊಪ್ಪನ ಪ್ಲಾಗ್ ತೀರ್ಪುಗಾರರಾದ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿ ಪುತ್ತೂರು ನಮ್ಮಡಪ್ಪ ಕಂಬಳ ಕುಟ್ಟು ಬತ್ತದು ಈ ಕೂಟೋಡು ಪಾಲ್ಪಡಲಿರಿ ಅವರಿಗೆ ವಿಶೇಷವಾದ ಅಭಿನಂದನೆ ಬೊಕ್ಕ ಜವಾಬ್ದಾರಿದ ಶಾಲನ ಈ ಪುತ್ತೂರು ಪಾಡ್ದ ಅಭಿನಂದನೆ ಮಲ್ತೊಂದಿಲ್ಲ ಸಮಸ್ತ ಕಂಬಳ ಬಂದುಲ್ಲ ಪರವಾದ ಓಮಂಜೂರದ 13ನೇ ವರ್ಷದ ಕಂಬಳಕೂಟದ ಪರವಾದ 22ನೇ ಸಾಲ್ ದೇವಮಾತಾ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನೆರ್ನೆಲ್ಲು ದೇವು ಪೂಂಜ ಕರೆಟ್ ಕಳ್ಳಿಗೆ ಪಚ್ಚಿನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರ್ನೆಲ್ಲು ಶಂಕು ಪುಂಜ ಕರೆಟ್ ಕಳ್ಳಿಗೆ ಪಚ್ಚಿನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರನ 1260 ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಒಂಜಿನ ನಾಮರ್ತೆಲ್ಲು ದೇವ ಪುಂಜ ಕರೆಟ್ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಟನೆಲ್ಲು ಶಂಕು ಪುಂಜ ಕರೆಟ್ ನೆತ್ತ ಬೆರಿಕ ಪಡೇಲು ಕಬತ್ತೋರ ಗುತ್ತು ಬಿ ಕೊಯ್ಲ ನಮ್ಮ ಜವಣೇರ್ ಬಲೆ ಪಡೇಲು ಕಬತ್ತಾರ ಗುತ್ತು ಕೊಯ್ಲ ನಮ್ಮ ಜವಣೇರ್ ಬಲೆ ಕರೆಕ್ಟ್ ಬಲೆ ಆಯ್ತು ಬೆರಿಕ ನಕ್ರೆ ಕೊರಪಲ ಕಟ್ಟದಕ್ಕಲ್ಲ ದೇಲಂಪಾಡಿ ಮೈಯಾಳದಕ್ಕಲ್ಲ ಸಾಣೂರು ಸೇಣರ ಬೆಟ್ಟದಕ್ಕಲ್ಲ ಗೋಲ್ತ ಮಜಲ ನೆಕ್ಕರ ಜದಕಲ್ಲ ನಿಕಲ ತಯಾರಿ ಪಡ ಆಯ್ತು ಬೆರಿಕ ನಾವರದ ಮಲ ಸಾಲು ನಾವರದ ಮಲ್ಲ ವಿಭಾಗದ ಇರಲಿ ರಜಬಾಂಡಗಲು ಸೂತ ಸಾಲ್ಗೆ ಬೋಳದ ಗುತ್ತು ಬಿ ಬಾರ್ಯ ಬಲ್ಲಿದಡ್ಡ ಕಡೂರು ಬೀಡು ನಾರ್ಯ ನಡಿಗುತ್ತು ಮಿಜಾರು ಬರ್ಕೆ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ನೀರಭದ್ರ ಗುತ್ತು ಬೆಳುವಾಯಿ ಕಣ್ಣಿಗೆ ಜಪ್ಪು ಮನ್ಕುದೋಟ ಗುತ್ತು ನಕ್ರೆ ಕೊರ್ಪಲ್ ಕಟ್ಟೆ ಪಳ್ಳಿಪಾಡಿ ಗರಡಿ ಮನೆ ಬಂಗಾಡಿ ದೇವಪಾಲ್ದಾಗಲು ಬೈಲೂರು ಕವಳೂರ್ದಾಗಲು ತಲಪಾಡಿ ಕಾರಂತರ ಪಾಲ್ದಾಗಲು 7 ಸಾಲದ ಎರ್ಲ ರಜಮಾಂಡಗಲು ಕೂಡ್ಲೆಗೆ ಆ ತಾರೀಕಿಗೆ 21
21 ಸಾಲ್ ಅವು ಪಡೀಲ್ ದಕ್ಕಲ್ಲ ಕೊಯ್ಲ ನಮ್ಮ ಜವಣೇರ್ ಬರ್ತಾರ ಪಡೀಲ್ ಕಬತ್ತಾರ ಗೊತ್ತು ಕೊಯ್ಲ ನಮ್ಮ ಜವಣೇರ್ ನಕ್ರೆ ಕೊರಪಲ್ಲ ಕಟ್ಟದಕ್ಕಲ್ಲ ದೆಲಂಪಾಡಿ ಮೈಯಾಳದಕ್ಕಲ್ಲ ಬರ್ತಾರ ಸಾಣ್ ಹೊಡ್ದಕ್ಕಲ್ಲ ಹಲೋ ಓ 21 ಸಾಲದ 21 ಸಾಲ್ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರಿನ 1 ನಂಬರ್ದಿರಲು ದೇವ್ ಪುಂಜ ಕರೆಕ್ಟ್. ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲಿನಲ್ಲಿರಲು ಸಂಕು ಪುಂಜ ಕರೆಕ್ಟ್. ಸಮ ಸಮ 1307 1307. ಅಣ್ಣ ಪಡೀಲ್ ಕಬತ್ತವರ ಗೊತ್ತದಕ್ಕಲ್ಲ ಕೊಯ್ಲ ನಮ್ಮ ಜವಣೇರು ಬರ್ತಾರ ಪಡೀಲ್ ಕಬತ್ತಾರ ಗೊತ್ತದಾಗಲ್ಲ ಕೊಯ್ಲ ನಮ್ಮ ಜವಣೇರು ರಡ್ಡು ಬಾಲ್ದಕ್ಕಲ್ಲ ಇದ್ದಾರೆ ತಾದೆ ಒಂದು ಬಲೆ ಪಡೀಲ್ ಕಬತ್ತಾರು ಅಣ್ಣ ಓಲಾರ್ ನಿಖಲು ಕರೆಕ್ಟ್ ಬಲೆ ಯಾಕಾಡದ್ ಬೇಕಲ್ಲ ಎತ್ತೊಂದುಂಡು ನಕ್ರ ಕೊರಪಲ ಕಟ್ಟದಕ್ಕಲ್ಲ ದೇಲಂಪಾಡಿ ಮೈಯಾಳದಕ್ಕಲ್ಲ ಬಲಣ್ಣ ದೇಲಂಪಾಡಿ ಮೈಯಾಳ ಅಣ್ಣ ಸಮ ಸಮ ಬತ್ತನಗಲು ನನ್ನ ಒರಿದ್ನ 3 ಸಾಲದ ಬೆರಿಕ ಆ ತಾರೀಕು ಪೋಡು ದಯದಿದ್ದು ಗಮನಿಸೋದು ದೇಲಂಪಾಡಿ ಮೈಯಾಳದಕ್ಕಲ್ಲ ಸಾಲ ಆಪುಂಡು ಆಯ್ತಾ ಬೆರಿಕ ನಿಂಗೆ ಪೋಡು ಆ ತಾರೀಕು ಅನ್ನಂದು ಆನಂದ್ ಇದಿಲ್ಲ ಅಂಡ ಹೋಗ್ಬತ್ತ ಕೆಲವು ಸಮಸ್ಯೆ ಆಪುಂಡು ಎಷ್ಟು ಸಾಲ್ ಬಾಟ ಅನುಕೂಲ ಕೂಡ್ಲೆ ಬರಡು ಸಮ ಸಮಾಯನಕಲ್ ಹಾ ಬಾರಿ ಪೊರ್ಲದ ಸಹಕಾರ ಕೊರಡಾಕಲ್ ತಡ ಮಲ್ಪಂದೆ ಸಮ ಸಮಾಯನಕಲ್ ಬರಡು ಅಣ್ಣ ನಿಕಲ್ ನೇರ ಬಗರ್ಲೆ ದಾದೆ ಒಂದು ಕರೆಕ ಬರ್ರಜ್ಜ ಲೆಪ್ಪುನಾಗ ಹಲೋ ಓ ಒಂಜಿ ಪಾಲ್ದಕ್ಕೂ ಕರೆಕ್ಟ್ ಉಳ್ಳೇರು ನನ್ನೊಂಜಿ ಪಾಲ್ದಕ್ಕೂ ಕರೆಕ್ಟ್ ಬೈಜರು ಅಣ್ಣ ಪಡೇಲು ಕಬತ್ತಾರ ಗೊತ್ತದಕ್ಕಲಣ್ಣ ನಿಕಲ್ ಕರೆಕ ಬರ್ಬಜಾರ ಸರಿ ಲೆಪ್ಪುಲೆ 3 ನಿಮಿಷ 2 ನಿಮಿಷ ಸಮಯ ಉಂಡಾಕ್ಲೆ ಬತ್ತಿಜೇರು ನನ್ನ ಕರೆಕ್ಟ್ ನೆರಲ ಬಿಡ್ಬಾವ ಏರ್ ಬೈಜರು ಪಡೇಲು ಕಬತ್ತಾರ ಗೊತ್ತದಕ್ಕಲ ಬತ್ತಿಜೇರು ಓಲೇರು ಅಣ್ಣ ಪಡೀಲ್ ದಗಲು ಪಡೀಲ್ ಕಬತಾರ ಗೊತ್ತದಗಲು ಅಣ್ಣ ಸಮ ಸಮ ಬತ್ತನಗಲು ನಾವಿರ್ತ ಇಲ್ಲಿ ವಿಭಾಗದ 3 ಸಾಲ ಬಾಕಿಂಡು ಆಯ್ತಾ ಬೆರಿಕೆ ನಿಕಲ್ ತಯಾರಾದ ಬೋಡು ಬತ್ತೀರಾ ಅವೇನ ಎದುರು ಬಲೆ ಸಾಲ್ ನಾ ನಿಕ್ಲೆ ಸಾಲ್ ಬತ್ತೀರಾ ಬತ್ತೀರ ಪಡೀಲು ಕಬತಾರ ಗೊತ್ತು ದಿನಕರ್ ರಾಜ್ ಶೆಟ್ನ 2 ನಂಬರ್ದಲ್ಲೂ ಸಂಕ್ ಪುಂಜ ಕರೆಕ್ಟ್. ಕೊಯ್ಲ ನಮ್ಮ ಜವನೇರ್ನೆರ್ಲು ದೇವ್ ಪುಂಜ ಕರೆಕ್ಟ್. ಬಲೆ ಬಲೆ ಪಡೀಲ್ ದಾಖಲ್ ಬಲೆ ಕಂತಕ್ ಬಲೆ ನಿಕ್ಲೆಗೆ ಸಾಲ್ ಅವಳು ನಿಖಲ್ ಒಂಚೂರು ಪಿರಂತಲ್ಲಣ್ಣ ಪಡೀಲ್ ಕಬತ್ತಾರ ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ನ 2 ನಂಬರ್ದಿರ್ಲು ಸಂಕು ಪೂಜೆ ಕರೆಕ್ಟ್ ಕೊಯ್ಲ ನಮ್ಮ ಜವಣರ್ನೆರ್ಲು ದೇವ ಪೂಜೆ ಕರೆಕ್ಟ್. ಅಣ್ಣ ಪನೋಳಿ ಬೇಲ್ ದಕ್ಕಲ್ ಬರ್ತಾರ ದೇಲಂಪಾಡಿ ಪುಲಾರತ ನೇರ ಪಕಡಣ್ಣ ನಾವಿರ್ದ ಮಲ್ಲ ಇರಲಿ ಯಜಮಾನಗಳು ನಾವಿರ್ದಲ್ಲಿ 3 ಸಾಲ ಬಾಕಿ ಪುನಃ ನಾವಿರ್ದ ಮಲ್ಲ ಇರಲಿ ಯಜಮಾನಗಳು ಸಾಲ್ಗಿಡ ಪ್ರಾಯ ಆ ಕರೆಗೆ ಬೋಡು ಬೋಳದ ಕುತ್ತುಬಿ ಬಾರಿಯ ಬಲಿದಡ್ಡ ಕೌಡೂರು ಬೀಡು ನಾರ್ಯದಡಿ ಗೊತ್ತು ಮಿಜಾರು ಬರ್ಕೆಯೇ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ನೀಲಭದ್ರ ಗೊತ್ತು ಬೆಳುವಾಯಿ ಕಂಡಿಗೆ ಅಣ್ಣ ನಾವರ್ದ ಮಲ್ಲ ಸಾಲ್ದಕ್ಕಲ ಒಂಜಿ ಪಾಲ್ದಕ್ಕಲ ತೋಜರ್ ನಿಗಲ ಜಪ್ಪು ಮಂಕು ತೋಟ ಗೊತ್ತು ನಕ್ರೆ ಕೊರಪಲಗಟ್ಟೆ ಪಲ್ಲಿಪಾದ ಗರಡಿ ಮನೆ ಬಂಗಾಡಿ ದೇವಪಾಲ್ ಬೈಲೂರು ಕೌಡೂರು ತಲಪಾಡಿ ಕಾರಂತರ ಪಾಲು ಅಣ್ಣ ಬೋಳದ ಗೊತ್ತದಕ್ಕಲ ಬಾರಿಯ ಬಲಿದಡ್ಡದಕ್ಕಲ ಬರಡು ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ 2 ನಂಬರ್ದಲ್ಲ ಬಾರಿಯ ಬಲಿದಡ್ಡ ಗೊತ್ತೇಂಡ ಪರಮೇಶ್ವರ ಡೊಂಬಾಯ ಗೌಡ್ರನೆಲ್ಲೋ ಬಲೆ ಬಲೆ ಕರೆಕ್ಟ್ ತಯಾರದ್ ಬಲೆ ಉಂತಲೆ ಬಿಡ್ರಣೆ ಅಂಚೆನೆ ಸಮ ಸಮಾಯನಕಲ ಬರಡು
ಮಂಗಳೂರು ಅಶೋಕ್ ನಗರದ ಕುಲ ಸಾಣೂರು ರತ್ನ ನಿವಾಸದ ಕುಲ ನಾವಿರದಲ್ಲಿ ಮೂಜು ಸಾಲ ಬಾಕಿಂಡನ ಸಮ ಬತ್ತನಗಳು ಮೂಜು ಸಾಲದ ಬೆರಿಕ ಕೂಡ ತಯಾರಾದ ಬೋಡು ಬರಡು ಒಂಜಿ ಬಾರಿ ಪೊರ್ಲದ ಸಾಕಾರ ಬರಡು ಉಂತಲೆ ಬಿಡ್ರಣ್ಣ ಉಂತಲೆ ಅಣ್ಣ ಬಾರಿಯ ಬಳ್ಳಿ ದಡ್ಡ ಬತ್ತಾರ ಬಾರಿಯ ಬಳ್ಳಿ ದಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬೈಗೌಡ್ರ ನೆರಳು ಬಲ ನನಗಲ ನಾವರ್ದ ಮಲ ಸಾಲಗೆ ಸುರುತ ಸಾಲಗೆ ನಿಕಲ್ತಾ ಇರೋದು ಬಲೆ ಗುತ್ತಗಳು ಬತ್ತೇರಿ ಹಲೋ ಓ 31 ಸಾಲದ ಅಂದಂದ್ ಪಡೀಲ್ ಬಿ ಸಂಕು ಪುಂಜ ಕರೆಕ್ಟ್ ಕೊಯ್ಲ ನಮ್ಮ ಚವಣೆರ ದೇವ ಪುಂಜ ಕರೆಕ್ಟ್ ಪರಡು ಪಾಲಕರು ಉಂತಾವಡು ಪುಟ್ರನೆ ನತ ಬೆರಕೆ ಸಾಣೂರು ಸೆಣರ ಬೆಟ್ಟುಲ ಗೋಲ್ತಮ ಜಲು ನೆಕ್ಕರ್ಜದಕಲ್ಲ ಐತ ಬೆರಕೆ ನಕ್ರ ಕೊರಪಲ ಕಟ್ಟದಕಲ್ಲ ದೇಲಂಪಾಡಿ ಮೈ ಎಳದಕಲ್ಲ ಪುಟ್ರನೆ ಉಂತಲೆ ಒಂಚೂರು ಗಟ್ಟಿ ಮಾತು ಅಡಿಗೆ ಹಲೋ ಓ ಕೊಡ್ತಾಜ ಬರ್ತಾನೆ ಪಡೀಲು ಕಬತ್ತಾರ ಗೊತ್ತು ದಿನಕರ್ ರಾಜ್ ಶೆಟ್ನ ರೆಡ್ಡಿ ನಂಬರ್ದಲ್ಲೂ ಸಂಕು ಪೂಜಾ ಕರೆಕ್ಟ್ ಕೊಯ್ಲ ನಮ್ಮ ಜವಣ್ಣರ್ನೆರಲು ದೇವ ಪೂಜಾ ಕರೆಕ್ಟ್ ದೇವ ಪೂಜಾ ಕರೆಕ್ಟ ಕೊಯ್ಲ ನಮ್ಮ ಜವಣ್ಣರ್ನೆರಲು 12:57 ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ ನೆರಳು ಸಂಕು ಪುಂಜ ಕರೆಕ್ಟ್ ಗೋಲ್ತಮ ಜಲ ನೆಕ್ಕರ್ಜೆ ಅಸ್ಫಾಕ್ ಸಾಹೇಬರ್ ನೆರಳು ದೇವ ಪೂಂಜ ಕರೆಕ್ಟ್ ಮತ್ತ ಬೆರಕೆ ನಕ್ರ ಕೊರಪಲ ಕಟ್ಟದಕ್ಕಲ್ಲ ದೇಲಂಪಾಡಿ ಮೈ ಎಳದಕ್ಕಲ್ಲ ಸಮಾಸಮಾಯನಗಲು ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಒಂಜಿನ ನಂಬರ್ದಿರಲ್ಲ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಟನೆರಳು ಅಣ್ಣ ನಿಕಲು ತಯಾರಾದ ಬರೋಡು ಹಲೋ ನಾವರದ ಮಲ ಸಾಲದಕ್ಕಲ್ಲ ಬಲೆ ಹಲೋ ಓ ಬಲ್ಲೆ ಅಣ್ಣ ಪಿಂಕಿ ದಗಲು ಸ್ಟೇಜ್ ಅಲ್ಪ ಪೋಡು ಸ್ಟೇಜ್ ದಲ್ಪ ಪಿಂಕಿ ದಕ್ಕಲು ಕೂಡ್ಲೆ ಪೋಡಿಗೆ ಅಣ್ಣ ಬಾರಿಯ ಬಳ್ಳಿದಡ್ಡ ಗುತ್ತೆಂಡದಗಳು ಬತ್ತಾರ ಬಾರಿಯ ಬಳ್ಳಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬೈಗೌಡ್ರ ನೆರಳು ಬತ್ತಾರ ನಿಕಲ ಬೋಡದ ಗುದ್ದಗಳು ಬತ್ತೇರೆ ಕರೆಗೆ ಬರೋಣ ಕರೆಗೆ ಬಲೆ ಅಣ್ಣ ಸಮಾಸಮಾಯನಕಲೊಂಜಿ ಕೂಡ್ಲೆ ಬರಡು ಬರ್ತಾರೆ ಓ ಸಾಲಣ್ಣ ಮುಪ್ಪನೆ ಸಾಲ್ ಸಾಣೂರು ಸೆಂಟ್ರ ಬೆಟ್ಟಗಳು ಸಂಕು ಪೂಜಾ ಕರೆಕ್ಟ್ ಗೋಲ್ತಮ್ಮ ಜಲು ನೆಕ್ಕರಜದಗಳು ದೇವ ಪೂಜಾ ಕರೆಕ್ಟ್ ಸಂಕು ಪೂಜಾ ಕರೆತ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ನೆರಳು 11:72 11:96 ನಕ್ರೆ ಕೊರಪಲ ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ನೆರಳು ದೇವ ಪೂಂಜ ಕರೆಕ್ಟ್ ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣ ನೆರಳು ಸಂಕು ಪೂಂಜ ಕರೆಕ್ಟ್ ಅಡ ಸಮಸಮಾಯನಗಳು ಬತ್ತಾರ ಮಂಗಳೂರು ಅಶೋಕ್ ನಗರದ ಕುಲ ಸಾಣೂರು ರತ್ನ ನಿವಾಸದ ಕುಲನ ಬಲಿ ಹಲೋ ಮಂಗಳೂರದ ಕುಲ ಬರೋದಿಲ್ಲ ಹಲೋ ಸಾಣೂರು ಓ ಒಂಚೂರು ನಾವೇರದ ಮಲ್ಲ ವಿಭಾಗದ ಸಾಲುಂಡತೆ ಅಂದು 4ನೇ ಸಾಲಿನ 5ನೇ ಸಾಲ್ ಮಲ್ಪಲೆ 4ನೇ ಸಾಲಿನ 5ನೇ ಸಾಲ್ ಬೇತದಾಲ ಬದಲಾವಣೆ 4ನೇ ಸಾಲ ಕಡೆ ಕೊಂಚ ಮಲ್ಪಲೆ ಸಮಸಮಾಯನೇಟು ಮಂಗಳೂರು ಅಶೋಕ್ ನಗರದ ಕುಲ ಬರೋದಿಲ್ಲ ಅಗಳು ಬರೋಡು ಸಾಣೂರು ರತ್ನ ನಿವಾಸದಗಳು ಬತ್ತಾರಣ್ಣ ಸಾಣೂರು ರತ್ನ ನಿವಾಸದಗಳು ಬತ್ತಾರ ಬಲೆ ಮಂಗಳೂರದಗಳು ಬತ್ತಾಂಡ್ ಹಲೋ ಓ 4ನೇ ಸಾಲ ನೀರೇಭದ್ರ ಗೊತ್ತಿಲ್ಲ ಬೆಳವಾಯಿ ಕಂಡಿಗೆ ಉಂಡದೆ ಅಂದು ಅವೇನ 5ನೇ ಸಾಲ ಮಲ್ಪಲೆ ಅವೇ ಅಂದು ಅಣ್ಣ ಬೋಳದ ಗೊತ್ತಾಗಲು ಬಲೆ ಅಣ್ಣ ಕರೆಗೆ ಬಲೆ ಬಾರಿಯ ಬಳಿ ಬತ್ತೀರಿ ಬೋಳದ ಗೊತ್ತ ಬಲೆ ಕರೆಗೆ ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ತಿರ್ಲಣ್ಣ ಬಲೆ ಹಲೋ ಮಂಗಳೂರು ಅಶೋಕ್ ನಗರದಕ್ಕಲು ಬತ್ತೇರು ಸಮಾಸಮಾಯನಕಲು ಸಾಣೂರು ರತ್ನ ನಿವಾಸದಕ್ಕಲಣ್ಣ ನಿಕಲು ಕೂಡ್ಲೆ ಬರೋಡು ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಡ್ರನೆರ್ಲು ಬಲ್ಲಣ್ಣ ಸಮಾಸಮಾಯನಕಲು ಒಂಜಿ ತಡ ಮಂಗಳೂರದಕ್ಕಲು ಬತ್ತಾಂಡ್ ಸಾಣೂರದಕ್ಕಲು ಉಳ್ಳಾರ ಸಾಣೂರು ರತ್ನ ನಿವಾಸದಕ್ಕಲು ಬಲೆಣ್ಣ ಬಲೆ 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 ಸಾಣೂರು ನಕ್ರೆ ಕುರುಪಲಗಟ್ಟೆ ಪ್ರಿನ್ಸ್ ಯುವ ಸಹೋದರರೆಲ್ಲೂ ದೇವ ಪೂಜೆ ಕರೆಕ್ಟ್ ತೆಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರೆಲ್ಲೂ ಸಂಕು ಪೂಜೆ ಕರೆಕ್ಟ್ ಸಂಕು ಪೂಜ ಕರೆಕ್ಟ್ ಬಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ದೊಂಬಯ್ಯ ಪೂಜ ಕರೆಕ್ಟ್ ಈ ಸಾಲದ ಬೇರೆಕ್ಕೆ ಸಮಾಸಮಯನಕಲು ಕರೆಗೆ ಬರ್ತಾ ಅವ್ರು ಮಂಗಳೂರದಕ್ಕಲು ಕರೆಗೆ ಬತ್ತಾಂಡು
ಸಾಣೂರು ರತ್ನ ನಿವಾಸದ ಕ್ಲಾನ ನಿಖಲು ಕೂಡಲೇ ಬರಡು ಬತ್ತಾರ ಅಣ್ಣ ಸಮ ಬತ್ತನಗಳು ಬಲೆ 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 ಬರೋದಿಲ್ಲ ಈ ಸಾಲದ ಬೇರೆ ಸಂಕು ಪುಂಜಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 2ನೇ ನಂಬರ್ ದೆಲೆಗೆ ದೇವ ಪುಂಜಕರೆ ಬಾರಿಯ ಬಳಿ ದಡ್ಡ ಗುತ್ತಿಯಣ್ಣ ಪರಮೇಶ್ವರ ಡೊಂಬೈಗೌಡರ ನೆರಳಿಗೆ ನಾವರ್ದ ಮಲ್ಲ ವಿಭಾಗದ ಸುರೂತ ಸರ್ತಿದ ಸುರೂತ ಸಾಲ್ದಿರ. ಹಲೋ ಓ ಓ ಸಮ ಬತ್ನಗಳು ಬರ್ತೀರಾ ಬತ್ತೀರಾ ಹಾ ಪೊರ್ಲೋದ ಸಹಕಾರ ಹಾಕಲ್ಲ ಅಥವಾ ಬುಲ್ಪುಟ್ ದಿಂಚಿ ಪೊರ್ಲೋದ ಸಹಕಾರ ಅಂಚಿನ ನಾವರ್ದ ಮಲ್ಲ ಸಾಲದಕ್ಕಲ್ಲ ಎತ್ತನ ಬರ್ತಕ್ಕೂ ಸಾಲಿಗೆ ಬತ್ತದ ತಯಾರಾದ ಆತನ್ ಬಲೆ ಬಿಡ್ರಾನೆ ಬಲೆ ರಡ್ಡ ಪಾಲದಕ್ಕೂ ಬಿಡ್ರಾನೆ ಬೋಳದ ಗುತ್ತದಕ್ಕಲು ಸಂಕು ಪುಂಜ ಕರೆಟ್ ಬಾರಿಯ ಬಳಿ ದಡ್ಡ ಗುತ್ತಂಡದಕ್ಕಲು ದೇವ ಪುಂಜ ಕರೆಟ್ ಬಿಡ್ರಾಗಿ ಅಡೇಗೆ ಉಂತಲೆ ಬರ್ತಾರೆ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದಲ್ಲೂ ಸಂಕು ಪುಂಜ ಕರೆಟ್ ಬಾರಿಯ ಬಳಿ ದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬೈಗೌಡ ದೇವ ಪುಂಜ ಕರೆಟ್ ನಾವೆರ್ದ ಮಲ್ಲ ವಿಭಾಗದ ಇರ್ಲೇನ ಶ್ರೂತ ಸಾಲು ಸಂಕು ಪುಂಜ ಕರೆತ್ತ ಬಿಡ್ತಾರೆ ತಣ್ಣ ಬಿಡ್ತಾರೆ ಸಂಕು ಪುಂಜ ಕರೆತ್ತ 11:60. ಹಲೋ ಓ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ ಪೂಜಾರನ 1ನೇ ನಂಬರ್ ದಲ್ಲೂ ದೇವ ಪುಂಜ ಕರೆಟ್ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಟ್ರನೆಲ್ಲೂ ಸಂಕು ಪುಂಜ ಕರೆಟ್ ಹೊರ ಸಮಾಸಮವತ್ತದ ಪಿರವರ ಸ್ಪರ್ಧೆಡುಳಿರು ಮಂಗಳೂರು ಅಶೋಕ್ ನಗರದಕ್ಕಲು ದೇವ ಪುಂಜ ಕರೆಟ್ ಸಾಣೂರು ರತ್ನ ನಿವಾಸದಕ್ಕಲು ಸಂಕು ಪುಂಜ ಕರೆಟ್ ಆಯ್ತಾ ಬೆರಿಕ್ ನಾವೆರ್ದ ಮಲ್ಲಗಳು ತಯಾರುಳ್ಳೇರು ಅತೆ ಬತ್ತಾತನ್ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿನ 1ನೇ ನಂಬರ್ಲ ದೇವ್ ಪುಂಜ ಕರೆಟುಲ್ಲ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಶಾಲಿ ಅಂಡ್ರ ನೇರ್ಲು ಸಂಕು ಪುಂಜ ಕರೆಟುಲ್ಲ ನಾವಿರ್ದ ಎಲ್ಲಿ ವಿಭಾಗಡು ಒಂಜಿ ಸರ್ತಿ ಸಮ ಬತ್ನಾಗಲು 13:07 ಕುಡರ ಸ್ಪರ್ಧೆಡುಲ್ಲೇರಿ ಲೆತ್ತನಾಗ ಬತ್ತೀರಿ ಪೊರ್ಲುದ ಸಹಕಾರ ಕೊಡ್ತೀರಿ ಕೌಡೂರು ಬಿಡದಕ್ಕಲ್ಲ ನಾರಿ ನಡಿಗುತ್ತದಕ್ಕಲು ಆಯ್ತಾ ಬರೀಕ ಮೆಜಾರು ಬರ್ಕೆಯೇ ಬೇಲಾಡಿ ಸಿದ್ಧಾರ್ಥ ನಿಲಯದಕ್ಕಲು ಬರಡು ಆಯ್ತಾ ಬರೀಕ ಜಪ್ಪು ಮಂಕು ತೋಟ ಗುತ್ತದಕ್ಕಲ್ಲ ನಕ್ರೆ ಕೊರಪಾಲ ಗುಟ್ಟದಕ್ಕಲು ಬರಡು ಆಯ್ತಾ ಬರೀಕ ಪಳ್ಳಿಪಾಡಿ ಗರೋಡಿ ಮನೆ ತಕ್ಕಲ್ಲ ಬಂಗಾಡಿ ದೇವಪಾಲದಕ್ಕಲ್ ತಯಾರಿ ಪಡು ಆಯ್ತಾ ಬರೀಕ ನೀರಭದ್ರ ಗುತ್ತು ಸುಂದರ ಶೆಟ್ನೆಲ್ಲ ಬೆಳವಾಯಿ ಕಣ್ಣಿಗೆ ಬಾಳಿಕ ಮನೆ ರತ್ನಾಕರ್ ಶೆಟ್ನೆಲ್ಲ ತಯಾರಿ ಪಡು ಉಂತಲೆ ಹಲೋ ಉಂತವಡು ಅಡೆಗುಂತಲೆ ಬಿಡ್ರಗೆ ಉಂತವಡು ಅಡೆಗುಂತವಡು నీకు నడప వచ్చిదా నడపవను ఉంతలే అడిగి నడపవను పోరజ్జి ఉంతాలి ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರ್ನ 1ನೇ ನಂಬರ್ದಲ್ಲಿ ದೇವ ಪುಂಜ ಕರೆಟ್ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಶಾಲಿ ಅಂಡ್ರೆಲ್ಲೂ ಸಂಕು ಪುಂಜ ಕರೆಟ್ ಅವರ ಸಮ ಬತ್ತನಾಗಲು ಸ್ಪರ್ಧೆ ಇಡುಲ್ಲಿರಿ ಸಂಕು ಪುಂಜ ಕರೆತ್ತ ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಶಾಲಿ ಅಂಡ್ರೆನ 12:68 12:99 ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳು ದೇವ ಪುಂಜ ಕರೆಟ್ ನಾರೆ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕ ನೆರಳು ಸಂಕು ಪುಂಜ ಕರೆಟ್ ನೆತ ಬೆರಿಕ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 1ನೇ ನಂಬರ್ದಲ್ಲೆಗಲ ಬೇಲಾಡಿ ಸಿದ್ಧಾರ್ಥ ನೆಲೆಯ ಕುಣಪಾಲ್ ಎರಗಲ ಆಯ್ತಾ ಬೆರಿಕ ಜಪ್ಪು ಮಂಕು ತೋಟ ಗುತ್ತು ಅನಿಲ್ ಶೆಟ್ರ್ ನೆರಳುಳ ನಕ್ರಕ್ ಕೊರಪಲ ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ನೆರಳು ತಯಾರಾದ ಬರಡು नार पकड़ ले
ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಲು ದೇವಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆಕ್ಟ್ ನಾರ್ಯ ನಡಿಗುತ್ತ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕ ಎನ್ನೆರ್ಲು ನೆತ್ತಬೆರಿಗೆ ಮಿಜಾರು ಬರ್ಕೆ ಬೇಲಾಡಿ ಐತವರಿಗೆ ಜಪ್ಪು ಮಂಕ ತೋಟಗುತ್ತು ನಕ್ರೆ ಕೊರಪಲ್ ಕಟ್ಟೆ. ಹಲೋ ತಯಾರಾದಿಪ್ಪಡು ಅವ್ರೆ ಓ ನಾವಿರದ ಮಲ್ಲ ಬೇಡ ವರ್ಮ ಒತ್ತೆಂಡು ಒತ್ತೆ ಗಿಡ್ಪನಾಗಲ್ ನಾವಿರದ ಮಲ್ಲ ಏಳು ಸಾಲದ ಈ ಉಲಾಯಿಡೆ ಗಿಡ್ತದ ಅವಡಾಗಲ್ ಒಂಜ 7 ಸಾಲದ ಬೇರಿಕ್ ಅಂದೆ ನಾವಿರದ ಮಲ್ಲೇನ ಸಾಲದ ಬೇರಿಕ್ ಒತ್ತೆ ವರ್ಮ ಬಾಲ್ದಾಗಲೇ ಗಿಡ್ತದ ಅವಡು ಉಂತಲೆ ಕೌಡೂರು ಬೀಡದಾಗಲ್ ದೇವಪುಂಜ ಕರೆಕ್ಟ್ ನಾರಾಯಣ ಅಡುಗುತ್ತಾಗಲ್ ಶಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಕೌಡೂರು ಬೀಡದಾಗಲ್ ಶಂಕುಪುಂಜ ಕರೆಕ್ಟ್ ನಾರಾಯಣ ಅಡುಗುತ್ತದಾಗಲೇ ದೇವಪುಂಜ ಕರೆತ್ತ ಅಣ್ಣ ಯಾವ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆಕ್ಟ್ ಬತ್ತನ ಕೌಡೂರು ಬೀರ್ ತುಷಾರ್ ಮಾರಪ್ಪ ಭಂಡಾರನೆರಲು 11:60 13:58 ಮಿಜಾರ್ ಬರ್ಕೆ ಬೇಲಾಡಿ ಸಿದ್ಧಾರ್ಥನಿಲ್ಲ ಬಲೆ ಬಲೆ ಐತೆ ಬರಿಗೆ ಜಪ್ಪ ಮಂಕ ದೊಡ್ಡ ನಕ್ರೆ ಕೊರಪಲ್ ಗಟ್ಟೆದಕ್ಕಲ್ಲ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 1 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಕೆ ಶಂಕುಪುಂಜ ಕರೆಕ್ಟ್ ಬೇಲಾಡಿ ಸಿದ್ಧಾರ್ಥನ ಗುಣಪಾಲ ನೆರಲು ಅಣ್ಣ ಮಿಜಾರು ಬತ್ತಿದ್ದೀರಾ ಬಲಿ ಬಲಿ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಲ್ಲ ಬೇಲಾಡಿ ಸಿದ್ಧಾರ್ಥ ನಿಲಯದಾಗಲ್ಲ ಐನ ಬೆರಿಕ್ ಜಪ್ಪು ಮಂಕು ತೋಟ ಗುತ್ತದಾಗಲ್ಲ ನಕ್ಕರೆ ಕೊರಪಲ್ ಕಟ್ಟೆದಾಗಲ್ಲ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 1 ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆಕ್ಟ್ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಗುಣಪಾಲನೆ ಇರಲು ಬೇಲಾಡಿ ಸಿದ್ಧಾರ್ಥ ನಿಲಯದಾಗಲ ಶಂಕುಪುಂಜ ಕರೆಕ್ಟ್ ಮಿಜಾರ್ ಬರ್ಕೆದಾಗಲೇ ದೇವಪುಂಜ ಕರೆಕ್ಟ್ ನೆತ್ತಬೆರಿಗೆ ಜಪ್ಪ ಮಂಕ ತೋಟಗುತ್ತು ಅನಿಲ್ ಸೆಟ್ ನೆರಲುಲ್ಲ ನಕ್ರೆ ಕೊರಪಲ್ ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರಲ್ಲ ಅಗಲ್ ಬತ್ತದ ಆವಡ್ ಗೇಟ್ದಲೆ ಐತಬೆರಿಗೆ ಪಲ್ಲಿಪಾಡಿ ಗರುಡಿ ಮನೆ ಅನ್ವರ್ ಸಾಹೇಬ್ ಇರಲ್ಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡ ಇರಲ್ಲ ನೇರ ಬದ್ರೆಗತ್ತು ಸುಂದರ ಸೆಟ್ ಇಲ್ಲ ಬೆಳವಾಯ್ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಸೆಟ್ ಇರಲ್ಲ ಬೈಲು ಕೌಡೂರು ಕೋರಿಪಟ್ಪ ಮುಂಡಪ್ಪುಜಾರ್ಲ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲ್ರಲ್ಲ ಅಗಲ್ ಪೂರ ತಯಾರಿ ಪೋಡು ತಯಾರವ್ರು ಲೆಪ್ಪರೆ ಪರವಲ್ಲಿ ಅಂದ್ ಒಂಜಿ ಸಾಲನ ಬೊಕ್ಕೊಂಜಿ ಪಾಲ್ದಾಗ ಕರೆಕ್ಟ್ ಬತ್ತ ತಯಾರಾದಿ ಪೋಡಾಕ್ಲು ಬಲೆ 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 ನಾರಿ ಪಕ್ಕಲ ರಟ್ಟು ಬರ್ದಾಕ್ಲ ಗಂತ ಬಲೆ ಅಣ್ಣ ಪಿಂಕಿ ಅರೇಂಜರ್ಸ್ ಬಲ್ಲೆ ಅಣ್ಣ ಬಲೆ ಬಲೆ ಗಂತಕ್ ಬಲೆ ಬಲೆ ಗಂತ ಬಲೆ ಗಂತರ ಅಂತ ಅವಡು ರಡ್ಡು ಪಾಲ್ ತಕ್ಕಲ್ಲ ಜಾಗ್ರತೆ ಮತ್ತು ನಿಂಚಿ ತೂಲೆ ವಾಯ್ ಜಂಚಮಂತ ನಾಯ್ಜಿ ಉಂತವಡೆ ದುಂಬು ಫಿರ ಮಲ್ಪ ಕ್ರಮ ಇಜ್ಜಿ ಮಂಡೆ ಇಜ್ಜೇವು ನಾ ಗಟ್ಟಿ ಮಾಡ್ಕೊಡಿ ಅವನು ಮುಂತೆ ಗಟ್ಟಿ ಮಾಡ್ಕೊಡು
ಅಡಿಗೆ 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 ತುಗ ಪಿರಾನ್ ಬೆಳಿಗ್ಗೆ ಸರಿ ಮೇಲೆ ಬೆಳಿಗ್ಗೆ ಅಡಿಗೆ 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 ಸರಿ ಮಲ್ಪಣಿಗೆ ಮಿಜಾರ್ ಬರ್ಕೆ ತಗಲ್ ದೇವ ಪುಂಜ ಕರೆಕ್ಟೆ ಬೇಲಾಡಿ ಸಿದ್ಧಾರ್ಥ ನೆಲದಾಗಲ್ ಸಂಕು ಪುಂಜ ಕರೆಕ್ಟೆ ದೇವ್ ಪುಂಜ ಕರೆತ್ತ ದೇವ್ ಪುಂಜ ಕರೆಕ್ಟ್ ಬತ್ತನ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಣ ಒಂಜಿನೇ ನಂಬರ್ ದೇರ್ಲು 1195 1326 ಜಪ್ಪು ತಗಲ್ಲ ನಕ್ರೆ ತಗಲ್ಲ ಬರ್ತೀರಾ? ಹಲೋ ನಿಖಿಲ್ ಅಲ್ಪ ನಾಯರ್ ಕೊಡು ಒಂದು ಫೋನ್ ಆಡವಾ ಒತ್ತೇ ಇರ್ಲಿಲ್ಲನಾ ಅತ್ತತ್ತೆ ಅವು ಎಕಡೆ ನಾಯರ್ ಸಾಲ್ಡ್ ಏರು ಒಂದು ಸರಿ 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 ಸಾಲ್ದೇರ್ಲು ಬರ್ತೀರಾ? ಉಳ್ಳೇರು ಜಪ್ಪು ಮಂಕ್ ತೋಟ ಗುತ್ತು ಅನಿಲ್ ಶೆಟ್ಟರಿಗೆ ದೇವ್ ಪುಂಜಕರೆ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸು ಯೋ ಸೋದರರಿಗೆ ಸಂಕು ಪುಂಜಕರೆ ಅಣ್ಣ ಉಂಟಲ್ಲ ಅವಳು ಇರ್ಲೇನೆ ದಾದಿ ಅಣ್ಣ ನಿಖಿಲ್ ಬಿಡು ಪಕ್ಕ ಪನೋಡು ನಿಖಿಲ್ ನಿಂಜೆ ಎಲ್ಲ ಹಾಳಾಯತ್ತ ಅಂದ್ಮೇಲೆ ನಿಗಿಡ್ಪನ ಅಣ್ಣ ಏರವ್ ಈ ದೊಂಬುಗ ಭಾರಿ ಬಲ್ಲಿದಡ್ಡತ್ತೆ ಅನ್ನ ಭಾರಿ ಜಪ್ಪ ಮಂಕ ತೋಟಗುತ್ತು ಅನಿಲ್ ಸೆಟ್ಟ ನೆಲ್ಲು ದೇವ್ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ನೆಲ್ಲು ನಕ್ರೆ ಕೊರಪಲ್ಕಟ್ಟೆ ತಗಲ ಸಂಕು ಪುಂಜ ಕರೆಕ್ಟ್ ಜಪ್ಪ ಮಂಕ ತೋಟ ಗುತ್ತು ತಗಲ್ ದೇವ್ ಪುಂಜ ಕರೆಕ್ಟ್ ಅಂದ ನೆತ್ತವರಿಗೆ ಪಲ್ಲಿಪಾಡಿ ಗರುಡ ಮನೆ ಅನ್ವರ್ ಸಾಹೇಬರಿಗಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರಿಗಲ ಅಣ್ಣ ಅಗಲ್ ಗೇಟ್ ದೊಲೆ ಬರೋಡು ಐತಬರಿಗೆ ನೀರಭದ್ರಗುತ್ತು ಸುಂದರ ಶೆಟ್ಟರಿಗಲ ಬೆಳುವೈಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟರಿಗಲ ಐತೆ ಕೌಡೂರು ಕೋರಿಪಾಡ್ ಮುಂಡಪ್ಪ ಪೂಜಾರಿಗಲ ತಲಪಾಡಿ ಕಾರಂತರ ಬಲ ಚಂದ್ರಶೇಖರ ಪಕ್ಕಳ್ರಿಗಲ ಮಾವ್ರೆ ಈ ಸಾಲದ ಬೇರಿಕೆ ನೀರೇ ಬದ್ರ ಗುತ್ತದಾಗಲ್ಲ ಬೆಳುವಾಯಿ ಕಂಡಿಗೆ ತಗಲ್ಲ ಅಂದ ಒಂಜಿ ಅಲ್ಪ ಬದಲಾವಣೆ ಅಂದ ಉಳ್ಳೇರ ಜಪ್ಪು ಮಂಕು ತೋಟ ಗುತ್ತು ದಕ್ಕಲ ದೇವ ಪೂಜಾ ಕರೆಕ್ಟ್ ನಕ್ರ ಕೊರಪಲ ಕಟ್ಟ ದಕ್ಕಲ ಶಂಕು ಪೂಜಾ ಕರೆಕ್ಟ್ ಮತ್ತೆ ಬಿರಿಕೆ ಪಲ್ಲಿಪಾಡಿ ಗೌಡ ಮನೆ ತಕ್ಕಲ್ಲ ಬಂಗಾರ ದೇವಪಾಲ್ ತಕ್ಕಲ್ಲ ನೀರಬದ್ದ ಗುತ್ತು ದಕ್ಕಲು ಬೆಳುವಾಯಿ ಕಂಡಿಗೆ ಬಾಲಿಕೆ ಮನೆ ತಕ್ಕಲಿ ಬಯಲು ಕೌಡೂರು ಕೋರಿಪಳ್ಪು ದಕ್ಕಲ ತಲಪಾಡಿ ಕಾರಂತರ ಪಾರ ದಕ್ಕಲ್ಲ ಅಣ್ಣ ನಾಯಿರ್ದ ಮಲ್ಲ ಒತ್ತಗಡ ಮಕ್ಕಳು ಸಾಲ ಆಯಿ ಬೊಕ್ಕ ಬರೋಡು ನಿಕ್ಲು ಮಾತಿರಲ್ಲ ಸಾಲ ಆಯಿ ಬೊಕ್ಕ ಅಂಚನೆ ಪ್ರಕಾಶರೇ ನಾವೇರ್ದಿ ಎಲ್ಲಿ ಆಗಲು ಸೆಕೆಂಡ್ ರೌಂಡ್ ಪೂರ ಏರಿಯರ್ ಪೂರ ಬೈದೇರೆ ಆಗಲೇ ನಿತ್ತೆ ಕರೆ ನಿರ್ಣಯ ಮಲ್ಪಾರ ಲೆಪ್ಪುವ ಮಾತ ಪಾಲ್ದಾಗಲ್ಲ
ಈ ತಾರೀಕು ಬರೋಂದು ಇಪ್ಪಡು ಅಧಿಕೃತವಾದ ಅಗಲೆಗೆ ಲೆಪ್ಪಲೆ ಇತ್ತೆ ಕೊರ್ಪ ಅಡೆ ಉಂತಲೆ ಹಲೋ ಓ ನಾವಿರ್ದು ಎಲ್ಲಿ ವಿಭಾಗದ 25 ಜಾತಿಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದಾರೆ 33 ಜಾತಿಯಲ್ಲಿ ಕೂಟೋಡೋರು ಇದ್ದಾರೆ ಒಂದ್ ಜಾತಿಯಲ್ಲಿ ಗೊತ್ತೇ 14 ಜಾತಿಯಲ್ಲಿಗೆ 32 ಜಾತಿಯಲ್ಲಿಗೆ 14 ಸಾಲು ಒತ್ತೆ ಬೊಳ್ಳೂರು ಗೋಡಿದಲ್ಲಿ ಗುಣಪಾಲ್ ಶೆಟ್ಟರ್ ಒಂಜಿನ ಮರದಲ್ಲಿ ಬೊಕ್ಕ 32 ಜನ ಎಲ್ಲ ಯಜಮಾನಾಗ್ಲಿ ಈ ತಾರೀಕು ಬರೋಡಿ ಏರೇಗಿ ಏರೇರಿನ ಸಾಲಂದು ಇತ್ತೆ ಪನ್ಪ ಒಂದೊಂದು ಸಾಲು ಬುಡ ನಡಂದು ಕಾಪನೆಂಗುಲ್ ಜಪ್ಪು ತಗಲದು ಸಂಕು ಪುಂಜಾಡು ದೇವ್ ಪುಂಜಾಡು ನಕ್ರೆ ಕೊರಪಲ್ ಕಟ್ಟೆ ತಗಲು ಸಂಕು ಪುಂಜಾಡು ಪ್ರಕಾಶರೇ ಓ ಎರ್ಮಾಲ್ ಪುಚ್ಚೋಟ್ ಬೀಡಿದಾಗಲೆಗೆ 2ನೇ ನಂಬರ್ದಲ್ಲಿ ನಕರೆ ಕೊರಪಲ್ಲ ಯೋಸೋದರಗಲೆ ಪಡೀಲ್ ಕಬತ್ತಾರ ಗೊತ್ತು ದಿನಕರ್ ಜರ ಶೆಟ್ರಗಲೆ ಮುಡಾರ್ ಹಚ್ಚೊಟ್ಟು ಫ್ಲೋರನಿಸ್ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎರಗಲೆ ಈಗ ಬುಡ್ರಾಣಕ್ಕೆ ಬಂದು ನೋಡುತ್ತವೆ ಶ್ರೀ ಶಂಕರ ಮೂಡು ಬರೆಯರು ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರಗಲೆ ಕೋಟ ಪಡಕರು ರಿಸನ್ ಬೇರೆಗಲೆ ಸಿತ್ತಕಟ್ಟೆ ಪಡ ಬೋಸಮನೆ ಸರೋಜಿನ ಸಂಜು ಶೆಟ್ರ ಒಂಜಿನ ನಂಬರ್ದಲ್ಲಿ ಬೆಳುವ ಹೆಣ್ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾಟ್ರಿ ಇಲ್ಲದಿರಲೆಗಲೆ ಜಪ್ಪು ಮಂಕು ತೊಡಗುತ್ತು ಅನಿಲ್ ಶೆಟ್ಟರ್ನೆಲ್ಲೂ ದೇವ ಪುಂಜ ಕರೆಕ್ಟ್ ನಕ್ಕರೆ ಗೊರಪಾಲಟ್ಟೆ ಟಿನ್ಸ್ ಯುವ ಸೋದರನೆಲ್ಲೂ ಸಂಕು ಪುಂಜ ಕರೆಕ್ಟ್ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆಕ್ಟ್ ಪತ್ರ ಜಪ್ಪು ಮಂಕು ತೋಟ ಕೂತು ಅನಿಲ್ ಶೆಟ್ಟರ್ನೆಲ್ಲೂ 12:41 12:44 ಹಲೋ ಓ ಒರಿನೆಲ್ಲೆತ್ತು ಬಂದೋನ್ವೆ ಕಾಂತಾರ ಬಂದೋಡು ನಿಖಿಲ್ ಮೋಕ್ಷಿ ಪೂಜಾರಿಗಳ ಸಾನೂರು ರತ್ನ ದಿವಸ ಕಿಟ್ಟಿ ಸಾಲೆ ಅಂಡ್ರಿಗಳೇ ಅನಂತಾಡಿ ಪದವು ಕಕ್ಕೆ ಬೆಟ್ಟು ಕೃತಿ ವೈಶಾಖ್ ವೈಭವ್ ಮಡಿವಾಳ್ರೆಗಳ ಅಳಿರು ಮಿತ್ತೋಡು ಸೀತಾರಾಮ ಆನಂದ್ ಶೆಟ್ರೆಗಳೇ ಬೊಮ್ಮರ್ ಬಿಟ್ಟು ಜಂಗತ್ತು ದಿವಂಗತ ಕಾಲು ಶೆಟ್ರನ್ ಇಲ್ಲದೆಲ್ಲ ಕಳ್ಳಿಗೆ ಪತ್ತಿ ನಡ್ಕ ನಟ್ಟಿಲು ಅಶೋಕ್ ಪೂಜಾರಿಗಳೇ ಚಿಬ್ರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಣಾರೆಗಳ ಐಕಾಳ ಪಟ್ಟೆ ಎಲ್ಡನ್ ಸೂರಜ್ ಸೋಜರೆಗಳೇ ವಾಮಂಜೂರು ತಿರುವಲು ಗೊತ್ತು ಕುಟ್ಟಿ ಮಡಿವಾಳ್ರೆಗಳ ಕೊಯ್ಲ ನಮ್ಮ ಜವಣಿರೆಗಳ ಸಾನೂರು ಸೇನೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗಳ ವಾಮಂಜೂರು ತಿರುವಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ 2ನೇ ನಂಬರ್ದಲ್ಲೆಗಳೇ ಎರ್ಮಲ್ ಪುಚ್ಚೆಟ್ಟಿ ಬಿಟ್ಟು ಬಾಲಚಂದ್ರ ಲೋಕಾ ಶೆಟ್ರ ಮುಜಿ ನಂಬರ್ದಲ್ಲೆಗಳ ವಾಮಂಜೂರು ಬಂಡಂತರ ಮೋಹಿನಿ ಬಿರ್ಮನ್ ಪೂಜಾರಿಗಳೇ ರಾಜ್ ಪೂಜಾರಿಗಳ ಮುಲಿಕಾರ್ ಜಾನಮನೆ ಜಗೀಶ್ ಜೈನ್ರೆಗಳೇ ವಾಮಂಜೂರು ಮಜಲ್ ಬಂಡ ಸಂಜೀವ್ ಮೈಲ್ರೆಗಳೇ ಎರ್ಮಲ್ ಪುಚ್ಚೆಟ್ಟಿ ಬಿಟ್ಟು ಬಾಲಚಂದ್ರ ಲೋಕಾ ಶೆಟ್ರನ ಒಂಜಿ ನಂಬರ್ದಲ್ಲೆಗಳೇ ಬುಡಾರ್ ಹಚ್ಚಟ್ಟು ಫ್ಲೋರಾನಿವಾಸ ರಂಜಿತ್ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ 2ನೇ ನಂಬರ್ದಲ್ಲೆಗಳ ಮೂಡುಬಿದ್ರೆ ಮರಿಯಾಡಿ ಅಜರ್ ನಜೀರ್ ಸಾಹೇಬರೆಗಳೇ ಬೆಳ್ಳೂರು ಗೋಳಿದರೆ ಗುಣಪಾಲ ಶೆಟ್ಟನ 2ನೇ ನಂಬರ್ದಲ್ಲೆಗಳ ಸಿದ್ದಗಡ್ಡೆ ಪಡ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 2ನೇ ನಂಬರ್ದಲ್ಲೆಗಳ ಪರಂಗಿಪೇಟೆ ಪಾತೆ ಹೊಸಮನೆ ಅಶ್ರಫ್ ಸಾಹೇಬರ 2ನೇ ನಂಬರ್ದಲ್ಲೆಗಳ ಬೆಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ರೆಗಳ
1432 ಜೊತೆ ಏಳನೇ ಯಜಮಾನರಾಗಲಿ ಕರೆ ನಿರ್ಣಯ ಮಲ್ಪಾರ ಈ ತಾರೀಕು ಬರ್ಪಾರ ಪಲ್ಲಿಪಾಡಿ ಗೌಡಿ ಮನೆ ಅನ್ವರ್ ಸಾಹೇಬ್ ದೇವ ಪುಂಜಕರೆಟ್ ಬಂಗಾರ ದೇವಪಾಲ್ ವಿಶ್ವನಾಥ್ ಗೌಡರ್ನೆಲ್ಲು ಸಂಕ ಪುಂಜಕರೆಟ್ ಸಂಕ ಪುಂಜಕರೆ ಬಂಗಾಡಿ ದೇವಪಾಲ್ದಾಗಲಿಗೆ ದೇವ ಪುಂಜಕರೆ ಪಲ್ಲಿಪಾಡಿ ಗರಡು ಮನೆಗೆ ಅಣ್ಣ ರಾಯ್ ದರ್ಶನ್ ಈ ತಾರೀಕು ಬರಡು ಪಲ್ಲಿಪಾಡಿ ಗರಡು ಮನೆ ತಗಲ್ ದೇವ ಪುಂಜ ಕರೆಕ್ಟ್ ಬಂಗಾಡಿ ದೇವಪಾಲ್ ತಗಲ್ ಸಂಕ ಪುಂಜ ಕರೆಕ್ಟ್ ಬಲೆ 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 ಸಂಕ ಪುಂಜ ಕರೆತ್ತೆ ಸಂಕ ಪುಂಜ ಕರೆತ್ತ ಸಂಕ ಪುಂಜ ಕರೆಕ್ಟ್ ಬತ್ತನ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರ್ನೆರ್ಲು 12:45 12:72 ಅಣ್ಣ ಬಲೆ ನೀರ ಬದ್ರೆ ಗೊತ್ತು ಸುಂದರ ಶೆಟ್ನರ್ಲೆಗೆ ದೇವಪಾಲ್ ಪುಂಜಕರೆ ಬೆಳುವ ಇಕ್ಕಂಡಿಗೆ ಬಾಲಿಕೆ ಮನೆ ರತ್ನಾಕರ್ ಶೆಟ್ಟನರ್ಲೆಗೆ ಶಂಕ ಪುಂಜಕರೆ ಸಂಕ ಪುಂಜಕರೆ ಬೆಳುವ ಇದಾಗಲೆಗೆ ದೇವ ಪುಂಜಕರೆ ನೀರೇ ಬದ್ರ ಗೊತ್ತದಾಗಲೆಗೆ ಒತ್ತೆದಾಗಲಿಲ್ಲ ರವಿ ಆವಾವ್ ಈ ಸಾಲದ ಬೈಲು ಕೌಡೂರು ಕೋಡಿ ಪರ್ಪದಾಗಲ ತಲಪಾಡಿ ಕಾರಂತರ ಪಾಲ್ದಾಗಲ ತಯಾರಿ ಪಡನೆ ಒತ್ತೆ ದಡಾನ ಬರಜ್ಜಿ ಸಾಲ ಮಧ್ಯೆ ಬರ್ತಾರೆ ಅಂಚನೆ ನಾವಿರ್ದೆ ಎಲ್ಲಿ ಇರ್ಲೇನ ಕರೆ ನಿರ್ಣಯ ಮಲ್ತೊಂದು ಉಳ್ಳೇರಿ ಪ್ರಕಾಶರ ನಾವಿರ್ದೆ ಎಲ್ಲಿ ಎಲ್ಲೂ ಈ ಸಾಲದ ಬೆರಿಕು ಕುಡ ಒಂಜಿ ಸಾಲು ಉಂಡು ನಾವಿರ್ದ ಮಲ್ಲ ಅಂದೆ ಸಾಲು ಕುಡ ಹಾಕಲೆಗೆ ಸಾಲು ನಾವಿರ್ದ ಎಲ್ಲಿ ಆಗಲೆಗೆ ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ ನಾಯಿರ್ದ ಮಲ್ಲ ಒತ್ತೇರ್ಲು ಸಂಕ ಪುಂಜ ಕರೆಕ್ಟ್ ಬರಂದಿಬ್ರ ನೂಜುಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒತ್ತೇರ್ಲು ನೂಜಿಪ್ಪಾಡಿ ಅಣ್ಣ ಪತ್ತಿ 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 ಒತ್ತೇರ್ಲ ಸಾಲ್ದೇರ್ಲ ಬಿಡಪ್ಪ ಅವ್ರ ಬಲೆ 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 ಸಾಲ ದಕ್ಕಲೆ ಬಲೆ ಬೋಳದ ಗೊತ್ತು ಸಿ ಬೋಳದ ಗೊತ್ತು ಏನ ಅಣ್ಣ ನಾಯಿರ್ದ ಎಲ್ಲಿ ಮಗ ಸಾಲ ದಕ್ಕಲೆ ಬಲೆ ನಾಯಿರ್ದ ಎಲ್ಲಿ ಆಗಲಿ ಕರೆ ನಿರ್ಣಯ ಮಲ್ತೊಂದು ಉಲ್ಲೇರು ಪ್ರಕಾಶರೇ ನಾಯಿರ್ದ ಎಲ್ಲಿ ಆಗಲಿ ಕರೆ ನಿರ್ಣಯ ಮಲ್ತೊಂದು ಉಲ್ಲೇರು ಅಗಲ ಸಾಲ ಅಡ್ಜಸ್ಟ್ಮೆಂಟ್ ಅವು ಪೂರಾದ ನಿಗಲಿ ಚೀಟಿಲ ಅಡೆ ಕಡಬಿಡುವ ಐತ ಮಧ್ಯೋಡು ಈ ರಡ್ಡು ಸಾಲಲ್ಲ ಬೊಕ್ಕದಾಗಲ್ಲ ಒತ್ತೆಗಿಡ್ತದ ಆನಗಾಗಲ್ ಸಾಯರಾಪೆರು ಸರಿ ಸರಿ ಕರೆ ನಿರ್ಣಯ ಮಲ್ ತಗಲು ಗೊತ್ತು ಸತೀಶ್ ಶೆಟ್ಟನ ಮುಜೆ ನಂಬರ್ದ ಗೊತ್ತೇ ಇರ್ಲು ಬೋಳದು ಗೊತ್ತು ಸತೀಶ್ ಶೆಟ್ಟನ ನಾವೆರದ ಮಲ್ಲ ಮುಜೆ ನಂಬರ್ದ ಬೋಳದು ಗೊತ್ತು ನಾವೆರದ ಮಲ್ಲ ಮೂಜಿನೇ ನಂಬರ್ದ ಪತ್ತರ ಸಾಲದಾಗಲೇ ಕೊರ್ಪರ ಒತ್ತೆದಾಗಲೇ ಬೈಲು ಕೌಡೂರು ಕೋರಿ ಬರ್ಪದಾಗಲ ತಲಪಾಡಿ ಬಂತಾರ ಒಂಜಿ ರಡ್ಡು ಮೂಜಿ ಒತ್ತೆದ ಬೆರಿ ಕೊಂಜಿ ಸಾಲ ಅಂಡೆಡ್ಡತ್ತೆ ಪ್ರಕಾಶರೇ ಅನ್ನೊಂದು ಆರು ಗಿಡ ಒಂದು ಬೈನಾರು ಆರು ಬರ ಹುಡುಗಿಯನಾ ಅಂದು ಅರ್ಧಾಯ್ ಬೊಕ್ಕ ಮಧ್ಯ ಹುಡುಗಿ ಇಟ್ ಪರ ಬತ್ತನ ಒತ್ತೆಗೆ ನಿಕ್ಲ ಬಲೆ ಕೌಡೂರು ಬೈಲು ಕೌಡೂರುಲ ತಲಪಾಡಿ ಕಾರಂತರ ಬಲ್ಲ ಅಕ್ಲಿ ತರ್ನ ಬಲೆ ನೇರ ಬಗರ್ತಾಂಡ ಅಗಲಿ ಇಪ್ಪಡತ್ತ ಪಾಣ್ಲ ಬಾಡ ಪೂಜಾರಿ ನಾಡ್ದ ಮಲ್ಲ ಒತ್ತೇರ್ಲು ದೇವ ಪುಂಜ ಕರಡೆ
ఇరవైలో పాణిల బాడ పూజారి నావరదమల్ల 20లో పాణిల ಅಣ್ಣ ಮುಡಾರ್ ಹಚ್ಚಿ ಹೊಡ್ದಾಗ ಬಲೆ ವಾಮಂಜೂರು ಬಣ್ಣಂತಿರದಾಗ ಬಲೆ ತಡಾನ್ ಪರಿಜಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ಒಂಜೆ ನಂಬರ್ದ ಒತ್ತೇರ್ಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾವರದ ಮಲ್ಲ ಒಂಜೆ ನಂಬರ್ದ ಅಣ್ಣ ಬಲೆ ನೀರ ಬದ ಗೊತ್ತಾಗಲಿ ಬಲೆ ಬೋಳದ ಗೊತ್ತು ಬೋಳದ ಗೊತ್ತು ಸಾಲ್ದಾಗಲ್ ಬರ್ತೀರಾ ಸಾಲ್ದಾಗ ಒಂದು ಒತ್ತೆ ಬಿಡ್ಬಾ ಬಾ ಆವು ಅಣ್ಣ ಕರೆ ನಿರ್ಣಯ ಮಲ್ತು ಪೋಯ್ನ ನಾವೇರ್ದ ಎಲ್ಲೇರ ಯಜಮಾನ ನಗಲ್ ದಯದೀದಿ ಗಮನಿಸಾಲೆ ನಿಗಲಿ ಇತ್ತೇನೆ ಸಾಲ್ಗೆ ತಯಾರಾದ ಬೋಡು ನಾವೇರ್ದ ಮಲ್ಲ ವಿಭಾಗ ರಡ್ಡು ಸಾಲ್ ಮಾತ್ರ ಬಾಕಿ ಪುನಃ ಐನೇ ಬೇರಿಕೆ ನಾವೇರ್ದ ಎಲ್ಲೆಲ್ಲಿನ ಸಾಲ್ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಿ ನಾಯರದ ಮಲ್ಲ ಒತ್ತೇರ್ಲು ಏನ ಬಿಯ ಬಿ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಿ ನಾವೇರ್ದ ಮಲ್ಲ ರಡ್ಡು ನಂಬರ್ದ ಮಿಜಾರ ಬರ್ಕೆ ಬಿ ಅಣ್ಣ ಪತ್ತಿ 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 ಬಲಿ ಬಲಿ ನೀರ ಬದಕತ್ತು ಸುಂದರ ಶೆಟ್ಟರ್ ಇರಲು ಪೂಂಜ ಕರೆಕ್ಟ್ ಅಣ್ಣ ಪತ್ತಿ ಬೆಲುವಾಯಿ ಕಣ್ಣಿಗೆ ಬಾಲಿಕೆ ಮನೆ ರತ್ನಾಕರ ಶೆಟ್ಟರ್ ಇರಲು ಶಂಕ ಪೂಂಜ ಕರೆಕ್ಟ್ ನೀರ ಬದಕತ್ತು ಸುಂದರ ಶೆಟ್ಟರ್ನ ಎಲ್ಲೂ ದೇವ ಪುಂಜ ಕರೆಕ್ಟ್ ತಯಾರೊಂದಲ್ಲ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟರ್ನ ಸಂಕು ಪುಂಜ ಕರೆಕ್ಟ್ ತಯಾರೊಂದಲ್ಲ ನೆತ್ತ ಬೇರಿಕೆ ಬೈಲು ಕೌಡೂರು ಕೋರಿ ಪಡ್ಪ ಮುನ್ನಪ್ಪ ಪೂಜಾರಿನಲ್ಲಿಗ ತಲಪಾರಿ ಕಾಂತರ ಬಾಲು ಚಂದ್ರಶೇಖರ ಪಕ್ಕಲಿನಲ್ಲಿಗಲ ಅಗಲ್ ಬರಡು ಆಯ್ತಾ ಬೇರಿಕೆ ನಾಯರ್ದಲ್ಲಿ ಬಗದ ಸಾಲ್ ದಕ್ಕಲ ಬರಡು ಅಂದ್ ಅಗಲ್ ಪೂರ ಮೂಲು ಸಾಲ್ ಅಡ್ಜಸ್ಟ್ಮೆಂಟ್ ಕರೆ ನಿರ್ಣಯ ಪೂರ ಆಂಡ್ ಪೂರ ಲೀಸ್ಟ್ ಪೂರ ಬರಡು ಬರ್ಪುಂಡು ಕಡೆ ಒಂತ ಬಾಕಿ ಉಂಟೆ ಬೇಲೆ ಪೂರ ಮಲ್ತದ ಕಡ ಬಿಡುವ ತನಗೆ ಒತ್ತೆ ಪೂರ ಗಿಡ್ತದ ನನಗೆ ಸರಿ ಆಪುಂಡು ಒತ್ತೆ ಐಜಿ ನನ್ನ ಅಡ್ಡೇ ಬಾದಕ್ಲಿಪ್ಪಣ ಅಂದೆ ನೀರ ಭದ್ರ ಗೊತ್ತು ದೇವ ಪುಂಜ ಕರೆಕ್ಟ್ ಬೆಳುವಾಯಿ ಖಂಡಿಕೆ ಸಂಕ ಪುಂಜ ಕರೆಕ್ಟ್
ದೇವಪುಂಜ ಕರೀತೆ ನೀರೇಭದ್ರ ಗೊತ್ತು ಸುಂದರ ಶೆಟ್ಟರ್ನೆಲ್ಲೂ 1276 1288. ಬೈಲು ಕೌಡೂರು ಕೋರಿಪಡಪು ಮುಂಡಪ ಪೂಜಾರನೆರಲು ದೇವ ಪೂಂಜ ಕರೆಕ್ಟ್. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳೆರನೆರಲು ಶಂಕ ಪೂಂಜ ಕರೆಕ್ಟ್. ಮೆತಬೇರಿಕೆ ನಾಯರ್ ದಜ ವಿಭಾಗದ ಸಾಲ ದಾಖಲು ಬಲೆ. ಬತ್ತೀರಿ ರೆಡ್ ಬಾಲ್ದಾಗಲ್ಲ ಉಳ್ಳೇರು ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರಿಗೆ ದೇವ ಪುಂಜಕರೆ ತಲಪಾಡಿ ಕಾರಂತರ ಪರ ಚಂದ್ರಶೇಖರ್ ಪಕ್ಕಳೆರನೆರಕು ಶಂಕು ಪುಂಜಕರೆ. ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಂಬಳ ಕೊಟ್ಟಡೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರಿ ಖ್ಯಾತ ವಕೀಲರ ಇಂಚಿನ ಶ್ರೀಮತಿ ಸುಹಾನಿ ಗೌರೀಶ್ ಅಂಚನೆ ವಿಜಯ ಶಹೀರ ಲೋಬು ನಮ್ಮೊಟ್ಟಿಗೋಲೇರ ಅಗ್ಲೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋನು. ಸರಿಮಂತ ನೋಡು. ಅಲ್ಲೇ ದೇವಪುಂಜ ಕರಡು ಬೈಲು ಕೌಡೂರು ಕೋರಿ ಪಡಪದಾಗಲಿ ಸಂಕುಪುಂಜ ಕರಡು ತಲಪಾಡಿ ಕಾರಂತರ ಬಾಲ್ದಾಗಲಿ ಒಂದು ಎರಡು ಮೂರು ನಾಲ್ಕು ಸಮ ಬಾರಿ ಶೋಕದ ನಂಬರ್ 1 2 3 4 ಸಮ ಅನ್ನ ನಿಗಲೆ ಸ್ಪರ್ಧೆಗೆ ತಯಾರು ಬೋರ್ಡು ಏತು ಬರ್ತುಕೊಂಡು ಮನ್ಪ ಹೆಚ್ಚಿ ತಡೈಜಿ ಹಲೋ ಓ ಇತ್ತು ಸಮ ಬತ್ನಾಗಲೇ ನೀವು ಏತ್ ಬರ್ತುಗಳು ಎತ್ತೋಲ್ಲ ಅಲ್ಪ ಇರೋದಲ್ಲ ಅಂದಾಜುಂಡ ಕೊಂಚ ನೈವೇದ್ಯದಲ್ಲಿ 5 ಸಾಲದ ಬೇರಿಕೆ ಮಲ್ಪುಗನ ಹಲೋ ಓ ನೈವೇದ್ಯದಲ್ಲಿ 5 ಸಾಲದ ಬೇರಿಕೆ ಸಮ ಬತ್ನಾಗಲೇ ಎತ್ತೋನ್ಗನ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರಿನ ನಾಯರ್ದಮಲ್ಲ ಒತ್ತೇ ಇರ್ಲು ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರಿನ ಸಮ ಏನಾಗ್ಲಿ ಬತ್ತೇರ್ನೆಡ್ಡೆ ಮುಡಾರ್ ಕೊಂಡಿಬೆಟ್ಟದಾಗಲ್ ಏತ್ ಬಂಡಲ್ ಇತ್ತಾಡಿ ಅಗಲಿ ಬರ್ರ ಒಂಜಿ ಪೊರ್ತು ಬೋಡು ನಾಯರ್ದ ಎಲ್ಲಿ ಎತ್ತ ಬಲ್ಲ 5 ಸಾಲು ನಾವೇರ್ದ ಎಲ್ಲಿ 5 ಸಾಲದ ಬೇರಿಕೆ ಅಣ್ಣ ಸಮ ಬತ್ನಾಗಲ್ ಬರಡು ರಡ್ಡು ಬಾಲ್ದಾಗಲ್ಲ ನೆನಪುದಲೆ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲ್ಲ ತರಪಾಡಿ ಕಾರಂತರ ಬಾಲ್ದಾಗಲ್ಲ
ನಾವೆರ್ದಲ್ಲಿ 5 ಸಾಲದ ಬೆರಿಕೆ ನಿಗಲ್ ಬರೋಡು ಪೊಳಲಿ ಪಂಚಮೆ ಸಂತೋಷ್ ಶೆಟ್ಟನ ನಾಯದ ಮಲ್ಲ ಒತ್ತೇ ಇರ್ಲು ಪೊಳಲಿ ಪಂಚಮೆ ಸಂತೋಷ್ ಶೆಟ್ಟಿ ನಾಯದ ಮಲ್ಲ ಒತ್ತೇ ಇರ್ಲು ಪೊಳಲಿ ಪಂಚಮೆ ಪ್ರಕಾಶ್ ಯಾರೇ ಹಲೋ ಹಲೋ ನಾವೆರ್ದಲ್ಲಿ ರಡ್ನೆ ಸುತ್ತದ ಸಾಲು ಪಲ್ನೆಗೆ ಎರ್ಮಾಳ್ ಪುಚ್ಚೋಟ್ ಬಿಟ್ಟು ಬಾಲಚಂದ್ರ ಲೋಕಲ್ ಶೆಟ್ಟಿನ ರಡ್ನೆ ನಂಬರ್ ಇರಲಿಲ್ಲ ನಕ್ಕರೆ ಕೊರಪಾಲ್ ಕಟ್ಟೆ ಟ್ವಿನ್ಸ್ ಯುವ ಸೋದರ ಇರಲಿಲ್ಲ ಪಡೀಲು ಕಬತ್ತಾರ ಗೊತ್ತು ದಿನಕರ್ ಜಾರೇ ಶೆಟ್ರಿಗಳ ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರಿಗಳ ಸಿದ್ದಗಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ನ ಒಂಜಿನ ನಂಬರ್ ಇರಲಿಲ್ಲ ಬೆಳವಾಯಿ ಹೆಣ್ಬಿಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ಇಲ್ಲದಿರಲಿಲ್ಲ ಕಾಂತಾರ ಬಂದು ನಿಖಿಲ್ ಮೋಕೇಶ್ ಪೂಜಾರಿಗಳ ಸಾಣೂರು ರತ್ನ ನಿವಾಸ ಗಿಟ್ಟಿ ಸಾಲೆ ಅಂಡ್ರಿಗಳ ಅನಂತಾಡಿ ಪದವು ಕಕ್ಕೆಬಿಟ್ಟು ಧೃತಿ ವೈಭವ ಮಡಿವಾಳ್ರಿಗಳ ಅಡಿಯೂರು ಮಿತ್ರೊಟ್ಟು ಸೀತಾರಾಮ ಆನಂದ್ ಶೆಟ್ರಿಗಳೇ ಬೊಮ್ಮರ ಬಿಟ್ಟು ಜಂಗತ್ತು ದಿವಂಗತ ಕಾಲು ಶೆಟ್ರಿ ಇಲ್ಲದಿಲ್ಲ ಕಳ್ಳಿಗೆ ಬಚ್ಚನ ನಟ್ಟಿಲು ಅಶೋಕ್ ಪೂಜಾರಿಗಳೇ ವಾಮಂಜರು ತಿರುವೆಲ್ಲ ಕುಟ್ಟಿ ಮಡಿವಾಳಿಗಳ ಕೊಯ್ಲ ನಮ್ಮ ಜವನೇರಿಗಳೇ ಸಾಣೂರು ಸೇನಾಳ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗಳು ವಾಮಂಜರು ತಿರುಗುತ್ತು ನವೀಚಂದ್ರ ಆಳ್ವೇನ ರಡ್ನೆ ನಂಬರ್ದಲ್ಲಿಗಳೇ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕ ಶೆಟ್ರಿನ ಮೂಜಿನ ನಂಬರ್ದಲ್ಲಿಗಳ ವಾಮಂಜರು ಬಂಡ ಅಂತಿಲ್ಲ ಮೋಹಿನಿ ಬಿರ್ಮಣ್ ಪೂಜಾರಿಗಳೇ ಶ್ರೀ ಶಂಕರ ಮೂಡುಪೆರ ಈಶ್ವರಗಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರಿಗಳ ಕೋಟ ಪಡಗರ ರಿಜ್ವಾನ್ ಬೇರೆಗಳೇ ಶಿಬ್ರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾನಾರಿಗಳ ಐಕಲ್ ಬಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಜರಿಗಳೇ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿಗಳ ಮುಲುಕಾರ್ ಧ್ಯಾನ ಮನೆ ಜಗೀಶ್ ಜೈನ್ರಿಗಳೇ ವಾಮಂಜೂರು ಮಂಜಲ್ ಮನೆ ಸಂಜೀವ ಮೈಲ್ರಿಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕಾಶ್ ಶೆಟ್ಟಿ ಒಂಜಿನ ನಂಬರ್ದಲ್ಲಿಗಳೇ ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ರಡ್ನೆ ನಂಬರ್ದಲ್ಲಿಗಳೇ ಮೂಡುಬಿದಿರೆ ಮರಿಯಾಡಿ ಆಜಾರ್ ನಜೀರ್ ಸಾಹೇಬರಿಗಳೇ ಬೆಳ್ಳೂರು ಗೋಳಿದಡಿ ಗುಣಬಲ್ ಶೆಟ್ಟಿನ ರಡ್ನೆ ನಂಬರ್ದಲ್ಲಿಗಳ ಸಿದ್ದಗಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟಿನ ರಡ್ನೆ ನಂಬರ್ದಲ್ಲಿಗಳೇ ಪರಂಗಿಪೇಟೆ ಬಾದೆ ಹೊಸಮನೆ ಅಶ್ರಫ್ ಸಾಹೇಬರನ ರಡ್ನೆ ನಂಬರ್ದಲ್ಲಿಗಳೇ ಬೊಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ರಿಗಳೇ ಐಟಿ ಕೆಲವು ಬದಲಾವಣೆಗಳು ಇಲ್ಲ ಐಟಿ ಪೂರ ಬರೆಯುತ್ತೇನೆ ಅವನು ಇತ್ತೇನೆ ಎತ್ತವಲ್ಲ ಕಲ್ಪನೆ ಅಂದ ಚೀಟ್ ಬರೋದುಂಡು ಚೀಟ್ ಒಂಜಿ ಕಡಬಿಡು ಅಂಚನೆ ನಾವೇರ್ದ ಮಲ್ಲು ವಿಭಾಗ ಸಮಾಸಮವತ್ನಾಗಲ್ಲ ನಾವೇರ್ದಲ್ಲಿ 5 ಸಾಲದ ಬೆರಿಕೆ ನಿಗಲ್ ಬರಡನ ಕಾರಂತರ ಬಾಲ್ದಾಗಲ್ಲ ಬಯಲು ಕೌಡೂರು ಕೋರಿ ಪಡ್ಪದಾಗಲ್ಲ ತಲಪಾಡಿದಾಗಲ್ಲ ಅಣ್ಣ ನಾವೇರ್ದಲ್ಲಿ 5 ಸಾಲದ ಬೆರಿಕೆ ನಿಗಲ್ ಸಮಾಸಮವತ್ನಾಗಲ್ಲ ಕುಡೋರು ಸ್ಪರ್ಧೆಗೆ ಬರಡು ಅಣ್ಣ ನಾಯರ್ದಲ್ಲಿ ಸಾಲ ದಾಖಲೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ರಡ್ನೆ ನಂಬರ್ದಲ್ಲಿಗಳ ನಕ್ಕರೆ ಕೊರಪಲಕಟ್ಟೆ ಟಿನ್ಸ್ ಯುವ ಸಹೋದರಿಗಳ ಪಡೆಯಲು ಕಬತ್ತವರು ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟನ ಒಂಜೇ ನಂಬರ್ದಲ್ಲಿಗಳ ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಒಂಜೇ ನಂಬರ್ದಲ್ಲಿಗಳ ಶ್ರೀಶಂಕರ ಮೂಡುಪೇರದಕ್ಕೆಲ್ಲ ಕೋಟ ಪಡುಕರ್ತಕ್ಕೆಲ್ಲ 11 ಸಾಲಕ್ಕೆ ಬರಡು ಸಿದ್ದಗಟ್ಟ ಪಡಮೋಸ ಮನೆ ಸರೋಜಿನಿ ಸಂಜಯ್ ಶೆಟ್ನ ಒಂಜೇ ನಂಬರ್ದಲ್ಲಿಗಳ ಬೆಲವಾಯಿ ಹಣ್ಣು ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ರೆಗಳ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿಗಳ ಸಾಣೂರು ರತ್ನ ನಿವಾಸ ಕಿಟ್ಟಿಶಾಲೆ ಅಂಡ್ರೆಗಳ ಅನಂತಾಡಿ ಪದವು ಕಕ್ಕೆಬೆಟ್ಟು ವೈಶಾಖ್ ವೈಭವ ಮಡಿವಾಳ ನಿರ್ಲೆಗಳ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟ ನಿರ್ಲೆಗಳ ಬೊಮ್ಮನ ಬೆಟ್ಟು ಜಂಗೆಟ್ಟು ದಿವಂಗತ ಕಾಲು ಶೆಟ್ಟ ನಿರ್ಲೆಗಳ ಕಲ್ಲಿಗೆ ಪಚ್ಚಿನ ನಟ್ಟಿಯಲು ಅಶೋಕ್ ಪೂಜಾರಿ ನಿರ್ಲೆಗಳ ಶಿಬರೂರು ಮುಟ್ಟಿಕಲ್ಲದಕ್ಕೆಲ್ಲ ಐಕಳ ಪಟ್ಟದಕ್ಕೆಲ್ಲ 12ನೇ ಸಾಲಿಗತೆ ವಾಮಂಜುತ್ರಲ್ಲಿ ಗೊತ್ತು ಕುಟ್ಟಿ ಮಡಿವಾಳ್ರೆಗಳ ಕೊಯ್ಲನಮ್ಮ ಜವನೇರೆಗಳ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ನಿರ್ಲೆಗಳ ವಾಮಂಜುತ್ರಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇನ 2ನೇ ನಂಬರ್ ನಿರ್ಲೆಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 3ನೇ ನಂಬರ್ ನಿರ್ಲೆಗಳ ವಾಮಂಜೂರು ಬಂಡಂತಿಲ್ಲ ಮೋಹಿನಿ ಧರ್ನಪ್ಪ ಪೂಜಾರಿ ಹಲೋ ಬಿರ್ಮಣ್ಣ ಪೂಜಾರಿಗಳ ಪ್ರಕಾಶರೇ ಓ ಚೂರಿ ಎಕಡೆ ಸಮಾಸಮ ಬತ್ತಿರತ್ತ ಹಲೋ ಕೌಡೂರು ಕೋರಿ ಪಡ್ಪದಾಗಲ್ಲ ತಲಪಾಡಿ ಕಾರಂತರ ಬಾಲ್ದಾಗಲ್ಲ
ಸಮಾಸಮ ಬತ್ತನ ಅಂದೆ ಆಗಲ ಒಂಜಿ ನಾವೆರ್ದ ಎಲ್ಲಿ 16 ಸಾಲದ ಬೇರಿಕೆ ಬರ್ಪೇರಿಗೆ ಅರೆಗೆ ಗಿಡ್ಪುನರೆಗೆ ನಾವೆರ್ದ ಎಲ್ಲಿ ಎಡ್ಲ ಗಿಡ್ಪರ ಉಂಡಿಗೆ ಅಂಚ ದಯದಿ ರಡ್ಡು ಪಾಲ್ದಾಗಲ ಗಮನ ಸೇರಿ ನಾವೆರ್ದ ಎಲ್ಲಿ 16 ಸಾಲದ ಬೇರಿಕೆ ಹೊರ ಸಮಾಸಮ ಬತ್ತನ ಕೌಡೂರು ಕೋರಿ ಪಡ್ಪದಾಗಲ ತಲಪಾಡಿ ಕಾರಂತರ ಪಾಲ್ದಾಗಲ ನಿಗಲ್ ತಯಾರಿ ಪಡನ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ 2 ನಂಬರ್ ಇರಲ್ಲ ಮುಲಿಕಾರ್ ಜ್ಞಾನಮನೆ ಜಗದೀಶ್ ಜೈನ್ ಇರಲ್ಲ ಎನ್ಮನೆ ಸಾಲಕ್ಕೆ ಬರಡು ಅಂದ್ ವಾಮಂಜೂರ್ ಮಜಲ ಮನೆ ಸಂಜೀವ ಮೈಲಿಗಳ ಎರ್ಮಾಲ್ ಪುಚ್ಚೋಟ್ಬಿಟ್ಟು ಬಾಲಚಂದ್ರ ಲೋಕೇಶ್ 1 ನಂಬರ್ ಇಲ್ಲಗಳ ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಚೇರ್ನ 2 ನಂಬರ್ ಇಲ್ಲಗಳ ಮುಡಬಿತೆ ಮರಿಯಾಡಿ ಅಜಾರ್ ನಜೀರ್ ಸಾಹೇಬ್ ಇರಲ್ಲ ಆಂಜನೇಯ ಸಾಲಕ್ಕೆ ಬರಡು ಬೆಳ್ಳೂರು ಗೋಲಿದಡಿ ಗುಣಪಾಲ್ ಶೆಟ್ಟನ 2 ನಂಬರ್ ಇಲ್ಲಗಳ ಸಿದ್ದಘಟ್ಟ ಪಡಮೋಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 2 ನಂಬರ್ ಇಲ್ಲಗಳ ಪರಂಗಿಪೇಟೆ ಪಾದೆ ಹೊಸಮಾರ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ ಒತ್ತೇರ್ಲು ಹೊಸಮಾರ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟ ನಾಯರ್ದ ಮಲ್ಲ ಹೊಸಮಾರು ಸೂರ್ಯಶ್ರೀ ಪರಂಗಿಪೇಟೆ ಪಾತೆ ಹೊಸಮನೆ ಅಶ್ರಾಫ್ ಸಾಹೇಬ್ 2 ನಂಬರ್ ಇಲ್ಲ ಬೆಳ್ಳೂರು ಮಠ ವೆಂಕಪ್ಪ ದೇವ ಶೆಟ್ಲ 10ನೇ ಸಾಲಕ್ಕೆ ಬರಡು ಬಲೆ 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 ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ನಕ್ರ ಕೊರಪಲ್ ಕಟ್ಟೆ ಕರಿನವರ ಜಪ್ಪುದ ಜಯ ವಿಜಯ ಜೋಡು ಕಾರ್ಯಕ್ರಮ ಮಾತೇನ ಸಾಕರಡು ಬಾರಿ ಪೊರ್ಲುಡು ಸಮಯಕ್ಕೂ ಸರಿಯಾದ ಮುಗಿತು ಕೊಡ್ತೇರತೆ ಅಂದು ಏನೇ ವಾಮಂಜೂರು ತಿರುವೆಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡು ಕಾರ್ಯಕ್ರಮ ಮತ್ತೇನೆ ಪ್ರಯತ್ನ ಉಂಡು ಕಮಲ ಬಾರಿ ಆತ ಬೇಗಡು ಮುಗ್ಯೋಡು ಸಮಯಕ್ಕೆ ಸರಿಯಾದ ಮುಗ್ಯೋಡು ನಂಜಿ ಪ್ರಯತ್ನ ಬರ್ಪುನ ಶನಿವಾರದಾನಿ ಕಟ್ಪಾಡಿ ಬುಡದ 3 ಪಡು ಜೋಡು ಕಾರ್ಯಕ್ರಮ ಅತ್ತ ಸಾಲು ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ 2 ನಂಬರ್ ದೇವಪುಂಜ ಕರೆಕ್ಟ್ ಮತ್ತೆ ನಕ್ಕ ಕೊರಪಲ್ ಕಟ್ಟೆ ಟೀನ್ಸ್ ಯುವ ಸಹೋದರನರ್ಲು ಸಂಘಪುಂಜ ಕರೆಕ್ಟ್ ಬಳಿ ಬಳಿ ಮಾರ್ಚ್ 1ನೇ ತಾರೀಕು ದಾನಿ ಶನಿವಾರ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡು ಕಾರ್ಯಕ್ರಮ ಆಯ್ತು ಮಿತ್ತ ಶನಿವಾರದಾನಿ ಮಿತ್ತ ಶನಿವಾರದಾನಿ ಬಂಟ್ವಾಳದ ನಾವೂರದ ಮೂಡೂರು ಪಡೂರು ಜೋಡು ಕಾರ್ಯಕ್ರಮ ಬಳಿ ನೇರ್ಬೇಕಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 2 ನಂಬರ್ ದೇವಪುಂಜ ಕರೆಕ್ಟ್ ನಕರ ಕೊರಪಲ ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನೆಲ್ಲು ಸಂಕುಪುಂಜ ಕರೆಕ್ಟ್ ನಿತ ಬೇರಿಕೆ ಪಡೀಲು ಕಬತ್ತರ ಗುತ್ತುದಕ್ಕಲ್ಲ ಮುಡಾರ ಅಚ್ಚೊಟ್ಟು ಫ್ಲೋರಾ ನಿವಾಸದಕ್ಕಲು ಆಯ್ತ ಬೇರಿಕೆ ಸಿದ್ದಘಟ್ಟ ಪಡಂಬ ಹೊಸಮನೆ ಎ ಬೆಲುವೆ ಹಣಬೆಟ್ಟು ಕಾಂತವರ ಬಾಂದೊಟ್ಟು ಸಾನೂರು ರತ್ನ ನಿವಾಸ ಆಯ್ತ ಬೇರಿಕೆ ಮುಡಾರ ಅಚ್ಚೊಟ್ಟು ಬಿ ಮೂಡಬಿದ್ರೆ ಮರಿಯಾಡಿ ಆಯ್ತ ಬೇರಿಕೆ ಅನಂತಾಡಿ ಅಳಿಯೂರು ಮಿತ್ತೊಟ್ಟು ಆಯ್ತ ಬೇರಿಕೆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ಕಲ್ಲಿಗೆ ಪಚ್ಚಿ ನಡ್ಕ ನಟ್ಟೇಲು ಆಯ್ತ ಬೇರಿಕೆ ಮಂಗಳೂರು ಅಶೋಕನಗರ ಮುಲಿಕಾರು ಜ್ಞಾನಮನೆ ಹಲೋ ನಾವೆರ್ದ ಇಲ್ಲಿ 10 ಸಾಲದ ಬೇರಿಕೆ ನಾವೆರ್ದ ಮಲ ಸಮಾಸಮ ಪತ್ರಗಳು ಬರಡು ನಾಯರ್ದ ಇಲ್ಲ 10 ಸಾಲದ ಬೇರಿಕೆ ನಾಯರ್ದ ಮಲ ಸಮಾಸಮಾಯನಕ್ಲೆ ಬರಡು ಹಲೋ ಓ ಸಾಲ್ ಜಲ್ದಿ ಅವಡು ಜಲ್ದಿ
ದಾಯ್ತಾ ಇರ್ಲಿ ನಿಂಚು ಗಟ್ಟಿ ಮಂತನ್ಲೆ ಏರು ಉಂತಲ್ಲ ಏರು ಬರ್ತಾರೆ ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯುಷ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್ ನಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನೆಲ್ಲೂ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆತ ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯುಷ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ 1187 1364 ಬಲೆ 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 ಹಲೋ ಓ ಏರ್ ಬರ್ತೀರಿ ಪಡೀಲಕ್ಕ ಬತ್ತವ್ರ ಗೊತ್ತದಾಕಲ್ಲ ಮುಡ್ಯಾರ ಹಚ್ಚೋಟ್ಟು ದಾಖಲೆ ನಿತ್ಯ ಬೇರೆ ಸಿದ್ದಕಟ್ಟ ಬಡಮದಾಗಲ್ಲ ಬೆಳುವ ಹೆಂಬಿಟ್ಟು ತಗಲ್ತಾ ಇರೋಳು ಆಯ್ತು ಬೇರೆ ಕಾಂತವರ ಬಾಂಧ ತಗಲ್ಲ ಸಾಣು ತಗಲ್ತಾ ಇರೋಳು ಪಡೀಲು ಕಬತ್ತಾರು ಗೊತ್ತು ದಿನಕರಾಜ್ ಜಯರಾಜ್ ಶೆಟ್ಟರ 1ನೇ ನಂಬರ್ದಲ್ಲಿ ದೇವಪುಂಜ ಕರೆಟ್ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ 1ನೇ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಟ್ ಅಣ್ಣ ಸಿದ್ದಕಟ್ಟ ಉಡುಮ ದಾಖಲೆ ಬೆಲೆ ಹೆಣ್ಬೆಟ್ಟು ದಾಖಲೆ ಬೆಲೆ ಬೆಲೆ ಕಾಂತಾವರ ಬಾಂಧವರ ದಾಖಲು ಸಾಣೂರ ದಾಖಲೆ ಬೆಲೆ ಅನಂತಾಡಿ ಪದವ ಕಕ್ಕೆ ಬಟ್ಟು ದಾಖಲು ಅಲಿಯೂರು ಮಿತ್ತೋಡ ದಾಖಲೆ ಮುಡಾರ್ ಅಚ್ಚೊಟ್ಟು ದಾಖಲು ಮೂಡ ಬಿದ್ದರೆ ದಾಖಲೆ ಬರ್ತಾರೆ ಪಡೀಲು ಕಬತ್ತಾರು ಗೊತ್ತು ದಿನಕರಾಜ್ ಜಯರಾಜ್ ಶೆಟ್ಟರ 1ನೇ ನಂಬರ್ದಲ್ಲಿ ದೇವಪುಂಜ ಕರೆಟ್ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ 1ನೇ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಟ್ ದೇವಪುಂಜ ಕರೆತ ಪಡೀಲು ಕಬತ್ತಾರು ಗೊತ್ತು ಜಯರಾಜ್ ಶೆಟ್ಟರ 1ನೇ ನಂಬರ್ದಲ್ಲೂ 1141 1253 ಅಣ್ಣ ಬಲೆ ಸಿದ್ದಕಟ್ಟ ಪಡುಮ ದಾಖಲೆ ಬೆಲೆ ಇಲ್ಲ ಅವು ಸಿದ್ದಕಟ್ಟ ಪಡುಂಬಲ ಬೆಲವ ಹೆಣ್ಣು ಬೆಟ್ಟುಲ ಐತ ಬೆರಿಕ್ ಕಾಂತವರ ಬಾಂಧೊಟ್ಟುಲ ಸಾಣೂರು ದಾಖಲ್ಲ ಪಿರಬಲೆ ನಿಕ್ಲಿ ಬೆಲವ ಹೆಣ್ಣು ಬೆಟ್ಟು ಉಳ್ಳಾರ ಹಾ ಬಲೆ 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 13ನೇ ವರ್ಷದ ಸಂಕುಪುಂಜ ಜೋಡುಕರೆ ಕಂಬಳ ಕೂಟದಕ್ಕೆ ಇಂದು ನಮ್ಮೊಂದಿಗೆ ಜೊತೆಯಾಗಿದ್ದಾರೆ ಸಹಾಯಕ ಆಯುಕ್ತರಾಗಿರುವಂತಹ ಒಬ್ಬ ದಕ್ಷ ಅಧಿಕಾರಿಯಾಗಿ ಗುರುತಿಸಲ್ಪಡುವಂತಹ ಹರ್ಷವರ್ಧನ್ ಅವರು ಇವರನ್ನ ಪ್ರೀತಿಪೂರ್ವಕವಾಗಿ ವಾಮಂಜೂರು ತಿರುವೈಲು ಸಿದ್ದಕಟ್ಟ ಪಡುಮ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟನ 1ನೇ ನಂಬರ್ದಲ್ಲಿ ದೇವಪುಂಜಕ್ಕೆ ಬೆಲವಾಯಿ ಹಣ್ಮೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ರನ್ನೆಲ್ಲ ಸಂಕುಪುಂಜಕ್ಕೆ ನಮ್ಮೊಂದಿಗೆ ಯಾವತ್ತೂ ಕೂಡ ನಮಗೆ ಪ್ರೋತ್ಸಾಹವನ್ನು ನೀಡುವಂತವರು ಇವರನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇವೆ ಸಿದ್ದಕಟ್ಟ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ 1ನೇ ನಂಬರ್ದಲ್ಲಿ ದೇವಪುಂಜ ಕರೆಟ್ ಬೆಳವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ರನ್ನೆಲ್ಲೂ ಸಂಕುಪುಂಜ ಕರೆಟ್ ಈ ಸಾಲ ಬೇರೆ ಕಾಂತವರ ಬಾಂಧೊಟ್ಟು ತಗಲ ಸಾಣೂರು ತಗಲ್ತಾ ಇರೋಳು ಆಯ್ತಾ ಬೇರಿಕ್ ಅನಂತಾಡಿ ತಗಲ ಅಲಿಯೂರು ಮಿತ್ತೋಟ ತಗಲ್ತಾ ಇರೋಳು ಹಂಗ ಆಯ್ತಾ ಬೇರಿಕ್ ಮುಡಾರ ಅಚ್ಚೊಟ್ಟು ದಾಖಲ ಮೂಡ ಬಿದ್ರೆ ಮರಿಯಾಡಿ ದಾಖಲ ಡಪ್ಪನ ಹಾಕಲ ಉರಿ ಒಂದು ಮಣ್ಣೊಂದಿಲ್ಲ ಅದೇ ಬೇರೆ ಮಂಗಳೂರು ಅಶೋಕನಗರದಾಗೆಲ್ಲ ಮುಳಿಕಾರು ಜ್ಞಾನಮನೆ ತಗಲ್ತಾ ಇರೋಳು ಬಲೆ ಬಲೆ ನೇ ಬೇಕಾರೆ
ಹಲೋ. ಅದೇ ರೀತಿ ನಮ್ಮೊಂದಿಗೆ ಜೊತೆಯಾಗಿದ್ದಾರೆ ತಹಶೀಲ್ದಾರರಾದಂತಹ ಅರವಿಂದ್ ಅವರು. ಇವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ನಮ್ಮೊಟ್ಟಿಗೆ ಜೊತೆಯಾಗ್ತಾರೆ ಕೊಲಂಬೆಗುತ್ತು ಸುರೇಶ್ ಶೆಟ್ರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ವಾಮಂಜೂರು ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟಕ್ಕೆ ಸ್ವಾಗತ ಮಂತನ್ವೆ. ಅಂಚನೆ ಶ್ರೀಧರ ರಾಜ್ ಶೆಟ್ರು ತಾರ್ದುಲ್ಯ ಮರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನ್ವೆ. ಪೆಂಜಂತಿ ಮಾರುಗುತ್ತು ಶ್ರೀಧರ ಶೆಟ್ರು ನಮ್ಮೊಟ್ಟುಗುಳ್ಳರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನ್ವೆ. ಸತ್ಯಪಾಲ್ ಭಂಡಾರಿ ನಮ್ಮೊಟ್ಟಿಗೆಲ್ಲರು, ನಮ್ಮ ಆತ್ಮೀಯರು, ನಮ್ಮೊಟ್ಟಿಗೆ ಏಪಲ ಒಪ್ಪುನಾರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನ್ವೆ. ಹಲೋ. ಚೂರು ಜಲ್ದಿ ಅವಳು. ದಾದೆ ಸರಿ ಮಂತಲ್ನೆ ದುಮ್ಮು ದುಮ್ಮು ಪುನ್ ಬರ್ಚಿ ಓಡ್ತಾರೆ. ಸಿದ್ಧಘಟ್ಟ ಬಡ ಮಹೋತ್ಸವ ಸರೋಜಿನಿ ಸಂಜೀವ ಶೆಟ್ಟರ ವಜ್ರ ನಂಬರದಲ್ಲಿ ದೇವಪುಂಜ ಕರೆಕ್ಟ್. ಬೆಳವಾಯಿ ಹೆಮ್ಮೆಟ್ಟ ದಿವಂಗತ ಬಾಪು ಪೋಸ್ಟ್ ಮ್ಯಾನ್ರಲ್ಲೂ ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ ಸಿದ್ಧಕಟ್ಟ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ ಮುಂಜಾನೆ ನಂಬರ್ದಲ್ಲೂ 11:71. ಕಾಂತವರ ಬಾಂಧುಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿನಲ್ಲಿ ದೇವಪುಂಜ ಕರೆಟ್. ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಶಾಲೆಂಡ್ರನೆರಲು ಸಂಘಪುಂಜ ಕರೆಟ್. ನೆತ್ತ ಬೆರಿಕ್ ಅನಂತಡಿ ಪದೌಕಕ್ಕೆ ಬೆಟ್ಟದಕ್ಕಲ್ಲ ಅಲಿಯೂರು ಮಿತ್ತೊಡ್ದಕ್ಕಲ್ಲ ಬರಡು. ಮುಡಾರ್ ಹಚ್ಚೊಟ್ಟು ಫ್ಲೋರ ನಿವಾಸ ದಕ್ಕಲ್ಲ ಮೂಡಬಿದ್ರೆ ಮರಿಯಾಡಿದಕ್ಕಲ್ಲ ಬರಡು. ಐದು ಒಕ್ಕ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಕ್ಕಲ್ಲ ಕಲ್ಲಿಗೆ ಬಚ್ಚಿನಡ್ಕದಕ್ಕಲ್ಲ. ಮಂಗಳೂರು ಅಶೋಕನಗರದಕ್ಕಲ್ಲ ಮುಲಿಕಾರು ಜಾನಮನೆ ತಕ್ಕಲ್ಲ. ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ ನೆಲ್ಲು ದೇವಪುಂಜ ಕರೆಟ್. ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಡ್ರ ನೆಲ್ಲು ಸಂಕುಪುಂಜ ಕರೆಟ್. ಹಲೋ. ನಾಯರ್ದಲ್ಲಿ ಮೂಜಿ ಸಾರಿ ಬೆರಿಕ್ ಅಕ್ಲು ಬರೋಡುತ್ತೆ ಪರ್ಸಾಲ ಹಾಪುಂಡು ಏನು ಬರೋಡು ನಾಯರ್ದ ಮಲ್ಲ ಸಮ ಸಮಯನಕ್ಲು ಸಮಾಸ ಮತ್ತೆ 10 ಸಾಲದ ಬಿರಿಗೆ ಬರ್ಪೇನ್ ಬಂತೀರಿ ಪ್ರಕಾಶ ನಂದು 7ನೇ ಆಜನೇ ಸಾಲು. ಇತ್ತು ಮುಂಚೆ ಸಾಲ ಏನೈತಿ ನಾಲ್ಕು ಅಂಚೆ ಬದಲಾವಣೆ ಉಂಟದೆ ಸುಮಾರು. ಅಡೆ ಉಂತಲೆ ಬರ್ತಾರೆ. ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ ನೆಲ್ಲು ದೇವಪುಂಜ ಕರೆಟ್. ಸಾಣೂರು ರತ್ನ ನಿವಾಸ ಕಿಟ್ಟಿ ಸಾಲೆ ಅಂಡ್ರ ನೆಲ್ಲು ಸಂಕುಪುಂಜ ಕರೆಟ್. ದೇವಪುಂಜ ಕರೆತ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ ನೆಲ್ಲು 11:80 13:22.
ಅನಂತಾಡಿ ಪದವಕಕ್ಕೆ ಬೆಟ್ಟು ವೈಶಾಖ್ ವೈಭವ್ ಮಡಿವಾಳ್ರನ್ನೆರಲು ದೇವು ಪುಂಜ ಕರೆಕ್ಟ್ ಹಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನೆರಲು ಶಂಕು ಪುಂಜ ಕರೆಕ್ಟ್ అయితే బిరికి ముడార చొట్టు ఫ్లోరా నివాస రోషన్ రంజిత్ పెర్నాడిసన్ రెడ నంబర్ తెరగల మూడబిద్ర మరియాడి ಅಜಾರ್ ನಜೀರ್ ಸಾಹೇಬೆರೆಗ್ಲ అయితే ಬೆರಿಕೆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಕ್ಕಲ್ಲ ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೆಲ್ ದಕ್ಕಲ್ಲ అయితే ಬೆರಿಕೆ ಮಂಗಳೂರು ಅಶೋಕನಗರ ದಕ್ಕಲ್ಲ ಮುಲಿಕಾರಿ ಜ್ಞಾನಮನೆ ತಕ್ಕಲೆ అయితే ಬೆರಿಕೆ ವಾಮಂಜು ತಿರುಗುತ್ತು ಕೊಯ್ಲ ನಮ್ಮ ಜವನೇರು అయితే ಬೆರಿಕೆ ಸಾಣೂರು ಸೇನರ ಬೆಟ್ಟು ದಕ್ಕಲ್ಲ ವಾಮಂಜೂರು ತಿರುಗುತ್ತು ದಕ್ಕಲ್ಲ అయితే ಬೆರಿಕೆ ನಾಯರ್ ತಮಲ್ಲ ಸಮಸಮಾಯನಕಲು ಅನಂತಾಡಿ ಪದವಕಕ್ಕೆ ಬೆಟ್ಟು ದ್ವಿತಿ ವೈಶಾಖ ವೈಭವ ಮಡಿವಾಳ್ರನೆಲ್ಲು ದೇವಪುಂಜ ಕರೆಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನೆಲ್ಲು ಶಂಕುಪುಂಜ ಕರೆಟ್ ಹಲೋ ಓ ಆ ನಾಯರ್ ತಮ್ಮಲ್ಲ ಸಮಸಮಾಯನಕಲು ಬರೋಡೆಗೆ ವ್ಯವಸ್ಥಾಪಕನಕಲು ಪಣೊಂದು ಲೇರು ಆಗಲಿ ನಾಯರ್ದಲ್ಲಿ 10 ಸಾಲದ ಬಿರಿಗೆ ಬರ್ಪೆನ್ ಬಂತೇರು ಪ್ರಕಾಶರೇ ಅತ ಬತ್ತದ ಮುಲು ಉಂತಾಡು ಅಂದು ಅಂದೆ ಅವತ್ತು ಎರ್ಲಿ ಗಿಡ ಅವನಾಗಲಿ ನಾಯರ್ದೇವ್ರ ಗಿಡ ಅವ್ರು ಉಂಡಾಗ್ಲಿ ಬರ್ತಾರೆ ಅನಂತಾಡಿ ಪದವಕಕ್ಕೆ ಬೆಟ್ಟು ದ್ವಿತಿ ವೈಶಾಖ ವೈಭವ ಮಡಿವಾಳ್ರನೆಲ್ಲು ದೇವಪುಂಜ ಕರೆಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನೆಲ್ಲು ಶಂಕುಪುಂಜ ಕರೆಟ್ ದೇವಪುಂಜ ಕರೆತ ಅನಂತಾಡಿ ಪದವಕಕ್ಕೆ ಬೆಟ್ಟು ದ್ವಿತಿ ವೈಶಾಖ್ ವೈಭವ ಮಡಿವಾಳ್ರನೆಲ್ಲು 1187 ಬಲೆ ಮುಡಾರ ಅಚ್ಚೊಟ್ಟು ದಕ್ಕಲ್ಲ ಮೂಡಬಿದ್ರೆ ಮರಿಯಾಡಿ ದಕ್ಕಲ ಬಲಿ ನಮ್ಮೊಟ್ಟಿಗೆ ಮುಡಾರ ಅಚ್ಚೊಟ್ಟು ಜೊತೆ ಹೊಂದಿರಿ ಮೂಡಬಿದ್ರೆ ಮರಿಯಾಡಿ ಸಾಮಾಜಿಕ ಮುಂದಾಳು ಕಮಲಾಕ್ಷ್ ಎಕ್ಕೂರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋನ್ವಾ ಹಲೋ ಓ ನೆತ್ತ ಬೇರೆ ಮಂಗಳೂರು ಅಶೋಕನಗರದಾಗೆಲ್ಲ ಮುಳಿಕಾರು ಜ್ಞಾನಮನ ತಗಲಿಲ್ಲ ನೋಡು ಮುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ರಡ ನಂಬರ್ದಲ್ಲೂ ಶಂಕುಪುಂಜ ಕರೆಟ್ ಒಂಜಿ ಮಿನಿಟ್ ಗಿಡವನಾರನ್ ಸಮಸ್ಯೆ ಅಣ್ಣ ಮಂಗಳೂರು ಅಶೋಕನಗರ ತಕೊಳ್ಳಾರ ಮುಳಿಕಾರ ಜ್ಞಾನ ಮನೆ ತಕೊಳ್ಳಾರ ಏರು ಬತ್ತಾರ ಮರಿಯಾಡಿ ಬಲೆ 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 ಅಣ್ಣ ಮರ್ಯಾದೆ ದಾಖಲೆ ಬರ್ತಾರ ಬಲ್ಲಿ ಪಕ್ಕ ಇಚ್ಚಿನ ಅಣ್ಣ ಮಂಗಳೂರು ಅಶೋಕನಗರ ದಾಖಲೆ ಮುಲಿಕಾರ ದಾಖಲೆ ಬಲ್ಲಿ ಅಶೋಕನಗರ ಬಲೆ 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 అయితే ಬೇರೆ బొమ్మన పెట్టుల్ల కల్లిಗೆ పచ్చనక దక్కల బలి అయితే ಬೇರೆ ಮುಡಾರ ಅಚ್ಚೊಟ್ಟುಲ್ಲ ಮೂಡ ಬಿದ್ದರೆ ದಕ್ಕಲ್ಲ ಬಲೆ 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 ಹಲೋ ಓ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿ ರಡ ನಂಬರ್ ದೇವಪುಂಜ ಕರೆಕ್ಟ್ ಮುಳಿಕಾರು ಜ್ಞಾನ ಮನೆ ಜಗೀಶ್ ಜೈನ ಎರಲು ಶಂಕುಪುಂಜ ಕರೆಕ್ಟ್ ಬಲೆ ಬಲೆ ಮುಳಿಕಾರ ಜ್ಞಾನ ಮನೆ ಜಿಗೀಶ್ ಜೈನರನ್ನೆಲ್ಲ ಶಂಕುಪುಂಜ ಕರೆಟ್ ಮಂಗಳೂರು ಅಶೋಕ ನಗರ ತಿಲಕರಾಜ್ ಪೂಜಾರನ ರಡ ನಂಬರ್ದಲ್ಲೂ ದೇವಪುಂಜ ಕರೆಟ್ అయితే బెరికే బొమ్మర పెట్టు జంగొట్టు దక్కల కల్లిಗೆ పచ్చి నడక అయితే బెరికే ముడార అచ్చొట్టు ఫ్లోర నివాస దక్కల మూడబిద్ర మరియాడి దక్కలు ನಮ್ಮ ಇಂತ ಗುಟ್ಟಗೆ ನಮ್ಮೊಟ್ಟಿಗೆ ಜೊತೆ ಒಂದ್ಲೇರು ಬಚ್ಪೆ ಮೂಡಬಿದ್ರೆ ಮರ್ಯಾದೆ ದಕ್ಕಲ ತಾರೋಲಾರ ಶೆಟ್ರ್ ಅರೇನ ಗಿಡವನಾರ ಬರ್ತಾರ ಸ್ವಾಗತ ಮಂತೋನು ಬಾ ನೆತ್ತ ಬೇರೆಕ್ ಬಲೆ ನಿಕಲ್ ಬಲೆ ಬೊಮ್ಮನ ಬೆಟ್ಟು ದಕ್ಕಲ್ಲ ಕಲ್ಲಿಗೆ ಬಚ್ಚ ನಡಕ ದಕ್ಕಲ್ಲ ಉಂತಲೆ
ಓರ ಸಾರಿ ಮಂತ ಉಂತಲೇ ಓ ಒಂದು ಸೇಕಡ ಉಂತಾದ ಕೊರ್ಲೆ ಅಕ್ಕಲ ಏರು ನಿಖಿಲ್ ದಾಯ ದುಮ್ ಪೋಪಾರಣ್ಣ ದೇವ ಪುಂಜ ಕರೆತಕ್ಲಿ ಅವು ಏರು ಉಂತಾರೆ ಗೆಂಜಲ್ ಬರ್ತಾರೆ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ರಡ ನಂಬರದಲ್ಲಿ ದೇವ ಪುಂಜ ಕರೆಟ್ ಮುಳಿಕಾಲ ಜಾಲಮನೆ ಜಿಗಿಸ್ ಟೆಂಡರ್ನಲ್ಲೂ ಸಂಕು ಪುಂಜ ಕರೆಟ್ ದೇವ ಪುಂಜ ಕರೆತ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ರಡನೇ ನಂಬರದಲ್ಲೂ 12-14 ಅಣ್ಣ ಮರ್ಯಾದೆ ಬರ್ತಾರ ಮೂಡಬಿದ್ರೆ ಮರ್ಯಾಡಿ ಫ್ಲೋರ ಹಚ್ಚೊಟ್ಟು ಬರ್ತೀರಿ ಹಲೋ ಓ ಏನ್ ಬರ್ತೀರಿ ಅಣ್ಣ ಗಿಡವನ್ನ ಹಾಕ್ಲವ್ರಿ ಬಲೆ ಮಾರ್ಯಾರೆ ಅಡ್ಡಿ ಸಾಲ ಆದಾಂಡ್ರಿ ಕೊಂಚ ಒತ್ತಿರಲ್ಲ ಬಿಡು ಬಾಬಾ ಏರಿ ಬಲ್ಲೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟಣ ನಾಯರ್ ತೆಲ್ಜ ಒಂಜನ್ ನಂಬರ್ದ ಒತ್ತೇರು ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟನ ನಾಯರದಲ್ಲಿ ಒತ್ತೇ ಇರಲು ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟನ ಒಂಜನೇ ನಂಬರ್ದ ನಾವರದಲ್ಲಿ ಒತ್ತೇ ಇರಲು ದೇವ ಪುಂಜ ಕರೆಕ್ಟ್ ಬರ್ದು ಬಿಡ ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟನ ಒಂಜನೇ ನಂಬರ್ದ ಅಣ್ಣ ಬಲೆ ಏರುಳ್ಳಾರು ಹಾ ಬಲೆ ನೆತ್ತ ಬೇರೆ ಕನಿಗಳು ಅಕ್ಕಲಂಜಿ ಬಾಕಿ ಆತನ್ರಿ ಹಲೋ ಓ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಷನ್ ರಂಜಿತ್ ಪೆರ್ನಾಡಿಸ ರಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಮೂಡಬಿದ್ರ ಮರ್ಯಾಡಿ ಅಜಾರ್ ನಜೀರ್ ಸಾಹೇಬ್ ಬೇರ್ನಾರಿಲು ದೇವ ಪುಂಜ ಕರೆಕ್ಟ್ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ರಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಮೂಡಬಿದ್ರೆ ಮರ್ಯಾಡಿ ಆಜಾದ್ ನಜೀರ್ ಸಾಹೇಬರ್ನೆಲ್ಲೂ ದೇವ ಪುಂಜ ಕರೆಕ್ಟ್ ನೆತ್ತ ಬೇರೆ ಬೊಮ್ಮರ ಬೆಟ್ಟ ಜಂಗೊಟ್ಟು ದಕ್ಕಲ್ಲ ಕಲ್ಲಿಗೆ ಪಚ್ಚಿ ನಡ್ಕ ನಟ್ಟೆ ದಕ್ಕಲ್ಲ ಅತ್ತೆ ಬೇರೆ ವಾಮಂಜೂರ್ ತಿರುವಲ್ ಗುತ್ತು ದಕ್ಕಲ್ಲ ಕೊಯ್ಲ ದಕ್ಕಲ್ಲ ಅತ್ತೆ ಬೇರೆ ನಾಯರ್ದ ಮಲ ಸಮ ಸಭಾಯ ನಕಲ ಬರಡು ಹಲೋ ಓ ತಾನೇ ಓಲು ಓ ಅಡಂತಲಿ ಮುಡಾರ್ ಹಚ್ಚೊಟ್ಟು ದಕ್ಕಲೆ ದೇವ್ ಪೂಂಜ ಕರೆಕ್ಟ್ ಮೂಡಬಿದ್ರೆ ಮರಿಯಾಡಿ ದಕ್ಕಲೆ ಶಂಕ ಪೂಂಜ ಕರೆಕ್ಟ್ ಮುಡಾರ್ ಹಚ್ಚೊಟ್ಟು ದಕ್ಕಲೆ ದೇವ್ ಪೂಂಜ ಕರೆಕ್ಟ್ ಮೂಡಬಿದ್ರೆ ಮರಿಯಾಡಿ ದಕ್ಕಲೆ ತಬಿರಿಕ್ ಕಲ್ಲಿಗೆ ಪಚ್ಚಿ ನಡ್ಕ ದಕ್ಕಲ್ಲ ಬೊಮ್ಮರ ಬಿಡ ದಕ್ಕಲ್ಲ ತಯಾರಾದಿ ಪಡು ಆಯ್ತಾ ಬಿರಿಕ್ ವಾಮಂಜೂರ್ ತಿರುವಲ್ ಗುತ್ತು ದಕ್ಕಲ್ಲ ಕೊಯ್ಲ ನಮ್ಮ ಜವನಿರ್ಲ ಗಂತಳಿ ಅಂತಲ್ಲಿ ತುಕ ದುಮ್ಮು ಓಪನತ್ತು ಕಡ್ಡ ಪಾದಕ್ಕಲ್ಲ ಬಿಟ್ಟರೆ ಗುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ರಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಮೂಡಬಿದ್ರೆ ಮರ್ಯಾಡಿ ಅಜಾರ್ ನಜೀರ್ ಸಾಹೇಬರ್ನೆಲ್ಲೂ ದೇವ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ ಗುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಎರಡನೇ ನಂಬರ್ದಲ್ಲೂ 11:83 12:29 ಬೊಮ್ಮರ ಬೆಟ್ಟ ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ರ ನೇರಲು ಸಂಕು ಪುಂಜ ಕರೆಕ್ಟ್ ಕಲ್ಲಿಗೆ ಪಚ್ಚನಡ್ಕ ನಟ್ಟೆಯಲು ಅಶೋಕ್ ಪೂಜಾರ ನೇರಲು ದೇವ ಪುಂಜ ಕರೆಕ್ಟ್ ಆಯ್ತಾ ಬಿರಿಕ್ ವಾಮಂಜೂರ್ ತುಳಲ್ ಗೊತ್ತು
ಓಮಂಜೂರು ತಿರುವೈಲು ಮುಟ್ಟಿ ಮಡಿವಾಳರೆಗಳ ಕೊಯ್ಲ ನಮ್ಮ ಜವನರೆಗಳ అయితే ಬೆರಿಕ ಸಾಣೂರು ಸೇಣ ಪರಂಗಿಪೇಟೆ ಪಾದೆ ಹೊಸಮನೆ ತಕ್ಕಲ್ಲ ಬೆಳ್ಳೂರು ಮಠ ತಕ್ಕಲ್ಲ ಹಲೋ 15 ಸಾಲ ತಕ್ಕ 10ನೇ ಸಾಲಕ್ಕೆ ಬರೋಡು ಇತ್ತೆ 7ನೇ ಸಾಲತೆ ಇತ್ತೆ 7ನೇ ಸಾಲ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೂಟರ್ನೆಲ್ಲು ಸಂಕ ಪುಂಜ ಕರೆಟ್ ಕಲ್ಲಿಗೆ ಪತ್ತಿ ನಡಕ ನಟ್ಟಿಲು ಅಶೋಕ್ ಪೂಜಾರ್ನೆಲ್ಲು ದೇವ ಪುಂಜ ಕರೆಟ್ ಸುದಪೆರೆ ಓ ಆ 8ನೇ ಸಾಲ 18ನೇ ಸಾಲಕ್ಕೆ 14ನೇ ಸಾಲಕ್ಕೆ 18ನೇ ಸಾಲ್ಗೆ ಹಾ ಶಿವರೂರು ಮುಟ್ಟಿಕಲ್ದಾಗಲ್ಲ ಐಕಲ್ ಪಟ್ಟದಾಗಲ್ಲ 18ನೇ ಸಾಲ್ಗೆ ತಾರವು ಹಾ ಹಲೋ ಈ ಪುರ್ತಕ್ಕೂ ನಮ್ಮಡಪ್ಪ ಮೂಡಬಿದ್ರಿ ಮುಲ್ಕಿ ಕ್ಷೇತ್ರದ ಮಾಜಿ ಶಾಸಕರು ಕರ್ನಾಟಕ ಸರ್ಕಾರದ ಕ್ರೀಡಾ ಸಚಿವರಾದಿತ್ತದು ಕಂಬಳದ ಒಂದು ಕ್ರೀಡಾ ರತ್ನ ಪ್ರಶಸ್ತಿನ ಪ್ರಾರಂಭ ಮಂತನಾರೆ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳನ ಪ್ರಾರಂಭ ಗೊತ್ತರೆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೂಟರ್ನೆಲ್ಲು ಸಂಕ ಪುಂಜ ಕರೆಟ್ ಕಲ್ಲಿಗೆ ಪತ್ತಿ ನಡಕ ನಟ್ಟಿಲು ಅಶೋಕ್ ಪೂಜಾರ್ನೆಲ್ಲು ದೇವ ಪುಂಜ ಕರೆಟ್ ಸಂಕು ಪುಂಜ ಕರೆತ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೂಟರ್ನೆಲ್ಲು 1292 ಆವಡೊಂದು ಪಡೆದು ಬೆಳಗಾಂ ಅಧಿವೇಶನ ಬೆಂಗಳೂರದ ಅಧಿವೇಶನ ಕಂಬಳದ ಪರ ಹೋರಾಟ ಮಲ್ತನಂಚಿನ ಈ ಕಂಬಳದ ಓರ್ವ ಪ್ರೀತಿ ಪಾತ್ರ ಓಮಂಜೂರು ತಿರುವೈಲು ಮುಟ್ಟಿ ಮಡಿವಾಳ ನೇರಳೆ ದೇವ ಪುಂಜ ಕರೆ 13ನೇ ನಮ್ಮ ಜವನ ದೇವ ಪುಂಜ ಜೋಡುಕರೆ ಕಂಬಳೋತ್ಸವ ಪಾಲ್ಪಡೆ ಹೊಂದಲಿರೆ ಶ್ರೀಯುತ ಅಭಯ್ ಚಂದ್ರ ಜೈನರಿಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ವಾಮಂಜೂರು ತಿರುವೈಲು ಮತ್ತು ಕಂಬಳ ಸಮಿತ ಪರವಾದ ಆತ್ಮೀಯ ಬಾಯಿನ ಸ್ವಾಗತ ಬಯಸೊಂದರು ಬೈಲು ಕೌಡೂರು ಕೋರಿ ಪರ್ಪು ದಕ್ಕಲ ತಲಪಾಡಿ ಕಾಂತರ ಪಾಲ್ ದಕ್ಕಲ ವಾಮಂಜೂರು ತಿರುವೈಲು ಕುಟ್ಟಿ ಮಡಿವಾಳನೆಲ್ಲು ದೇವ ಪುಂಜ ಕರೆಟ್ ಕೊಯ್ಲ ನಮ್ಮ ಜವನನೆಲ್ಲು ಸಂಕು ಪುಂಜ ಕರೆಟ್ అయితే ಬೆರಿಕೆ ಮೇಲಾಯಿದಂಚಿನ ಶ್ರೀಯುತ ಸಾಣೂರು ಸೇನನ ಬೆಟ್ಟದಕ್ಕಲ್ಲ ವಾಮಂಜೂರು ತಿರುವೈಲು ಗೊತ್ತು ನಾರದ ಸಮಾಸಮ ಪತ್ರಕ್ಕೆ ಬರೋಡು అయితే ಬೆರಿಕೆ ಪರಂಗಿಪೇಟೆ ಪಾದೆ ಹೊಸಮನೆ ತಕ್ಕಲ್ಲ ಕೊಲ್ಲೂರು ಮಠ ತಕ್ಕಲ್ಲ ಎರ್ಮಾಲ ಪುಚ್ಚೊಟ್ಟು ಬೇಡು ವಾಮಂಜೂರು ವಾಮಂಜೂರು ಬಂಡಂತಿಲ್ಲ ತಕ್ಕಲಿ అయితే ಬೆರಿಕೆ ಶಿಬರೂರು ಮುಟ್ಟಿಕಲ್ ದಕ್ಕಲ್ಲ ಐಕಲ ಪಟ್ಟೆ ದಕ್ಕಲ್ಲ అయితే ಬೆರಿಕೆ ವಾಮಂಜೂರು ಮಜಲ ಮನೆ ತಕ್ಕಲ ಎರ್ಮಾಲ ಪುಚ್ಚೊಟ್ಟು ಬೇಡು ಎ ಬೆಲ್ಲೂರು ಗೋಲಿದಡಿ ತಕ್ಕಲ್ಲ ಸಿದ್ದಗಟ್ಟ ಪುಡುಮ ತಕ್ಕಲ್ಲ ಅಡ ಉಂತಲೆ ಅಣ್ಣ ಬೇರೆ ಸಾಣೂರು ಸೇನಾರ ಬೆಟ್ಟಲ್ಲ ವಾಮಂಜೂರು ತಿರುವೈಲು ಗೊತ್ತಿಲ್ಲ ಬರ್ತಾರೆ ವಾಮಂಜೂರು ತಿರುವೈಲು ಕುಟ್ಟಿ ಮಡಿವಾಳನೆಲ್ಲು ದೇವ ಪುಂಜ ಕರೆಟ್ ಕೊಯ್ಲ ನಮ್ಮ ಜವನನೆಲ್ಲು ಸಂಕು ಪುಂಜ ಕರೆಟ್ ಸಂಕು ಪುಂಜ ಕರೆತ ಕೊಯ್ಲ ನಮ್ಮ ಜವನನೆಲ್ಲು 1269 1272 ಸನ್ಮಾನ್ಯ ಅಭಯ್ ಚಂದ್ರ ಜೈನ್ರಿ ಈ ಕಂಬಳದ ಬಗ್ಗೆ ಶುಭ ಹಾರೈಕೆ ಪನ್ನೋದ ವಿನಂತಿ ಮಾಡ್ತಾನೆ ಹಲೋ ಓ ಏರ್ ಬರ್ತೀರಿ ತುಳು
ತುಳುನಾಡದ ಸಾಣೂರು ಸೇನರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ನೆರಲು ಸಂಘ ಪುಂಜಕರೆ ಒಂಜಿ ಕಾರ್ಯಕ್ರಮ ಬಂಡ ಕಂಬಳ ಪರಂಗಿಪೇಟೆ ವರ್ಷದಿಂದ ಒಲ್ಲೂರು ಮಠ ತಕಲ್ಲ ರವೆ ಈ ತುಳುನಾಡದ 14ನೇ ಸಾಲದ 10ನೇ ಮಣ್ಣೆಡೆ ಬೇತೆ ಸಂಘಟನೆಗಳ ಮುಖಾಂತರ ಊರದ ಜವನೇರು ಸೇರಿದು ಈ ಕಂಬಳನ ಸಂಯೋಜನೆ ಮಾಡ್ತದೆ ಬಾರಿ ಯಶಸ್ವಿಯಾದ ನಡಪಡ ಒಂದು ಬೈದರೆ ಒಂಜಿ ಕಾಲಡು ಮಿಜಾರು ಗುತ್ತು ಆನಂದ ಆಳ್ವೇರ್ನ ಕಂಬಳ ಬಾರಿ ಜೋರದ ಕಂಬಳ ಬಜಗೋಳಿದ ಪಡಿವಾಳ್ರನಕ್ಲನ ಗುಣಪಾಲ್ರನ ಕಂಬಳ ಬಾರಿ ಜೋರ್ದಾರ ರಡ್ಡಿ ಕಂಬಳ ಈ ಜಿಲ್ಲೆಯಲ್ಲಿ ನಡತೊಂದಿತ್ತನೆ ಅವರಡ್ಡೆ ಉಂತುನಂಚಿನ ಸಂದರ್ಭಡು ಬಂಟ್ವಾಳ್ಡೆ ರಮಾನಾಥ್ ರೈಕಲು ಬಾರಿ ಜೋರದ ಕಂಬಳ ಪ್ರಾರಂಭ ಮಾಡ್ತದೆ ಪುತ್ತೂರು ಜವನಕಲು ಸೇರಿದು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಎದುರು ಕಂಬಳನ ವಿನಯ್ ಕುಮಾರ್ ಸೊರಕೆರ್ನ ನೇತೃತ್ವ ಸಂಯೋಜನೆ ಮಾಡ್ತೀರಿ ಐನು ಪೂರ ತೂದು ಎಂಕ್ಲೆ ಬೆದರದ ಜವನ ಬಂಡೇರಿ ಕಂಬಳ ಕೂಟ ಮಲ್ಪೋಡು ಕಂಬಳದ ಕರೆ ಆವಡು ಪನ್ಮಂಜಿನ ಒಂಜಿ ಚಿಂತನೆ ಪತ್ತನಂಚಿನ ಸಂದರ್ಭಡು ಸರ್ಕಾರಿ ಜಾಗಡು ದೇವಸ್ಥಾನದ ಜಾಗಡೆ ಕಂಬಳ ಪುಂಡ ಬೆದ್ರಡ ಆಪಣಂಚಿನ ಕಂಬಳ ಸರ್ಕಾರಿ ಜಾಗಡೆ ಆಪಣಂಚಿನ ಕಂಬಳ ಸರ್ಕಾರಿ ಜಾಗ 10 ಎಕರೆ ಜಾಗ ಕ್ರೀಡಾ ಇಲಾಖೆ ಒಂಜಿ ರಿಸರ್ವೇಶನ್ ಜಿಲ್ಲಾಧಿಕಾರಿ ಮುಖಾಂತರ ಮಲ್ತದೆ ಅಲ್ಪ ಕಂಬಳ ಮಲ್ತದೆ ಬಾರಿ ಪೊರ್ಲುಡು ಕಂಬಳ ಸ್ಟೇಡಿಯಂ ಸಮಾಸಮದ ವ್ಯವಸ್ಥೆ ಒಂಜಿ ಅವಕಾಶ ಎನ್ನ ಪಾಲಿಗೆ ತಿಕ್ಕದಿತ್ತಲಿ ಯಾನ ಕಂಬಳದ ಮರಲೆ ಹತ್ತಿಂಡಲ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜವನೇರಿ ದಾಯಬಂಡ ಕೃಷಿ ಬದುಕುಡು ಬತ್ತನಂಚಿನ ಮಾತ ಕುಟುಂಬದ ಜವನರಿಗೆ ಕಂಬಳ ಬಂಡ ಬಾರಿ ಇಷ್ಟ ಅಂಚಾದೆ ಆ ಜವನರಿಗೆ ಸಲಾದ ಯಾನೆ ಬೆದರಡೆ ಕಂಬಳದ ಕೂಟನು ವ್ಯವಸ್ಥೆ ಮಲ್ತೆ ಒಂಜಿ ಮಿನಿಟ್ 5 ಪಕ್ಕ ಒಂಜಿ ಸಂದರ್ಭಡು ಬೆರೀಕ್ ಶ್ರೀಶಂಕರ ನಿಷೇಧ ಪಟ್ಟಣಂಚಿನ ಸಂದರ್ಭಡು ಶಾನೂರ್ ದಕ್ಕಲ ವಾಮಂಜೂರು ತಿರುವಲ್ ಗೊತ್ತಾಗ್ಲೇ ತುಳುನಾಡದ ಜವನರ್ನ ಪ್ರೀತಿದ ಮೋಕೆದ ಕೂಟ ಬಂಡ ಒಂಜಿ ಕಂಬಳ ಕೂಟ ತಾನು ಇಲ್ಲಲು ಬಾರಿ ಪೊರ್ಲುಡು ಮೋಕೆಡು ಸಾಂಕಿನ ಕೆಲಸ ಯಶಸ್ಸಿನ ವ್ಯವಸ್ಥೆನೇ ಕಂಬಳ ಇನಿ ವಾಮಂಜೂರು ಮಜಲ ಮನೆ ಎರ್ಮಲ್ ಪೊಚ್ಚೋಟ್ ಬಿಡು ಪ್ರಾಣಿ ದಯಾ ಸಿದ್ದಗಟ್ಟ ಕುಟುಂಬ ಸಮಸಮಾಯನ ಹಾಕಬೇರೆ ಮಲ್ಲ ವಿಭಾಗದ ಸಮಸಮಾಯನ ಬಾರಿ ಹಾಕಬೇರೆ ಒಂಜಿ ಪಾತೆರ ಜಾತ್ರ ಅಕ್ಲೆ ಬೆಂಗಳೂರು ಕುಲ್ಲದ ಅಕ್ಲೆ ಗೊತ್ತಿಜ್ಜಿ ಏತು ಮೋಕೆಡೆ ಎರ್ಲೇನೆ ಸಾಂಕ್ ಬೇರೆ ಬಂಡದು ಅಂಡ ಅಕ್ಲನ ಮನಸ್ಸು ಬಾರಿ ಹಾಕಬೇರೆ ಪನ್ಪಂಚಿನ ಒಂಜಿ ಆ ಸಂಘಟನೆದ ಭಾವನೆ ಜಗದೀಶ್ ಪೂಜಾ ವಾಮಂಜೂರು ತಿರುವೆಲ್ಲ ಗೊತ್ತು ನವೀನ್ ಒಂಜಿ ಆದೇಶ ಬತ್ತನಂಚಿನ ಸಂದರ್ಭಡು ಸಂಕುಪಂಜ ಕರೆತ ವಿಧಾನಸಭೆ ಚರ್ಚೆ ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿ ನೆರಳು ಒಂಜಿ ಆದೇಶ ವಿಧಾನಸಭೆ ಮಲ್ಪನಂಚಿನ ಕೆಲಸ ಸುಪ್ರೀಂ ಕೋರ್ಟ್ ಮನವಿ ಮಲ್ಪಡು ವಿಧಾನಸಭೆ ಮುಖಾಂತರ ಪನ್ಪಂಚಿನ ಕೆಲಸ ಆ ದಿನಕ್ಲೆಡೆ ಮಲ್ತದೆ ಸುಪ್ರೀಂ ಕೋರ್ಟ್ಗೂ ಮಲ್ಲ ವಕೀಲರ ದೀಪಾದೆ ಹಲೋ ಐತೆ ಜಯಶೀಲರ ಕೆಲಸ ಶ್ರೀಶಂಕರ ಪ್ರೇರಣಾ ಪ್ರಕಾಶ್ ಭಂಡಾರ ಮೂಲ ಪಂಡ್ರ ಇಚ್ಛಿ ಸಾಬೆ ಕೋಟ ಪಡಕರೆ ಒಂಜಿ ಸಂದರ್ಭಡು ನನ್ನ ದುಂಬುದ ದಿನಕುಲ ಕಂಬಳನೆ ನಡಪೂಜಿ ಬಂದ ಒಂಜಿ ವ್ಯವಸ್ಥೆ ಬಪ್ಪನಂಚಿನ ಸಂದರ್ಭಡು ಎಂಗಿಲ್ನ ಕಾಲೋಡೆ ಕಂಬಳ ನಡಪುಂಡುಗೆ
ಕಂಬಳ ತುಳುನಾಡದ ಜಮನೆರ್ನ ಮೋಕೆದ ಒಂಜಿ ಉತ್ಸವಗೆ ಮನ್ಪುನೈನೆ ಒರಿಪಾದು ಕೊರ್ಪುನಂಚಿನ ಮಲ್ಲ ಅವಕಾಶ ಎಂಕಿಲ ರಮಾನಾಥ್ ಶಿವಶಂಕರ ಮೂಡುಪೆರೇರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರಲು ಸಂಕಪುಂಜ ಕೋಟಪಟಕುರೆ ರಿಜ್ವಾನ್ ಬೇರನೆರಲು ದೇವಪುಂಜ ಒಟ್ಟುಗು ನೆತ ಬೆರಿಕೆ ಎರ್ಮಾಲ್ ಪುಚ್ಚೋಟ್ ಬೀಡು ಬಾಲಚಂದ್ರ ಲೋಕೇಶ್ ಮುಜ ನಂಬರ್ ದೆಲ್ಲಿಗಲ ವಾಮಂಜೂರು ಬಂಡಂತೆಲ ಎರಲನ ಗಿಡಪುರಂಚಿನ ಎಡ್ಡೆ ಜವನರಿಗೆ ಪ್ರತಿ ವರ್ಷ ಪ್ರಶಸ್ತಿ ಕೊರ್ಪುನಂಚಿನ ವ್ಯವಸ್ಥೆ ಆ ಸಂದರ್ಭಗಳು ಮಲ್ತದಿತ್ತ आणि ಇನಿ ಉಂತುದುಂಡು ಈ ಸರ್ತಿ 2025 ಇಸ್ವಿಡ್ ಉಂಡು ಪ್ರವೀಣ್ ರೈಕ್ಲೆ ಈ ವರ್ಷ ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರ್ಪವನ ಕೆಲಸ ಎಂಗ್ಲ ಮಲ್ಪಾಬ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರಲು ಸಂಕಪುಂಜಕರೆ ವಿಧಾನಸಭೆ ಕೋಟಪಟಕರೆ ರಿಜ್ವಾನ್ ಬೇರನೆರಲು ದೇವಪುಂಜಕರೆ ಎಂಗ್ಲ ಮುಖ್ಯಮಂತ್ರಿಲಡ ಕ್ರೀಡಾ ಮಂತ್ರಿಡ ಪಂಡದೆ ಕ್ರೀಡಾ ಜವನರಿಗೆ ಒದಗಿಸ ಮಲ್ಪುವ ಬೊಕೊಂಜಿ ಯಜಮಾನ ಕ್ರೀಡಾ ಏರೆ ಕಂಬಳ ಮಲ್ಪವನಿನ ಯಜಮಾನವಿಲ್ಲ ಆಗಿಲ ಒಂಜಿ ಕ್ರೀಡಾ ರತ್ನ ಪ್ರಶಸ್ತಿ 2 ಪ್ರಶಸ್ತಿನಿ ಅಯ್ನ ಉಂದಾದಿತ್ತೇರಿ ಕರಿನ 4 ವರ್ಷದಿಂದ ಅಂಡ ಈ ವರ್ಷ 2 ಪ್ರಶಸ್ತಿ ಗಿಡ್ದೇರು ಗಿಡಪ್ಪನಂಚಿನ ಜವನೆಗೆ 5 ಹೊರತು ಕಂಬಳ ನಡಪಡವನಂಚಿನ ಯಜಮಾನಗೆ 2 ಜನಕ್ಕಲ ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರ್ಪಾವನಂಚಿನ ಕೆಲಸ 2025 ಇಸುವಿಡೆ ಎಂಗ್ಲ ಮಲ್ತದ್ದು ತೋಜಪಾಪ ಬಂಪುನಂಚಿನ ಪಾತ್ರ ಪಂಡದು ಎನ್ನ ಪಾತ್ರ ಉಂತಾಬೆ ಇನಿ ಬಾರಿ ಗರ್ದಿರೆ ನಿಗಲ ಮಲ್ಪ ಕಂಬಳ ಸಂಯೋಜನೆ ಮಲ್ದನ ಸಲಾಜ್ ತಿರುವೈಲಿ ಗುತ್ತುದ ಎಂಗಲ್ನ ಸಂಕಪೂಂಜ ದೇವಪೂಂಜ ಜೋಡುಕರ ಕಂಬಳದ ಯಜಮಾನರಾಯನಂಚಿನ ತಿರುವೈಲಿ ಗುತ್ತು ನವೀನ್ ಚಂದ್ರ ಆಳ್ವರೆಗೆ ಮಿಥುನ್ ರೈಕ್ಲೆಗೆ ಎಂಗ್ಲ ಕುಡ್ಲದ ಕಾರ್ಪೊರೇಟರ್ ಆಯ್ನಂಚಿನ ಎನ್ನ ಬಾರಿ ಮೋಕೆದ ಪ್ರವೀಣ್ ಚಂದ್ರ ಆಳ್ವರೆಗೆ ಆರು ಇನಿ ಅಲ್ಪ ವಿರೋಧ ಪಕ್ಷದ ನಾಯಕರ್ಲಾದುಲ್ಲೇರು ಕಾರ್ಪೊರೇಷನ್ ಇನಿ ಅಕ್ಲಿ ಮಹಾತರೆಗಳ ಸೊಲ್ಮೇಲೆ ಸಂಧಿಸಾದು ಈ ತಿರುವೇಲು ಕುತ್ತದ ಕಂಬಳ ತುಳುನಾಡದ ಒಂಜಿ ದುಂಬುದ ದಿನಕುಲಡ ಒಂಜಿ ಅಚ್ಚಳಿದ ದಾಖಲಾತಿ ಮಲ್ಪಡ ಶ್ರೀಶಂಕರ ಮೂಡುಪೆರಾರ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರಲು ಸಂಕಪುಂಜಕರೆ ಜೈ ಹಿಂದ್ ರಿಜ್ವಾನ್ ಬೇರನೆರಲು ದೇವಪುಂಜಕರೆ ಸಂಕುಪುಂಜಕರಿತ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರಲು 11:60 ಕಂಬಳಕ್ಕಾಗಿ ಸಮಾಜ ನಮಗೆ ಗೌರವ ಪ್ರೀತಿ ವಿಶ್ವಾಸ ಆಶೀರ್ವಾದ ಕಂಬಳಕ್ಕೆ ಹಲವಾರು ಕೊಡುಗೆಯನ್ನು ಕೊಟ್ಟಂತ ಸನ್ಮಾನ್ಯ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಅವರ ಪ್ರೀತಿಪೂರ್ವಕ ಮಾತುಗಳಿಗೆ ಕಂಬಳದ ಪರವಾಗಿ ಕಂಟಿನ್ಯೂ ಮಲ್ಪುವ ಪಾತ್ರದ ಎಡ್ಡೆ ಪಾತ್ರ ಬಂದಿರಿ ಕಂಬಳದ ಇರುಗಿಡಪನಗಲ್ಲ ಐನಿ ಒಂದು ಅಂತಾರಾಷ್ಟ್ರೀಯ ಮಟ್ಟದ ವೇಗದ ಓಟಗಾರನತೆ ಬಲ್ಪನಗಲಿ ಅದೇ ಪುರ್ಲದ ಕಂಬಳ ಆಯೋಜನೆ ಮಲ್ಪನಗಲಿಗಲ್ಲ ಒಂದು ಪ್ರಶಸ್ತಿದ ಐನು ಮುಂದುವರಿಕೆ ಮಲ್ಪೊಂದನ್ನ ಎಡ್ಡೆ ಪಾತ್ರ ಪನ್ಯ ಅಭಯಚಂದ್ರ ಜೈನರಿಗೆ ನಮ್ಮ ಮಾತಿನ ವಾಮಂಜೂರು ಬಂಡಂತಿಲ ಮೋಹಿನಿ ಬಿರ್ಮಣ ಪೂಜಾರನೆರಲು ಸಂಕಪುಂಜ ಕರೆಕ್ಟ್ ವಾಮಂಜೂರು ಬಂಡಂತಿಲ ಬಲೆ ಬಲ್ಲೆ ನಿಖಲೆ ಒಂಜಿ ಲೆಪ್ಪನಾಗ ಮುಗಲ್ ಸಾಲ್ ದಾಖಲ ಮೊಲು ನಿಖಲ ಅಲ್ಪಲ್ಲಾರು ಹಲೋ ಓ ನಾಡ್ದಲ್ಲಿ ಭಾಗಡೊಂಜಿ ಮುಜ್ಜಿ ಸಾಲ ಮಾತ್ರ ಬಾಕಿ ಪುರು ಅಂದೆ 3 ಗಂಟೆಗೆ ಬಲ್ಲದ ಬಲ್ಲದ ಎಲ್ಲಿ ಕಟ್ಟತಾರದು ಬರಬಂತನು ಅಂದೆ ಅಣ್ಣ ಒಂಜಿ ಪಾಲ್ದಾಗಲು ಬೈದ್ಯರು ಅಣ್ಣ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲರನ್ನಾಗಲಿ ಕಟ್ಟತಾರ ತಂಗ ಬಲೆ ಮತ್ತೆ ಬೇರೆ ನ್ಯಾಯದ ಮಲ್ಲಗಳು ತಯಾರಳಿ ಸಮಸಮಯನಕಲಿ ಎರ್ಮಾಳ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕ ಈ ಶೆಟ್ಟರ 3 ನಂಬರ್ದಲ್ಲಿ ದೇವಪುಂಜ ಕರೆ ವಾಮಂಜುರ ಬಂಡಂತಿಲ ಮೋಹಿನಿ ಬಿರ್ಮಣ ಪುಜಾರ್ನೆಲು ಸಂಕುಪುಂಜ ಕರೆ ಬಲ್ಲುದ ಎಲ್ಲಿ ಅಂಜನಿ ಬಲ್ಲುದ ಮಲ್ಲರ ನಿಶ್ಚಯಮಾನಗಳಣ ಒಂದು 10ನೇ ಮೂಜಿ ಸಾಲ ಮಾತ್ರ ಬಾಕಿ ಪುನಃ 3 ಗಂಟೆಗೆ ಬಂತ 3 ಗಂಟೆಲ 10 ನಿಮಿಷ ಅಂಡ್ ಒಂದು 10 ನಿಮಿಷದ ಲೈನಿಗೆ ಕರೆಕ್ಟ್ ಜಪ್ಪರ ತಯಾರಾದ ಬರಡು ಬಲ್ಲುದ ಎಲ್ಲಿ ಅಂಜನಿ ಬಲ್ಲುದ ಮಲ್ಲರ ನಿಶ್ಚಯಮಾನಗಳೇ ದಯದೀದಿ ಗಮನಿಸಲಿ ಪನ್ಯ ಪೊರ್ತುಕು ಬತ್ತಿದಿಂದ ನೇರವಾದ ಚಾನ್ಸ್ ಗಿಡಪನಂಚಿನ ವ್ಯವಸ್ಥೆಗೆ ಕಂಬಳ ಸಮಿತಿಗಳು ತೀರ್ಮಾನ ಮಂತೀರಿ ಅಂಜಾದ 10 ನಿಮಿಷದ ಲೈನಿಗೆ ಮಂಜುಡದಲ್ಪ
ಬರೋಡಿ ಕರಡಿ ತಿನ್ನ ಸಾಲ ತಂದೆ ಮೂಜಿ ಸಾಲ ಮಾತ್ರ ಬಾಕಿ ಪುನಃ. ಬರ್ತಾರೆ ಎರ್ಮಾಳಪು ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯುಷ್ ಶೆಟ್ಟರ ಮೂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ವಾಮಂಜೂರ ಬಣ್ಣಂತಿಲ ಬೋಹಿಲಿ ಬಿರ್ಮಣ ಪೂಜಾರ್ನೆಲ್ಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯುಷ್ ಶೆಟ್ಟರ ಮೂಜನೆ ನಂಬರ್ದೆಲ್ಲು 1206 1279. ಹಲೋ ಓ ನಾಯರ್ದ ಮಲ್ಲ ಈ ಬಗ್ಗೆ ಸಮ ಏನಾಕಲಿ ಬಯಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ನೆರಳು ದೇವ ಪುಂಜ ಕರೆಕ್ಟ್. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ್ ಪಕ್ಕಲ ನೆರಳು ಶಂಕು ಪುಂಜ ಕರೆಕ್ಟ್. అయితే ಬಿರಿಕೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡ ನೆರಳೆಗಳ ಐಕಲಪಟ್ಟೆ ದಕ್ಕಲೆಗಳ. అయితే ಬಿರಿಕೆ ವಾಮಂಜೂರು ಮಜಲ ಮನೆ ತಕ್ಕಲೆಗಳ ಎರ್ಮಾಲ ಪುಚ್ಚೋಟ್ ಬೀಡು ಬಿ. అయితే ಬಿರಿಕೆ ಬೆಲ್ಲೂರು ಗೋಲ್ದಾರ ತಕ್ಕಲೆಗಳ ಸಿದ್ದಗಟ್ಟ ಪಡುಮ ಬಿ. అయితే ಬಿರಿಕೆ ಸಮ ನಂಚಿನ ಪರಂಗಿಪೇಟೆ ಪಾದೆ ಮನೆಲ ಬೆಳ್ಳೂರು ಮಠ ತಕ್ಕಲ ಬರಡು. ನಾವರ ಮಲ್ಲ ವಿಭಾಗವರ ಸಮಾಸ ಮತ್ತು ಕುಡರ ಸ್ಪರ್ಧೆ ಕರೆಕ್ಟಾರ ಒಂದು ಬಯಲು ಕೌಡೂರು ಕೋರಿಪಡ್ಪು ಮಂಡ ಪೂಜಾರ್ ನೆಲ್ಲು ದೇವಪುಂಜ ಕರೆಕ್ಟ್. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲ ನೆಲ್ಲು ಸಂಕುಪುಂಜ ಕರೆಕ್ಟ್. ನಮ್ಮೊಟ್ಟಿಗೆ ಕೂಟದ ಜೊತೆ ಹೊಂದಿರಿ ಬಜ್ಪೆ ವ್ಯವಸಾಯ ಸಹಕಾರಿ ಸಂಘದ ಮಾಜಿ ಅಧ್ಯಕ್ಷರಾಯಿಂಚಿನ ಮೋನಪ್ಪ ಶೆಟ್ಟಿ ಎಕ್ಕಾರ್ ಮರೇನ ವಾಮಂಜೂರು ತಿರುವಲ್ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಗ್ ಮೋಕೇಡು ಎದ್ಕೊನ್ವಾ. ಬಯಲು ಕೌಡೂರು ಕೋರಿಪಡ್ಪು ಮಂಡಪ ಪೂಜಾರ್ ನೆಲ್ಲು ದೇವಪುಂಜ ಕರೆಕ್ಟ್. ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲ ನೆಲ್ಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ ಬಯಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ನೆಲ್ಲು 1241 1244. ಇನಿತ್ತು ನಮ್ಮ ಕೂಟಕ್ಕೆ ನಮ್ಮೊಟ್ಟಿಗೆ ಜೊತೆಯ ಹೊಂದಿರಿ ದಕ್ಷಿಣ ಕನ್ನಡ ಶಿಬರೂರು ಮುಟ್ಟಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡ ನೆರಳು ಶಂಕು ಪುಂಜ ಕರೆಕ್ಟ್. ನಿಕಟಪೂರ್ವ ಅಧ್ಯಕ್ಷರಾಯಿಂಚಿನ ಐಕಲ್ಪಟ್ಟೆ ವಿಲ್ಸನ್ ಉಪಾಧ್ಯಕ್ಷರಾಯಿಂಚಿನ ಸತೀಶ್ ಸೂರಜ್ ಡಿಸೋಜರ್ ನೆರಳು ದೇವ ಪುಂಜ ಕರೆಕ್ಟ್. ಕೃಷ್ಣ ಶ್ರೀಯ ಹಲೋ ಎರಡನೇ ಸಾಲತೆ 13ನೇ ವರ್ಷದ ಶಿವರಾಮ ಮುಟ್ಟಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡ ನೆಲ್ಲು ಸಂಕುಪುಂಜ ಕರೆಕ್ಟ್. ಐಕಲ್ಪಟ್ಟೆ ಎಲ್ಡನ್ ಸೂರಜ್ ಡಿಸೋಜರ್ ನೆಲ್ಲು ದೇವಪುಂಜ ಕರೆಕ್ಟ್. ನೆತಬಿರಿಕ ವಾಮಂಜೂರು ಮಜಲು ಬಣ್ಣ ತಗಲ ಎರ್ಮಾಳು ಪುಚ್ಚುಟ್ಟು ಬಿಡು ತಗಲ್ತಾರವಳು. ಅತಿ ಬಿರಿಕ ಬೆಳ್ಳೂರು ಗೋಳಿದಡಿ ತಗಲ ಸಿದ್ದಗಟ್ಟ ಪೊಡಮ ತಗಲ್ತಾರವಳು. ಅತಿ ಬಿರಿಕ ಸಮಾಸ ತಗಲ್ತಾರವಳು. ಶಿಬರೂರು ಮುಟ್ಟಿಕಲ್ ತಕ್ಕಲ ಶಂಕು ಪುಂಜ ಕರೆಕ್ಟ್. ಐಕಲಪಟ್ಟೆ ತಕ್ಕಲ ದೇವ ಪುಂಜ ಕರೆಕ್ಟ್.
ಇನ್ನಿತ ನಮ್ಮ ಕೂಟಡು ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರಿ ದಯಾನಂದ ಶೆಟ್ರು ಮೇರೇನು ಪ್ರೀತಿಪೂರ್ವಕವಾದ ವಾಮಂಜೂರು ತಿರುವಲ್ಲಿ ಗೊತ್ತದ ಸಂಘ ಪೂಜಾ ದೇವ ಪೂಜಾ ಜೋಡ್ಕರ ಕಂಬಳಗೆ ಸ್ವಾಗತ ಮಂತೋನ್ ಬಾ. ಬರ್ತಾರೆ ಶಿವರಾಜ ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ ನೆಲ್ಲು ಸಂಕುಪುಂಜ ಕರೆಕ್ಟ್ ಐಕಲಪಟ್ಟ ಏಳ್ಡನ್ ಸೂರಜ್ ಡಿಸೋಜನ್ ನೆಲ್ಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ ಶಿವರಾಜ ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ ನೆಲ್ಲು 12-10 12-19 ವಾಮಂಜೂರು ಮಚಲ್ಮನೆ ಸಂಜೀವ ಮಹಿಳೆಯರ್ನೆಲ್ಲೂ ಶಂಕುಪುಂಜ ಕರೆಕ್ಟ್ ಎರ್ಮಾಲ್ ಪುಚ್ಚೋಡ್ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 1 ನಂಬರ್ ದೇರ್ಲು ದೇವಪುಂಜ ಕರೆಕ್ಟ್ అయితే ಬೇರೆಕು ಬೆಲ್ಲೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟನ 2 ನಂಬರ್ ದೇರ್ಲೆಗ್ಲ ಸಿದ್ದಗಟ್ಟ ಪಡುಮ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟನ 2 ನಂಬರ್ ದೇರ್ಲೆಗ್ಲ అయితే ಬೇರೆಕು ಸಮಸಮಾಯನಕಲು ಪರಂಗಿಪೇಟೆ ಪಾದೆದ ಹೊಸಮನೆ ಅಶ್ರಫ್ ಸಾಹೇಬ್ ಬೇರ್ನ ಇರ್ಲೆಗ್ಲ ಬೆಲ್ಲೂರು ಮಠ ವೆಂಕಪ್ಪ ದೇವ್ ಶೆಟ್ಟನ ಇರ್ಲೆಗ್ಲ ಬರೋಡ್ ನಿಕ್ಲೆ ವಾಮಂಜೂರು ಮಜಲ ಮನೆ ಸಂಜೀವ ಮಹಿಳೆಯರು ಸಂಕುಪುಂಜ ಕರೆಕ್ಟ್ ಎರ್ಮಾಳು ಪುಚ್ಚಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 1 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್ ಹಲೋ ಈ ಪೊರ್ತುಡು ನಮ್ಮಡಪ್ಪ ಕಾವಲು ಕಟ್ಟಿದ ಹೈವೇದ ಬರಿಟ್ ಮೂಡೂರು ಜೋಡುಕರೆ ಕಂಬಳನ್ ಪ್ರಾರಂಭ ಮಾಡ್ತಾರೆ ಆ ಪೊರ್ತುದ ಆ ಕಂಬಳದ ಹಲವಾರು ವಿಶೇಷತೆಗಳನ್ನು ಕಾಣುತ್ತದೆ ಚಲನಚಿತ್ರ ನಟ ನಟಿಯರಿನೆಲ್ಲ ತಂಬತ್ತದೆ ಉತ್ತರ ಕರ್ನಾಟಕದ ವಾದ್ಯ ಪೊರ್ಲುದ ವಾದ್ಯ ಸಂಗೀತ ಕೋರಂಚಿನ ಕಂಬಳ ಕ್ಷೇತ್ರ ಪೊರ್ಲುದ ಕಂಬಳನ 10 ವರ್ಷ ಆಯೋಜನೆ ಮಾಡ್ತದೆ ಇತ್ತೆ ನಾವೂರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳದ ಅಧ್ಯಕ್ಷರಾದ ಪುರಂಚಿನ ಕರ್ನಾಟಕ ಸರ್ಕಾರದ ಮಾಜಿ ಅರಣ್ಯ ಸಚಿವರು ನಮ್ಮ ನಿಮ್ಮೆಲ್ಲರ ನೆಚ್ಚಿನ ನಾಯಕರಲಾದ ಪುರಂಚಿನ ಸನ್ಮಾನ್ಯ ಬಿ ರಮಾನಾಥ್ ರೈಕಲು ಈ ಪೊರ್ತುಂಡ ಮಡಪ್ಪ ವೇದಿಕೆ ಉಪಸ್ಥಿತರಲ್ಲೇ ಕಂಬಳಗೆ ಉಂತನು ಪೊರ್ತುಳ್ಳ ಕಂಬಳ ಆವಡು ಪನ್ನಂಚಿನ ಹೋರಾಟ ನಮಗೆ ಬೆಂಬಲ ಕೊರ್ನ್ಯಾರು ವಿಧಾನಸಭೆ ವಿಧೇಯಕ ಮಂಡನೆ ಆಪನಲ್ಪಲ್ಲ ನಮ್ಮಡಪ್ಪ ಕೈ ಜೋಡಿಸಿದ್ದಾರೆ ಸನ್ಮಾನ್ಯ ರಮಾನಾಥ್ ರೈಕಲಿಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ವಾಮಂಜೂರು ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತವನಲ್ಲ ಓಟೆಗೆ ಗೊತ್ತಿತ್ತು ಅಲ್ಲ ನವೀನ್ ಚಂದ್ರ ಕಂಬಳದ ಗೌರವದ ಶಾಲ್ ಪಾಡ್ದಾರೆ ಆತ್ಮೀಯ ಸ್ವಾಗತ ಬೇಸೊಂದಿಲ್ಲರೆ ಅಂಚನೆ ಕಂಬಳದ ಒಂದು ಸಂದರ್ಭ ನಡಿ ಇರ್ಲಿನ ಗಿಡ ಅದನಾರು ಇರ್ಲಿನ ಗಿಡ ಪೂಡ ನನ್ನ ಉಮೇದಿಲ್ಲ ಮುಂಡಾಸ್ ಕಟ್ಟದೆ ಇರ್ಲಿನ ಗಿಡ ಅದನಾರು ಜನಪ್ರಿಯ ನಾಯಕರ್ಲಾದ ಪರಂಚಿನ KP ಜಗದೀಶ್ ಅಧಿಕಾರ್ಲು ಅರ್ನ ತೀರ್ಥರು ಪೇರು ಯಕ್ಷಗಾನ ಕಲಾವಿದೆ ಆದ ತಾಳಮದ್ದೇಳು ಭಾರಿ ಆತ ಅರ್ಥಪುರ ಪಾತ್ರದನಾರು ಕಂಬಳ ಕ್ಷೇತ್ರದ ಹೆಚ್ಚಿನ ಒಲವೈತನ KP ಜಗದೀಶ್ ಅಧಿಕಾರಿಗಳ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪ ಬರ್ತಾರೆ ವಾಮಂಜರ ಬದಲ ಮನೆ ಸಂಜೀವ ಮೇಲ್ರು ಸಂಕುಪುಂಜ ಕರೆಕ್ಟ್ ಎರ್ಮಾಳ ಪುಚ್ಚಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ 1 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್
ದೇವಪುಂಜ ಕರೆತ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ಒಂಜನೇ ನಂಬರ್ದಲ್ಲೂ 12-14 ಬೆಲ್ಲೂರು ಗೋಳದಾಡಿ ಗುಣಪಾಲ್ ಶೆಟ್ಟರ 2 ನಂಬರ್ದಲ್ಲೂ ದೇವಪುಂಜ ಕರೆಟ್ ಸಿದ್ದಕಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜಯ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಟ್ ಅಲ್ಲ ಸಮ ಏನಕಲ್ ಹಲೋ ನನಗೆ ಬರಂಗಿ ಬೇಡ ಪಾದೆ ಮನೆ ತಕಲ್ಲ ಬೆಲ್ಲೂರು ಮಠ ತಕಲ್ಲ ಕರೆಕ್ ಜಪ್ರ ತಯಾರಾದ ಬರಡು ಈ ಪೊರ್ತು ನಮ್ಮಡಪ್ಪ ಉಪಸ್ಥಿತರಿಪನ ರಮಾನಾಥ್ ರೈಕಲು ಕಂಬಳದ ಬಗ್ಗೆ ಎರಡು ಅನಿಸಿಕೆ ಬನ್ನಡು ಅಂದ್ರೆ ವಿನಂತಿ ಮಾಡ್ತಾನ. ಬೆಳ್ಳೂರು ಗೋಳಿ ತಗಲು ದೇವು ಪುಂಜ ಕರೆಟ್ ಸಿದ್ದಕಟ್ಟ ಪಡ ಬೋಸಪನೆ ತಗಲು ಸಂಕ ಪುಂಜ ಕರೆಟ್ ಮಂಗಳೂರು ತಾಲೂಕದ ತಿರುವೈಲು ಗ್ರಾಮದ ವಾಮಂಜೂರುಡು ನಡಪನಂಚಿನ ಈ ಸಂಕುಪುಂಜ ಅಣ್ಣ ಸಮ ಏನಕಲ್ ಜೋಡುಕರೆ ಪರಂಗಿಪೇಟೆ ಪಾದೆ ಹೊಸಮನೆ ಅಶ್ರಫ್ ಸಾಹೇಬಿನ 2 ನಂಬರ್ದಲ್ಲೂ ಬೆಳ್ಳೂರು ಮಠ ಸುರುತ ದಿನ ವೆಂಕಪ್ಪ ದೇವ್ ಶೆಟ್ಟನಿರಲ್ಲ ಕಳೆದ ಕೆಲವಾರು ವರ್ಷಗಳು ಬೆಳ್ಳೂರು ಗೋಳಿ ದಡಿ ತಗಲು ದೇವು ಪುಂಜ ಕರೆಟ್ ಸಿದ್ದಕಟ್ಟ ಪಡುವ ಸುಮ್ಮನೆ ತಗಲು ಸಂಕ ಪುಂಜ ಕರೆಟ್ ಈ ಒಂಜಿ ಬಾಗೋಡು ಸಮ ತಿರುವೈಲಡು 12:38 ಉದರ್ಡು ಈ ಕಂಬಲನ್ನು ಬಹಳ ಗೌಜಿಡಿ ಗಮ್ಮತ್ತಿಡು ಇನಿ ನಡತದುಂಡು ಅಣ್ಣ ಪರಂಗಿಪೇಟೆ ತಕ್ಕಲವಲ್ಲಾರು ಈ ಭಾಗದ ಬೆಳ್ಳೂರು ಮಠ ತಕ್ಕಲ ಕರೆಕ್ಟ್ ಒಳ್ಳೆರು ಪರಂಗಿಪೇಟೆ ತಕ್ಕಲ ಬರಡು ಕಮಲಾಭಿಮಾನಕ್ಕಲು ಸೇರೊಂದು ಪರಂಗಿಪೇಟೆ ತಕ್ಕಲೆ ಒಂದು ಎಡ್ಡೆ ದೀತ ಕಂಬಲನ್ನು ಈ ಮಧ್ಯಾಹ್ನದ ಪೊರ್ತುಡು ಈ ಕಾರ್ಯಕ್ರಮದ ಕಡೆ ಕರ್ನಾಟಕ ಅಣ್ಣ ಪರಂಗಿಪೇಟೆ ತಕ್ಕಲೆ ರೇ ಮೂಲ ವ್ಯವಸ್ಥಾಪಕರಿಗೆ ಪಣಂದುಳ್ಳೇರು 3 ನಿಮಿಷ ಕಾಪೇರು ನಮಗೆ ಕರೆಕ್ಟ್ ಇತ್ತನೇರ್ಲನ್ನು ಪುಲ್ಪ ಬೇರೆಜಿನ ಜೈನ್ ಉಪಸ್ಥಿತರುಳ್ಳರು ಸ್ನೇಹಿತರನ್ನ ಮೋನಪ್ ಸೆಟ್ ಉಪಸ್ಥಿತರು ಪರಂಗಿಪೇಟೆ ಪಾದೆ ಹೊಸಮನೆ ಅಧಿಕಾರ ಮತ್ತೆ ಪ್ರವೀಣ್ ಆಲ್ವಿರ್ ಎಂಕ್ಲನ ಕರೆ ಅವಧಿರು ಮಹಾನಗರ ಪಾಲಿಕೆದ ವಿರೋಧ ಪಕ್ಷ ನಾಯಕರಾದಿದ್ದರು. ಹಲೋ ನವೀನ್ ಚಂದ್ರ ಆಲ್ವಿರ್ ಹಲೋ ಇತ್ತ ಸಮ ಬತ್ತನಕ್ಕೆ ಬರೋಚಾ ಕೂಟದ ಅಂತ ಬರ್ತಾವಚ್ಚ ಅಂಚನೆ ಮಿಥುನ್ ರೈಕಲ್ ಲೆಪ್ಪಡಿತ್ತೇನೆ ಕಾರ್ಯಕ್ರಮ ಸಂದರ್ಭದಿಂದಲ್ಲ ಈ ಕಂಬಳದ ಎಕಡೆ ಸಮ ವತ್ನಾಗಲ್ ಬರೋಡು ಪರಂಗಿಪೇಟೆ ಸಮ ಬತ್ತನೆಟ್ ಬೆಳ್ಳೂರು ಮಠ ತಕ್ಕಲ ಉಳ್ಳೇರು ಪರಂಗಿಪೇಟೆ ಪಾದ ಹೊಸಮನೆ ತಕ್ಕಲ ಬರೋಡು ಅಂದೆ ಪರಂಗಿಪೇಟೆ ಹೊಸಮನೆ ಅಷ್ಟಮ್ ಸಾಹೇಬರ್ ಬಹುಶಃ ಎಂಕಲ್ 3 ನಿಮಿಷ ಕಾಪೇರೆ ಕರೆಕ್ಟ್ ಇತ್ತನೇರ್ಲೆ ಮುಡ್ಪ ಬೇರೆಗೆ ದೇವರನ ಅನುಗ್ರಹ 85ನೇ ಇಸ್ವಿಡು ಪ್ರಥಮ ವಿಧಾನಸಭೆಗೆ ಸ್ಪರ್ಧೆ ಮಲ್ಪನ ಅವಕಾಶ ಎನ್ನ ಪಾಲಿಗೆ ಬಂದಾಗ ತಿರುವೈಲು ಪ್ರದೇಶ ಕೂಡ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ಸೇರಿನಂಚಿನ ಭಾಗ ಸತತವಾದ 4 ಅವಧಿ ಈ ಕ್ಷೇತ್ರದ ಶಾಸಕ ಆಪನಂಚಿನ ಅವಕಾಶನು ಈ ಊರು ದೇನಕ್ಕೂ ಕೊಡ್ದಿತ್ತೇನೆ ಒಂಜಿ ಸಂದರ್ಭ ಇನ್ನಿನ ಪಾಪುಡು ತಿರುವೈಲು ಗ್ರಾಮ ಆದಿತ್ತನ ಗ್ರಾಮ ವಾಮಂಜೂರು ಒಂಜಿ ಕೇಂದ್ರ ಸ್ಥಾನವಾದಿತ್ತೊಂದು ಐನು ಮಹಾನಗರ ಪಾಲಿಕೆ ಅಪೇಕ್ಷೆ ಮಲ್ಪನಾಗ ಜನಕ್ಲ ವಿರೋಧ ಬರ್ತದೆ. ಕೋರಿಗೆ ಟ್ಯಾಕ್ಸ್ ಪಾಡುವರು, ನಾಯಿಗೆ ಟ್ಯಾಕ್ಸ್ ಪಾಡುವರು, ಪುಚ್ಚೆಗೆ ಟ್ಯಾಕ್ಸ್ ಪಾಡುವರು, ಮಾತ ಟ್ಯಾಕ್ಸ್ ಪಾಡ್ದು ಎಂಕ್ಲೆ ಊರು ನಾಶ ಆಪುಂಡು ದಾಲ ಪ್ರಯೋಜನ ಆಪುಜಿ ಪನ್ಪುನ ಜನಕ್ಕಲು ಮೂಲಿತ್ತೇರು ಆಂಡ ದೇವರ ಮಹಾನಗರ ಪಾಲಿಕೆ ವ್ಯಾಪ್ತಿಗೆ ಸೇರಿದ ಪಕ್ಕ ಇನ್ನು ವಾಮಂಜೂರು ಮಂಗಳೂರು ತಾಲೂಕದ ಒಂದು ಪ್ರಮುಖ ಮಹಾನಗರ ಪಾಲಿಕೆದ ಕೇಂದ್ರವಾದ ಪರಿವರ್ತನೆ ಆತಂದು ಏರು ವಿರೋಧ ಮಲ್ತೀರ ಅಕ್ಲ ಅಧಿಕಾರ ಸ್ಥಾನಕ್ಕೆ ಬರ್ಪನಂಚಿನ ಅವಕಾಶ ಎಲ್ಲ ಆತ ಒಂದು ವಿಶೇಷವಾಯಿನಂಚಿನ ಸಂದರ್ಭ ಪನ್ನ ಪಾತ್ರನು ಕೂಡ ಯಾನು ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಲ್ಪ 4 ಅವಧಿದ ಶಾಸಕ ಆದಿತ್ತೊಂದು ಬಹುಶಃ ಈ ಭಾಗಡು ಅನೇಕ ಅಭಿವೃದ್ಧಿ ಮಲ್ಪನ
ಕಾರ್ಯ ಬಾಹುಲ್ಯದ ಕೆಲಸ ಎನ್ನ ಪಾಲ್ಗಾತು ಇನ್ನು ಈ ಭಾಗವತ ರಸ್ತೆದ ಪೂರ್ವ ಚರಿತ್ರೆ ತೂಪುಂದಾಂಡ ಐಕೆ ಮೂಲಭೂತವಾದ ಈ ಊರಿಗೂ ರಸ್ತೆದ ಅಥವಾ ನೆನ್ನುಪೋದು ಎಂಕ್ಲ ನೀರ್ಮಾರ್ಗು ಸಂಪರ್ಕ ಪಲ್ಪನ ರಸ್ತೆನು ಆ ಕಾಲುಡು ಎಂಕ್ಲೆ ಕಾಲುಡು ಆತನ ಬಂದ್ರೆ ಎಂಕ್ ಬಹಳ ಸಂತೋಷ ಅಪ್ಪನ ಬಂದ ಪಾತ್ರ ಕೂಡ ಇನ್ನು ಅಭಿವೃದ್ಧಿ ಕಾಲ ಕಾಲಗೂ ಬದಲಾವಣೆ 85 ಇಸ್ವಿರ್ದು ಇನಿ ಮುಟ್ಟಲು 35 ವರ್ಷದ ಒಂದು ವಿಚಾರ ಕೂಡ ಆ ಕಾಲದ ಒಂದು ಸ್ಥಿತಿ ಎಂಚ ಈ ಕಾಲದ ಸ್ಥಿತಿ ಎಂಚ ಬಂದು ನಾವು ಕೂಡ ಎಂಕ್ಲೆಗೆ ಈ ಊರಿಗೆ ಬಂದಾಗ ಬಾರಿ ಸಂತೋಷ ಅಪ್ಪನ ಬಂದ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡ್ರೆ ಅದನ್ನ ಅಪೇಕ್ಷೆ ಮಾಡ್ಬೋದು. ಕಂಬಳ ನಮ್ಮ ಜಿಲ್ಲೆದ ಜಾನಪದ ಕ್ರೀಡೆ ಒಂಜಿ ಕಾಲಡು ಹಿರಿಯಕ್ಕಲು ಗುತ್ತು ಬರಿಕೆದಕ್ಲು ಮುಖ್ಯಸ್ಥರನಕ್ಲು ಮಾತ್ರ ಸೇರೊಂದು ಸಂಪ್ರದಾಯದ ಕಂಬಳ ನಡೆಸೋಯ್ತನು ಧಾರ್ಮಿಕ ನೆಲೆಗಟ್ಟದ ಅಡಿಟ್ಟು ಕಂಬಳ ನಡೆದೋಯ್ತಿನ ಕಾಲ ಉಜ್ಜಿತ್ತನು ಆದ ಕಾಲಕ್ರಮೇಣ ಅವು ಜೋಡುಕರೆ ಬಯಲು ಕಂಬಳ ಆದ ಅವಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಒಂದು ತುಳುನಾಡದ ದಕ್ಷಿಣ ಭಾಗ ಈ ಒಂಜಿ ಮಂಗಳೂರಿನ ಈ ಭಾಗಡು ಬಹುಶಃ ಎಲ್ಲ ಲೆಕ್ಕಾಚಾರದ ಮುಲ್ಕಿರ್ದಿ ಈ ಕೇರಳದ ಗಡಿ ಪ್ರದೇಶ ಮುಟ್ಟ ಬಹುಶಃ ಅನೇಕ ಕಂಬಳಲು ಒಂದು ವಿಶಿಷ್ಟ ರೀತಿಯ ಕಂಬಳವಾದ ಪರಿವರ್ತನೆ ಆತ ಕಾಲಘಟ್ಟವನ್ನು ನಮ್ಮ ಇಂಚಬಹುದಿಲ್ಲ. ಸಾಮಾಜಿಕ ಬದುಕಿದ್ದ ಎಂಕಲ ಮಾತ ಒಂದು ಸಂದರ್ಭಡು ಪುತ್ತೂರು ವಿನಯ್ ಕುಮಾರ್ ಸೊರಕೆ ಆರ್ನ ಗೌರವ ಅಧ್ಯಕ್ಷತೆ ಕೋಟಿ ಚೆನ್ನಯ್ಯ ಜೋರುಕರೆ ಕಂಬಳ ಬಾಳ ಮಲ್ಲ ರೀತಿ ಆತನು ಐದು ಪಕ್ಕ ಮೂಡುಬಿದ್ದಡು ಅಭಯಚಂದ್ರ ಜೈನ್ರು ಬಹುಶಃ ಕಡಲ ಕೆರೆಟ್ಟು ಬಾರಿ ಮಲ್ಲ ರೀತಿಯ ಕಂಬಳದ ಉತ್ಸವ ಆಚರಣೆ ಮಲ್ಪನೆ ನಮ್ಮ ಆ ಕಾಲದ ದಿನಕುಲಿನ ಗಮನ ಮಲ್ತದಲ್ಲ ಅಂಚ ಎಂಕಿಲ್ಲ ಮಾತ ಕಂಬಳ ಮಲ್ಪಲ ಕಾಲಡು ಬಂಟ್ವಾಳದು ಮೂಡೂರು ಪಡೂರು ಜೋಡು ಬರ ಕೈ ಬಯಲು ಕಂಬಳ ಕೆಲವಾರು ವರ್ಷ ಎಂಕಿಲ್ಲ ಮಲ್ತೋದಿತ್ತ ಅಂಡ ಎಂಕಿಲಿಗೆ ಜಾಗದ ಕೊರತೆ ತಿಳಿದವರು ಅವು ಒಂದಿ ಕಾಲಡು ಪುನಃ ಎಂಕ್ಲು ಐನು ಸುರುಮಲ್ಪಡು ಬಂದು ನಾವೂರು ಒಂಜಿ ಪ್ರದೇಶನು ಗುರುತು ಮಲ್ತದೆ ಬಹಳ ವಿಶೇಷವಾದ ಈ ಒಂಜಿ ದೇವರ ಸನ್ನಿಧಾನ ಒಂದು ಪಾತ್ರ ಕಾವಲ ಕೊಡೂರು ಕಾವಲ ಮೂಡೂರು ಕಂಬಳ ಬಲ್ಪೂರು ಕಾವಲ ಪಡೂರು ಕಾವಲ ಮೂಡೂರು ಆಡ ಕುಡಂಜಿ ಕಂಬಳ ಬರ್ತನ ದೇವಶ ಪಡೂರು ಸಮಾಸ ಮವತ್ನಾಗ್ಲಿ ಬೊಕ್ಕ ಮಲ್ಪಗೆ ಗೇಟ್ ಬಂದ್ ಮಲ್ಪಲೆ ದೇವಶ ಪಡೂರು ಸಮಾಸ ಮತ್ರ ಒಂಜಿ ಸಾಲ ಮಾತಾಡ್ತ ಬಾಕಿ ಬೊಕ್ಕ ಮಲ್ಪಗ ಬರಿ ಸಮಾನ ಅಪಲತಿದ ಮೂಡೂರು ಪಡೂರು ಕಂಬಳ ಬಹುಶಃ ಕೆಲವಾರು ವರ್ಷದಿಂದ ತೆಂಗ್ಲ ಆಚೆ ಮಲ್ತೋದಿಲ್ಲ ಯಾನು ಅಪೇಕ್ಷೆ ಮಲ್ಪುನಿ ನಿಖಿಲ್ ಮಾತಿರ್ಲ ಕಂಬಳದ ಕೂಟಗು ಬರೋಡು ಬಂದವು ಬೇತ ಬೇತ ಆಯಾಮಡು ಬೇತ ಬೇತ ಕಂಬಳಲು ಇನ್ನು ನಮ್ಮ ಜಿಲ್ಲೆಡು ಆವೊಂದುಂಡು ಆ ಕಂಬಳದ ಆ ಒಂಜಿ ಆಯಾಮಡು ಎಡ್ಡೆ ರೀತಿಯ ಕಂಬಳ ಇನ್ನು ಆವೊಂದುಂಡು ಬಹುಶಃ ನರಿಂಗಾಡದ ಕಂಬಳಡು ಐತ ಒಂಜಿ ಗೌರವ ಅಧ್ಯಕ್ಷೆ ಒಂದು ಮುಸ್ಲಿಂ ಸಮುದಾಯದ ಯುಟಿ ಕಾದರ್ನಾಂಡ ಸರ್ತ ಕರ್ಣ ರಡ್ಡಿ ಇನ್ನು ಮೂಜಿನ ಅವಧಿ ಈ ಮೂಜಿನ ಅವಧಿದ ಕಂಬಳದ ಅಧ್ಯಕ್ಷ ಏರ್ಮಂಡ ಕ್ರೈಸ್ತ ಸಮಾಜದ PUCL ರೋಡ್ರಿಗಸ್ ಐತ ಅರ್ಥದಾನೆ ಮಂಡ ಈ ಜಿಲ್ಲೆದ ಮಾತಾ ಜಾತಿ ಧರ್ಮ ಮಾತಾದ ಭಾಷೆ ದಕ್ಕಲೆ ಮಾತೆಲ್ಲ ಸೇರೊಂದು ಕಂಬಳ ಮಲ್ಪನೆ ಕೊಂಜಿ ವಿಶಿಷ್ಟತೆ ಬತ್ತಿನ ಬಲ್ಲ ಪಾತ್ರನು ಕೂಡ ಯಾನಿ ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಾಡ್ಬೋದು ಮಾತಾ ಕಂಬಳದ ಕೂಟನು ನಮ್ಮ ತೂಪುಂಡ ಇನ್ನು ಅನೇಕ ಕಂಬಳದ ಕೂಟದ ಯಜಮಾನ್ ನಕ್ಲಿ ಮೂಲ ಇನಿ ಕಾಜವೇರ್ನ ಹಿರಿಯರು ವೆಂಕಪ್ಪ ಕಾಜವೇರು ಪಜೀರ್ಡು ಮೂಡು ಕೂಡು ಪಜೀರ್ಡು ಕಂಬಳದ ಕೂಟನು ಮತ್ತೆ ಇತ್ತ ಕಾಲ ಇತ್ತು ಅವು ಕಾಲಕ್ರಮೇಣವಾದ ಉಂಟು ಪೋಯಿನ ಬುಕ್ಕ ವಿನಿ ಕಾಜವೇರು ನರಿಂಗಾನ ಈ ಒಂಜಿ ಕಂಬಳದ ಕೂಟದ ಮುತಾಲಿಕೆನ ವಹಿಸೊಂದು ಬಾ ಮಲ್ಲ ರೀತಿ ಕಂಬಳ ಆತನು ಪನ್ನ ವಿಚಾರ ಕೂಡ ಯಾನಿ ತಂದು ಬಲ್ಪಡು ಒಂಜಿ ಕಾಲಡು ಸರ್ಕಾರದ ಸಹಕಾರ ತಿಕ್ಕುನಂಚಿನ ಒಂಜಿ ಆರ್ಥಿಕ ವ್ಯವಸ್ಥೆ ಬರ್ತಿಪ್ಪ ಕಾಲಡು ಎಂಕಲು ಆಯ್ಕೆ ಮಲ್ತನಂಚಿನ ಕಂಬಳ ಬಂದ ಮೂಡುಬಿದ್ರದ ಕಡಲು ಕೆರೆ ಕಂಬಳ ಆಯ್ಕೆ ಆರ್ಥಿಕವಾದ ಒಂದು ಚೂರು ಆರ್ಥಿಕ ಎಂಕ್ಲೆಗ್ ಬತ್ತ ದುಡ್ಡು ಕೊರ್ಪುನ ಮೂಲಕ ಬಹುಶಃ ಒಂಜಿ ಕಂಬಳನು ಒಂದು ಮಾದರಿ ಕಂಬಳವಾದ ಜಿಲ್ಲೆ ಬಲ್ಪುಡು ಮಾಡಿದ ಪೋದಿತ್ತಿನ ಕಂಬಳ ಇತ್ತಂದಲ್ಲ ಅವು ಮೂಡಿದ ಕೋಟಿ ಚೆನ್ನ ಜೋಡು ಕರೆ ಬಯಲು ಕಂಬಳ ಬಣ್ಣ ಪಾತ್ರನು ಕೂಡ
ಯಾನ್ ಈ ಸಂದರ್ಭ ಈಗ ಸರ್ಕಾರದ ದುಡ್ಡುಲ್ಲ ಆ ಒಂಜಿ ಕಂಬಳದ ಕೂಟಗ ಆ ಒಂಜಿ ಅದಕ್ಕೆ ಉಪಯೋಗ ಆತನ ಬರುವ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭ ಅನ್ಪಂಡು ಬೇತೆ ಬೇತೆ ಮಾತ ಈ ಊರ್ದ ಕಂಬಳದ ಆಸಕ್ತಿ ಇದ್ದಾಗ ಮಾತೆಲ್ಲ ಸೇರೊಂದು ಮಾತ ತಿಕ್ಕಡ್ಲ ಎಡ್ಡೆಡ್ಡೆ ರೀತಿಯ ಕಂಬಳ ಆ ಒಂದು ಇಪ್ಪನಿ ನಮ್ಮ ತಗೊಂದಿಲ್ಲ ಬಹುಶಃ ಎಲ್ಲ ಒಂದು ಕಾಲುಡು ಕಂಬಳ ಮಲ್ಪಡ ಸುರುತ್ತ ಸಂದರ್ಭಡು ಅಪಘಾತ ಎಲ್ಲಿಯ ಪ್ರಾಯ ಲತ್ತು ನೆತ್ತೆರ್ದ ಒಂದು ಕಾಲವು ಆ ಕಾಲಡು ಈ ಕರ್ನಾಟಕ ರಾಜ್ಯಡು ಚಲನಚಿತ್ರ ರಂಗಡು ಅನೇಕ ಜನ ಬಹಳ ಪುದರ್ ಪಡೆಯಂಚಿನ ಚಲನಚಿತ್ರ ನಟರ್ನು ಎಂಕೆಲ್ಲ ಕಮಲ ಕೂಟ ಬರ್ಪವನಂಚ ಪ್ರಯತ್ನ ಮಲ್ಪಡದ ಒಟ್ಟಿಗೆ ಧರ್ಮಸ್ಥಳದ ಧರ್ಮಾಧಿಕಾರಿಯಾದ ಪರಮ ಪೂಜೆ ಕಾವಂದರು 10 ವರ್ಷದ ಕಂಬಳಡು 1 ವರ್ಷ ಅಧ್ಯಕ್ಷತೆ ವಹಿಸೊಂದು ಆದ ಉಪಸ್ಥಿತ ಕಂಬಳ ಆತ ಇಡೀ ಎಂಕ್ಲೆ ಒಂದು ಸಂತೋಷದ ಬಂಡ ಈ ಜಿಲ್ಲೆ ಓವೇ ಕಂಬಳ ಅಲ್ಲ ಧರ್ಮಸ್ಥಳ ಕಾವಂದರು ಒಂಜೇ ಕಂಬಳ ಪೋಂದಿದ್ದೇನೆ ಅಂಚಿನ ಕಾಲುಡು 10 ಸರ್ತ ಕಂಬಳಡು ಒವ್ವ ಸರ್ತಿ ಎಂಕೆಲ್ ಕಂಬಳಕ್ಕೆ ಬರ್ತದ ಆಶೀರ್ವಾದ ಮಾಡ್ತಾರೆ ಅಂಚಿನ ದಿನಕ್ಕಲ್ಲ ಹೆಂಗ್ ನೆನಪಾಪದ ಒಟ್ಟಿಗೆ ಮಲ್ಲ ಸಿನಿಮಾದ ಆ ಕಾಲದ ಕಾಲ್ ಶೀಟ್ ಪಂಪುಂದ ಬಾರಿ ಬೇಡಿಕೆ ಎತ್ತಲ ಪುರ್ಸೋತಿದ್ದಂತ ಅನೇಕ ಸಿನಿಮಾ ನಟರನ್ನು ಬಹುಶಃ ಇತ್ತ ಅಂಚಿನ ಕಂಬಳ ಮಲ್ಪೊಂದು ಪೋಪುಂದಲ್ಲ ಎಂಕಿನ ಅಂಚಿನ ಜನಕ್ಕೂ ತಿಕ್ಕ ಸಾಧ್ಯ ಇಜ್ಜಿ ಮನ್ನೋ ಕೂಡ ಒಂಜಿ ವಿಚಾರ ಮನ್ನೋ ಪಾತ್ರನು ಕೂಡ ಯಾನು ಈ ಸಂದರ್ಭದ ಪಾಂಡರಾಯನ ಅಪೇಕ್ಷೆ ಮಲ್ಪ ಅನೇಕ ಜನ ಸಾಯಿ ಕುಮಾರ್ ಇಪ್ಪು ರಮೇಶ್ ಇಪ್ಪು ಮಾಲಶ್ರೀ ಇಪ್ಪು ಅನೇಕ ಮಲ್ಲ ನಟ ನಟಿಯರು ಈ ಕಂಬಳಗೂ ಬರ್ಪಣ ಮೂಲಕ ಬಹುಶಃ ಕಂಬಳಗೂ ಹೆಚ್ಚು ಮೆರಗು ಕೊಡ್ತಾನಂಚಿನ ಕಾಲ ಪಂಪ ಪಾತ್ರನು ಕೂಡ ಯಾನು ಈ ಸಣ್ಣ ಪಂಡ್ರ ಇಚ್ಛ ಮಲ್ಪಣ ಇನಿ ವಾಮಂಜೂರು ಮಹಾನಗರ ಪಾಲಿಕೆದ ವ್ಯಾಪ್ತಿಯ ಉಲೈಪಣಂಚಿನ ಈ ಕಂಬಳದ ಕೂಟ ಬಹುಶಃ ನವೀನ್ ಚಂದ್ರ ರೈಕುಲು ಆರು ಯಾನ್ ಮೂಲು ಶಾಸಕಾಧಿಪನ ಕಾರಡು ಸುರುತ್ತ ಒಂದು ಕೆಲವು ವರ್ಷ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಎಂಕ್ಲೆ ಮಾತ ಶಕ್ತಿ ಕೊಡ್ತಾರ ದಿನಕ್ಕೂ ಕೂಡ ನೆನಪಾಪುಡು ಬನ್ನ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭ ಪಣದು ರಾಜ್ಯಕ್ಕೆ ಒಂದು ದೂರ ಇತ್ತಲ್ಲ ಬಹುಶಃ ಆತ್ಮಡು ಎಂಕ್ಲಿಗೆ ಮಾತ್ರ ಮಿತ್ರತ್ವ ಉಂಡು ಬನ್ನ ಪಾತ್ರನು ಕೂಡ ಈ ಸಂದರ್ಭ ಪಣದು ಬಹುಶಃ ಈ ಕೂಟಗೂ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸುವ ಎಲ್ಲ ರೆಡ್ ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜಯಕ ಪೊರ್ಲುದ ಪಾತ್ರ ಬನ್ನೆಂಚಿನ ಮೂಡೂರು ಪಡೂರು ಕಂಬಳದ ಗೌರವಾಧ್ಯಕ್ಷರೈನ ಸನ್ಮಾನ್ಯ ರಮಾನಾಥ ರೈಕ್ಲಿಗೆ ಕಂಬಳ ಸಮಿತ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಅರ್ಪಣೆ ಮಾಡ್ತಾನಲ್ಲ. ಶ್ರೀ ಅಮೃತೇಶ್ವರ ದೇವರನ ಆಶೀರ್ವಾದನಕ್ಕೆ ಏನೊಂದು ವೈದ್ಯನಾಥನ ಅನುಗ್ರಹ ನಡಪಣಂಚಿನ ಮಿಥುನ್ ರೈಕ್ಲ ಗೌರವಾಧ್ಯಕ್ಷತೆ ನವೀನ್ ಚಂದ್ರಾಳ್ವರ್ ಪ್ರವೀಣ್ ಚಂದ್ರಾಳ್ವರ್ನ ಮುತಾಲಿಕೆ ನಡಪಣಂಚಿನ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕುಟ್ಟಗೆ ಬಲ್ಲುದಾರ ಸ್ಪರ್ಧೆ ಕರೆಕ್ಟ್ ತಂದಲ್ಲರು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲ್ಲವಲ್ಲರ್ಲು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ತಂದಲ್ಲ ಕಕೆಬಲ ಪೆರಿಂಗಾಲ್ ಋತಿಕ್ ಗೌಡರ ಎರಲನ್ನು ಗಿಡಪುರಂಚಿನ ಓಟಗಾರೆ ಈ ವರ್ಷದ ಕೆಲವು ಕಂಬಳದ ದ್ವಿತೀಯ ಬಹುಮಾನ ಪಡೆಯಿನೇರ್ಲು ಕಂಬಳ ಕುಟುಡು ನಿರಂತರ ಪಾಲ್ಪಡೆ ಇರುತ್ತೆ ಯಜಮಾನ್ರೆ ಕಂಬಳ ಕ್ಷೇತ್ರದ ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆ ಹೊಂದಿತ್ತದೆ ಸೀನಿಯರ್ ವಿಭಾಗದ ಬಹುಮಾನ ಪಡೆ ಒಂದು ಪುನಃ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತಂದಲ್ಲ ಕಕ್ಕೆಬದವ ಪೆರಿಂಗಾಲ್ ಕೃತಿಕ್ ಗೌಡರ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಟ್ ಜಪ್ಪನ ಪೊರ್ಲು ಬಲ್ಲುದ ಮಲ್ಲ ಬಲ್ಲುದೇರ್ಲಿ ಕರೆಗೆ ಜಪ್ಪನ ಪುರ್ಲುಂತುವರ ಬರ್ನಂಚಿನ ಅಭಿಮಾನಿ ಪ್ರೇಕ್ಷಕರುಳ್ಳೇರು ಆ ಬಲ್ಲುದೇರ್ಲಿಗೆ ಮರಸೊಂದುದ ನೆತ್ತಿ ಬಲ್ಲುದ ಮದಿಮಾಯನ ಐತಾದ ರೂಪದ ಸಂಧಿ ನಮಕೆಂದ ಬೆಳವಾಯು ಮನಟ್ಟು ಶಿವರಾಮ ಹೆಗಡೆಯರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಗೆ ಜತ್ತನಲ್ಲ ಬೆಳವಾಯಿ ಉಮನಟ್ಟು ಶಿವರಾಮ ಹೆಗಡೆಯರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಗೆ ಜತ್ತನಲ್ಲರೆ ಕಮಲಕುಟೋಡಿ ಈ ವರ್ಷದ ಕೆಲವು ಕಮಲದ ಒಂದನೇ ಬಹುಮಾನ ಕರಿನೆ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆ ನಗಲೆ ಬೆಳವಾಯು ಮನೊಟ್ಟು ಶಿವರಾಮ ಹೆಗಡೆಯರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಂದಿಲ್ಲ ಬಾರಾಡಿ ನತೇಶ್ವರ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ ಕಂಬಳಡ್ ನಿರಂತರ ಪಾಲ್ಪಡೆ ಬನೊಂಜಿ ವರ್ಗ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ ಅಂಜನಿ ಬಾರಾಡಿ ನತೇಶ್ವರ್ಲ ಆ ಇರ್ಲನ್ ಗಿಡಪ್ಪನ ಓಟಗಾರೆ
ಕಂಬಳಕೂಟ ಹಲವು ಜನ ಗೌರವ ಕೊರ್ತನು ಕಂಬಳಕೂಟವಾಗಿ ಹಲವು ಜನ ಗೌರವ ಕಣಪರಂಚಿನ ಕೆಲಸ ಮಲ್ದೇರೆ ಕಂಬಳ ಅಂದ್ಬಂಡ ತುಳುನಾಡದ ಬಂದುಲ್ನ ಮನವೆಚ್ಚಿನ ಕಂಬಳೋತ್ಸವದ ಆಚರಣೆ ನಮ್ಮಲ್ಲ ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಈ ಕಂಬಳ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿಯರ್ಲು ಕರಿಗೆ ಜಪ್ಪನ ಈ ಪುರ್ತುಡು ನಮ್ಮಲ್ಲ ಒಂದು ಕಂಬಳ ಪುರ್ತುಕು ಮುಗ್ಯೋಡು ಒಂದು ಕಂಬಳ ಯಶಸ್ವಿ ಅವರು ನನ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದ 2 ವರ್ಷ 22 ಗಂಟೆ 23 ಗಂಟೆ ಕಂಬಳ ಆಯೋಜನೆ ಆದಿತ್ತಂಡ ಮಾತ ಇರ್ಲನಗಲ ಪುರ್ಲುದ ಸಾಕಾರುಡು ಆತನದ ಪಂಡ ನಮ್ಮ ಸಂತೋಷ ಪಡೆ ಒಂದಲ್ಲ ಕಂಬಳ ಪುರ್ಲಾಂಡ ಆ ಕಂಬಳನ್ ತೂಪನಂಚಿನ ಮೈದಿಪ್ಪುಡು ನೇರ ಪ್ರಸಾರ ತೂಪನಗಲೇರು ನಿದ್ರೆ ಕಜ್ಜರ್ದು ತೂಪನಗಲೇರು ಹೂವೇ ಇತ್ತಂದಲ್ಲ ಕಂಬಳಗೊಂಜಿ ಸಮಯ ಪ್ರಜ್ಞೆ ಬೋಡು ಆ ಸಮಯದ ಪೂರ್ತಿ ಇತ್ತಂದ ಮಾತ್ರ ಕಂಬಳಗೆ ಮೆರುಗು ನನ್ನಳಿಕೆ ಶ್ರೀಕಾಂತ ಭಟ್ನ ಗುಂಜಿನ ನಂಬರ್ದ ಬಲ್ಲ ಮಲ್ಲಿರ್ಲೋ ನನ್ನಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲೋ ನನ್ನಳಿಕೆ ಶ್ರೀಕಾಂತ ಭಟ್ನ 3ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲೋ ನನ್ನಳಿಕೆ ಶ್ರೀಕಾಂತ ಭಟ್ನ ಎ ನನ್ನಳಿಕೆ ಶ್ರೀಕಾಂತ ಭಟ್ನ ಬಿ ನನ್ನಳಿಕೆ ಶ್ರೀಕಾಂತ ಭಟ್ನ ಸಿ ಇರ್ಲು ಕರೆಕ್ಟ್ ಜಾತ ಅನ್ನಲ್ಲೇರು ಕಂಬಳ ಕೂಟೋಡು ಕರಿನ ವರ್ಷದ ಬಕ್ಕ ಎ ಬಿ ಸಿ ಮೂಜಿ ಜೊತೆ ಇರ್ಲೇನೆ ಇಡ ಒಂದು ಬಹುಮಾನ ಪಡೆದ ನಿರ್ದೇಶಮಾನ್ರೆ ಕರಿನ ವರ್ಷ ಬಲ್ಲಮಲ್ಲ ವಿಭಾಗಡೆ ಅತಿ ಹೆಚ್ಚು ಬಹುಮಾನ ಪಡೆ ನಿರ್ದೇಶಮಾನ್ರೆ ಈ ವರ್ಷದ ಇದಮಠದ ಕಂಬಳಡೆ ಒಂಜಿ ಕಂಬಳ ಬಿಡ್ದು ಬಾಕಿ ಮಾತ ಕಂಬಳಡ್ಲ 1ನೇ ಬಹುಮಾನದ ತೀರ್ಪಡೆಯಿನಾರೆ ಮೂಜಿ ಕಂಬಳಡು 1ನೇ ಬಹುಮಾನದ ಎ ಬಿ ಬಹುಮಾನ ಪಡೆ ನಿರ್ದೇಶಮಾನ್ರೆ ಕಂಬಳ ಕೂಟೋಡು ಬಲ್ಲಮಲ್ಲ ವಿಭಾಗದ ಮೂಜಿ ಜೊತೆ ಇರ್ಲೇನ ಪಾಲ್ಪಡುವಿಕೆದ ಅಪರೂಪದ ನಿರ್ದೇಶಮಾನ್ರೆ ನನ್ನಳಿಗೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ದ ಬಲ್ಲಮಲ್ಲ ನನ್ನಳಿಗೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲಮಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ನ 3ನೇ ನಂಬರ್ದ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಬಂಬ್ರಾನ ಬೈಲು ವಂದಿತ್ ಶೆಟ್ರೆ ಉಜಿರೆ ಹೊಸಮನೆ ಸ್ಪಂದನ್ರೆ ರೆಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರೆ ಈ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ ಕಂಬಳದ ಎರ್ಲು ಪೊರ್ಲುಡು ಪಾರ್ಲಿಕ್ಕನ ಗಿಡಪ್ಪನಾಗಲಲ್ಲ ಉಮೇದ್ ಹಂಚಬೋಡು ಬಂಬ್ರಾನ ಬೈಲು ವಂದಿತ್ ಶೆಟ್ರೆ ವರ್ಷದ ಹೆಚ್ಚಿನ ಕಂಬಳಡು ಬಲ್ಲಮಲ್ಲ ವಿಭಾಗಲ್ಲ ನಾವರದ ಮಲ್ಲ ವಿಭಾಗಲ್ಲ 1ನೇ ಬಹುಮಾನದ ತೀರ್ಪಡೆಯಿನ ಒಬ್ಬ ಅಪರೂಪದ ಓಟಗಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ ಇರ್ಲಿನ ಗಿಡ ಬೇರೆ ಬೊಂಡಂತಿಲ ಬೆಳೆತ ಬಿಟ್ಟು ಬಲ್ಲ ಮಜಲ್ ಗುತ್ತು ರೋಶ್ನಿ ಸತೀಶ್ ಭಂಡಾರನ ಬಲ್ಲದ ಇಲ್ಲಿರ್ಲು ಬೊಂಡಂತಿಲ ಬೆಳೆತ ಬಿಟ್ಟು ಬಲ್ಲ ಮಜಲ್ ಗುತ್ತು ರೋಶ್ನಿ ಸತೀಶ್ ಭಂಡಾರನ ಬಲ್ಲದ ಇಲ್ಲಿರ್ಲು ಬೊಂಡಂತಿಲ ಬೆಜೆತ್ತು ಬಿಟ್ಟು ಬಲ್ಲ ಮಜಲ್ ಗುತ್ತು ರೋಶ್ನಿ ಸತೀಶ್ ಭಂಡಾರನ ಇರ್ಲು ಕೊಕ್ಕಡ ಈ ಬಾರ ಮನೆ ಆದಿ ತೀರ್ಥೇಶ್ ಗೌಡರ್ನ ಬಲ್ಲುದ ಇಲ್ಲಿರ್ಲು ಎಲ್ಲಿ ಆತ ಬಲ್ಲ ಮಲ್ಲನ ಬಲ್ಲುದ ಮಲ್ಲ ಕೊಕ್ಕಡ ಈ ಬಾರ ಮನೆ ಆದಿ ತೀರ್ಥೇಶ್ ಗೌಡರ್ನ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಟ್ ಜಾತೊಂದಲ್ಲ ಇರ್ಲನ್ ಗಿಡಪ್ಪನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಅಂಜನಿ ಮಾಂಡ್ರಾಡಿ ರಾಜೇಶ್ವರ್ ಒಂಚೂರು ಕರೋಡು ಬಲನ ದಂಡ ಬಿಡ್ತು ಬಲೆ ಕರೆಕ್ ಜತ್ತೊಂಬರ್ಪನಗಲ ಅಲದಂಗಡಿ ಸಿಂಚನ ರವಿಕುಮಾರ್ನ ಬಲ್ಲುದ ಇಲ್ಲಿರ್ಲು ಅಲದಂಗಡಿ ಸಿಂಚನ ರವಿಕುಮಾರ್ನ ಬಲ್ಲುದ ಇಲ್ಲಿರ್ಲು ಸರಿ ಸುಮಾರು 30 ವರ್ಷದ ಪಯಣದ ಒಬ್ಬ ಓಟಗಾರೆ ಕಂಬಳ ಕ್ಷೇತ್ರದ ಹಲವಾರು ಜನಕ್ಕೆ ಭಾರಿ ಪುರ್ಲುದ ಇರ್ಲೇನೆ ಸಾಂಕದ ಇರ್ಲೇನೆ ತರಬೇತಿ ಕೊರ್ದು ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಮನ ಇರ್ಲೇನೆ ತಯಾರು ಮಾಡ್ದಾನೆ ತನ್ನ ಇಲ್ಲಲೆ
ತನ್ನ ಎಲ್ಲರೂ ಒಂಜಿ ರಡ್ಡು ಜೊತೆ ಕಂಜಿಲೆಯನ್ನು ಸಾಂಕೊಂಡು ತನ್ನ ಜೋಕುಲೆಗಳ ಆ ತರಬೇತಿ ಕುರಿತು ಓಟಗಾರ ಅದು ರೂಪಣೆ ಒಲ್ನ್ಯಾರು ಒಳ್ಳೆ ಕಂಬಲೆಲ್ಲ ಏರಗೇರು ವಿಡುಪರ ಜನ ಇದ್ದಿಲ್ಲ ಯಾನ್ ಗಿಡದ ಕೊರ್ಪನ್ ಧೈರ್ಯ ಬಂತನ ಆಪತ್ ಬಾಂಧವೆ ಅಳದಂಗಡಿ ಸಿಂಚನ ರವಿಕುಮಾರ್ನ ಬಲ್ಲುದ ಎಲ್ಲಿರು ಕರೆಕ್ಟ್ ಜಾತೊಂದಿಲ್ಲ ಅಣ್ಣ ದಂಡೆ ದಂಡೆ ಚೂರ ಕರಡು ಬಲೆ ಹಲೋ ವಿಜಯ ಗಿರೀಶ್ ಅಳದಂಗಡಿ ಅರ್ನ ಸುಪುತ್ರೆ ಐರ್ಲೆಂಡ್ ಗಿಡಪ್ಪನ ಓಟಗಾರೆ ಪಲ್ಲೆ ನಡು ದಂಡೆ ಬಿಡ್ದು ಬರಡು ಕರೆಕ್ಟ್ ಜೊತ್ತೊಂಬರ್ಪಣ ಅಣ್ಣ ನಡು ದಂಡೆ ಬಿಡ್ದು ಒಂಚೂರು ಬರಿಯ ಬರೋಣ ಚೂರ ಕರಡು ಬಲೆ ಏರ್ಲೆನ್ ಬೋಬನಾಗ್ಲಿ ಇಂಚಿ ಪಲ್ಲೆ ಪಲ್ಲೆ ಅಡೆಗೆ ಪಲ್ಲೆ ಬಿಡ್ತಾರೆ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರಬಂಡಾರಣ ರಕ್ಷಿತ್ ಪೂಜಾರನ ಬಾಲುದ ಎಲ್ಲಿರ್ಲು ನಕ್ರ ಮಹೋದರ ನಿವಾಸ ಎಲ್ಲೆಲ್ ಗಿಡಪ್ಪನಾರೆ ಕಡಂದಲ್ಲಿ ಆತಿತ್ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರಬಂಡಾರನ ಪಿತ್ರೋಡಿ ಕಲಾಯಿ ಬೈಲು ಧೃತೀಶ್ವರ್ಣರ್ನ ಬಾಲುದ ಮಲ್ಲ ಇರ್ಲು ಪಿತ್ರೋಡಿ ಕಲಾಯಿ ಬೈಲು ಧೃತೀಶ್ವರ್ಣರ್ನ ಬಾಲುದ ಮಲ್ಲ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಸರ್ಪಾಡಿ ಗಣೇಶ ಇರ್ಲನ್ ಗಿಡಪ್ಪನ ಓಟಗಾರೆ ಬಹಳ ಆನಂದ ನಿಲಯ ಶೇಖರ ಯಶೇಟ್ರನ ಒಂಜಿನ ನಂಬರ್ದ ಬಲದ ಮಲ್ಲೆರ್ಲು ಬಹಳ ಆನಂದ ನಿಲಯ ಶೇಖರ ಯಶೇಟ್ರನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಬಹಳ ಆನಂದ ನಿಲಯ ಶೇಖರ ಯಶೇಟ್ರನ ಎ ಬಹಳ ಆನಂದ ನಿಲಯ ಶೇಖರ ಯಶೇಟ್ರನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಕಂಬಳ ಕುಟ್ಟೋಡು ನಿರಂತರ ಒಂಜಿ ದಶಕದ ಬಿತ್ತು ಬಲದ ಮಲ್ಲ ವಿಭಾಗಡೆ ಎ ಬಿ ಇರ್ಲನ್ ಕಟ್ಟಿದ ಬಹುಮಾನ ಪಡಿ ನಿರ್ದೇಶಮಾನ್ರೆ ಆಜಿಜಾನ ಮೆಗ್ಗೆ ಫಲನಾಗಿಲ್ಲ ಕಂಬಳ ಕುಟ್ಟೋದು ನಿರಂತರ ಪಾಲ್ಪಡೆವಿನ ಉಮೇದಾಗಲಿ ತನ್ನ ಅವಿಭಕ್ತ ಕುಟುಂಬ ಇರ್ತದೆ ಎರ್ಲಿನ ಸಾಂಕ್ ಹೊಂದಿರ್ತದೆ ಒಂಜನೇ ಎರಡನೇದ ಬಹುಮಾನ ಪಡೆ ಹೊಂದಿತ್ತನ ಅಪರೂಪದ ಇರುತ್ತೆ ಶಮಾನ್ರೆ ಮಾಳ ಆನಂದ ನಿಲಯ ಶೇಖರ ಯಶರ್ನ ಎ ಮಾಳ ಆನಂದ ನಿಲಯ ಶೇಖರ ಯಶರ್ನ ಬಿ ಇರ್ಲು ಕರೆಕ್ಟ್ ಜೊತ್ತೊಂದಿಲ್ಲ ಭಟ್ಕಳ ಶಂಕರ್ ಆ ಎರ್ಲಿನ ಗಿಡಪ್ಪನ ಓಟಗಾರೆ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡರ್ನ ಬಲದಲ್ಲಿ ಜತ್ತಿಯರ್ಲು ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡರ್ನ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡರ್ನ ಕರಿಣ ಕಮಲದ 2ನೇ ಬಹುಮಾನದ ತೀರ್ಪಡೆನರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲದ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲದ ಮಲ್ಲರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜೊತ್ತೊಂದಿಲ್ಲ
ಕರಿನ ವರ್ಷ ಕಮಲ ಕುಟ್ಟೋಡು ಬಲ್ಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯುತ್ತಿದ್ದರು. ಈ ವರ್ಷ ಎಲ್ಲ ಬಹುಮಾನ ಪಡೆಬನ ಇರುತ್ತೆ ಯಶಮಾನ್ರೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿ ಇರಲು ಕರೆಕ್ಟ್ ಆಗ್ತಂದಿಲ್ಲ ಗಿಡಪ್ಪನಾರ್ಯಾರನ ಭಟ್ಕಳ ಶಂಕರ್ ಆ ಎರ್ಲನ್ ಗಿಡಪ್ಪನ ಓಟಗಾರೆ ಭಟ್ಕಳ ಶಂಕರ್. ಮುಗರ್ ಗೊತ್ತು ವೃಷ್ಟಿ ನಿತಿನ್ ದಿವಿನ್ ರೈಕಲ್ನ ಬಲ್ಲುದ ಎಲ್ಲಿ ಇರಲು. ಮೊಗರ್ ಗೊತ್ತು ವೃಷ್ಟಿ ನಿತಿನ್ ದಿವಿನ್ ರೈಕಲ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಆಗ್ತದಲ್ಲ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲಮಲ್ಲ ಇರಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ದ ಬಲ್ಲಮಲ್ಲ ಕರಿನ ಕಮಲದ 2ನೇ ಬಹುಮಾನ ತೀರ್ಪಡೆನ ನಂದಳಿಕೆ ಬಿ. ಪಡುಸಾಂತವರು ಪೃಥ್ವಿರಾಜ್ ಆ ಎರ್ಲನ್ ಗಿಡಪ್ಪನ ಓಟಗಾರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ದ ಬಲ್ಲ ಇಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ಆಗ್ತೋನಿಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಿ ಇರಲು ಕರೆಕ್ಟ್ ಆಗ್ತೋನಿಲ್ಲ. ಕರಿನ ವರ್ಷ ಕಮಲ ಕೂಟಕ್ಕೆ ಬರ್ತದೆ ಬಲ್ಲ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯುವ ಇತ್ತನ ಇರುತ್ತೆ ಯಜಮಾನ್ರೆ. ಈ ವರ್ಷದ ಕಮಲೆಲ್ಲ ಸಬ್ ಜೂನಿಯರ್ದ ವಿಭಾಗದ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ದಿರಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ದಿರಲು ಕರೆಕ್ಟ್ ಆಗ್ತಂದಿಲ್ಲ. ಬೈಂದೂರು ವಿಶ್ವನಾಥ್ ದೇವಾಡಿಗಿರ್ಲ ನಲ್ಲೂರು ಪೆಂಜಾಳ ಪಂಜಾಳ ಸಂದೇಶ್ ಇರ್ಲ ಇರ್ಲನ್ ಗಿಡ ಪರಂಚಿನ ಓಟಗಾರನಾಗಲಿ. ನಮ್ಮನ ಬಂಗಾರದ ಮನುಷ್ಯ ಜಾನ್ ಸುರೇಶರ್ ಬಲ್ಲಮಲ್ಲ ವಿಭಾಗಡೆ ಪ್ರಥಮ ಬಹುಮಾನ ಬತ್ತನ ಇರ್ಲಿಕ್ಕೆ ಒಂಜಿ ವಿಶೇಷ ಬಹುಮಾನ ಘೋಷಣೆ ಮಾಡಿದ್ದಾರೆ. ಇತ್ತನ ಬಂಗಾರಡಿ ಒಂಜಿ ಕೊರಿಯಟ ಬಾರಿ ಪುರ್ಲು ಅವು ಅತ್ತಂಡ ಬಹುಮಾನ ಒಂಜಿ ಏನಂಡಲ ಕೊರ್ಪೇರ ಗ್ಯಾರಂಟಿ ಬಲ್ಲದ ಮಲ್ಲ ವಿಭಾಗಡು ಪ್ರಥಮ ಬಹುಮಾನ ಪಡೆಯಿರ್ಲಿಕ್ಕೆ ವಿಶೇಷವಾಯಿನ ಬಹುಮಾನ ಬಂಗಾರದ ಮನುಷ್ಯ ಜಾನ್ ಸುರೇಶರ್ನ ಕೈದು ಕೊಡುಗೆ ಅದು ಒಂದೊಂದು ಬಂದರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದ ಬಲಮಲ್ಲ ಜೊತೆ ಇರಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ಬಲ್ಲಮಲ್ಲ ನಂದಳಿಕೆ ಸಿ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ನ 1ನೇ ನಂಬರ್ದ ಬಲದಲ್ಲಿ ಇರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ರ 2ನೇ ನಂಬರ್ದ ಬಲದಲ್ಲಿ ಇರಲು. ಕರಿನ ಕಂಬಳದ 1ನೇ ಬಹುಮಾನ ತೀರ್ಪಡೆಯಿರಲು. ಈ ವರ್ಷದ ಕೆಲವು ಕಂಬಳದ 1ನೇ 2ನೇ ಬಹುಮಾನ AB ಬಹುಮಾನ ಪಡೆಯಿರುತ್ತೆ ಯಜಮಾನ್ರೆ. ಕಂಬಳ ಕೂಟೋಡು ಕರಿನ ವರ್ಷ ಬತ್ತಿನ ಹಿಡಿದು ಬೊಕ್ಕ ಬಲದಲ್ಲಿ ಭಾಗ ನಿರಂತರ ಪಾಲ್ ಪಡೆದೆ ಬಹುಮಾನ ಪಡೆಬನ ಇರುತ್ತೆ ಯಜಮಾನ್ರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು
ಕೌಶಿಕ್ ದಿನಕರ ಬೀಶೆಟ್ರನ 1ನೇ ನಂಬರ್ದ ಬಲದ ಇಲ್ಲ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ರ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಲ್ಲ ಉದಿರ ಸ್ಪಂದನ್ ಬೊಕ್ಕ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ ಐರ್ಲೆಂಡ್ ಗಿಡಪ್ಪನಾರ ಕರಿನ ಕಂಬಳದ 1ನೇ ಬಹುಮಾನದ ತೀರ್ಪಡೆಯ ಇರ್ಲು ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ರನ ಎ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇರು ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲ್ಲಿ ಜತ್ತಿಯರ್ಲು ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಾಲುದೇ ಇರ್ಲು ಹಲ್ ವಾಮಂಜೂರು ತಿರುವೈಲು ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕಾರ ಕಂಬಳ ವಿಶೇಷವಾದ ನಮ್ಮ ಮಾತ ಕಂಬಳಾಭಿಮಾನಿಗಳ ಜೊತೆ ಒಂದು ಎರ್ಲು ಕಾರ್ಯಕ್ಕೆ ಜಪ್ಪನಂಚಿತ್ತಿನ ಪುರ್ತಂಚನೆ ನಮ್ಮೊಟ್ಟಿಗೆ ವೇದಿಕೆಡೆ ಅಡ್ಯಾರ್ ಗಾರ್ಡನ್ದ ಪ್ರಧಾನ ವ್ಯವಸ್ಥಾಪಕರಾದ ಪುನಂಚಿತ್ತಿನ ಸಂಜ್ಯೋತಿ ಶೇಖಾ ಜೊತೆ ಒಂದು ಲೇರರಿಗೆ ಆತ್ಮೀಯವಾಯಿನಂಚಿತ್ತಿನ ಸ್ವಾಗತನ ಈ ಕಂಬಳಗೆ ಸಲ್ಲಿಕೆ ಮಾಡ್ತಂದಿಲ್ಲ ಅಂಚೆ ನಮ್ಮೊಟ್ಟಿಗೆ ಶ್ರುತ ದಿವಾಕರ್ ಶೆಟ್ರು ಪುರುಷೋತ್ತಮ್ ಶೆಟ್ರು ಜೊತೆ ತೆರಕ್ಲಿಗೆ ಆತ್ಮೀಯವಾಯಿನ ಸ್ವಾಗತ ಅಂಚನೆ ವಿಶೇಷವಾದ ಜಪ್ಪು ಗುಡ್ಡ ಗೊತ್ತು ಗಣೇಶ್ ಶೆಟ್ರು ವೇದಿಕೆ ಆತ್ಮೀಯವಾಯಿನ ಸ್ವಾಗತ ಆಡಳಿತ ಮುಖ್ಯಸ್ಥರು ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನ ಮರೋಳಿ ಬಂಡಂತಿಲ ಬೆಜತ್ತ ಬಿಟ್ಟು ರೋಶ್ನಿ ಸತೀಶ್ ಭಂಡಾರನ ಬಾಲುದಲ್ಲಿ ಜಾತಿಯರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಲ್ಲದ ಮಲ್ಲೆರು ಕರೆಕ್ಟ್ ಜತ್ತೊಂದಿಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಕಾಸರಗೋಡು ಜಿಲ್ಲೆ ಹಿಡಿತಂಡಲ್ಲ ತುಳುನಾಡದ ಕಂಬಳದ ಪಾಲ್ಪಡೆವನಾಗಲಿ ಕಂಬಳ ಕ್ಷೇತ್ರದ ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆವನಿರ್ತದೆ ಅನಂತರ ಸೀನಿಯರ್ ವಿಭಾಗಗಳ ಅವತ್ತು ಬಹುಮಾನ ಪಡೆವನ ಇರುತ್ತೆ ಜವಾನ್ರೆ ನಾವರ್ದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗಡೆ ನಿರಂತರ ಪಾಲ್ಪಡೆವನ ಇರುತ್ತೆ ಯಜಮಾನ್ರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಲ್ಲುದ ಮಲ್ಲರು ಕರೆಕ್ಟ್ ಜತ್ತೊಂದಿಲ್ಲ ಐನ್ ಗಿಡಪ್ಪನಾರೆ ಒಕ್ಕಾಡಿಗೋಳಿ ಕಾರ್ತೇಶ್ ವೇದಿಕೆ ನಮ್ಮೊಟ್ಟಿಗೆ ದಿಲ್ರಾಜ್ ಆಳ್ವರಿಗೆ ಆತ್ಮೀಯವಾಯಿನ ಚಿತ್ತನ ಸ್ವಾಗತ ಎಡ್ಮೇರು ಬಡಗು ಮನೆ ಲಕ್ಷ ದೀಪಕ್ ಶೆಟ್ರನ ಜವಣನ ಪುದರಿಂಚಾಣ ಸಂಕೇತ್ ಇರ್ಲನ ಗಿಡಪ್ಪನ ಜವಣೆ ಸಂಕೇತ್ ಅಂಚನೆ ಸೂರ್ಯನಾರಾಯಣ ದೇವಸ್ಥಾನ ಮರಳಿದ ಗೌರವಾಧ್ಯಕ್ಷರು ಬಾಲಕೃಷ್ಣ ಕೊಟ್ಟಾರ್ಲು ವೇದಿಕೆಡುಲ್ಲರಗ ಆತ್ಮೀಯವಾಯಿನ ಚಿತ್ತನ ಸ್ವಾಗತನ ಸಂತಾಯಿತ ಮಲ್ತೊಂದಿಲ್ಲ ಕಂಕನಾಡಿ ಪಂಪಿಲ್ ಜಗದೀಶ್ ಗರೋಡಿ ಎಂಬರ್ನ ಬಲ್ಲದ ಮಲ್ಲೆರ್ಲು ಕಂಕನಾಡಿ ಪಂಪಿಲ್ ಜಗದೀಶ್ ಗರೋಡಿ ಮೇರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಇಡ್ಪನಾರೇರನ ವಿವೇಕ್ ಒಕ್ಕಾಡಿ ಗೋಳಿ ಅಕ್ಕೇರಿ ಸುರೇಶ್ ಶೆಟ್ರ್ ವೇಣು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ ಬಲದ ಮಲ್ಲೆರ್ಲು
ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ನ ಬಲ್ಲದ ಮಲ್ಲರ್ಲು ಕರೆಕ್ದತ್ತೊಂದಿಲ್ಲ ಮರೋಡಿ ಶ್ರೀಧರ್ ರಾಯರ್ಲನ್ ಗಿಡಪುರಂಚಿನ ಓಟಗಾರೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ವಜನ ನಂಬರ್ದ ಬಲದ ಜೊತೆಯರ್ಲು ಕರಡು ಬರಂದ ಪುನರ್ಲು ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ವಜನ ನಂಬರ್ದ ಬಲ್ಲ ಮಲ್ಲರ್ಲು ಮಾಳ ಎ ಚೂರು ದುಂಬಾಯ್ ಅಂದಣ್ಣ ದುಂಬಾಯ್ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ರನ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ರ 2ನೇ ನಂಬರ್ದ ಬಲ್ಲಮಲ್ಲರ್ಲು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ರನ ಎ ಕೊಕ್ಕಡ ಹಿಬಾರಿ ಆದಿತ್ಯ ಪ್ರಿತೇಶ್ ಗೌಡರ್ನ ಬಲದ ಮಲ್ಲ ಜೊತೆಯರ್ಲು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜಾತನಲ್ಲ ಕಾಸರಗೋಡು ಜಿಲ್ಲೆ ಇರ್ತದೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿರ್ತದೆ ಕಂಬಳದ ಹೋರಾಟದ ಜೊತೆಯಾದ ಕಂಬಳದ ಉರುಪುನಲ್ಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದನಾರು ಕಂಬಳ ಕೂಟೋಡು ಒಂಜಿ ದಶಕದ ಮಿತ್ತ ನಿರಂತರ ಪಾಲ್ಪಡೆಬನಾರು ಕಂಬಳದ ಎ ಬೊಕ್ಕ ಬಿ ಇರ್ಲಿನ ಕಡದ ಬಹುಮಾನ ಪಡತನಂಚಿನ ಇರುತ್ತೆ ಶಮಾನ್ರೆ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರನ 1ನೇ ನಂಬರ್ದ ಬಲ್ಲಮಲ್ಲ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತಂದಿಲ್ಲ ಕಡಂದಲೆ ಭವಾನೀಶ್ವರ್ ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರನಾಗ್ಲಿ ಕಂಬಳ ಕುಟ್ಟಡ ನಿರಂತರ ಪಾಲ್ಪಡೆಯುವುದು ನನ್ನ ಉಮೇದು ಕಂಬಳ ಕುಟ್ಟೋಡು ನಿರಂತರ ಎರ್ಲನ ಜೊತೆ ಕರೆಗೆ ಜಪ್ಪನಂಚಿನ ಖುಷಿ ಕಂಬಳ ಕುಟ್ಟೋಡು ಬಲ್ಲದ ಮಲ್ಲ ಬಲ್ಲದೆ ಇಲ್ಲಿ ಇರ್ಲು ಒಟ್ಟು ಕರೆಗೆ ಜತ್ತನ್ನ ತೂಪನಂಚಿನ ಪುರ್ಲು ಇರ್ಲೇನು ಒಂಜಿ ಸಿಂಗಾರ ಮಲ್ತದೆ ಇರ್ತದೆ ಶಮಾನ್ರು ಇರ್ಲನ್ ಗಿಡಪ್ಪನಾಗ್ಲಿ ಕರೆಕ್ಟ್ ಒಂಜಿ ಮಾರ್ಚ್ ಫಾಸ್ಟ್ದ ರೀತಿಡ್ ಆ ಇರ್ಲಿನ ಕರೆಕ್ಟ್ ಜಪ್ಪನಂಚಿನ ಸಂಪ್ರದಾಯ ಆ ಒಂಜಿ ತೂಪನಣಿ ಪುರ್ಲು ಆ ಕಂಬಳದ ಪಾಲ್ಪಡೆವನಾಗ್ಲಿ ತಿಕ್ಕುನಂಚಿನ ಖುಷಿ ಬಹುಮಾನ 2 ಜನ ಪಡೆಯಲ್ಲ 150 ಜೊತೆ ಭಾಗವಹಿಸಿದ 150 ಜನಕ್ಕೆಲ್ಲ ಪಿತ್ರೋಡಿ ಕಲಾಯಿಬೈಲ್ ಧೃತಿ ಸುವರ್ಣನ ಬಲದ ಮಲ್ಲ ಜೊತೆಯರ್ಲು ಪಿತ್ರೋಡಿ ಕಲಾಯಿಬೈಲು ಧೃತಿ ಸುವರ್ಣರ್ನ ಬಲದ ಮಲ್ಲ ಜೊತೆಯರ್ಲು ಪಿತ್ರೋಡಿ ಕಲಾಯಿಬೈಲು ಧೃತಿ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಶಿ ಏಬಿಯಾ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಶಿಯ ಕೋಣಗಳು ಇಳಿತಾ ಇವೆ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಶಿದ ಬಾಲುದ ಇಲ್ಲಿ ಕರೆಕ್ಟ್ ಜಾತೊಂದಿಲ್ಲ ಪಾಂಗಾಳ ಆರ್ಯಾಡಿದ ಬಲದಲ್ಲಿ ಜೊತೆಯರ್ಲು ಓಡಿಸೋರು ಮಂಜುನಾಥ್ ಗೌಡ್ರ ಸ್ವರೂಪ್ ಮಾಸ್ತಿಗಟ್ಟೆ ಕುಂದವಾರಂದಡಿ ಸ್ವರೂಪ್ ಗಿರ್ಲಿನ ಗಿಡಪ್ಪನಾರು ಜೂನಿಯರ್ದ ವಿಭಾಗದ ಸಬ್ ಜೂನಿಯರ್ದ ವಿಭಾಗದ ಬಹುಮಾನ ಪಡೆಯೊಂದಿತ್ತನ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಶಿದ ಒಂಜಿ ಪುದರ್ನದಿ ಒಂದು ಇರ್ಲಿನ ಕಟ್ಟನಾಗಲಿ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಶಿದ ಬಲ್ಲುದ ಇಲ್ಲಿ ಕರೆಕ್ಟ್ ಜಾತಂದಿಲ್ಲರೆ ಕುಂದಬಾರಂದಡಿ ಸ್ವರೂಪ ಇರ್ಲಿನ ಗಿಡಪರಂಚಿನ ಜವಣೆ ಮೊಗರ್ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ಮೊಗರ್ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ 1ನೇ ನಂಬರ್ದ ಬಲ್ಲದಿಲ್ಲ ಮೊಗರ್ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿ ಕರೆಕ್ಟ್ ಜಾತಂದಿಲ್ಲ ಮೊಗರ್ಗೊತ್ತು ವೃಷ್ಟಿ ನಿತಿನ್ ದೇವಿನ್ ರೈಕಲ್ನ ಬಲದಲ್ಲಿ ಜೊತೆಯರ್ಲು ಮೊಗರ್ಗೊತ್ತು ವೃಷ್ಟಿ ನಿತಿನ್ ದೇವಿನ್ ರೈಕಲ್ನ ಮೊಗರ್ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ಬಲ್ಲುದ ಇಲ್ಲಿ 1ನೇ ನಂಬರ್ದ ಮೊಗರ್ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ 2ನೇ ನಂಬರ್ದ ಬಾಲುದ ಎಲ್ಲಿ ಕರೆಕ್ಟ್ ಜಾತಂದಿಲ್ಲ ಪಟ್ಟ ಗುರುಚರಣ್ ಆ ಎರ್ಲನ್ ಗಿಡಪ್ಪನ ಓಟಗಾರೆ ಜವಣ ಅಭಿಲಾಷ್ ಆ ಎರ್ಲನ್ ಗಿಡಪ್ಪನ ಓಟಗಾರನಾಗ್ಲಿ ಈ ಬರ್ತುಂಡು ನಮ್ಮಡಪ್ಪ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಲದ ಜೊತೆಯರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಲ್ಲದ ಮಲ್ಲರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ
ವೇಣೂರು ಪೆರ್ಮುಡ ಬಾದಮನೆ ರೂಪರ್ಟ್ ಅವಿಡ ಪಾಯಸರ್ನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ದ ಬಲವೇಲೆ ಜಾತಿಯರು ಪ್ರಸಾದ್ ಐರ್ಲೆಂಡ್ ಗಿಡಪ್ಪನ ಓಟಗಾರೆ ನಲ್ಲೂರು ಬಜಗೋಳಿ ಬಿ ನಲ್ಲೂರು ಬಜಗೋಳಿ ದಿನೇಶ್ ಭಂಡಾರನ ಬಿ ಈ ಪೊರ್ತುಣ್ಣ ಒಡಪ ಅಡವೆನಂದಿಕೂರದ ಕಂಬಳದ ಅಧ್ಯಕ್ಷರೇ ನಿರಂತರ 32 ವರ್ಷ ಬಲಮಲ್ಲ ವಿಭಾಗದ ಎರಲೆಲ್ಲ ಕಟ್ಟದನಾರೆ ಬಹುಮಾನಲ್ಲ ಪಡೆಯಿನಾರೆ 32 ವರ್ಷ ಕಮಲಲ್ಲ ಸಂಘಟನೆ ಮಲ್ತನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ರ್ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನಂಚಿನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಿ ಈ ಪೊರ್ತುಣ್ಣ ಮಡಪ ಜೊತೆ ಅವನಲ್ಲರೆ ಅವರಿಗೆ ಸಮಸ್ತ ಕಮಲ ಅಭಿಮಾನ ಬರವಾದ ಆತ್ಮೀಯವಾದ ಸ್ವಾಗತ ಬಯಸುವ ಕಂಬಳದ ನಿರಂತರ ಪಾಲ್ಪಡುವನಂಚಿನ ಖುಷಿ ಕಂಬಳನ ಸಂಘಟನೆ ಮಲ್ತಿ ತಿಕ್ಕನಂಚಿನ ಒಂಜಿ ಸಂತೋಷ ನಮ್ಮ ಮಾತೆರಪ ಒಟ್ಟಿಗಿತ್ತಂಡ ಆ ಎರ್ಲೆನ್ ಆ ಸಾಂಕಿನಗ್ಲೇನೆ ಇರುತ್ತ ಯಶಮಾರ್ನಗ್ಲೇನೆ ಗೌರವಿಸಮನಂಚಿನ ಖುಷಿ ಈ ಪುರ್ತುಡ್ ನಮ್ಮ ಪಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳದ ಬಲ್ಲುದ ಮಲ್ಲ ಬಲ್ಲುದ ಇಲ್ಲಿರ್ಲು ಕರೆಕಿ ಜಪ್ಪನ ಈ ಪುರ್ತುಡ್ ನಮ್ಮಲ್ಲ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ರನ 1ನೇ ನಂಬರ್ದ ಬಲವೇಲೆ ಜಾತಿಯರ್ಲು ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ರನ 1ನೇ ನಂಬರ್ದರ್ಲು ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ನ 1ನೇ ನಂಬರ್ದ ಬಲ್ಲಮಲ್ಲ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ನ 2ನೇ ನಂಬರ್ದ ಬಲ್ಲಮಲ್ಲ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ನ ಎ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ನ ಬಿ ಇರ್ಲು ಕರೆಕ್ಟ್ ಜಾತವನ್ನಲ್ಲ ವಾಮಂಜೂರು ತಿರುವೇಲ್ ಗೊತ್ತು ಕಂಬಳದ ಗೌರವಾಧ್ಯಕ್ಷರೇ ಕಂಬಳ ಉಂತನ ಪೊರ್ತುಳ್ಳ ಜೊತೆಯಾದ ಮಂಗಳೂರದ ಬೃಹತ್ ಮೆರವಣಿಗೆದ ಮುಂಚೂಣಿ ಇಡುತ್ತಾರೆ ಕಂಬಳ ಕ್ಷೇತ್ರಕ್ಕೆ ಹಲವಾರು ಸಲ ತೊಂದರೆ ಬಣ್ಣಗಳನ್ನು ಮಾಡಪ್ಪ ಕೈ ಜೋಡಿಸದ್ನಾರೆ ಕರಿಯ ವರ್ಷದಕ್ಕ ಕಂಬಳ ಕೂಟೋಡು ಬಲಮಲ್ಲ ವಿಭಾಗದ ಎರ್ಲೆನ್ ಕಟ್ಟದ ಪಾಲ್ಪಡೆ ಬನಾರೆ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದ ಬಲ್ಲಮಲ್ಲ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ದತ್ತೊಂದಿಲ್ಲ ವಿಜಯರಾಜಪುರ ಶ್ರೀನಿವಾಸ್ ಗೌಡ್ರ ಎರ್ಲೆನ್ ಗಿಡಪುರ ಅಂಚಿನ ಓಟಗಾರೆ ಅಗತ್ಯ ಬರೋಣ ಮಾರನಾಡು ರಾಜೇಶ್ವರ್ಲ ಒಂಜಿ ಸತ್ತು ಗಿಡ ತಯಾರಿದ್ದಾರೆ ಈ ಪೊರ್ತುಂಡ ಮಡಪ ಕಾರ್ಕಳ ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರೇ ಮಿಯಾರ್ ಕಂಬಳದ ಉಪಾಧ್ಯಕ್ಷರಾದ ಪುನಃ ಅಂತೋನಿ ಡಿ ಸೋಜಾ ನಕ್ಕರ ಮೇರ್ ಪಾಲ್ಪಡೆ ಹೊಂದಲಿರೆ ಶ್ರೀತ ಅಂತೋನಿ ಡಿ ಸೋಜರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಬಯಸುವ ಕಂಕನಾಡಿ ಪಂಪಲ್ ಜಗದೀಶ್ ಗರುಡಿ ಮೇರ್ನ ಬಲಮಲ್ಲ ಜಾತಿಯರ್ಲು ಕಂಕನಾಡಿ ಪಂಪಲ್ ಜಗದೀಶ್ ಗರುಡಿ ಮೇರ್ನ ಜತ್ತಿನ ಬಲ್ಲದ ಮಲ್ಲರ್ಲು ವಾಮಂಜೂರು ತಿರುವಲ್ ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಕುಟ್ಟಡೆ ನಮ್ಮೊಟ್ಟಿಗೆ ಇನ್ನು ಜೊತೆ ಯಾವಂದೇರಿ ಬಸ್ ಮಾಲಕರ ಸಂಘದ ಮಾಜಿ ಅಧ್ಯಕ್ಷರ ಇಂಚಿನ ಜಯಶೀಲ ಅಡ್ಡಿಯಂತೆ ಮರೇನ ಪ್ರೀತಿಪೂರ್ವಕವಾದ ವಾಮಂಜೂರು ತಿರುವಲ್ ಗೊತ್ತು ಕುಟುಂಬಸ್ಥರ ಪರವಾದ ಮೋಕೆಡೆದು ಕೊನ್ವ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ
ಬಲ್ಲದ ಮಲ್ಲೆರು ಕರೆಗೆ ಜಾತೊಂದಿಲ್ಲ ಕೆಡಾರಿ ಮಾಳಿಗೆ ಮನೆ ಆತ್ಮೀಯರ ಅಂಚಿನ ಪ್ರಭುಕಲ್ನ ಬಲ್ಲದ ಆತ್ಮಶಕ್ತಿ ಮಲ್ಲೆರು ಕರೆಗೆ ಚಿತ್ತರಂಜನ್ ಬೋಳಾರ್ ನಮ್ಮೊಟ್ಟುಗಲೇರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ವಾಮಂಜೂರ್ ತಿರುವಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಕೂಟಗ ಮೋಕೆಡು ಎದುಕಲ್ಲ ವಿವೇಕ್ ಪ್ರಭುಕಲ್ನ ಬಲ್ಲದ ಮಲ್ಲೆರು ಕರೆಗೆ ಜಾತೊಂದಿಲ್ಲೇರೆ ಬೆಳವ ಇಪ್ಪೆರಡು ಇಪ್ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಷಟ್ರನ್ನ ರಡ್ನೆ ನಂಬರ್ದ ಬಲವೇಲೆ ಜಾತಿಯರ್ಲು ಬೆಳವ ಇಪ್ಪೆರಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಷಟ್ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರ್ಲು ಕರಿಯ ಕಮಲದ ವಂಜನೆ ಬಹುಮಾನದ ತೀರ್ಪಡೆ ಇರಲು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ದ ಬಲವೇಲೆ ಜಾತಿಯರ್ಲು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎ ನೀವು ಕ್ಯಾಮರಾದವರಲ್ಲಿ ನಿಂತರೆ ತಾಪತ್ರ ಬೀಳ್ತದೆ ಈ ಪ್ರಾಯಕ್ಕೆ ಕೋಣಗಳು ಬಂದ್ರೆ ಹಿಡಿಯುವಂತ ತಾಕತ್ತು ನಮ್ಮಲ್ಲಿ ಇರುವುದಿಲ್ಲ ಕೋಣಗಳಿಗೆ ನಮಗೆ ಪ್ರಾಯ ಆಗಿದೆ ಅಂತ ಗೊತ್ತಾಗುದಿಲ್ಲ ಅದು ಬಂದು ಓಡೇ ಬರ್ತದೆ ಬೊಮ್ಮರಬೆಟ್ಟು ಯುವಾಂದವರ್ನ ಬಲ್ಲುದ ಎಲ್ಲಿಯರು ಕರೆಗೆ ಜಾತೊಂದಿಲ್ಲ ಬೊಮ್ಮರಬೆಟ್ಟು ಯುವಾಂದವರ್ನ ಬಲ್ಲುದ ಎಲ್ಲಿಯರು ಕರೆಗೆ ಜಾತೊಂದಿಲ್ಲ ಒಂದು ಯುವ ಸಮುದಾಯನ ಒಟ್ಟಿಗೆ ಮಲ್ತೊಂದು ಉದ್ಯೋಗದಾತರು ಅಂಚನೆ ಕಾಂಟ್ರಾಕ್ಟ್ದಾಗಲಿ ಬಸ್ ಮಾಲಕರು ಮಹಾತರು ಸೇರಿದು ಒಂದು 10 ಜನ ಒಟ್ಟಾದ ಎರ್ಲಿನ ಸಾಂಕೊಂದು ಎರ್ಲಿನ ಕಮಲ ಕುಟ್ಟೋಡು ಪಾಲ್ಪಡೆಬನಾಗಲಿ ಬೊಮ್ಮರಬೆಟ್ಟು ಯುವಾಂದವರ್ನ ಬಲ್ಲುದ ಎಲ್ಲಿಯರು ಕರೆಗೆ ಜಾತೊಂದಿಲ್ಲ ಕಕ್ಕೆ ಬದವ ಮೊಮ್ಮಾಯಿ ಇನ್ನಿತ ನಮ್ಮ ಪುಟ್ಟಡೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿದೆ ಉದ್ಯಮ ಲಾಯಿನ ಶರತ್ ಕಾರ್ನಾಡ್ ಮೆರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದುಡುವ ರೆಂಜಾಳ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿಯರ್ಲು ರೆಂಜಾಳ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿಯರು ರೆಂಜಾಳ ಪ್ರಸಾದ ಇರ್ಲಿನ ಗಿಡಪುರಂಚಿನ ಓಟಗಾರೆ ಯುವಕರು ಒಟ್ಟಗಾದ ಇರ್ಲಿನ ಕಟ್ಟೊಂದು ಕಂಬಳದ ಪಾಲ್ ಪಡೆಬನಾಗ್ಲಿ ಯುವ ಸಹೋದರರೇ ಯುವ ಬಾಂಧವರೇ ಅಜ್ಜನಿ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರನ 2ನೇ ನಂಬರ್ದ ಬಲದ ಜಾತಿಯರ್ಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರನ ಬಿ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರ 2ನೇ ನಂಬರ್ದರ್ಲು ಕೆಲವು ಫ್ರೆಂಡ್ಸ್ ಸರ್ಕಲ್ದಾಗಲಿ ಒಟ್ಟಿಗಾದ ಗಿಡ ಬೇರೆ ಕೆಲವು ಜನ ಒಂದು ಅವಿಭಕ್ತ ಕುಟುಂಬದ ಇರ್ಲಿನ ಕಡ್ದ ಗಿಡ ಬೇರೆ ಕೆಲವು ಜನ ಸಹೋದರರಾದ ಇರ್ಲಿನ ಗಿಡಪನಾಗಲಿರು ಯುವಕರು ಒಟ್ಟಿಗಾದ ಯುವ ಬಾಂಧವರಾದ ಗಿಡಪನ ಇರ್ಲಿನ ಯಜಮಾನರಾಗಲಿರು ಹೂವಿ ಇತ್ತನಲ್ಲಿ ಕಂಬಳ ನಮ್ಮ ಇಪ್ಪುಡು ನನ್ನ ಪ್ರೀತಿದಾಗಲಿ ಮಾಡಪ್ಪಲ್ಲೇರು ಪಾವರ್ ನೆಕ್ಕಳ ವಿಜಯ ದಯಾನಂದ ಪೂಜಾರಿನ ಬಾಲುದ ಇಲ್ಲಿರ್ಲು ಗಿಡಪನಾರೆ ನೆಕ್ಕಳ ಸಂಕೇತ್ ಪ್ರಣೀಶ್ ವಿಟ್ಲ ವೇಣೂರು ಗುಂಡೂರು ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ್ನ ಬಲದ ಜಾತಿಯರ್ಲು ವೇಣೂರು ಗುಂಡೂಲಿ ಕೊಡಂಗೆ ಹರ್ಷಲತಾ ಶಾಂತರಾಜ್ ಜೈನರ ಬಲದ ಮಲ್ಲರ್ ಎಡಮೇರ ಬಡಗುಮನೆ ಲಕ್ಷ ದೀಪಕ್ ಶೆಟ್ರನ ಬಲವೇಲೆ ಜಾತಿಯರ್ಲು
ಅಣ್ಣ ಬಲದಲ್ಲಿ ಅಂಚನೆ ಬಲದ ಮಲ್ಲ ಧನಂಜಯರ್ನ ಚಾನ್ಸ್ ಇರಲಿ 19 ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ್ನ ಬಲದ ಮಲ್ಲರು ಕರೆಕ್ಟ್ ತಂದಿಲ್ಲ. ಒಂದು ಗುರುಪುರ ದೋಣಿಂಜೆ ಗೊತ್ತು ಅಮರ್ತ್ಯ ಪದ್ಮನಾಭ ಶೆಟ್ರನ ಇರ್ಲನ ಗಿಡಪ್ಪನಾಗಲಿ ಪಣಪ್ಪಿಲ್ ಪ್ರವೀಣ್ ಕೋಟೆ ಅನ್ರಲ್ಲ ಸರ್ಪಾಡಿ ಧನಂಜಯ ಇರಲ್ಲ. ಮೊಗರ್ ಗೊತ್ತು ಋಷಿ ರಿಯಾನ್ ಶೆಟ್ರನ ವಜನ ನಂಬರದ ಬಲದಲ್ಲಿ ಜಾತಿ ಇರಲು ಮೊಗರ್ ಗೊತ್ತು ಋಷಿ ರಿಯಾನ್ ಶೆಟ್ರನ ಸಚ್ಚು ಗಜಿಬಿಜಿ ಸಚ್ಚು ಚಂದ್ರಾಚರಿಕೆ ಅನ್ನೊಂದಿಲ್ಲೇರು ಕಂಬಳ ಕುಟ್ಟಡು ಬಲ್ಲದ ಮಲ್ಲ ವಿಭಾಗಡು ದೀರ್ಘಕಾಲದ ಪಯಣದ ಸರಿಸುಮಾರು 5 ದಶಕಡೆ ಇರ್ಲೇನು ಕಟ್ಟನಾಗುಳ್ಳೇರು ಇಂಚಪದ 4 ವರ್ಷ ಬತ್ತದ ಕಂಬಳ ಕುಟ್ಟಡು ಪಾಲ್ಪಡಬನಾಗುಳ್ಳೇರು ಈ ವರ್ಷ ಸುರುಕಾದ ಕಂಬಳ ಕುಟ್ಟಡು ಬತ್ತನಾಗುಳ್ಳೇರು ಕಂಬಳ ಆ ಪ್ರೀತಿ ಕಂಬಳದ ಮಣ್ಣದ ಕೆಸರದ ಕಮ್ಮೆ ನಂಚ ನಮ್ಮ ಕಂಬಳಕ್ಕೆ ಬತ್ತಂದ ಕಂಬಳಡು ನಂಕಲ ಇರ್ಲೇನಟ್ಟು ಕರೆಗೆ ಜಪ್ಪುಡು ನನ್ನ ಒಮ್ಮೆದ್ದಾಗಲೇರು ಈ ವರ್ಷ ಕಂಬಳದ ಬರ್ಪಿ ವರ್ಷ ಇರ್ಲೇನು ಕಟ್ಟಗ ನನ್ನ ಯೋಚನೆದಾಗಲೇರು ಸಂಜು ಐಡರ್ ಕೋಲಾರ ಪೈಯಲು ಪಿ ಆರ್ ಶೆಟ್ರನ ವಜನ ನಂಬರದ ಬಲಮಲ ಜಾತಿ ಇರಲು ಕೋಲಾರ ಪೈಯಲು ಪಿ ಆರ್ ಶೆಟ್ರನ ವಜನ ನಂಬರದ ಬಲ್ಲ ಮಲ್ಲಿರಲು ಕೂಳೂರು ಪೈಯಲು ಎ ವಣ್ಣ ಕಾರ್ತೇಶ್ ಸರಿಯಾದ ಬಹುಮಾನ ಪಡೆಬ ನಡೆಬಿಟ್ಟ ನಮ್ಮ ಕ್ರಮೋಟ ಎರುಗಿಡವು 5 ಬೊಕ್ಕ ನಿಕ್ಕಂದ ಜಾಬ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗಡರ್ನ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗಡರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಟ್ಯಾಂಕಿನ ನೀರು ಬೋಡಿಗೆನ್ನ ಟ್ಯಾಂಕಿದ ನೀರಾವರಿ ವ್ಯವಸ್ಥೆ ಆಗಲಿ ನಿನ್ನ ಟ್ಯಾಂಕಿಗೆ ನೀರು ಬಾಡಿನಂಚಿನ ವ್ಯವಸ್ಥೆ ಅವಳು ವಾಮಂಜೂರು ತಿರುವಯಲಗುತ್ತಿ ಸಂಕಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಸ್ವಯಂ ನಾಯಕರನ್ನ ತಿರುವಯಲೋತ್ಸವದ ಈ ಚಾವಡಿಗೆ ನಮ್ಮೊಟ್ಟಿಗೆ ವಿತರಣಾಧ್ಯಕ್ಷರ ಕ್ಷೇತ್ರದ ಕೋಶಾಧಿಕಾರಿಗಳಾದ ಪುರಂಚತ್ತಿನ ಶ್ರೀಯುತ ಪದ್ಮರಾಜ್ ಆರ್ ಆತ್ಮೀಯ ಬಯನಂಚತ್ತಿನ ಸ್ವಾಗತನ ಈ ವೇದಿಕೆಗೆ ಸಲ್ಲಿಕೆ ಮಾಡ್ತಂದಿಲ್ಲ. ಪದ್ಮರಾಜ್ ಆರ್ ಅರೆಗ ಆತ್ಮೀಯ ಬಯನಂಚತ್ತಿನ ಸ್ವಾಗತನ ಹೂವಿನ ಕೊಪ್ಪಲ ಶೇಖರ್ ಶೆಟ್ಟನ ಮೊಗರಗುತ್ತು ಋಷಿ ರಿಯಾನ್ ಶೆಟ್ರನ ವಜನ ನಂಬರದ ಬಲದಲ್ಲಿ ಜಾತಿ ಇರಲು ಊರ್ನಾಡು ರಕ್ಷಿಸಿರ್ಲ ಏರೇ ಮೊಗರಗುತ್ತು ಋಷಿ ರಿಯಾನ್ ಶೆಟ್ರನ 2ನೇ ನಂಬರದ ಬಲದಲ್ಲಿ ಜಾತಿ ಇರಲು ಮೊಗರಗುತ್ತು ಋಷಿ ರಿಯಾನ್ ಶೆಟ್ರನ ಬಾರಬೈಲು ಶ್ರೀಕೃಷ್ಣ ನಿಲಯ ಶ್ರೀ ಕೃಷ್ಣ ಪ್ರಸಾದ್ ನಿಲಯ ಶ್ರವಣ್ ಶಶಾಂಕ್ ಬಲ್ಲದಿಲ್ಲತ್ತ ಬಲ್ಲದ ಇಲ್ಲಿರ್ಲು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿತಗಳ ಬಳುವೆಲೆ ಜಾತಿ ಇರಲು ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿ ಇರ್ಲನ್ ಗಿಡಪ್ಪನಾರು ಪಣಪ್ಪೈಲ್ ಪ್ರವೀಣ್ ಕೋಟ್ಯಾನ್ರ
ಹಲೋ ಕೋಳಪ್ಪಯ್ಯಲು ಪಿ ಆರ್ ಶೆಟ್ನ 2ನೇ ನಂಬರ್ದ ಒಳವಳ ಜಾತಿಯರ್ಲು ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲದ ಮಲ್ಲೆರ್ಲು ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಮುಂದಿನ ನಂಬರ್ದ ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಿಲ್ಲ. ವೇಣೂರ್ ಪೆರ್ಮಳ ಪಾದಮನೆ ರೋಪರ್ಟ್ ಅವಿಟ ಪಾಯಸರ್ನ ಬಲುದೆಲೆ ಜಾತಿಯರ್ಲು ವೇಣೂರ್ ಪೆರ್ಮಳ ಪಾದಮನೆ ರೋಪರ್ಟ್ ಅವಿಟ ಪಾಯಸರ್ನ ಬಲುದೆಲೆ ಜಾತಿಯರ್ಲು ಬಲೆ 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 ವೇಣೂರು ಗುಂಡೂರಿ ವಾಮಜೆ ರಮೇಶ್ ಪೂಜಾರನ ಬಲ್ಲದ ಮಲ್ಲೆರ್ಲು ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಪೂಜಾರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಪ್ರಸಾದ್ ಒಕ್ಕಾಡಿಗೋಳಿ ಪ್ರಸಾದ್ ಆ ಎರ್ಲಿನ ಗಿಡಪ್ಪನ ಓಟಗಾರೆ. ಕಂಬಳ ಕೂಟಡು ಪಾಲ್ಪಡಿಬರ ಮಾತ ಇರ್ಲಿನ ಯಜಮಾನಗಳ ಪುರ್ಲುದ ಸಹಕಾರ ಇತ್ತಂದ ಒಂದು 22 ಗಂಟೆಲ್ಲ ನಮ್ಮನೆ ಕಂಬಳ ಮುಗಿಪುಲಿನ ಪನ್ನೈನ 2 ವರ್ಷ ನಮ್ಮ ತೋಚ್ಪತ್ ಕೊಡ್ತಾ ಈ ಕಂಬಳ ಅಂಜನಿ ಸಮಯದ ಆ ನಿಯಮವನ್ನು ಮಾಂತಿರ್ಲ ಪಾಲಿಸವಡು ಇದ ಮುಟ್ಟ ಈ ಪುರ್ತು ಮುಟ್ಟ ನಿಗ್ಲು ಮಾತಿರ್ಲ ಪುರ್ಲುದ ಸಹಕಾರ ಕೊಡ್ತಾರೆ. 4 ಗಂಟೆಲ್ಲ 20 ನಿಮಿಷ ಅಣ್ಣ 5 ಗಂಟೆಲ್ಲ 45 ನಿಮಿಷವು ಸರಿಯಾದ 13ನೇ ವರ್ಷದ ವಾಮಂಜೂರು ತಿರುವೇಲ್ ಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟೋಗ ಆಗಮಿಸೈನ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯದಿರಲಿನ ಯಜಮಾನರಾಗಲಿ ಪ್ರೀತಿಪೂರ್ವಕ ಆಯ್ನ ಸ್ವಾಗತವನ್ನು ಬಯಸುವ 5:45 ಗಂಟೆ ಸರಿಯಾದ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯದಿರಲಿನಾಗಲಿ ಕರೆಕ್ಟ್ ದಪ್ಪರ ತಯಾರಾದ ಬರೋಡು. ನಿಂಜೂರ್ ಪೊಡಮನೆ ಅಮಾಯಿ ಶೆಟ್ರನ ಬಲ್ಲುದ ಇಲ್ಯ ಗಿಡ್ಪನಾರೇರೆ ಕಕ್ಕೆ ಬದವು ದಿನೇಶರ್ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಬಲ್ಲುದ ಮಲ್ಲೆರ್ಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಚಯರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಒಂಟಿಕಟ್ಟೆ ರಿತೇಶರ ಐರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಕಂಬಳ ಕ್ಷೇತ್ರ ಹಲವು ಕ್ಷಣಕ್ಕೆ ಹಲವು ನಮನಿದ ಪ್ರಶಸ್ತಿ ತಿಕ್ಕಲೆಕ್ಕಾತಂಡೆ ಕಂಬಳಕ್ಕೆ ಭಾರಿ ಆತು ಪುರ್ಲು ಗುರುತನಾಗಲಿಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಚಯರ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಒಂಟಿಗಟ್ಟೆ ರಿತೇಶರ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕಲ್ನ 1ನೇ ನಂಬರ್ದ ಬಲವಳ ಜಾತಿಯರ್ಲು ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕಲ್ 1ನೇ ನಂಬರ್ದ ಬಲ್ಲಮಲ್ಲ ಅರೆಕ್ಕಳ ಕೈಡೆಯಲ್ಲಿ ಗೊತ್ತು ಏ ಒಂಜಿ ಎತ್ತಿಗಂಡ ಶ್ರೀನಿವಾಸ್ ಗೌಡ್ರ ಬೊಡ್ತಿತ್ತು. ಹಲೋ ಓ ಜಪ್ಪನಕೊಲ್ಲರ ನಾನು ಒಂಜಿ ಜೊತೆ ರೆಡಿ ಜೊತೆ ಹಲೋ ದಯಮಲ್ತದ ಮಂಜೊಟ್ಟಿಡು ಉಂತು వచ్చాನ ಇರ್ಲ ಮಂಜೊಟ್ಟಿಡು ಉಂತು ನಕಲು ದಯಮಲ್ತದ ಜಾಗೃತ ಮಾಡ್ಕೊಡು.
ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಳುದೆಲೆ ಜಾತಿಯರ್ಲು ಬಳ್ಕೊಂಜೆ ಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ರನ 1ನೇ ನಂಬರ್ದ ಬಲದೆಲ್ಲ ಬಳ್ಕೊಂಜೆ ಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ರ 2ನೇ ನಂಬರ್ದ ಬಲ್ಲುದ ಇಲ್ಲಿರ್ಲು ಈ ವರ್ಷದ ಏಪ್ರಿಲ್ 5ನೇ ತಾರೀಕು ನಡಪರಂಚಿನ ಕಂಬಳದ ವ್ಯವಸ್ಥಾಪಕರು ವೇದಿಕೆ ನಮ್ಮೊಟ್ಟಿಗೆ ಕಳೆದ ವರ್ಷ ಶಿವರೂರು ಕಂಬಳನ ಪ್ರಾರಂಭವಾದಂತೆ ಆಧುನಿಕ ಕಂಬಳದ ಪ್ರಥಮ ಮಹಿಳಾ ಅಧ್ಯಕ್ಷರು ಮಲ್ತರಂಜಿನ ಕಂಬಳ ಇಂಥ ದಿನ ಬಳ್ಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ರನ 1ನೇ ನಂಬರ್ದ ಬಲ್ಲದ ಇಲ್ಲ ಬಳ್ಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ರ 2ನೇ ನಂಬರ್ದ ಬಲ್ಲದ ಇಲ್ಲಿರ್ಲು ಕರೆಕ್ಟ್ ಜಾತನಲ್ಲೇ ಇಡ್ಪನ ಬದರಿಂಜನ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಪಂಚಾಯತಿನ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರು ನಮ್ಮ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಂತೊಂದಿಲ್ಲ. ಬೆಳವಾಯಿ ಮುರ್ಕೊತ್ತು ಬಲ್ಕೆ ರಿಯಾನಾ ರೋಷನ್ ಪಾಯ್ಸರ್ನ ಬೆಳವಾಯಿ ಮುರ್ಕೊತ್ತು ಬಲ್ಕೆ ರಿಯಾನಾ ರೋಷನ್ ಪಾಯ್ಸರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತಂದಿಲ್ಲ ಕಿಶೋರ್ ವಿಟ್ಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕ್ಲ 2ನೇ ನಂಬರ್ದ ಬಲ್ಲ ಜಾತಿಯರ್ಲು ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕ್ಲ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಅರೆಕ್ಕಳ ಕೈಡಲ್ ಗೊತ್ತು ಬಿ ದಕ್ಷಿಣ ಕನ್ನಡ ಟ್ಯಾಕ್ಸಿ ಅಸೋಸಿಯೇಷನ್ ಅಧ್ಯಕ್ಷರು ಶ್ರೀಯುತ ಆನಂದ್ ಕೆ ವೇದಿಕೆಡುಲ್ಲರಿಗೆ ಆತ್ಮೀಯವಾಯಿನ ಸ್ವಾಗತನ ಸಂಧಾಯಿತ ಮಲ್ತೊಂದುಲ್ಲ 13ನೇ ವರ್ಷದ ತಿರುವೈಲೋತ್ಸವ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಗೌರವಾನ್ವಿತ ಶ್ರೀ ಮಿಥುನ್ ಎಂ ರೈಕ್ಲನ ಗೌರವಾಧ್ಯಕ್ಷತೆ ಅಂಚನೆ ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರ್ಕಾರ್ಮೆಡ್ ನಡಪನಂಚನ 13ನೇ ವರ್ಷದ ಜೋಡುಕರ ಕಂಬಳ ಅಂದ ಪಂಡ ತುಳುನಾಡದೊಂಜಿ ಅಭಿಮಾನ ಅಂಚನೆ ತುಳುವೇರ್ನ ಪ್ರತಿಷ್ಠೆದೊಂಜಿ ಪ್ರತಿಕಾದುಪನಂಚಿತ್ತಿನವು ಸಾರ ಸಾರ ಸಂಖ್ಯೆ ನಮ್ಮ ಮಾತೆರ್ಲ ತೂಪ ರಂಜಾಳ ಯುವ ಬಾಂಧವರನ್ನ ಬಳದಲ್ಲಿ ಚತ್ತಿಯರ್ಲು ಕರಡು ಬರಂದಪ್ಪನ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಬಲ್ಲದ ಇಲ್ಲಿರ್ಲು ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿರ್ಲು ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಜತ್ತಿಯರ್ಲು ಕರೆಕ್ಟ್ ಬರಂದಪ್ಪನಲ್ಲೋ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರನ ಕಂಬಳ ಕೂಟೋಡು 79ನೇ ಇಸ್ವಿಡ್ಲ ಪಾಲ್ಪಡೆ ಬನಾಗಲಿ ನಾಬೆರ್ದ ಇಲ್ಲಿ ವಿಭಾಗದ ಬಹುಮಾನ ಪಡೆದು ನಾಬೆರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆದು ಸರಿ ಸುಮಾರು 2001 ಬಕ್ಕ ಬಲ್ಲದ ಇಲ್ಲಿ ವಿಭಾಗದ 1ನೇ ಬಹುಮಾನ ಪಡೆದಿತ್ತನಾರೆ ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿಯರು ಕರೆಕ್ಟ್ ಪುದರ್ ಬಂಡು ಅಲ್ಲಿ ತೀಡಿ ಬರ್ನೆಟ ಪನ್ನರುಂಡು ಪುದರ್ ಚೂರ್ಲ ಹೆಚ್ಚಿಗೆ ಮೇರವಲ್ಲಿ ಆ ಪುದರೆಲ್ಲ ಒಂದು ಲಕ್ಷಣ ಉಂಡು ಜಿಲ್ಲಾ ಕಂಬಳ ಸಮಿತಿಯ ಕೋಶಾಧಿಕಾರಿ ಆದ ಕಂಬಳ ಉಂತುನಲ್ಪ ಬೆಂಗಳೂರದ ಬೆಳಗಾಮದ ಅಧಿವೇಶನಕ್ಕೆ ಪುಲ್ಯಕ್ಕೆ 4 ಗಂಟೆಗೆಲ್ಲ ಪೀದಾಡ್ದ ನಮ್ಮ ಆ ಅಧಿವೇಶನದ ಪುರ್ತುಡು ಒಂದು ವಿಧೇಯಕ ಮಂಡನೆಗೆ ಹೋರಾಟ ಮಲ್ತನಾರೆ ಚಂದ್ರಹಾಸ ಸಾಧು ಸನಿಲರ್ ಬಲ್ಲದ ಇಲ್ಲಿ ವಿಭಾಗದ ನಿರಂತರ ಕಂಬಳ ಕೂಟೋಡು ಪಾಲ್ಪಡೆ ಬನಾರೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಬಲ್ಲದ ಇಲ್ಲಿಯ ವಿಜಾರೇಶ್ವರ ಶ್ರೀನಿವಾಸ್ ಗೌಡ್ರ ಐರ್ಲೆಂಡ್ ಗಿಡಪರಂಚಿನ ಓಟಗಾರೆ ಹಲೋ ಓ ಈ ಇಯರ್ಲು ಆ ತಾರೀಕು ಬತ್ತಲಕ್ಕೆ ಶುರು ತಗ್ಲಿ ಈ ಕರೆಕ್ಟ್ ಬಿಡ್ಲಿ ಚಾನ್ಸ್ ರತ್ನಾಕರ್ ಟೈಮ್ ಆನ್ ಮಾಡಿ ಬಲ್ಲಮಲ್ಲ ವಿಭಾಗದ 23 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗದ 26 ಜೊತೆ 49 ಜೊತೆ ಬಲ್ಲುದ ಎಲ್ಲಿ ಮಲ್ಲ ವಿಭಾಗದ ಭಾಗವಹಿಸ ಹೊಂದಿಲ್ಲರಿ
88 ಜೊತೆ ನಾವೆರ್ದ ಇಲ್ಲೇ ಬಕ ನಾವೆರ್ದ ಮಲ್ಲ ಬಲ್ಲೆ ಬಲ್ಲೆ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೇನ ಬಲದ ಮಲ್ಲ ಜಾತಿಯರ್ಲೋ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ ಬಲ್ಲುದ ಮಲ್ಲ ಜಾತಿಯರ್ಲು ಇದ ಮುಟ್ಟ 137 ಜತಿಯರ್ಲು ಬಲ್ಲುದ ಇಲ್ಯ ಮಲ್ಲ ನಾಬೆರ್ದ ಇಲ್ಯ ಮಲ್ಲ ವಿಭಾಗದ ಪಾಲ್ಪಡೆ ಒಂದುಲರಣ 13ನೇ ವರ್ಷದ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟಾಡು ಉಷ ನಮನ ಕಂಬಳದ ಆ ಭಾಗದ ತೂಪನಂಚಿನ ಆ ಸಂಕುಪುಂಜ ದೇವಪುಂಜರ್ನ ಗೋರಿನ ಮತ್ತು ಒಂದಿಲ್ಲ ಪುರಾತನದ ಇತಿಹಾಸ ಪುರುಷರು ವಾಮಂಜೂರು ತಿರುವೈಲ್ ಗುತ್ತು ಮನೆತನದ ಆದಿನತ್ತ ಗುರಿಕಾರರಾದ ಈ ಕ್ಷೇತ್ರನ ಬೆಳಗಿಸದಾಗಲಿ ಅಗಲ್ನ ಪುದರಡಿ ಈ ಕಂಬಳ ಕೊರೆ ಆಯುಷ್ಯನೇ ಒಂದುಂಡು ನದಿ ತೀರದ ಪಲ್ಗುಣಿ ನೇತ್ರಾವತಿ ಪುದರದ ಪಿಲಿಕುಳಡ ಕಂಬಳ ಇತ್ತಂಡ ನಮ್ಮ ಜಿಲ್ಲೆದ ಬೆದವೇತ ಕಡೆ ಕೋಟಿ ಚೆನ್ನಯ್ಯನ ಪುದರ್ದಿ ಒಂದು ಕಾಂತಾಬಾರೆ ಬುಧಬಾರೆ ಪುದರ್ದಿ ಒಂದು ಸೂರ್ಯಚಂದ್ರನ ಚಂದ್ರನ ಪುದರ್ದಿ ಒಂದು ಲಭಕುಶ ರಾಮಲಕ್ಷ್ಮಣ ಮಾತ ಪುದರ್ದ ಕಂಬಳಲುಳ್ಳ ಅಂಚನೊಂಜಿ ಗ್ರಾಮದ ಪುದರ್ ಮೂಡೂರು ಪಡೂರ್ದ ಪುದರ್ಲದಿ ಒಂದು ಬಂಟ್ವಾಳದ ನಾವೂರ ಗ್ರಾಮದ ಕಂಬಳ ಆಯುಷ್ಯನೇ ಒಂದುಂಡು ಕಂಬಳ ಕೂಟ ಅಂತ ಬಂಡ ಅಂಚ ಮೆಗ್ಗಿಪಲ್ಲಯ್ಯನ ಪುದರ್ ಬೋಡು ಕರಟಿ ಪುನಗ ಸ್ಪರ್ಧೆ ಬೋಡು ಮಿತ್ತು ಬದಿಕ್ಕ ಸಹೋದರತೆ ಬೋಡು ಪನ್ನಂಚಿನ ದೃಷ್ಟಿಕೋನ ಒಂದು ಆಧುನಿಕ ಸ್ಪರ್ಶದ ಕಂಬಳ ಕರೆ 20 ಗಂಟೆ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲ ಜಾತಿಯರ್ಲೋ ಇರ್ಲು ಮಾತ್ರ ಪತ್ಲೆ ಇಂಚು ಬಾತ್ ಪಾಯ್ತೀನಿ ಪಾವನಕಲ ವಿಜಯ ದರಡೇಂದ್ರ ಪೂಜಾರನ ಬಲದೆಲ್ಯ ದಯಾನಂದ ಪೂಜಾರನ ಬಲದೆಲ್ಯ ಜತಿಯರು ಪಾವೂರು ನೆಕ್ಕಳ ವಿಜಯ ದರಡೇಂದ್ರ ಪೂಜಾರನ ಬಲದೆಲ್ಯರು ಮಾತ ಗಿಡಪನಗಳಿಗೆ ಒಂಜಿ ಸೂಚನಣ್ಣ ಮಂಜೊಟ್ಟಿಗೆ ಬಿತ್ತು ಬತ್ತೆಗೆ ಒಂಜಿ ಪೆಟ್ಲಾಕ ರಜ್ಜಿ ಮಂಜಟ್ಟಿಗೆ ಮಿತ್ತು ಬರ್ನಗ ನಿಗಿಲಿಗೆ ಉರಿ ನೀರಿಗೆ ಒಂಜಿ ಪೆಟ್ಟಾಕರ ಅವಕಾಶ ಉಂಡು ಅನಂತರ ನಿಗಿಲಿ ಒೇ ಸಂದರ್ಭಡ್ಲ ಹಾಕೊಂಡು ನಾಂಡ ನಿಗಿಲಿ ಬೋಡಿತ ನಂಜಿನ ಕ್ರಮ ಕಂಬಳದ ವ್ಯವಸ್ಥಾಪಕರಲ್ಲಿ ತೊಂದರೆ ಒಂಜಿ 2 ಜನ ಫೋಟೋಗ್ರಾಫರ್ನಾಗ್ಲಿಗೆ ತೊಂದರೆ ಅಂಡ ಕಂಬಳಗೆ ತೋರೆ ಬರ್ಪನಾಗ್ಲಿರಿ ಕಂಬಳದ ಫೋಟೋಗ್ರಫಿಗೆ ಬರ್ನಾಗ್ಲಿರಿ ಆ ಸಂದರ್ಭದ ಇಂಜಿನ ಬೋರ್ಡ್ ಅವೇನು ಮಾತ್ರ ನಮ್ಮ ಉಪಯೋಗ ಮಲ್ತ ನೋಡು ಅವಕಾಶ ತಿಕ್ಕಣಂದ್ರೆ ಮಾತ ಇಲ್ಲ ಉಪಯೋಗ ಮಂತ ನಜ್ಜಿ ಎದುರು ಬಲ್ಲ ಎದುರು ಇಪ್ಪದ ಕರೆಗೆ ಇರ್ಲಿ ಬರ್ತಾನ ಬರೋಡು ಒಂಚೂರು ಎದುರು ಬರೋಡು ಮಕ್ಕಳು ಅಣ್ಣ ಒಂದೊಂದು ಎದುರು ಅಣ್ಣ ಸಂಕು ಬಂಜಾಗರಕ್ಕೆ ಚಾನ್ಸ್ ತರಲು ಬಲೆ ಅಂಚನೆ ನಾವೆರ್ದ ಇಲ್ಲಿ ಸಮಾಸಮ ಬತ್ನಾಗ್ಲಿಲ್ಲ ಇಲ್ಲಿ ಎತ್ತ ನೋಡ್ಬೇಕ ಅಂಚನೆ ಲೀಸ್ಟ್ ಒಂಜಿ ಬರೋಡು ಬರ್ಪುಂಡು ಸಮ ಏನಕ್ಕೆ ಎತ್ತ ನೋಡು ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನ ಬಲುದೆಲೆ ಜಾತಿಯರ್ಲೋ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನ ಹಲೋ ಅಲ್ಲೇ ಕುಪ್ಪೆಟ್ಟು ಪಂಜುರ್ಲಿನ ಮನೆ ನಮಗೆಂದ ಅಂದು ಕುಪ್ಪೆಟ್ಟು ಪಂಜುರ್ಲಿನ ಮೂಲ ಸ್ಥಾನ ಕುಪ್ಪೆಟ್ಟು ಬರ್ಕೆ ಕರ್ಪೆ ಗ್ರಾಮ ಅಂಚೆ ಬಂಟ್ವಾಳ ನೆತ್ತ ಪ್ರತಿಷ್ಠಾ ಮಹೋತ್ಸವ ನೇಮೋತ್ಸವ ನಡಪರಂಡು ಫೆಬ್ರವರಿ 17ನೇ ತಾರೀಕಿದ ಮಂಗಳವಾರದ ಶುರು ಆಯ್ನ 22 ತಾರೀಕು ಮಟ್ಟ ಐನ ದಿನತ್ತ ಒಂಜಿ ನೇಮೋತ್ಸವ ಉಂಡು ಪಂಜುರ್ಲಿ ಬೂತೋಡು ಬೆತೆ ಬೇತೆ ಪಂಜುರ್ಲಿ ಉಂಡು ಕಂಬಳದ ಒಂಜಿ ಪಂಜುರ್ಲಿ ಉಂಡು ಆ ಒಂಟಿ ಪಂಜುರ್ಲಿ ಆದಿಪ್ಪುಂಡು ಪಂಜುರ್ಲಿ ಇಟ್ಪುಂಡು ಆ ವರ್ತೆ ಪಂಜುರ್ಲಿ ಆದಿಪ್ಪುಂಡು ಅಂಚನೆ ಬೆತೆ ಬೇತೆ ಪುದರ್ದಿ ಒಂದು ಪಂಜುರ್ಲಿ ದೈವನ್ನ ಆರಾಧನೆ ಮಲ್ಪುವ ಆ ಕುಪ್ಪೆಟ್ಟು ಪಂಜುರ್ಲಿನ ಮೂಲ ಸ್ಥಾನ ಕುಪ್ಪೆಟ್ಟು ಬರ್ಕೆ ಕರ್ಪೆ ಗ್ರಾಮ ಅಲ್ಲ ಒಂಜಿ ಪ್ರತಿಷ್ಠಾ ಮಹೋತ್ಸವ ಆಬುಂಡು ಈಗ ಮಾತಿರ್ಲ ಕೈ ಜೋಡಿಸದ ಅಡೆ ಆ ಪ್ರತಿಷ್ಠಾ ಮಹೋತ್ಸವ ನಿಗಲು ಪಾಲ್ಪಡೆ ಓಡೊಂದು ವ್ಯವಸ್ಥಾಪಕರಿಗೆ ವಿನಂತಿ ಮಲ್ಪೇರು ಅಣ್ಣ ಒಂದೊಂದು ಎದುರ್ಲೆತ್ತೊಲ್ಲಿ ಚಾನ್ಸ್ ತರಲು ಬರಡ ಅಂಚಿ ಚಾನ್ಸ್ ಇಲ್ಲ ಬರಡ ಎದುರ್ಲೆತ್ತೊಲ್ಲಿ ಒಂಚೂರು ಜಾಕೋರ್ಲಾಗ್ಲೆ ಬರ್ರ ಹಲೋ ಓಬೋ 4 ಗಂಟೆ ಅಂಡ್ ಅಂದು 5:45 ಗಂಟೆಗೆ ಬರ್ತಾರಮ್ಮ ಐದು ದುಂಬು ಬಲ್ಲುದ ಇಲ್ಲೇ ಬಲ್ಲುದ ಮಲ್ಲರ್ಲನ ಚಾನ್ಸ್ ಚಾನ್ಸ್ ಎಲ್ಲ ಮುಗಿಯೋಳು ಅದಂದು ಅಣ್ಣ ಒಂದೊಂದು ಎದುರು ಬಲ್ಲ ಎದುರ್ಲೆತ್ತೊಲ್ಲಿ ಒಂದೊಂದು ಆಯ್ನಾತ್ ಚಾನ್ಸ್ ಇರಲ್ಲ ಆ ತರಕ್ಕೆ ಬರಡು
ಕಂಬಳ ಕುಟ್ಟಡು ಬಲ್ಲದ ಮಲ್ಲ ವಿಭಾಗದ ಭಾರಿ 10 ವರ್ಷ ಇರ್ಲೇನು ಕಟ್ಟನಾಗಲೇರೆ ಆ ದಿನಕ್ಲೆಡೆ ಆಧುನಿಕ ಸ್ಪರ್ಶ ಪಡಬನ ಕಂಬಳ 1970ನೇ ಇಸ್ವಿದ ಬಜಗೋಳಿ ಕಂಬಳ ಅಂಡ ಅನಂತರ ಮೆರುಗುದ ಕಂಬಳ ಅಡವೆನಂದಿ ಕೂರ್ದ 95ನೇ ಇಸ್ವಿದ ಬುಕ್ಕ ಆ ಹೊನಲು ಬೆಳಕದ ವ್ಯವಸ್ಥೆ ಬತ್ತನೆ ಕಂಬಳಗ ಥರ್ಡ್ ಅಂಪೈರ್ದ ವ್ಯವಸ್ಥೆ ಬತ್ತನೆ ಈ ಸೆನ್ಸಾರ್ದ ವ್ಯವಸ್ಥೆ ಉಂಡು ನನ್ನ ಸ್ಟಾರ್ಟಿಂಗ್ ದಲ್ಪಲ್ಲ ಒಂಜಿ ಸೆನ್ಸಾರ್ದ ವ್ಯವಸ್ಥೆ ಅವ್ರು ನನ್ನ ಪ್ರಯತ್ನ ನೋಡಲೇರಿ ಮಾತ ಎಂಚಿನಂದು ಬಂಡ ಕಂಬಳ ಸಂಘಟಕರನಾಗಿಲ್ಲ ಒಂಜಿ ಸ್ಫೂರ್ತಿ ನಿರಂತರ ಕಂಬಳ ಆಯೋಜನೆ ಅವನ ಪುರ್ತುಡು ಒಂಜಿ ಪುರ್ತುಗು ಪೊರ್ಲುಡ మన ಕಂಬಳ ಮುಗಿಯುಡು ಮನ್ನಂಚಿನ ಇಚ್ಛೆ ಮಾತ ಇರ್ಲನಾಗಲಿ ಪೊರ್ಲುದ ಸಾಕಾರ ಕೊರಂಡ ಒಂಜಿ ಯಶಸ್ವಿ ಕಂಬಳ ಸಂಘಟನೆ ಮಲ್ಪರ ಸಾಧ್ಯ ಈ ವರ್ಷದ ಹೆಚ್ಚಿನ ಕಂಬಳ 23, 25, 26 ಗಂಟೆ ಕಂಬಳ ಮುಗಿಯೊಂದು ಬರೋದುಂಡು 30 ಗಂಟೆ ಇಲ್ಲ ಉಲೈ ಕಂಬಳಲು ಭಾರ್ಯಾತ ಸ್ಪರ್ಧೆ ಇತ್ತಂಡಲ್ಲ ಒಂದು 24, 30 ಗಂಟೆದಲ್ಲಿ ಕಂಬಳಲು ಮುಗಿಯೊಂದಿಲ್ಲ ಒಂದು ಎಡ್ಡೆ ಬೆಳವಣಿಗೆ ಒಂದೇ ರೀತಿಯ ಸ್ಫೂರ್ತಿ ಕೋರಿಂದ ಮಾತ್ರ ಕಂಬಳ ಯಶಸ್ವಿದ ಪತ್ತೊಟ್ಟು ಸಾಗರ ಸಾಧ್ಯ. ಕೋರ್ನಾಡು ಹೂವಿನ ಕೊಪ್ಪಳ ಸ್ವಯಂ ನಾಯಕರನ್ನ ಬಳದ ಜಾತಿಯರ್ಲು ಕೋರ್ನಾಡು ಗುತ್ತು ಬಂಡಾರದ ಮನೆ ಸ್ವಯಂ ನಾಯಕರನ್ನ ಕಡಂದಲ ದಾಮಣ್ಣೆ ಅಣ್ಣ ಕಡಂದಲ ದಾಮಣ್ಣೆ ಈ ತರಕ್ಕೆ ಬರಡು ಚಾನ್ಸ್ ಪುದರ್ ಒಂಜಿ ಪುದರ್ ಹಲೋ ಓ ಬನ್ನಿ ಸಂಕು ಪುಂಜ ಕರೆಕ್ಟ್ ಬಲ್ಲುದಲ್ಲಿ ಚಾನ್ಸ್ ತೆರಲು ಏರಿ ಲೀಸ್ಟ್ ಒಂಜಿ ಬರಡು ಬತ್ತಜ ಗುರುಪುರ ದೋಣಿಂಜೆ ಗೊತ್ತದ ಬಲದ ಮಲ ಜತ್ತಿಯರ್ಲು ಗುರುಪುರ ದೋಣಿಂಜೆ ಗೊತ್ತು ಬಲ್ಲದ ಮಲ ವಿಭಾಗದರು ಲಿಸ್ಟ್ ಕಡಪಡೇರ ರವೀಂದ್ರಣ್ಣ ಬತ್ತನು ಬಲ್ಲುದ ಎಲ್ಲಿ ಅಂಚನೆ ಮಲ್ಲ ವಿಭಾಗದ ಏರ್ಲೈನ್ ಯಜಮಾನರಾಗುಲ್ತಾ ಇದ್ದಿದ್ದು ಗಮನಿಸೋಣ ಕರೆಕ್ಟ್ ಜತ್ತು ಮಿತ್ ಮತ್ನಾಗಲು ಚಾನ್ಸ್ ಗಿಡ ಪರ ಕೂಡಲೇ ಆ ತಾರೀಕು ಬಿಡು ಮೊಗರ ಗುತ್ತು ವೃಷ್ಟಿ ನಿತಿನ್ ದೇವಿನ್ ರೈಕಲ್ನ ಬಲ್ಲದಲ್ಲಿ ಚಾನ್ಸ್ ತೆರಲು ಸಂಕು ಪಂಜ ಕರೆಟಲ್ಲ ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಏರ್ಲೈನ್ ಜತ್ತಿ ಏರ್ಲೈನ್ ಗಿಡವನ್ನು ಪೋಯಿನ ಕಲಂಡ ಚಾನ್ಸ್ ಗಿಡವರ ಕೂಡ್ಲೆ ಗೇಟ್ ತಡೆ ಏರ್ಲೈನ್ 19 ತಯಾರಿ ಪೋಡ್ನೆಗಳ ದಾದೇವ್ ಓಯ್ ಗಟ್ಟಿ 11 ಏರ್ಲೈನ್ 23 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡು 26 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗ 65 ಜೊತೆ ನಾವೇರ್ದ ಎಲ್ಲಿ ವಿಭಾಗಡು 23 ಜೊತೆ ನಾವೇರ್ದ ಮಲ್ಲ ವಿಭಾಗ 137 ಜೊತೆ 15ನೇ ವರ್ಷದ ತಿರುವೇಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳಗೊಟ್ಟು ಇತ್ತಿನ ಟೈರ್ಲು ಸ್ಪರ್ಧೆ ಭಾಗವಹಿಸಿದ ಕರಪಲದಂಜ ನಡಪಲ ಇದ ವಿಭಾಗದ ಎಲ್ಲ ಯಜಮಾನರುಗಳು 5:15 ಗಂಟೆಗೆ ಸಮಯ ಬಂತ ಕರಪಲದ ಅಂಚಿನ ಅಡ್ಡಪಲದ ವಿಭಾಗದ ಎಲ್ಲ ಯಜಮಾನರುಗಳು ಕಟ್ಟುತ್ತಾ ಇರೋದು ಮಂಜುತ್ತದೆ ಬರಡು ಇಚ್ಚಿರಂಗೋಡು ಕೊಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆಯರ್ನ ಒಂಜಿನ ನಂಬರದ ಬಲದ ಮಲ ಜಾತಿಯರ್ಲು ಇಟ್ಲಂಗೋಡು ಕೊಡುಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆಯರ್ನ ಎ ಚಾನ್ಸ್ ತೆರಲು ಬಿಡ್ಬಾವಲೆ ತಾ ಬಿಡ್ಬಾವಲಿ ಇದಾನೆ ಬಿಡ್ಬಾಲೆ ಚಾನ್ಸ್ ತೆರಲು ಪಡ್ತಾನೆ ಬರಡು ಮೊಗರ ಗುತ್ತು ವೃಷ್ಟಿ ನಿತಿನ್ ದೇವಿನ್ ರೈಕ್ಲೆನ ಬಲ್ಲದಲ್ಲೇ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ಕೋರ್ನಾಡು ಹೂವಿನ ಕೊಪ್ಪಳ ಶೇಖರ್ ಶೆಟ್ಟರ್ನ ಬಲದಮಲ ಜಾತಿಯರ್ಲು ಬಲ್ಲದ ಇಲ್ಯ ಮೊಗರ ಗುತ್ತು ವೃಷ್ಟಿ ನಿತಿನ್ ದೇವಿನ್ ರೈಕ್ಲೆನ ಬಲ್ಲದಲ್ಲೇ ಚಾನ್ಸ್ ತೆರಲು ಮೊಗರ ಗುತ್ತು ವೃಷ್ಟಿ ನಿತಿನ್ ದೇವಿನ್ ರೈಕಲ್ನ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಕ್ಟ್ ಬರದಿಪ್ಪ ಮೊಗರ ಗುತ್ತು 12-10 ಪಿರಬಲೆ ನಿಖಿಲ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದ ಬಲವಮಲ ಚಾನ್ಸ್ ತೆರಲು ಸಂಕು ಪಂಜ ಕರೆಕ್ಟ್ ಅಣ್ಣ ಒಂತ ಪಿರಮಲ್ ಪಿಲ್ಲಲ್ಪ ಪಿರವಂತಲೆ ಅವಳು ಒಂಚೂರು ಪಿರವಂತಲೆ ಆಗ್ಲಿ ಪಿರವಂತಲೆ ಐನಾಥ್ ಪಿರವಂತಲೆ ಚಾನ್ಸ್ ತೆರಲು ಅತ್ತ ಮೊಗಲು ಅಲ್ಪ ದಂಡದ ಬರೆಟುತ್ತಾಗಲಿ ಹಲೋ
ಬಲ್ಲುದ ಎಲ್ಲಿ ವಿಭಾಗದ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಪಿರವಂತರ ದಂಡದ ಬರಡುತ್ತಾಗಲೇ ಅಗಲ ಚೂರು ಪಿರವಂತರ ಬಲ್ಲಿ ಅಗಲ ಪಿರವಂತರ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕ್ ಅಂದ ಅಡ್ಡಬಲಾದ ಅಂಜನೆ ಕನಪಲಾದ ವಿಭಾಗದಲ್ಲಿ ತಯಾರಾದ ಬರೋಡೆ 5:30 ಗಂಟೆಗೆ ಚಾನ್ಸ್ ಮುಗಿತು ಕೊರ್ಪನವ ಅನ್ನಂದು 5:30 ಮುಕ್ಕಾಲದಲ್ಲೇ ಜತ್ತದಾವಡು ಅಂದ ಅಂಚನೆ ಕನಪಲಾದ ಅಂಜನೆ ಅಡ್ಡಬಲಾದ ವಿಭಾಗದಲ್ಲಿ ಯಜಮಾನಗಳು ದಯದಿದ್ದು ಗಮನಿಸೋಡು ರವೀಂದ್ರಣ್ಣ ಓ ಅವನ್ ನಾವರದಲ್ಲಿ ಒಂಜಿ ಸಮಾಸ ಮಾತಂಡು ಅಂದು ಅಕಲೊಂಜಿ ಬಲದ ಮಲ್ಲ ಚಾನ್ಸ್ ಬೆರೆಕ್ ಅಕಲ್ಲ ಬರೋಡು ಬಲ್ಲುದಲ್ಲಿ ಬಲದ ಮಲ್ಲ ಚಾನ್ಸ್ ಅವನ್ ಇಪ್ಪ ಲೆಕ್ಕನೆ ಅಂದು ಅಕಲೊಂಜಿ ಬತ್ತ ತಯಾರಿಪ್ಪೋಡು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಬಲದ ಮಲ್ಲ ಜತ್ತಿಯರ್ಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕು ಪುಂಜ ಕರಟೋಲ್ಲ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಜೊತೆಯರ್ಲು ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲುದೆಲ್ಲ ವಿಭಾಗದ ಜೊತೆಯರ್ಲು ಒಂಜಿನ ನಂಬರ್ದ ಬಲ್ಕುಂಜ ಗುತ್ತು ಎ ದುಮ್ಮು ಪಿರಜ್ಜಿ ಚಾನ್ಸ್ ತೆರಲು ದುಮ್ಮು ಪಿರಜ್ಜಿ ಅಡೇಗೆ ಶ್ರೀಮತಿ ತಲೆ ಚಾನ್ಸ್ ತೆರಲು ತಡವರಜ್ಜಿ ಅಡಿಗೆ ಶ್ರೀಮಂತ ಪಲ್ಲೆ ಹಲ್ ವಾಮಂಚೂರು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಚೌಡಕರ ಕಂಬಳದ ವೇದಿಕೆಗೆ ಬೆಳವಾಯಿ ಮರ್ಕತ್ನೊಟ್ಟಿಗೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಬಲದಲ್ಲಿ ಜೊತೆಯರ್ಲು ಕರ್ನಾಟಕ ರಾಜ್ಯ ಸರ್ಕಾರದ ಆರೋಗ್ಯ ಇಲಾಖೆಯ ಸಚಿವರು ಹಾಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಇವರಿಗೆ ಆತ್ಮೀಯವಾದಂತಹ ಸ್ವಾಗತ. ಗೌರವಾನ್ವಿತ ದಿನೇಶ್ ಗುಂಡೂರಾವ್ ಅವರಿಗೆ ಆತ್ಮೀಯವಾದಂತಹ ಸ್ವಾಗತವನ್ನ ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ವಿಧಾನಸಭಾ ಸದಸ್ಯರಾಗಿರುವಂತಹ ವಿಧಾನ ಪರಿಷತ್ನ ಸದಸ್ಯರಾಗಿರುವಂತಹ ಶ್ರೀಯುತ ಮಂಜುನಾಥ್ ಭಂಡಾರಿ ಅವರು ಕೂಡ ನಮ್ಮೊಂದಿಗೆ ಜೊತೆ ಆಗ್ತಾ ಇದ್ದಾರೆ. ಅವರಿಗೆ ಆತ್ಮೀಯವಾದಂತಹ ಸ್ವಾಗತ. ಹಾಗೆ ಮಾಜಿ ವಿಧಾನಸಭಾ ಮಾಜಿ ಶಾಸಕರಾಗಿರುವಂತಹ ಲೋಬು ನಮ್ಮೊಂದಿಗೆ ಜೊತೆಯಾಗಿದ್ದಾರೆ. ಸ್ವಾಗತ. ಅಂಚನೆ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರಾದ ಪುನಂಚೆತ್ತಿನ ಶ್ರೀಯುತ ಹರೀಶ್ ಕುಮಾರ್ ನಮ್ಮೊಟ್ಟುಗುಲರಿಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಲ್ತಂದುಲ್ಲ. ಜಿಲ್ಲಾ ಕಾಂಗ್ರೆಸ್ನ ಅಧ್ಯಕ್ಷರು ಮಾಜಿ ರಮೇಶ್ ಪೂಜಾರನ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಲ್ತಂದುಲ್ಲ. ನಮ್ಮೊಟ್ಟಿಗೆ ಮಮತಾ ಗುಂಡೂರಿ ನಿಗಮದ ರಮೇಶ್ ಪೂಜಾರನ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾದ ಪುನಃ ಮಮತಾ ಗಟ್ಟಿ ಮೇರೆಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಲ್ತೊಂದಿಲ್ಲ. ಹಲೋ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ವಾಮಂಜೂರು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಗೌರವಾಧ್ಯಕ್ಷರು ಶ್ರೀಯುತ ಮಿಥುನ್ ಎಂ ರೈ ಅವರು ನಮ್ಮ ಕರ್ನಾಟಕ ರಾಜ್ಯ ಸರ್ಕಾರದ ಆರೋಗ್ಯ ಇಲಾಖೆಯ ಚಾನ್ಸ್ ಬಾರಿ ಬರ್ತಾನೊಂದು
ಸಚಿವರು ಹಾಗೆ ನಮ್ಮ ಜಿಲ್ಲಾ ಉಸ್ತುವಾರಿ ಮಂತ್ರಿಗಳಾಗಿರುವಂತಹ ಸನ್ಮಾನ್ಯ ಗೌರವಾನ್ವಿತ ದಿನೇಶ್ ಗುಂಡೂರು ಅವರಿಗೆ ಶಾಲೆನ ಗೌರವದೊಂದಿಗೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ತಾವೆಲ್ಲೊಂದು ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ ಅವರನ್ನ ಪ್ರೀತಿಪೂರ್ವಕವಾಗಿ ಬರಮಾಡಿಕೊಳ್ಬೇಕು. ಆತ್ಮೀಯವಾದಂತ ಸ್ವಾಗತವನ್ನ ಸಲ್ಲಿಸ್ತಾ ಇದ್ದೇವೆ. ಜೊತೆರ್ಲಾಡ ಜೊತೆರ್ಲುಲ್ಲ ಜೊತೆರ್ಲಿ ಬಿಡ್ರೆ ತರದೆ ಜೊತೆರ್ಲು ತಡ ಒಂದು ಚಾನ್ಸ್ ತೆರಲು ಬಾರಿ ಪಡ್ತಾಂಡು ಮಹಾನಗರ ಪಾಲಿಕೆಯ ಸದಸ್ಯರು ಅನಿಲ್ ಕುಮಾರ್ ಆತ್ಮೀಯವಾದ ಸ್ವಾಗತ. ಮಂಗಳೂರು ಮಹಾನಗರ ಪಾಲಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜನ ನಂಬರ್ದ ಬಲಮಲ ಚಾನ್ಸ್ ತೆರಲು ನಂದಳಿಕೆ ಶ್ರೀಯುತ ಸುಭಾಷ್ ಚಂದ್ರ ಶೆಟ್ಟಿ ಪಂಚಾಯತ್ ರಾಜ್ ಅಧ್ಯಕ್ಷರು ನಮ್ಮ ಆತ್ಮೀಯವಾದ ಸ್ವಾಗತ. 1106 ಏರ್ಬಿಡ್ಪಾರ ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲ್ಲುದಲ್ಲಿ ಚಾನ್ಸ್ ತೆರಲು ಸಂಕುಪಂಜ ಕರಟುಲ್ಲ ಮೂಡಬಿದ್ರೆ ಹೊಸಬಟ್ಟೇರಿ ಮಾರು ಬರ್ಕೆ ಚಂದ್ರಹಾಸ್ ಚೇತನ್ ಸಾಧು ಸನ್ನೇಳ್ರನ ಬಲ್ಲುದಲ್ಲಿ ಜತ್ತಿಯರ್ಲು ದೇವಪುಂಜ ಕರಟುಲ್ಲ ಒಂತ ಜಲ್ದಿ ಮಲ್ಪುಡವೇ ಜಲ್ದಿ ಮಲ್ಪೊಡು ವಿಶೇಷ ತಡಾವರೆಜ್ಜಿ ಚಾನ್ಸ್ ತೆರಲು ತಡಾವರೆಜ್ಜಿ ಈ ಪುರ್ತೂರು ವಿಶೇಷ ಬಿನ್ನೇರ್ಗಳು ಮತ್ತೆ ವೇದಿಕೆ ಇಡಲಿ ಈ ಪುರ್ತೂರು ಕಂಬಳ ಮತ್ತೆ ತಡ ಮಲ್ತನ್ನ ಕಂಬಳ ಪುರ್ಲದ ಕೂಟ ಅವಡು ಅಂಚನ ವೇದಿಕೆ ಶಿಕ್ಷಕರ ಕುದುರೋಳಿದ ಕೋಶಾಧಿಕಾರಿಗಳು ಪದ್ಮರಾಜ್ ಆರ್ ಪೂಜಾರಿ ಒಟ್ಟಿಗೆ ಆತ್ಮೀಯ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ಬಲುದಲ್ಲಿ ಜತ್ತಿಯರ್ಲು ಮೂಡಬಿದ್ರೆ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ ಅಳದಂಗಡಿ ಸಿಂಚನ ರವಿಕುಮಾರ್ ಸ್ವಾಗತ ಸಂಧಾಯಿತ ಮಲ್ತೊಂದಿಲ್ಲ. ಬಲ್ಕುಂಜ ಬಿಡ್ತಾರೆ ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲುದಲ್ಲಿ ಚಾನ್ಸ್ ತೆರಲು ಅಳದಂಗಡಿ ಸಿಂಚನ ರವಿಕುಮಾರ್ ಉಪಾಧ್ಯಕ್ಷರು ಸ್ವಾಗತ. ಅಳದಂಗಡಿ ಸಿಂಚನ ರವಿಕುಮಾರನ ಅಂಚೆ ನಮ್ಮ ಪುತ್ತೂರು ಕೊಟ್ಟಚೆನ್ನೈ ಜೋಡುಕರ ಕಂಬಳದ ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ಚಂದ್ರಾಸ್ ರೈಕುಲು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ 2ನೇ ನಂಬರ್ದ ಬಲುದಲ್ಲಿ ಜತ್ತಿಯರ್ಲು ಬಲ್ಕುಂಜೆ ಗುತ್ತು ಬಿ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ 2ನೇ ನಂಬರ್ದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ 2ನೇ ನಂಬರ್ದ ಬಿಡ್ತಾರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ ನಂದಳಿಕೆ ಸದಸ್ಯರಾದ ಪುನಃ ರತ್ನಕುಮಾರ್ ನಮ್ಮಟ್ಟುಗಲ್ಲ ಅನಂತಕುಮಾರ್ ಆತ್ಮೀಯ ಮಲ್ಲಣ ಎಲ್ಯ ನಂದಕುಮಾರ್ ಬಿಟ್ಟು ಪಲ್ಲ ಮಜಲು ರೋಷನಿ ಸತೀಶ್ ಭಂಡಾರನ ಬಲ್ಲುದಲ್ಲಿ ಚಾನ್ಸ್ ತೆರಲು ಸುಳ್ಯ ನಗರಸಭೆಯ ಮಾಜಿ ಅಧ್ಯಕ್ಷರಾದ ಸಂಶುದ್ದೀನ್ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಕೆಎಸ್ಆರ್ಟಿಸಿದ ಮಾಜಿ ನಿರ್ದೇಶಕರು ಟಿ ಕೆ ಸುಧೀರ್ ಗೌರವಿತವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಮಾಜಿ ಎಪಿಎಂಸಿ ಸದಸ್ಯರು ಭರತೇಶ್ ಅಮೀನ್ ವೇದಿಕೆಡೊಳ್ಳೆರ ಆತ್ಮೀಯವಾದ ಸ್ವಾಗತ. ಕಂಕನಡಿ ಪಂಪೆಲ್ ಜಗದೀಶ್ ಗರೋಡಿಯರ್ನ ಬಲದಮಲ್ಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರಟೋಲ ಕಂಕನಡಿ ಪಂಪೆಲ್ ಜಗದೀಶ್ ಗರೋಡಿ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಬಲದಮಲ್ಲ ಜತ್ತಿಯರ್ಲು 20 ದೊಡ್ಡ ಪ್ರಭಾಕರ್ ಅಲ್ವಾ ಮೈಸೂರು ಆತ್ಮೀಯವಾದ ಎದುಕೊಂಡೊಂದಿಲ್ಲ ಬಲ್ಲಮಲ್ಲ ವಿಭಾಗದರು ಅಣ್ಣ ಜತ್ತಿಯರ್ಲಿತ್ತನ ಬಲೆ ಜತ್ತಿಯರ್ಲಾಣ ಒಂದೊಂದು ಮಾತ್ರ ಒಂಜಿ ಜೊತೆ ಜತ್ತಿಯರ್ಲುಲ್ಲ ಆಂಡಾಡಿ ಬೊಕ್ಕ ಚಾನ್ಸ್ ತೆರಲು ಚಾನ್ಸ್ 2 ಕ್ಯಾರೆಟ್ಲು ಬಿಡ್ಬೋರಾ
ரெண்டு கரெக்ட்ல ಬಿಡ್ಬೋದು ಕೊಡ್ತಾರೆ ನಂಬರ್ 10 ಕಂಕನಾಡಿ ಪಂಪೆಲ್ ಜಗದೀಶ್ ಕರೋಡಿ ಮೇರ್ನ ಬಳದ ಮಲ್ಲ ಚಾನ್ಸ್ ದೇರ್ಲೋ ಕಂಕನಾಡಿ ಪಂಪೆಲ್ ಜಗದೀಶ್ ಕರೋಡಿಯರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 12:70. ಹಲೋ ಕೆಪಿಸಿಸಿದ ಸದಸ್ಯರಾದ ಪುನಃ ಶ್ರೋತ ನಂದಕುಮಾರ್ ಶಾಲದ ಗೌರವದೊಟ್ಟಿಗೆ ಎದುಕೊಂಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅವಳು ಏರಿ ಸಂಕು ಪುಂಜಗರ ತಗಲು ಏರಣ್ಣ ಜತ್ತಿ ಇರಲ್ಲ ತಂದು ಹಲೋ ಓ ಬರ್ಪಣ ಶನಿವಾರದಾನಿ ಕಟ್ಪಾಡಿ ಬೂಡದ ಮೂಡು ಪಡು ಜೋಡ್ಕರೆ ಕಮಲ ಆಯ್ತಾ ಮಿತ ಶನಿವಾರದಾನಿ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡ್ಕರೆ ಕಮಲ ಈ ವರ್ಷ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡ್ಕರೆ ಕಮಲಡ್ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟದ ಸ್ಪರ್ಧೆಲ್ಲ ಉಂಡು ಕೆಸರುಗದ್ದೆ ಬಲ್ತನ ಜವಣರಿಗಿಲ್ಲ ಒಂದು ಅವಕಾಶ ಉಂಡು ಪ್ರಥಮ ಬಹುಮಾನ 10,000, ದ್ವಿತೀಯ ಬಹುಮಾನ 7,000, ತೃತೀಯ ಬಹುಮಾನ 5,000. ಬಾರಬೈಲು ಶ್ರೀ ಕೃಷ್ಣ ಪ್ರಸಾದ್ ನಿಲಯ ಶ್ರವಣ್ ಶಶಂಕರ್ನ ಬಲದಲ್ಲಿ ಜತ್ತಿಯರ್ಲು ಬಾರಬೈಲು ಶ್ರೀಕೃಷ್ಣ ಪ್ರಸಾದ್ ನಿಲಯ ಶ್ರವಣ್ ಶಶಾಂಕರ್ನ ಬಲದಲ್ಲಿರಲು ಉದ್ಘಾಟಕರು ಪ್ರಶಾಂತ್ ರೈ ಕೈಕಾರ ಪ್ರೋ ಕಬಡ್ಡಿ ಆಟಗಾರರು ಬ್ಯಾಂಕ್ ಆಫ್ ಬರೋಡಾ. ದೇವಪುಂಜ ಕರೆಕ್ಟ್ ಚಾನ್ಸ್ ತೆರಲೋಲ್ಲ ಬರಡಿ ಸೆನ್ಸಾರ್ ರೆಡಿ ಉಂಟಾ ಕೋಳೂರುಪಯ್ಯಲು ಪಿ ಆರ್ ಶೆಟ್ರ್ನ ಒಂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ರೀ ಬೆಳವಾಯಿ ಒಮನಟ್ಟು ಶಿವರಾಮ್ ಹೆಗ್ಡರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್ ಸರಿ. ಪ್ರಶಾಂತ್ ರೈ ಉದ್ಘಾಟನೆ ಮಲ್ಪೇರಿ ಕಬಡ್ಡಿ ಆಟಗಾರಿ ನರಸಿಂಹ ಕಾಮತ್ ಮಾಲಕರು ಪಾಪ್ಯುಲರ್ ಸ್ವೀಟ್ಸ್ ಪುತ್ತೂರು. ಶ್ರೀ ದಯಾನಂದ ರೈ ಕೋರ್ಮಂಡ ರಾಜ್ಯ ಪ್ರಶಸ್ತಿ ವಿಜೇತ ದೈಹಿಕ ಶಿಕ್ಷಣ ಶಿಕ್ಷಕರು. ಶ್ರೀ ಪ್ರೇಮನಾಥ್ ಶೆಟ್ಟಿ ಕಾವು ದೈಹಿಕ ಶಿಕ್ಷಣ ನಿರ್ದೇಶಕರು. ಸ್ವಾಮಿ ವಿವೇಕಾನಂದ ಪದವಿ ಕಾಲೇಜು ಎಡಪದವು. ಉಮೇಶ್ ನಾಡಾಜಿ ಅಭಿಷೇಕ್ ಶೆಟ್ಟಿ ಜಯಕುಮಾರ್ ನಾಯರ್ ಮುಗಿಲ್ನ ಕೋಳೂರುಪಯ್ಯಲು ಪಿ ಆರ್ ಶೆಟ್ರ್ನ ಒಂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಕೋಳೂರುಪಯ್ಯಲು ಪಿ ಆರ್ ಶೆಟ್ರ ಕೋಳೂರುಪಯ್ಯಲು ಪಿ ಆರ್ ಶೆಟ್ರ ಒಂಜಿನ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 11:86. ವಿಧಾನ ಪರಿಷತ್ ಸದಸ್ಯರಾದ ಪುನಃ ಸನ್ಮಾನ್ಯ ಐವನ್ ಡಿಸೋಜ ನಮ್ಮೊಟ್ಟಿಗೆ ಜೊತೆ ಆಯ್ತಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಸಲ್ಲಿಕೆ ಐವನ್ ಡಿಸೋಜ ಸಂಕು ಪುಂಜ ಕರೆಕ್ಟಲ್ಲ ಜವಣರಿಗೆ ಉಮೇದಿತ್ತನಾಗಲಿ ಪುದರ್ಕ ಹುಡಗಲಿ QR ಕೋಡ್ ನಿನ್ನೆ ಸ್ಕ್ಯಾನರ್ ಮಲ್ತಂಡ ಸ್ಪರ್ಧಾಳು ಸದಸ್ಯರು ಐವನ್ ಡಿಸೋಜ ಮರಿಗೆ ಆತ್ಮೀಯವಾಯಿನ ಸ್ವಾಗತನ ಈ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ವೇದಿಕೆಗೆ ತೀರ್ಥೇಶ್ ಗೌಡರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಕೊಕ್ಕಡ ಇಬಾರಮನೆ ಆದ್ವಿ ತೀರ್ಥೇಶ್ ಗೌಡರ್ನ 12:52. ಅಣ್ಣ ಸಂಕು ಪುಂಜ ಕರೆತಗಲು ಏನಣ್ಣ ಏರ್ ಬರ್ತೀರಾ ಬೆಳವಾಯಿ ಒಮನಟ್ಟು ಶಿವರಾಮ್ ಹೆಗ್ಡರ್ನ ಬಲ್ಲುದು ಎಲ್ಲಿಯ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟಲ್ಲ ಒಂದೇ ಸಂಕು ಪುಂಜ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿಯ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟಲ್ಲ ಪನ್ನೊಂಡು ಜವಣರಿಗಳ ಉಮೇದಾಗಲಿ ಕೊಂಚ ಕೆಸರು ಗುದ್ದೆ ಊಟ ಉಂಡ 10,000 ರೂಪಾಯಿದ ನಗದು ಬಹುಮಾನ ಉಂಡು ಬರ್ತಾರೆ. ಬೆಳವಾಯಿ ಒಮನಟ್ಟು ಶಿವರಾಮ್ ಹೆಗ್ಡರ್ನ ಬಲ್ಲದಲ್ಲಿ ಚಾನ್ಸ್ ತೆರಲು ಬೆಳವಾಯಿ ಒಮನಟ್ಟು ಶಿವರಾಮ್ ಹೆಗ್ಡರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಕರಿಣ ಕಮಲದ 2ನೇ ಬಹುಮಾನ ತೀರ್ಪಡೆನೇರಲು 12:02. ಕಂಬಳದ ಇರ್ಲಿಗೆ ಬಹುಮಾನ ಉಂಡು ಇರ್ಲಿನ ಗಿಡೈನಗ್ಲಿ ಬಹುಮಾನ ಉಂಡು ಅಂಚೆನೆ ಕೆಸರು ಗದ್ದೆಡ್ಲ ಒಂಜಿ ಬಹುಮಾನ ಪಡೆಯರ ಅವಕಾಶ ಉಂಡು. ಅಂಚೆನೆ ಆ ಕೆಸರು ಗದ್ದೆಡ್ ಭಾಗವಹಿಸಿನ ಆಯ್ದ 10 ಜನ ಯುವಕರಿಗೆ ಒಂದು ಕಂಬಳದ ಓಟಗಾರಿಕೆಯ ತರಬೇತಿಯನ್ನು ಕೊಡುವ ಕೂಡ ಯೋಚನೆ ಇದೆ. ಕಂಬಳದ ಗಿಡಮನಗ್ಲ ಪಾರೋಳಿ ಹೊಸ ಜವಣಿ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ನಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಿ 12:48. ಅಣ್ಣ 5 ಗಂಟೆಗೆ 5 ನಿಮಿಷ ಉಂಡು 5:30 ಹೊಡೆದು 5:45 ಉಲಾಯ್ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದಿರಲಿ ಯಜಮಾನರಾಗ್ಲಿ ಕಟ್ಟು ತಯಾರಾಡು ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲುವೆಲೆ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ಬಿಡ್ತಾರೆ. ಪಾಂಗಾಳ ಆರ್ಯಾಡಿ ಅಕ್ಷಿತ್ ಪೂಜಾರನ ಬಲುವೆಲೆ ಚಾನ್ಸ್ ತೆರಲು ಪಾಂಗಾಳ ಆರ್ಯಾಡಿ ಅಕ್ಷಿತ್ ಪೂಜಾರನ ಬಲುವೆಲೆ ಚಾನ್ಸ್ ತೆರಲು ಪಾಂಗಾಳ ಆರ್ಯಾಡಿ ಅಕ್ಷಿತ್ ಪೂಜಾರನ ಬಲುದಲ್ಲಿ ಭಾಗದ ಚಾನ್ಸ್ ಇರಲು
14-22. ಹಲೋ ಓ ನಾವೇರ್ನ ಮಲ್ಲ ವಿಭಾಗಡು ಇಂಥ ಕೂಟೋಡು 23 ಜೊತೆಯರ್ಲು ಕೂಟೋಡು ಪಾಲ್ಪಡಿತ್ತೇರು 14 ಜೊತೆಯರ್ಲು ಕೂಟೋಡು ಬರಿದೇರು ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ಹೊಸಮಾರ ಸೂರ್ಯಶ್ರೀ ರತ್ನ ಸದಸ್ಯ ಸೆಟ್ರು ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರರು ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 2 ನಂಬರ್ ಪ್ರವಾದ ಮಿಜಾರ್ ದಕಲು ಕಕ್ಕೆಬದ್ದ ಬೆರಂಗಲ್ ಬಾಬು ತನಿಯಪ್ಪ ಗೌಡರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರರು ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ರ್ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ ಬೋಳಗುತ್ತು ಸತೀಶ್ ಶೆಟ್ರನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನ ನಂಬರ್ದ ಬಲ ಚಾನ್ಸ್ ತರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನ ನಂಬರ್ದ ಅದೇ ಹನ್ನೊಂದು ನಂದಳಿಕೆ ಸಿ 1194 ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರು ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 1 ನಂಬರ್ ಪರವಾದ ಮಿಜಾರ್ ದಕಲು ನೀರಭದ್ರ ಗುತ್ತು ಸುಂದರ್ ಶೆಟ್ರ್ ಜಪ್ಪ ಮನ್ಕುತೋಟ ಗುತ್ತು ಅನಿಲ್ ಶೆಟ್ರು ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರು ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರರು ನಾವಿರ್ದ ಮಲ್ಲ ವಿಭಾಗದ 14 ಜೊತೆ ಏರ್ಲಿನ ಯಜಮಾನರುಗಳು ಸಾಲ ನಿರ್ಣಯ ಮಲ್ಪರ್ಲ ಕರ ನಿರ್ಣಯ ಮಲ್ಪರ್ಲ ಈ ತರಕ್ಕೆ ಕೂಡಲೇ ಬರೋಡು ಬರ್ತಾರೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲುದಲ್ಲೇ ಚಾನ್ಸ್ ತರಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲುದಲ್ಲೇ ಚಾನ್ಸ್ ಇರಲು 1175 ಅಣ್ಣ ಹೆಜಮಾಡಿ ರಾಕೇಶ್ ಓಳರಣ್ಣ ಹೆಜಮಾಡಿ ರಾಕೇಶ್ ಬಲೆ ಬಲೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಮಾಳ ಬಿ ಕೋರ್ಪಯ್ಯಲು ಪಿ ಆರ್ ಶೆಟ್ರನ 2 ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲಿಲ್ಲ ಕುಳೂರು ಪೈಲ 2 ನಂಬರ್ ದೇರ್ಲು ದೇವಪುಂಜಾಡು ಮಾಳದ 2 ನಂಬರ್ ದೇರ್ಲು ಸಂಕುಪುಂಜಾಡು ಅತಿ 11 ಮಾಳ ಬಿ ಸಂಕುಪುಂಜಾಡು ಆನಂದ್ ಕೂಳೂರ್ಪಯ್ಯಲು ಬಿ ದೇವಪುಂಜಾಡು ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗಡೆ ಚಾನ್ಸ್ ಗಿಡವರ ಬಲೆನ ಕೂಡ್ಲೆ ಬಲೆ ಅಂಚನೆ ನಾವರದ ಇಲ್ಲಿ ವಿಭಾಗಡ ಒಂಜಿ ಸಮಾಸಮಾಯನಕಲು ಒಳ್ಳೆರು ಅಕುಲ್ ಬರೋಡು ಅಕುಲ್ ಒಂಜಿ ಸಾಲಿಗೆ ತಯಾರಾದ ಬರೋಡು 5:30 ಗಂಟೆ ಹಿಡ್ದು 5:45 ಗಂಟೆದ ಸಮಯನು ಕನಪಲಯದಾಗ ಲಾಟಪಲಯದಲ್ಲಿ ಕೊಡ್ತಾ ಅತ್ತ ಅಕುಲ್ ಕಡೆ ತಾರಿಪ್ಪೋಡು ತಯಾರಾವಡು ಆತ ಆ ಪೊತ್ತುಕು ಚಾನ್ಸ್ ಮುಗಿತು ಕೊರ್ಪನಮ 11 ಅಣ್ಣ ಕನಪಲಯದ ನಟಪಲಯದ ವಿಭಾಗದ ಎರಲಿನ ಜಮಾಂಟಗಳು ದಯದಿದ್ದು ಗಮನಿಸೋಡು ದಾದೆ ಒಂದು 5:30 ಗಂಟೆ ಹಿಡ್ದು 5:45 ಗಂಟೆ ತಗುಲಾಯಿ ಚೂರು ಗಟ್ಟಿ ಬದಲು ಯಜಮಾನರು ಕಡಿತಾ ಇರೋದು ಮಂಜೂರು ಬರೋಡೆ ಚಾನ್ಸ್ ಮುಗ್ಗಿನ ಕೂಡ್ಲೆಗೆ ಕರೆಗೆ ಜಪ್ಪಂಡ ವ್ಯವಸ್ಥೆ ಗಟ್ಟಿ ಮಲ್ತ ನೋಡಿ ನಿಗಲು ದಾದಿ ಒಂದು ತಿರ್ಕೊಂಡೆ ಪುನಃ ಸರಿ ಮಲ್ತಲ್ಲ ಅಡೆಗೆ ಸರಿ ಮಲ್ತುತ್ತಲೆ ಒಂಚೂರು ಗಟ್ಟಿ ಮಲ್ತಲ್ಲ ಅಡೆಗೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಬಲ್ಲ ಚಾನ್ಸ್ ಇರಲು 1190 ರಂಜಾಳ ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಕೊಳರ್ಪಯ್ಯಲು ಪಿ ಆರ್ ಶೆಟ್ರನ 2 ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಕೋಳರ್ಪಯ್ಯಲು ಪಿ ಆರ್ ಶೆಟ್ರನ 2 ನಂಬರ್ದ ಬಲದ ಚಾನ್ಸ್ ತರಲು ಕೋಳರ್ಪಯ್ಯಲು ಬಿ ಕೂಡ ಪೋಡುತ್ತಾ ಕೂಡ ಪೋಡು ಪಕ್ಕ ಪೋಡು ಪಕ್ಕ ಬರಡು ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ರನ 1ನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಬಿಡ್ತಾರೆ ಬಲ್ಲುದೆಲೆ ಚಾನ್ಸ್ ತರಲು ರಂಜಾಳ ಯೋಗ ಬಾಂಧವರನ್ನ ಬಲ್ಲುದಲ್ಲಿ ಭಾಗದ ಚಾನ್ಸ್ ಇರಲು $13.77 ಸಂಕುಪುಂಜ ಕರೆಕ್ಟ್ ಹರೆಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಮ್ರೈಕಲ್ನ 1ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್
ಹರೆಕ್ಕಳ ಕೈಡೆಯಲ್ಲಿ ಗೊತ್ತು ಎ ಆವು ದೇವ್ ಪುಂಜಡೇರಿ ನಕರೆ ದಕಲ ದೇವ್ ಪುಂಜ ಕರೆಕ್ಟ್ ಮೊಗರ ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ಒಂಜಿನ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತೆರಲು ದೇವ್ ಪುಂಜ ಕರೆಕ್ಟ್ ಹರೆಕ್ಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕ್ನ ಒಂಜಿನ ನಂಬರ್ದ ಬಲದ ಮಲ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ಬಿಡ್ತಾರೆ ಮೊಗರ ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಮೊಗರ ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ದೇವ್ ಪುಂಜ ಕರೆಕ್ಟ್ ಬರಂದಿಪ್ಪನ 12:52 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ದೇವ್ ಪುಂಜ ಕರೆಕ್ಟ್ ಹರೆಕ್ಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕಲ್ನ ಒಂಜಿ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ಬುಡೋಡತ್ತೆ ಬುಡೋಡೆ ಬಲ್ಲುದ ಮಲ್ಲ ವಿಭಾಗದ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಚಾನ್ಸ್ ಬೆರಿಕ್ಕು ಸರಿಸುಮಾರು 5:30 ಗಂಟೆ 5:45 ಗಂಟೆದ ಸಮಯಗೂ ಕನಪಲಾದ ಅಂಚಿನ ಅಡ್ಡಪಲಾದ ವಿಭಾಗದ ಇರಲಿನ ಜಮಂಡಗಳು ದಯದಿದ್ದು ಗಮನಿಸೋಣ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರಕಿ ಜಪ್ಪನಿಗಳು ತಯಾರಾದ ಬರುಡು ಕನಪಲಾದ ಅಂಚಿನ ಅಡ್ಡಪಲಾದ ವಿಭಾಗದ ಇರಲಿನ ಜಮಾಂಡಗಳ ವಿನಂತಿ ಮಲ್ತೊಂದಲ್ಲ ಚಾನ್ಸ್ ಮುಗ್ಗಿನಗೊಳ್ಳೆ 5:30 ಗಂಟೆ 5:45 ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕಲ್ ಒಂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಹರೆಕಲ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕಲ್ ಒಂಜಿನ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 11:77 ವೇಣೂರ್ ಪೆರುಮಳಪ್ಪಾದ ಮನೆ ರೋಪರ್ಟ್ ಅವಿಟಾ ಪಾಯ್ಸರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ಬಿಡ್ತಾರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಂಬರ್ದ 11:41 ವೇಣೂರ್ ಪೆರುಮಳಪ್ಪಾದ ಮನೆ ರೋಪರ್ಟ್ ಅವಿಟಾ ಪಾಯ್ಸರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಬೆಳವಾಯಿ ಬಿ 13:70 ಹಲೋ 13:70 ಬೆಳವಾಯಿ ಬಿ ಅವಿತ್ತ ಬತ್ತನ ಅಣ್ಣ ಮುಡಾರು ಕೊಂಡಿ ಬೆಟ್ಟಿ ತಗಲು ಬಲೆ ನಾವಿರ್ತ ಮಲ್ಲ ಈ ಭಾಗ ತಗಲೆ ಕಕ್ಕೆ ಬದಾವ್ ಪೆರಂಗಾಲ್ ತಗಲು ಬತ್ತೀರ್ ಮುಡಾರು ಕೊಂಡಿ ಬೆಟ್ಟಿ ತಗಲು ಬರೋಡು ಬಾಕಿ ತಗಲು ಬತ್ತೇರಿ ನಾವಿರ್ತ ಮಲ್ಲ ಈ ಭಾಗದ ಕರ ನೀರಿನ ಮಲ್ಪರೆ ಮುಡಾರು ನಲ್ಲೂರು ಬದಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಟುಲ್ಲ ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಟುಲ್ಲ ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ರನ ರಡ್ನೆ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಲ್ಲುದೆಲ್ಲಿಯ ಒಂಜನೇ ನಂಬರ್ದ ಚಾನ್ಸ್ ತೆರಲು ದೇವ್ ಪುಂಜ ಕರೆಕ್ಟ್ ಹಲೋ ಅಣ್ಣ ಬಲದಲ್ಲಿ ಅಂಚನೆ ಬಲದ ಮಲ ವಿಭಾಗ ಚಾನ್ಸ್ ಗಿಡವರು ಬಾಕಿ ನಕ್ಲಣ್ಣ ಕೂಡ್ಲೆ ಬಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ
ದಿನೇಶ್ ಭಂಡಾರನ ಒಂಜಿ ನಂಬರ್ದ ಬಲ್ಲುದಲ್ಲಿ ಭಾಗದ ಚಾನ್ಸ್ ಇರಲು 1299 ರವೀಂದ್ರಣ್ಣ ಓ ತಿರುವೇಲ್ಗುತ್ತು ಶ್ರೀ ಸ್ವಾಮಿ ದಾಮ ಹೊಳೆಗಟ್ಟ ಕುಂಭಾಷದ ಬಲ್ಲುದಲ್ಲಿ ಚಾನ್ಸ್ ಇರಲು ದೇವಪುಂಜ ಕರೆಕ್ಟ್ ಅಲ್ಲ ಒಂದು ನಿಮಿಷ ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲಗ್ ಬಹುಶಃ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಸಚಿವರಾಯನಂಚಿನ ಸನ್ಮಾನ್ಯ ಶ್ರೀ ದಿನೇಶ್ ಗುಂಡೂರಾವ್ ಕಮಲದ ಮಿತ್ತು ಪ್ರೀತಿ ದಿಯೊಂದು ಕಮಲದ ಮಿತ್ತು ಅಭಿಮಾನ ದಿಯೊಂದು ಕಮಲಗೋಸ್ಕರ ವಿಶೇಷ ಒತ್ತು ಕೊರೊಂದು ಕಮಲ ಸದಾಕಾಲ ಈ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ನಡಪೋಡ್ ಪನ್ಪುನೆತ್ತ ಒಂಜಿ ಸಂಕಲ್ಪ ದಿಯೊಂದು ಇನಿ ಬೆಂಗಳೂರು ಏತ್ ಕಾರ್ಯಕ್ರಮ ಇತ್ತನ್ನಲ್ಲ ಮಾತ ಕಾರ್ಯಕ್ರಮ ಅಲ್ಲ ದೂರದಿ ಇದು ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲಗ ಬರೋಡೇ ಪನ್ಪುನಂಚಿನ ಒಂಜೇ ಒಂಜಿ ಉದ್ದೇಶ ಕಮಲ ಅಭಿಮಾನಿಲೆಗೋಸ್ಕರ ಕಮಲ ಒರಿಪಾಯರೆಗೋಸ್ಕರ ಆರಿನಿ ಇನಿ ಬೆಂಗಳೂರು ಸುಮಾರು ಕಾರ್ಯಕ್ರಮ ಇತ್ತನ್ನಲ್ಲ ಮಾತ ಕಾರ್ಯಕ್ರಮ ರದ್ದು ಮಲ್ತದೆ ಕೋಡದ ದಿನ ಬರ್ಪುಜಿಯಿಂದ ಇತ್ತೇರು ವಿಶೇಷ ಅಭಿಮಾನ ಬೈದೇರು ನಮ್ಮ ಖಂಡಿತವಾದ ಕಮಲದ ಮಿತ್ತು ಕಮಲ ಅಭಿಮಾನಿ ಚಾನ್ಸ್ ಇರಲು ನಮ್ಮ ದಿನೇಶ್ ಗುಂಡೂರಾವ್ ಸರ್ ಬೈದೇರು ಅರೆಗೆ ಸಂಕುಪುಂಜ ದೇವಪುಂಜ ಕಮಲಾವತಿ ಇರ್ದು ಸ್ವಾಗತ ಬಯಸೊಂದು ದಿನೇಶನ್ನ ತಾವು ತೋರಿಸಿದಂತ ಪ್ರೀತಿ ತಾವು ತೋರಿಸಿದಂತ ಅಭಿಮಾನ ತಾವು ನಮ್ಮ ಮೇಲೆ ಇಟ್ಟಂತ ಒಂದು ಪ್ರೀತಿ ನಮ್ಮ ಕೊನೆಯ ಉಸಿರಿರುವ ತನಕ ನಾವು ನಿಮ್ಗೆ ಸದಾ ಪವಿತ್ರವಾದ ಮಣ್ಣಿನಲ್ಲಿ ತಮಗೆ ಹೇಳುತ್ತಾ ಬಹುಶಃ ಆರು ಒಂಜಿ ಹರ್ಷಲತಾ ಶಾಂತಿರಾಜ್ ಚೈನರ್ನ ಬಲದ ಚಾನ್ಸ್ ಇರಲು ಕಮಲದ ಪರವಾದ ನಮ್ಮನ್ನು ಉದ್ದೇಶಿಸದು ಪಾತೆರೋಡು ಪಂದು ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲದ 1307 ಅಧ್ಯಕ್ಷರನ ಪರವಾದ ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಪರವಾದ ಅರೇನು ಹೃದಯಪೂರ್ವಕವಾದ ಈ ಕಮಲದ ಈ ವೇದಿಕೆಗೆ ಎತ್ಕೊಂಡು ಸರ್ ದಯವಿಟ್ಟು ಬಂದು ತಾವು ಎರಡು ಪಾತೆರ್ನಾಗ ರವಿರಂಜನ್ ನಿಮಿಷ ಗೌರವ ಕೊಟ್ಟು ವಿಜಯಣ್ಣ ಹಲೋ ಓ ಪಲ್ಲೆ ವೇದಿಕೆ ಮಲ್ಲ ಕಾರ್ಯಕ್ರಮ ಒಂದುಂಡು ಜಿಲ್ಲಾ ಉಸ್ತುವಾರಿ ಸಚಿವರು ಕಂಬಳ ಉದ್ದೇಶ ಪಾತೆರುವರು ಇದು ಎರ್ಲೇನ ಬುಡ್ಲೆ ಮಾತ್ರ ಬನ್ಲೆ ಅವ ಪುದಾರ್ ಮಾತ್ರ ಬನ್ಲೆ ಬೊಕದಾಲ ಪಾತೆರು ದಯದಿದು ಜೋಡುಕರೆ ಕಂಬಳ ಇದರ ಇವತ್ತು ಸಂಕುಪುಂಜ ದೇವಪುಂಜ ಈ ಒಂದು ಕಂಬಳದ ಕಾರ್ಯಕ್ರಮದಲ್ಲಿ ವೇದಿಕೆ ಮೇಲೆ ಆಸೀನರಾಗಿರುವಂಥ ನಮ್ಮ ವಿಧಾನ ಪರಿಷತ್ತಿನ ಸದಸ್ಯರು ಹಾಗೂ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಕಾರ್ಯಾಧ್ಯಕ್ಷರಾದಂಥ ಮಂಜುನಾಥ್ ಭಂಡಾರಿ ಅವರೇ, ಮತ್ತೊಬ್ಬರು ವಿಧಾನ ಪರಿಷತ್ ಸದಸ್ಯರು ಹಾಗೂ ಮಾಜಿ ಮುಖ್ಯ ಸಚೇತಕರಾದಂಥ ಐವನ್ ಡಿಸೋಜಾ ಅವರೇ, ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿರುವ ನವೀನ್ ಚಂದ್ರ ಆಳ್ವ ಅವರೇ, ಇದರ ಗೌರವ ಅಧ್ಯಕ್ಷರಾದಂಥ ಸನ್ಮಾನ್ಯ ಮಿಥುನ್ ರೈ ಅವರೇ, ಕಾರ್ಯಾಧ್ಯಕ್ಷರಾದಂಥ ಪ್ರವೀಣ್ ಚಂದ್ರ ಆಳ್ವ ಅವರೇ, ಹಾಗೂ ವೇದಿಕೆ ಮೇಲೆ ಮತ್ತೊಬ್ಬರು ಆತ್ಮೀಯರಾದಂಥ ನಮ್ಮ ಪದ್ಮರಾಜ್ ಅವರೇ, ಹಾಗೂ ಬಂದಿರತಕ್ಕಂಥ ಎಲ್ಲ ಗಣ್ಯರೇ, ಮಾಜಿ ಶಾಸಕರಾದಂಥ ಲೋಬೋ ಅವರೇ, ಮಾಜಿ ಶ್ರೀಕಾಂತ್ ನಮ್ಮ ಗೇರು ನಿಗಮದ ಅಧ್ಯಕ್ಷರಾದಂಥ ಮಮತಾ ಅವರೇ, ಮತ್ತು ಇತರ ಎಲ್ಲ ನಮ್ಮ ವೇದಿಕೆ ಮೇಲಿರ್ತಕ್ಕಂಥ ಎಲ್ಲ ಹಿರಿಯರೇ, ಗಣ್ಯರೇ, ಹಾಗೂ ಬಂದಿರತಕ್ಕಂಥ ಕಂಬಳ ಅಭಿಮಾನಿಗಳೇ, ಮತ್ತು ಈ ಒಂದು ನಮ್ಮ ಪಾರಂಪರಿಕ ಸಾಂಸ್ಕೃತಿಕ ಒಂದು ಕಾರ್ಯಕ್ರಮ, ಚಟುವಟಿಕೆ, ಕ್ರೀಡೆ ಏನಾದರೂ ಅಂತ ಹೇಳ್ಬೋದು, ಇದರಲ್ಲಿ ಭಾಳ ವಿಶೇಷವಾಗಿ ಆಸಕ್ತಿ ವಹಿಸ್ಕೊಂಡು ಇದನ್ನು ನೋಡೋದಕ್ಕೆ ಬಂದಿರತಕ್ಕಂಥ ಎಲ್ಲ ಸಭಿಕರೇ ಮತ್ತು ಇದರಲ್ಲಿ ಪಾಲ್ಗೊಳ್ತಾ ಇರತಕ್ಕಂಥ ಎಲ್ಲ ಆತ್ಮೀಯರೇ, ಎಲ್ಲ ಕ್ರೀಡಾ ಅಭಿಮಾನಿಗಳೇ ಮತ್ತು ಸ್ನೇಹಿತರೆ, ಇವತ್ತು ಈ ಒಂದು ಕಂಬಳ ಹೋದ ವರ್ಷವೂ ಕೂಡ ನಾನು ಬಂದಿದ್ದೆ, ಈ ವರ್ಷವೂ ಕೂಡ ಬರಲೇಬೇಕು ಅಂತ ನಮ್ಮ ಮಿಥುನ್ ಅವರು ನನಗೆ ಹೇಳಿದರು. ನನಗೆ ಬರೋಕ್ಕೆ ಆಗೋದಿಲ್ಲ ಅಂತ ನಾನು ಮೊದಲೇ ಹೇಳ್ಬಿಟ್ಟಿದ್ದೆ. ಆದರೆ ಅವರು ನೀವು ಯಾವುದೇ ಕಾರಣಕ್ಕೂ ಕೂಡ ತಪ್ಪಿಸ್ಕೊಳ್ಬಾರ್ದು, ಇದಕ್ಕೆ ಬರಲೇಬೇಕು ಅಂತ ಭಾಳ ಒತ್ತಾಯ ಮಾಡಿದರು. ಆದ್ದರಿಂದ ಆ ಒತ್ತಾಯದ ಮೇರೆಗೆ, ಅವರ ಪ್ರೀತಿ ವಿಶ್ವಾಸ ಅಭಿಮಾನದ ಮೇರೆಗೆ
ಪಿತ್ರೋಡಿ ಕಲೆ ಬಂದಿದ್ದೇನೆ ಧೃತಿ ಸುವರ್ಣ ಮತ್ತು ಬಹಳ ಸಂತೋಷದಿಂದ ಭಾಗಿಯಾಗ್ತಾ ಇದ್ದೇನೆ. ಇವತ್ತು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಏನು ಈ ಸಾಂಸ್ಕೃತಿಕ ಮತ್ತು ಪಾರಂಪರಿಕ ಒಂದು ಎಲ್ಲ ಕ್ಷೇತ್ರಕ್ಕೆ ಬಹಳ ವಿಶೇಷವಾದಂತಹ ಗಮನ ಕೊಡ್ತಕ್ಕಂಥ ಜಿಲ್ಲಾ ಅಂತ ಹೇಳಿದ್ರೆ ದಕ್ಷಿಣ ಕನ್ನಡ ಜಿಲ್ಲೆ. ಇಡೀ ಕರ್ನಾಟಕದಲ್ಲೇ ಅಥವಾ ಇಡೀ ದೇಶದಲ್ಲೇ ಈ ರೀತಿಯಾದಂಥ ಒಂದು ಪ್ರೋತ್ಸಾಹ ಸಿಕ್ಕುವಂಥದ್ದು ಅದು ಬಹಳ ಅಪರೂಪ. ಮತ್ತು ಅನೇಕ ಕಡೆ ಸಾಂಕೇತಿಕವಾಗಿ ಮಾಡ್ತಾರೆ ಹೊರತು ಅದನ್ನು ಯಾವ ರೀತಿಯಾಗಿ ಇಲ್ಲಿ ಪೂರ್ತಿಯಾಗಿ ಅದರಲ್ಲಿ ಇನ್ವಾಲ್ವ್ ಆಗಿ ಇದನ್ನು ಭಾಳ ಯಶಸ್ವಿಯಾಗಿ ಮತ್ತು ಕೇವಲ ಒಂದು ಮಾಡೋದಕ್ಕೋಸ್ಕರ ಒಂದು ಕಾರ್ಯಕ್ರಮ ಅಲ್ಲ. ಈ ಕಂಬಳ ನಡೆಯೋದು 4-5 ತಿಂಗಳು ಕಂಬಳ ನಡೀತದೆ. ಅಂದರೆ ಇದರಲ್ಲಿ ನೈಜವಾದಂಥ ಒಂದು ಆಸಕ್ತಿ ಮತ್ತು ಇದರಲ್ಲಿ ಪಾಲ್ಗೊಳ್ತಕ್ಕಂಥ ಒಂದು ವಿಶೇಷ ಉತ್ಸಾಹ ಅದು ಇವತ್ತು ನಮಗೆ ಇಲ್ಲಿ ಕಂಡು ಬರುವಂಥದ್ದು. ಅದಕ್ಕೇ ಇವತ್ತು ನಾನಿಲ್ಲಿ ಬಂದು ಭಾಗವಹಿಸಿದ್ದೇನೆ. ತುಂಬ ಸಂತೋಷ. ಇದೇ ರೀತಿ ನಮ್ಮ ಮಿಥುನ್ ಅವರು ಮತ್ತು ನವೀನ್ ಚಂದ್ರ, ಪ್ರವೀಣ್ ಚಂದ್ರ ಆಳ್ವ ಅವರು ಎಲ್ಲ ಸ್ನೇಹಿತರು ಪ್ರತಿ ವರ್ಷ ಈ ಒಂದು ಜೋಡುಕರೆ ಕಂಬಳವನ್ನು ಯಶಸ್ವಿಯಾಗಿ ನಡೆಸ್ಕೊಂಡು ಹೋಗಲಿ, ನಮ್ಮ ಸಂಸ್ಕೃತಿಯನ್ನು ಉಳಿಸ್ಕೊಂಡು ಬೆಳೆಸ್ಕೊಂಡು ಹೆಚ್ಚು ಇದನ್ನು ಪ್ರಚಲಿತ ಮಾಡ್ತಕ್ಕಂಥದ್ದಕ್ಕೆ ಅವರು ಯಶಸ್ವಿಯಾಗಿ ಸಾಧಿಸಲಿ ಅಂತ ಹೇಳಿ ನನ್ನನ್ನು ನೋಡೋದಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದಕ್ಕೆ ಅವರಿಗೆ ನಾನು ವಿಶೇಷವಾದಂಥ ಧನ್ಯವಾದ ಅರ್ಪಿಸಿ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಧನ್ಯವಾದಗಳು. ಕರ್ನಾಟಕ ರಾಜ್ಯ ಸರ್ಕಾರದ ಆರೋಗ್ಯ ಸಚಿವರು ಮತ್ತು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರಾಗಿರುವಂತಹ ಸನ್ಮಾನ್ಯ ಗೌರವಾನ್ವಿತ ದಿನೇಶ್ ಗುಂಡೂರಾವ್ ಅವರಿಗೆ ವಾಮಂಜೂರು ತಿರುಬಯಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ವೇದಿಕೆ ನಮ್ಮೊಟ್ಟಿಗೆ ಈ ಪೊರ್ತುಗು ಇರಿತ ಈ ಕಂಬಳದ ವೇದಿಕೆಗೆ ಜೊತೆ ಒಂದುಲ್ಲೇರು ವಿಧಾನಸಭಾ ಅಧ್ಯಕ್ಷರು ಗೌರವಾನ್ವಿತ UT ಖಾದರ್ ಮೇರೆಗೆ ಸೇರಿದ ಮಾತೇರು ಜೋರಾಯಿನ ಚಿತ್ತನ ಕೈತಾಟಿದೊಟ್ಟಿಗೆ ಆತ್ಮೀಯವಾದ ಈ ಚಾವಡಿಗೆ ಎದುಕೊಂದೊಂದಿಲ್ಲ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದಿಲ್ಲ ನರಿಂಗಾಣ ಕಂಬಳನ ಪ್ರತಿ ವರ್ಷಲ ಯಶಸ್ವಿ ಆದ ಮೇರ ನೇತೃತ್ವದ ಸಂಪನ್ನಾಪಿನ ನಮ್ಮ ಮಾತೇರ್ಲ ತೋಪ ವಿಧಾನಸಭಾ ಅಧ್ಯಕ್ಷರಾದ ನಿರಂತರವಾದ ತುಳು ಭಾಷೆಗೊಂಜಿ ಉತ್ತೇಜನ ಕೊರ್ಪನಂಚಿತ್ತಿನ ಕೆಲಸನ ಮನ್ಪುನಂಚಿತ್ತಿನಾರ ನಮ್ಮ ಗೌರವಾನ್ವಿತ UT ಖಾದರ್ ಸರ್ ಅರೆಗೆ ಆತ್ಮೀಯವಾದ ಸ್ವಾಗತನ ಈ ವೇದಿಕೆಗೆ ಸಂತ ಒಂದಿಲ್ಲ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಬಂಡಾರಣ ಬಲವಮಲ ಚಾನ್ಸ್ಲರ್ಲು ಮಾಳ ಆನಂದನಳೆ ಶೇಖರೇಶ್ ಶೆಟ್ಟರ್ನ ವಂಜನ ನಂಬರ್ದ ಬಲವಮಲ ಚಾನ್ಸ್ಲರ್ಲು ಮಾಳ ಎ ಜೊತೆ ಒಂದು ಲೇರ ಆತ್ಮೀಯವಾದ ಸ್ವಾಗತ. ಹಲೋ, ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳದ ಒಂದು ಮಹಾಪೋಷಕರಾದು ಕಂಬಳ ಅಕಾಡೆಮಿ ಆವೋಡು ಪನ್ಪುನಂಚಿನ ಹೋರಾಟನು ವಿಧಾನ ಪರಿಷತ್ ಮಲ್ತದು. ಕಂಬಳ ಅಕಾಡೆಮಿ ಪ್ರಾಮುಖ್ಯವಾದ ಹೋರಾಟ ಮಲ್ತದು. ಇನಿ ಕಂಬಳ ಓಟಗಾರರ್ನಕ್ಲೆಗ್ಲ ದಾದಾಳ್ನ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಸಹಕಾರ ತಿಕ್ಕೋಡ್ ಪನ್ಪುನಂಚಿನ ದುರಾಲೋಚನೆ ದಿಯೊಂದು ಇನಿ ತಿರುವಲ್ಗುತ್ತು ಸಂಕುಪೂಂಜ ದೇವಪೂಂಜ ಕಂಬಳಗೆ ನಿರಂತರವಾದ ಸಹಕಾರ ಕೊರೊಂದು ಇನಿ ಜಿಲ್ಲಾದ್ಯಂತ ಪ್ರತಿಯೊಂದು ಕಂಬಳದ ಯಜಮಾನ್ಯರನೊಟ್ಟಿಗೆ ಒಂದು ನಿಕಟವಾಯಿನಂಚಿನ ಸಂಪರ್ಕ ದಿಯೊಂದು ಕರ್ನಾಟಕ ವಿಧಾನ ಪರಿಷತ್ ವಿಜಯ ದಯಾನಂದ ಪೂಜಾರನ ಬಲ್ಲುದೆಯಲ್ಲಿ ಚಾನ್ಸ್ ದೆರ್ಲು ಪಾವೂರು ನೆಕ್ಕಳ ಪ್ರದೇಶ ಕಾಂಗ್ರೆಸ್ ಕಮಿಟಿದ ಕಾರ್ಯಾಧ್ಯಕ್ಷರಾದ ಇನಿ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳಗ ಮಂಜುನಾಥ್ ಬಂಡಾರ್ಲು ಬೈದೇರು ಅರೇನೆ ಅಧ್ಯಕ್ಷರಾಯನಂಚಿನ ನವೀನ್ ಚಂದ್ರ ಆಳ್ವೇರ್ನ ಪರವಾದ ಇಡೀ ಸಮಸ್ತ ತಿರುವಲ್ ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳದ ಸದಸ್ಯರ ಪರವಾದ ಅರೆಗೆ ವಿಶೇಷವಾಯಿನಂಚಿನ ಸ್ವಾಗತ ಬಯಸೊಂದು ಆರೆ ಸಂಕುಪುಂಜ ದೇವಪುಂಜ ಕಂಬಳದ ವಿಚಾರಡು ರಡ್ಡು ಪಾತೇರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲೆ.
ಗುರುಪುರ ದೋಣನ್ ಜಗತ್ತು ಅಮತ್ಯ ಪದ್ಮನಾಭ ಶೆಟ್ಟರ್ನ ಬರದ ಮಲ್ಲ ಚಾನ್ಸ್ ತೆರಲು ಮೂಲು ಸೇರ್ದಿನಂಚಿನ ಪೂರ ಕಂಬಳದ ಅಭಿಮಾನಿಗಳೇ 13 ವರ್ಷದ್ದು ಮೂಲು ಸಂಕ ಪೂಜಾ ದೇವ ಪೂಜಾ ಜೋಡು ಕರೆತ ಕಂಬಳನ ನಡಪೊಂದು ಬರ್ಪಿನ ಬೈದಿನಂಚಿನ ನವೀನ್ ಚಂದ್ರ ಆಳ್ವೆರೆಗ್ಲ ಬೊಕ್ಕ ಐತ ಮುಖ್ಯ ಬೆನ್ನೆಲುಬಾದ ಸಂಪೂರ್ಣ ಸಹಕಾರವನ್ನು ಕೊರದೆತ್ತಿನ ಮಿಥುನ್ ರೈರಿಗ್ಲ ఒక ಪೂರ ಐಕ ಸಹಕಾರ ಕೊಲ್ತಿನಕ್ಲೆಗ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಕಂಬಳದ ಬಗ್ಗೆ ಎಂಕ್ ಕಳೆದ ಒಂಜಿ 2 ವರ್ಷ ಹೊಡೆದು 2-3 ವರ್ಷ ಹೊಡೆದು ವಿಧಾನ ಪರಿಷತ್ ಪಾತೆರಿಯರೆ ಓಲಂಡ ಅವು ಸುರುಮಲ್ತಿತ್ತಂಡ ಯಾನಿಡೆ ಕಂಬಳಕ್ಕೆ ಬತ್ತಪ್ಪನ ಸಮಯ ಹಿಡ್ದಿಂಚಿ ಯಾನಿಡೆ ಕಂಬಳಕ್ಕೆ ಬತ್ತಿಪ್ಪನ ಸಮಯಡು ಮುಲ್ಪ ನವೀನ್ ಚಂದ್ರ ಆಳ್ವೆರ್ಲ ಬಗ ಕೆಲವು ಕಂಬಳದಕ್ಕಲು ಬತ್ತದ ಕೆಲವು ಅಕಲಿನ ಕೆಲವು ಕಷ್ಟ ಸುಖಗಳೇನೆ ಎಂಕ ಪಣ್ದಿತ್ತೇರು ಯಾನು ಅಪ್ಪಗ ಎಂಕಲ್ನ ಸ್ಪೀಕರ್ ಆದಪ್ಪನ ಕಾದರ್ ಸರ್ಡಲ ಬಗ್ಗೆ 2-3 ಜನತೆ ವಿಷಯನ ಪಾತೆರ್ದು ವಿಧಾನ ಪರಿಷತ್ ಈ ಬಗ್ಗೆ ಪಾತೆರಿ ಬೊಕ್ಕ ನೆಕ್ಕೊಂಜಿ ಸಮಿತಿ ಮಲ್ತದು ಪ್ರತಿ ವರ್ಷ ಈ ಕಂಬಳ ನಡಪಾನಗ ಪಂಡದ್ವೇನು ರಾಜ್ಯದ ಒಂದು ಜಾನಪದ ಕ್ರೀಡೆ ಆದ ಘೋಷಣೆ ಮಲ್ಪೋಡು ಬೊಕ್ಕ ಕಂಬಳಗೊಂಜಿ ಅಕಾಡೆಮಿನ ಮಲ್ಪೋಡು ಪನ್ಪಿನ ಒಂಜಿ 2-3 ವಿಷಯಗಳು ಚರ್ಚೆ ಮಲ್ತಿದ್ದ ಅಪ್ಪಗ ಇತ್ತಿನಂಚಿನ ಶಾಸಕರ ನಕಲು ಮಂತ್ರಿ ನಕಲು ಬೈದಂಡು ನಮ್ಮ ರಾಜ್ಯದ ಕ್ರೀಡಾ ಮಂತ್ರಿ ಕ್ರೀಡಾ ಸಚಿವಾಲಯಡು ಈ ಕಂಬಳನೊಂಜೇನು ಗುರುತಿಸಾದ ರಾಜ್ಯದ ಸ್ಥಾನಮಾನನು ಇತ್ತ ಕೊರ್ಪಿನಂಚಿನ ಒಂಜಿ ಕೊನೆಯ ಹಂತಡು ಬೈದಂಡು ಪಂಡ ತೆರಿಪಾರೆ ಮಸ್ತ್ ಸಂತೋಷ ಅವನುಂಡು ಬೊಕ್ಕ ಓಲಾ 1-2-3 ಕಂಬಳಗ ಏರೇರ್ಡ ಆವುದಿತ್ತಿನ ಅಕಲೆಡ ದುಡ್ಡು ಕನಪೆ ಆವಂದಿತ್ತಿರು ಅಂಡ ಯಾನು ನೆತ್ತ ಬಗ್ಗೆ ನೆಕ್ ಬೂಡ್ತಿನಂಚಿನ ಅಕಲ್ನ ಅಧಿಕಾರಿನ ವರ್ಗದ ಅಕಲ ಪಾತೆರ್ದು ಪ್ರತಿ ವರ್ಷ ನಮ್ಮ ಸರ್ಕಾರ ಹೊಡೆದು ಅಧಿಕೃತ ಕಂಬಳಲು ಓಲೋಲುಲ್ಲ ಆ ಕಂಬಳೆಲೆಗೂ ಸಹಾಯಧನ ಮಲ್ಪೊಡು ಪನ್ಪಿನ ಒಂದು ವಿಷಯನ ಪ್ರಸ್ತಾವ ಮಲ್ತಿನಟೋಸ್ಕರ ಈ ಸರ್ತಿದ ಬಜೆಟ್ ಅವೇನು ಜಾನಪದ ಕ್ರೀಡೆಗೆ ಒಂಜಿ ದುಡ್ಡುನು ದೀಪಿನಂಚಿನ ಒಂಜಿ ಕೆಲಸ ಆವೊಂದುಂಡು ಪನ್ಪರಲ್ಲ ಮಸ್ತ್ ಸಂತೋಷ ಆವೊಂದುಂಡು ಐತ ಒಟ್ಟಿಗೆನೆ ಕಂಬಳದ ಒಂಜಿ ಕಂಬಳಗ ಸುಮಾರು ಒಂಜಿ ಎರುತ್ತ ಒಟ್ಟಿಗೆ 30 ಜನ ಬರ್ಪೇರು ಸುಮಾರು ನಮ್ಮಡ ಒಂಜಿ 200-300 ಜೊತೆ ಕಂಬಳದ ಬಲಿಪುನಂಚಿನ ಎರುಲುಲ್ಲ ಸುಮಾರು 1,000 ಜನ ಆ ಕಂಬಳದ ಪಿರೌಡ್ ಮಸ್ತ್ ಜನ ಬೇಲೆ ಮಲ್ತೊಂದಿರೋರು 1,000 ಜನದಾತ್ ಅಕಲೆಗೆ ಒಂಜಿ ಭದ್ರತೆ ಕೊರೋಡು ಅಕಲೆಗೆ ಇನ್ಶೂರೆನ್ಸ್ ಆವೋಡು ಅತನ ಹೆಲ್ತ್ದ ಬಗ್ಗೆ ದಾದಣ್ಣ ಒಂಜಿ ಇನ್ಶೂರೆನ್ಸ್ ಮಲ್ಪೋಡು ಪನ್ಪಿನ ಒಂಜಿ ಪ್ರಣಾಳಿಕೆನೆ ನಿಕಲ್ಲ ಕಂಬಳದ ಅಧ್ಯಕ್ಷರಂತೆ ದೇವಪ್ರಸಾದ್ ಶೆಟ್ರಿಂಗ್ ಕೊರ್ದಿತ್ತೇರು ಐತ ಬಗ್ಗೆ ಯಾನಿತ್ತ ಒಂಜಿ ಮನವಿನ ಎಂಕ್ಲೆನ ಕ್ರೀಡಾ ಕಾರ್ಯದರ್ಶಿ ಆಯ್ನಂಚಿನ ವೈದ್ಯಕೀಯ ಸೌಲಭ್ಯ ಎಲ್ಲ ನೆಕ್ಕ ಕೊರಡು ಪನ್ಪಿನೆಟೋಸ್ಕರ ಬಹುಶಃ ಅವೆಲ್ಲ ಈ ಸರ್ತಿ ಮಲ್ಪೇರು ಪನ್ಪಿನಂಚಿನ ಒಂಜಿ ಆಶ್ವಾಸನೆ ಎಂಗ್ಲೆ ಕೊರ್ತೇರಕಲು ಬಣ್ಣ ಎನ್ನ ಮುಖ್ಯ ಉದ್ದೇಶ ಐತೆ ನಮ್ಮ ಜಾನಪದ ಕ್ರೀಡೆ ಈ ಮಣ್ಣಡು ಬಹುಶಃ ಈ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಂಡ ಬೆತೆ ಓಲ್ಲ ನಮ್ಮ ಕಂಬಳನ ತುಯರ ಸಾಧ್ಯ ಐತಿ 1982ರಲ್ಲಿ ನನ್ನ ಮಂತ್ರಿಯವರ ಹತ್ರ ಹೇಳ್ತಾ ಇರುವಾಗ ಅಂದಿನ ಮುಖ್ಯಮಂತ್ರಿಗಳಾದಂಥ ಗುಂಡೂರಾಯರು ಪ್ರಪ್ರಥಮ ಬಾರಿಗೆ ಇದನ್ನ ಆನಂದಾಳು ಅವರ ತಂದೆ ಮಿಜಾರ್ ಮೋಹನಾಳು ಅವರ ತಂದೆ ಮಿಜಾರ್ ಆನಂದಾಳು ಅವರು ಇದನ್ನು ಮಾಡಿದ್ರು ಸರ್ ಫಸ್ಟ್ ಟೈಮ್ ಅದನ್ನು 82ರಲ್ಲಿ ಅವಾಗ ತಂದೆಯವರು ಬಂದಿದ್ರು ಗಂಗಾಧರ ಗೌಡ್ರು ಅಂದಿನ ಕ್ರೀಡಾ ಮಂತ್ರಿ ಆಗಿದ್ರು ಯಾಕೆಂದ್ರೆ ಪ್ರಥಮ ಕಂಬಳಕ್ಕೆ ನಾನೊಬ್ಬ ವಿದ್ಯಾರ್ಥಿಯಾಗಿ ನಾನು ಭಾಗವಹಿಸಿದ್ದೆ ಅಲ್ಲಿಂದ ಈ ಕಂಬಳವನ್ನು ಅಧಿಕೃತ ಕಂಬಳ ಪಂಡ ಒಂದೇನೊಂಜಿ ಸುರು ನಮ್ಮ ನೆಕ್ಕೊಂಜಿ ಒವ್ವೇ ರೂಪುರೇಷೆಯಲ್ಲಿ ಇಜ್ಜಾಂಡು ಐದು ಬೊಕ್ಕ ಕ್ರಮೇಣವಾದಿ ನೆಕ್ಕೊಂಜಿ ರೂಪುರೇಷ ಒಂದು ಬೈದಂಡು ಇನಿ ಓಡೆ ಮುಟ್ಟ ಪಂಡ ಇನಿ ಡಿಜಿಟಲ್ ಬಲಿಪು ನೆಕ್ಲ ಒಂಜಿ ಸೆಕೆಂಡ್ ವಯಸ್ಸೆಲ್ಲ ಸುರು ಒಂಜಿ ಕಂಬಳ ಮಲ್ಪಂಡ 2-3 ದಿನ ಮಸ್ತ್ ಚರ್ಚೆಲ್ಲ ಹೊಂದಿತ್ತಣ್ಣಿಗೆ ಇತಾವು ಪೂರ ಬತ್ತದ ನಾನು 24 ಗಂಟೆದೊಳೆ ಕಂಬಳನ ಮಲ್ಪುನಂಚಿನ ಸ್ಥಿತಿಕ್ಲ ಬೈದೇರು ಯಾನು ಮಂತ್ರಿಡ ಎಂಗ್ಲ ಜಿಲ್ಲಾ ಮಂತ್ರಿಡ ಒಂಜಿ ಮನವಿನ ಮಲ್ತೊಂದಿತ್ತೆ ಸರ್ಕಾರ ಸರ್ಕಾರ ಕಂಬಳ ಎಂಕಲ್ ಮಲ್ಪೋಡು
ಈ ಸರಕಾರದ ಪಂಡ ಪಿಳುಕುಳ್ಳೋಡು ಈ ಕಂಬಳೋಡು ಮಲ್ಪೋಡು ಪನ್ಪಿನ ಒಂಜಿ ಉದ್ದೇಶದ ಅವಳು ಆ ಒಂದಿತ್ತು ಅಂಡ ಮುರಾಣಿಡ್ ಒಂಜಿ 4 ವರ್ಷದಿಂದ ಆ ಕಂಬಳ ಉಂತದಿತ್ತಂಡು JR ಲೋಬೆರ್ಲ ಮೂಲ ಉಳ್ಳೇರು ಅಕಲ್ನ ಪೂರ ಮಲ್ತೊಂದಿತ್ತರ ಅಂಡ ಉಂತದಿನ ಕಂಬಳನ ಕೂಡರ ಸರಕಾರದ್ದು ಪಂಡ ಕಾಂಡೆಡ್ದು ಬಯ್ಯ ಮುಟ್ಟ ಮಾತ್ರ ಪಂಡ ನೆಕ್ಕೊಂಜಿ ಪ್ರವಾಸೋದ್ಯಮದ ಒಂಜಿ ರೂಪನ್ ಕೊರ್ಕ ಆಕರ್ಷಣೆನ ಮಲ್ಪುಗ ಸರಕಾರದ್ದು ಪಂಡ ನಮ್ಮ ಜಿಲ್ಲಾಧಿಕಾರಿಗಳ ಆಲ್ರೆಡಿ ಉಳ್ಳೇರು ಜಿಲ್ಲಾ ಉಸ್ತುವಾರಿ ಸಚಿವರ ನೇತೃತ್ವಡು ಆ ಪಿಳಿಕೊಳ್ಳೋಡು ಒಂಜಿ ಸರಕಾರದ ಕಂಬಳೋಡು ಮಲ್ಪನ ಪಂಪಿನ ಒಂಜಿ ಯೋಜನೆ ಎಲ್ಲ ಎಂಕಲ್ಡ ಉಂಡು ಅಂಡ ಒಂಜಿ 2-3 ಕಾರಣೋಸ್ಕರ ಒಂದು ತಾಂತ್ರಿಕ ಅಡಚಣೆ ಇತ್ತಂಡಲ್ಲ ಬಹುಶಃ ಸ್ಪೀಕರ್ ಸರ್ಲ ಬಕ ಜಿಲ್ಲಾ ಉಸ್ತುವಾರಿ ಸಚಿವರ್ಲ ಪಾತ್ರ ಸರಿ ಮಲ್ತದ ದುಂಬುದ ಯೋಜನೆ ಉಂಟು ನೆಕ್ಕ ಪೂರ ಸಹಕಾರ ಕೊರದ ಪೂರಗಳ ಒಂದಿಸಾದ ಈ ಕಂಬಳ ಎಡ್ಡೆ ಅವಾರ್ಡ್ ತಿರುವಾಯಿಲ್ ಗುತ್ತದ ನವೀನ್ ಚಂದ್ರಾಳಿ ದಾದ ಈ ನೆತ್ತ ಒಂಜಿ ನೇತೃತ್ವ ವಹಿಸುವ ನೆಕ್ಕ ಸಹಕಾರ ಕೊರಪನ ಮಿಥುನಾದ ಪೊಡು ಅದನ್ನ ಪ್ರವೀಣ್ ಚಂದ್ರಾಳ್ ಪೂರಗಳ ಎಡ್ಡೆ ಅವಾರ್ಡ್ ಪಂಡದ ಅವಕಾಶ ಕೊರನ ಪೂರಗ ಒಂದ ಎರಡು ಪಾತ್ರ ಮುಗಿಸಂಗಿಲ್ಲ. ಜೈ ಹಿಂದ್ ಜೈ ಕರ್ನಾಟಕ. ಸೊಲ್ಮೆಲು ವಿಧಾನ ಪರಿಷತ್ ಸದಸ್ಯರಾದ ಪುನಂಚಿತ್ತಿನ ಗೌರವಾನ್ವಿತ ಮಂಜುನಾಥ್ ಭಂಡಾರಿ ಮೇರೆಗೆ ತಯಾರಾದ ಬರೋಡು ಬಲ್ಲುದೆಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿ ಒಂದು ಬತ್ತಂಡು ಅಂಚನೆ ಬೆಳವಾಯಿ ಮುರ್ಕಟ್ ಪಲ್ಕೆ ರಿಯಾನ ರೋಲ್ಸ್ ಅಂಡ್ ಪಾಯ್ಸರ್ನ ಬಲ್ಲುದೆಲ್ಲೇ ಚಾನ್ಸ್ ತೆರಲು ಬೆಳವಾಯಿ ಮುರ್ಕಟ್ ಪಲ್ಕೆ ರಿಯಾನ ರೋಲ್ಸ್ ಅಂಡ್ ಪಾಯ್ಸರ್ನ ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮ್ಮಳಗೆ ಬತ್ತದ ಹೆಚ್ಚಿನ ಮೆರಗಿನ ಕೊರ್ನಂಚಿನ ನಮ್ಮ ಜಿಲ್ಲಾ ಉಸ್ತುವಾರಿ ಸಚಿವರಾಯನಂಚಿನ ದಿನೇಶ್ ಗುಂಡ್ರಾವ್ಗೂ ಕರ್ನಾಟಕ ವಿಧಾನಸಭೆದ ಸಭಾಧ್ಯಕ್ಷರಾಯನಂಚಿನ ಸನ್ಮಾನ್ಯ ಯುಟಿ ಖಾದರ್ ಸರ್ ನಮ್ಮ ಕಂಬಳದ ಲಾಂಛನ ನಮ್ಮ ಕಂಬಳದ ಒಂಜಿ ನಿಶಾನಿನ ನಮ್ಮ ಬಡೂನು ಕೊರ್ಪುನ ಮುಖಾಂತರ ಅರೆಗೆ ಕಂಬಳ ನೆಂಜೂರು ಪಡುಮನೆ ಅಮಾಯ್ ಶೆಟ್ರನ ಬಲ್ಲದಲ್ಲೇ ಚಾನ್ಸ್ ತೆರಲು ಕರ್ನಾಟಕ ರಾಜ್ಯ ಸರ್ಕಾರದ ಆರೋಗ್ಯ ಸಚಿವರು ಅಂಚೆನ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರಾದ ಪುನಂಚೆತನ ಸನ್ಮಾನ್ಯ ದಿನೇಶ್ ಗುಂಡೂರಾವ್ ಮೇರೆಗೆ ವೇದಿಕೆಡೆ ನಮ್ಮ ಕಂಬಳದೊಂಜಿ ಲಾಂಛನಾದ ಪುನಂಚೆತನ ಕಂಬಳದ ಬೆತ್ತ ಉರಬಡನು ವಿಶೇಷ ನೆಂಪುದ ಕಾರಣಕ್ಕೆ ಗೌರವದ ದ್ಯೋತಕವಾದ ವೇದಿಕೆಡೆ ಅರ್ಪಣೆ ಮಂತೊಂದುಲ್ಲ ಗೌರವಾಧ್ಯಕ್ಷರು ಮಿಥುನ್ ರೈಕುಲು ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರಾಳ್ವರ ಜೊತೆ ಆದಿತ್ತೊಂದು ಈ ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದುಲ್ಲ ತಿರುವೆಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳಗು 13 ವರ್ಷದಿಂದ ನಿರಂತರವಾದ ಕಂಬಳ ತಿರುವೆಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳಗ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ಕಂಬಳ ಆರಂಭಾಪನ ದಿನದಿಂದ ಇನಿ ಮುಟ್ಟಲ ಕಂಬಳಗ ವಿಶೇಷವಾದ ಸಾಕಾರ ಕೊರೊಂದು ಈ ಜಿಲ್ಲೆಡೆ ಅನೇಕ ಹೋರಾಟ ಮಲ್ತದೆ ಜನಪರ ಹೋರಾಟ ಮಲ್ತದೆ ಈ ಜಿಲ್ಲೆಡೆ ಅನೇಕ ಅಭಿವೃದ್ಧಿ ಕೆಲಸ ಕಾರ್ಯ ಮಲ್ತಿನಂಚಿನ ನಮ್ಮ ವಿಧಾನ ಪರಿಷತ್ ನೂತನ ಸದಸ್ಯರಾಯನಂಚಿನ ಸನ್ಮಾನ್ಯ ಐವನ್ ಡಿಸೋಜರ್ ಉಳ್ಳೇರು ಅರೇನೆ ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಸಮಿತಿದ ಪರವಾದ ಅರೇನೆ ವಿಶೇಷವಾದ ಎತ್ಕೊಂಡು ಆರ್ಲ ಬರ್ಪಿ ವರ್ಷದ ಬೊಕ್ಕ ಎಂಗೆಲ್ಲ ವಿಜಯನ್ನೇ ರವೀಂದ್ರನ್ನೇ ಬಂದಿದ್ದೇರು ಐವನ್ ಡಿಸೋಜರ್ಲ ಒಂಜಿ 2 ಜೊತೆ ಎರು ಕಟ್ಟೋಡು ಒಂದು ಅಂಚ ಅದೇ ಅಂಚ ಅರೆಗೆ ವಿಶೇಷವಾದಿ ಕಮಲಕೂಟಕ್ಕೆ ಸ್ವಾಗತ ಮಲ್ತೊಂದು ಅರ್ನ 2 ಹಿತನುಡಿಕೆ ಎಂಕುಲಿ ವೇದಿಕೆಗೆ ಸ್ವಾಗತ ತಂದಲ್ಲ ದಯಮಲ್ತು ಮತ್ತದ 2 ಪಾತ್ರ ವೇಣೂರುಗೊಂಡಿರುವ ಮಾಜೆ ರಮೇಶ್ ಪೂಜಾರನ ಬಲ್ಲುದ ಮಲ್ಲ ಇರಲು ಬೇಗ ಬರಡು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ 13ನೇ ವರ್ಷದ ಈ ಕಂಬಳಗೂ ಈ ಕಂಬಳೋಡು ಭಾಗವಹಿಸಲು ಪುನಃ ಕರ್ನಾಟಕ ಸರ್ಕಾರದ ವಿಧಾನಸಭೆದ ಸಭಾಧ್ಯಕ್ಷರಾಯನ ಯುಟಿ ಖಾದರ್ರೆ ರಾಜ್ಯದ ಆರೋಗ್ಯ ಸಚಿವರಲ್ಲ ಜಿಲ್ಲೆದ ಉಸ್ತುವಾರಿ ಸಚಿವರಲ್ಲ ಆದಿತ್ತಿನ ಸನ್ಮಾನ್ಯ ದಿನೇಶ್ ಗುಂಡೂರಾಯರೇ ವಿಧಾನ ಪರಿಷತ್ ಶಾಸಕರಾಯನ ಮಂಜುನಾಥ್ ಭಂಡಾರ್ಲೆ ವಿಧಾನ ಪರಿಷತ್ ಹರೀಶ್ ಕುಮಾರ್ ದಕ್ಷಿಣ ಜೇರ್ ಲೋಬೆರೆ ವೇದಿಕೆ ಮಾತ ಹಿರಿಯ ಕಿರಿಯ ನಾಯಕರನಕುಲೆ ಬೊಕ್ಕ ಮಾತ ಅಭಿಮಾನಿಲೆ ಬಂಧುಲೆ 13 ವರ್ಷ ಪ್ರತಿ ವರ್ಷ ಕಂಬಳಕ್ಕೆ ಬೈದೆ ಕಂಬಳದ ಬಗ್ಗೆ ಹೋರಾಟ ಮಾಡ್ತಿದೆ
ಕಂಬಳ ಈ ಒಂಜಿ ಬೆಳ್ಳೂರು ಗೋಳಿದಡಿ ದಾದ ಇನಿ ಜಾನಪದ ಕ್ರೀಡೆ ಉಂಡ ಇದಕ್ಕೆ ಸರಿಯಾದ ಬೆಂಬಲ ತಿಕ್ಕೋಡು ಬೊಕ್ಕ ಕಂಬಳವನ್ನು ಬಾರಿ ಆಕರ್ಷಕ ರೀತಿಡ್ ಒಂದು ನಿರ್ವಹಣೆ ಹಾವಡು ಪಣಪನೇನು ಮೂಲ ಮಾತ್ರ ವಿಧಾನ ಪರಿಷತ್ ಇಡ್ಲ ಯಾನೆ ಮೂಜಿ ಸರ್ತಿ ಪಾತಿರ್ದೆ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾನೂನು ಒಂಜೇ ದಿನೊಟ್ಟು ಈ ಕಂಬಳ ಉಂತಾವಡು ಒಂದು ಪಣದು ಸುಪ್ರೀಂ ಕೋರ್ಟ್ ಆದೇಶ ಮಲ್ತಿನ ಸಂದರ್ಭಡು ವಿಧಾನಸಭೆ ವಿಧಾನ ಪರಿಷತ್ ಒಂಜೇ ದಿನೊಟ್ಟು ಒಂಜಿ ಬಿಲ್ಲಿನ ಮಂಡನೆ ಮಲ್ತದೆ ಐಕ್ ಅನುಮತಿ ಕೊರ್ದು ರಾಜ್ಯಪಾಲರ ಸಿಗ್ನೇಚರ್ ಆದ ಸುಪ್ರೀಂ ಕೋರ್ಟ್ ಕೊಣದು ಕೊಡ್ತಿನಂಚಿನ ದಿನ ಇತ್ತಿನಿಂದ ಅಂಡ ಅವು ಕರ್ನಾಟಕ ರಾಜ್ಯ ಸರ್ಕಾರದ ಅಪಗದ ಮುಖ್ಯಮಂತ್ರಿ ಆಯ್ನ ಸನ್ಮಾನ ಸಿದ್ದರಾಮಯ್ಯ ಮಲ್ಲೇರು ಪಣ್ಪುನೇನು ಈ ಪಾತ್ರ ಪಂಡ್ರೆ ಇಂಕ್ ಬಾರಿ ಖುಷಿ ಆಪ ದಾಯಕಿನ ಪಂಡ ಉದ್ದೇಶ ಕಂಬಳ ಕ್ರೀಡೆ ಒರಿಯೋಡು ಜಾನಪದ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರೋಡು ಬೊಕ್ಕ ಈ ಕ್ರೀಡೆ ಬರೇ ನಮ್ಮ ಜನಕ್ಕೂ ಮಾತ್ರ ದೇಶ ವಿದೇಶಡು ಇನಿ ಮೆಚ್ಚುಗೆ ಆತಡೆ ರಾಜ್ಯವನ್ನು ಬಿಡ್ತು ಇನಿ ಬೆಂಗಳೂರದ ಸಿಟಿಗೆ ಪೋತುಂಡು ಶಿವಮೊಗ್ಗಡ ಆವಡು ಪಣಪುನ ಬೇಡಿಕೆ ಉಂಡು ನಾನು ಒಂದೇ ದಿನೊಟ್ಟು ಬಹುಶಃ ಕಂಬಳ ಪ್ರತಿ ಜಿಲ್ಲೆಡು ಮಲ್ಪುನಂಚಿನ ಆಕರ್ಷಣೀಯವಾಯಿನಂಚಿನ ಒಂದು ಸಂದರ್ಭ ಈ ಒಂದು ರಾಜ್ಯೋಡು ಬರಪುನಂಚಿನ ಸಂದರ್ಭ ದುಬೈಡ್ಲ ಮುಂಬೈ ಆವಡು ಪಣಪುನ ಬೇಡಿಕೆ ಉಂಡು ಇದು ಬೆಂಗಳೂರು ಅಶೋಕ್ ರೈಕುಲ್ ಮಲ್ದೇರು ನನ್ನ ಮಿಥುನ್ ರೈಕುಲು ಒಂದೇನೆ ದುಬೈಡ್ ಒಂಜು ಮಲ್ಪೊಡು ಅಥವಾ ಮುಂಬೈಡ್ ಒಂಜು ಮಲ್ಪೊಡು ಅವು ಆಂಡಿನ ತಾಂಡ ಬಹುಶಃ ಹೆಚ್ಚಿನ ನನಲ ನೆಕ್ಕೊಂಜಿ ಅವಕಾಶ ಜಾಸ್ತಿ ಆಪುಂಡು ಪಣಪುನ ಪಾತೆಯನ್ನು ಪಂಡಿದು ರಾಜ್ಯ ಸರ್ಕಾರ 5,000 ರೂಪಾಯಿ ಲೆಕ್ಕ 5 ಲಕ್ಷ ರೂಪಾಯಿ ಲೆಕ್ಕ ಪ್ರತಿ ಕಂಬಳು 25 ಕಂಬಳು ಕೊರಡು ಪಂಡಿದು ಯಾರ್ಲ ಮಂಜುನಾಥ್ ಭಂಡಾರ್ಲುಲ್ಲ ವಿಧಾನ ಪರಿಷತ್ ಪಾತೆರ್ದಿತ್ತ ವಿಧಾನಸಭೆದ ಸ್ಪೀಕರ್ ಅವಳು ಅಶೋಕ್ ರೈಕುಲ್ ಪಾತೆರ್ನಾಗ ಬಂಡೇರು ಆತ್ಲ ದುಡ್ಡು ಕೊರೆ ಸರ್ಕಾರ ಇಜ್ಜಿಡ ಯಾನೇ ಕೊರ್ಪಾವೆ ಅನ್ ಪಣಪುನ ಪಾತೆರ ಬಂಡ ಕಾರವ ಪೇಪರ್ ಡೆಂಚ ಬತ್ತಿನ ಬಂಡ ವಿಧಾನಸಭಾ ಸಭಾಧ್ಯಕ್ಷರು ಗರಂ ಮಸಾಲೆ ಇಮ್ಮಿಡಿಯೇಟ್ ರಾಜ್ಯ ಸರ್ಕಾರ ದೊಡ್ಡ ಗ್ರಾಂಟ್ 5 ಲಕ್ಷ ಪ್ರತಿ ಕಂಬಳ ಅವಕಾಶ ಆಂಡ್ ಅಂಜಾದ ಯೂಟಿಕಾದರೆ ಮರಡಿ ಒಂಜಿ ರಾಜ್ಯದ ಮುಖ್ಯಮಂತ್ರಿಲೇ ಲೆತ್ತಿದು ಒಂಜಿ ಕಂಬಳೇನು ಬಾರಿ ಪೊರ್ಲಾದ ಮಲ್ತೇರು ಕಂಬಳದ ಕೀರ್ತಿ ನಲ್ಲ ಮಿತ್ತುಬೋಡು ಮಿಥುನ್ ರೈಕುಲು ಗುತ್ತು ನವೀನ್ ಚಂದ್ರ ಆಳ್ವೇರು ಎನ್ನ ಮಿತ್ರನ ಪ್ರವೀಣ್ ಚಂದ್ರ ಆಳ್ವೇರು ಮಾತೆರ್ಲ ಸೇರೊಂದು ಈ ಒಂಜಿ ಕಂಬಳ ಮಲ್ಪುನ ವಿಶೇಷ ಬೊಕ್ಕ ಬಾರಿ ಪೊರ್ಲು ಗಂಟೆದ ವ್ಯವಸ್ಥೆ ಎಲ್ಲ ಮಲ್ತದ ಕಂಬಳ ಮಲ್ತೊಂದುಲ್ಲೇರು ಅಕಲಿಗೆ ಶುಭ ಹಾರೈಕೆ ಮಲ್ತದೆ ಎನ್ನ 2 ಪಾತಿನ ಮುಗಿಪೆ ಮಾತಾರೇಕ್ಲ ನಮಸ್ಕಾರ. ವಿಜಯಣ್ಣ ಒಂಜಿ 2 ನಿಮಿಷ ವಿಶೇಷವಾಯಿನಂಚಿನ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ನಮ್ಮ ಈ ಪುಣ್ಯ ವೇದಿಕೆ ನಡಪೆರುಂಡು ಅಂಚಾದು ಪುನಗ ಸನ್ಮಾನಿತರು ಏರೆಂದು ಕೇಂಡ ഒരു അപ്പട്ട തുരുവ് സാമാന്യരിനൊട്ടിಗೆ ഒരു സോദരന ಲೆಕ್ಕ ഒരു ಇಲ್ಲದವನ ಲೆಕ್ಕ ಈ ತುಳುನಾಡದ ಜನಕಲ್ನೊಟ್ಟಿಗೆ ಅಕ್ಕನ ನಾಡಿ ಮಿಡಿತನು ತೆರೆದಿನಂಚಿನ ಈ ಜಿಲ್ಲೆದ ಪೆರ್ಮೆ ಈ ಜಿಲ್ಲೆದ ಕೀರ್ತಿ ಇಡೀ ರಾಜ್ಯಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಾಯಕತ್ವ ಎಂಚ ಉಪ್ಪೋಡು ಪನ್ಪುನೆ ಕೊಂಚ ಮಾದರಿ ನಾಯಕೆ ಅದು ಕರ್ನಾಟಕದ ವಿಧಾನಸಭೆದ ಇತಿಹಾಸಡ್ ಇನಿಮುಟ್ಟ ತೂವಂದಿನಂಚಿನ ಇನಿಮುಟ್ಟ ಆ ಒಂಜಿ ವಿಧಾನಸಭೆದ ಅಧ್ಯಕ್ಷದ ಪೀಠಗೆ ಒಂಜಿ ವಿಶೇಷವಾದಂಚಿನ ಮೆರಗನ್ನು ಕೊರೊಂದು ಅರ್ನ ವಾಕ್ ಚಾತುರ್ಯದ ಮುಖಾಂತರ ಇನಿ ರಾಜ್ಯದ ಜನಕಲ್ಲ ಗಮನನ ಸೆಳೆಯೊಂದಂಚಿನ ಕೆಲಸ ಕಾರ್ಯ ಮಲ್ತೊಂದು ತುಳುನಾಡದ ಸಂಸ್ಕೃತಿದ ವಿಚಾರ ಬಂದಾಗ ತುಳುನಾಡದ ಸಂಪ್ರದಾಯದ ವಿಚಾರ ಬಂದಾಗ ಜಾತಿ ಭೇದ ಭಾವದ ವಿಷಬೀಜನ್ ದೂರದಿಯೊಂದು ತುಳುವಪ್ಪನ ಒಂಜಿ ಅಪ್ಪಟ ಮಗನ ಲೆಕ್ಕ ತುಳುನಾಡದ ಸಂಸ್ಕೃತಿಗೆ ಹೆಚ್ಚಿನ ಒತ್ತು ಕೊರೊಂದು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದೆಲ್ಲ ಚಾನ್ಸ್ ತರಲು ಇನಿ ತುಳುನಾಡದ ವಿಚಾರ ಬಂದಾಗ ಅವು ತುಳು ಭಾಷೆದ ವಿಚಾರ ದಿಪ್ಪು ತುಳು ಭಾಷೆನ 8ನೇ ಪರಿಚಯ ಸೇರ್ಪಾರೆ ಕೊರ್ತಿನಂಚಿನ ಅರ್ನ ಒಂಜಿ ವಿಶೇಷವಾಯಿನಂಚಿನ ಮುತುವರ್ಜಿ ಆದಿಪ್ಪು ವಿಧಾನಸಭೆಟ್
ಅಧ್ಯಕ್ಷತೆ ಪೀಠಡು ಕುಲೊಂದು ತುಳು ಭಾಷೆಡು ಪಾತ್ಯರ್ದು ತುಳು ಭಾಷೆಗೆ ಒಂಜಿ ಒತ್ತು ಕೊರಡು 8ನೇ ಪರಿಚಯ ಸೇರ್ಪಡೆ ಮಲ್ಪೋಡು ಪನ್ಪುನಕ್ಕೆ ಒಂಜಿ ವಿಶೇಷವಾದಂಚಿನ ಒಂಜಿ ಮುತುವರ್ಜಿಂತೆ ತಂದು ಸಮಾಸಮಾಯನಕಲು ಬಲೆ ಇನಿ ಕಮಲದ ವಿಚಾರ ಬಲೆ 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 ನಿಷ್ಠುರವಾದ ಕೂಡ್ಲೆ ಬರಡು ಈ ಕಮಲ ಒರಿಯೋಡು ಪನ್ಪುನಕ್ಕೋಸ್ಕರ ನರಿಂಗಾನ ಕಮಲದ ಗೌರವಾಧ್ಯಕ್ಷನ ವಹಿಸೊಂದು ಕುರ್ನಾಡು ಗೊತ್ತು ಬಂಡರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲದ ಮಲ ಚಾನ್ಸ್ ತರಲು ಇನ್ನು ನರಿಂಗಾನ ಕಮಲಡು ಪ್ರಥಮ ದ್ವಿತೀಯ ತೃತೀಯ ಪಂಥದ ವಿಶೇಷ ಬಹುಮಾನಲೊಂದಿಗೆ ಸಬ್ ಜೂನಿಯರ್ದ ಸ್ವಯಂ ನಾಯಕ ಜೊತೆಗ್ಲ ಅವಕಾಶ ಕೊರೊಂದು ಇನಿ ವಿಶೇಷವಾದ ಪಶು ಪಕ್ಷಿದ ಮತ್ತು ವಿಶೇಷವಾದ ಹೆಚ್ಚಿನ ಕಾಳಜಿಂದಿ ಒಂದು ಮುರಳಿ ಸಿದ್ಧಕಟ್ಟೆ ಪಡುವ ಸಮನೆ ಬಿ ವಿಜಯಣ್ಣ ಬಲೆ ನಿಖುಲ್ ಮುರಳಿ ತೂದುಪ್ಪಾರು ಮಾಧ್ಯಮಡ್ಲ ಬತ್ತಿತ್ತಂಡು ವಿಧಾನಸೌಧಡು ನಾಯಿಲೆಗೆ ಸಮೇತ ಒಂದು ಶೆಲ್ಟರ್ ಹೋಮ್ ಒಂದು ಕೊರೋಡು ಪನ್ಪುನೆತ್ತ ಒಂದು ಯೋಚನೆ ಮಲ್ತೊಂದು ಪ್ರಾಣಿಲ್ಲ ಮಿತ್ತೆ ಪಕ್ಷಿಲ್ಲ ಮಿತ್ತೆ ವಿಶೇಷವಾದಂಚಿನ ಕಾಳಜಿಂದಿತ್ತಿನಂಚಿನ ಮುರಳಿಯಾರು ವಿಧಾನಸೌಧ ನಡಪುನಾಗ ವಿಧಾನಸೌಧದ ಸುತ್ತಮಿತ್ತಡು ಸುಮಾರು ಪಕ್ಷಿಲಿಲ್ಲ ಈ ಪಕ್ಷಿಲೆಗೆ ಅರಗಾಲದ ಪೊರ್ತುಡು ಅಕ್ಕಲ ಬಾಜಲೇನು ನೀಗಿಸೇರ ನೀರ್ದ ವ್ಯವಸ್ಥೆ ದಿಯೋಡೊಂದು ಮುರಳಿ ವಿಧಾನಸೌಧ ಐಕ್ಯದ ವಿಶೇಷವಾದಂಚಿನ ಚಿಂತನೆ ಮಲ್ತೊಂದು ಯಾನು ಸ್ಪೀಕರ್ ಸೈಡ್ ಪಾತ್ಯರ್ನಾಗ ನಾಯಿದ ವಿಚಾರ ಅನ್ನುವಾರ ನನ್ನ ಪಕ್ಷಿದ ವಿಚಾರ ಇಂಕ ಬಾಕಿ ಉಂಡು ಪಕ್ಷಿಲೆಗ್ಲ ಒಂಜಿ ನೀರ್ದ ವ್ಯವಸ್ಥೆ ಮಲ್ಪೋಡು ಒಂದು ಪೂರ ರಾಜಕೀಯಕ್ಕೋಸ್ಕರತ್ತು ವೋಟ್ ಬ್ಯಾಂಕ್ಗೋಸ್ಕರತ್ತು ನಮ್ಮ ಪರಿಸರ ನಮ್ಮ ಪ್ರಕೃತಿ ಒರಿಯೋಡು ಪಂಪುನಂಚಿನ ಕಾಳಜಿ ಒಂದು ಬಹುಶಃ ಸಂಕುಪುಂಜ ದೇವಪುಂಜ ಕಮಲಗ್ ಪ್ರತಿ ವರ್ಷ ಬರೊಂದು ಕಮಲಗ್ ವಿಶೇಷವಾದ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸನಿಲ್ ರನ್ನ ಬಲ್ಲದಲ್ಲೇ ಚಾನ್ಸ್ ತರಲು ಕಮಲದ ಮಿತ್ತ ವಿಶೇಷವಾದಂತಿನ ಒಂಜಿ ಪ್ರೀತಿಂದಿ ಒಂದು ತುಳುನಾಡ್ದ ಮಣ್ಣದ ಮಗೆ ಸನ್ಮಾನ್ಯ UT ಖಾದರ್ ಸರ್ಗೆ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲಾ ಸಮಿತದ ವಿತ್ತಿದರ್ದು ವಿಶೇಷವಾದಂಚಿನ ಸ್ವಾಗತ ಬಯಸೊಂದಿಲ್ಲ ಅರೆಗೆ ಈ ಸನ್ಮಾನದ ಕುಲ್ಲೋಡು ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರ್ನ ರಡ ನಂಬರ್ದಿಲ್ಲ ಸಿದ್ಧಗಟ್ಟೆ ಕೊಡುವ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ರ್ನ ರಡ ನಂಬರ್ದಿಲ್ಲ ಬರ್ಬೇರಾ ಸಿದ್ಧಗಟ್ಟೆ ತಗೊಳ್ ಬರ್ತೀರಿ ಸನ್ಮಾನ UT ಖಾದರ್ ಸರ್ ನಮ್ಮ ಸನ್ಮಾನದ ಪೀಠದ ಕುಲ್ಲೋಡು ನಮ್ಮ ಜಿಲ್ಲಾ ಉಸ್ತುವಾರಿ ನೇತೃತ್ವ ಅರೆಗೊಂಜಿ ಎಲ್ಲ ಮಟ್ಟದ ಸನ್ಮಾನ ಕಾರ್ಯಕ್ರಮ ಉಂಡು ಈ ಕಾರ್ಯಕ್ರಮಕ್ಕೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಪ್ರಥಮ ಪ್ರಜೆ ನಮ್ಮ ಮಹಾಪಾರ ಅಂಚಿನ ಮನೋಜ್ ಕುಮಾರ್ ಬೈದೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದು ಈ ಸನ್ಮಾನ ಕಾರ್ಯಕ್ರಮ ನಡೆಸೋಡು ಬಂದಲೆ ಶ್ರೀ UT ಖಾದರ್ ಸರ್ ಮೇರೆಗೆ ಈ ಪೊರ್ತು ಈ ಗೌರವದ ಸನ್ಮಾನ ಸ್ವೀಕಾರ ಮಲ್ತೊಂದುಲ್ಲೇರೆ ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿ ಸುರಿಯೇ ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ ಎಲ್ಲರಗೊಂದಾಗು ಮಂಕುತಿಮ್ಮ ಪಂಪಿನ ಪಾತೆರಗು ವಾಂಡಲ ಸರಿಯಾಯಿನೊಂಜಿ ಉದಾರ್ಮೆ ಅಂದಿತ್ತಂಡಾವು ಶ್ರೀ UT ಖಾದರ್ ಸರ್ ಪಂಪಿಯನ್ನು ಬಾರಿ ಗೌರವ ಈ ಪೊರ್ತು ವೇದಿಕೆದ ಮಿತ್ತು ಪನೊಂದು ತಮ್ಮ ತಂದೆಯವರ ಗೌರವ ಹೆಸರು ಹಾಗೂ ಅಭಿಮಾನಕ್ಕೆ ಧಕ್ಕೆಯಾಗದ ರೀತಿಯಲ್ಲಿ ಬೆಳೆದು ಬಂದಂಥ ವ್ಯಕ್ತಿತ್ವ ಇಂದು ನಾಡಿನಾದ್ಯಂತ ಬಹಳ ಆಪ್ತವಾಗಿರುವಂಥ ವ್ಯಕ್ತಿತ್ವವಾಗಿ ಮಾತು ವರ್ಚಸ್ಸು ವ್ಯಕ್ತಿತ್ವದ ಮೂಲಕ ಎಲ್ಲರಿಗೂ ಕೂಡ ಚಿರಪರಿಚಿತ ಆಗಿರುವಂತಹ ಮಾನ್ಯ ವಿಧಾನ ಸಭಾಧ್ಯಕ್ಷರು ಶ್ರೀ UT ಖಾದರ್ ಸರ್ ಅವರಿಗೆ ಈ ಮೂಲಕ ಕೊಡಲು ಮಾಡ್ತಾ ಇರುವಂತ ಗೌರವ ತುಳು ಸಂಸ್ಕೃತಿ ತುಳುಯ ಭಾಷೆಯ ಬಗೆಗಿನ ಅವರ ಮೇಲಿರುವಂತ ಗೌರವ ಪ್ರೀತಿ ಇವೆಲ್ಲವನ್ನ ಕೂಡ ಮನಸ್ಸಿನ ಇಟ್ಟುಕೊಂಡು ಆ ತೋಜಾಯಿನಂಚಿನ ಪ್ರೀತಿ ಮೋಕೆ ತುಳುನಾಡದ ತುಳು ನಮ್ಮೊಕ್ಕಿದೆ ಮಾತದು ಮುದಿ ಒಂದು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆಡೆ ಮಾತನ್ನ ಸಮಕ್ಷ ಮಣಿಕಲು ಮಾತೆಲ್ಲ ಜೋರಾನ ಕೈತಾಟಿದ ಮೂಲಕ ಗೌರವ ಸ್ವೀಕಾರ ಮಂತೊಂದು ಪುನಂಚಿನ ಶ್ರೀ UT ಖಾದರ್ ಸರ್ ಮೇರೆಗೆ ಮಾತೆಲ್ಲ ಪರವಾದ ಸೊಲ್ಮೆನ್ ಸಂದಾ ಒಂದಿಲ್ಲ
ಹಾಗೆ ಮಾನ್ಯ ಉಸ್ತುವಾರಿ ಸಚಿವರು ಬೇರೆ ಕಾರ್ಯಗಳಿರುವುದನ್ನು ನಿರ್ಬಂಧಿಸ್ತಾ ಇದ್ದಾರೆ. ಅವರಿಗೆ ವಂದನೆಯನ್ನು ಈ ಮೂಲಕ ಸಲ್ಲಿಸ್ತಾ ಇದ್ದೇವೆ. ಅಣ್ಣ ಸಾಲದಕ್ಕಲು ಬಲೆ ಕರೆಕ ಬಲೆ ಸಾಲದಾಗಲಿ ಬರ್ತೀರಾ ಬರ್ತೀರ ಅಣ್ಣ ಬೆಳ್ಳೂರು ಗೋಳಿ ತಕ್ಕಲು ಬಲೆ ಬಲೆ. ಮಾನ್ಯ ವಿಧಾನ ಸಭಾಧ್ಯಕ್ಷರು ಶ್ರೀ ಯುಟಿ ಖಾದರ್ ನಮ್ಮ ಮಾತನ್ನ ಉದ್ದೇಶಿಸಿ ಪಾತ್ರಗಳು ಬಂದು ಎರಡು ಅಕ್ಕಿಯನ್ನು ಮಹೋದರ ನಿವಾಸ ತಗೊಳ್ಳೇರು ಕೋಳೂರು ಪೈಯಲ್ ತಗೊಳ್ಳೇರು. ವಾಮಂಜೂರು ತುರುವೇಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಮಲ ಟ್ರಸ್ಟ್ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂಥ ತುರುವೇಲು ಉತ್ಸವದ ತುಳುನಾಡಿನ ಕಮಲದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಈಗ ತಾನೇ ನಮ್ಮನ್ನು ಉದ್ದೇಶಿಸಿ ನಿರ್ಗಮಿಸಿದಂತಹ ದಕ್ಷಿಣ ಕನ್ನಡ ಜಿಲ್ಲಾ ಉತ್ಸವ ಸಚಿವರು ಸನ್ಮಿತರಾಗಿರುವಂತಹ ಸನ್ಮಾನ್ಯ ದಿನೇಶ್ ಗುಂಡ್ರಾವ್ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಿದ್ದು ಈಗ ತಾನು ನಿರ್ಗಮಿಸಿದಂತಹ ವಿಧಾನ ಪರಿಷತ್ ಸದಸ್ಯರಂತರ ಮಂಜುನಾಥ್ ಭಂಡಾರರವರೇ, ವಿಧಾನ ಪರಿಷತ್ ಸದಸ್ಯರು ಸನ್ಮಿತರಾಗಿರುವಂಥ ಐವನ್ ಡಿಸೋಸ್ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತವಂಥ ಮಂಗಳೂರು ಮಹಾನಗರ ಪಾಲಿಕೆಯ ಸನ್ಮಿತರಾದಂಥ ಮನೋಜ್ ಕುಮಾರ್ ಅವರೇ, ಮಾಜಿ ಮೇಯರ್ ಅಂತ ಶಶಿಧರ್ ಹೆಗ್ಡೆ ಅವರೇ, ಮಾಜಿ ಶಾಸಕರಾಗಿರುವಂಥ JR ಲೋಬರ್ ಅವರೇ, ಪದ್ಮರಾಜ್ ಪಜಾರ್ ಅವರೇ, ನಮ್ಮ ನರಿಗಾನ ಕಮಲ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ಸನ್ಮಿತ ಪ್ರಶಾಂತ್ ಖಾಜಾವ್ರವರೇ, ಈ ಪ್ರದೇಶದ ಕಾರ್ಪೊರೇಟರ್ಗಳೇ ಹಾಗೂ ಬಹುಶಃ ಕರ್ನಾಟಕ ರಾಜ್ಯ ಅಭಿವೃದ್ಧಿ ನಿಗಮದ ಗೇರಬ್ನ ಅಧ್ಯಕ್ಷರಾಗಿರುವಂಥ ಮಮತಾ ಗಟ್ಟಿರವರೇ, ಕೊಂಕಣಿ ಅಧ್ಯಕ್ಷ ಸ್ಟ್ಯಾನಿ ಡಿಸೋಜರ್ ಅವರೇ, ಇನ್ನು ಎಲ್ಲ ನಮ್ಮ ದಿಲ್ರಾಜ್ರವರೇ, ಪ್ರವೀಣ್ ಚಂದ್ರ ಆಳ್ವಾರವರೇ, ಸಮಿತಿ ಎಲ್ಲ ನಮ್ಮ ಸದಸ್ಯರುಗಳೇ, ವೇದಿಕೆ ಮೇಲೆ ಉಪಸ್ಥಿತ ಹಿರಿಯಗಣ್ಯ ವ್ಯಕ್ತಿಗಳೇ, ಈ ಕಾರ್ಯಕ್ರಮದ ನೇತೃತ್ವ ವಹಿಸಂಥ ನಮ್ಮ ಸನ್ಮಿತರಾಗಿರುವಂತಹ ನವೀನ್ ಚಂದ್ರ ಅವರೇ, ಅಧ್ಯಕ್ಷರಾಗಿರುವಂಥ ಸನ್ಮಿತ ಅಂತ ಮಿಥುನ್ ರೈ ಅವರೇ, ಸಮಿತಿಯ ಸರ್ವ ಸದಸ್ಯರೇ, ಮುಂದಿರುವ ಗುರು ಹಿರಿಯರೇ, ಸೋದರರೇ, ಆತ್ಮ ಮಿತ್ರರೇ, ವಿವಿಧ ಪ್ರದೇಶದ ಬಂದಂಥ ಎಲ್ಲ ನಮ್ಮ ಕಂಬಳದ ಅಭಿಮಾನಿ ವರ್ಗದವರೇ, ಅದೇ ರೀತಿ ಕಂಬಳದ ಇದರಲ್ಲಿ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂಥ ಎಲ್ಲ ಕೋಣಗಳ ತಂಡದಲ್ಲಿ ಬಂದಂಥ ಸನ್ಮಿತರೇ, ಅದರ ಮಾಲೀಕರೇ ಮತ್ತು ಅದರ ಜೊತೆ ಕೆಲಸ ಬಂದಂತೆಲ್ಲ ನಮ್ಮ ಆ ಕಾರ್ಯಕರ್ತ ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತದೆ ಸಂಕುಪುಂಜ ದೇವಪುಂಜ ಕಮಲೋತ್ಸವದಲ್ಲಿ ಬಂದು ಇವತ್ತು ಭಾಗವಹಿಸಲಿಕ್ಕೆ. ಬಹುಶಃ ಇವತ್ತು ಕಮಲ ಮತ್ತು ಯಕ್ಷಗಾನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎರಡು ಸಂಸ್ಕೃತಿಯ ಕಣ್ಣುಗಳಂದು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇದನ್ನು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಹೋಗೋ ಜವಾಬ್ದಾರಿ ಅದು ನಮ್ಮ ನಿಮ್ಮೆಲ್ಲರದ್ದು ಜವಾಬ್ದಾರಿ ಎಂದು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಈ ಒಂದು ಸಂದರ್ಭದಲ್ಲಿ ಬಹುಶಃ ಇವತ್ತು ಆರ್ಥಿಕವಾದ ಪರಿಸ್ಥಿತಿ ಚೆನ್ನಾಗಿದ್ದರೂ ಕೂಡ, ಬಹುಶಃ ಹಿಂದಿನ ಇತಿಹಾಸದಲ್ಲಿ ಬಹುಶಃ ಅವತ್ತಿನ ಆ ಒಂದು ಕಾಲಘಟ್ಟ ಇಲ್ಲದಿದ್ದರೂ ಕೂಡ ನಮ್ಮ ಜಿಲ್ಲೆಯ ಮತ್ತು ಕರಾವಳಿ ಪ್ರದೇಶದೆಲ್ಲ ಹಿರಿಯರು ಕೂಡ ಅತ್ಯಂತ ಶ್ರಮಪಟ್ಟು ಅತ್ಯಂತ ಬದ್ಧತೆಯಿಂದ ಕಂಬಳವನ್ನು ಜೀವಂತವಾಗಿ ಉಳಿಸಿಕೊಂಡು ಆ ಸಂಸ್ಕೃತಿಯನ್ನು ನಮ್ಮ ಕೈಗೆ ಎತ್ತು ಕೊಟ್ಟು ಹೋಗಿದ್ದಾರೆ. ನಮ್ಮ ಇವತ್ತು ಜವಾಬ್ದಾರಿ ಹೇಳಿದ್ರೆ ಈ ಕಂಬಳೋತ್ಸವವನ್ನು ಎಲ್ಲ ಕಡೆ ಅತ್ಯಂತ ಅದ್ದೂರಿಯಿಂದ ಆಚರಿಸಿಕೊಂಡು ಇದರ ಸಂಸ್ಕೃತಿ ಪರಂಪರೆಯನ್ನು ಯುವ ಜನಾಂಗಕ್ಕೆ ಪರಿಚಯ ಮಾಡಿಕೊಳ್ಳುವ ಮೂಲಕ ಸಣ್ಣ ಸಣ್ಣ ಮಕ್ಕಳಿಗೆ ಕೂಡ ಇದನ್ನು ಪರಿಚಯ ಮಾಡಿಕೊಂಡು ಆ ನಮ್ಮ ಸಂಸ್ಕೃತಿಯನ್ನು ಬಲಿಷ್ಠವಾಗಿ ನಮ್ಮ ಗಟ್ಟಿ ನೆಲದಲ್ಲಿ ಊರುವಂಥ ಕೆಲಸ ಅದು ನಮ್ಮ ನಿಮ್ಮೆಲ್ಲ ಜವಾಬ್ದಾರಿ. ಅಂಥ ಕೆಲಸವೇ ಈ ಒಂದು ತಿರುವೇಲ್ಗುತ್ತು ಕಮಲೋತ್ಸವ ಇವತ್ತು ನಡೀತಾ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ಬಹುಶಃ ಇವತ್ತು ನಾನೆಲ್ಲ ಮಾಲಕರನ್ನು ಕೋಣಗಳ ಮಾಲಕರೆಲ್ಲ ಅಭಿನಂದಿಸ್ತೇನೆ. ಯಾಕೆಂತ ಹೇಳಿದರೆ ನಾವೆಷ್ಟೇ ಕಮಲೋತ್ಸವ ಮಾಡಿದರೂ ಕೂಡ ಕೋಣಗಳು ಬಂದು ಸ್ಪರ್ಧೆ ಮಾಡಬೇಕಲ್ಲ. ಇದನ್ನು ಬಹುಶಃ ಸಾಕಿಕೊಂಡು ಚೆನ್ನಾಗಿ ನೋಡಿಕೊಂಡು ಅದರ ಜೊತೆ ಇರುವಂಥ ಅದನ್ನು ಪಾಲಕರು ಮಾಡುವಂಥ ಎಲ್ಲ ಸಿಬ್ಬಂದಿಗಳನ್ನು ನೋಡಿಕೊಂಡು ಇವತ್ತು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆಗಲಿಕ್ಕೆ ಆ ಕೋಣದ ಮಾಲೀಕರು ಕೂಡ ಅದಕ್ಕೆ ಪ್ರಪ್ರಥಮ ಕಾರಣಕರ್ತರು. ಅದು ಕೋಣದ ಮಾಲೀಕರು ಮತ್ತು ಬಹುಶಃ ಸಿಬ್ಬಂದಿ ವರ್ಗದನ್ನು ಕೂಡ ನಾನು ಎಲ್ಲರ ಪರವಾಗಿ ನನ್ನ ಕಥೆಗೆ ನಾನು ಸಲ್ಲಿಸಲಿಕ್ಕೆ ಬಯಸುವಂಥದ್ದು. ನಾನು ಈಗಾಗಲೇ ಮೊನ್ನೆ ಕಂಬಳದಲ್ಲಿ ಕೂಡ ಹೇಳಿದ್ದೇನೆ, ನಮ್ಮ ಕಂಬಳ ಸಂಸ್ಕೃತಿ ಪರಂಪರೆ ನಾವು ಇನ್ನಷ್ಟು ಅತ್ಯುತ್ತಮವಾಗಿ ನಮ್ಮ ಹೊರ ಜಿಲ್ಲೆಗೆ ಮತ್ತು ಹೊರ ರಾಜ್ಯದ ಜನತೆಗೆ ತಿಳಿಸುವಂಥ ಅಗತ್ಯ ಇದೆ. ಭಾಳಷ್ಟು ಕೂಡ ನಾನು ಕೇಳ್ತಾ ಇದ್ದೆ, ಏನಂತ ಹೇಳಿದರೆ ಕೋಣಗಳಿಗೆ ಹೊಡಿತಾರೆ, ಕೋಣಗಳ ಆಗಬಾರ್ದು, ಭಾಳಷ್ಟು ಹೊಡಿತಾರೆ ಅಂತೇಳಿ ಒಂದು ತಪ್ಪು ಅಭಿಪ್ರಾಯ ಇವತ್ತು ಇರುವಂಥದ್ದು. ಇದನ್ನು ದೂರ ಮಾಡೋ ಜವಾಬ್ದಾರಿ ಅದು ನಮ್ಮ ನಿಮ್ಮೆಲ್ಲ ಇವತ್ತು ಜವಾಬ್ದಾರಿ ಆಗಿದೆ. ನಾನು ಅದಕ್ಕೆ ಹೇಳಿದ್ದೇನೆ, ಎಲ್ಲಿ ಹೊಡಿತಾರೆ, ನಮ್ಮ ವರ್ಷಕ್ಕೆ ಆಗೋದು ಬರೀ 25 ಕಡೆ ಕಂಬಳ ಮಾತ್ರ. 25 ದಿವಸ ಮಾತ್ರ ಸ್ವಲ್ಪ ಓಡುವಾಗ ಅದಕ್ಕೆ ಹೊಡಿತಾರೆ ಬಿಟ್ಟು ಬೇರೆ ಎಲ್ಲ ದಿವಸದಲ್ಲಿ ಯಾರು ಕೂಡ ಅವರಿಗೆ ಹೊಡಿಲಿಕ್ಕೆ ಹೋಗುವುದಿಲ್ಲ. ಕೋಣದ ಮಾಲೀಕರಿಗೆ ಎಷ್ಟೇ ಮಕ್ಕಳಿರ್ಬೋದು, ಅದು ಕೋಣರ ಮಾಲೀಕರಿಗೆ ದೊಡ್ಡ ಮಟ್ಟದ ರಾಜಮಗ ಇದ್ರೆ ಅವನ ಕೋಣಗಳೇ ದೊಡ್ಡ ರಾಜಮಗ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಸ್ವಂತ ಮಗನಾಗಿದ್ದ ಅದನ್ನು ನೋಡಿಕೊಂಡು
ಆದ ಕಾರಣ ಒಂದು ಪ್ರಾಣಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಅತ್ಯಂತ ಗೌರವದಿಂದ ನೋಡುವಂಥ ಎಲ್ಲಿ ಅದು ಛತ್ರಿ ಸಿಕ್ಕಿದರೆ ಅದು ನಮ್ಮ ಕಂಬಳದ ಕೋಣದ ಚಿತ್ರದಲ್ಲಿ ನಮಗೆ ಒಂದು ಛತ್ರಿ ಸಿಕ್ಕಬರುತ್ತೆ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇದನ್ನು ಬಹುಶಃ ಉಳಿಸಿಕೊಂಡು ಮುಂದೆ ಬೆಳೆಸಿಕೊಂಡು ಜವಾಬ್ದಾರಿ ಊರ ಎಲ್ಲ ಇವತ್ತು ಜವಾಬ್ದಾರಿ ಆಗಿದೆ. ಬಹುಶಃ ಇದು ಕಮಲೋತ್ಸವ ಅಂತ ಹೇಳಿದರೆ ಈ ಊರಿಗೆ ಒಂದು ಊರಿಗೆ ಎಲ್ಲ ಜಾತಿ ಎಲ್ಲ ಮತ್ತೆಲ್ಲ ವರ್ಗದವರು ಬಂದು ಬಹುಶಃ ಸೇರುವಂತಹ ದೊಡ್ಡ ಮಟ್ಟದ ಸೌಹಾರ್ದತೆ ಒಂದು ಪ್ರದೇಶ ಕೂಡ ಇವತ್ತು ಆಗಿದೆ. ಆದ ಕಾರಣ ನಮ್ಮೆಲ್ಲರ ಕೆಲಸ ಏನಂತ ಹೇಳಿದರೆ ವಿಶ್ವಾಸಭರಿತವಾದ ಸಮಾಜ, ಅಭಿವೃದ್ಧಿಯ ಕರ್ನಾಟಕ, ಬಲಿಷ್ಠವಾದ ಭಾರತ, ಅದು ನಿಮ್ಮೆಲ್ಲರ ಇವತ್ತು ಮುಖ್ಯ ಗುರಿ ಇವತ್ತು ಆಗುವಂಥ ಅವಕಾಶ ಆಗಬೇಕು. ಅದಕ್ಕೆ ಬೇಕಾಗುವಂಥ ಎಲ್ಲ ಕೆಲಸ ನಾವೆಲ್ಲ ಜೊತೆ ಕೈ ಸೇರಿಸ್ಕೊಳ್ಬೇಕಂತ ಹೇಳಿಕೊಳ್ತಾ ಬಹುಶಃ ಇವತ್ತು ತಮ್ಮೆಲ್ಲರ ಆಶೀರ್ವಾದ ಮುಖಾಂತರ ರಾಜ್ಯದ ಸಭಾಧ್ಯಕ್ಷ ಅಂತ ಕೂತು ಅವಕಾಶವಾಗಿದೆ. ಇದನ್ನು ಮುಂದುವರಿಸಿಕೊಂಡು ಹೋಗಲಿಕ್ಕೆ ನಿಮ್ಮೆಲ್ಲರ ಆಶೀರ್ವಾದ ಇರುವಂಥ ಅವಕಾಶ ಇವತ್ತು ಆಗಲಿ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾನು ಮಿಥುನ್ ರೈ ಅವರನ್ನು ಎಲ್ಲರ ಪರ ಬಹುಶಃ ಅವರನ್ನು ಇಡೀ ತಂಡವನ್ನು ಅಭಿನಂದಿಸಲಿಚ್ಛಿಸ್ತೇನೆ. ಯಾಕೆ ಅಂತ ಹೇಳಿದರೆ ಒಂದು ಕಾಲಘಟ್ಟದಲ್ಲಿ ಕಂಬಳ ನಡೆಸಲಿಕ್ಕೆ ಬಾರದಂತೇಳಿ ಸುಪ್ರೀಂ ಕೋರ್ಟ್ ಆದೇಶ ಮಾಡಿದಾಗ ಬೇರೆ ಬೇರೆ ಅಧಿಕಾರಿ ಅದಕ್ಕೆ ಬಹುಶಃ ಪರೋಕ್ಷವಾಗಿ ಬಹುಶಃ ನಮಗೆ ಅವಕಾಶ ಕೊಡದಿದ್ದಾಗ ಬಹುಶಃ ಇವತ್ತು ನಮ್ಮ ಜ್ಯೋತಿಯಿಂದ ಬಹುಶಃ ನಮ್ಮ ಇಲ್ಲಿ ತನಕ ದೊಡ್ಡ ಮಟ್ಟದ ಕಂಬಳ ಅಭಿಮಾನಿಗಳು ದೊಡ್ಡ ರ್ಯಾಲಿ ಮಾಡಿ ಮತ್ತೆ ಜಿಲ್ಲೆಯಲ್ಲಿ ಕಂಬಳ ಮಾಡಲಿಕ್ಕೆ ಪ್ರಮುಖವಾದ ನೇತೃತ್ವ ವಹಿಸಿ ಎಲ್ಲರ ಸಹಕಾರ ಪಡೆದುಕೊಂಡು ಯಶಸ್ವಿ ಆಗಿದೆ. ಅದನ್ನು ಮಿಥುನ್ ರೈ ಅವರ ನೇತೃತ್ವ ಇವತ್ತು ಯಶಸ್ವಿ ಆಗಿದೆ, ಯಾರು ಕೂಡ ಮರೀಲಿಕ್ಕೆ ಇವತ್ತು ಸಾಧ್ಯವಿಲ್ಲ. ಎಲ್ಲರೂ ಕೂಡ ಸಹಕಾರ ಕೊಟ್ಟಿದ್ದಾರೆ. ಅದಕ್ಕೆ ನೇತೃತ್ವ ಒಂದು ನಾಯಕತ್ವ ಒಂದು ಬೇಕಲ್ಲ, ಆ ನಾಯಕತ್ವ ಬಹುಶಃ ಯುವಕನಾಗಿ ಇವತ್ತು ಕೊಟ್ಟಂಥ ವಿಚಾರ ಇವತ್ತಿದೆ. ಅದಕ್ಕಂತ ಇಂಥ ಯುವಕರು ಬೇರೆ ಬೇರೆ ಬರುವಂಥ ಅವಕಾಶ ಆಗಲಿ, ಬಹುಶಃ ಇದು ನಮ್ಮ ದೊಡ್ಡ ಮಟ್ಟದ ಗೌರವದ ಸಂಕೇತ ಆಗಲಿ. ನಮ್ಗೆ ಕೂಡ ಭಾಳಷ್ಟು ಹೆಮ್ಮೆ. ಯಾಕೆಂತ ಹೇಳಿದರೆ ನಾವು ನಮ್ಮ ಊರು ಬಿಟ್ಟು ಡೆಲ್ಲಿ ಮತ್ತು ಬೇರೆ ಬೇರೆ ರಾಜ್ಯಕ್ಕೆಲ್ಲ ಹೋದರೆ ನಿಖಲ ಜಿಲ್ಲೆ ಏನೇನೋ ನಿಮ್ಮ ಜಿಲ್ಲೆ ಕೇಳಿದರೆ ನಮ್ಮ ಬಾಯಲ್ಲಿ ಫಸ್ಟ್ ಬರೋದು ನಮ್ಮಲ್ಲಿ ಕಂಬಳ ಉಂಟು ಅಂತ ಹೇಳಿ ಬಹುಶಃ ಭಾಳ ಹೆಮ್ಮೆಯಿಂದ ನಾವು ಹೇಳುವಂಥ ಅವಕಾಶ ಇವತ್ತಾಗಿದೆ. ನಮ್ಮ ಜಿಲ್ಲೆಯ ಒಂದು ಗೌರವದ ಒಂದು ದೊಡ್ಡ ಮಟ್ಟದ ಸಂಕೇತ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಅದಕ್ಕೆ ನಾನು ನಿಮ್ಮೆಲ್ಲರ ಪ್ರೀತಿಪೂರ್ವ ಸನ್ಮಾನಕ್ಕೆ ನನ್ನ ವಿಶೇಷ ಅಭಿನಂದನೆ ನಾನು ಇವತ್ತು ಸಲ್ಲಿಸುತ್ತಾ ಬಹುಶಃ ನಮಗೆಲ್ಲರಿಗೂ ಕೂಡ ಈ ಕಂಬಳ ಶಾಶ್ವತವಾಗಿ ನಿಲ್ಲಲಿಕ್ಕೆ ಏನೆಲ್ಲ ಕೆಲಸ ಆಗಬೇಕಾ ಎಲ್ಲ ರೀತಿಯ ಸಹಕಾರ ಮಾಡಿಕೊಂಡು ಸಣ್ಣ ಸಣ್ಣ ಯುವಕರು ಇದನ್ನು ಅರ್ಥ ಮಾಡಿಕೊಂಡು ಅವರು ನಮ್ಮಷ್ಟು ದೊಡ್ಡವರಾದಾಗ ಈ ನಮ್ಮ ಚುಕ್ಕಾನ ಹಿಡ್ಕೊಂಡು ಅದನ್ನು ಮುಂದಿನ ಜನಾಂಗಕ್ಕೆ ವರ್ಗಾಯಿಸುವಂಥ ಕೆಲಸವನ್ನು ಖಂಡಿತವಾಗಿ ಮಾಡ್ತಂದು ಹೇಳಿಕೊಂಡು ಮತ್ತೊಮ್ಮೆ ಈ ಸಂಘಟಕರಿಗೆ ಇಲ್ಲಿ ಸೇರಿರುವುಗೆ ನಿಮಗೆಲ್ಲರಿಗೂ ಕೂಡ ನನ್ನ ವಿಶೇಷದ ಅಭಿನಂದನೆ ಶುಭಾಶಯ ಸಲ್ಲಿಸಿ ನನ್ನ ಎರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್. ಅದೇ ರೀತಿ ನಮ್ಮ ರಾಜ್ಯ ಮಟ್ಟದ ಕಂಬಳ ಪಿಲಿಕುಳದಲ್ಲಿ ಮಾಡಲಿಕ್ಕೆ ಈಗಲೇ ಮಂಜುನಾಥ್ ಭಂಡಾರಿ ಅವರು ಬಹುಶಃ ಅದು ನೇತೃತ್ವ ವಹಿಸಿದ್ದಾರೆ. ಆದಷ್ಟು ಬೇಗನೆ ಬಹುಶಃ ಆ ಮುಂದಿನ ಕೆಲವೊಂದು ಸಮಸ್ಯೆ ಇದ್ದರೂ ಕೂಡ ಮುಂದಿನ ದಿನಗಳಲ್ಲಿ ರಾಜ್ಯದ ಅಧಿಕೃತ ಒಂದು ಕಂಬಳವಾಗಿ ಪ್ರತಿಯೊಂದು ನಡೆಸುವಂಥ ಕಾರ್ಯಕ್ರಮಕ್ಕೆ ಚಾಲನೆ ನಾವು ಮುಂದಿನ ಖಂಡಿತವಾಗಿ ನಾವು ಕೊಡ್ತೇವೆ ಅಂತ ಹೇಳಿಕೊಳ್ತಾ ನಿಮ್ಮ ಆಶೆ ಬೇಕು. ನಮಸ್ಕಾರ. ಜೈ ಹಿಂದ್. ಬರೀ ಪುರ್ಲುದ ಪಾತ್ರಗಳು ಮಾತ್ರ ಇಲ್ಲ ಕಂಬಳಗ ಅಂಚನೆ ಮನಸ್ಸಿನ ಜಾತಿ ವಿಚಾರ ನಾನು ಪಟುನಂಚಿನ ಸಾಮಾನ್ಯ ವಿಧಾನ ಸಭಾಧ್ಯಕ್ಷರ ಅಂತ ಯುಟಿ ಕಾದ ಸರಿಕಲ ಮಾತನಲ್ಲ ಜೋರಾಯಿನ ಕೈತಾಟಿಯವರ ಹರೆಗೆ ಕೊರಡು ಬಂದು ಈಗ ಮಾತಡಲ್ಲ ಕೆಲವೊಂದು ಸೊಲ್ಮೇನೆ ಸಂದ ಒಂದಲ್ಲ ಸಾಲ್ದಕಲು ಅನ್ನಂದು ಬೆಳ್ಳೂರ ಗೋಳಿದಡಿ ಗುಣಪಾಲ್ ಶೆಟ್ರನ ರಡ ನಂಬರ್ದಲ್ಲೂ ದೇವ ಪೂಜೆ ಕರಟುಲ್ಲ ಸಿದ್ದಕಟ್ಟ ಪಡಬಹು ಸಮಾನ ಸರೋಜಿನಿ ಸಂಜೀವ ಶೆಟ್ರನ ರಡ ನಂಬರ್ದಲ್ಲೂ ಸಂಕು ಪೂಜೆ ಕರಟುಲ್ಲ ಹೊರ ಸಮಾಸಮಬತ್ತದ ಪಿರವರ ಸ್ಪರ್ಧೆ ಇಡಲೇರು ಅಣ್ಣ ಬಲಣ್ಣ ಬಲ್ಕುಂಜೆ ಗೊತ್ತೊಬ್ಬಿ ಕೂಡ್ಲೆ ಬರಡು ರಡ್ಡ ಪಲ್ಕಲು ಬಿಡ್ರಾನೆ ಬಿಡೋಡು ಅಣ್ಣ ಬಲ್ಕುಂಜೆ ಗೊತ್ತಗಲು ಬಲಣ್ಣ ಚಾನ್ಸ್ ಕೆಡವರ ಬಲೆ ಬಂದರೆ ಒಂಜಿ ಕುಶಿತ ಸಂಘಟನೆ ಪಟನೋಡು ಮಂಗಳೂರು ಮಹಾನಗರ ಪಾಲಿಕೆದ ಲೆಕ್ಕೋಡು ಈ ವ್ಯಾಪ್ತಿಡ್ ಆಪಿನಂಚಿನ ಉಂತಲೆ ನಡಪೋರ್ಚು ಉಂತಲೆಡೆಗೆ ಉಂತಲೆ ಉಂತಲೆ ನಡಪವರಜ್ಜೆ ಉಂತಲೆ ಮಂಗಳೂರು ನಮ್ಮ ಮಹಾನಗರ ಪಾಲಿಕೆದ ಲೆಕ್ಕೋಡು ಈ ವ್ಯಾಪ್ತಿಡ್ ಆಪಿನಂಚಿನ ಕಂಬಳಗು 2 ಲಕ್ಷ ರೂಪಾಯಿನ ಆ ಕಂಬಳಲೆಗೆ ಕೊರಡು ಪಂಪಿನ ಒಂಜಿ ಮನಸ್ಸನ್ನು ಮಲ್ದೇರು ನಮ್ಮ ಸುಧೀರ್ ಶೆಟ್ಟಿ ಕಣ್ಣೂರು ವೇದಿಕೆ ಉಳ್ಳೇರು ಆ ರಪಗ ಮೇಯರ್ ಆದಿತ್ಯರು ಅಂಚನೆ ವರುಣ್ ಹೆಗ್ಡೆ ಇತ್ತೇರು ಅಂಚನೆ ಮಾತಾಡ ಪ್ರತಿಪಕ್ಷ ನಾಯಕರಾದಪ್ಪು ಅಂಚನೆ ನಮ್ಮ MLA ನಕಲಾದಪ್ಪು MP ಮಕ್ಕಳೇ ಮಾತಾಡಲ್ಲ ಈ ಪೊರ್ತುಡು ಈ ಕಂಬಳದ ಲೆಕ್ಕೊಡು ಕಂಬಳ ಸಮಿತಿಯ ಲೆಕ್ಕೊಡು ಸೊಲ್ಮೆನ ಸಂದ ಒಂದುಲ್ಲ
ಆ ಸಮಯಡ್ ಈ ಒಂಜಿ ಮಲ್ಲ ಬೇಲೆನ್ ಮಲ್ತಿನಂಚಿನ ಮಂಗಳೂರು ಮಹಾನಗರ ಪಾಲಿಕೆ ಆ ಪುತ್ತೂರು ಮೇಯರ್ ಆದಿತ್ತಿನ ಸುಧೀರ್ ಶೆಟ್ಟಿ ಕಣ್ಣೂರ್ ಆರು ಸಮಯಡ್ ಮಲ್ತಿನಂಚಿನ ಮಾತೆರ್ನ ಒಂಜಿ ಸೇರಿಗೆ ಮಲ್ತಿನಂಚಿನ ಕೆಲಸನ ನಮ್ಮ ಈ ಪೊರ್ತುಗಗಳಿಗೆ ಸೊಲ್ಮೆನ ಸಂದ ಒಂದುಲ್ಲ ನಮ್ಮೊಟ್ಟಿಗೂ ಈ ಪೊರ್ತು ಶ್ರೀ ಶಶಿಧರ್ ಹೆಗ್ಡೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಇತ್ತರ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಶ್ರೀ ಸುಧೀರನ್ ಎಲ್ಲರೂ ಶ್ರೀ ಸುಧೀರ್ ಶೆಟ್ಟಿ ಕಣ್ಣೂರ್ ಮಾಜಿ ಮೇಯರ್ ಸುಧೀರನ್ ರಡ್ಡು ಪಾತ್ರರು ಬಂದು ಕೇನೊಂದಿಲ್ಲ ಬತಿ ಜೊತೆ ಬರೋದಿಲ್ಲ ನಮ್ಮೊಟ್ಟಿಗೂ ಶ್ರೀ ಪ್ರೇಮಾನಂದ ಶೆಟ್ರ್ ಮಾಜಿ ಮೇಯರ್ ಅಂಚನೆ ಮನೋಹರ್ ಶೆಟ್ಟಿ ಕದ್ರಿ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರು ನಯನಾ ಕೋಟ್ಯಾನ್ ಶ್ರೀ ವರುಣ್ ಚೌಟ ವೀಣಾ ಮಂಗಲ ಅಂಚನೆ ಶ್ರೀ ಶಶಿಧರ್ ಹೆಗ್ಡೆ ಮಾಜಿ ಮೇಯರ್ ಮುಗುಲ್ ಮಾತ ಉಲ್ಲೇರು ಅಂಚನೆ ಸುಧೀರ್ ಶೆಟ್ಟಿ ಕಣ್ಣೂರ್ ಸುಧೀರನ್ನೇ ಓಕೆ ನಮ್ಮ ಮೇಯರ್ ನಮ್ಮ ಮಾತನ್ನ ಉದ್ದೇಶಿಸಾದ ಶ್ರೀ ಮನೋಜ್ ಕೋಡಿಕಲ್ಸ ದುಂಬರಡು ಒಂಜಿ ರಡ್ಡು ಪಾತ್ರರು ಬಂದು ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಮಹಾಪೌರಡಕ್ಕೆ ಏನೊಂದಲ್ಲ ಅಣ್ಣ ಚಾನ್ಸ್ ಗಿಡರು ಬಲೆ ಪಡ್ಕೊಂಡಿದ್ದಕ್ಕಲ್ಲ ಬಲೆ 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 13ನೇ ವರ್ಷದ ಸಂಕುಪೂಜಾ ದೇವಪೂಜಾ ಜೋಡಕರ ಕಂಬಳದ ಈ ಒಂಜಿ ಕಂಬಳ ಕೂಟಡ್ ಇಂಜಿ ವೇದಿಕೆಡ್ ಉಪಸ್ಥಿತ ಮಾತಾ ಗಣ್ಯರೇ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರು ತಿರುವಲಿಗುತ್ತು ನವೀನ್ ಚಂದ್ರ ಆಳ್ವೆರೆ ಕಾರ್ಯಾಧ್ಯಕ್ಷರಂಚಿನ ಆತ್ಮೀಯ ಸೋದರಿ ಪಾಲಿಕೆದ ಸದಸ್ಯರಂಚಿನ ಪ್ರವೀಣ್ ಚಂದ್ರ ಆಳ್ವೆರೆ ಮಾತಾ ತಿರುವಲಿಗುತ್ತು ಸಂಕುಪೂಜೆ ದೇವಪೂಜೆ ಜೋಡಕೆರೆ ಕಂಬಳ ಟ್ರಸ್ಟದ ಪದಾಧಿಕಾರಿಗಳೇ ಮಾತಾ ಬಂಧುಲೆ ಇನಿ ಬಾರಿ ಇತಿಹಾಸಡ್ ಒಂಜಿ ಕೃಷಿ ಪ್ರಧಾನವಂಚಿನ ನಮ್ಮ ತುಳುನಾಡು ಕೃಷಿದೊಟ್ಟಿಗೆ ಕ್ರೀಡೆಲ್ಲ ನಡಪೊಂದು ಬದ್ದದು ಇನ್ನು ಊರೂರ ಮೇಲೆ ಕಂಬಳ ಪಂಪಿನ ಒಂಜಿ ಉದಾಹರಣೆ ಇಡೀ ವಿಶ್ವಕ್ಕೆ ಗೊತ್ತು ಮಲ್ತಿನಂಚಿನ ಒಂಜಿ ತುಳುನಾಡು ಇನಿ ಕಂಬಳ ಪಂಡ ಕಾರಿ ನಮ್ಮ ಜಿಲ್ಲೆತ್ತು ಇನಿ ಗಡಿ ದಾಟದು ಬೆಂಗಳೂರುಗಳ ಬೋತುಂಡು ಶಿವಮೊಗ್ಗಲ ಆಯರುಂಡು ನೆತ್ತ ಶ್ರೀಮಂತಿಕೆ ನನಾತು ಪಸರಿ ಸೂಟ್ ಪಂಡದು ಇನಿ ಖರ್ಚಿ ಮಲ್ಲಾಂಡಲ ಒಂದು ಟ್ರಸ್ಟಿನ ಮಲ್ತೊಂದು ಒಂದು ಸಮಿತಿನ ಮಲ್ತೊಂದು ಕುಡ್ಲಡ ಆದಿಪ್ಪು ಕುಡ್ಲದ ಪಿದೆ ಆದಿಪ್ಪು ಮಸ್ತ್ ಕಂಬಳ ನಡೆದ ಒಂದುಂಡು ಅಣ್ಣ ದುಂಬು ಇತಿಹಾಸಡ್ ಒಂದು ಎಲ್ಲಿಯ ಮಟ್ಟದ ಒಂದಿನ ಕಂಬಳ ಇನಿ ಬಾರಿ ಜೋರುಡು ಬಾರಿ ಗರ್ದಡು ನಡ್ತೊಂದುಂಡು ನಿಜವಾದ್ಲ ನಮಗೊಂಜಿ ಬಾರಿ ಪೆರ್ಮೆದ ಸಂಗತಿ ದಯಪಂಡ ತುಳುನಾಡು ಜನಕಲೇ ಇಂಚೆನೆ ಆಕಲ ಸಂಸ್ಕೃತಿ ಆಚಾರ ಕಲೆ ನೇಪಲ ಬುಡ್ದು ಕೊರಿಯರ ಆ ಒಂದಿನಕಲು ಅವನ್ ಖಂಡಿತವಾದಲ ಇನಿ ಬೆಳೆಪಾದು ಬುಳೆಪಾದು ಅವನ್ ಒರಿಪೋನುಂಚಿನ ಬೇಲೆ ಪೂರ ಮಟ್ಟಡ್ಲ ಆ ಒಂದುಂಡು ಅಂಚನೆ ಇನಿ ಮಂಗಳೂರು ಮಹಾನಗರ ಪಾಲಿಕೆದ ವ್ಯಾಪ್ತಿದ ಆಪಿನಂಚಿನ ಒಂಜಿ ಸಂಕಪುಂಜ ದೇವಪೂಜಾ ಕಂಬಳ ಒಟ್ಟಿಗೂ ಮೂಜಿ ಕಂಬಳ ಎಂಗ್ಲ ವ್ಯಾಪ್ತಿಡ್ ನಡಪುಂಡು ಒಂಜಿ ಮಂಗಳೂರು ಕಂಬಳ ಬಕ್ಕೊಂಜಿ ಜಪ್ಪಿನ ಮುಗೇರಿ ಕಂಬಳ ಅಂಚೆ ಮೂಲೊಂದು ತೀರುವೈಲು ಗೊತ್ತು ಕಂಬಳ ಎಂಗ್ಲೆಗ್ಲ ಒಂಜಿ ಖುಷಿ ಉಂಡು ಕುಡ್ಲ ಏತ ಬುಲ್ಲೆಂಡಲ ಏತ ಈ ಒಂಜಿ ಕೃಷಿ ಗದ್ದೆದ ವ್ಯವಸಾಯ ನಶಿಸಿನಲ್ಲ ಅವು ಖಾಲಿ ಆಡಲ್ಲ ಮೂಜಿ ಕಂಬಳ ಎಂಗ್ಲ ವ್ಯಾಪ್ತಿ ನಡಪನ ಮಲ್ಪಿನ ಎಂಗ್ಲ ಒಂಜಿ ಖುಷಿದ ವಿಚಾರ ಈ ಒಂಜಿ ಕಂಬಳಗೆ ಪಾಲಿಕೆರ್ದು ದಾದಾನಲ್ಲ ಎಂಗ್ಲೆಗೆ ಒಂಜಿ ಸಹಾಯ ಆವಡು ಈ ಒಂಜಿ ಸಂಸ್ಕೃತಿಗೆ ಇನ್ನೊಂದು ಕಲೆಗೆ ಎಂಕ್ಲೇರ್ದು ದಾದಾನಲ್ಲ ಒಂಜಿ ಕೊಡುಗೆ ತಿಕ್ಕೊಡ ನಿಟ್ಟಿಡು ಕರಿನ ವರ್ಷದ ಪಂಡ 2024-25 ಎಂಗ್ಲ ಪಾಲಿಕೆದ ಬಜೆಟ್ ಎಂಗ್ಲ ಅಪಕದ ಮೇಯರ್ ಆದಿತ್ತಿನ ಸುಧೀರ್ ಶೆಟ್ಟಿ ಕಣ್ಣೂರು ಬೊಕ್ಕ ತೆರಿಗೆ ಬೊಕ್ಕ ನಿರ್ಧಾರ ಸ್ಥಾಯಿ ಸಮಿತಿ ಅಧ್ಯಕ್ಷರ ವರುಣ್ ಚೌಟೇರ್ ಮಕ್ಕಳು ಸೇರಿದು ಆ ಬಜೆಟ್ ತಯಾರು ಮಲ್ಪನಾಗ ಎಂಗ್ಲ ಕಂಬಳದ ಕಲ್ಲೆಲ್ಲ ಒರಿಯೋಡು ಐಕಲ ಎಂಗ್ಲೇರ್ ದಾದಾನಲ್ಲ ಪ್ರೋತ್ಸಾಹ ತಿಕ್ಕೊಡ ನಿಟ್ಟಿಡು 5 ಲಕ್ಷ ರೂಪಾಯಿನ ಒಂಜಿ ಮೀಸಲು ದೀದು ಈ ಒಂದು ಕಲೆಗೆ ಪ್ರೋತ್ಸಾಹ ಕೊರಿಯರು ಖಂಡಿತವಾದಲ್ಲ ಆ ಒಂದು ಆವಡಿತಿನ ಕೆಲಸ ಎಂಗ್ಲ ಪಾಲಿಕೆ ಆದಿಪ್ಪಡು ಪಾಲಿಕೆದ ಪಿದೈರ್ದ ಎಂಗ್ಲೆಗೆ ಕೊರಿಯರ್ ಆಪೋಸಿಷನ್ ಅನ್ನ ಪಾಲಿಕೆ ಎಂಗ್ಲ ಆಪಿನಂಚಿನ ಮೂಜಿ ಕಂಬಳಗೆ ಎಂಗ್ಲ ಕರಿನ ಬಜೆಟ್ ಘೋಷಣೆ ಮಲ್ತಿನಂಚಿನ 5 ಲಕ್ಷ ರೂಪಾಯಿನ
ಇನಿ ರಡ್ಡ ಲಕ್ಷ ಮಲ್ತದು ಜಪ್ಪಿನ ಮುಗಿದ ಕಂಬಳೆಲ್ಲ ಬೊಕ್ಕ ತಿರುವಲ್ಲ ಗೊತ್ತು ಈ ಒಂದು ಸಂಕ ಪೂಜೆ ದೇವ ಪೂಜೆ ಕಂಬಳಗಲ ಎಂಗ್ಲಿನಿ ಕೊರೊಂದುಲ್ಲ ಇತ್ತೇನೆ ಎಂಗ್ಲ ಚೆಕ್ಕನ್ನು ಕೊಡ್ದು ಆಂಡು ಖಂಡಿತ ಎಂಗ್ಲೆಗಳು ಒಂಜಿ ಖುಷಿ ಉಂಡು ಎಂಗ್ಲೇರ್ದು ಈ ಒಂದು ಕಂಬಳಗ ಎಲ್ಲೇ ಮಟ್ಟದ ಒಂದು ಸಹಕಾರ ಕೊರಿಯ ಪಂಪಿನ ಒಂಜಿ ಖುಷಿ ತೊಟ್ಟಿಗೆ ಇನ್ನು ಮಂಗಳೂರು ಮಹಾನಗರ ಪಾಲಿಕೆ ಯಕ್ಷಗಾನ ಆದಿಪ್ಪು ಕಂಬಳ ಆದಿಪ್ಪು ಅವತ್ತಂದೆ ಜೋಕ್ಲೆಗ್ ಕ್ರೀಡಾ ಕ್ಷೇತ್ರ ಸಾಧನೆ ಮಲ್ತಿನಕ್ಲೆಗ್ ಅಂಚೆನೆ ವಿದ್ಯಾಕ್ಷೇತ್ರ ಶಿಕ್ಷಣ ಸಾಧನೆ ಮಲ್ತಿನಕ್ಲೆಗ್ ಅಂಚೆನೆ ಬೇತೆ ಬೇತೆ ರೀತಿಡ್ ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ತಿನಕ್ಲೆಗ್ ಪ್ರೋತ್ಸಾಹ ನನಗೆ ಕೊರೊಂದು ಬೈದ ದುಂಬುಗಳ ನನದ 2025 ಬಜೆಟ್ ಇಡ್ಲ ಇಂಚಿನ ಮಾತ ಕ್ಷೇತ್ರ ಸಾಧನೆ ಮಲ್ತಿನಕ್ಲೆಗ್ ಕಾಸಿನ ಬಜೆಟ್ ಮೀಸಲು ದೀತ ಅಂಚನೆ ಕಂಬಳಗಲ ಎಂಕೆಲ ಈ ವರ್ಷ ಕರಿನ ಸಾರಿ ಘೋಷಣೆ ಮಲ್ತಿನಂಚಿನ ಪಣವನ್ನು ಆ ಚೆಕ್ಕನ ಮುಖಾಂತರ ವಿತರಣೆ ಮಲ್ದ ನನ್ನ ದುಂಬುಗಳ ಈ ಒಂಜಿ ಕಂಬಳ ಕ್ಷೇತ್ರ ಕಂಬಳ ಮಲ್ಪನಕ್ಲೆಗ್ ನನಾತು ಒಂಜಿ ಪ್ರೋತ್ಸಾಹ ಬಂದು ನಿಟ್ಟಿಡು ದುಂಬಾಗ್ಲ ಎಂಕಲ ಬಜೆಟ್ ಇಡು ಘೋಷಣೆ ಮಲ್ತಂದಿಲ್ಲ ಅಂಚನೆ ಈ ಒಂಜಿ ಕಂಬಳ ನನಾತು ಬೆಳೆವಾಡು ಬುಳೆವಾಡು ತುಳ್ಳಾಡು ಏಪಲ ಊರೂರ್ ಮೇ ನೆತ್ತ ಪುದಾರು ಪಸಡಿಸಿ ಪಂಪಿನ ನಿಟ್ಟಿಡು ಕಂಬಳ ನನ್ನ ದುಂಬಳ ಪಂಪಿನ ಒಂಜಿ ಶುಭಾರಸಿನ ಪಣದಿನ ರಡ್ಡ ಪಾತ್ರ ಮುಗಿಸಿದಲ್ಲೇ ಜೈ ತುಳುನಾಡು. ಸೊಲ್ಮೆಲು ಮಹಾಪೌರರಿಗೆ ಒಂಜಿ ಸೂಚನೆ i20 ಹ್ಯುಂಡೈ ಕಾರ್ದ ಒಂಜಿ ಕೀ ಮಿಸ್ ಆತಂಡು ದಯಮಲ್ತದು ಎರೆಗಾಣ್ಲ ತಿಗದಿತ್ತಂಡ ಅವು ಸ್ಟೇಜ್ಡ್ ಇತ್ತಂಡು ಇತ್ತೆ ತೋಜ್ಜಿ ದಯಮಲ್ತದು ಎರಾಣ್ಲ ತೂದಿತ್ತರಡ ಹ್ಯುಂಡೈದ ಕೀ ಕಾರ್ದ ಕೀ i20ದ ತಿಗದಿತ್ತಂಡ ದಯಮಲ್ತದು ಎರಾಣ್ಲ ಕಂತು ಕೊರಿಲ್ಲ ಕೀ ಅಲೆ ಅವಳು ಉಂಡ ತಿಕ್ಕಂಡು ಕೀ ತಿಕ್ಕಂಡು ಸೊಲ್ಮೇಲು ನಮ್ಮೊಟ್ಟಿಗೂ ಪದವು ಮೇಗಿನ ಮನೆ ಶ್ರೀ ವಿಠಲ್ ಅರಸ್ ನಮ್ಮೊಟ್ಟಿಗೂ ಹಿರಿಯರು ಅದೇನೆ ಬಾರಿ ಮೋಕೆಡೆ ಸ್ವಾಗತ ಮಲ್ತೊಂದುಲ್ಲ ಅಂಚೆ ನಮ್ಮೊಟ್ಟಿಗೂ ಅರುಣ್ ಕುಮಾರ್ ಶೆಟ್ಟಿ ಕೊಡತ್ತೂರು ಗುತ್ತು ಮೆರ್ನ ಉಪಸ್ಥಿತಿನ ಗೌರವ ಮಂತೊಂದುಲ್ಲ ಇದೆಲ್ಲ ಸ್ವಾಗತ ಅಂಚೆ ಶ್ರೀ ಹೂಶೆಟ್ಟಿ ಕಟೀಲ್ ನಮ್ಮೊಟ್ಟಿಗುಲ್ಲೇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಅರೆಗ್ಲ ಮೋಕೆದ ಸ್ವಾಗತ ಅಂಚನೆ ಶ್ರೀ ಭುಜಂಗ ಶೆಟ್ಟಿ ಗುಟ್ಟೆಗೊತ್ತು ನಮ್ಮತ್ತು ಗುಲ್ಲೇರು ಅರೆಗ್ಲ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಶ್ರೀ ಡಾಕ್ಟರ್ ರಾಮಚಂದ್ರ ಭಟ್ ನಮ್ಮೊಟ್ಟು ಗುಲ್ಲೇರು ಅರೆಗ್ಲ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ ಇವತ್ತು ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರು ಶಿವರಾಜ್ ಸಾಮೇಲ್ನ ನಮ್ಮ ಮಹಾಪೌರರಿಗೆ ಕಂಬಳದ ಈ ಒಂಜಿ ಸಂಘಪೂಂಜ ದೇವಪೂಂಜ ಜೋಡುಕರ ಕಂಬಳದ ಪರವಾದ ಶ್ರೀ ಪ್ರವೀಣ್ ಚಂದ ಆಳ್ವೇರ್ ದುಂಬತ್ತದ ಒಂಜಿ ಸ್ಮರಣಿಕೆದ ರೂಪವಾದ ಕಂಬಳದ ಬಡುನು ಕೊರಡು ಪಂದಿಕೆ ಅನ್ನೊಂದುಲ್ಲ ಈ ಮೂಲಕವಾದ ಸಂಘಪೂಂಜ ದೇವಪೂಂಜ ಜೋಡುಕರ ಕಂಬಳದ ಪರವಾದ ಶ್ರೀ ಪ್ರವೀಣ್ ಚಂದ ಆಳ್ವೇರ್ ಮೇರೆ ನಮ್ಮ ಮಹಾಪೌರರಿಗೆ ಕಂಬಳದ ಬಡುತ ಗೌರವವನ್ನು ಸ್ಮರಣಿಕೆದ ರೂಪವಾದ ಕೊರೊಂದುಲೆ
ನಮ್ಮೊಟ್ಟಿಗೂ ಸರವಳ್ಳಿ ಗೊತ್ತು ಶ್ರೀ ಶಿವರಾಜ್ ಸಾಮಾನಿ ನಮ್ಮೊಟ್ಟಿಗುಳ್ಳೇರು ಅಂಚನೆ ಶ್ರೀ ಪ್ರಮೋದ್ ನಮ್ಮೊಟ್ಟಿಗುಳ್ಳೇರು ಮುಗ ರಡ್ಡು ಜನ ಬಾರಿ ಮೂಕೆಡ್ ಸ್ವಾಗತ ಬಂದಲ್ಲ ಡುಂಬುಗು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮಹಾಪೌರರಾದ ಮಾತನ್ನೆಲ್ಲ ಬಾರಿ ಒಂಜಿ ಹಿರಿಯ ಸದಸ್ಯರಾದ ಮಂಗಳೂರು ಮಹಾನಗರ ಪಾಲಿಕೆ ಉಪ್ಪುನಂಚಿನ ವ್ಯಕ್ತಿತ್ವ ಶ್ರೀ ಸುಧೀಶ್ ಶೆಟ್ಟಿ ಕಣ್ಣೂರ್ ಮಾತನ್ನ ಉದ್ದೇಶಿಸಿದ ರಡ್ಡು ಪಾತೆರ ಸಂಕುಪೂಂಜೆ ದೇವಪೂಂಜೆ ಜೋಡುಕರೆ ಕಂಬಳ 13ನೇ ವರ್ಷದ ಈ ಒಂಜಿ ಕಂಬಳೋತ್ಸವದ ಈ ಶುಭ ಸಂದರ್ಭಡು ವೇದಿಕೆಡುಪ್ಪುನ ಮಂಗಳೂರು ಮಹಾನಗರ ಪಾಲಿಕೆದ ಪೂಜ್ಯ ಮೇಯರ್ ಆಯ್ನ ಮನೋಜ್ ಕುಮಾರ್ ಮಾಜಿ ಮೇಯರ್ ಆಯ್ನ ಪ್ರೇಮಾನಂದ ಶೆಟ್ರೆ ಈ ಕಂಬಳದ ರೂವಾರಿ ಆಯ್ನ ನವೀನ್ ಚಂದ್ರ ಆಳ್ವೆರೆ ಅಂಚನೆ ಪ್ರವೀಣ್ ಚಂದ್ರ ಆಳ್ವೆರೆ ವೇದಿಕೆ ಡುಪ್ಪುನ ಮಾತ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರ ನಕಲೆ ಅಂಚನೆ ಹಿರಿಯರ ನಕಲೆ ಸೇರ್ತಿ ನಂಜಿನ ಮಾತ ಕಂಬಳ ಅಭಿಮಾನ್ಲೆ ಬಾರಿ ಒಂಜಿ ಸಂತೋಷದ ಕ್ಷಣ ಅಂದ್ ಬನ್ನೋಲಿ ದಯ ಬಂದಂಡ ತುಳುನಾಡದ ಜಾನಪದ ಕ್ರೀಡೆ ಇನಿ ಆ ಒಂಜಿ ತಿರುವೈಲು ಗುತ್ತುಡು ಬಾರಿ ಪೊರ್ಲುದ ಈ ಒಂಜಿ ಕಂಬಳ ಮಲ್ಪನ ಮುಖಾಂತರ ನಮ್ಮ ಕುಡ್ಲದ ಮಾತ ಕೃಷಿಕರನ್ನು ಒಟ್ಟು ಸೇರುವಣ್ಣಂಜನ ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಮಲ್ದರೆ ಐಕೆ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸ ಬಂದಿಲ್ಲ. ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ವ್ಯಾಪ್ತಿಡು ಕಾಲಿ ಮೂಜೆ ಕಂಬಳಾಪಿನಿ ಕರಿಣ 2024 ಬಜೆಟ್ ಇಡು ನಮ್ಮ ತೆರಿಗೆ ಹಣಕಾಸು ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಾಯಿನ ವರುಣ್ ಚೌಟೇರ್ ಎಂಡ ಬತ್ತದ ಬಂಡೇರು ಅಣ್ಣ ನಮ್ಮ ಮಾತ ಕ್ರೀಡೆಲೆಗೆ ಪ್ರೋತ್ಸಾಹ ಧನ ಕೊರೊಂದಿಲ್ಲ ಅಂಡ ನಮ್ಮ ತುಳುನಾಡದ ಈ ಒಂಜಿ ಕಂಬಳಗಳ ನಮ್ಮ ಗ್ರಾಂಟಿನ ದೀವೊಡು ಬಂಡೇರು ಪ್ರಾರಂಭಿಕ ಹಂತೋಡು 5 ಲಕ್ಷ ದೀಪಿನ ಮುಖಾಂತರ ಇಸರ್ತಿದ ಮೇಯರ್ ರಡ್ಡು ಕಂಬಳಗಳ ರಡ್ಡರ ಲಕ್ಷ ಕೊರ್ಪಿನ ಮುಖಾಂತರ ಕಂಬಳಗು ಒಂಜಿ ಪ್ರೋತ್ಸಾಹ ಕೊರ್ಪಿನ ವಿಶೇಷವಾಯಿನ ಕೆಲಸ ಮಲ್ದಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆಯ್ನ ಮನೋಜ್ ಕುಮಾರ್ ಅಂಚೆನೆ ತೆರಿಗೆ ಹಣಕಾಸು ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಾಯಿನ ಮನೋಹರ್ ಶೆಟ್ರು ಮಾತ ಮಹಾನಗರ ಪಾಲಿಕೆದ ಆಡಳಿತ ಪ್ರತಿಪಕ್ಷದ ಮಾತ ಸದಸ್ಯರಿಗೆ ಈ ಸಂದರ್ಭಗಳು ಅಭಿನಂದನೆಯನ್ನು ಸಲ್ಲಿಸ ಬಂದುಲೆ ನಮ್ಮ ಹಿರಿಯರು ನಡಪ ಒಂದು ಬೈದಿನ ಈ ಜಾನಪದ ಕ್ರೀಡೆ ಕಂಬಳನು ಒರಿಪವನಂಜನ ಎಡ್ಡ ಕೆಲಸ ಇನಿ ದೇವು ಪೂಂಜೆ ಸಂಕುಪೂಂಜೆ ದೇವು ಪೂಂಜೆ ಕಂಬಳದ ಮುಖಾಂತರ ನವೀನ್ ಚಂದ್ರ ಆಳ್ವೇರು ಆರ್ನ ಈ ತಂಡ ಇನಿ ಮಲ್ತೊಂದು ಬೈದಂಡ್ರಿ ಅಂಚಾದುಪ್ನಾಗ ನನಾತ್ ಈ ಒಂಜಿ ಜಾನಪದ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರ್ಪಿನ ಕೆಲಸ ಮಾತ ಕಡಿರ್ದಲ ಆವಡು ಕಂಬಳ ಇನಿ ಮಾತ ಖುಷಿ ಆವಂದು ದಯಬಂಡ ಕೃಷಿ ನಮ್ಮ ಬೊಕ್ಕ ಕೃಷಿ ಬೊಕ್ಕ ಋಷಿ ನಮ್ಮ ಸಂಪತ್ತು ದಯಬಂಡ ಕೃಷಿ ಸಂಪತ್ತನ ಒರಿಪಾವನ ಒಟ್ಟಿಗೆ ಈ ಒಂಜಿ ಕಂಬಳನು ಒರಿಪಾವನಂಜನ ಕೆಲಸ ಇನಿ ನಮ್ಮ ತುಳುನಾಡು ಆವೊಂದುಂಡು ಮಸ್ತ್ ಕಡೆಟ್ ಈ ಒಂಜಿ ಕಂಬಳಲು ಆಪಿನ ಮುಖಾಂತರ ನಮ್ಮ ಮಾತೆರ್ಲ ತುಳುವೇರ್ನಕ್ಲು ಒಟ್ಟು ಸೇರಾವನಂಜನ ಮಲ್ಲ ಕೆಲಸ ನಮ್ಮ ತುಳುನಾಡು ಆವೊಂದುಂಡು ಐಟ್ಲ ವಿಶೇಷವಾದ ಮಂಗಳೂರು ಮಹಾನಗರ ಪಾಲಿಕೆ ಆಪಿನ ಬಂದಂಡ ಐಕ್ ಮಸ್ತ್ ಖರ್ಚಿಲ ಉಂಡು ಎಂಗ್ಲ ಈ 2.5 ಲಕ್ಷ ರೂಪಾಯಿ ಓಡಿಗ್ಲ ಯಾವಂದು ಆಂಡ ದುಂಬುದ ದಿನಟ್ಟು ನಮ್ಮ ಮೇಯರ್ನ ಅವಧಿಡೆ ಕೂಡ ಬಜೆಟ್ ದೀಪಿನಂಜನ ಅವಕಾಶ ನಂಚಾದುಮ್ನಾಗ ಬರ್ಪಿನ ವರ್ಷಗೂ ಮೇಯರ್ ನಮ್ಮ 10 ಲಕ್ಷ ರೂಪಾಯಿ ದೀಪಿನ ಮುಖಾಂತರ ಹಂತವಾದ ಈ ಕಂಬಳಗೂ ಪ್ರೋತ್ಸಾಹ ಕೊರ್ಪಿನ ಕೆಲಸ ನಮ್ಮ ಮಾತೆರ್ಲ ಮಲ್ಪನ ಮುಖಾಂತರ ಈ ಒಂದು ಕೃಷಿ ಸಂಪತ್ತನ ಆ ಒಂದು ಕೃಷಿ ಸಂಸ್ಕೃತಿನ ಒರಿಪವನಂಜನ ಕೆಲಸ ನಮ್ಮ ಮಾತೆರ್ಲ ಮಲ್ಪುಗ ಆ ಮುಖಾಂತರ ಇತ್ತದ ಜೋಕುಲು ಈ ಒಂದು ಕಂಬಳನು
ತೋಪಿನ ಮುಖಾಂತರ ನಮ್ಮ ಹಿರಿಯರ ನಕಲ್ನ ಆ ಒಂದು ಯೋಚನೆ ಎಂಚಿನ ನಾಡ ಆ ಒಂದು ಐನ ಮುಂದುವರಿಸುವ ನಂಜಿನ ಕೆಲಸ ದುಂಬದ ದಿನಟು ಆವಾಡ ಪಂಡದು ಈ ಒಂದು ಸಂಕು ಪೂಂಜೆ ದೇವ ಪೂಂಜೆ ಜೋಡುಕರೆ ಕಂಬಳಗ ವಿಶೇಷವಾಯಿನ ಅಭಿನಂದನೆ ಸಲ್ಲಿಸ ಬಂದು ಪೊರ್ಲಗಂಡದ ಬಾರಿ ವ್ಯವಸ್ಥಿತವಾಯಿನ ಕೆಲಸ ಮುಲು ಆ ಒಂದೊಂದು ವ್ಯವಸ್ಥಿತವಾದ ಪಾರ್ಕಿಂಗ್ ಆದಪ್ಪು ಮುಲ್ಪ ಕರೆ ಆದಪ್ಪು ಅಂಜನೆ ಮುಲ್ಪ ಆ ಒಂಜಿ ಎರ್ಲನ ಬುಡುಪಿನ ಅಂಜಿನ ವ್ಯವಸ್ಥೆ ಆದಪ್ಪು ಬಾರಿ ಪೊರ್ಲುಡು ಈ ಒಂಜಿ ಸಂಘಟಕರು ಮಲ್ದೇರು ವಿಶೇಷವಾದ ಕುಡೋರ ನಿಖಿಲೆಗೆ ಅಭಿನಂದನೆ ಸಲ್ಲಿಸ ಬಂದು ಎನ್ನ ರಡ್ಡು ಪಾತ್ರ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್, ಜೈ ತುಳುನಾಡು. ಸೊಲ್ಮೆಲು ಮಾಜಿ ಮೇಯರ್ ಆದ ಉಪರಂಚಿತಿನ ಶ್ರೀತ ಸುಧೀರ್ ಶೆಟ್ಟಿ ಕಣ್ಣೂರು ಮೇರೆಗೆ ನಮ್ಮೊಟ್ಟಿಗೆ ಶ್ರೀತ ರೋಹಿತ್ ಕುಮಾರ್ ಕಟೀಲ್ ಜೊತೆ ಒಂದುಲ್ಲೇರು ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಪ್ರತಿಷ್ಠಿತ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಭೂಷಿತರು ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ಅವರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಾಡ್ತಂದುಲ್ಲೆ ಅವರಿಗೆ ಯಶಸ್ವಿ ಉದ್ಯಮಿಲ ಅಂದು ರೋಹಿತ್ ಕುಮಾರ್ ಕಟೀಲ್ ಮೇರೆಗೆ ಶಾಲದ ಗೌರವದೊಟ್ಟಿಗೆ ತೆಗೆದುಕೊಂಡು ಬಂದು ವಿನಂತಿ ಮಾಡ್ತಂದುಲ್ಲೆ. ಸುಧಾಕರ್ ಶೆಟ್ಟಿ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರ ಜೊತೆ ತೀರ ಆತ್ಮೀಯವಾದ ಸ್ವಾಗತ. ವಾಮಂಜೂರು ಹಲ್ ಹಲೋ ವಿಜಯನ ಹಲೋ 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 ಅಣ್ಣ ಒತ್ತಿರಲಿ ತಡಮಲ್ ಪರಂಜಿನಿಕಲು ಬಹುಮಾನ ಪಡೆಯ ನಿರ್ದೇಶ ಮಾಡ್ರೆ ಈ ಭಾಗಲ್ಲ ಕನಪಲ ದೇವಗಡ ಬತ್ತದ ಬಹುಮಾನ ಪಡೆಯ ನಿರ್ದೇಶ ಮಾಡ್ರೆ ಬೈನೂರು ಸಚಿವರು ವೆಂಕಟ ಪೂಜಾರನ ಕನಪಲಾಜರು ಕರೆಕ್ಟ್ ಆಗ್ತದಲ್ಲ. ಹಲ್ ಅಂಚೆ ನಮ್ಮ 15 ವರ್ಷದ ಕಂಬಳದ ಉದ್ಘಾಟನೆದ ಅಂಚನಿತ ಭಯದ ಕಾರ್ಯಕ್ರಮ ಇದ ಮಟ್ಟ ನಮ್ಮೊಟ್ಟಿಗೆ ಅಭಿಷೇಕ್ ಶೆಟ್ಟಿ ಪಡೀಲ್ ರೇಡಿಯೋ ಸಾರಂಗಡು ಅದ್ಭುತ ಸ್ವರ ಮಾಧುರ್ಯದ ಆರ್ಜೆ ಆದ ಈ ಜಿಲ್ಲೆ ತೂಯಿನ ಪುಗಾರ್ತದ ಕಾರ್ಯಕ್ರಮ ನಿರೂಪಕೆ ಆದ ಜನಮಾನಸಡ್ ಬರಿ ಪುಗಾರ್ಥ ಪಡೆಯನ ಅಭಿಷೇಕ್ ಶೆಟ್ಟಿ ಪಡೀಲ್ ಮೇರೆಗೆ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಸಂಘಟಕರು ಮಾತ ಮಿತ್ರರ ಪರವಾದ ಆತ್ಮೀಯ ಬಾಯಿನ ಚಿತ್ತಿನ ಸುಲ್ಮೇನ ಸಂದಾಯಿತ ಮಲ್ತಂದುಲ್ಲ.
ಬಾರ್ಕೋರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಕಡಬರಾಯ್ದ ಕಂಬಳಡೆ ಪಾಲ್ಪಡಿರುವುದನ್ನ ಉಮೇದ್ ಮುಖ್ಯ. ಕಂಬಳದ ಎಲ್ಲರ ಜೊತೆ ಕರೆಕ್ಟ್ ತಪ್ಪುವುದನ್ನ ಖುಷಿ ಬೇತೆ. ಸರ್ಕಾರಕ್ಕೆ ಎವಡೇಲಿ ಅಣ್ಣಿನೇವರ್ಗಿರ ಐರ್ಲೆಂಡ್ ಪಾಲಾಯ ಮುಟ್ಟಿನ ಜವಣೆ ಹಲೋ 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 ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆದ ಪುನಂಚಿತ್ತಿನ ಕಣ್ಣೂರು ಸುಧೀರಣ್ಣಗೊಂದು ಗೌರವ ಅರ್ಪಣೆ ವೇದಿಕೆ ಸಲ್ಲಿಕೆ ಮಲ್ತೊಂದಿಲ್ಲ. ರೆಂಜಾಳ ಸ್ಥಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿ ಡಬಲ್ ಆಗಿರಲು. ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿನ ಅಡ್ಡ ಫಲ ಇದಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ನಾರ್ಯಗುತ್ತು ಕೋತ್ತಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಅಡ್ಡ ಫಲ ಜೊತೆಯಿರ್ಲು. ನಾರ್ಯಗುತ್ತು ಕೋತ್ತಬೈಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ ಅಡ್ಡ ಫಲ ಇದಿರ್ಲು. ಒಂದನೇ ನಂಬರ್ ಇದಿರ್ಲು. ಕಣ್ಣೂರು ಸುರೇಶ್ ಶೆಟ್ಟಿ ಗೌರವ ವೇದಿಕೆ ಸಲ್ಲಿಕೆ ಮಾಡ್ತೋದಿಲ್ಲ. ಮಹಾನಗರ ಪಾಲಿಕೆ ಮೇಯರ್ ಆದ ಸುರುತ್ತ ಸರ್ತಿ ಒಂಜಿ ಬಜೆಟ್ ಕಂಬಳಗೆ ಬೋರ್ಡ್ ಮಂತದ್ದು ಅವು ಕಂಬಳ ಜನಪದ ಕ್ರೀಡೆಗೆ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿದ್ದಾರೆ ಕಣ್ಣೂರು ಕುಡಂಜಿ ವಿಚಾರದಾದ ಪಂಡ ವಾಮಂಜೂರು ತಿರುವಯಲ್ ಪ್ರದೇಶ ಅರ್ನೊಂಜಿ ಇಲ್ಲು ನಿರ್ಮಾಣ ಮಲ್ಪನಂಚಿನ ಒಂಜಿ ಚಿಂತನೆ ನಡದುಂಬು ಸಂಕುಪುಂಜ ದೇವಪುಂಜ ಕಂಬಳದ ಆ ತಿರುವಯಲ್ ಗೊತ್ತು ಕುಟುಂಬಿಯೊಟ್ಟಿಗೆ ಒಂಜಿ ಸಕ್ರಿಯವಾಯಿನಂಚೆತ್ತಿನ ಒಡನಾಟ ಅಂಚನಿ ಕಂಬಳದ ಪಾಲ್ದೆತ್ತೊಂಚೆತ್ತಿನೊಂಜಿ ವಿಶ್ವಾಸ ನಮಕ್ ಮಾತೆರೆಗಳ ಉಂಡು ಅಂಚಾದ ಸುಧೀರಣ್ಣಗೆ ವೇದಿಕೆ ವಿಶೇಷವಾದ ಗೌರವನ ಮಾನಾದಿಗೆ ನಮ್ಮ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಕಂಬಳ ಕ್ರೀಡದ ಮೆತ್ತು ನಿರಂತರವಾದಿರ್ನ ಅಭಿಮಾನ ಸಹಕಾರ ಇಪ್ಪಡಪನೊಂದು ಈ ವೇದಿಕೆ ಗೌರವನ ಸಂದಾಯಿತ ಮಲ್ತೊಂದಿಲ್ಲ. ಸೋಲ್ಮೇಲು ನೇರಲ್ಕಟ್ಟೆ ಕೊಡ್ಲಾಡೆ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಡಪಲಾಯರ್ಲು ದೇವಪುಂಜ ಕರೆಕ್ಟ್.
ಯುವರಾಜ್ ಜೈನರ್ನ ಕನಪ್ಪಲ ಇದಿರ್ಲು ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲ ಇದಿರ್ಲು ನಾರಾವಿ ಯುವರಾಜ್ ಜೈನರ್ನ ಕನಪ್ಪಲ ಇದಿರ್ಲು ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲ ಇದಿರ್ಲು ಕರೆಕ್ಟ್ ಜಾತವನ್ನಲ್ಲ ಯುವರಾಜ್ ಜೈನ್ರಿ ಕನಪ್ಪಲಾಯ್ದ ವಿಭಾಗಗಳ ಇರ್ಲು ಗಿಡದ ಬಹುಮಾನ ಪಡೆಯಿನಾರು ಅಡ್ಡಪಲಾಯ್ದ ವಿಭಾಗಗಳ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ಒಂಜಿ ಕಮ್ಮಳ ಕನಪ್ಪಲಾಯ್ಡ್ಲ ಪ್ರಥಮ ಅಡ್ಡಪಲಾಯ್ಡ್ಲ ಪ್ರಥಮ ಬಹುಮಾನ ಪಡೆಯುವ ದಿನಕ್ಲಿತ್ತ ಇನಿ ಇರುತ್ತೆ ಯಶಮಾನ್ರಾದೆ ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರಾದ ಸಂಗೀತ ಆರ್ ನಾಯಕ್ ನಾರಾವಿ ಯುವರಾಜ್ ಆತ್ಮೀಯವಾದವರಿಗೆ ಸ್ವಾಗತ ಸಂಗೀತ ಆರ್ ನಾಯಕ್ ಬೈಂದೂರ್ ಹರೀಶ್ ಆಯರ್ಲಿನ ಗಿಡಪುರಂಚಿನ ಪಲೈಡ್ ಭಟ್ಕಳ ಹರೀಶ್ ಆಯರ್ಲಿನ ಗಿಡಪುರಂಚಿನ ಪಲಾಡುತ್ತನಂಚಿನ ಜವಣೆ ಐನ್ ತೆಕ್ಕಟೆ ಸುದೀರಾ ಇಜ್ಜ ರಡ್ಡೆಲ್ಲ ಒರಿಯನಾ ಭಟ್ಕಳ ಹರೀಶರಿ ಕನಪ್ಪಲ ಇಡ್ಲ ಅಡ್ಡಪಲ ಇಡ್ಲ ಇನ್ನು ಎರ್ಲಿನ ಗಿಡಪ್ಪನ ಓಟಗಾರೆ ಅಣ್ಣ ನಾನು ಜಪ್ಪರ ಬಾಕಿತ್ನಾಗಿ ಬಲೆ ಜಪ್ಪರ ಬಾಕಿತ್ತನ ಬಲೆ ನೇರಲ್ ಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಕನಬಲಾಯ್ದ ನೇರಲ್ ಕಟ್ಟೆ ಕೊಡ್ಲಾಡಿ ಕನಪ್ಪಲಾಯ್ದ ವಿಭಾಗಡೆ ಬರ್ಯಾತು ವರ್ಷ ನಿರಂತರ 25 ವರ್ಷ ಕನಪಲಾಯ್ದಿರ್ಲಿನ ಕೆಟ್ಟದ ಬಹುಮಾನ ಪಡೆಯನಾಗ್ಲಿತ್ತಂಡ ಸೂರಿಂಜೆ ಸತೀಶ್ ಭಂಡಾರ್ ಬಜಗುಳಿದ ಕಂಬಳದ 25ನೇ ವರ್ಷ ಮುಟ ನಿರಂತರ 25 ವರ್ಷಲ ಭಾಗವಹಿಸಂದಿತ್ತದೆ 25ನೇ ವರ್ಷದ ಕಂಬಳಡ್ಲ ಬಹುಮಾನ ಪಡೆಯನೇರು ತುಷಮಾನ್ರೆ ರಾಜು ಭಂಡಾರ್ ಐದು ಸತೀಶ್ ಭಂಡಾರ ಐದು ಕಾರಣ ಶ್ರೀಮತಿ ದುಲಾರಿ ಎಸ್ ಭಂಡಾರ್ ಕನಪಲಾಯ್ದ ವಿಭಾಗಡೆ ಅತಿ ಹೆಚ್ಚು ವರ್ಷ ಭಾಗವಹಿಸದೆ ಬಹುಮಾನ ಪಡೆಯನೇರು ತುಷಮಾನ್ರೆ ಅತಿ ಕಡಿಮೆ ಸಮಯಡು ಬಹುಮಾನ ಪಡೆಯಿನಾರು ಕುತ್ತಿತ್ತೂರು ಪುರಂದರ ವಿಠಲ್ ದಾಸರ್ನ ಕನಪಲಾಯ್ದಿರ್ಲು ಒಂಜರೆ ವರ್ಷಡು ಆಜರೆ ಏಳರೆ ಕೂಲ್ದ ನಿಶಾನಿಗಳ ನೀರು ಪಾಡ್ದು ಬಹುಮಾನ ಪಡೆಯಿನ ಇರುತ್ತೈ ಶಮಾನ್ರೆ ಕನಪಲಾಯ್ ಅಡ್ಡಪಲಾಯ್ ರಡ್ಡು ವಿಭಾಗಡ್ಲ ಇರ್ಲನ್ ಕಟ್ಟದ ಬಹುಮಾನ ಪಡೆಯಿನಾರು ಬೋಳಂತೂರು ಬಾಬು ಶೆಟ್ಟರ್ನಗ್ಲ ಅತಿ ದೀರ್ಘಕಾಲಡ್ ಅಡ್ಡಪಲಾಯ್ ಇಡ್ಲ ಕನಪಲಾಯ್ ಇಡ್ಲ ಇರ್ಲನ್ ಕಟ್ಟದ ಬಹುಮಾನ ಪಡೆಯಿನ ಇರುತ್ತೈ ಶಮಾನ್ರೆ ಕಡಂದಲ ಗರಡಿ ಮನೆ ಸುಂದರ ಪುಷಾರ್ಲ ಕನಪಲಾಯ್ದ ವಿಭಾಗಡ್ಲ ಅಡ್ಡಪಲಾಯ್ದ ವಿಭಾಗಡ್ಲ ಇರ್ಲನ್ ಕಟ್ಟದ ಆದಿನಟ್ಲೆಗಳು ಬಹುಮಾನ ಪಡೆ ಹೊಂದಿದ್ದೇವೆ ಇಂಚಪದ ದಿನಕ್ಲೆಡ್ಲ ಕನಪಲಾಯ್ದ ವಿಭಾಗಲ ಅಡ್ಡಪಲಾಯ್ದ ವಿಭಾಗಲ ರಡ್ಡು ವಿಭಾಗಡ್ಲ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು ಬೋಳಾರ ತ್ರಿಶಾಲ್ ಕೆ ಪುಷಾರ್ಲ ಕಮಲಕುಟ್ಟೋಡ್ ಪಾಲ್ ಪಡೆ ಹೊಂದಿಲ್ಲರು ಇನಿ ನಾರಾವಿ ಯುವರಾಜ್ ಜೈನರ್ಲ ಕನಪಲಾಯ್ ಬುಕ್ ಅಡ್ಡಪಲಾಯ್ದ ರಡ್ಡು ವಿಭಾಗಡ್ಲ ಸ್ಪರ್ಧೆಡ್ ಕರೆಕ್ಟ್ ಇರ್ಲಿ ಜತ್ತೊಂದಿಲ್ಲ ಬಲೆ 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 ನಿಡ್ಡೋಡಿಖಾನ ರಾಮಸ್ವರ್ಣರ್ನ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ನಿಡ್ಡೋಡಿಖಾನ ರಾಮಸ್ವರ್ಣರ್ನ ಈ ವರ್ಷದ ಕೆಲವು ಗಮಲದ ನಿಶಾನಿಗೆ ನೀರು ಪಾಡ್ದು ಬಹುಮಾನ ಪಡೆಯಿನಾರು ನೀರು ತೂದುಕೋರ್ನ ಇಟ್ಲ ಬಹುಮಾನ ಪಡೆಯಿನಾರು ನಿಡ್ಡೋಡಿಖಾನ ರಾಮಸ್ವರ್ಣರ್ನರ್ಲು ಕನಪಲಾಯ್ದಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಕೊಕ್ಕಂಡ ಬಡ್ಡಾಪಿ ಸುರೇಶ್ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ
ಅಣ್ಣಂಜಿ 20 ಪಾಣಿಲದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಹೊರ ಈ ತಾರೀಕು ಬಲಣ್ಣ 20 ಪಾಣಿಲದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಅಡ್ಡಬಲಾಯ್ ಕನಪಲಾಯದಿರ್ಲು ಕರೆಗೆ ಜತ್ನ ಬೆರಿಕೆ ಅಡ್ಡಬಲಾಯದಿರ್ಲ ಚಾನ್ಸ ಬೆರಿಕೆ ನಾವರ್ದ ಮಲ್ಲರ್ನಾಗ್ಲಿ ಸಾಲಿಗೆ ತಯಾರವ್ರಣ್ಣ ಅಡ್ಡಬಲಾಯದ ಚಾನ್ಸ ಬೆರಿಕೆ ನಾವರ್ದ ಮಲ್ಲರ್ನಾಗ್ಲಿ ಸಾಲಿಗೆ ತಯಾರವಡು ಪದಿಮೂಜರ ವರ್ಷದ ವಾಮಂಜೂರು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳಗೆ ನಮ್ಮೊಟ್ಟಿಗೆ ಜೊತೆ ಯಾವಂದಿರಿ ಮೂಡುಶೆಡ್ ಅರ್ಬಿ ಶಿವರಾಮ್ ಮಲ್ಲಿ ಮೇರೇನ ಪ್ರೀತಿಪೂರ್ವಕವಾದ ವಾಮಂಜೂರು ತಿರುವಲ್ಗುತ್ತು ಬೈಂದೂರು ಸಸೇತರು ವೆಂಕಟ ಪೂಜಾರನ ಕನಪಲ ಎದರ್ಲು ಬೈಂದೂರು ಸಸೇತಲು ತಾಗಣ ಚೂರು ಮೆಲ್ಲ ಚೂರಣ್ಣ ಹಲೋ ಒಂದು ನಿಮಿಷ ಬಿಡೋಡ್ತೀರು ಪನ್ಪ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ್ನ 1ನೇ ನಂಬರ್ ತ ಕನಪಲಾದಿರ್ಲು ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ್ನ 2ನೇ ನಂಬರ್ ತ ಕನಪಲಾದಿರ್ಲು ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ್ನ ಎ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ್ನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಕಂಬಳಕೂಟಡು ನಿರಂತರ ಪಾಲ್ಪಡೆವನಾಗ್ಲಿ ಕಂಬಳಕೂಟದ ಕನಪಲಾಯ್ ಬುಕ್ ಅಡ್ಡಪಲಾಯ್ದು ವಿಭಾಗಡೆ ಇಂಚಪದ ದಿನಟ್ಟೆ ಬಹುಮಾನಲ್ಲ ಪಡಬನ ಇರು ತೀರ್ಮಾನ್ರೆ ಒಂದು ವರ್ಷ ವೇಣೂರು ಕಂಬಳದ ಅಧ್ಯಕ್ಷರಲಾದಿತ್ತದು ಕಂಬಳಕೂಟೋಡು ಪಾಲ್ಪಡೆಬನ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ 1ನೇ ನಂಬರ್ದ ಕನಪಲಾಯ್ದಿರ್ಲು ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ರನ 2ನೇ ನಂಬರ್ದ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಬೈಂದೂರು ರಾಘವೇಂದ್ರ ಆ ಇರ್ಲೇನೆ ಪಲಾಯಿ ಮುಟ್ಟು ನೆಚ್ಚಿನ ಜಾವಣೆ ನಮ್ಮ ನಿತ್ಯ ಕೂಟಗೆ ನಮ್ಮೊಟ್ಟಿಗೆ ಜೊತೆ ಯಾವಂದಿರಿ ಸೀತಾರಾಮ ಶೆಟ್ರಿ ಜೋಪಿರ ಮಗರು ಮೇರೇನ ಪ್ರೀತಿಪೂರ್ವಕವಾದ ವಾಮಂಜೂರು ತಿರುವೈಲ್ ಗೊತ್ತದ ಬದಲು ಮೋಕೆಡೆದುಕೊಂಡು ಬಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ನಡ್ಡಪಲಾದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ನಡ್ಡಪಲಾದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಪಲಾದಿರ್ಲು ಅಡ್ಡಪಲಾದಿರ ಚಾನ್ಸ್ ಬರಿಗೆ ನಾವೇರ್ದ ಮಲ್ಲೇರಿನ ಸಾಲು ಅಣ್ಣ ನಾವೇರ್ದ ಮಲ್ಲೇರಿನ ಗೈದಿದ್ ಗಮನಿಸೋಡು ಆ ಪುರ್ತುಗ್ ಸರಿಯಾದ ನಿಗ್ಲಿ ಸಾಲಿಗೆ ತಯಾರವಡು ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾದಿರ್ಲು ಏನಣ್ಣ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಬಲೆ ಬರೇ ಬನಾಗ್ಲಿ ಬಲೆ ಹೊಸ್ಮಾರು ಸೂರ್ಯಶ್ರೀ
ಭೀಷ್ಮ ಸಾಗರ್ ಶೆಟ್ಟನ ಹೊಸ್ಮಾರು ಸೂರ್ಯಶ್ರೀ ಗ್ರೀಷ್ಮ ಸಾಗರ್ ಶೆಟ್ಟನ ಹಲೋ ಓ ಅಡ್ಡಪಲಾಯ್ದ ಚಾನ್ಸ ಬರೀಕ್ ನಾವಿರ್ದ ಮಲ್ಲಿನ ಸಾಲು ಎರಡನೇ ಸಾಲದಾಗಲಿ ಸುರುತ ಸಾಲಿಗೆ ಬರ್ಪೇರಿ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡರೆಲ್ಲ ಸುರುತ ಸಾಲಿಗೆ ಬರೋಡು ಎರಡನೇ ಸಾಲಿಗೆ 20 ಪಾಯಿಂಟ್ ಬೋಳದ ಗೊತ್ತಲತ್ತ ಸರಿ ಸುರುತ ಸಾಲದಾಗಲಿ ಎರಡನೇ ಸಾಲಿಗೆ ಬರ್ಪೇರಿ ಬರೋಡು ಮೂಜನೇ ಸಾಲಿಗೆ ನೀರಭದ್ರ ಗೊತ್ತಲ ಹೊಸ್ಮಾರ್ ಸುರೇಶಿ ರತ್ನ ಸದಾಶಿವ ಶೆಟ್ಲ ಬರೋಡು ನರಿಂಗಾಣದ ಕಂಬಳದ ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಕಾಜಾವರು ಬಾರಿ ಪುರ್ಲದ ಈ ಸರ್ತಿದ ಕಂಬಳನ ಆಯೋಜನೆ ಮಾಡ್ತಾರೆ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳನ್ನ ಕಂಬಳ ಕೂಟಗೂ ಆಹ್ವಾನ ಮಾಡ್ತಾರೆ 255 ಜೊತೆ ದಾಖಲೆ ಸಂಖ್ಯೆದ ಭಾಗವಹಿಸಿಕೆದ ಕಂಬಳ ನರಿಂಗಾಣದ 3ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಕೂಟ ಪುರ್ಲ ಒಡ ಪುರ್ತುಗು ಮುಗಿಯೋಡು ನನ್ನ ಮಾಂತೇರ್ನ ಪ್ರಯತ್ನ ಇಪ್ಪುಂಡು 255 ಜೊತೆ ಇರಲಿಲ್ಲ ಭಾರಿ ಆತು ಬೇಗ ಹತ್ತಂಡಲ್ಲ ಆತ ಜೊತೆ ಇರ್ಲಿಗಳ ನ್ಯಾಯ ಕುರ್ನೆಂಚಿನ ಕಂಬಳ ನರಿಂಗಾಣದ ಕಂಬಳದ ಪ್ರಶಾಂತ್ ನಾರ್ಯ ಗೊತ್ತು ಕೂವತ್ತ ಬೈಲು ಬೋಳ್ಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ ಚಾನ್ಸ್ ಇರಲ್ಲ ಅತ್ತಾತ ಜೊತೆಯರ್ಲು ಪದಿಮೂರನೇ ವರ್ಷದ ವಾಮಂಜೂರು ತಿರುವೈಲು ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಾಡು 150 ಊಂಜಿ ಜೊತೆ ಇರಲಿನ ಪಾಲ್ಪಡುವಿಕೆಯಾದ ಕಂಬಳ ಕನಪಲಾಯ್ದ ವಿಭಾಗಡೆ ಎಡಮ ಜೊತೆ ಅಡ್ಡಪಲಾಯ್ದ ವಿಭಾಗಡೆ ಆಜಿ ಜೊತೆ ಬಲದಮಲ್ಲ ವಿಭಾಗಡೆ 23 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡೆ 20 ಆಜಿ ಜೊತೆ ನಾವೆರ್ದ ಮಲ್ಲ ವಿಭಾಗಡೆ 23 ಜೊತೆ ನಾವೆರ್ದ ಎಲ್ಲಿ ವಿಭಾಗಡೆ 24 ಜೊತೆ ಇರಲು 25 ಜೊತೆ ಇರಲು 13ನೇ ವರ್ಷದ ವಾಮಂಜೂರು ತಿರುವೈಲು ಗುತ್ತದ ಜೋಡುಕರೆ ಕಂಬಳ ಕೂಟಾಡು ಪಾಲ್ಪಡೆ ಒಂದಲ್ಲಾರೆ ಇಲ್ಲಿಯ ಕಂಜಿಲಿಗೆ ಕೂಡ ಭಾರಿ ಪುರ್ಲುದ ಕರೆಟೆ ಇಲ್ಲಿಯ ಕಂಜಿಲು ಆ ಮೇಲ್ಮುಖದ ಕಂಬಳ ಇಪ್ಪುನಂದ ವಾಮಂಜೂರದ ಕಂಬಳ ಇರ್ಲು ಪಾರ್ನಗ ತೂಬನ ಪುರ್ಲು ಆ ಖುಷಿ ಬೇತೆ ಕಂಬಳ ಕೂಟಡು ನಿರಂತರ ಪಾಲ್ಪಡೆಬನ ವರ್ಗ ಇತ್ತಂದ ಕೆಲವು ಕಂಬಳಕ್ಕೆ ಸೀಮಿತ ಆದ ಭಾಗವಹಿಸಬನ ಕೆಲವು ವರ್ಗದ ಇರುತ್ತೆ ಶಮಾರನಾಗಲಿಲ್ಲ ತುಳುನಾಡದ ಬಂದಲ್ಲಿಗೆ ಕಂಬಳ ತಿಕ್ಕುನಂಚಿನ ಖುಷಿ ಬೇತೆ ಸುಗ್ಗಿದ ಜಾರ್ದಿದ ಬೆನ್ನಿ ಮುಗಿದು ಬಯಲು ಪ್ರದೇಶದ ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆ ನಡೆದ ಬೊಕ್ಕ ನಮ್ಮ ಜಿಲ್ಲೆಡಿನಿ 24 ಕಂಬಳ ಆಯೋಜನೆ ಒಂದುಂಡು ವರ್ಷದ ಆಜಿ ತಿಂಗೊಲ್ಲ ಕಂಬಳನಿ ಆ ಕಂಬಳ ಪ್ರಾರಂಭ ಆದ ಕಂಬಳ ಮುಗಿನೇಟ ಆ ಕಂಬಳದ ಬಗ್ಗೆನೇ ಚಿಂತನೆ ಮಲ್ಪನಗಳಿರು ಪ್ರತಿ ಶನಿವಾರ ಭಾನುವಾರ ಕಂಬಳನೇ ತೂದು ಖುಷಿ ಪಡೆ ಬನಗಳಿರು ದುಮ್ಮದ ದಿನ ಥಿಯೇಟರ್ಗೆ ಬೋದು ಸಿನಿಮಾ ತೂನಿತ್ತನ ಇನ್ನೇ ಟಿವಿ ಇಡ್ತೂಪೇರು ಅಂಚ ದುಮ್ಮದ ದಿನ ಕಂಬಳದಡೆ ಬತ್ತ ಕಂಬಳ ತೂಂಡ ಇನ್ನು ನೇರ ಪ್ರಸಾರಡೆ ಇಲ್ಲಲ್ ಕುಲ್ಲೊಂದು ಕಂಬಳ ಅಂತ ತೂಬನಗಳಿರು ಕೆಲವು ಜನಕ್ಲೆಗೆ ಆ ಮೊಬೈಲ್ ಟಿವಿ ತೂಬನ ಕಂಬಳ ಖುಷಿ ಕೊರ್ಬುಜಿ ಆ ಕಂಬಳದಲ್ಪನೇ ಪೋದ ಆ ಇರ್ಲಿನ ತೂದು ಆ ಸಂತೋಷ ತಿಕ್ಕೊಂಡು ಒಂದು ತಿರುವನ್ನಂಚಿನ ಅಪರೂಪದ ಕಂಬಳಾಭಿಮಾನಿ ಪ್ರೇಕ್ಷಕರನ್ನೆಲ್ಲ ಮಾಡಪ್ಪೊಲ್ಲೇರು
ಹಲೋ ಓ ಅಣ್ಣ ಅಡ್ಡಪ್ಪಲ ಇದ್ದ ಎರಲಿನ ಚಾನ್ಸ್ ಬೇರೆ ನಾಯರದ ಮಲ್ಲರನ್ನ ಸಾಲಣ್ಣ ಅಂದೆ ನಾಯರದ ಮಲ್ಲ ವಿಭಾಗದ ಇರ್ತದೆ ಜಮಾನಕ್ಕೆ ದಯದಿದ್ದು ಗಮನಿಸಲಿ ರಡ್ಡೆ ಸಾಲ ಎರಲಿನ ಚಾನ್ಸ್ ಬೇರೆ ನಿಖಿಲ ತಯಾರಾದಿ ಪೋಡು ಅಂದೆ ತಡಮಲ್ಪರ ಬಲ್ಲಿ ಹೊಳಲಿ ಪಂಚಮೆ ಸಂತೋಷ್ ಶೆಟ್ಟರೆಗಳ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡರೆಗಳ ಇರುವೈಲು ಪಾಂಡಿಲ ಬಾಡ ಪೂಜಾರೆಗಳ ಬೋಳದ ಗೊತ್ತು ಸತ್ಯ ಶೆಟ್ಟರ ವಜ್ಜನ್ ನಂಬರ್ ತೆರಲೆಗಳ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರೆಗಳ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಳ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರಿನ ವಜ್ಜನ್ ನಂಬರ್ ತೆರಲೆಗಳ ಬೋಳದ ಗೊತ್ತು ಸತ್ಯ ಶೆಟ್ಟರ್ನ ವಜ್ಜನ್ ಮೂಜನೆ ನಂಬರ್ ತೆರಲೆಗಳ ಜಪ್ಪು ಮಂಕದೋಟ ಗೊತ್ತು ಅನಿಲ್ ಶೆಟ್ಟರೆಗಳ ಮುಡಾರು ಕೊಂಡೆಬೆಟ್ಟು ಶರಣ್ ಪೂಜಾರಿಗಳ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರೆಗಳ ಕಕ್ಕೆಪದ ಪೆರಂಗಾಲ್ ಬಾಬು ತಂಜಪ್ಪ ಗೌಡರೆಗಳ ಬೋಳದ ಗೊತ್ತು ಸತ್ಯ ಶೆಟ್ಟರ್ನ ರಡ್ಡ ನಂಬರ್ ತೆರಲೆಗಳ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರ ರಡ್ಡ ನಂಬರ್ ತೆರಲೆಗಳ ನಾರಾವಿ ಯುವರಾಜ್ ಜೈನರ್ನ ಕರಪಲದೆರ್ಲು ನಾರಾವಿ ಯುವರಾಜ್ ಜೈನರ್ನ ಕರಪಲಾದ ವಿಭಾಗದ ಎರಲು 7 ಸಾಲದ ನಾವೇದ ಮಲ್ಲ ವಿಭಾಗದಗಳು ಚಾನ್ಸ್ ದ ಬೆರಕೆ ತಯಾರಾದ ಬರೋಡು ಅತಿ ಬಯಲು ಕೌಡೂರು ಕೋರಿಪಡ್ಪ ಮುಂಡಪ್ಪ ಪೂಜಾರಿಗಳ ಕೌಡೂರು ಬೀಳು ತುಷಾರ್ ಮಾರಪ್ಪ ಭಂಡಾರೆಗಳ ಅಣ್ಣ ನಾಯರದ ಮಲ್ಲ ವಿಭಾಗದಾಗಲು ತಯಾರಾದಿ ಪೋಡು ಚಾನ್ಸ್ ಬೆರಿಕ್ ಇತ್ತೆ ಹಲೋ ಓ ಬಲ್ಲುದ ಎಲ್ಲಿ ವಿಭಾಗಗಳು ಇನ್ನಿತ ಕೂಟ 26 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆದಿರು ಸುರೂತ ಸುತ್ತದ ಸಾಲು ಇರುವ ಜೊತೆ ಇರ್ಲಿಕ್ಕೆ 10 ಸಾಲು ಆಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ರಡ್ಡೆ ನಂಬರ್ ತೆಲಗ್ ಬೆಳುವಾಯಿ ಉಮನಟ್ಟು ಶಿವರಾಮ್ ಹೆಗ್ಡೆರೆಗೆ ಬೊಮ್ಮರಬೆಟ್ಟು ಯುವಬಾಂಧವರೆಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಒಂಜಿನ ನಂಬರ್ ತೆಲಗ್ ಮೊಗರು ಗೊತ್ತು ರಷ್ಟಿ ನಿತಿನ್ ದಿವಿನ್ ರೈಕ್ಲೆಗೆ ಮುಡುಬಿತ್ತಿನ ಹೊಸಬೆಟ್ಟು ಏರಿ ಮಾರ್ಬಕ್ಕೆ ಚಂದ್ರಾಸ ಚೇತನ್ ಸಾಧು ಸನಿಲರೆ ಸಾಲು ನೋಡ ಬುಡಂತಿಲ ಬೆಜ್ಜತ್ತ ಬೆಟ್ಟು ಮಲ್ಲ ಮಜಲು ರೋಶಿನಿ ಸತೀಶ್ ಪೂಜಾರ್ ರೇಗಲ ಕೂರ್ನಾಡು ಹೂವಿನ ಕೊಪ್ಪಳ ಶೇಖರ್ ಶೆಟ್ ರೇಗಲ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಣ್ಣ ಅಡ್ಡ ನಂಬರ್ ತೆರಲೆಗಲ ಎಡ್ಮೇರ್ ಬೆಡಗು ಮನೆ ಲಕ್ಷ ದೀಪಕ್ ಶೆಟ್ ರೇಗಲ ಮೊಗರು ಋಷಿ ರಿಯಾನ್ ಶೆಟ್ನ ಒಂಜಿನ ನಂಬರ್ ತೆರಲೆಗಲ ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೇಗಲ ಮೊಗರು ಋಷಿ ರಿಯಾನ್ ಶೆಟ್ನ ಅಡ್ಡ ನಂಬರ್ ತೆರಲೆಗಲ ಪಾಂಗಾಳ ಆರ್ಯಾಳಿ ಅಕ್ಷಿತ್ ಪೂಜಾರ್ ರೇಗಲ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯಜರೆಗಲ ಬಳ್ಕುಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರನ 2 ನಂಬರ್ ತೆರಲೆಗಲ ಬಳ್ಕುಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರನ 1 ನಂಬರ್ ತೆರಲೆಗಲ ರೆಂಜಾಳ ಯುವ ಬಾಂಧವರೆಗಲ ರೆಂಜಾಳ ಸಾಲದ ಬಾಕ್ಯದ ಅಡ್ಡ ಫಲದೆರ್ಲು ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1 ನಂಬರ್ ತೆರಲೆಗಲ ವೇಣೂರು ಪೆರ್ಬುಣ ಪಾದೆ ಮನೆ ರೂಪಟ್ ಅವಿಟಾ ಪಾಯಜರೆಗಲ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ್ ಹೆಗ್ಡೆರೆಗಲ ಬಾರೆಬೈಲು ಶ್ರೀಕೃಷ್ಣ ಪ್ರಸಾದ್ ನಿಲಯ ಸವಣ್ ಸಸಾಂಕೆರೆಗಲ ಶ್ರೀ ಸ್ವಾಮಿ ದಾಮೋಹಳಕಟ್ಟು ಕುಂಬಾಸಿದಾಗಲೆಗಲ ನಿಂಜೂರು ಪಡಮನೆ ಅಮಯ್ ಶೆಟ್ರೆಗಲ ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರ್ರೆಗಲ ಸುರತ್ ಕಲ್ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ರೆಗಲ ಬಲ್ಲುದ ಎಲ್ಲಿ ವಿಭಾಗದ ಎರಲಿನ ಜಮಾಂಡಗಳು 10 ಸಾಲದ ಇರುವ ಜೊತೆ ಎರಲಿನ ಜಮಾಂಡಗಳು ಕರ ನಿರ್ಣಯ ಮಲ್ಪರೆ ಬರೋಡು ಸರಿ ಅಂದು ಮಾಜಿ ಉಪಮೇಯರಾದ ಪುನಂಚೆತನ ರಜನೀಶ್ ಕಾಪಿಕಾಡ್ ಜೊತೆ ಅತೀರ ಆತ್ಮೀಯವಾದ ಸ್ವಾಗತನ ಸಂತಾಯಿತ ಮತ್ತೊಂದಲ್ಲ ಹಲೋ ಓ ಅವನಿಗೆ ಬೊಂಡಂತೆಲ ಪುದರ್ಮಣ್ಣ ಸತೀಶ್ ಭಂಡಾರಿ ಅಂದ ಉಡವೆ ಅಂದ ಪುದರ್ ಒಂಚೂರು ಪಣ್ಣಾಗ ಮಿಸ್ ಆತನ ಅತ್ತೆ ಅಲಜಿ 6 ಮೂಲೆ ಉಳ್ಳಿರ್ ಕೈತಾರ ಅಂದೆ ಅಂಚೆನುಂಡು ಓ ಅವೇ ಪಣ್ಣ ರೋಶಿನಿ ಸತೀಶ್ ಭಂಡಾರಿ ಉಂಡತೆ ಅಂಚೆನತ ಮಂಗಳೂರು ಮಹಾನಗರ ಪಾಲಿಕೆ ರೋಶಿನಿ ಸತೀಶ್ ಭಂಡಾರಿ ಸರಿ ವಿನಂತಿ ಮಲ್ತೊಂದಲ್ಲ ಅಣ್ಣ ಪಿಂಕಿದಾರ ಒಲ್ಪ ಅಲ್ಲರ ಅವರ ಬಲ್ಲಿ
ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರಿಗೂ ಹಲೋ ಅಡ್ಡಪಾಲದ ಚಾನ್ಸ್ ಆಗಲಿ ಬಲಣ್ಣ ಚಾನ್ಸ್ ಬರಬಲೆ ನೆರೆದಿರುವಂತಹ ಎಲ್ಲ ಚಾನ್ಸ್ ಕಮಲಾಭಿಮಾನಿಗಳಿಗೆ ನಮಸ್ಕಾರ. ರಾಮಸ್ವರ್ಣರ್ನ ಕನಪಲದರು ತುಳುನಾಡಿನ ನಿಡ್ಡೋಡಿಕಾಣ ರಾಮಸುವರ್ಣನ ಕನಪಲದರ್ಲು ನಿಡ್ಡೋಡಿಕಾಣ ರಾಮಸುವರ್ಣರ್ನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ತುಳುನಾಡಿನ ಒಂದು ಸಾಂಸ್ಕೃತಿಕ ಕ್ರೀಡೆ ಕಂಬಳ. ಕಂಬಳ ಅಂತ ಹೇಳುವಂಥದ್ದು ಇದೊಂದು ಕ್ರೀಡೆಗಿಂತ ಒಂದು ನಮ್ಮ ಜೀವನ ಪದ್ಧತಿ ಅಂತಲೇ ಹೇಳಬಹುದು. ಜೀವನ ಪದ್ಧತಿಯಿಂದ ಹುಟ್ಟಾದಂತಹ ಈ ಒಂದು ಕ್ರೀಡೆ ಕಂಬಳ ಎಲ್ಲರಿಗೆ ಗೊತ್ತಿರುವಂಥದ್ದೇ. ಕಂಬಳವನ್ನು ಉಳಿಸಬೇಕು, ಈ ಒಂದು ಕ್ರೀಡೆಯನ್ನು ನಮ್ಮ ಮುಂದಿನ ಪೀಳಿಗೆಗೆ ಬಳುವಳಿಯಾಗಿ ನೀಡಬೇಕು ಅಂತ ಒಂದಷ್ಟು ಜನರು ಕಂಬಳ ಅಭಿಮಾನಿಗಳು ಈ ಕಂಬಳವನ್ನು ಆಯೋಜನೆ ಮಾಡ್ತಾ ಇದ್ದಾರೆ. ಅದರಲ್ಲಿ ನಮ್ಮ ಈ ಒಂದು ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳವು ನಮ್ಮ ನವೀನ್ ಆಳ್ವ, ಪ್ರವೀಣ್ ಆಳ್ವ ಮತ್ತು ಮಿಥುನ್ ರೈ ಅವರ ನೇತೃತ್ವದಲ್ಲಿ ನಡೀತಾ ಇದೆ. ತಿರುವೈಲ್ ಅಂತ ಹೇಳಿದ್ರೆ ನನಗೆ ಹತ್ತಿರವಾದಂತ ಊರು. ನಾನು ಹುಟ್ಟಿ ಬೆಳೆದಿರುವಂತಹ ಊರು ಕೂಡ ಹೌದು. ಇಲ್ಲಿ ಕೂಡ ನಮ್ಮ ಸಂಸ್ಕೃತಿ ಪ್ರಧಾನವಾದಂತಹ ಕಂಬಳ ನಡೀತಾ ಇದೆ ಅಂತ ಹೇಳಿದ್ರೆ ನನಗೆ ತುಂಬ ಖುಷಿ ಆಗ್ತಾ ಇದೆ. ಅದರಲ್ಲೂ ನಮ್ಮ ಮಹಾನಗರ ಪಾಲಿಕೆಯ ಸಹ ಸದಸ್ಯರಾದಂಥ ಪ್ರವೀಣ್ ಚಂದ್ರ ಆಳ್ವ ಅವರು ಇದರೊಂದು ನೇತೃತ್ವವನ್ನು ವಹಿಸಿಕೊಂಡು ಮಾಡ್ತಾ ಇದ್ದಾರೆ. ಅವರಿಗೆ ನಾನು ತುಂಬ ಹೃದಯದ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ನೀವು ಈ ಥರ ಮಾಡಿ ಮುಂದುವರಿಸ್ತಾ ಹೋಗ್ತಾ ಇರುವಂಥ ನಿಟ್ಟಿನಲ್ಲಿ ನಮ್ಮ ಸಂಸ್ಕೃತಿ ಸಂಸ್ಕಾರವನ್ನು ನಾವು ಉಳಿಸ್ಕೊಳ್ಳಿಕ್ಕೆ ಆಗ್ತಾ ಇದೆ. ಸೊ ಆಗಿರುವಾಗ ನಿಮಗೆ ಅಭಿನಂದನೆಗಳು. ಮುಂದಿನ ದಿನಗಳಲ್ಲಿ ಕೂಡ ಇಂಥ ಕ್ರೀಡೆ ಇದು ನಿರಂತರ ಪ್ರತಿ ವರ್ಷವೂ ಆಗ್ತಾ ಇರಲಿ ಅಂತ ಹೇಳ್ತಾ ಆಯೋಜಕರಿಗೆ ಎಲ್ರಿಗೂ ಧನ್ಯವಾದವನ್ನು ಹೇಳ್ತಾ ನನ್ನನ್ನು ಕೂಡ ಪ್ರೀತಿಯಿಂದ ಆಮಂತ್ರಣ ನೀಡಿ ಆಹ್ವಾನಿಸಿದ್ದಕ್ಕೆ ಧನ್ಯವಾದನ ಹೇಳ್ತಾ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಹಲೋ ಅಡ್ಡಪಲಾದ ವಿಭಾಗದ ಚಾನ್ಸ್ ಬೆರಿಕೆ ನಾವಿನ ವಿಭಾಗದಲ್ಲಿ ಸಾಲು ಮಂಗಳೂರು ಮಹಾನಗರ ನಾವಿನ ಮಲ್ಲ ವಿಭಾಗದಲ್ಲಿ ಸಾಲದ ನಾಯಕರವರಿಗೆ ಬಲ್ಲುದ ಎಲ್ಲೇ ವಿಭಾಗದಲ್ಲಿ ಸಾಲದ ಪೊರ್ತುಡು ಒತ್ತ ಗಿಡಪ್ಪನಾಗ್ಲಿಕ್ಕೆ ಅವಕಾಶ ಉಂಡು. ಒಟ್ಟಿಗೆ ಬರೋಡು. ಶ್ರೋತ ಸುರೇಶ್ ಮುಂಬೈ ಬುಕ್ಕ ಪುರುಷೋತ್ತಮ್ ಮುಂಬೈ ಜೊತೆ ಆತೆ ರಂಚನೆ ಶ್ರೋತ ದಯಾನಂದ ಮಾಡ ಎಕ್ಕಾರ್ ನಮ್ಮೊಟ್ಟಿಗೆ ಜೊತೆ ಆತೇರೆ ಅರೆಗ್ಲ ಆತ್ಮೀಯ ಬಾಯನಂಚಿತ್ತಿನ ಸ್ವಾಗತ. ಕೇಂದ್ರ ವಿದ್ಯಾಸಂಸ್ಥೆದ ನಿವೃತ್ತ ದೈಹಿಕ ಶಿಕ್ಷಕಿಯರು ರಾಜ್ಯ ರಾಷ್ಟ್ರ ಮಟ್ಟದ ಮಸ್ತು ಜನ ಕ್ರೀಡಾಪಟುನಕ್ಲೇನು ಕೊರ್ನಂಚಿತ್ತಿನ ದೈಹಿಕ ಶಿಕ್ಷಕಿಯರ್ಲ ಅಂದರೆ ಆತ್ಮೀಯವಾದ ಸ್ವಾಗತನ ಸಂದಾಯಿತ ಮಲ್ತೊಂದುಲ್ಲ. ಅಣ್ಣ ಅಡ್ಡಬಲ ಚಾನ್ಸ್ ಆಗಲಿ ಬಲ್ಲಣ್ಣ ಉಲೆ ಬಲೆ ಚಾನ್ಸ್ ಇಟ್ಪಾರ ಬಲೆ ಅಡ್ಡಬಲದ ಚಾನ್ಸ ಏನನ್ನ ಬೆರಿಕೆ ನಾಯರ್ದ ಮಲ್ಲ ವಿದ್ವಾನ್ ಹರಿ ಉಪಾಧ್ಯಾಯ ಸಂಕೇಸ ವೇದಿಕೆ ಬರೋಡು ಬಂದಕ್ಕೆ ಏನೊಂದಲ್ಲ ಶಾಲದ ಗೌರವದೊಟ್ಟಿಗೆ ನೆದುಕು ನೋಡು ಬಲೆ ವೇದಿಕೆ ಬಲೆ. ರೋಹನ್ ಕಾರ್ಪೊರೇಷನ್ಸ್ ದ ಆಡಳಿತ ನಿರ್ದೇಶಕರಾದ ಪುನಃ ರೋಹನ್ ಮೊಂತೇರು ಯಶಸ್ವಿ ಉದ್ಯಮಿಲು ಕುಡ್ಲತೀನವರಿ ಪುಗಾರ್ತೆದ ಬಿಲ್ಡರ್ಲ ಅಂದು ನಮ್ಮೊಟ್ಟಿಗೆ ಜೊತೆ ಒಂದಲ್ಲೇರು ರೋಹನ್ ಮೊಂತೇರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಂತೊಂದಲ್ಲ ಇಲ್ಲೇ ಸಿಗೆದುಕೊಂದಲ್ಲ ರೋಹನ್ ಮೊಂತೇರು ಅಣ್ಣ ಅಡ್ಡಬಲ ಚಾನ್ಸ್ ಆಗಲಿ ಬರೋಡು ಬರೋಡು. ಹಲೋ ಓ ನಾವಿರದ ಮಲ್ಲ ವಿಭಾಗದಲ್ಲಿ ಇಷ್ಟು ಉಂಡವಲ್ಲ ಅತಿ ಅಂದೆ ಅವಳು ಸುರೂತ ಸಾಲ್ಗೆ ನೀರೇ ಭದ್ರ ಗೊತ್ತಾಗಲ್ಲ ಅಸ್ಮಾತ್ ಬರ್ಪೇರು ಚೂರು ಕಿಂಜ ಬದಲಾವಣೆ ಬೊಕ್ಕರ ಮಲ್ಪಂದ್ಲೆ
ರೋಹನ್ ಮಂತೇರು ಮರೆಗೆ ಶಾಲು ಬಾರ್ದು ಎದುಕೊಂಡು ಬಂದ ಬರೆಯಲ್ಲ ಬಂಪೆ ನೀರೇ ಬದ್ರ ಗೊತ್ತು ಸುಂದರ್ ಸೆಟ್ಲ ಹೊಸ್ಮಾರ್ ಸೂರ್ಯ ಶ್ರೀದಾಗ ಸುರುತ ಸಾಲಗು ರಡ್ನೇ ಸಾಲಿಗೆ ಇರುವಲ್ ಪಾಂಡೆದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಮೂಜನೇ ಸಾಲಿಗೆ ಪೊಳಲಿ ಪಂಚಮೇದಾಗಲ್ಲ ಬಂಗಾಡಿ ದೇವಪಾಲ್ದಾಗಲು ಐದು ಬಕ್ಕ 4ನೇ ಸಾಲ ಹಾಕ್ಲಿ ಅವೇ ಅಂಜನ ಕುಡರ ಪನ್ನಡ ತಕ್ಲೆ ಮತ್ತ ಅದು ಪಂಡ ಅವೇ ಇದಕ್ಕೆ ಪಂಡ ಈರು ಕುಡರ ಪನ್ಲಿ ಗಿಡಪ್ಪನಗಲ್ಲ ಮಾತ ಇತ್ತೇನೆ ಅಡ್ಜಸ್ಟ್ಮೆಂಟ್ ಸುರಾತನು ಅಂಚ ಸುರುತ ಸಾಲ್ಗೆ ನೀರೇ ಭದ್ರ ಗುತ್ತಾಗುಲ್ಲ ಅಣ್ಣ ನಾಯಕ ಮಲ್ಲ ವಿಭಾಗದ ಇರ್ತೇಜ ಮನಕ ದಾದಿ ಗಮನಿಸಲಿ ಹೊಸ್ಮಾರ್ದಾಗಲು ಮಲ್ಲ ವಿಭಾಗದ ಸುರುತ ಸಾಲು ನೀರೇ ಭದ್ರ ಗುತ್ತಾಗಲ್ಲ ಸುಂದರ ಶೆಟ್ಟರೆಗಳ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಳ ಹಾ ರಡ್ನೇ ಸಾಲ ಇರುವೈಲ್ ಪಾಣಿಲ ಬಾಡ ಪುಂಜಾರೆಗಳ ಬೋಡದ ಗುತ್ತು ಸತೀಶ್ ಶೆಟ್ಟನ ಒಂಜ ನಂಬರ್ ದಲ್ಲಿಗಳ ಹಾ ಮೂಜನೇ ಸಾಲ ಪೊಳಲಿ ಹಂಕರ್ಜಾಳು ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ಕನಪಲ ಇದು ಒಂಜ ನಂಬರ್ ದರ್ಲು ಹಂಕರ್ಜಾಳು ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ಕನಪಲ ಇದು ಒಂಜನೇ ನಂಬರ್ದ ಹಂಕರ್ಜಾಲ್ ಏ ಪಲ್ಲೆ ಬೊಕ್ಕ ಕೂಡ ಹಲೋ ಒಂದನೇ ಸಾಲ ನೀರೇ ಬದ್ದಗುತ್ತು ಹೊಸ್ಮಾರ್ ಎರಡನೇ ಸಾಲ ಇರುವೈಲ್ ಪಾಣೆಲ್ಲ ಬೊಳದ ಗುತ್ತು ಮೂರನೇ ಸಾಲ ಪೊಳಲಿ ಪಂಚಮೆ ಬಂಗಾಡಿ ದೇವಪಾಲ್ 4ನೇ ಸಾಲ ಮಿಜಾರ್ ಬರ್ಕೆ ಬೋಳದ ಗುತ್ತು ಬೊಕ್ಕ ಅಂಚನೆ ಕಂಟಿನ್ಯೂ ಇಟ್ಲಕನೆ ಅವೇ ಗಿರೀಶ್ ಆಳ್ವೇರ್ ವೇದಿಕೆ ಡಾಸಿನರವಡು ಅಣ್ಣ ಚಾನ್ಸ್ ಇರು ಸಂಘ ಮುಂಜಾಗಳ ಬರಿಗೆ ಚಾನ್ಸ್ ಇರು ಹಲೋ ಓ ಸಂಘ ಪುಂಜ ಕಡೆ ಚಾನ್ಸ್ ದೇರ್ಲು ಹಾವು ಅಣ್ಣ ಸಂಘ ಪೂಜೆ ಕರೆ ತಗಲು ನಾನೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ಬೋಳ್ಯಾರ್ ನೇರ್ಲು ಒಂಜನೇ ನಂಬರ್ ದೇರ್ಲು ಸಂಘ ಪೂಜೆ ಕಡೆ ತಯಾರ ಅಂದುಲ್ಲ ಚಾನ್ಸ್ ದೇರ್ಲು ದೇವ ಪೂಜೆ ಕಡೆ ಜತ್ತಿ ಇರ್ಲಿಲ್ಲ ಹಲೋ ಹಲೋ ಅಡ್ಡಪ್ಪಲಾಯ್ದ ವಿಭಾಗದ ಚಾನ್ಸ್ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಸಾಲ ಅಂದು ನಾವಿರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿಯ ವಿಭಾಗದ ಸಾಲ ಬಲ್ಲುದ ಎಲ್ಲಿಯ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಸಾಲ ಕರ ನೀರಿನ ಮಲ್ಪುವ ಸರಿ ಬಲ್ಲುದ ಮಲ್ಲ ವಿಭಾಗದ ಸಾಲ ನಾನು ಕೂರ್ನಾಡದಕ್ಕಲ್ಲ ಬೊಕ್ಕೇರ್ ಬರೋಡು ಎಡ್ಮೇರ್ ಬಡಗು ಮನೆ ತಗೋ ನಾನೇ ಗೊತ್ತು ಕುವೆತ್ತ ಬೈಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ ಒಂಜನೇ ನಂಬರ್ದ ಅಡ್ಡಪಲದ ಚಾನ್ಸ್ ತೇರ್ಲು ನಾರೇ ಗೊತ್ತು ಕುವೆತ್ತ ಬೈಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಪಲ ಆಯ್ದ ಹನ್ನೆರಡು 32 ಅಣ್ಣ ಅಡ್ಡಪಲ ಇದಕ್ಕಲು ಚಾನ್ಸ್ ಗಿಡವರ ತಯಾರಾದ ಬರಡು ಅಣ್ಣ ಅಡ್ಡಪಲ ಇದಕ್ಕಲು ಚಾನ್ಸ್ ಗಿಡವರ ತಡಮಲ್ ಪರಿಜ್ಜಿ ಅಡ್ಡಪಲದ ಚಾನ್ಸ್ ಬರಿಕ ನಾಯರದ ಮಲ್ಲಕ ತಯಾರಾದ ಬರಡು ಅಂದೆ ನಾಯರದ ಮಲ್ಲ ಇರ್ಲೇನ ಸಾಲದ ಬರಿಕ ಬಲ್ಲದ ಎಲ್ಲೂ ಸಾಲಕ್ಕೆ ತಯಾರಾದ ಬರಡು ಅಂದೆ ಬಿಡ್ತೇನೆ ನಾರಾವಿ ಯುವರಾಜ್ ಜೈನರನ ಅಡ್ಡಪಲದ ಜತ್ತಿ ಇರ್ಲು ನಾರಾವಿ ಯುವರಾಜ್ ಜೈನರನ ಏನಬಿಯ ಏತಾ ಜತ್ತಿರು ಒಂಜೆ ಜೊತೆನಾ ನಾರಾವಿ ಯುವರಾಜ್ ಜೈನರನ ಜತ್ತಿರು ಅಣ್ಣ ಅಡ್ಡಪಲ ಇದಕ್ಕಲು ಚಾನ್ಸ್ ಗಿಡವರ ತಯಾರಾದ ಬರಡು ತಡಮಲ್ ಪರಿಜ್ಜಿ
ರೋಷನ್ ಸಲ್ದಾನ ಮಾಜಿ ಸರ್ವ ಕಾಲೇಜ್ ಗುರುಕಾರ್ಲ ಅಂಚನೆ ಉದ್ಯಮಿಲು ಆತ್ಮೀಯವಾದ ಸ್ವಾಗತ. ಬೈಂದೂರು ಸಸಿ ಇತ್ಲು ವೆಂಕಟ ಪೂಜಾರನ ಕನಪಲಾಯ್ದಿರ್ಲು ಸಂಘ ಪೂಂಜ ಕಡೆ ತಯಾರಾಂದುಲ್ಲ ದೇವ ಪೂಂಜ ಕರೆಟ್ ಹಂಕರ್ ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ 2ನೇ ನಂಬರ್ದ ಕನಪಲಾಯ್ದಿರ್ಲಿಲ್ಲ. ಏನೇನು ಬರ್ತಾರೆ? ಹಲೋ ಬೈಂದೂರು ಸಸಿ ಇತ್ಲಕು ಸಂಘ ಪೂಂಜ ಕರೆಟ್ ಹಾ ಹಂಕರ್ ಜಾಲು ಬಿ ಜತ್ತಿಯರು ದೇವ ಪೂಂಜ ಕರೆಟ್ ಅಣ್ಣ ಅಡ್ಡಪಾಲದಾಗ ಚಾನ್ಸ್ ಗಿಡ ಅವರ ತಯಾರಾದ ಬರಡು ತಡಮಲ್ ಪರಿಜ್ಜಿ ಅಣ್ಣ ಅಡ್ಡಪಾಲದ ಚಾನ್ಸ್ ಬೇರೆ ನಾಯರದ ಮಲ್ಲಕಲು ಶ್ರೂತ ಸಾಲಗೆ ನೀರೇ ಭದ್ರ ಗುತ್ತದಕ್ಕಲ್ಲ ಹೊಸ್ಮಾರು ಸುರೇಶ್ ಇರಕಲ್ಲ అయితే బెరికి 20 పాణి దక్కల బోళద గుత్తకల అయితే బెరికి పొళలి పుంచమె దక్కల ಬಂಗಾಡಿ ದೇವಪಾಲ್ ದಕ್ಕಲ అయితే బెరికి మిజార్ బర్కె దక్కల బోళద గుత్తు ದ ಸಿಯರ್ లో ಬರಡು ಹಲೋ ಹಲೋ 23ನೇ ವರ್ಷದ ವಾಮಂಜೂರು ತಿರುವೈಲು ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಾಡು ಬಲ್ಲದ ಮಲ್ಲ ವಿಭಾಗದ 23 ಜತೆಯಲ್ಲೂ ಪಾಲ್ಪಡೆಯೊಂದುಲ್ಲರಣ ಶ್ರೂತ ಸರ್ತಿನ ಸಾಲು ಒರ್ಮ ಜತೆಯರ್ಲಿಗೆ ಒತ್ತೆ 14 ಜತೆಯರ್ಲಿಗೆ 7 ಸಾಲು ಒತ್ತೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ ದರ್ಲೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ದರ್ಲೆಗೆ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ಕರ ಭಂಡಾರೆಗೆ ಹರಕಳ ಗೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಿಲ್ಲ 1ನೇ ನಂಬರ್ ದರ್ಲೆಗೆ ಕುಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ರನ 1ನೇ ನಂಬರ್ ದರ್ಲೆಗೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ ದರ್ಲೆಗೆ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರೆಗೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ್ ನೆರ್ಲೆಗೆ ಸಾಲು ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಿಲ್ಲ 2ನೇ ನಂಬರ್ ದರ್ಲೆಗೆ ಏರು ಹಂಕರ್ ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ 2ನೇ ನಂಬರ್ದ ಕನಪಲಾಯ್ದಿರ್ಲು ಹಂಕರ್ ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ 2ನೇ ನಂಬರ್ ದಿರ್ಲು ಹಂಕರ್ ಜಾಲ್ ಬಿ ಹರೆಕಾಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ ದರ್ಲೆಗಿಲ್ಲ ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಾಡರ್ನ 1ನೇ ನಂಬರ್ ದರ್ಲೆಗಿಲ್ಲ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆಗಿಲ್ಲ ಬೇಣೂರು ಗುಂಡೂರಿ ವಾಮಾಜ ರಮೇಶ್ ಪೂಜಾರ್ರೆಗಿಲ್ಲ ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಾಡರ್ 2ನೇ ನಂಬರ್ ದರ್ಲೆಗಿಲ್ಲ ಪಿತ್ರೋಡಿ ಕಲಾಯಿ ಬೈಲು ಧೃತೀಶ್ ಸುವರ್ಣರೆಗಿಲ್ಲ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರೆಗಿಲ್ಲ ಬೇಣೂರು ಗುಂಡೂರಿ ಕೊಡಂಗಿ ಹರ್ಷಲತಾ ಶಾಂತರಾಜ್ ಜೈನರೆಗಿಲ್ಲ ಕೊಕ್ಕಡ ಈ ಬಾರ ಮನೆ ಅದ್ವಿ ತೀರ್ಥೇಶ್ ಗೌಡರೆಗಿಲ್ಲ ಕುಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗಿಲ್ಲ ಗುರುಪುರ ದೋಣಿಂಜೆ ಗೊತ್ತು ಅಮರ್ತ ಪದ್ಮನಾಭ ಶೆಟ್ಟರೆಗಿಲ್ಲ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲೆಗಿಲ್ಲ ಕಂಕನಾಡಿ ಪಂಪೆಲ್ ಜಗದೀಶ್ ಗರಡಿಗಿಲ್ಲ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸೋಮನಾಥ್ ನಾಯ್ಕರಿಲ್ಲ ಬೈಂದೂರು ಸಸಿ ಇತ್ಲು ವೆಂಕಟ ಪೂಜಾರನ ಕನಪಲಾಯ್ದಿರ್ಲು ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನರ್ಲು ಚಂದ್ರಾಸ್ ಕಾವೇರಿಗೆ ಆತ್ಮೀಯವಾದ ಸ್ವಾಗತ. ಅಣ್ಣ ಸಂಘ ಪೂಂಜ ಕರೆತ ಬರಿತಕಲು ಚೂರು ಪಿರ ಪೋಡ ನನಗೆ. ಹಲೋ ಓ ಅಡ್ಡಪಾಲದ ಚಾನ್ಸ್ ಇರಲು ಬತ್ತು ಜತ್ತ ದಾನೆ ಬತ್ತಿಜೇರು ಅಣ್ಣ ಅಡ್ಡಪಾಲದಾಗಲು ಚಾನ್ಸ್ ಗಿಡ ಅವರ ಕೂಡ್ಲೆ ತರಕ್ ಬರೋಣ ಅಣ್ಣ ಚಾನ್ಸ್ ಗಿಡ ಪೂಜಾರಿಗೆನಾ. ಹಲೋ ಹಲೋ ಏನೆಲ್ಲ ಕಾಪರಜ್ಜಿ ಬತ್ತಿಯರ್ ನಾನು ನಾವಿರ್ದ ಮಲ್ಲಿರ್ಲಿನ ಸಾಲ ಲೆಪ್ಪುನೆ ಪರಿಯಾಳ ಗೊತ್ತು ವಿಖ್ಯಾತ್ ಬಳ್ಳಾಳ್ರಿಗೆ ಆತ್ಮೀಯವಾದ ಸ್ವಾಗತ. ಸಾಲು ಬಾರದೆ ಎದುಕೊಂಡು ಬಂದಕ್ಕೆ ಏನೊಂದಲ್ಲ ಅಣ್ಣ ಬೋಳಾರ ದಾಖಲು ಅಸ್ಮಾರ್ ಸೂರ್ಯಶ್ರೀ ದಾಖಲು ರೆಂಜಾಲ ಸಾನದ ಬಾಕ್ಯದ ದಾಖಲು ನಾರಾವಿ ದಾಖಲು ಅಣ್ಣ ಅಡ್ಡಪಾಲ ದಾಖಲೆ ಚಾನ್ಸ್ ಗಿಡ ಪರ ಕೂಡಲೇ ತಾರೀಕು ಬೋಳು ಅಡ್ಡಪಾಲ ದಾಖಲೆ ಚಾನ್ಸ್ ಗಿಡ ಪನ್ನ ನೇರ್ಲೆ ಪತ್ತನ್ ಬರೋಣ ಅಯ್ಯ ನಾಯದ ಮಲ್ಲ ಸಾಲ್ ಮಾಲ್ ಬ್ಯಾಂಕಲು ದಾತಿ ಬಲೆ ಬಲೆ
ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ವಾಮಂಜೂರ್ ಅಡ್ಡಬಲದ ತಾಣದ ಚಾನ್ಸ್ ತೆರಲು ಸಂಘ ಪೂಜೆ ಕರೆಕ್ಟ್. ಇನ್ಸ್ಪೆಕ್ಟರ್ ಆದ ಉಪರಂಚಿತನ ಅರುಣ್ ಕುಮಾರ್ ಸರ್ ನಮ್ಮೊಂದಿಗೆ ಜೊತೆ ಆಗ್ತಾ ಇದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ. ಹಲೋ ಹಲೋ ಜತ್ತಿರ್ಲಾಣ ಜತ್ತಿಯರ್ ಲಾಂಡ್ ಚಾನ್ಸ್ ತೆರಲು ಕರೆಕ್ಟ್ ಇಲ್ಲ. ಏರ್ ಮತ್ತೆ ಉಳ್ಳೇರ್ ರಂಜಾಳ ಸ್ಥಾನದ ಬಾಕ್ಯಾರ ದಕ್ಕಲು ಸಂಘ ಪೂಜೆ ಕರೆಕ್ಟ್. ಹಾ ಕೊಡ್ತೇವೆ. ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಅಡ್ಡಬಲದ ಚಾನ್ಸ್ ತೆರಲು. ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಅಡ್ಡಬಲದ ವಿಭಾಗದ ಚಾನ್ಸ್ ಇರಲು 13-18. ನಾರ್ಯ ಗೊತ್ತು ಕುವೆತ್ತ ಬಯಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ 2ನೇ ನಂಬರ್ದ ಅಡ್ಡಪಲದ ಚಾನ್ಸ್ ತೆರಲು ಸಂಘ ಪೂಜೆ ಕರೆಕ್ಟ್. ದೇವ್ ಪೂಜೆ ಕರೆಕ್ಟ್. ಹೊಸ್ಮಾರು ಸೂರ್ಯಶ್ರೀ ಭೀಷ್ಮ ಸಾಗರ್ ಶೆಟ್ಟರ್ನ ಅಡ್ಡಪಲದ ಚಾನ್ಸ್ ತೆರಲು. ಚಾನ್ಸ್ ಅಂತ ಜಲ್ದಿ ಮಲ್ಪೊಡವೆ. ಚಾನ್ಸ್ ಅಂತ ಜಲ್ದಿ ಮಲ್ಪೋಡು. ನಂದು ಚಾನ್ಸ್ ಬೇರಿಕೆ ನಾಯರದ ಮಲ್ಲಕಲ್ ತಯಾರಾದ ಬರಡು ತಡಮಲ್ ಪರಿಜ್ಜಿ ಬರೋಡಿ. ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರ ಕುಲ್ತಾ ಇದ್ದಿದ್ದು ಗಮನಿಸೋಣ. ಅಡ್ಡಬಲದ ವಿಭಾಗದ ಚಾನ್ಸ್ ಮುಗಿನ್ ಬರ್ತನ್. ನಾವಿರ್ದ ಮಲ್ಲ ವಿಭಾಗದ ಸಾಲದರ್ಲು ಆ ತಾರೀಕು ಪೋಡು ಸುರುತ ಸಾಲಗ ನೀರೇ ಬದ್ರಗುತ್ತು ಸುಂದರ್ ಶೆಟ್ಟಿಲ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿಲ 2ನೇ ಸಾಲಿಗೆ 20 ಪಾಣಿಲ ಬಾಡ ಪೂಜಾರ್ಲ ಬೊಳದಗುತ್ತು ಸತೀಶ್ ಶೆಟ್ಟಿನ 1 ನಂಬರ್ದರ್ಲು ಪೊಳದಿ ಪಂಚಮೆ ಸಂತೋಷ್ ಶೆಟ್ಟಿಲ ಬಂಗಾಡಿ ದೇವಪಾಲ್ ವಿಶ್ವನಾಥ ಗೌಡಿರ್ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 1 ನಂಬರ್ದರ್ಲ ಬೋಳಗುತ್ತು ಸತೀಶ್ ಶೆಟ್ಟಿನ 3 ನಂಬರ್ದರ್ಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ 2ನೇ ನಂಬರ್ದ ಅಡ್ಡಪಲದ ಚಾನ್ಸ್ ತೆರಲು. ನಾರ್ಯ ಗುತ್ತು ಕುವೆತ್ತ ಬೈ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ 2ನೇ ನಂಬರ್ದರ್ಲು 12:52. ಅಣ್ಣ ಬಲೆ ಚಾನ್ಸ್ ಇರಲಿತ್ತು ಚಾನ್ಸ್ ಇರಲಿತ್ತು ನೀ ಜಪ್ಪು ಮನ್ಕು ತೋಟ ಗುತ್ತು ಅನಿಲ್ ಶೆಟ್ ರೇಗಲ ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ ರೇಗಲ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆ ರೇಗಲ ಕಕ್ಕೆ ಬದವ್ ಪೆರಂಗಲ್ ಬಾಬು ಥನಿಯಪ್ಪ ಗೌಡ ರೇಗಲ ಬೋಳಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ದಲ್ಲೇಗಲ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ 2 ನಂಬರ್ದಲ್ಲು ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ್ಲ. ಹಲೋ ಓ ನಾಯರ್ ಅಡ್ಡಪಲದ ಮೂಜಿ ಚಾನ್ಸ್ ಬಾಕಿ ಉಂಡು ಅಂದೆ ನಾಯರದ ಮಲ್ಲಕಲ್ ತೋಜ್ಜೀರು ಮುಲ್ಪ ಬರ್ಪೇರಿ ಬರೋಡು. ಹೊಸ್ಮಾರು ಸೂರ್ಯಶ್ರೀ ಭೀಷ್ಮ ಸಾಗರ್ ಶೆಟ್ಟರ್ನ ಅಡ್ಡಪಲದ ಚಾನ್ಸ್ ತೆರಲು ದೇವ ಪೂಜೆ ಕರೆಕ್ಟ್. ಹಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ ಚಾನ್ಸ್ ಬಿಡ್ತೇವೆ. ಹೊಸ್ಮಾರು ಸೂರ್ಯಶ್ರೀ ಭೀಷ್ಮ ಸಾಗರ್ ಶೆಟ್ಟರ್ನ ಅಡ್ಡಪಲದ ಚಾನ್ಸ್ ತೆರಲು. ಹೊಸ್ಮಾರು ಸೂರ್ಯಶ್ರೀ ಭೀಷ್ಮ ಸಾಗರ್ ಶೆಟ್ಟರ್ನ ಅಡ್ಡಪಲಾಯದ ಚಾನ್ಸ್ ಇರಲು 13-21.
ಶ್ರೀಯುತ ನಾಗರಾಜ್ ಪಂಡಿತ್ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ಅಣ್ಣ ನಾಯರದ ಮಲ್ಲಕಲು ಅಡ್ಡ ಪಲದರ ಅಡ್ಡ ಚಾನ್ಸ್ ಬಾಕಿಂಡು ಸುರುತ ಸಾಲಗ ನೀರೆ ಬದ್ರ ಗುತ್ತಕಲ ಹೊಸ್ಮಾರು ಸುರೇಶ್ ಇರಕಲ್ಲ ಐತೆ ಬೆರಿಕೆ ಗಿರೀಶ್ ಆಳ್ವ ಮೋರ್ಲಾ ಇರುವೈಲು ಪಾಣಿಯದಕಲ ಬೋಳದ ಸ್ವಾಗತ ಗುತ್ತಕಲ ಮಾಡ್ತಂದಲ್ಲ. ಐತೆ ಬೆರಿಕೆ ಪೊಳಲಿ ಪುಂಚ ಮೆದಕಲ ಬಂಗಾಡಿ ದೇವಪಾಲಕಲ ಮಿಜಾರ ಬರ್ಕದಕಲ ಬೋಳದ ಗುತ್ತಕಲ ಬರಡು ತಡ ಮಲ್ಪರೆ ಜಿನಿಗಿಲು ನಿಡ್ಡೋಡಿಕಾನ ರಾಮಸುವರ್ಣರ್ನ ಕನಪಲಾಯದ ಏರ್ಲು ದೇವ ಪೂಂಜ ಕರೆಕ್ಟ್ ಅಣ್ಣ ಸಂಕ ಪೂಂಜ ಕರೆಕ್ಟ್ ಒಂಚೂರು ಜಲ್ದಿ ಮಲ್ಪೋಡು ಕರೆಕ್ಟ್ ಬತ್ ಬರ್ತಾಣ ತಾವ್ ಶ್ರೀಯುತ ಮನೀಶ್ ಶೆಟ್ಟಿ ಜಪ್ಪಿನ ಮಗರು ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಲ್ಲ. ನಾ ಪಿತ್ತೂರೊಡಿ ಕಲಾಯಿ ಬೆಲ್ದಗಳು ಬಲಿ ಬಲ್ಲುದ ಮಲ್ಲ ವಿಭಾಗದ ಕರಣಿ ಮಲ್ಪರೆ ಪಿತ್ತೂರೊಡಿ ಕಲಾಯಿ ಬೆಲ್ದಗಳು ಬರೋಡು ಬಾಕಿದಾಗ ಬತ್ತೇರು ಬತ್ತೇರ ನಿಡ್ಡೋಡಿಕಾನ ರಾಮಸುವರ್ಣರ್ನ ಕನಪಲಾಯದಿರ್ಲು ನಿಡ್ಡೋಡಿಕಾನ ರಾಮಸುವರ್ಣರ್ನ ಕನಪಲಾಯದಿರ್ಲು ಮುಗುರೋಡಿ ಕನ್ಸ್ಟ್ರಕ್ಷನ್ ಮಾಲಕಿರ ದುಪ್ನ ಮುಗುರೋಡಿ ಸುಧಾಕರ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಜೊತೆ ಒಂದೊಲ್ಲೇರು ಅರೆಗೆ ಶಾಲು ಪಾರ್ದು ಎದುಕೊಂಡು ಬಂದು ಅಂಚನೆ ಸುಶಾಂತ್ ಶೆಟ್ಟಿ ಮುಗುರೋಡಿ ನಮ್ಮೊಟ್ಟಿಗುಲ್ಲೇರು ಸುಧಾಕರ್ ನನ್ನ ಸುಪುತ್ರೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಣ್ಣ ಕಡಾರಿ ಮಾಳಿಗೆ ತಗಳು ಕಾರ್ಯನಿರ್ವಾಹಕ ಇಂಜಿನಿಯರ್ PWD ಸ್ವಾಗತ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಬಲಾದ ಚಾನ್ಸರ್ಲು ಬೋಳಾರ 1166 ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯದ ಚಾನ್ಸ್ ಕನಪಲಾಯದಿರ್ಲು ಸಂಕ ಪೂಂಜ ಕಡೆ ತಯಾರ ಅಂದುಲ್ಲ ಅಣ್ಣ ಮಾಳದಾಗುಲ್ಲ ಕಡಾರಿ ಮಾಳಿಗೆ ಮನೆ ತಗಲು ಬಲ್ಲದ ಮಲ್ಲ ವಿಭಾಗದ ಕರಣಿ ನೇಮಲ್ ಪರಬತ್ತಿದ್ದಾರೆ ಬಾಕಿ ದಗಲು ಬತ್ತದ ಕಾತೊಂದುಲ್ಲೇರು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕಡಾರಿ ಮಾಳಿಗೆ ಮನೆ ಮಾಳ ದದೀದ್ ಬರಡು ತಳಮಲ್ಪರಜಿ ಹಲೋ ಹಲೋ ನಾವಿರ್ದ ಎಲ್ಲೇ ಈ ಭಾಗಗಳು 25 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿತೀರಿ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲಡ್ ಐದು ದುಂಬು ಒಂಜಿ ಸಾಲು ಮಲ್ಪರಂಡು ಕೊಯ್ಲ ನಮ್ಮ ಜವಣೆರೆಗಲ ಬೊಮ್ಮರ ಬಿಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟ ಇಲ್ಲದೇ ಇರ್ಲಿ ಒಂಜಿ ಸಾಲದ ಕೊಯ್ಲ ದಕಲ್ಲ ಬೊಮ್ಮರ ಬಿಟ್ಟು ದಕಲ್ಲ ಬರಡು
ನಾವಿರ್ದ ಎಲ್ಲಿ ವಿಭಾಗಡು ಕೊಯ್ಲ ನಮ್ಮ ಜವಣೇರು ಬೊಮ್ಮರ ಬೆಟ್ಟು ಜಂಗೊಟ್ಟದಾಗಲು ದಯದೀದು ಕರಣಿರ್ಣಯ ಮಲ್ಪರ ಬರಡು ನಾವಿರ್ದ ಎಲ್ಲಿ ವಿಭಾಗದ ಕಡಾರಿ ಮಾಳಿಗೆ ಮನೆತಾಗಲು ಬತ್ತಜಾರ ನನಗಳು ಬರಡು ಚಂದ್ರಕಲಾ ಡಿ ರಾವ್ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರ ಆತ್ಮೀಯವಾದ ಸ್ವಾಗತ. ಹಲೋ ಮೀನಾ ಟೆಲ್ಲಿಸ್ ಮಹಿಳಾ ಕಾಂಗ್ರೆಸ್ ಮುಖಂಡರು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಹಲೋ ಹಲೋ ನಾವೆಂತ ಮಲ್ಲಕ್ಲು ಬತ್ತೇರ ನೇರದ ಮಲ್ಲಕಲ್ ತೋಜೀರ್ ಮುಲ್ಪ ಕುಡರ್ಲೆಪ್ಲಿ ಅಣ್ಣ ನಾಯರದ ಮಲ್ಲಕಲ್ ಸುರುತ ಸಾಲಗ ನೀರೆ ಭದ್ರ ಗುತ್ತಕಲ ಹೊಸ್ಮಾರು ಸೂರ್ಯಶ್ರಕಲ ಬರಡು ಉಡ್ದೇರಿ ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇನ ಕನಪರಾಯದಿರ್ಲೋ ಓ ಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ ಕಲಪಲಾಯದಿರ್ಲು ಯಶಸ್ವಿ ಉದ್ಯಮಿಗಳು ಅಶ್ವಥ್ ನಾರಾಯಣ್ ಜೊತೆ ಒಂದುಲ್ಲರು ಸ್ವಾಗತ. ಅಶ್ವಥ್ ನಾರಾಯಣ್ ಉದ್ಯಮಿಗಳು ಬೆಂಗಳೂರು. ಅಣ್ಣ ಕರೆರಿಪ್ಪಿದಾರ ತಾರಿಪ್ಪಡು ಓಡೆ ಬೈರಾರು ಬರ್ಬೇರತ್ತೆ ನಾವಿರ್ದ ಮಲ್ಲ ಸಾಲ ಹಿಡ್ದು ಕರೆ ರಿಪೇರಿ ಯಾವಡು ಇಲ್ಲಿ ಬೇಗ ಬರಡ್ಬೋದು. ನಾರಾವಿ ಯುವರಾಜ್ ಜೈನ್ರನ ಅಡ್ಡಪ ಕನಪಲಾಯದಿರ್ಲು ಸಂಘ ಪುಂಜ ಕಡೆ ತಯಾರಂದಿಲ್ಲ ಅಣ್ಣ ನೀರೇ ಭದ್ರ ಗುತ್ತಕಲು ಬತ್ತೀರಿ ಹೊಸ್ಮಾರ ಸೂರ್ಯಶ್ರಕಲು ಬಲೆ ಬರೋಡು ವರ್ಚುವಲ್ ಚೌಕಿದಾರದ ಚೇರ್ಮನ್ ಏನ ಪ್ರೀತಮ್ ಶೆಟ್ರ್. ಹಲೋ ರವೀಂದ್ರಣ್ಣ ಆತ್ಮೀಯ ಸ್ವಾಗತ. ಸಮಯದಾದ ಏತು ಸಮಯದ ಕನಪಲಾಯದ ಸ್ಪರ್ಧೆ ಮುಗಿಯೋಡು 8:45 ಗಂಟೆ ದೊಲಾಯಿ ಮೂಜಿ ಪಾಸಲ ಗಿಡದ ಅವಡು ಮೂಜಿ ಪಾಸ್ ಎಣ್ಮ ಮುಕ್ಕಾಲಿಗೆ 4 ಪಾಸಲ ಗಿಡದ ಅವಡದ ಮೂಜಿ ಬೊಕ್ಕ ಹೆಚ್ಚುವರಿ ಕೊರ್ಪುಣಿತ್ತಿನ ನಾರಾವಿ ಯುವರಾಜ್ ಜೈನ್ರನ ಕನಪಲಾಯದ ಇರ್ಲು ನಾರಾವಿ ಯುವರಾಜ್ ಜೈನರ್ನ ಕನಪಲಾಯದ ಇರ್ಲು ನಾರಾವಿ ಹಂಕರ್ ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ರನ 1ನೇ ನಂಬರ್ದ ಕನಪಲಾಯದಿರ್ಲು ಸಂಘ ಪುಂಜ ಕಡೆ ತಯಾರಂದಿಲ್ಲ ಅಣ್ಣ ಹೊಸ್ಮಾರ್ದಾಗಲು ಬಲ್ಲಿ ಹೊಸ್ಮಾರ್ದಾಗಲು
ಅಣ್ಣ ಅಣ್ಣ ನಾರಾವಿದಕ್ಕಲ್ಲಿ ಚಾನ್ಸ್ ಗಿಡವರ ಬರೋಡು ಶ್ರೀ ಕ್ಷೇತ್ರ ಕೊಲ್ಲೂರು ಮೂಕಾಂಬಿಕಾ ದೇವಳದ ಟ್ರಸ್ಟಿಲಾದ ಪುನಶ್ಚೇತನ ಶ್ರೀಯುತ ಅಭಿಲಾಷ್ ಪಿವಿ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ. ಹಲೋ ಹಲೋ ಅಣ್ಣ ಕನೆಪಲ ಗಮನಿಸಲೇ ಮುಜಿ ಪಾಸ್ ನಿಗಲಿ 8:45 ಗಂಟೆದಲ್ಲೇ ಗಿಡ ದಾವಡು ನಿಶಾನಿಗೆ ಏರ್ಲ ನೀರು ಪಾಡ್ಜೇಟ 4ನೇ ಪಾಸ್ ನೀರು ತೂದು ಬಹುಮಾನ ಕೊರ್ರ ಮೂಜಿ ಪಾಸ್ ಏರ್ಲ ನಿಶಾನಿಗೆ ನೀರು ಪಾಡಿಯೇಟ 4ನೇ ಪಾಸ್ ಮಾಂತೆರೆಲ್ಲ ಗಿಡ ಅವಕಾಶ ಉಂಡು ಐಟು ಕೂಡ ನೀರು ಪಾಡ್ರ ಪ್ರಯತ್ನ ಮಲ್ಪೊಲಿ. ಸರಿ ಮೂಜಿ ಪಾಸ್ ಆನಗ ಟಿಕ್ ಮಲ್ತೊಲ್ಲೆ ಸಾಲ್ದಾಗ ಬರ್ತಾರಾ ಸಾಲ್ದಾಗ ತಯಾರುಲ್ಲೇರು ಇತ ಸಾಲ್ದ ಇರ್ಲಿಲ್ಲ ಕರೆಕ್ಟ್ ಇದು ಕನಪರ ಇದರ್ಲು ಸಾಗರ್ ಕನ್ಸ್ಟ್ರಕ್ಷನ್ಸ್ ದ ಮಾಲಕೇರಿ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಶ್ರೋತ ಗಿರಿಧರ ಶೆಟ್ರ ಜೊತೆ ಆತೀರಿ ಅರಣಾತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಲ್ತಂದುಲ್ಲ. ಕಿಶೋರ್ ಸರಿಪಳ್ಳ ವೇದಿಕೆ ಬರೋಡ ಪಂದಕ್ಕೆ ಏನೊಂದಿಲ್ಲ. ಒಂಜಿ ಪಾಲ್ದಾಗಲ್ನ ಅಡ್ಡಪಾಲ ಇಡಿ ಚಾನ್ಸ್ ಬಾಕಿ ಉಂಡತೆ ಉಲ್ಲೇರಲ್ಪ ಬತ್ತೇರ ಮುಲ್ಪಾನೆ ಉಲ್ಲೇರು ಐನೆ ಬರಿಕೆ ಸಾಲ ಆತೆ ಬೆರಿಕು ಸಾಲು ಅಣ್ಣ ಸ್ವಲ್ಪ ಜಲ್ದಿ ಮಾಡ್ಬೇಕು ನೀವು. ಏರು ಕನಪಲಯದಾಗ್ಲೆ ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ ಕನಪಲಾಯದ ಏ ಇರ್ಲು ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಕನಪಲಾಯದ ಇರ್ಲು ತಯಾರೊಂದಲ್ಲ ಅಣ್ಣಂಚೂರು ಜಲ್ದಿ ಮಲ್ಪಡು ಸಹಕಾರ ಕೊರಡು ಎಡ್ಮ ಜತೆ ಇರ್ಲು ಕನಪಲಾಯದ ವಿಭಾಗಡೆ ಇಂತ ಕುಟ್ಟು ಪಾಲ್ಪಡೆ ಒಂದಲ್ಲ ಅಡ್ಡಪಾಲದ ವಿಭಾಗಡೆ ಆ ಜತೆ ಇರ್ಲು ಪಾಲ್ಪಡೆ ಒಂದಲ್ಲ ಅಂಚ 151 ಜತೆ ಇರ್ಲು 13 ವರ್ಷದ ವಾಮಂಜೂರು ತಿರುವಗುತ್ತ ದೇವಸ್ಥಾನದ ಜೋಡ್ಕರೆ ಪಾಲ್ಪಡೆ ಒಂದಲ್ಲ ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಸಾಗರ್ ರಿಯಾಲಿಟಿ ಪ್ರಮೋಷನ್ಸ್ ದ ಮಾಲಕೇರು ಅಡ್ಡಬಲದ ವಿಭಾಗಡು ಒಂಜಿಯಲ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು ಐನ ಬೇರಿಕ ನಾವಿರದ ಮಲ್ಲಲ್ಲಿನ ಸಾಲ ಅಣ್ಣ ನಾವಿರದ ಮಲ್ಲಲ್ಲಿನ ಸ್ಪರ್ಧೆಗೆ ನೀರೇ ಭದ್ರ ಗುತ್ತದಾಗಲ್ಲ ಹೊಸ್ಮಾರು ಸೂರೇಶ್ ಇದ್ದಾಗಲ್ಲ ಸುರುತ ಸಾಲ್ಗೆ ತಯಾರಿ ಪಡೋಣ ನೀರೇ ಭದ್ರ ಗುತ್ತು ಹೊಸ್ಮಾರು ಸೂರೇಶ್ ಅಕಲ್ ತಯಾರಾದ ಉಳ್ಳೇರ ಆಯ್ತು ಬೇರಿಕ ಬೋಳದ ಗುತ್ತಗಳು 20 ಪಾಂಡ್ಯದಗಳು ತಯಾರಾದ ಬರಡು ಪೊಳಲಿ ಪಂಚಮಯ ಬಂಗಡಿ ದೇವಪಾಲ್ ಇತ್ತ ಮಗಲು ಬುಡೋಡತ್ತ ವಜ್ರಲಾಯ ಧೂಮಾವತಿ ದೇವಸ್ಥಾನ ಪೆದಮಲೆತ ಜೀರ್ಣೋದ್ಧಾರ ಪ್ರಕ್ರಿಯೆ ಒಂದು ಆಯ್ತಾ ಜೀರ್ಣೋದ್ಧಾರ ಸಮಿತಿ ಅಂಚೆನೆ ಟ್ರಸ್ಟಿ ಆದ ನಮ್ಮ ಗಿರಿಧರ ಶೆಟ್ರು ಸರಿಸುಮಾರು ಸಾರಸಾರು ವರ್ಷದ ಇತಿಹಾಸ ಕಾರಣಿಕದ ಶಕ್ತಿ ಧೂಮಾವತಿ ವಜ್ರಲಾಯ ಕ್ಷೇತ್ರದ ಜೀರ್ಣೋದ್ಧಾರದ ಪ್ರಕ್ರಿಯೆ ಬಂದು ಮಾತಾ ವಿಶೇಷವಾದ ಬಾರ್ಕೂರು ಶಾಂತರಾಮ್ ಶೆಟ್ನ ಕನಪಲಾಯದಲ್ಲೂ ಸಂಘಪುಂಜ ಕರೆಟುಲ್ಲ ಇತ್ತೆ ಅಡ್ಡಪಾಲದ ಚಾನ್ಸ್ ಆಗಲ್ವಾ ಕರೆಕ್ಟ್ ಬಿಟ್ಟು ಪೇರಿಗೆ ಅಡ್ಡಪಾಲದಾಗ ಉಲ್ಲೇರು ಅಗಲ್ವಾ ಕರೆಕ್ಟ್ ಆತೊಂದು ಉಲ್ಲೇರಿ ಜತ್ತಿ ಕರೆಕ್ಕೆನಾ ಅಗಲು ಸಾಲ ಅದು ಚಾನ್ಸ್ ಗಿಡ ಪರಂದು ಉಲ್ಲೇರು ಅಂಜ ಒನ್ ಪೇರ ಅಂದು ಹೌ
ಅಣ್ಣ ಬೋಳದ ಗುತ್ತಗಲ 20 ಪಾಣಿದಕ್ಕಲ್ಲ ಬಿಡ್ತಾರೆ ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟ ಕನಪಲ ಆಗಿರ್ಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟ ಕನಪಲ ಇದೆ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನೆ. ಹಲೋ ಓಪನ್ಲೆ ನೀರಭದ್ರ ಕುತ್ತು ಸುಂದರ್ ಶೆಟ್ಟನೇನು ಸಂಕಪೂಂಜ ಕರೆಕ್ಟ್. ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟನೇನು ದೇವಪೂಂಜ ಕರೆಕ್ಟ್. ನಾವೆರದ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಕರೆಕ್ಟ್ ತಯಾರ ನೀರಭದ್ರ ಕುತ್ತು ಸುಂದರ್ ಶೆಟ್ಟನೇಲು ಸಂಕುಪುಂಜ ಕರೆಕ್ಟ್. ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟನೇಲು ದೇವಪುಂಜ ಕರೆಕ್ಟ್ ತಯಾರ ಒಂದಲ್ಲ. ನೆತ್ತ ಬೆರಿಕೆ 20 ಪಾಣಿನದಕ್ಕೆಲ್ಲ ಬೋಳದ ಗುತ್ತಗಳು ತಯಾರಾದ ಬರಡು ಅನ್ನಿಗಳು ಕರೆತ್ತೋಲೆ ಬತ್ತದ ಆವಡು ಆಯ್ತಾ ಬೆರಿಕೆ ಪೊಳಲಿ ಪುಂಚಮೆಂದಕ್ಕೆಲ್ಲ ಬಂಗಾಡಿ ದೇವಪಾಲಕ್ಕೆಲ್ಲ ಮಿಜಾರು ಬರ್ಕೆದಕ್ಕೆಲ್ಲ ಬೋಳದ ಗುತ್ತ ಸಿಎರ್ಲೋ ತಯಾರಾದ ಬರಡು. ಬರ್ಪನ ಶನಿವಾರದಾನೆ ಕಟ್ಪಾಡಿ ಬಿಡ್ದ ಮೂಡು ಪಡು ಜೋಡು ಕಾರ್ಯಕ್ರಮ ಅಂದು ವಿಶೇಷವಾದ ಅಲ್ಪ ಜವಾಬ್ದಾರಿದ ಕಟ್ಪಾಡಿ ಬೂಡದಾಗೆಲ್ಲ ಐತೊಟ್ಟು ಕರೆತ ಜವಾಬ್ದಾರಿ ಮಲ್ತೊಂದಿಪ್ಪನಾಗಿಲ್ಲ ಈ ಪೊರ್ತಕ್ಕೆ ಪಟ್ಟದ ನಮ್ಮನೊಟ್ಟಿಗೂ 13ನೇ ವರ್ಷದ ತಿರುವೈಲ್ ಗುತ್ತದ ಸಂಕುಪುಂಜ ಜೋಡು ದೇವಪುಂಜ ಜೋಡು ಕರೆ ಕಂಬಳ ಕೂಟ ಪಾಲ್ಪಡೆ ಒಂದುಲ್ಲೇರಿ ಕಟ್ಪಾಡಿ ಬೂಡದ ಮೂಡುಪಡು ಜೋಡು ಕರೆ ಕಂಬಳ ಕೂಟದ ಮಾತ ಪದಾಧಿಕಾರಿಗಳಿಗೆ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ನೀರಭದ್ರ ಕುತ್ತು ಸುಂದರ್ ಶೆಟ್ಟನೇನು ಸಂಕಪೂಂಜ ಕರೆಕ್ಟ್ ದೇವಪೂಂಜ ಕರೆಕ್ಟ್ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟನೇರ್ಲು ನಾಯರ್ ಬಗಾರಿಯರ ನಾಯರ್ ಪಗಾರ್ದು ಇತ್ತೆ ಸಂದರ್ಭಡು ಲೇರು ಏನು ಬರಿತ ಸಾಲದಾಗಲಿ ಬರ್ತೀರಾ 20 ಪಾಣಿಲ್ಲ ಅಣ್ಣ 20 ಪಾಣಿದಾಗಲಿ ಬೋಳೋದು ಗೊತ್ತಾಗಲ್ಲ ಕರೆತೊಲೆ ಬಲೆ ಅಣ್ಣ ಕರೆತೊಲೆ ಬಲೆ ಹಲೋ ವಿದ್ಯಣ್ಣ ಒಳ್ಳೆ ಸಮಯ ಒಂಜಿ ಸ್ಟಾರ್ಟ್ ಮಾಡ್ದೋಡತ್ತ ನಿಗಲ್ ಸಂದರ್ಭ ಅಂದ್ ಬಂಡಾರತ್ತ ಸಂದರ್ಭ ಆಂಡ್ ಆನ ನೋಡ್ಚ ಅಂಚ ಪಾಡ್ದು ಅಲ್ಲಿ ಇತ್ತೆ ಪೂರ್ಣದ ಸ್ಟಾರ್ಟ್ ಮಲ್ಪ್ಲೆ ಮಲ್ತಾಂಡ್ ನೀರಭದ್ರ ಗುತ್ತು ತಗಲ್ ಸಂಕು ಪುಂಜ ಕರೆಕ್ಟ್ ಹೊಸ್ಮಾರು ಸುರೇಶಿ ತಗಲ್ ದೇವ ಪುಂಜ ಕರೆಕ್ಟ್ ದೇವ ಪುಂಜಕರೆ ಹೊಸ್ಮಾರು ಸುರೇಶ್ ತಗಲೆಗೆ ಸಂಕ ಪುಂಜಕರೆ ನೀರಭದ್ರ ಗುತ್ತು ತಗಲೆಗೆ ದೇವ ಪುಂಜ ಕರೆತ್ತ ದೇವ ಪುಂಜ ಕರೆಕ್ಟ್ ಬತ್ತನ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟ ನೆರಳು 11:52 12:41
ನಾರಾವಿ ಯುವರಾಜ್ ಜನರ ಅಡ್ಡಬಲದ ಚಾನ್ಸ್ ತೆಲು ದೇವಪುಂಜ ಕರೆಕ್ಟ್ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ನ ಕನಪಾಯದೆಲು ಸಂಘ ಪುಂಜ ಕರೆಕ್ಟ್ ನೆತ್ತ ಬೆರಿಕ ಬೋಳದ ಗುತ್ತಗಲ 20 ಪಾಣಿಲದಕಲ್ಲ ಅಗಲ್ ತಯಾರಾದುಲ್ಲೇರು ಐತ ಬೆರಿಕ ಪೊಳಲಿ ಪುಂಚ ಬಂದಕಲ್ಲ ಬಂಗಾಡಿ ದೇವಪಾಲಕಲ ಬರಡು ಅಂದ್ ಈ ಮಧ್ಯಡಿ ಎಲ್ಲ ಕನಪಲೆದಾಗಲ್ಲ ಉಲ್ಲೇರ ಕನಪಾಯದಕಲು ಒಂಜಿ ಪಾಲದಾಗಲು ಉಲ್ಲೇರು ನೇರ್ಲಕಟ್ಟೆ ಕೊಡ್ಲದಾಗಲು ಉಲ್ಲೇರಿ ನಾರಾವಿದಾಗಲು ಅಡ್ಡಪಲ್ಲೆದ ಚಾನ್ಸ್ ತಯಾರಾಗುಲ್ಲೇರು ನಾರಾವಿ ಯುವರಾಜ್ ಜನರನ್ನ ಅಡ್ಡಪಲದ ಚಾನ್ಸ್ ತೆರಲು ನಾರಾವಿ ಯುವರಾಜ್ ಜನರ ಅಡ್ಡಪಲ್ಲೆದ ಚಾನ್ಸ್ ಹೇಳು ದೇವಪುಂಜ ಕರೆ ಬರಂದಿಪ್ರ ನಾರಾವಿ ಯುವರಾಜ್ ಜೈನ್ರನೆ 1206 12.06 ಬಿಡ್ತೇವೆ ನಿಡ್ಡೋಡಿಕಾನ ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ನ ಕಲಪಲಾದಿರಲು ನಿಡ್ಡೋಡಿ ಕಾನ ನೇರ್ಲ ಕಟ್ಟೆ ನೇರ್ಲ ಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ನ ಅಲ್ಲಿ ತೂವ ನೋಡು ಲೋಕಯ್ಯ ನಮ್ಮೊಟ್ಟಿಗೆ ಜೊತೆ ಆಗ್ತಾರೆ ನಮ್ಮ ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವೇನೊಂಜಿ ಮಾರ್ಗದರ್ಶಕರ ಮಂಡಲ ತಪ್ಪ ಒಂದರಿಗೆ ಆತ್ಮೀಯವಾದ ಸ್ವಾಗತ ಅಂಚನೆ ರಾಜೇಶ್ ಶೆಟ್ಟಿ ಶಬರಿ ನಮ್ಮೊಟ್ಟಿಗೆ ಜೊತೆ ಆಗ್ತಾರೆ ಅರೆಗ್ಲ ಶಬರಿ ಕ್ಯಾಟರಿಂಗ್ ಅಂಡ್ ಸಾಲ್ದಿರ್ಲತೆ ಸಂಸ್ಥೆದ ಸಾಲ್ದಿರು 20 ಪಾಣಿಲ ಬಡ ಪೂಜಾರನೆಲ್ಲ ದೇವಪುಂಜ ಕರೆಕ್ಟಲ್ಲ ಬೋಳದು ಕುತ್ತು ಸತೀಶ್ ಶೆಟ್ರ ಒಂಜಿನ ನಂಬರ್ದಲ್ಲ ಸಂಘ ಪುಂಜ ಕರೆಕ್ಟಲ್ಲ ನೆತ್ತ ಬೆರಿಕ ಪೊಳಲಿ ಪುಂಚ ಬಂದಕಲ್ಲ ಬಂಗಾಡಿ ದೇವಪಾಲಕಲ್ಲ ಅಣ್ಣ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ರ ಬಂಗಾಡಿ ದೇವಪಾಲ ವಿಶ್ವನಾಥ್ ಗೌಡ್ರಲ್ಲ ಐನ ಬೆರಿಕ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಲ್ಲ ಬೋಳದು ಕುತ್ತು ಸತೀಶ್ ಶೆಟ್ರಲ್ಲ ಅಣ್ಣ ಬಂಗಾಡದಕಲ್ಲ ಪೊಳಲಿ ಪುಂಚ ಬಂದಕಲ್ಲ ಕರೆಕಲ್ಲ ಬಲೆ ಮರೆಗ್ಲ ಆತ್ಮೀಯವಾದ ಬಂಗಾಡಿ ದೇವಪಾಲಕಲ್ಲ ಪೊಳಲಿ ಪುಂಚ ಬಂದಕಲ್ಲ ಐತ ಬೆರಿಕ ಮಿಜಾರ್ ಬರ್ಕದಕಲ್ಲ ಬೋಳದ ಗುತ್ತು ಸೀರ್ಲ ಹಲೋ ಪಲ್ನೆ ನಾ ಏರ್ಪಾಗರ್ದಾಂಡು ಶ್ರೀಯುತ ಸಂದೀಪ್ ಶೆಟ್ಟಿ ಎಕ್ಕೂರು ನಮ್ಮೊಟ್ಟಿಗೆ ಜೊತೆ ಆಗ್ತಾರೆ ಅಂಚನೆ ಶ್ರೀ ಶಕಿನ್ ಶೆಟ್ಟಿ ಸಮಯ ಪ್ರಾರಂಭವಾಗಿದೆ ಸ್ವಾಗತ ಮಂತ್ರಲ್ಲ ಇರುವೈಲು ಪಾಣಿಲ ದಕ್ಕಲು ದೇವ ಪೂಂಜ ಕರೆಕ್ಟ್ ಸಂಕ ಪೂಂಜ ಕರೆಕ್ಟ್ ಬೋಳದ ಗುತ್ತು ದಕ್ಕಲು ಹಲೋ ತುಳು ಚಿತ್ರ ನಟೇರು ಶ್ರೀ ಸತೀಶ್ ಬಂದಲೆ ನಮ್ಮೊಟ್ಟಿಗೆ ಜೊತೆ ಆಗ್ತಾರೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಸತೀಶ್ ಬಂದಲೆ ಎರಡ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ
ನಡೆದಂಬ ನಮ್ಮ ಚಲನಚಿತ್ರ ನಟರು ಸತೀಶ್ ಬಂದಲ್ಲ ಒಂಜಿ ರಡ್ಡು ಪಾತೆರಡು ಬಂದು ಕೇನೊಂದು ಪುರುಷೋತ್ತಮ್ ಪೂಜಾರಿ ಖ್ಯಾತ ದೈಹಿಕ ಶಿಕ್ಷಕರ ಮಟ್ಟಿಗೆ ಜೊತೆ ಆತೇರ ಆತ್ಮೀಯವಾದ ಸ್ವಾಗತ. ಎಂಸಿಸಿ ಬ್ಯಾಂಕ್ ದ ಅನಿಲ್ ಲೋಬೋ ಅರೆಗಳ ಆತ್ಮೀಯವಾದ ಸ್ವಾಗತ. ಮಾತೆರೆಗೆಲ್ಲ ನಮಸ್ಕಾರ. ನಮ್ಮ ಗ್ರಾಮದ ದೇವೇರನಂಚಿತನ ಅಮೃತ ದೇವೇರನ ದುಂಬುದಿ ಒಂದು ಅಂಚನೆ ವೈದ್ಯನಾಥನ ದುಂಬುದಿ ಒಂದು ಇನಿ 13ನೇ ವರ್ಷದ ಒಂದೊಂದು ಬಾರಿ ಮಲ್ಲ ಉತ್ಸವದ ಕಮಲ ಸಂಕುಪುಂಜ ಬೊಕ್ಕ ದೇವಪುಂಜ ಬಾರಿ ಪೊರ್ಲುದ ಕಮಲ ಈ ಕಮಲ ಓಡುನ್ನ ಅಂಡ ಯಾನ ದೇವಸ್ಥಾನದಲ್ಪ ಈ ತರ ಮುಟ್ಟ ಅಲ್ತಿಡ್ದು ಕಾರ್ದಿ ಇಡಗ ಬನ್ನಾಗ ಸಾಧಾರಣ ಒಂಜಿ ನಲ್ಪ ಸೆಲ್ಫಿ ಆಣ್ ಎಂಕ್ ಇಡೀ ಖುಷಿ ಆಯ್ನಿ ಬಚ್ಚಂಗ ಸೆಲ್ಫಿ ದೆತ್ತಿನ ಬಚ್ಚಂಗಾಯಿ ಮಾರನ ಸೆಲ್ಫಿ ದೆತ್ತಿನ ಭಾರಿ ಖುಷಿ ಆತೀನಿ. ನಮ್ಮ ಮಕ್ಕಳು ಯಾಪಲ ದೆತ್ತೊಂದು ಉಪ್ಪೇರು ಬಚ್ಚಂಗಾಯ್ದೆ ಅಯಲ ಮುಲ್ಪದಾಯತ್ ಗಟ್ಟದಾಯ ಆಯ ಪಾರ್ವತದೊಂಜಿ ಸೆಲ್ಫಿ ದೆತ್ತಿನಿ ಬನ್ನಾಗ ಎಂಕೊಂಜಿ ಕಮ್ಲಗ ಬತ್ತಿನಕ್ಕೆ ಸಾರ್ಥಕ ಆನಂದ ನವಿನಣ್ಣೆ ನಮ್ಮ ಬಾರಿಮಲ್ಲ ಆತ್ಮೀಯ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಗೂ ಏಪಲ ಬತ್ತದ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಅರ್ನ ನಾಗಮಂಡಲದ ಪಗಲಂಚೆನೆ ಆರು ಮಲ್ತಿನ ಚಿತ್ತನ ನಾಗಮಂಡಲಗಳಂಚೆನೆ ಬತ್ತದ ಪ್ರಾರ್ಥನೆ ಮಲ್ತದ ಯಶಸ್ವಿ ಆತಂಡು ಇನಿ 13 ವರ್ಷ ಈ ಕಮಲದ ಕೂಟೋಡು ಮಸ್ತ್ ಊರುದಕ್ಕಲು ಪರ ಊರುದಕ್ಕಲು ಓಡೆ ಮುಟ್ಟ ಪನ್ನಗ ಕೆಲವು ಕಮಲ ತುಯ್ಯರೆ ನಮ್ಮ ದುಬೈ ಮಸ್ಕತ್ ಬ್ಯಾರಿನ್ ಕತಾರ್ ಕುವೇಟ್ ಹಿಡಿದು ಪೂರ ಬೈದೇರು ಅಕಲು ಮಾತ ಫೋನ್ ಮಲ್ಪನಾಗ ಬಾರಿ ಖುಷಿ ಆಪುಂಡು ಅವಲ ಎಂಕ್ ಇಡೆಮುಟ್ಟ ತನ್ನ ಬತ್ತದ ಈ ಕಮಲಗ ಅವಕಾಶ ಕೊರ್ನ ನವೀನನ್ನಾಗ ದಯಪನ್ನಗ ಏನನ ಏರ್ಲ ದೈವಾರಾಧನೆ ಇತ್ತೆ ಜನಕ್ಕಲು ಮಾತ ನೇಮಕ ಮಲ್ತೀನಿ ಏರೆಗಾವು ಕಿರಿಕಿರಿ ಇಂದು ರಗಾಲೆಜ್ಜಿನ್ ಇದು ಅಲ್ತಿರ್ದು ಮುಂಟ ಬನ್ನಟ್ಟಲ್ಲ ಕಿರಿಕಿರಿ ಆಯ್ನಿ ಸೆಲ್ಫಿಡ್ ಮಾತ್ರ ಕಿರಿಕಿರಿ ಆಯ್ನಿ ಅವಡೆ 13 ವರ್ಷದ ಕಮಲ ದೇವೇರನ ಕಮಲ ಅಂದೆ ಪನೋಲಿ ನಮ್ಮ ಈ ಕಮಲ ಯಶಸ್ವಿ ಅವಾರ್ಡ್ ನಮ್ಮ ಎನ್ನ ಬಾರಿಮಲ್ಲ ಮಿಥುನನ್ನೇ ಆರು ಎಂಕಲ ಬಾರಿಮಲ್ಲ ಆತ್ಮೀಯ ಅಂಚೆನೆ ಈ ಕಮಲದ ಇರುವಲ್ ಪಾಂಡ್ಲದಾಗ ದೇವ ಪುಂಜ ಕರೆಕ್ಟ್ ಬೋಳದ ಗುತ್ತದಾಗ ಸಂಘ ಪುಂಜ ಕರೆಕ್ಟ್ ಸಂಘ ಪುಂಜ ಕರೆತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ 1183 1196 ಅಣ್ಣ ಕನಪಲಾಜಲು ನಿಶಾನಿ ತೂಪು ನಕಲು ತಯಾರಾವಡು ಅಂತರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ 2ನೇ ನಂಬರ್ದ ಕನಪಲಾಜಲು ಸಂಘ ಪೂಂಜ ಕರೆಕ್ಟ್ ಅಂಚೆನೆ ವರ ಪಿಂಕಿ ದಾಖಲು ವರ ಬಳ್ಳ ನೀಡೆ ಪಿಂಕಿ ಅಂತರ್ಜಾಲ ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ 2ನೇ ನಂಬರ್ದತೆ ಏ 1ನೇ ನಂಬರ್ದ ಕನಪಲಾಜಲು ತಯಾರಾವಂದಲ್ಲ ಹಲೋ ಓಪನ್ಲೆ ಬಿ ಹತ್ತೆ ಸರಿ ಅಂತರ್ಜಾಲ ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ 2ನೇ ನಂಬರ್ದ ಕನಪಲ ಆಯ್ತಾ ನಿಡ್ಡೋಡಿ ಕಾನ ರಾಮಸುವರ್ಣ ಕನಪಲಾಜಲು ದೇವಪೂಂಜ ಕರೆಕ್ಟ್ ನಿಡ್ಡೋಡಿ ಕಾನದಾಗಲೆ ಅಣ್ಣ ನಾಯರದ ಮಲ್ಲಕಲೆ ಪತಿಯರ ಸಾಲದಾಗಲೆ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟಿಗೆ ಜೊತೆ ಒಂದು ಲೇರೆ ಕುಡ್ಲಡ್ ಮಂಗಳೂರು ಕಮಲ ಪನ್ಪನಂಚಿತಿನ ಪುಗಾರ್ತ ಪಡೆಯನ ರಾಮಲಕ್ಷ್ಮಣ ಕಮಲನ ಕುಡ್ಲದ ಪುಗಾರ್ತ ಎತ್ತಿನಾರು ಯುವ ನಾಯಕಿ ನಮ್ಮ ಜಿಲ್ಲೆದ ಪೆರ್ಮೆದ ಸಂಸದರು ಅರೆಗೆ ಆತ್ಮೀಯ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಈ ವೇದಿಕೆಗೆ ಅಂಚನೆ ಸತೀಶ್ ಬಂದಲೆ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದಲ್ಲ
ಪಿಂಕಿ ಅರೇಂಜರ್ಸ್ ಅವರ ಬಲ್ಲೆಣ್ಣ ಸಚಿನ್ ಶೆಟ್ಟಿ ಸಾಂತ್ಯ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಅಂಕರ್ಜಾಲು ಶ್ರೀನಿವಾಸ್ ಬೆರ್ಮಣ್ಣ ಶೆಟ್ಟನ ಬಿಜೆಪಿ ಮುಖಂಡರು ದಿನೇಶ್ ಅಮ್ಟೂರ್ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಅಂಕರ್ಜಾಲು ಶ್ರೀನಿವಾಸ ಅಭಿಷೇಕ್ ನಾಯ್ಕಲು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ವೇದಿಕೆ ದಿನೇಶ್ ಮೂಳೂರು ಜಿಲ್ಲಾ ಘಟಕ ಕಾಂಗ್ರೆಸ್ ಅಂಚನೆ ಪರಿಷ್ಠ ವರ್ಗ ವಿಭಾಗ ನೇತ ಅಧ್ಯಕ್ಷ. ಈ ಕನಪಲ್ಲದ ಬತ್ತಿ ಕೊಟ್ಟು ಬೇತೆ ಏರ್ಲ ಉಳ್ಳೇರ ಕನಪಲ್ಲದಾಗಲೇ ಕನಪಲಾದಗಳು ಇಜ್ಜೇರು ಇಜ್ಜರ್ತಿ ಈ ಕನಪಲ್ದಾಗ ಬತ್ತಿ ಕೊಡ್ಲಿ ಎಂಗ್ಲೆ 1 ನಿಮಿಷದ ಅವಕಾಶ ಕೊರಡು ಎರ್ಲು ತಯಾರ ಒಂದು ಇಪ್ಪಾಡು ಎಂಗ್ಲಿ ಚೂರು ಕರೆ ರಿಪೇರಿ ಉಂಡು ಸರಿ ಅಂದೆ ಒಂಜಿ ಕನಪಲ್ಲದಾಗಲಿ ಬರಡು ವೈಟ್ ಬಿಟ್ಪೇರಾಗಲೇ ದೇವ ಪುಂಜ ಕರೆಕ್ಟ್ ಇಂಚಿ ಈ ಸಂಕು ಪುಂಜ ಕರೆಕ್ಟ್ ಎಂಗ್ಲು ತಯಾರು ಮಾಡ್ತಾ ವಿದ್ಯಾಸಂಸ್ಥೆ ನೇತ ಪ್ರಾಂಶುಪಾಲರಾದ ಉಪನಂಚಿತಿನ ರಘುರಾಜ್ ಕದ್ರಿ ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ಕನಪಲಾದಿರ್ಲು ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ಸಾಲ್ದಿರ್ಲೆಲ್ಲ ತೊಲ್ನೆ ಸರಿ ಸರಿ ಎಂಗ್ಲನ್ ಚೂರು ಬೇಲಿಡುಲ್ಲ ಹಾವು ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ ಸಂಘ ಪೂಂಜ ಕರೆಕ್ಟ್. ಬಂಗಾಡಿ ದೇವಪಾಲ್ ವಿಶ್ವನಾಥ್ ಗೌಡ ನೆಲು ದೇವ ಪೂಂಜ ಕರೆಕ್ಟ್. ದೇವ ಪುಂಜ ಕರೆ ಬಂಗಾಡಿ ದೇವಪಾಲ್ ತಗಲೆಗೆ ಸಂಕು ಪುಂಜ ಕರೆ ಪೊಳಲಿ ಪುಂಚಮೆ ತಗಲೆಗೆ ಈ ಸಾಲದ ಬರಿಗೆ ಮಿಜಾರ್ ಬರ್ಕೆ ತಗಲ ಬೋಳದ ಕುತ್ತದಗಲ ಅಣ್ಣ ನಿಗಲ್ ತಯಾರಿ ಪೋಡು ತಯಾರು ಉಳ್ಳೇರು ಐತೆ ಬೆರಿಕೆ ಜಪ್ಪು ಮಂಕು ತೋಟ ಕುತ್ತಕಲ್ಲ ಮುಡಾರು ಕೊಂಡಿ ಬೆಟ್ಟದಕಲ್ಲ ಬರೋಡು ಒಂಜಿ ರಡ್ಡು ಕಮಲ ಬಾರಿ ತಾಡಾತನಲ್ಲ ಬಾರಿ ಬೇಗಂದೆ ಪನೊಲ್ಲಿ ಬೇತೆ ದುಮ್ಮದ ಕಮಲಲೆಗೆ ಹೋಲಿಕೆ ಮಲ್ತಂಡ ಬಾರಿ ಪುರ್ಲುಂಡು ಮುಕ್ತಾಯ ಆತಂಡು ಈ ಕಮಲ ಅಂಚೆನೆ ಮುಕ್ತಾಯ ಮಲ್ಪುಡು ಪನ್ಪುನ ಒಂಜಿ ಆಶಯಡು ವ್ಯವಸ್ಥಾಪಕರು ಉಳ್ಳೇರು ಎರಲನ ಯಜಮಾನದಾಗಲ ಮಾತಾ ವಿಭಾಗದಾಗಲ್ಲ ಸಹಕಾರ ಎಲ್ಲ ಕೊರೊಂದುಲ್ಲೇರಿ ನನಾತ್ ಸಹಕಾರನು ನಮ್ಮ ಭಯಕ್ಕೊಂದುಲ್ಲ ಸಮಯಕ್ಕೂ ಸರಿಯಾದ ಬತ್ತೆರಡ ಪೊಳಲಿ ಪುಂಚಮ ಸಂತೋಷ್ ಶೆಟ್ಟರ್ ನೇರ್ಲು ತಯಾರಾವಂದಿಲ್ಲ ಸಂಕು ಪುಂಜ ಕರೆಕ್ಟ್ ಬಂಗಾಡಿ ದೇಪಲ್ ವಿಶ್ವನಾಥ್ ಗೌಡ್ರನ್ನ ಇರ್ಲು ದೇವ್ ಪುಂಜ ಕರೆಕ್ಟ್ ತಯಾರಾವಂದಿಲ್ಲ. ವೇದಿಕೆ ನಮ್ಮೊಟ್ಟಿಗೆ ಪುಗಾರ್ತ ಪಡೆಯಿನ ದೈಹಿಕ ಶಿಕ್ಷಕಿಯರು ಪುರುಷೋತ್ತಮ್ ಪೂಜಾರ್ಲು ವೇದಿಕೆಡುಲ್ಲೇರು ಅವೇತೋ ಜನ ಕ್ರೀಡಾ ಸಾಧಕರನ್ನು ಈ ಜಿಲ್ಲೆಡು ಪರಿಚಯ ಮಲ್ತಿನ ಅಂಚೆತಿನ ಒಂದು ಉಲ್ಲೇಖತ್ತಿನಾರ ನಮ್ಮ ಪುರುಷೋತ್ತಮನ್ನೇ ಇನಿ ಕ್ರೀಡಾದ ಮುಖಾಂತರ ನಮ್ಮ ಜಿಲ್ಲೆದ ಅವೇತೋ ಯುವಕಿಯರಿಗೆ ವಿಜಯ ಬ್ಯಾಂಕ್ ಉದ್ಯೋಗ ಆವಡನ್ನ ಐತ ಪಿರೋಡೊಂಜಿ ಕಾಲಾಡು ಪೊರ್ಮುದಿನ ನಮ್ಮ ಈ ವೇದಿಕೆದ ಮುಖಾಂತರ ನೆಂಪು ಮನ್ಪೊಲಿ ಅಂಚೆತಿನ ಮಸ್ತ್ ಜನ ಪ್ರತಿಭೆಲೆಗೂ ಜಡ್ಡ ರೀತಿಯ ಅವಕಾಶ ಮಂತು ಕೊಡ್ತೀರಿ ಅಂಚೆ ನೀನಿ ನಮ್ಮೊಟ್ಟಿಗೆ ಬಿನ್ನೆರಾದುಲ್ಲೇರು ಪುರುಷೋತ್ತಮ್ ಪೂಜಾರ್ಲೆಗೆ ಆತ್ಮೀಯವಾದ ಸ್ವಾಗತ. ಅಂಚೆ ನಮ್ಮ ಜಿಲ್ಲೆದ ಪೆರ್ಮೆದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ನನ್ನ ದುಮ್ಮಗೊಂಜಿ ರಡ್ಡ ಪಾತಿರ ಸೇರಿದಿನ ಮಾತಿನ ತುಂಬ ದಿಕ್ಕದಿ ಒಡಬಂದಕ್ಕೆ ಏನೊಂದಿಲ್ಲ. ವಾಮಂಜೇರು ತಿರುವೇಲ್ಗುತ್ತದ ಸಂಕು ಪೂಂಜ ದೇವಪುಂಜ ಕರೆಕ್ಟ್ ನಡಪನಂಚಿನ ಈ 13ನೇ ವರ್ಷದ ತಿರುವೈಲೋತ್ಸವ ಕಂಬಳಕೋಟಡು ವೇದಿಕೆ ನಡಪನಂಚಿನ ಮಾತ ಈ ಜಿಲ್ಲೆದ ವಿವಿಧ ಕ್ಷೇತ್ರಡು ಸಾಧನೆ ಮಂತಿನಂಚಿನ ಮಾತ ಪ್ರಮುಖರೇ ವೇದಿಕೆದ ದುಮ್ಮುಪ್ಪುನಂಚಿನ ಮಾತ ಆತ್ಮೀಯ ಕಂಬಳಾಭಿಮಾನಲೆ ಕಂಬಳದ ಎರ್ಲೆದ ಯಜಮಾನರಕ್ಲೆ ಎರ್ಲೆದ ಚಾಕರ್ದಕ್ಲೆ ಎರ್ಲೆನ ಗಿಡಪ್ಪನಕ್ಲೆ ಪೂರ ಆತ್ಮೀಯ ಕಂಬಳಾಭಿಮಾನಿಲೆ ಒಂಜಿ ನವೆಂಬರ್ ತಿಂಗಳು ಪ್ರಾರಂಭ ಅಂಡ ಫೆಬ್ರವರಿ ಮುಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಏಪ್ರಿಲ್ ಮುಟ್ಟ
ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಶನಿವಾರ ಆಯ್ತಾರ ಒಂದು ರೀತಿಯ ಪರ್ಬದ ಲೆಕ್ಕ ನಮ್ಮ ಎಂಗುಲ್ತಾರ ಬೇತೆ ಪರ್ಬದೊಟ್ಟಿಗೆ ಕಂಬಳಗಳ ಒಂಜಿ ಪರ್ಬ ಆ ರೀತಿ ಪ್ರಾಯಶಃ ಬೇತೆ ಒವ್ವೇ ಕ್ರೀಡೆಗೆ ಕರಾವಳಿ ಕರ್ನಾಟಕ ನಮ್ಮ ತುಳುನಾಡು ಆ ರೀತಿದ ಒಂಜಿ ಜನ ಸೇರುನಿ ಅವು ಎಲ್ಲೇ ಜೋಕ್ಲೆಡ್ದು ಬತ್ತು ಮಲ್ಲಾಕ್ಲು ಮಟ್ಟ ಮಲ್ಲ ಹಿಡ್ದು ಬತ್ತದು ಪಾಪದಾಯನ ದೊಡ್ಡದು ಪಾಪದಾಯನ ಪೂರೆಲ್ಲ ಒಟ್ಟು ಸೇರಿ ನಾವು ಓಣ್ಲ ಒಂಜಿ ಕೂಟ ಎತ್ತಂಡು ಅವು ಕಂಬಳ ಕೂಟ ಅಂದ ಅತ್ಯಂತ ಹೆಮ್ಮೆಡ್ ಪಂಡ್ರೆ ಬಯಸಂದಿಲ್ಲ ಬಂದುಲೆ ಯಾನ್ಲ ಸೈನ್ಯ ಬುಡ್ದು ವಾಪಸ್ ಕೊಡ್ಲಾಕ್ ಬತ್ತಿನಂಚಿನ ಸಂದರ್ಭ ಯೋಗಾನು ಯೋಗ ಪೂರೆಯಾಗ ಕಂಬಳ ಮನ್ಪೆರ್ಲ ಆಪುಜಿ ಪೂರೆಯಾಗ ಕಂಬಳದ ಎರ್ಲು ಕಟ್ರೆಲ್ಲ ಆಪುಜಿ ಎರ್ಲನ್ ಗಿಡಪೆರಂತೂ ಸಾಧ್ಯನೇ ಅಜ್ಜಿ ಪೂರೆಯಾಗ್ಲ ಅಂಚಾದ್ರ ಯೋಗಾನು ಯೋಗ ಒಂಜಿ ಕುಡ್ಲಡ್ ಒಂಜಿ ಕಂಬಳ ಮನ್ಪನಂಚಿನ ಒಂಜಿ ಅವಕಾಶ ಎಂಕ ತಿಕ್ಕದ ಆ ಸಂದರ್ಭದ ನವೀನನ್ನೇ ಎಂಕಲ್ನ ಒಟ್ಟಿಗೆ ಉಂತುದು ಆ ಕಂಬಳದ ಕರೆನ ಕಡುಪುನಂಚಿನ ಸಂದರ್ಭ పొలలి పుంజ మెదగలు సంకు పుంజ కరెక్ట్ బంగారు దేపాలగలు దేవ పుంజ కరెక్ట్ ಸಂಕು ಪುಂಜ ಕರೆತ್ತ ಮಸ್ತ್ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಕ್ಟ್ ಬತ್ತನ ಒಳಲಿ ಪುಂಜ ಸಂತೋಷ ನೇರ್ಲು ಎಂಗ್ಲ ಕೊಡ್ತೀನಿ ಡಿಸೆಂಬರ್ ತಾರೀಕದ 12:40 ಪಂಡರ ಈ ಕರೆ ಸಾಧ್ಯಜ್ಜಿ ಕರೆ ಕಟ್ತದ ನಿಕ್ಲ ಆವಂದ್ ಕರೆ ತಯಾರು ಮಾಡಿದ ಆವಂದ್ ನಿಕ್ಲ ಜೋಕುಲು ಎಂಚ ಕಂಬಳ ಮನ್ಪೋರನ್ ಪಂತನ ಪಾತ್ರೆಲ್ಲ ಪಂತಿನಕ್ಲು ಆ ಸಂದರ್ಭ ನವೀನನ್ನೇ ಅರೆಗ್ ನೆನಪುಪ್ಪು ನವೀನನ್ನೇ ಎಂಗ್ಲಿಗೆ ಧೈರ್ಯ ಕೊಡ್ದು ಆ ಸಂದರ್ಭದ ಕಂಬಳ ಸಮಿತಿ ಎಂಗ್ಲಿಗೆ ಧೈರ್ಯ ಕೊಡ್ದು ಕುಡ್ಲಾಡ್ಲ ಒಂಜಿ ಕಂಬಳ ಮನ್ಪಂಚಿನ ಒಂಜಿ ಮಲ್ಲ ಅವಕಾಶ ಎಂಗ್ಲಿಗೆ ತಿಕ್ಕದನ್ ಯಾನ್ ದಾಯೆ ಈ ಸಂದರ್ಭ ನೇನು ಪನ್ಪನ್ ಪಂಡ ಎಂಗ್ಲ ಪ್ರಧಾನಮಂತ್ರಿ ಪನ್ಪೇರು ಸಂಕಲ್ಪಸೇ ಸಿದ್ಧಿಂದ್ ಎಡ್ಡೆ ಸಂಕಲ್ಪ ಮಂತಂಡ ಐಕ ಭಗವಂತನ ಆಶೀರ್ವಾದ ಒಪ್ಪುಂಡು ನವೀನಣ್ಣ ಅಂಚಿನ ಎಡ್ಡೆ ಜನಕಲ್ನ ಸಹಕಾರಲ ಒಪ್ಪುಂಡು ಈ ತುಳುನಾಡದ ದೈವದೇವರನ ಆಶೀರ್ವಾದಲ ಒಪ್ಪುಂಡು ಆ ಕಾರಣಗ್ ಎಡ್ಡೆ ಸಂಕಲ್ಪ ಮಂತ ಧರ್ಮದ ಸಾಧಿಟ್ ನಡತಂಡ ಸಿದ್ಧಿ ತಿಕ್ಕೊಂಡ್ಗೆ ಎಲ್ಲೆಲ್ಲೇ ನಡುನಡುಟು ಅಂಚಿಂಚಿ ಅಧರ್ಮ ಮಂತದ ಕೆಲವರು ಮೆರೆಪೆರು ಅಂತ ದಿನ ಅಂಡ ಜಾಸ್ತಿ ದಿನ ಸಾಧ್ಯ ಈ ತುಳುನಾಡದ ಮಣ್ಣಡು ಸತ್ಯ ಧರ್ಮ ನ್ಯಾಯಡು ಪೋಯನಾಗ ಮಾತ್ರ ಆ ತುದಿ ಮುಟ್ಟಿರ ಸಾಧ್ಯ ಉಂಡು ಅಪ್ಪನ ಆಶೀರ್ವಾದ ತಿಕ್ಕಿರಲ ಸಾಧ್ಯ ಉಂಡು ತುಳುನಾಡದ ದೈವದೇವರನ ಆಶೀರ್ವಾದ ತಿಕ್ಕಿರಲ ಸಾಧ್ಯ ಉಂಡು ಅಂಚಾದ್ರ ಈ ಕಂಬಳ ಕೂಟಲ್ಲ ಅವೇ ರೀತಿದ ಒಂಜಿ ಭಕ್ತಿ ಭಾವ ಶ್ರದ್ಧೆಡ್ ಮಂತ್ರಂಚಿನ ಒಂಜಿ ಕೂಟ ಅಂಚಾದ್ರ ಈ ತಿರುವೈಲೋತ್ಸವ ಆದಪ್ಪು ಈ ಜಿಲ್ಲೆ ನಡಪನಂಚಿನ ಪ್ರತಿಯೊಂದು ಕಂಬಳ ಕೂಟನ್ಲ ನಮ್ಮ ಒವು ರೀತಿ ಈತ ಸಮಯ ಮುಟ್ಟ ಸತ್ಯ ಧರ್ಮ ನ್ಯಾಯಡ್ ಶ್ರದ್ಧೆ ನಿಷ್ಠೆಡ್ ಮಂತೊಂದುಲ್ಲನ ಅವೇ ರೀತಿ ನನ್ನ ದುಂಬದ ಪೀಳಿಗೆಲ್ಲ ಮಂತೊಂದು ಪೋಡು ದಯಪಂಡ ತುಳುನಾಡದ ಅಸ್ಮಿತೆ ಕಂಬಳ ಈ ತುಳುವಪ್ಪೆನ ಪೊರ್ಲುದ ಕ್ರೀಡೆ ಕಂಬಳ ತುಳುವಪ್ಪೆ ಜೋಕಲ್ನ ಬಾರಿ ಮೋಕೆಡ್ ಒಟ್ಟು ಸೇರ್ಪವನಂಚಿನ ಒಂಜಿ ಕ್ರೀಡೆಲ ಕಂಬಳ ಜಾತಿ ಧರ್ಮ ಮತ ನೇನು ಮೀರ್ದು ಪ್ರಾಯನ ಮೀರ್ದು ಪೂರೆಲ್ಲ ಒಟ್ಟು ಸೇರಿನಂಚಿನ ಒಂಜಿ ಕೂಟ ಎತ್ತಂದ ಅವು ಕಂಬಳ ಕೂಟ ರಾಜಕೀಯನ್ಲ ಮೀರ್ದು ಉಪ್ಪುನಂಚಿನ ಒಂಜಿ ಕೂಟ ಎತ್ತಂದ ಅವು ಕಂಬಳ ಕೂಟ ಅಂಚಾದ್ರ ಈ ತಿರುವೈಲೋತ್ಸವಗ್ ಎನ್ನ ಪ್ರೀತಿದ ಶುಭ ಹಾರೈಕೆಲು ಪ್ರತಿ ವರ್ಷ ನಾನು ಪ್ರೀತಿ ಲೆಪ್ಪರೆ ಈ ವರ್ಷ ಒಂಜಿ ಸಂಸದಾದ ಬರ್ಪನಂಚಿನ ಯೋಗಲ ಎಂಕ ತಿಕ್ಕದ ನಂಚಾದ್ರ ನಿಕ್ಲೆಗ್ ಮಾತಿರೆಗ್ಲ ವಿಶೇಷವಾದ ಶುಭ ಹಾರೈಕೆಯನ್ನು ಪನ್ಪೆ ಈ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನಂಚಿನ ಆತ್ಮೀಯರಾಯನಂಚಿನ ಮಿಥುನ್ ರೈಕಲು ಅಧ್ಯಕ್ಷರಾಯನಂಚಿನ ತಿರುವಲ್ಗೊತ್ತು ನವೀನ್ ಚಂದ್ರ ಆಳ್ವೇರು ಪ್ರವೀಣ್ ಚಂದ್ರ ಆಳ್ವೇರು ಈ ಕೂಟದ ಕಂಬಳ ಸಮಿತಿ ರೂಪನಂಚಿನ ಮಾತ ಜವನೇರು ಮಾತ ಕಂಬಳ ಅಭಿಮಾನಿಲು ಕಂಬಳದ ಎರ್ಲನ ಯಜಮಾನಕ್ಲು ವೇದಿಕೆ ಡುಪ್ನ ಮಾತ ಅತಿಥಿನಕ್ಲೆಗ್ಲೇನು ವಿಶೇಷವಾದ ಧನ್ಯವಾದ ಪನ್ಪೆ ಅಭಿನಂದನೆ ಪನ್ಪೆ ಕಂಬಳಗ್ ನಮ್ಮ ಬೆಂಬಲ ಸದಾ ಉಪ್ಪಡದ ಪಂಡ ಕಂಬಳ ವರಿಂದ ತುಳು ಭಾಷೆ ವರಿಯುಂಡು ಕಂಬಳ ವರಿಂದ ತುಳು ಸಂಸ್ಕೃತಿ ವರಿಯುಂಡು ಕಂಬಳ ವರಿಂದ ತುಳುನಾಡು ವರಿಯುಂಡು ಪಾತ್ರನ ಪನ ನನ್ನ ಪಾತ್ರ ಜೈ ಹಿಂದ್ ಕರೆತ ಲೈಟ್ ತೋಡಿ ಪಿಂಕಿ ದಗಲ್ ಸೊಲ್ಮೇಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರೆಗೆ ಕುಡ್ಲದ ಹೃದಯಭಾಗಡ ಒಂಜಿ ಯಶಸ್ವಿ ಕಂಬಳನ ಸಂಘಟನೆ ಮಂತನ ಚಿತ್ತನ ಕಂಬಳದ ಸಂಘಟಕೇಂದ್ರ ಪನೊಲಿ ಅಂಚೆ ನಮ್ಮ ಜಿಲ್ಲೆದ ಪೆರ್ಮೆದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಪಾತೆರಗ ಸೊಲ್ಮೇನ ಸಂಧಾಯಿತ ಮಲ್ತೊಂದುಲ್ಲ ಓಮಂಜೂರು ತಿರುವಲ್ಕುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ್ಲೆ ತೆರಲು ತಯಾರಾವಂದಿಲ್ಲ ಅಣ್ಣ ಪಿಂಕಿ ತಗಲು ಅಲ್ಲಾರಣ್ಣ ಚೂರು ಕರೆತ ಲೈಟ್ ತುಲ್ಲೆ ಹಾಲ್ ಶ್ರೀ ಇಲಿಯಾಸ್ ಸ್ಯಾನಿಟೀಸ್ ಉದ್ಯಮಿಲು ಮಂಗಳೂರು ನಮ್ಮ ಈ ಸರ್ತಿ ಮಲೆನಾಡು ಕಂಬಳ ಅಂದು ಬಾರಿ ಪ್ರಸಿದ್ಧಿಯ ಒಂದುಂಡು ಶಿವಮೊಗ್ಗಡ್ ಈ ಕಂಬಳ ಉಡಂದ ಐತ ಪಿರೋಡು ಉಪ್ಪುನ ಚಿತ್ರಂಜಿ ಇರುವಾರಿ ಇಲಿಯಾಸ್ ಸ್ಯಾನಿಟೀಸ್ ಪಂಡ ತಪ್ಪ ಬಂದ್ ಅದು ನಮ್ಮೊಟ್ಟಿಗಾರ ವೇದಿಕೆ ಅರೆಗ್ಲ ಆತ್ಮೀಯ ಬಾಯಿನ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ
KMF ನಿರ್ದೇಶಕರಾದ ಪುನಃ ಶುಭಾಕರ್ ರಾವ್ ನಮ್ಮೊಟ್ಟುಗೊಳ್ಳೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತನ ಸಂತಾಯಿತ ಮಂತೊಂದುಲ್ಲ ಸುಭದ್ರಾ ರಾವ್ ವಾಮಂಜೂರು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೆನ ಕನಪಲಾಜರ್ಲು ವಾಮಂಜೂರು ತಿರುವೈಲ್ಗುತ್ತು ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಹಲೋ ಮಿಜಾರೊಬ್ಬರ್ಕೆ ಪ್ರವೀಣ್ ಭಂಡಾರನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲೆಲು ದೇವ ಪೂಜೆ ಕರೆಕ್ಟ್ ಬುಡೋಡ್ಚಿ ತಯಾರವಾಡು ಬೋಳದು ಗುತ್ತು ಸತೀಶ್ ಶೆಟ್ಟನ ಮೂಜಿನೇ ನಂಬರ್ದೆಲ್ಲೂ ಸಂಘ ಪೂಜೆ ಕರೆಕ್ಟ್ ಹಲೋ ಹಲೋ 13ನೇ ವರ್ಷದ ಹಾ ವಾಮಂಜೂರು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡಕರೆ ಕಮಲ್ ಕೊಟ್ಟಾಡೆ ಹಾ ಕಣಪಲದ ವಿಭಾಗಡು ಭಾಗವಹಿಸಾನ ಎಡಮ ಜೊತೆ ಇಲ್ಲಡೆ ಆಜರೆ ಕೊಲ್ದ ನಿಸಾನಿಗೆ ನೀರು ಪಾಡಿದರೆ ವಾಮಂಜೂರು ತಿರುವಲ್ಗುತ್ತು ನೈನ್ ಚಂದ್ರಾಳೇರ್ನೆಲ್ಲೋ ஒரு ಚಪ್ಪಾಳೆ ಪೊಟ್ಟ ಕ್ರಮೋಣ್ಣ ಈ ಪೊಡ್ತುಡು ಆದರೆ ಕೊಲ್ದ ನಿಶಾನಿಗೆ ನೀರು ಪಾಡ್ನೆ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರಾಳ್ವೇರ್ನ ಇರ್ಲೇನ್ ಗಿಡ್ತಾನೆ ಬೈಂದೂರು ಭಾಸ್ಕರ ದೇವಾಡಿಗೆ ಸಾಲ್ದಿರ್ಲತೆ ಸಾಲ್ದಿರ್ಲು ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಿನ ಒಂಜನೇ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಡ್ತಾ ಇರೋಂದಲ್ಲ ಬೋಳದ ಕುತ್ತು ಸತೀಶ್ವರನ ಮುಂಜನೆ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಡ್ತಾ ಇರೋಂದಲ್ಲ ಹಲೋ ಓಪನ್ಲೆ ವಿದ್ಯಾಧರಣ್ಣ ಒಂಜಿ ವಿಷಯ ಪಂಡ್ರೆ ಬಂಡೇರ್ ನವೀನ್ ಚಂದ್ರ ಆಳ್ವೇರ್ 13 ವರ್ಷೋಡು ನಮ್ಮ ತಿರುವಲ್ ಕಂಪ್ಲಡ್ ಆಚಾರ ಕೊಲೂರಿ ನೀರು ಎರ್ಲ ಪಾರ್ತಿಜರಿಗೆ ಸುರೂತ ಸರ್ತಿಗೆ ನಮ್ಮ ತಿರುವಲ್ ಗೊತ್ತದ ಎರ್ಲು ಪಾಡ್ನಿ ಎಂದು ಬಂಡ್ರೆ ಬಂಡೇರ್ ಆಕರ್ಷರೆ ಹಲೋ ಒಂದು 13ನೇ ವರ್ಷದ ಕಂಬಳ ಈತ ಪುರ್ಲದ ಕರೆ ಇತ್ತನಲ್ಲ ಈ 13 ವರ್ಷೋಡು ಇದ ಮುಟ್ಟ ಈ ಕಂಬಳಾಡು ನಿಶಾನಿಗೆ ನೀರು ಪಾಡ್ದಿಜೇರ್ ಅಂಡ್ ಈ ವರ್ಷ 13ನೇ ವರ್ಷದ ಮಲ್ಪವನಗಲನೇ ವ್ಯವಸ್ಥೆದ ಇರ್ಲು ಆದರೆ ಕೊಲ್ದ ನಿಶಾನಿಗೆ ನೀರು ಪಾಡ್ದೇರಿ ಅಂದು ಬಾರಿ ಒಂಜಿ ಸಂತೋಷದ ವಿಷಯ ಕುಡೂರ ಚಪ್ಪಳೆ ತಟ್ಟೊಡ್ಚ ತಟ್ಟೆರ ಮಗಳು ಎಡ್ಮ ಪಾಲ್ದಾಗಲ ನಿಶಾನಿಗೆ ನೀರು ಪಾಡೋಡು ಬಂದು ನಮ್ಮನ ಆಶಯ ಅಂದು ಒಂಜಿ ಪಾಲ್ದಾಗಲಿ ಪಾಡ್ದೇರಿ ನನ್ನದಾಗ್ಲಿಕ್ಕೆ ಅವಕಾಶ ಉಂಟು ಕರೆಕ್ಟ್ ತಯಾರದಲ್ಲಿ ಬಿಜಾರ್ ಬರ್ಕೆ ತಗಿಲ್ಲ ಬೋಳದು ಗುತ್ತು ತಗಿಲ್ಲ ಸಮಯ ದೇವ್ ಪುಂಜ ಕರೆಕ್ಟ್ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರೆ ನಾವೆರ್ದ ಮಲ್ಲ ಒಂಜನೇ ನಂಬರ್ದಲ್ಲೂ ಸಂಕ ಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ರ ಮೂಜನೇ ನಂಬರ್ದಲ್ಲೂ ಬುಡ್ಪ
ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ ಜೊತೆ ತೆರರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದಿಲ್ಲ. ದಯಮಲ್ತೊಂಜಿ ವಿನಂತಿ, ನಮ್ಮ ದೇವಸ್ಥಾನದ ಅಂಗಣದಲ್ಪ K19MN 5668 ನಂಬರ್ದ ಸ್ವಿಫ್ಟ್ ಗಾಡಿ ಉಂಟದಾರೆ. K19MN 5668 ಈ ಗಾಡಿದ ಮಾಲಕೀರ ಗಾಡಿ ದೀತಿನ ಜಾಗದ ಐನಾತ್ ಬೇಗ ತೆರವು ಮಲ್ಪಡ ಅಲ್ಪ ಚೂರು ಅಡಚಣೆ ಆತಂಡ ಅಂಚನೆ ಬಕ್ಕೊಂಜಿ K20P 9510 I20 ಕಾರ್ ಈ ಗಾಡಿಯಿಂದ ಐನಾತ್ ಬೇಗ ದಿಪ್ಪುಡು 9510 I20 ಈ ಗಾಡಿ ದೀತಿನ ಮಾಲಕೀರು ಆ ದೀತಿನ ಜಾಗದ ಐನಾತ್ ಬೇಗ ತೆರವು ಮಲ್ಪಡು. ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲಿಗೆ ಶಾಲು ಪಾತ್ರ ಎದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ. ನಮ್ಮೊಟ್ಟಿಗೆ ನಿಶಾಂತ್ ಶೆಟ್ಟಿ ಜೊತೆ ಆತೇರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ. ದೇವ ಪುಂಜ ಕರಡಿ ಮಿಜಾರ್ ಬಾರಿಕೆದಾಗಲಿ ಸಂಕು ಪುಂಜ ಕರಡಿ ಬೋಳದ ಗುತ್ತದಾಗಲೇ ಸಂಕು ಪುಂಜ ಕರೆತ ಬತ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ ಮೂಜಿನೇ ನಂಬರ್ ದೇರ್ಲು 1226 1244. ನಾರಾವಿ ಯುವರಾಜ್ ಜೈನ್ರನ್ನ ಕನಪಲಾದಿಯಲು ಸಂಕಪುಂಜ ಕಟ್ಟ ತಯಾರಂದುಲ್ಲ. ಹಲೋ ಆಕರ್ಷ್ರೆ, ಹಲೋ ಅಲ್ಪ ಸಾಲದ ಎಲ್ಲೇನು ಬುಡ್ನಾಗ ಬರಿಟ್ ಊತುದನ ಜನಕ್ಕುಲು ಎರು ಪಾಸ್ ಆವಡ ತುಂಬು ಸೆನ್ಸಾರ್ನ ಪಾಸ್ ಆವಂದುಲ್ಲೇರು ದಯದೀದು ಗಮನಿಸಲಿ ಬೊಕ್ಕ ದಾಲ ಟೆಕ್ನಿಕಲ್ ಇಶ್ಯೂ ಅಂಡ ಅಣ್ಣ ಕರೆಕ್ಟ್ ಇತ್ತು ನಕಲು ಆ ಸೈಡೆಡ್ ಬಲ್ಪ್ನ ಪೂರ ಒಂತೆ ಕಮ್ಮಿ ಮಲ್ಪೋಡು ತೊಂದರೆ ಆಪುಂಡು ಇನಿ ರಿಸಲ್ಟ್ 0.03 ಬರ್ಮಣಂಚಿತ್ನ ಕಾಲ ಆತ ನಿಖರವಾಯಿನ ಸ್ಪರ್ಧೆ ಉಂಡು ದಯದೀದು ಗಮನಿಸಲಿ. ಏರ್ ಬತ್ತೇರ ಆಕರ್ಷಿತೆ ನಾರಾವಿ ದಕಲು ಕನಪಲಾದಿಯರ್ಲು ನಾರಾವಿ ಯುವರಾಜ್ ಜೈನ್ರನ್ನ ಕನಪಲ್ಲದೇರು ತಯಾರೊಂದುಲ್ಲೇರು ಅಣ್ಣ ಕನಪಲ್ಲದ ನೀರು ತುಪ್ಪ ಉಲ್ಲಾರ ಒಂಚೂರು ಕೈದೆ. ಸರಿ ಸರಿ ಸರಿ. ನಾವೆರದ ಮಲ್ಲೆಲಿನ ಸಾಲ ಬೇರಿಕ ಬಲ್ಲದ ಎಲ್ಲೆಲ್ಲಿನ ಸಾಲ ಬಲ್ಲದ ಎಲ್ಲಿಯಕ್ಕೆ ತಯಾರಾದ ಬರಡು ಅಂದೆ ಸಾಲು ಪಟ ಪಟ ಮುಗಿತೊಂದುಲ್ಲ ನಮ್ಮ 10 ಸಾಲದ 20 ಜೊತೆ ಇರಲಿನ ಯಜಮಾನಗಲ ಬಲ್ಲದ ಎಲ್ಲಿ ವಿಭಾಗದ ಸ್ಪರ್ಧೆಗೆ ತಯಾರಿ ಪಡು ಸುರುತ ಸಾಲಿಗೆ ಬೊಂಡಂತಿಲ್ಲ ಬೆಜತ ಬಿಡದಾಗಲ ಕುರ್ನಾಡ್ ಹೂವಿನ ಕೊಪ್ಪಳದಾಗಲ ಐನಿ ಬೇರಿಕ ನಲ್ಲೂರು ಬಜೆಗಳು 2 ಮೇರ್ ಬಡಗ ಮನೆ ನಾವೆರದ ಮಲ್ಲೆಲಿನ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲೆಲಿನ ಸಾಲ ಬಲ್ಲದ ಎಲ್ಲೆಲಿನ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲೆಲಿನ ಉಪ್ಪಿನಂಗಡಿ ಕಮಲನ ಸುಮಾರು 20 ವರ್ಷ ಉಮೇಶ್ ಹಿರಿಯ ನಮ್ಮೊಟ್ಟುಗೊಲ್ಲೇರು ಅರೆಗ ಆತ್ಮೀಯವಾದ ಸ್ವಾಗತ. ಬರಡು ಅವಾವ ವಿಭಾಗದ ವಿಭಾಗದ ಒತ್ತೆ ತೆಗಿನಾಗ್ಲಿಕ್ಕೆ ಇಡ್ತದಾವಡು ಬೇತಾಗಲ್ನ ಸಾಲ ನನಗೆ ಮದ್ದೆಡು ಬತ್ತೆ ಗಿಡ ಬರಬಲ್ಲಿ ದಯದಿದ್ದು ಸಾಕಾರ ಕೊರಡು ಒತ್ತೆಕೆ ಎಂದಾರು ಕೊರಪ. ಅಭಿನಂದನ್ ಹರೀಶ್ ಕರ್ನಾಟಕ ಪ್ರದೇಶ ಯುವ ಕಾಂಗ್ರೆಸ್ ಕಾರ್ಯಾಂತೀರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ.
ಹಲೋ ಹಲೋ ಬರ್ಪಿನ ಶನಿವಾರದಲ್ಲಿ ಕಟ್ಪಾಡಿ ಬುಡದ 3 ಪಡು ಜೋಡುಕರೆ ಕಂಬಳಕೂಟ ಅಂದು ಈ ಜಿಲ್ಲೆ ನಡಪನ ಸಾಂಪ್ರದಾಯಿಕ ಕಂಬಳಕೂಟಲು ಒಂಜಿ ಕಟ್ಪಾಡಿದ 3 ಪಡು ಜೋಡುಕರೆ ಕಂಬಳಕೂಟ ಅಂದು ದೈವಾರಾಧನ ನಾಗಾರಾಧನ ಒಟ್ಟುಗೂ ಸಾಂಪ್ರದಾಯಿಕ ನಡಪನ ಕೂಟ ಎಲ್ಲಂಜಿ ವಿಶೇಷವಾದ ಇನಿ ನಾರಾವಿ ಯುವರಾಜ್ ಜೈನರನ್ನ ಕಲಪಲಾದಿರಲು ನಾರಾವಿ ಯುವರಾಜ್ ಜೈನರ್ನ ಕನಪಲಾದಿರಲು ನಾರಾವಿ ಯುವರಾಜ್ ಜೈನರ್ನ ಕಟ್ಪಾಡಿ ಕಂಬಳದ ಪ್ರಮುಖ ವ್ಯವಸ್ಥೆ ಅಮರ್ನಾಥ್ ಶೆಟ್ರು ಮೂಡಬೆಟ್ಟು ಅಶೋಕ್ ಶೆಟ್ರು ಅಂಚೆನೆ ಮನೋಜ್ ಶೆಟ್ರು ಈ ಪೊರ್ತುಡು ನಮ್ಮಡಪ್ಪ ಈ ಕಂಬಳ ಕೂಟೋಡು ಪಾಲ್ಪಡೊಂದಿಲ್ಲರಿ ಕಟ್ಪಾಡಿದ ಕಂಬಳದ ಮಲ್ಲ ಜವಾಬ್ದಾರಿ ಡಿಪ್ಪುನಗಲು ಬರ್ಪಿನ ಶನಿವಾರ ಕಟ್ಪಾಡಿದ ಕಂಬಳ ಅಣ್ಣ ಜಪ್ಪುದಗಲು ಅಕ್ಲೇನು ಮಾತಿರಲಿ ಕಂಬಳ ಕೂಟಕ್ಕೆ ಆತ್ಮೀಯವಾದ ಇಸ್ಕೊಳ್ಳೋದಿಲ್ಲ ಬೈಂದೂರು ಸಸಿ ಇತ್ತು ವೆಂಕಟ ಪೂಜಾರನ ಕನಪಲಾದಿರು ಸಂಘ ಪುಂಜ ಕಟ್ಟ ತಯಾರ ಒಂದಿಲ್ಲ ಅಣ್ಣ ತಡ ಮಲ್ಪರಿಜ್ಜಿ ಸಂಘ ಪುಂಜ ಕರೆತಗಲು ಒಂಚೂರು ಜಲ್ದಿ ಮಲ್ಪಡು ನಂದು ನೆತ್ತ ಬೆರಿಕ ಜಪ್ಪು ಮಂಕು ತೋಟ ಕುತ್ತಕಲ್ಲ ಮುಡಾರು ಕೊಂಡಿ ಬೆಟ್ಟದಕ್ಕಲ್ಲ ತಯಾರಾದ ಬರು ಇಪ್ಪು ಜಿಲ್ಲಾ ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿಗಳು ವಿಶೇಷವಾದ ಈ ಸರ್ತಿ ಮಲೆನಾಡು ಕಂಬಳದ ಅಧ್ಯಕ್ಷರು ಶಿವಮೊಗ್ಗಡೊಂಜಿ ಕಂಬಳ ಆಯೋಜನೆ ಆವೊಂದುಂಡು ಐತ ಅಧ್ಯಕ್ಷರಲಾದಿಪ್ಪನ ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ರು ಈ ಪೊರ್ತುಡು ಈ ಕಂಬಳ ಕೂಟಕ್ಕೂ ಶ್ರೀಯುತ ಗೋಪಾಲಕೃಷ್ಣ ಶೆಟ್ರ ನಮ್ಮೊಟ್ಟುಗಲರು ಕೇಂದ್ರ ಪದವಿ ಪೂರ್ವ ಕಾಲೇಜ್ದ ಡೀನ್ ಕಂಬಳ ಕೂಟಕ್ಕೆ ಬತ್ತ ನಮ್ಮ ಸ್ವಾಗತ ಗೌರವಾನ್ವಿತ ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ಟನ 15 ವರ್ಷದ ಸಂಕುಪುಂಜ ದೇವಪುಂಜ ಕಂಬಳ ಕೂಟದ ಪರ್ವದ ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲ ಅಂಚನೆ ನಾವಿದ್ದ ಮಲ್ಲ ವಿಭಾಗದ ಬಾರಿ ಸಾಧನೆ ಮಲ್ತನ 5 ದಶಕಗಳು ಹೆಚ್ಚು ಕಾಲ ಏರುಕಟ್ಟದ ಸಾಧನೆ ಮಲ್ತನಾರು ಸಾಣೂರು ಕೋಗಾಚಾರ್ಯನ ಸುಪುತ್ರೆ ಸುಂದರಾಚಾರ್ಯರು ಇನ್ನು ಈ ಪೊರ್ತುಡು ನಮ್ಮಡಪ್ಪ ಕಂಬಳ ಕೂಟೋಡು ಸಾಣೂರು ಸುಂದರಕ್ಕೆ ಆಚಾರ್ಯ ಭಾಗವಹಿಸೊಂದುಲ್ಲ ಇರಲ್ಲ ಆತ್ಮೀಯವಾದಿ ಕೂಟೋಗಿ ಎತ್ಕೊಂಡೊಂದುಲ್ಲ ಮಾರ್ಚ್ 1ನೇ ತಾರೀಕು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಐತ ಒಟ್ಟಿಗೂ ಕ್ರೀಡಾಕೂಟ ಉಂಡು ಕೆಸರುಗದ್ದೆ ಓಟ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪಲಾದಿರಲು ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪಲಾದಿರಲು ಹಾಲ್ HMS ಮುಖ್ಯಸ್ಥರಾದ ಪುನಃ ನಮ್ಮ ಸುರೇಶ್ ಚಂದ್ರ ಶೆಟ್ರ ಜೊತೆ ಆತರಿಗೆ ಆತ್ಮೀಯ ಸ್ವಾಗತ ಅಂಚನೆ ರಘುರಾಮ್ ಶೆಟ್ರ ಅರೆಗ್ಲ ಆತ್ಮೀಯ ಸ್ವಾಗತನ ಸಂದಾವಂದಿಲ್ಲ ಬೋಳಿಯಾರ ಸಂತೋಷ್ ಕುಮಾರ್ ರೈಕುಲು ಒಂಜಿ ರಡ್ಡು ಪಾತೆರ ಸೇರಿದಿನ ಮಾತಿರೋದ ಮಧ್ಯಕ್ಕೆ ಬಂದು ಕೇಳೊಂದಿಲ್ಲ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರು ನಾನು ತುಂಬ ಒಂಜಿ ರಡ್ಡು ಪಾತೆರ ನೇರಡ ಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಲ ಕನಪಲಾದಿರು ಸಂಘ ಪುಂಜ ಕಟ್ಟ ತಯಾರ ಒಂದಿಲ್ಲ ಮತ್ತೆ ಬೆರಿಕ ಜಪ್ಪು ಮಂಕು ತೋಟ ಗೊತ್ತಕಲ್ಲ ಮುಡಾರು ಕೊಂಡಿ ಬೆಟ್ಟದಕ್ಕಲ್ಲ ನೇರ್ಲ ಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ ನೇರ್ಲು ಸಂಕು ಪುಂಜ ಕರೆಕ್ಟ ಒಂಜಿ ವಿಶೇಷವಾದ ಕಾರ್ಯಕ್ರಮ ಸಂಕುಪುಂಜ ದೇವಪುಂಜ ಕಂಬಳದ 13ನೇ ವರ್ಷದ ಭಾರಿ ಪೊರ್ಲದ ಭಾರಿ ಶೋಕದ ಕಂಬಳ ನಡತೊಂದುಂಡು ಈ ಕಂಬಳಡೆ ನವೀನನ್ನ ಮೋನಿಯದ ತೆಲಿಕೆ ತೂನಗನೆ ಕಂಬಳ ನೂದೆಕು ನೂದು ಯಶಸ್ವಿ ಆಪುಂಡು ಎಲ್ಲ ಕಾಂಡ ಎನ್ಮ ಗಂಟೆ ವರ್ಮ ಗಂಟೆ ತುಂಬು ಈ ಕಂಬಳ ಮುಗಿಯುಂಡು ಪಂಡದೆ ಅರ್ನ ಟೀಮ್ ಇಡೀ ಪ್ರಯತ್ನ ಮಂತೊಂದುಲ್ಲರೆ ಪ್ರಯತ್ನಕ್ಕೆ ಎಂಕ್ಲೆ ಕಂಬಳದ ಎರುತ್ತಕಲೆ ನೂದೆಕು ನೂದು ಸಂಪೂರ್ಣವಾದ ಬೆಂಬಲ ಐಕ್ ಕರಿ ವರ್ಷ ದಾಖಲೆ ಆತಂದ್ರೆ ಈ ಸತ್ಯ 5 ಬೇಗ ಕಂಬಳ ಮುಗಿಯೋಡುಂಗಾಂಡ ನವೀನನ್ನ ಮೋನದ ತೆಲಿಕೆ ಎಲ್ಲ ಕಾಂಡ ಮುಟ್ಟ ನಂಗೆ ಓರಿಯೋಡು ನಮ್ಮ ಮಾತ
ಒವ್ವೇ ವಿಭಾಗ ಆದಿಪ್ಪು ನಮ್ಮ ಏರು ಮಾತ ಏರುತ್ತ ದನ್ನಕ್ಲುಲ್ಲರೆ ಅಕಲ್ ಮಾತರ ಐತ ಒಟ್ಟಿಗೆ ಏರುತ್ತ ಒಟ್ಟಿಗೆ ಏರು ಬುಡುಪು ನಕ್ಲಾದಿಪ್ಪು ಐತ ಒಟ್ಟಿಗೆ 10 ನಕ್ಲಾದಿಪ್ಪು ಮಾತೆಲ್ಲ ಒಟ್ಟಾದ ಒಂಜಾದು ಅರೆ ಮನಸ್ಸರು ಒಂಜೇ ಇಪ್ಪುನೆ ಎಲ್ಲ ಎನ್ಮ ಗಂಟೆ ತುಂಬ ಕಂಬಳ ಮುಗಿಪೋಡುಂದು ಆ ಕಂಬಳ ದೇವೇರು ದಯಟು ಶಂಕುಪುಂಜ ದೇವಪುಂಜ ಪಂಡ ವಿಶೇಷವಾದ ಒಂದು ಶಕ್ತಿ ಅಂಜನೆ ನವೀನ ಆರೆಂಜ್ ವ್ಯಕ್ತಿ ಆರೆಂಜ್ ಶಕ್ತಿ ಬನ್ನೊಂದು ತಿರುವೈಲರ ಪುದರನ ಇಡೀ ಕೇವಲ ಇಡೀ ಮಾತ್ರ ವಾಮಂಜರು ಸೀಮಿತ ಒಂದೇ ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಮಟ್ಟದ ಪುದರ ಬರಡೆ ಬಂಡದೆ ಆದರೆ ರಾಜ್ಯೋತ್ಸವ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತೆಗೆದಂದ್ರೆ ರಾಜ್ಯೋತ್ಸವ ಪ್ರಶಸ್ತಿ ಅರಣ್ಯ ನಾಡೊಂದು ಬರುವ ಪಂಡದೆ ದೇವರ ಪ್ರಾರ್ಥನೆ ಮಂತೊಂದು ಕಂಬಳಗೆ ವಿಶೇಷವಾದ ಅಭಿನಂದನೆ ಕೊರಂದು ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ನನಗೆ ಪೂರೇರಿಗಳ ಎನ್ನ ಉಡಲ್ದಿಂಜಿನ ಸೊಲ ಮೇಲೆ ಸಂದ ಒಂದು ಐತ ಒಟ್ಟಿಗೆ ವೇದಿಕೆ ಒರಿಯರ್ದು ಒರಿ ಘಟಾನುಘಟಿ ನಾಯಕರು ಉಳ್ಳರೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾದ ಗೌರವಾನ್ವಿತ ಸಂಸದರೇ ಅಭಿವೃದ್ಧಿದ ಹರಿಕಾರ್ಯರೇ ಯಂಗ್ ಪಂಡ ಯುವ ಜವನಿಯರಿಗೆ ಪ್ರೇರಣೆ ನಂಚಿನ ಶಕ್ತಿ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರ್ ಉಳ್ಳರೆ ಐತ ಒಟ್ಟಿಗೆ ಕಾಂಗ್ರೆಸ್ ವರಿಷ್ಠ ನಾಯಕರೇ ನಮ್ಮ ಮಿಥುನ್ ರೈಕಲ್ ಉಳ್ಳರೆ ಐತ ಒಟ್ಟಿಗೆ ಎಂಗ್ಲಿನ ಹಿರಿಯರೇ ನಿತ್ಯ ನಿರಂತರವಾದ ಮಾರ್ಗದರ್ಶನ ಮನ್ಪುನ ಉಪ್ಪಿನಂಗಡಿ ಉಬಾರ್ದ ಕಂಬಳನ್ನು ಇರುವ ವರ್ಷದಿಂದ ನಿರಂತರವಾದ ಒಟ್ಟಾದ ಒಂಜಾದ ಕೊನೆಯ ಉಮೇಶ್ ಉಳ್ಳರೆ ವೇದಿಕೆ ರೀತಿನ ಎನ್ನ ಸುರೇಶನ್ ಉಳ್ಳರೆ ಅಂಜನ ಪ್ರತಿಯವರೆಲ್ಲ ಆಗ್ಲಿಗೆ ವಿಶೇಷವಾದ ನಮಸ್ಕಾರ ಮಂತೊಂದು ಎನ್ನ ಪಾತೆರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಜಪ್ಪು ಮನ್ಕು ತೋಟ ಅನಿಲ್ ಶೆಟ್ಟಿ ನೇರ್ಲು ಸಂಕುಪುಂಜ ಕರೆಕ್ಟ್ ಸೊಲ್ಮೇಲು ಬೋಳಿಯಾರ ಸಂತೋಷ್ ಕುಮಾರ್ ರೈಕ್ಲೆಗ್ ನಮ್ಮೊಟ್ಟಿಗೆ ನೀರಜ್ ಪಾಲ್ ಜೊತೆ ಆಗ್ತಾ ಇದ್ದಾರೆ. ಮಂಗಳೂರು ನಗರಾಭಿವೃದ್ಧಿಯ ಸದಸ್ಯರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಅರ್ಬನ್ ಡೆವಲಪ್ಮೆಂಟ್ ಅಧಿಕಾರಿ ಆದ ಪುನಂಚಿತ್ತಿನ ಕಿರಣ್ ನಮ್ಮೊಟ್ಟಿಗೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಆಲಿಸ್ಟನ್ ಡಿಕೊನ್ನ ನಮ್ಮೊಟ್ಟಿಗೊಳ್ಳೆರು ಗ್ಯಾರಂಟಿ ಸಮಿತಿ ಜಿಲ್ಲಾ ಸಮಿತಿದ ಸದಸ್ಯರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಹಲೋ ಹಲೋ ಸಮಯ ಮುಗ್ಯನ್ ಬತ್ತನು ಸಾಲ್ದರ್ಲು ಕಾಂಗ್ರೆಸ್ ಮುಖಂಡರು ಲಕ್ಷ್ಮಣ್ ಶೆಟ್ಟರ್ ನಮ್ಮೊಟ್ಟಿಗೊಳ್ಳೆರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಜಪ್ಪು ಮನ್ಕು ತೋಟ ಅನಿಲ್ ಶೆಟ್ಟಿ ನೆರಳು ಸಂಕು ಪುಂಜ ಕರೆಟುಲ ದೇವ್ ಪುಂಜ ಕರೆಟು ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾ ನೆರಳುಲ ಗುರುಪ್ರಸಾದ್ ರೈ ಸುಳ್ಯ ನಮ್ಮೊಟ್ಟಿಗೆ ಜೊತೆ ಆತೀರಿ. ಜಪ್ಪು ಮನ್ಕು ತೋಟ ಗೊತ್ತ ಅನಿಲ್ ಶೆಟ್ಟಿ ನೆರಳು ಸಂಕು ಪುಂಜ ಕರೆಟ್ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾ ನೆರಳು ದೇವ್ ಪುಂಜ ಕರೆಟ್ ದೇವ್ ಪುಂಜ ಕರೆತ್ತ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರನ 1180 1292 ಅಣ್ಣ ನೂಜಿಪಾಡಿ ದಕ್ಕಲ ಕಕ್ಕೆ ಬದೋ ಪೆರಂಗಾಲ್ ದಕ್ಕಲ ನೂಜಿಪಾಡಿ ದಕ್ಕಲು ಇಲ್ಲ ಕಕ್ಕೆ ಬದೋ ಪೆರಂಗಾಲ್ ದಕ್ಕಲ ಬರಡು ಐತೆ ಬೆರಿಕೆ ಬೋಳದ ಗುತ್ತಕಲ ಮಿಜಾರು ಬರ್ಕೆದ ಬಿಯರ್ಲ ಬರಡು ಐತೆ ಬೆರಿಕೆ ಬೈಲು ಕೌಡೂರು ದಕ್ಕಲ ಕೌಡೂರು ಬೀಡು ದಕ್ಕಲ ಬರಡು ಅಣ್ಣ ನಾಯರದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೆಲ್ಲ ಸಾಲು ಅಣ್ಣ ಬಲ್ಲದ ಎಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗುಲು ದಾದಿದ ಗಮನಿಸೋಡು ನಾವೇರ್ದ ಮಲ್ಲ ವಿಭಾಗ ಮೂಜಿ ಸಾಲ್ ಮಾತ್ರ ಬಾಕಿಪ್ಪನು ಆಯ್ತಾ ಬೆರೀಕೆ ನಾ ಬಲ್ಲುದ ಎಲ್ಲ ವಿಭಾಗದ ಸಾಲು ಸಾಲ್ದೆರ್ಲು ತಾರಾದ್ ಬರಡು ಕಟ್ಪಾಡಿ ಮುಡಬಳ್ಳಿ ಅಶೋಕ್ ಶೆಟ್ರು ಅಂಚನೆ ಕಟ್ಪಾಡಿ ಕಮಲದ ಒಂಜಿ ಮುಖ್ಯಸ್ಥರು ಪನೊಲಿ ನಮ್ಮ ಅಮರ್ನಾಥ್ ಶೆಟ್ರ್
ನಮ್ಮೊಟ್ಟಿಗೆ ಇರುವರ ಜೊತೆ ಆತೇರಿ ಇರುವರೆಗಳ ಆತ್ಮೀಯವಾದ ಸ್ವಾಗತ ಸಂದಾಯ ಮಾಡ್ತೋದಿಲ್ಲ. ಶಾಂತರಾಮ್ ಶೆಟ್ಟಕನ ಪಲಾದಿರ್ಲು ಬಾರ್ಕೋರು ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದರ್ಲು. ಹಂಗರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ ಒಂಜನೇ ನಂಬರ್ದ ಕನಪಲಾದಿರ್ಲು ಸಂಘ ಪೂಂಜ ಕರೆಟುಲ್ಲ ಅಣ್ಣನೈತೆ ಬೆರಿಕ್ ನೂಜಿ ಪಾಡಿದಕ್ಕಲ್ಲ ಕಕ್ಕೆ ಪದ ಪೆರಂಗಾಲ್ದಕ್ಕಲ್ಲ ಸಾಲ್ದರ್ಲು ಐತೆ ಬೆರಿಕ್ ಬೋಳದ ಗುತ್ತಕ್ಕಲ್ಲ ಮಿಜಾರು ಬರ್ಕೆದಕ್ಕಲ್ಲ ಐತೆ ಬೆರಿಕೆ ಬೈಲು ಕೌಡೂರ್ದಕ್ಕಲ್ಲ ಕೌಡೂರು ಬೀಡದಕ್ಕಲ್ಲ ತಯಾರಾದ ಬರಡು ನಾವೆದ್ದ ಮಲ್ಲ ವಿಭಾಗದೇರ್ಲೇನ ಸಾಲದ ಬೆರಿಕೆ ಬಲ್ಲುದೆಯಲ್ಲಿ ವಿಭಾಗದೇರ್ಲು ಸಾಲಿಗೆ ತಯಾರಾದ ಬರಡು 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 ಬೊಂಡಂತಿಲ ಪೆಜತ್ತ ಬೆಟ್ಟು ಪಲ್ಲ ಮಜಲು ರೋಶಿನಿ ಸತೀಶ್ ಭಂಡಾರ್ಲ ಕೋರ್ನಾಡು ಹೂವಿನ ಕೊಪ್ಪಳ ಶೇಖರ್ ಶೆಟ್ರ್ ನಲ್ಲೂರು ಬಾಯವಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ ರಡ್ಡ ನಂಬರ್ದೆಲ್ಲ ಎಡ್ಮೇರ್ ಬಡಗುಮನೆ ಲಕ್ಷ ದೀಪಕ್ ಶೆಟ್ರು ಮಗರು ರವಿಕುಮಾರ್ ಸಹಕಾರಿ ಸಂಘ ಬೆಂಗಳೂರು ಇವರಿಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಂತೊಂದಿಲ್ಲ. ಮಗರು ಗುತ್ತು ರಿಷಿ ರಿಯಾನ್ ಶೆಟ್ನ ರಡ್ಡ ನಂಬರ್ದೆಲ್ಲ ಪಾಂಗಲ ಆರ್ಯಾಡಿ ಅಕ್ಕಿತ್ ಪೂಜಾರ್ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾರ್ ಹೋಲ್ಸನ್ ಪಾಯಜೇರ್ಲ ಬಳ್ಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ರಡ್ಡ ನಂಬರ್ದೆಲ್ಲು ಬಳ್ಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲ ರೆಂಜಾಲ ಯೋ ಬಾಂಧವೇರು ಬರುಡು ಬಾಕಿ ದಂಗಲ ಬೊಕ್ಕ ಪನ್ಪ. ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ ಒಂಜನೇ ನಂಬರ್ದ ಕನಪಲಾದಿರ್ಲು ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಒಂಜಿನ ನಂಬರ್ದ ಕನಪಲಾಯ್ದರ್ಲು ಕರ್ಜಾಲ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನೆಲ್ಲು ಸಂಘ ಪೂಂಜ ಕರೆಕ್ಟ್ ಕಕ್ಕೆ ಬದೋ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆಲ್ಲು ದೇವ ಪೂಂಜ ಕರೆಕ್ಟ್ ನೆತ್ತ ಬೆರೀಕ್ ಬೋಳದ ಗುತ್ತದ ಬಿ ಎರ್ಲ ಮಿಜಾರು ಬರ್ಕಿದ ಬಿ ಎರ್ಲ ತಯಾರಾದ ಬರಡು ಬರಡು ಕರೆದೊಲೆ ಬರಡು ಐತೆ ಬೆರೀಕ್ ಬೈಲು ಕೌಡೂರ್ದಕ್ಕಲ್ಲ ಕೌಡೂರು ಬೀಡದಕ್ಕಲ್ಲ ಐತೆ ಬೆರೀಕ್ ಬಲ್ಲುದಲ್ಲಿ ಭಾಗದಕ್ಕಲ್ಲ ಬರಡು ತಯಾರಾದ ಬರಡು ತಡಮಲ್ ಪರೆಜ್ಜಿ ಅಂದ್ ಲೆತ್ತ ಬಂತನಮ್ಮ ತಡಮಲ್ ಪರೆಜ್ಜಿ ಒಂಜಿ ಪಾಲ್ದಾಗಲು ಬತ್ತು ಬೊಕ್ಕೊಂಜಿ ಪಾಲ್ದ ಬರಂದಗುಲ್ಲರ್ಲಜ್ಜಿ ಸಾಲ್ದೆರ್ಲು ಒಟ್ಟಿಗೆ ಬರಡು ಅಣ್ಣ ಬೋಳದ ಗುತ್ತಕ್ಕಲ್ಲ ಮಿಜಾರು ಬರ್ಕೆದಕ್ಕಲ್ಲ ಬಲೆ ಕರೆತೊಲೆ ಬಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನೆಲ್ಲು ಶಂಕುಪುಂಜ ಮಾತೆರೆಗೆ ಅವಕಾಶ ಇಜ್ಜಿ ಮುಲ್ಪ ಒಂಚೂರು ಪಿರ ಬೋಡು ಕಕ್ಕೆ ಬದಲ್ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನೆಲ್ಲು ದೇವ ಪುಂಜ ಕರೆಕ್ಟ್ ಸಾಲ್ದೆರ್ಲತ್ತ ಸಾಲ್ದೇಲು ನೂಜಿಪ್ಪಾಡಿದಾಗಲು ಶಂಕುಪುಂಜಾಡು ದೇವ ಪುಂಜಾಡು ಕಕ್ಕೆ ಬದಲ್ ಪೆರಂಗಾಲ್ದಾಗಲು ಲೇರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನೆಲ್ಲು ಸಂಘ ಪೂಂಜ ಕರೆಕ್ಟ್ ದೇವ ಪೂಂಜ ಕರೆಕ್ಟ್ ಕಕ್ಕೆ ಬದೋ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆಲ್ಲು ನಾಯರಪ್ಪ ಗರ್ದಾಂಡು ಸಮಯ ಪ್ರಾರಂಭ ಆವಡು ಆಂಡ್ ಇತ್ತಾಪಣು ಉದಯ ಸಮಯ ಅಣ್ಣ ಬಲ್ಲದೆ ಎಲ್ಲಿ ಆಗಲು ನಾಯರದ ಮಲ್ಲ ರಡ್ಡು ಸಾಲು ಮಾತ್ರ ಬಾಕಿ ಇಪ್ಪನು
ಐತ ಬೆರಿಕೆ ನಿಗ್ಲಿಕ್ಕೆ ಸಾಲು ಸುರೂತ ಸಾಲಿಗೆ ಬೊಣ್ಣಂತಿಲ ಪಿಜತ ಬೆಟ್ಟದಕ್ಕಲ್ಲ ಕೋರ್ನಾಡು ಹೂವಿನ ಕೊಪ್ಪಳದಕ್ಕಲ್ಲ ತಯಾರಾದ ಬರಡು. ಹಲೋ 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 ಏರ್ ಪ್ಲಾಕ್ಡ್ ಗುಳ್ಪ ವ್ಯವಸ್ಥೆದಾಗ ಮತ್ತೆ ಅವ್ರು ಉಲ್ಲೇ ಇರತ್ತಾ ಸಮಯ ಮುಗ್ಗಿನ ಬತ್ತಂಡು ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಲ್ಲೇರ್ನೆಲ್ಲು ಶಂಕು ಪುಂಜ ಕರೆಟ್ಟು ಕಕ್ಕೆಪದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನೆಲ್ಲು ದೇವ್ ಪುಂಜ ಕರೆಕ್ಟ್ ಕುಳ್ಳದ ಬಗಾರ್ತದ ಮಂಗಳ ಆಸ್ಪತ್ರೆದ ಆಡಳಿತ ನಿರ್ದೇಶಕರು ಡಾಕ್ಟರ್ ಗಣಪತಿ ಭಟ್ ನಮ್ಮೊಟ್ಟಿಗೆ ಜೊತೆ ಆಯ್ತೀರ. ಆತ್ಮೀಯವಾದ ಸ್ವಾಗತ. ಪುಗಾರ್ತೆ ಪಡೆಯ ನಂಚಿತ್ತಿನ ಯೂರೋಲಜಿಸ್ಟ್ ವೈದ್ಯರು ಮೊಯ್ದೀನ್ ನಫ್ಸೀರ್ ಡಾಕ್ಟರ್ ಮೊಯ್ದೀನ್ ನಫ್ಸೀರ್ ನಮ್ಮೊಟ್ಟಿಗೊಳ್ಳೆರಗಲ ಆತ್ಮೀಯವಾದ ಸ್ವಾಗತನ ಸಂಧ ಹೊಂದಲ್ಲ.
ಜಪ್ಪಿನ ಮಗರು ಕಂಬಳದ ಪ್ರಧಾನ ಕಾರ್ಯಾಂತೀರು ಕೃಷ್ಣ ಶೆಟ್ಟಿ ತಾರೆಮಾರ್ ರಮ್ಮಟ್ಟುಗೊಲ್ಲೇರು ಅಂಚನೆ ಕ್ರೀಡಾ ಭಾರತೀಯ ಸಕ್ರಿಯವಾದ ತನ್ನ ಸೇವೆಯನ್ನು ಕೊರ್ನಾರು ಅರೆಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಂತೊಂದುಲ್ಲ. ಹಲೋ ಹಲೋ ಕತೆ ಪ್ರಯತ್ನ ನೋಡಲ್ಲ ಸಮಯ ಮುಗಿದ್ದೀನಿ. హలో హలో దాని పేరు ಅಣ್ಣ ರಡ್ಡ ಪಾಲ್ದಗಳು ದಾದೆ ಒಂದು ಉಂತವರ ಬನ್ನಡೆ ಉಂತಾಲೆ ದುಮ್ಮದು ಪತ್ತೊಂದು ಮಣ್ಣು ಆಪುಣ ಅಣ್ಣ ಸಮಯ ಮುಗಿದ್ರೆ ರಡ್ಡ ಪಾಲ್ದಾಗಲ್ಲ ಜಾಗ್ರತೆ ಮಲ್ಪಡಿತೆ ಕರೆಗೆ ಬಂದು ಬಾರಿ ಕೊಡ್ತಾ ಇದ್ದ ರಡ್ಡ ಕರ್ತಗಲ್ಲ ನನ್ನ ತಡ ಮಲ್ಪಡಿಜಿ ದಾದೆ ಒಂದು ಪ್ರತಿ ಸರಿ ದುಮ್ಮದುಮ್ಮೆ ಪತ್ತೊಂದು ಮಣ್ಣು ಆಪುಣ ಇರ್ಲೇನು ಉಂತದ್ದು ಕೊರ್ನಾಡೆ ಉಂತದ್ದು ಕೊರಡ ತನಗಲು ದಾದೆ ರಡ್ಡ ಪಾಲ್ದಗಳು ಪತ್ತೊಂದೇ ಪೋಂದುಲಾರು 2 ನಿಮಿಷದ ಕಾಲಾವಕಾಶ ಎಕಾಡದ ಬಕ್ಕ ಈತ ಸಾಲನ್ನು ಬಾರಿ ಬೇಗ ಬಿಡೊಂದುಲ್ಲ ನಿಖಲಗೊಂಜಿ ಹೊಸತ್ತೊಂದು ಮೂಲೆ ಉಂತಲೆ ಇನ್ನು ನಿಖಲ ಬಲನ ಎಡೆಗೆ ಬಲೆ ಪಿರಬಲೆ ಎಡೆಗೆ ಬಲೆ ದಾಯ ದುಮ್ಮದುಮ್ ಪತ್ತೊಂದು ಪೋಪನು ರಡ್ಡು ಪಾಲ್ದಕಲ್ಲ ಬಲೆ ಪಿರಬಲೆ ಎಡೆಗೆ ಬಲೆ ದಾದೆ ಒಂದು ಬಲೆ ಪಿರಬಲೆ ಅಣ್ಣ ಪಿರಬಲೆ ಎಡೆಗೆ ಬಲೆ ಫ್ಲಾಗ್ ದರೆಗೆ ಆಯ್ ಲೆಕ್ಕ ಬಿಡೋಣ ನಕ್ಲೇನು ಕಾಪಾರೈತಿ ಸಮಯ ಮಾತಾಡಲ್ಲ ಒಂದೇ ಲೆಕ್ಕ ರಡ್ಡು ಪಾಲ್ದಕಲು ಮೂಲೆ ಉಂಟಾದ ರಡ್ಡು ಪಾಲ್ದಕಲು ಗಂತಡು ಉಂಟಾಲೆ ಬಲೆ ದಾಯ ದುಮ್ಮದುಂ ಪತ್ತೊಂದು ಪೋರ್ಚು ಉಂತವರ ಪನ್ನಡೆ ಉಂತದ್ ಕೊರ್ಲೆ ಬಲೆ ರಡ್ಡು ಪಾಲ್ದಕಲು ಉಂಟಾಲೆ ಬಲೆ ಅಡೆಗೆ ಉಂತಾವಡು ನಿಕಲ್ ಲೆಪ್ಲೆ ನಿಕಲ್ ಅಡೆಗೆ ಉಂತಾವಡು ನಿಕಲ್ ಲೆಪ್ಲಣ್ಣ ಲೆಪ್ಲೆ ಬುಡ್ರಾಗಿ ತಡ ವರಜ್ಜಿ ಅಣ್ಣ ನಿಕಲ್ ಅಡೆಗೆ ಉಂತಾವಡು ದುಮ್ಮ ಪತ್ತೊಂಬ ವರಜ್ಜಿ
నీకు లెత్తు ఉంతాలనా లెత్తు ఉంతాలే పుట్రానే ఉంతవర పన్నెడు ఉంతావుడు ఉంతలే లెత్తు ఉంతలే నీకు నడపవచ్చున ఉంతలే అడిగి లెత్తు ఉంతలే పుట్రకి ఉంతలే ನಡಪ ಒಂದು ಪೊರಜಿ ಉಂತಲೆ 15ನೇ ವರ್ಷದ ತಿರುವೈಲೋತ್ಸವ ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ವೇದಿಕೆಗೆ ತಾರಾ ಮೆರುಗಾದು ವಿಶೇಷ ಆಕರ್ಷಣೆ ಅದು ನಮ್ಮೊಟ್ಟಿಗೆ ತುಳುವೇರ್ನ ಪದರ್ನ ಬಾಲಿವುಡ್ ಮೆನ್ಕಾಯನ ಅನ್ಸುತ್ತಿನ ನಮ್ಮ ಮೋಕೆದ ಸುನಿಲ್ ಶೆಟ್ಟಿ ಜೊತೆ ಒಂದು ಮಾತೆಲ್ಲ ಜೋರಾಯ ಅನ್ಸುತ್ತಿನ ಕೈತಾಟದೊಟ್ಟಿಗೆ ಎದು ಕನ್ನಡ ಬಂದ ವಿನಂತಿಯನ್ನು ಮಾಡ್ತಂದಿಲ್ಲ ನಮ್ಮ ತುಳುವೇರ್ನ ಪದರ್ನ ಮೆನ್ಕ ಒಂದು ಅನ್ಸುತ್ತಿನ ಅಂಚನೆ ಈ ಸರ್ತಿ ಒಂಜಿ ತುಳು ಭಾಷೆದ ಮಿತ್ತ ಮೋಕೆದಿದ್ದು ತುಳು ಸಿನಿಮಾಡ್ಲ ಅಭಿನಯ ಮಲ್ತೊಂದುಲ್ಲೇರು ಜೈ ಪನ್ಪುನ ಅನ್ಸುತ್ತಿನ ತುಳು ಸಿನಿಮಾಡ ಅಭಿನಯ ಮಲ್ತೊಂದುಲ್ಲೇರು ಇನ್ನಿತ ಈ ವೇದಿಕೆಗಾರಿಗೆ ಆತ್ಮೀಯ ಬಾಯನ ಅನ್ಸುತ್ತಿನ ಸ್ವಾಗತನ ಸಲ್ಲಿಕೆ ಮಾಡ್ತಂದಿಲ್ಲ ಸ್ಟೇಜ್ ದ ಮೈ ಕೊಂಚೂರು ಕಮ್ಮಿ ಅವಡು ಕಮ್ಮಿ ಆಪಜಿ ನಿಗಳು ಬಿಡೋಡಿತ್ತೆ ಅಣ್ಣ ಇಡೆಗೆ ಬಾರಿ ಹಾಕೊಂಡು ಕಾಲಜ್ಜ ಹೋಯ್ತ ಬಿಡೋಡು ಬರ್ತಾ ಬಿಡ್ರಾನೆ ಅವ್ರು ವಿಶೇಷ ಅತಿಥಿ ಬಹುದೇರು ಮುಂಬೈದ ನಮ್ಮ ಹಿರಿಯ ಓ ಬುಡ್ಪ ನಿಮಿಷ ಬುಡ್ಪ ಒಂದು ತಾರತ್ನ ಇರಲಿ ಬುಡ್ಪ ನಾನು ಬುಡ್ಪನೆ ತಾರತ್ನ ಇರಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನೆಲ್ಲು ಶಂಕು ಪುಂಜ ಕರೆಟುಲ್ಲ ಕಕ್ಕೆ ಬದ್ದ ಪೆರ್ನಲ್ ಬಾಬು ತನಿಯಪ್ಪ ಗೌಡನೆಲ್ಲು ದೇವ್ ಪುಂಜ ಕರೆಟುಲ್ಲ ತಡಮಲ್ ಪುಚ್ಚಿ ಬಿಡೋಡು ಅಣ್ಣ ಉಂತಲೆ ಅಡಗಿ ಅಣ್ಣ ರಡ್ಡು ಪಾಲ್ದಕ್ಲ ಉಂತಲೆ ಉಂತವರ ಪನಡೆ ಉಂತಲೆ 15ನೇ ವರ್ಷದ ತಿರುವೈಲೋತ್ಸವ ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳ ನಮ್ಮೊಟ್ಟಿಗೆ ಚೂರು ಗಟ್ಟಿ ಮಲ್ಸುತ್ತಲೆ ಹಿಂದಿ ಸಿನಿಮಾ ರಂಗ ಬಾಲಿವುಡ್ ನಮ್ಮ ತುಳುವೇರ್ನ ಪುದರ್ನ ಮೆನ್ಕಾಯನ ಅನ್ಸಿತ್ತಿನ ನಮ್ಮ ಮಾತೇರ್ನಲ ಪೆರ್ಮೆದ ಸುನಿಲ್ ಶೆಟ್ಟಿ ಇನ್ನಿತ ದಿನ ನಮ್ಮ ಮಿತ್ತ ಮೋಕೆ ದೀದಿ ಲೇಸೋಡ್ ಜೊತೆ ಒಂದುಲ್ಲೇರು ಆರು ಆತ ಎತ್ತರಗೆ ಪೋಯಿರಿಂದ ಅಂಡಲ ಆರು ಪುಟ್ಟು ನಂಚಿತ್ತಿನ ತುಳುವ ಮಣ್ಣದ ಮಿತ್ತು ಅವೇ ರೀತಿದ ಮೋಕೆ ನಮ್ಮ ತುಳುವೇರ್ ಮಲ್ಪು ನಂಚಿತ್ತಿನ ಹೆಚ್ಚಿನ ಕಾರ್ಯಕ್ರಮ ಗಾನಿಡ್ ದಿನಮುಟ್ಟಲ ನಿರಂತರವಾದ ಒಂದು ಆತ್ಮೀಯವಾಯನ ಒಡನಾಟಡ್ ಸಂಪರ್ಕಡುಲ್ಲೇರು ಅವು ಇನ್ನಿತ ಕಂಬಳ ಆದುಪ್ಪು ಅತ್ತನ ನಮ್ಮ ಮಿಥುನಣ್ಣೆ ಮಲ್ಪು ನಂಚಿತ್ತಿನ ಪಿಲಿನಲಿಕೆದ ಕಾರ್ಯಕ್ರಮ ಆದುಪ್ಪು ನಮ್ಮ ದೇವಸ್ಥಾನ ಆದುಪ್ಪು ಮಾತೆಟ್ಟಲ ನಿರಂತರವಾದ ಒಂದು ತುಳುನಾಡದ ಮಣ್ಣುದೊಟ್ಟಿಗೆ ಒಂದು ಅಭಿನಯಭಾವ ನಂಚಿತ್ತಿನ ಒಡನಾಟ ನಮ್ಮ ಸುನಿಲ್ ಶೆಟ್ಟರಿಗೆ ನಿರಂತರವಾದುಂಡು ಆತ ತಂದ ಈ ಸರ್ತಿ ತುಳು ಭಾಷೆದ ಮಿತ್ತ ಮೋಕೆದಿದ್ದು ಜೈ ಪನ್ಪು ನಂಚಿತ್ತಿನ ರೂಪೇಶ್ ಶೆಟ್ಟರ್ನ ಸಿನಿಮಾಡ್ಲ ಮೋನೆಗೆ ಬಣ್ಣ ಪಾರ್ದು ತುಳು ಭಾಷೆಗೆ ಒಂದು ವಿಶೇಷವಾದ ಗೌರವ ಎನ್ನವತ್ತಿದ ತಿಕ್ಕೋಡು ಪನ್ಪನ ಅನ್ಸುತ್ತಿನ ಒಂದು ಬಾರಿ ಮಲ್ಲ ಮನಸ್ಸು ಸುನಿಲ್ ಶೆಟ್ಟಿ ನಟನೆಲ್ಲ ಮಂತೊಂದುಲ್ಲೇರು ಸುನಿಲ್ ಶೆಟ್ಟಿಗೆ ಮಾತೆಲ್ಲ ಒಂದು ರಡ್ಡ ಕೈ ಒಟ್ಟು ಮಾತ್ರ ಜೋರಾದ ಕೈತಾಟದೊಟ್ಟಿಗೆ ಸ್ವಾಗತ ಆತ್ಮೀಯವಾಯನ ಅನ್ಸುತ್ತಿನ ಸ್ವಾಗತ ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆಗೆ ಹಲೋ ಓ ಸೆನ್ಸಾರ್ ಎದುರು ಬರ್ತಾರಾ ಏರ ಬತ್ತೇರ ಲೈಟ್ ಆಣಿತ ಸರಿಯಾ ಆಣಿತ ಬಿಡೋಡು ಅಣ್ಣ ಉಂಟಲೆ ದೂರ ಪತೊಂದು ಬೋಪಣ್ಣೆ ಕೆಲ ಎದುರು ಬರೋಡ್ತಿ ರಾಜೇಶ್ ರಡ್ಡು ಪಾಲ್ದಕ್ಲ ಉಂಟಲೆ ಬುಡೋಡ್ತಿ ಸೆನ್ಸಾರ್ ತಾಲ್ ಪಿರಬರಬಲ್ಲಾಗ್ಲೇನು ಏನೋ ದುಂಬತ್ತನ ಅಣ್ಣ ಸೆನ್ಸಾರ್ ಚಾಲಾತನೆ ಆ ದುಂಬತ್ತನೇ ರಾವ್ ಅಣ್ಣ ಸೆನ್ಸಾರ್ ಚಾಲಾತನೆ ನಿಕಲು ಬಾರಿ ದುಂಬಾರು ಪ್ರತಿ ಸರ್ತಿ ದುಂಬೆ ಬೋಪಣ ಒಂದು ಎರ್ಲೇನು ಉಂತವರ ಪನ್ನೆಡೆ ಉಂತದ ಕೊರಡತ ರಡ್ಡು ಕಾರ ತೊಕಲ್ಲ ಬುಡೋಡ್ತಿ ಓಡಿ ಒಂದು ಎದುರು ಪತೊಂಬ ಬರ್ತಾನೆ ಒಂದೊಂದು ಹೊಸ ಕ್ರಮನ ಆಯ್ತಾ ಬಿಡೋಲಿ ಬಿಡ್ಲಿ ಬಿಡ್ರಾನೆ ರಡ್ಡು ಬಾಲ್ದಕ್ಲ ಬಿಡ್ರಾನೆ ಉಂತವರ ಪನ್ನೆಡೆ ಉಂತಲೆ ದುಂಪತ್ತಾರೊಡ್ಚಿ ಅವಲೆ ಉಂತದ್ ಬಿಡ್ಲಿ ದಾದೆ ಒಂದು ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನೆಲ್ಲು ಶಂಕು ಪುಂಜ ಕರೆಟುಲ್ಲ ದೇವ್ ಪುಂಜ ಕರೆಟುಲ್ಲ ಬಾಬು ತನಿಯಪ್ಪ ಗೌಡನೆಲ್ಲ ಬಿಟ್ರಾನೆ ಉಂತವರ ಪನ್ನೆಡೆ ಉಂತದ ಕೊರಡೆ ಈ ನಮನೆ ಸಾಕಾರ ತನಿಗಲ್ಲೊಂದು ಅತ್ತ ಎಕಾಡದ ಬೊಕ್ಕ ಬಾರಿ ಆತ ಬೇಗ ಬಿಡೋದಿತ್ತೇರು ಈ ಸಾಲ ಬಾರಿ ತಡಾಂಡು ವಿಜಯನ ರವಿ ರವಣ ಬಲ್ಲೆ ಪುಟ್ರಕ್ಕೆ ಬುಟ್ಪರ್ಗೆನ ಹಲೋ ದಾದಾಗತ್ತನಿಗಲ್ಲ ಬುಡಪ ಉಡ್ಪ ಅಂತ ಬಂಡ ಒಂದು ಬಿಡೋಡಿ ಹಾ ವೇದಿಕೆ ವಿಶೇಷವಾದ ಬಿನ್ನೇರ್ ನಕಲು ಬರ್ತದೆ ಹಲೋ ಅಲ್ಪ ಏರ್ ದುಂಬಾರ್ಪುನೇರಣ್ಣ ಅಣ್ಣ ಬಾರಿ ದುಂಬು ಬೋಪಾರ ನಿಕಲು ದಾದೆ ಒಂದು ಪ್ರತಿ ಸರ್ತಿಲ್ಲ ಸೆನ್ಸಾರ್ಗೆ ಅಡಚಣೆ ಮಲ್ತೊಂಡ ಸೆನ್ಸಾರ್ ಚಾಲನೆ ಎಂಚ ಬಿಡ್ಬಾರ ಇರಲಿ ನಿಗ್ಲು ಅದು ಗೊತ್ತಾಗ್ತದೆ ನಿಗ್ಲಿಗೆ ಉಂತವರ ಪನ್ನಡೆ ಉಂತದ ಕೊರ್ಪಜು ಬಣ್ಣ ದಾದ ಒಂದು ದುಂಬೆ ಮತ್ತೊಂದು ಬಣ್ಣ ಆಪುಣ ಹೊಸತ್ತೆ ಇರಲ್ಲ ರೈಟ್ ನಿಗ್ಲು ಓ
ಅಣ್ಣ ರಡ್ಡು ಪಾಲಕಲು ಜಾಗ್ರತೆ ಇಡಿಪೊಡೆ. ಅಣ್ಣ ಅಣ್ಣ ರಡ್ಡು ಕರೆತ ಪಿರಬೋಲೆ ಅವಳು ಜಾಗ್ರತೆ ಮಾಡ್ಕೊಡು. ಪಿರವಂತೋಡು ಚೂರು ಎಲ್ಲೋ ಬುಡೋಡು ತುಂಬ ಸಂಸಾರ ಚಾಲವರ ಬಲ್ಲಿ ಪಿರಂತಲಿ ಸಮಸ್ಯೆ ಆಗ್ಬಿಡು ಫಲಿತಾಂಶಗೂ ಅನ್ನಂದು ದಯದಿದು ಗಮನಿಸಲಿ. ಇತ್ತ ಬಿಡ್ರಾನೆ. ಹಲೋ ಒಂದು ನಿಮಿಷ ವೇದಿಕೆ ಒಂಚೂರು ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪರಂಡು ನಂಜರು ಬಿಡೋಣ ಬುಡ್ಪಿಚಾರ ನಾನು ಪ್ರಾರಂಭ ಮಲ್ಪೇರ್ತೆ ಬಿಡೋಣ ಬಿಡೋಣ ಬೇಡ ಬರ್ತಾ ನಿಗಲ್ ಬರ್ತದೆ ಕಾರ್ಯಕ್ಕೆ ಅಣ್ಣ ಒಂತ ಗಟ್ಟಿ ಮಲ್ ತುತ್ತಲೆ. ಹಲೋ ಹಲೋ ಒಂದು ನಿಮಿಷ ಸೆನ್ಸಾರ್ ವಾನ ಆಪುಂಡು ಎಂಚಾವು ದಾಯಿ ಎದುರು ಪೋಪುಣ ಮೈಕೋಡು ಬಾತೆರಡು ಕಿರಿಗಿರಿ ಅಪುಣ ಮನ್ಪೇರ ರವೀಂದ್ರ ನಮ್ಮಲು ಅವಳು ಏರ್ಲ ಇದ್ದಾರ ದುಮ್ಮು ಫೋಟೋ ದಾತೊಂದು ಬಂದ್ಬಿಡು ಪಲ್ಲಗೆ ಆತ ಜನ ಉಳ್ಳೇರ ಅವಳು ಒರಿಯಾಗಲ ಗೊತ್ತಾಬಜ ಅಣ್ಣ ನಿಖಲಂತ ಪಿರಬಲೆ ನಾಲ್ಪ ಪಿರಬಲೆ ಜನಗಳಂತ ಪಿರಬಲೆ ಈಗ ದಾಯಿ ಅವಳು ಎರ್ಲ ಪತ್ತನಾಗ್ಲತ್ತ ಬಾಕಿ ತಗಲ ಪಿರಗಡೆ ಉಡ್ಲೆ ಅವಳು ಜನಗಳಂತ ಪಿರಮಲ್ಪ್ಲೆ ಸೆನ್ಸಾರ್ ದುಂಬಣ್ಣ ಬುಡ್ರ ಆಪಜಿ ಇರ್ಲೇನು ಉಂತವರ ಪನ್ನಡೆ ಉಂತಾದ್ ಕೊರ್ಲೆ ಬುಡ್ರಾಣಿ ಬಲೆ ಬುಡ್ರಾಣಿ ಉಂತವರ ಪನ್ನಡೆ ಉಂತವಡು ಪೊರ್ತಾಂಡ್ ತಿರುವಯಲು ಕಂಬಳ ಅಂದ ಪಂಡ ಒಂಜಿ ವಿಶೇಷತೆ ಉಂಡು ದಾದ ಕೇಂದ್ರ ಎದುರುಡು ಅಮೃತೇಶ್ವರ ದೇವಸ್ಥಾನ ದೇವರ ತೂಪುನಂಚೆತ್ತಿನ ಕಂಬಳ ಅಂದ ಪನ್ಪನ ಒಂಜಿ ಉಲ್ಲೇಖ ಉಂಡು ಪ್ರಾಯಶಃ ಅಂದು ನಮ್ಮ ಜಿಲ್ಲೆಡ್ ಒಂಜಿ ಏಕೈಕ ಕಂಬಳ ಅಂದ ಪಂಡಲು ತಪ್ಪ ಬಂದು ದೇವರನ ಬಲಿತೊಟ್ಟಿಗೆ ಬತ್ತದು ಕಂಬಳನ ವೀಕ್ಷಣೆ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನಲು ಚಂಕು ಪುಂಜ ಕರೆಕ್ಟ್ ಕಕ್ಕೆ ಬದಪರ್ನಲು ಬಾಬು ತನಿಯಪ್ಪ ಕಾಡು ಅನ್ನಲು ದೇವ ಪುಂಜ ಕರೆಕ್ಟ್ ದೇವಪೂಂಜ ಕರೆತ್ತ ಕಕ್ಕೆ ಬದವ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನ 1187 1245 ಹಲೋ ಶುರು ಮಾಡ್ಬೇಕತ್ತ ಮಲ್ಪಲೆ ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳಗೆ ಈ 13ನೇ ವರ್ಷದ ತಿರುವೈಲೋತ್ಸವಗ್ ഒരു അപ്പട്ട തുളുവേ ತುಳುನಾಡದ ಮಿತ್ತು ತುಳು ಜನಕಲ್ನ ಮಿತ್ತು ತುಳು ಭಾಷೆದ ಮಿತ್ತು ತುಳು ಸಂಸ್ಕೃತಿದ ಮಿತ್ತು ತುಳು ಪರಂಪರದ ಮಿತ್ತು ಅಪಾರವಾಯಿನಂಚಿನ ಗೌರವಂದಿತ್ತಿನಂಚಿನ ಇಡೀ ರಾಷ್ಟ್ರದ ಒಂಜಿ ಆಸ್ತಿ ತುಳುನಾಡದ ಒಂಜಿ ಸಂಪತ್ತು ಇನಿ ಭಾರತ ದೇಶದ ಅಗ್ರಗಣ್ಯ 10 ಜನಕಲ್ನೆಟ್ಟು ಹಲೋ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರ ಕನಪರಾಜರು ಸಂಘ ಪೂಜೆ ಒಂದು 2 ನಿಮಿಷ ದಯಮಾಡ್ತದೆ ವೇದಿಕೆ ಒಂದು ಕಾರ್ಯಕ್ರಮ ಒಂದುಂಡು ಎರ್ಲು ಬುಡ್ಡೆ ಮಾತ್ರ ಬನ್ನಿ ಅವೇ ಸರಿ ಸರಿ ಒಂದು 2 ನಿಮಿಷ ಇಡೀ ಭಾರತದ ದೇವ ಪೂಜೆ ಕರೆಕ್ಟ್ ಬೈಂದೂರು ಸಸಿತ್ಲಕು ಸಂಘ ಪೂಜೆ ಕರೆಕ್ಟ್ ಕನಪರಾಜರು ಬುಡ್ನ ಮಾತ್ರ ಬನ್ನಿ ಇಡೀ ಭಾರತದ ಅಗ್ರಗಣ್ಯ 10 ಜನಕಲ್ನೆಟ್ಟು ಸಾಮಾಜಿಕವಾದ ಧಾರ್ಮಿಕವಾದ ರಾಷ್ಟ್ರೀಯತವಾದ ಪ್ರತಿಯೊಂದು ರಂಗುಡ್ಲ ಜನಕಲ್ನ ಮನಸ್ಸುಡುಪ್ಪು ನಂಚಿನ ಭಾರತ ಚಲನಚಿತ್ರಡು ಅಗ್ರಗಣ್ಯ ಸ್ಥಾನ ಪಡೆಯೊಂದು
ಆ ಏತೋ ಯುವ ಪ್ರತಿಭೆ ನಕ್ಲಿಗೆ ಅವಕಾಶ ಕೊಡ್ದು ಇಡೀ ಇಡೀ ತುಳುನಾಡು ಇಡೀ ದಕ್ಷಿಣ ಭಾಗಡ್ ಹಿಂದಿ ಸಿನಿಮಾಡು ಏರಾಳ ಈತು ವರ್ಷ ನಿರಂತರವಾದ ಜನಕ್ಕೆ ಮನೋರಂಜನೆ ಮಲ್ತದೆ. ಹಿಂದಿ ಸಿನಿಮಾಡು ತುಳುನಾಡ್ದ ಒಂದು ಅಸ್ತಿತ್ವವನ್ನು ಒರಿಪಾವನಂಚಿನ ನಮ್ಮ ತುಳುನಾಡ್ದ ಪರ್ಮೆ, ನಮ್ಮ ತುಳುನಾಡ್ದ ಶಕ್ತಿ ವಿಶೇಷವಾದ ಅವು ಪಿಲಿನಲಿಕೆ ಅದು ಪಡಿ ನಮ್ಮ ಪಿಲಿನಲಿಕೆದ ಗೌರವ ಅಧ್ಯಕ್ಷರಾದ ಮಹಾಪೋಷಕರಾದ ಇನ್ನು ಕಮಲಾರಾಧನೆಗೆ ಮೂಲ ದೈವಾರಾಧನೆಗೆ ನಾಗಾರಾಧನೆಗೆ ಪ್ರತಿ ವರ್ಷ ಬಪ್ಪನಾಡು ಪಂಚದುರ್ಗ ಪರಮೇಶ್ವರಿ ಅಪ್ಪನ ಜಾತ್ರೆ ಮಹೋತ್ಸವ ಕಟ್ಟೆ ಕೊಡ್ಲಾಳಿ ಅದ್ವಿನ್ ರವಿರಾಜ್ ಶೆಟ್ರ ಕಲಪಲಾದಿರ್ಲು ಬಪ್ಪನಾಡು ಪಂಚದುರ್ಗ ಪರಮೇಶ್ವರಿ ಅಪ್ಪನ ಜಾತ್ರೆ ಮಹೋತ್ಸವಕ್ಕೆ ಪ್ರತಿ ವರ್ಷ ಕುಟುಂಬ ಸಮೇತ ಬರ್ಪುನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದು ತುಳುತ ಪ್ರಕೃತಿನ ತುಳುನಾಡ್ದ ನೈಸರ್ಗಿಕ ಪ್ರಕೃತಿನ ಇಡೀ ವಿಶ್ವಾದ್ಯಂತ ಪತಂಪೋಪುನಂಚಿನ ಪ್ರಯತ್ನ ಮಲ್ಪುನಂಚಿನ ನಮ್ಮ ಪೆರ್ಮೆದ ನಮ್ಮ ಊರ್ದ ನಮ್ಮ ಮಣ್ಣದ ಹೆಮ್ಮೆದ ಸುಪುತ್ರೆ ಸುನೀಲ್ ಅನ್ನಗ್ ಸೇರ್ದಿನಂಚಿನ ಮಾತ ಕಂಬಳಾಭಿಮಾನಿಲು ಚಾತಿ ತಾಟಿ ಶೀಲ ನಮ್ಮ ಶಾಲನ್ನು ತಿರ್ಗಾ ಒಂದು ಅರೆಗೆ ಗೌರವ ಕೊರೊಂದು ಈ ಕಮಲ ಕೂಟಗಾರನೇ ಬೈಂದೂರು ಸೊಸೀತ್ಲು ವೆಂಕಟ ಪೂಜಾರನ ಕನಪಲಾದಿರ್ಲು ಈ ಕಮಲ ಕೂಟಗಾರನೇ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲದ ಅಧ್ಯಕ್ಷರ ಪರವಾದ ಸಮಸ್ತ ಕಮಲಾಭಿಮಾನಿಗಳ ಪರವಾದ ಸಮಸ್ತ ಕಮಲ ಯಜಮಾನರ ಪರವಾದ ಈ ಜಿಲ್ಲೆ ಉಪ ಜಿಲ್ಲೆ ನಡಪುನಂಚಿನ 24 ಕಮಲದ ಪರವಾದ ವಿಶೇಷವಾದ ನಂಚಿನ ಇನ್ನು ಸುನಿಲನ್ನ ಈರು ಬತ್ತದ ಕಮಲಗ ಮಾತ್ರ ಈ ಕ್ರೀಡೆ ರೈತರನ ಕ್ರೀಡೆ ರೈತಾಪಿ ವರ್ಗದ ಕ್ರೀಡೆ ಈ ಕ್ರೀಡೆ ಏತ್ನ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೆಲ್ಲ ಈ ತುಳುನಾಡ್ದ ಮನ್ನಡು ಶಾಶ್ವತವಾದ ಒರಿಯುಂಡು ಈರು ಬತ್ತಿದ್ದು ಈ ಕಮಲಗ ಹೆಚ್ಚಿನ ಶಕ್ತಿ ಹೆಚ್ಚಿನ ತಾಕತ್ತು ಈ ಕಮಲಗ ಮಲ್ಲ ಸಹಕಾರ ಕೊರ್ಪುನ ಮುಖಾಂತರ ಎಂಕ್ಲಿಗೆ ಮಾತಾಡಗಲ ಧೈರ್ಯ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ದೇರು ಆರು ಇನಿತ ದಿನ ಬರ್ಪುನಾರೆ ಹತ್ತಾರು ಆರು ಕಮಲ ಉಂಡು ಪಂಪುನಂಚಿನ ಏನು ಪಾತೆರಾರಡ ಫೋನ್ ಪಣ್ಣಾಗ ಯಾನ್ ಬರ್ಪೆ ಖಂಡಿತವಾದ್ಲ ಬರ್ಪೆ ಪೇಟದಕ್ಕಲ್ಲ ಸಮಸ್ಯೆ ಉಪ್ಪುಣು ಒಂದು ಬಂಡೇರಿ ಆಂಡಲ ಯಾನ್ ಅವೆಲ್ಲ ಲೆಕ್ಕಿಸ ಉಜ್ಜಿ ಒಂದು ನಮ್ಮ ಜಿಲ್ಲೆದ ಕ್ರೀಡೆ ನಮ್ಮ ರೈತರನ ಕ್ರೀಡೆ ಒಂದು ಆರಾಧನೆ ದೈವಾರಾಧನೆ ಲೆಕ್ಕ ಕಮಲಾರಾಧನೆ ಒಂದಕ್ಕೋಸ್ಕರ ಎನ್ನ ಬೆಂಬಲ ಉಂಡು ಪಂಪುನ ಪಾತೆ ಅಂತಾರೆ ಅರೆಗೆ ಮಾತಾಡಲ ಪರವಾದ ಅನಂತ ಕೋಟಿ ಧನ್ಯವಾದ ಬರೋದು ಒಂದು ಎಲ್ಲಿಯ ಸನ್ಮಾನ ಕಾರ್ಯಕ್ರಮ ತಿರುವಲ್ ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲದ ಸಮಿತಿದ ಒತ್ತಿರ್ದು ಮಲ್ತೊಂದಿಲ್ಲ ದಯಮಲ್ತದೆ ಸುನಿಲಣ್ಣೆ ಆ ಸನ್ಮಾನದ ಪೀಠಡು ಕುಲೊಂದು ಮಾತ ಸಮಸ್ತ ಕಮಲಾಭಿಮಾನಿಗಳ ಪರವಾದ ಕಮಲದ ಯಜಮಾನಿಯರನ್ನ ಪರವಾದ ಕಮಲ ಆಯೋಜಕರನ್ನ ಪರವಾದ ಈ ಒಂದು ಎಲ್ಲಿಯ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಕೇಳೊಂದಿಲ್ಲ. ಹಲೋ 15ನೇ ವರ್ಷದ ತಿರುವಲು ಸಭಾ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆಡೆ ನಮ್ಮ ಸೂಪರ್ ಸ್ಟಾರ್ ಸುನಿಲ್ ಶೆಟ್ರಿಗೆ ಈ ವೇದಿಕೆ ನಮ್ಮ ಮಾನಾದಿಗೆ ಸಂಧಾಯಿತ ಮಲ್ತೊಂದಿಲ್ಲ. ನಮ್ಮ ತುಳುನಾಡದ ಮಣ್ಣದ ಮಿತ್ತು ತುಳುನಾಡದ ಪರತಿರಿ ಪರಪೋಕದ ಮಿತ್ತು ತುಳುವೇರನ ಮಿತ್ತು ಮೋಕೆದೇದು ಇನಿತ ಈ ಕಂಬಳದ ಕೂಟೋಡಾರ ಪಾಲ್ಜೊತ್ತನೊಂದಿಲ್ಲೇರು ಆರು ಆ ತುಳು ಭಾಷಾದ ಮಿತ್ತದ ಏನ್ ಅನ್ಸುತ್ತೆ ನಮೋಕೆ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯದ ಮಿತ್ತದ ಏನ್ ಅನ್ಸುತ್ತೆ ನಮೋಕೆ ನಿರಂತರವಾದ ಪಡು ತುಳು ಭಾಷೆನ ಸಿಂಗಣಕ್ಕೆ ಎತ್ತಾವನಲ್ಪ ಆರ್ನ ಉಪಸ್ಥಿತಿ ನಿಜವಾದ ನಂಗೆ ಮಾತೆರೆಗಳೊಂಜಿ ಪೆರ್ಮೆ ಆತನು ಶಕ್ತಿ ಕೊಡ್ತುಂಡು ಪಂಡ ಮಲ್ಲಪಾತೆರ ಬಂದು ಅಂಚಾದ ಅರೆಗೆ ಸೇರಿದಿನ ಮಾತ ಕಮಲಾಭಿಮಾನಿ ಬಂಧುಲ್ನ ಪರವಾದ ವಿಶೇಷವಾದ ಸೊಲ್ಮೆನ ಸಂಧಾಯಿತ ಮಲ್ತೊಂದು ಈ ವೇದಿಕೆಡರಿಗೆ ಮಾನಾದಿಗೆ ಮಲ್ತೊಂದುಲ್ಲ ಮೊದಲ ಇಂಗ್ಲಿಷ್ ಹಿಂದಿ ಉರ್ದು ತಮಿಳು ತೆಲುಗು ಕ್ರಿಶ್ಚಿಯನ್ ಹೂವ ಭಾಷೆನ ಕಲ್ತದ್ದು ಓಲಾ ಪೋಪಿನ ಓ ಜೀವ ಓಲು ಪೋಯಡಲ ಒರಿಪೆರೆ ಮದ ಪಡ ನಿನ್ನ ಅಪ್ಪೆ ಜಕ್ಕೆಲ್ಲ ಕಾವ ಅಂದ ಪನ್ಪನ ಪಾತೆರಂಡು ದಯಾಗ್ಯಾನಿ ಪಾತೆರ ಪಂಡ ಅಂದ ಕೆಣ್ಣ ಸುಳಿ ನನ್ನ ಏತಿ ಎತ್ತರಗೆ ಏರಿಯರಿಂದ ಅಂಡಲ ಆರ್ನ ಅಪ್ಪೆ ಭಾಷೆ ಅಪ್ಪೆ ಮಂಡದ ಮಿತ್ತು ಮೋಕೆ ವರೆಗೆ ಅಂಚೆನೆ ಉಂಡು ಒಂದು ಪನ್ಪನಕ್ಕೆ ಇನಿತ ದಿನ ಈ ಚಾಬಡ್ಡಾರ ಪಾಲ್ದೊತ್ತೊಂದಿನ ಸಾಕ್ಷಿ ಸೇರಿದ ಮಾತೆಲ್ಲ ಇರ್ಕೈ ಒಟ್ಟು ಮತ್ತು ಮಲ್ಲ ಕೈತಾಟಿ ತೊಟ್ಟಿಗರೆಗೆ ಅಭಿನಂದನೆ ಸಲ್ಲಿಕೆ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದು ಈ ವೇದಿಕೆ ಮಾನಾದಿಗೆ ಸಂತ ಒಂದಿಲ್ಲ.
ಸಾಲದಾಗಲು ಬರ್ತಾರತಾ ಸಾಲ್ದಾಗಲು ಹಾ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟ್. ಮಿಜಾವರ ಬರಕ್ಕೆ ಪ್ರವೀಣ್ ಭಂಡಾರನ 2 ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್. ಬೋಳದ ಗುತ್ತು ಬಿ ಸಂಘಪುಂಜ ಕಡೆ ದೇವಪುಂಜ ಕಡೆ ಮಿಜಾರು ಬರ್ಕೆ ಬಿ ನಾಯರ ಪಗಾರ ದಾಂಡ್ ಸಮಯ ಪ್ರಾರಂಭ ಆವಾಡು ಉದಯ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟುಲ್ಲ. ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 2 ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟುಲ್ಲ. ಆಯ್ತಾ ಬೆರೀತ ಸಾಲ್ಗೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ಲ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ್ಲು ತಾರ ದಿಪ್ಪುಡು ಬಲ್ಲುದಲ್ಲಿ ವಿಭಾಗದ ಎರಡನೇ ಜಮಂಡ ಗುಲ್ದಾಯ್ದಿದ್ದು ಗಮನಿಸೋಣ. ನಾವಿರದ ಮಲ್ಲ ವಿಭಾಗಡು ಅಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿ ಇಪ್ಪನು. ಆಯ್ತಾ ಬೆರಿಕೆ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲೆಗೆ ಸಾಲು ಬಲ್ಲುದ ಎಲ್ಲೆ ವಿಭಾಗದ ಸುರುತ ಸಾಲ್ಗೆ ಓ ಬೊಂಡಂತಿಲ್ಲ ಉಡುಪೇರ ಅಂದ ಅವು ಬೊಂಡಂತಿಲ ಪೆಜತ್ತ ಬಿಟ್ಟು ಪಲ್ಲಮಜಲು ರೋಶಿನಿ ಸತೀಶ್ ಭಂಡಾರ್ಲ ಕೂರ್ನಾಡು ಹೂವಿನ ಕೊಪ್ಪಳ ಶೇಖರ್ ಶೆಟ್ರು ಬಲ್ಲುದಲ್ಲಿ ವಿಭಾಗದ ಸುರೂತ ಸಾಲ್ತಾ ಇರೋದು ಬರಡು. ಆಯ್ತಾ ಬೆರಿಕೆ ನಲ್ಲೂರು ಬಜೆ ಬಳಿ ಶಿವಪ್ರಸಾದ್ ನೆಲ ದಿನೇಶ್ ಭಂಡಾರ 2 ನಂಬರ್ದಲ್ಲ ಎಡ್ಮೇರು ಬಡುಗುಮನೆ ಲಕ್ಷ ದೀಪಕ್ ಶೆಟ್ರು. ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಮಲ್ಲಿಕಾ ಪಕಳ ನಮ್ಮಟ್ಟುಗೊಲ್ಲೆರರಿಗೆ ಆತ್ಮೀಯ ಸ್ವಾಗತ. హలో హలో ఎక్కడ తలక మినిమల్ పొడిచి ఎక్కడ బారి తడాతండి
ದಯಮಲ್ತದ ಫೋಟೋ ದೆಪ್ಪುನಕುಲು ದಯಮಲ್ತು ಅಂತೆ ಸಾಕಾರ ಮನ್ಪಡು ತಿರ್ತು ಬೋಲೆ ಅಣ್ಣ ಮೂಲು ಸಾರ ಸಾರ ಸಂಖ್ಯೆ ಜನ ಉಲ್ಲಾರು ಮಾತೆರ್ಲ ಸ್ಟೇಜಿ ಬತ್ತನ ನನ್ನ ಬಾರಿ ಭಂಗ ಹಾಪಣ ದಯಮಲ್ತು ಏರ್ಲ ವೇದಿಕೆ ಬರ್ರಜ್ಜಿ ಏರ್ಲ ಈ ವಿಷಯ ಬೇಜಾರು ಮನ್ಪರಜ್ಜಿ ಸ್ಟೇಜಿ ಬತ್ತದ ಸೆಲ್ಫಿಗೆ ಎಪ್ಪುನಕ್ಲಿಗೆ ಒಂಜು ವಿನಂತಿ ದಯಮಂತದ ಏರ್ಲ ಸ್ಟೇಜಿ ಬತ್ತದ ಸೆಲ್ಫಿ ದೆಪ್ಪರೆ ಅವಕಾಶ ಇಜ್ಜಿ ದಯಮಂತದ ಇಂಡಿಯನ್ ಹಾಸ್ಪಿಟಲ್ ಮುಖ್ಯಸ್ಥರಾದ ಡಾಕ್ಟರ್ ಯೂಸುಫ್ ಕುಂಬ್ಳೆ ನಮ್ಮೊಟ್ಟಿಗೆ ಜೊತೆ ಆಯ್ತಾರೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಾಡ್ತಾರೆ ಸಹಕಾರ ಕಮ್ಮಿ ಒಂದು ಅಂದ ಅಂಚೆನೆ ದೇವಾನಂದ ಶೆಟ್ಟರ್ ನಮ್ಮೊಟ್ಟಿಗೆ ಜೊತೆ ಆಯ್ತಾರೆ ಆತ್ಮೀಯವಾದ ಸ್ವಾಗತ ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಯಾರ್ಲ ಒಳ್ಳೆರು ಮೇರ್ಲ ಒಳ್ಳೆರು ಎರಡು ಜನ ಒಟ್ಟು ಪ್ರಯತ್ನ ಮಾಡ್ತಾರಲ್ಲ ಅಣ್ಣ ನಮ್ಮತ್ತೆ ಎರುಬಿಟ್ರೆ ಬಿಡ್ಪ ರವಿಯಣ್ಣ ನಾನು ಬಿಡ್ಪ ಒಂದು ಸಾಲ ಪೂರ ತಯಾರಾಗ್ತೀರಿ ಬಿಡ್ಪೇರಿ ನಮ್ಮ ಸುನಿಲ್ ಶೆಟ್ರು ಪಾತ್ರದಲ್ಲೇರ ವೇದಿಕೆ ಒಂದು ವಿಶೇಷ ಕಾರ್ಯಕ್ರಮ ಉಂಟು ನನ್ನ ತುಂಬಗ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ತಾರಾ ಮೆರುಗುವಾದ ನಮ್ಮ ಮಾತೇನಲ್ಲ ಒಂಜಿ ಮೋಕೆದ ಸುನಿಲ್ ಅಣ್ಣೆ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಸುನಿಲ್ ಶೆಟ್ರು ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆದ ನಮ್ಮೊಟ್ಟಿಗೆ ಜೊತೆ ಆತೇರಿ ಕಮಲದ ವೇದಿಕೆದಾರ ದಾದ ಪನ್ಪೇರ್ ಎಂದು ಕೇಂದ್ರ ನಮ್ಮ ಮಾತೇರ್ಲ ಕಾತುಕೊಲ್ದ ನನ್ನ ತುಂಬಗ ನಿಕಲ ಮಾತೇರಲ್ಲ ಜೋರೇ ನಂಚಿತನ ಕೈತಾಟಿ ದೊಟ್ಟಿಗಾರನ ಪಾತೇರಾಗಿ ನಮ್ಮ ಮಾತೇರ್ಲಕ್ಕೆ ಬಿಯೋಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಸಮಸ್ತ ಕಮಲ ಅಭಿಮಾನದೊಂಜಿ ದೂರನ ತಾಟಿದ ಒಟ್ಟಿಗೂ ನಮಸ್ಕಾರ ಮಾತೇರಿಗ್ಲ ತುರುಲು ಎಡ್ಡೆ ಪಾತೆರುವೆನು ಒಂದು ನಿಮಿಷ ಉಂಟಲ್ಲ ಮಾತ್ರ ಮಿಥುನ್ನ ಸ್ಪೀಚ್ ಗೆ ಹೇಳ್ಬೇಕು ಒಂಚೂರು ತುಳುವನ್ನ ಎಂಕ್ ಮಾತೃಬೋಂಡನ್ನ ಅಂಚ ಮನಸ ಒಂದುಂಡು ಈ ಪ್ರೀತಿ ಈ ಸಮ್ಮಾನ ಗಾತ್ರ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಒಂದು ನಿರ್ದುಂಬಿಯಾನ ಒಂದು ಕಂಬಲ ಮಸ್ತ್ ವರ್ಷ ದುಂಪೋತೆ ಎಲ್ಲಿ ಉಪ್ಪುನ ಪೋದಿತ್ತೆ ಫಸ್ಟ್ ಕಂಬಲ 13 ವರ್ಷ ಆಯ್ನಿಕ್ ಮಿಥುನ್ ಪಂಡೆ ಈರು ಬರೋಡು ಈರು ಉರುಡ್ಲಾರು ಬರೋಡೊಂದು ಐಕಾತ್ರೆ ಅನ್ ಬೈದಿನಿ ಮಾತೆರೆಗ್ಲ ಪ್ರೀತಿ ಬೊಕ್ಕ ಒಂದು ನಮ್ಮ ಟ್ರೆಡಿಷನ್ ಎಪ್ಪಲ ದುಂಬೂರ್ ದಿಂಚಿಲ ಉಂಡು ನಾನೆಲ್ಲ ಕಂಟಿನ್ಯೂ ಮಲ್ತೊಂದು ಬೋಳದ ಗುತ್ತದಾಗಲು ಶಂಕು ಪುಂಜಾಡೆ ಮಿಜಾರ್ ಬರ್ಕೆದಾಗಲು ದೇವ್ ಪುಂಜಾಡೆ ದೇವ್ ಪೂಂಜ ಕರೆತ್ತ ದೇವ್ ಪೂಂಜ ಕರೆತ್ತ ಮಸ್ತ್ ಥ್ಯಾಂಕ್ಸ್ ನಿಕುಲು ಮಿಜಾರ್ ಬರ್ಕೆ ಪ್ರವೀಣ್ ಬಂಜಾರ ಥ್ಯಾಂಕ್ ಯು 11:60 ಅಣ್ಣ ಉಂತಲ್ಲಿ ಏರೋ ಹಾಕೋನು ಸರ್ ಮುಂದರ್ ಪ್ಲಾನ್ ಹಲೋ ಸೊಲ್ಮೇಲು ಸುನಿಲ್ ಶೆಟ್ಟರ್ ಪಾತ್ರ ನಮ್ಮ ಮಾತೇರ್ಲಕ್ಕೆ ಎಂಡ ಅವ್ರನ್ನ ಉಪಸ್ಥಿತಿ ನಮ್ಮ ತಿರುವೈಲು ಉತ್ಸವ ತಿರುವೈಲ ಕಂಬಳಗೊಂಜಿ ವಿಶೇಷವಾಯಿನ ಶಕ್ತಿ ಆತಂಡು ಅಂಚಾದ ಅರಗೆ ಸೇರುಂಜಿನ ಅಂಚಿನ ಮಾತೇರ ಪರ್ವತ ಬಕ್ಕರ ಸೋಲ್ಮೇನ ಸಂತಾಯ್ತ ಮಂತೊಂದುಲ್ಲ ಆದಿ ದ್ರಾವಿಡ ಸಮಾಜ ಸೇವಾ ಸಂಘದ ರಾಜ್ಯಾಧ್ಯಕ್ಷರು ಗಣೇಶ್ ಮುಡಬಿದ್ರೆ ನಮ್ಮೊಟ್ಟುಗೊಳ್ಳೆಯರಿಗೆ ಆತ್ಮೀಯವಾದ ಸ್ವಾಗತ. ಬೈಲು ಕೌಡೂರು ದಕ್ಕಲು ಕೌಡೂರು ಬಿಡ ದಕ್ಕಲು ಬೈಲು ಕೌಡೂರು. ಹಲೋ ಹಲೋ ನಮ್ಮ ತುಳುನಾಡದ ಪೆರ್ಮೆದ ಚಿತ್ರನಟರು ಬಾಲಿವುಡ್ ಸೂಪರ್ ಸ್ಟಾರ್ ಸುನಿಲ್ ಶೆಟ್ಟಿ ಆ ತಾರೀಕು ಬರೊಂದುಲ್ಲೇರನ ಕಂಬಳದ ಪೂರ್ಣ ವೀಕ್ಷಣೆಗೆ ಆ ತಾರೀಕು ಬರೊಂದುಲ್ಲೇರು ಮಾತಾಡಲ ಒಂಚೂಡು ಶಿಸ್ತಿಡೆ ಸಾಕಾರೋಡರನ್ನ ಎತ್ಕೊಂಡು ವಿನಂತಿ ಮಲ್ತೊಂದುಲ್ಲ ಈತ ಬುಡುವಡ್ತಿ ಅವೇ
ಒಂಜಿ ಸಾಲುಂಡು ಬುಡೊಡ್ಚಿ ಬತ್ತೆರಣಿಗೆ ಬುಡೊಡ್ಚಿ ನವೀನ್ ಚಂದ್ರ ಆಳ್ವೇರ್ನೊಟ್ಟು ಸುನೀಲ್ ಶೆಟ್ರ್ ಆ ತಾರೀಕು ಬರೋದಿಲ್ಲ ಅವ್ರು ಉಂತಲೇ ತಯಾರು ಮಲ್ಪೊಂದಿಪ್ಪಲೆ ಅವ ವಾಮಂಜೂರು ದಕ್ಕಲು ಸಂಘ ಪುಂಜ ಕರೆಕ್ಟ್ ತಯಾರಾಂದುಲ್ಲ ಕನಪಲ ಇದಿರ್ಲು ವಾಮಂಜೂರು ತಿರುವೈಲು ಗೊತ್ತು ಇರ್ಲು ಮಾತ್ರನಾ ಇರ್ಲು ಮಾತ್ರ ಕರೆಕ್ಟ್ ತಯಾರಾಂದುಲ್ಲ ಹಾ ಓ ಓ ಕನಪಲ ಇದಿರ್ಲಿಲ್ಲ ಬಿಡ್ಲಿ ನೆಟ್ಟೋಡಿ ಕಾಣ ಕರೆಕ್ಟಲ್ಲ ಬಿಡ್ಲೈತೆ ರವೀಂದ್ರಣ್ಣ ಓ ಓ ಬರ್ಲದಲ್ಲಿ ಸಾಲ ದಕ್ಕಲು ಮಾತ ಮರ ಕಟ್ಟದು ಬತ್ತು ತಯಾರುಳ್ಳೇರು ಬರೋಡು ಬಿಡ್ಪುನೆ ನಾನು ಈತ ಕನಪಲ ದಕ್ಕಲು ಬೇಗ ಬೇಗ ಬಿಡ್ಪಾವಡು ಬಿಡ್ಪಾವಡು ಅಂಚನೆ ನಾವರ್ದ ಮಲ್ಲ ಒಂಜಿ ಸಾಲ ಬಾಕಿಂಡು ಒಂಜಿ ಸಾಲ ಆ ಒಂಜಿ ಸಾಲ ಕೂಡ್ಲೆ ಆವಡು ಈತ ಬೇಗ ಬಲ್ಲದಲ್ಲಿ ಸಾಲ ದಕ್ಕಲು ತಯಾರಾದ ಬರೋಡಿ ಅಣ್ಣ ಕನಪಲ ದಕ್ಕಲು ತಡ ಮಲ್ಪರಂಜಿ ಅಡಕ್ಕೆ ಸರಿ ಮಲ್ ತಂದು ಬರೋಡು ನಾವೆಲ್ಲ ಮಲ್ಲ ಸಾಲದಾಗಲ ತಯಾರಲ್ಲ ಇರುತ್ತೆ ಹಲೋ ವೇದಿಕೆ ನಮ್ಮೊಟ್ಟಿಗೆ ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಅಂಚನೆ ಮಂಗಳೂರು ತಾಲೂಕು ಗ್ಯಾರಂಟಿ ಅನುಷ್ಠಾನ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಗುರುಪುರ ಕಂಬಳದ ಕಾರ್ಯಾಧ್ಯಕ್ಷರು ಅಡ್ಯಾರು ಗೊತ್ತು ಸುರೇಂದ್ರ ಕಂಬಳಿ ವೇದಿಕೆಗಳೆಲ್ಲರಿಗೆ ಆತ್ಮೀಯವಾದ ಸ್ವಾಗತ ನಂದು ಕನಪಲದ ಬೇರೆಕ್ಕಿಂತ ಸಾಲದ ಬಿಡ್ಪಾಡು ಹಲೋ ಓ ಓ ಏರ್ಲಾ ಹೋಯ್ತೆ ತೇರ್ಲಿ ಗಿಡ ಅವರ ಬಂತನತೆ ರವೀಂದ್ರಣ್ಣ ಅವು ಇಂಚಿಲ್ಲ ಪಡ ಜಲ್ದಿ ಮಲ್ಪಡು ತಮ್ಮ ಕನಪಲದ ತಡ ಮಲ್ಪಂದ ನಾವು ತಡಾನ್ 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 ಕನಪಲ ದಕ್ಕಲು ರಾಮ ಸುವರ್ಣ ಕಲಬಲಾಯ್ದ ನಿಡ್ಡೋಡಿಕಾನ ರಾಮ ಸುವರ್ಣರ್ನ ನಿಡ್ಡೋಡಿಕಾನ ರಾಮ ಸುವರ್ಣರ್ನ ಕನಪಲಾಯ್ದರ್ಲು ಪ್ರಶಾಂತ್ ಪಕಳ ವೇದಿಕೆಗಳೆಲ್ಲರಿಗೆ ಆತ್ಮೀಯವಾದ ಸ್ವಾಗತ ಪ್ರಶಾಂತ್ ಪಕಳ ಕರೆಕ್ಟ್ ಇವತ್ತೇ ಇರ್ಲಿ ತಡ ಮಲ್ಪ ಕರೆಕ್ಟ್ ಗಣೇಶ್ ಮುಡುಬಿದ್ರೆ ಆದಿ ದ್ರಾವಿಡ ಸಮಾಜದ ಅಧ್ಯಕ್ಷರು ಶಾಲ್ದೊಟ್ಟಿಗೆರೆನ ಎದುಕೊಂಡು ಬಂದಕ್ಕೆ ಅನ್ನೊಂದಿಲ್ಲ
ಸಾಲಕಲು ಬಲೆ ಬಾರ್ಕೋರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರ ಕರಪಲ ಇದ್ದಾರಲು ಹಲೋ ಓ ಪೋಪನಕ್ಲೊಂಚೂರು ಬರೀ ಪೋಂದುಲ್ಲೇರು ಆವಾವ್ ಕೊಡ್ತಾರೆ ಬೊಮ್ಮರವೆಟ್ಟಿ ಬಾಂಧವರನ್ನ ಬಲ್ಲುದಲ್ಲಿ ವಿಭಾಗದ ಒತ್ತಾರಲು ನಾವೆಲ್ಲ ಬಲ್ಲ ಸಾಲದಾಗಲು ಬರ್ತಾರಾ ಸಾಲಗಳನ್ನ ಸುರತ ಸಾಲಗಳು ಕರೆಗೆ ಬಲೆ